ಗೋವಿಂದಾನಿ ಗೋವಿಂದ ಗೋವಿಂದಾನಿ ಗೋವಿಂದ ಗೋವಿಂದಾನಿ ಗೋವಿಂದ. IR deputy Karnataka bank limited H Mangalore ಇದರ ಅಧ್ಯಕ್ಷ ಮಾಣೂರು ಉದ್ಯಮಿ ಹಾಗೂ ದೇವಳದ ಆಡಲ ಮುಕ್ತೇಶ್ವರರು, ಕಂಬಳದ ಮಾಜಿ ಅಧ್ಯಕ್ಷರು ಆಕಾಶ್. ಮೊದಲ ಹಂತವಾಗಿ ಸ್ವಾಗತ. ಈ ಸ್ವಾಗತವನ್ನ ಸರ್ ನೀವು ಮಾಡಿಕೊಡ್ಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ವೇದಿಕೆ ಮೇಲಿರುವಂತಹ ಗಣ್ಯರೇ, 20 ಈ ಶೇಷರಾಗ ಜೋಡುಕರೆ ಕಂಬಳದ ಈ ಒಂದು ಪರ್ವದಿನದಂದು ಉದ್ಘಾಟನಾ ಸಮಾರಂಭದ ಈ ಹೊತ್ತಿನಲ್ಲಿ ವೇದಿಕೆಯಲ್ಲಿರುವಂತಹ ಗಣ್ಯರನ್ನು ಸ್ವಾಗತಿಸಲಿಕ್ಕೆ ನಾನು ಈಗ ಮೊದಲುಗೊಳ್ತಾ ಇದ್ದೇನೆ. ಪ್ರಥಮವಾಗಿ ಶಾಸ್ತ್ರೋಕ್ತವಾಗಿ ಉದ್ಘಾಟನೆ ಗೈದಿದ್ದರೂ ಸಹ ಈಗ ವಿದ್ಯುಕ್ತವಾಗಿ ಉದ್ಘಾಟನೆಗೈಲಿರುವಂತಹ ಈ ಕಂಬಳವನ್ನು ಕಂಬಳ ಸಮಾರಂಭವನ್ನು ಉದ್ಘಾಟನೆಗೈಲಿರುವಂತಹ ನಮ್ಮವರೇ ಆದ ಮಡವಿನ ಶ್ರೀಯುತ ಶ್ರೀನಿವಾಸ ಮೂರ್ತಿ ಮಡವು ಇವರು ಪ್ರಕೃತ ಒಂದು 2 ದಿನಗಳ ಹಿಂದೆ ಎ ಜಿ ಎಂ ಆಗಿ ಕರ್ನಾಟಕ ಬ್ಯಾಂಕಿನ ಎ ಜಿ ಎಂ ಆಗಿ ಪದೋನ್ನತಿಗೊಂಡಿದ್ದಾರೆ. ಈ ಸುಸಂದರ್ಭದಲ್ಲಿ ಆ ಕುರಿತಾಗಿ ಅವರನ್ನು ಹಾರೈಸುತ್ತಾ ಅವರನ್ನು ಇಂದು ಈ ಉದ್ಘಾಟನಾ ಸಮಾರಂಭಕ್ಕೆ ನಾನು ಸ್ವಾಗತಿಸ್ತಾ ಇದ್ದೇನೆ. ಹಾಗೆಯೇ ಈ ಉದ್ಘಾಟನಾ ವೇದಿಕೆಯಲ್ಲಿರುವಂತಹ ನಮ್ಮ ಮಡತ್ಯಾರು ಸೇಕ್ರೆಡ್ ಹಾರ್ಟ್ ವಿದ್ಯಾಲಯದ ಪ್ರಾಂಶುಪಾಲರಾಗಿರುವಂತಹ ಶ್ರೀಯುತ ಅಲೆಕ್ಸ್ ಐವನ್ ಡಿಸೋಜ ಇವರು ನಮ್ಮೊಂದಿಗಿದ್ದಾರೆ. ಇವರನ್ನು ಸಹ ನಾನು ಈ ಕಂಬಳ ಸಮಿತಿಯ ಪರವಾಗಿ ಹಾಗೂ ದೇವಳದ ಪರವಾಗಿ ನಾನು ಹಾರ್ದಿಕವಾಗಿ ಈ ಸಮಾರಂಭಕ್ಕೆ, ಹಾಗೆಯೇ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂತಹ ಸ್ಥಳೀಯರಾದಂತಹ ಒಬ್ಬರು ಬೆಳ್ತಂಗಡಿ ಬಾರ್ ಅಸೋಸಿಯೇಷನ್ನ ನಿಕಟಪೂರ್ವ ಅಧ್ಯಕ್ಷರಾಗಿರುವಂತಹ ಹಾಗೂ ಮಂಗಳೂರಿನಲ್ಲಿ ಒಂದು ಹೈಕೋರ್ಟ್ ನಿಟ್ಟಿನಲ್ಲಿ ನಮ್ಮ ಬೆಳ್ತಂಗಡಿ ತಾಲೂಕಿನ ಹೈಕೋರ್ಟ್ ಪೀಠ ಮಾಡಲಿಕ್ಕೆ ಒಂದು ಸಮಿತಿಯೊಂದನ್ನು ರಚಿಸಲಾಗಿದ್ದು ಅದರ ಪ್ರಸಕ್ತ ಅಧ್ಯಕ್ಷರಾಗಿರುವಂತಹ ಶ್ರೀಯುತ ವಸಂತ ಮರಕಡ ಇವರನ್ನು ಸಹ ನಾನು ಈ ಸಮಾರಂಭಕ್ಕೆ ದೇವಳದ ಪರವಾಗಿ ಹಾಗೂ ಕಂಬಳ ಸಮಿತಿಯವರ ಪರವಾಗಿ ಹಾರ್ದಿಕವಾಗಿ ಸ್ವಾಗತಿಸುತ್ತಿದ್ದೇನೆ. ಹಾಗೆಯೇ ನಮ್ಮೊಂದಿಗಿರುವ ನಮ್ಮ ಊರಿನ ಹಿರಿಯರಾದ ಹಾಗೂ ಈ ಕಂಬಳ ಪರ್ವದಲ್ಲಿ ಅತ್ಯಂತ ಮಹತ್ತರವಾದಂತಹ ಭೂಮಿಕೆಯನ್ನು ನಿಭಾಯಿಸ್ತಾ ಇರುವಂತಹ ಶ್ರೀಯುತ ಕೋರಬೆಟ್ಟು ಸುಧೀರ್ ಶೆಟ್ಟಿಯವರಿದ್ದಾರೆ. ಅವರಿಗೂ ನಾನು ಈ ಸಮಾರಂಭಕ್ಕೆ ಹೃತ್ಪೂರ್ವಕವಾಗಿ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ಹಾಗೆಯೇ ನಮ್ಮ ನೆಚ್ಚಿನ ದೇವಳದ ಎಲ್ಲ ಕಾರ್ಯಗಳಲ್ಲಿ ನಮ್ಮೊಂದಿಗೆ ಇದ್ದು ತಮ್ಮ ಸೇವೆಯನ್ನು, ನಿಸ್ವಾರ್ಥ ಸೇವೆಯನ್ನು ಕೊಡ್ತಾ ಇರುವಂತಹ ಶ್ರೀಯುತ ಪದ್ಮನಾಭ ಸುವರ್ಣರಿದ್ದಾರೆ. ಇವರನ್ನು ಸಹ ಈ ಸಮಾರಂಭಕ್ಕೆ ಹೃತ್ಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಹಾಗೆಯೇ ಇಲ್ಲಿ ದೇವಳದ ಆನುವಂಶಿಕ ಆಡಳಿತ ಮುಕ್ತೇಶ್ವರ ನಮ್ಮೊಂದಿಗಿದ್ದಾರೆ. ಅವರನ್ನು ಸಹ ನಾನು ಈ ಸಮಾರಂಭಕ್ಕೆ ಸ್ವಾಗತಿಸ್ತೇನೆ. ಹಾಗೆ ಕಂಬಳಾಭಿಮಾನಿಗಳು ಹಾಗೂ ಶ್ರೀ ಶ್ರೀ ದೇವರ ಭಕ್ತ ವೃಂದದವರನ್ನು ಎಲ್ಲರನ್ನೂ ಸ್ವಾಗತಿಸ್ತೇನೆ. ಹಾಗೆ ಪತ್ರಿಕಾ ಮಾಧ್ಯಮದವರನ್ನು ಸಹ ಈ ಈ ಕಂಬಳಕ್ಕೆ ಸ್ವಾಗತಿಸ್ತಾ, ಬಹಳ ಪ್ರಾಮುಖ್ಯವಾಗಿ ಈ ಕಂಬಳದ ಯಜಮಾನರು ಹಾಗೂ ಅದನ್ನು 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 ಓಡಿಸುವವರು, ಅದಕ್ಕೆ ಸಂಬಂಧಿಸಿದ ಎಲ್ಲ ಜನರನ್ನು ಈ ಒಂದು ಸಮಾರಂಭಕ್ಕೆ ಸ್ವಾಗತಿಸ್ತಾ ಎರಡು ಮಾತನ್ನು ಮುಗಿಸ್ತೇನೆ. ಸ್ವಾಗತವನ್ನು ಮಾಡಿದಂಥ ತಮಗಿದು ಎಲ್ಲರ ಪರವಾಗಿ ಹಾರ್ದಿಕವಾದ ಸ್ವಾಗತವನ್ನು ಬಯಸ್ತೇವೆ. ಮುಂದೆ ಈ ಒಂದು 22ನೇ ವರ್ಷದ ಶೇಷನಾಗ ಜೋಡುಗೆರೆ ಕಂಬಳ ಉದ್ಘಾಟನೆಯನ್ನ ನಾವು ಈಗ ಮಾಡಲಿದ್ದೇವೆ. ದೇವರನ್ನು ನೆನೆದು ಈ ಕಂಬಳ ಯಶಸ್ವಿಯಾಗಲಿ, ಕಂಬಳ ಯಾವುದೇ ಒಂದು ಅಡಚಣೆ ಇಲ್ಲದೆ ನಿರಂತರವಾಗಿ ಸಂಜೆ ತನಕ ನಡೆದು ಕಂಬಳದ ಯಶಸ್ಸನ್ನು ಬಯಸಿ ದೇವರನ್ನು ಸ್ಮರಿಸಿ ಉದ್ಘಾಟನೆಯನ್ನು ಮಾಡಿದಂಥ ಉದ್ಘಾಟಕರಿಂದ ಭಾಷಣ, ಅದಕ್ಕಿಂತ ಮೊದಲು ಕಂಬಳದ ಪದ್ಧತಿಯಂತೆ ಕಂಬಳ ದೇವಳದ ಆಡಳಿತ ಮುಕ್ತೇಶ್ವರರು ಅವರಿಗೆ ಕಂಬಳದ ಸಂಕೇತವಾದಂಥ ಬೆತ್ತವನ್ನು ನೀಡಿ ಗೌರವಿಸಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಜಿಲ್ಲೆಯಲ್ಲಿ ಪ್ರಸಿದ್ಧ ಪಡೆದಿರುವಂತಹ ಶ್ರೀ ಅನಂತೇಶ್ವರ ಸ್ವಾಮಿ ದೇವಸ್ಥಾನದ ತೇರಬಾಕಿ ಮಾರುಕಟ್ಟೆಯಲ್ಲಿ ನಡೆಯುವಂತಹ ಕಂಬಳ 28ನೇ ವರ್ಷದ ಈ ಶೇಷನಾಗ ಜೋಡುಕರೆ ಕಂಬಳದ ಉದ್ಘಾಟಿಸಬೇಕು ಅಂತ ಆಡಳಿತ ಮುಕ್ತೇಶ್ವರಾದಂತಹ ನಮ್ಮ ಆತ್ಮೀಯರಾದಂತಹ ನನ್ನ ಮಾರ್ಗದರ್ಶಕರಾದಂತಹ ಶ್ರೀ ಹರ್ಷ ಸಂಪೆಗತ್ತಾಯರು ನನ್ನಲ್ಲಿ ಕೇಳಿಕೊಂಡಾಗ ನನಗೊಮ್ಮೆ ಮುಜುಗರ ಆಯಿತು, ನಾನು ಯಾಕೆ ಅಂತ. ಆದರೆ ನೀವೇ ಬರಬೇಕು ಅಂತ ಹೇಳಿ ಕಂಬಳದ ಸಮಿತಿಯ ಕೂಡ ತೀರ್ಮಾನ ಇದು ಅಂತ ಹೇಳಿದರು. ಆದ್ದರಿಂದ ನಾನು ಸಂತೋಷವಾಗಿ ನಾನು ಇದನ್ನು ಒಪ್ಪಿಕೊಂಡಿದ್ದೇನೆ. ಇದು ನನಗೆ ಅನಂತೇಶ್ವರ ದೇವರು ಕೊಟ್ಟಂತಹ ಒಂದು ಸೌಭಾಗ್ಯ ಅಂತ ನಾನು ಹೇಳಲಿಕ್ಕೆ ಬಯಸ್ತೇನೆ. ಅದಕ್ಕೆ ನಾನು ಅವರಿಗೆ ಧನ್ಯವಾದಗಳನ್ನು ಕೂಡ ಅರ್ಪಿಸ್ತೇನೆ. ನಿಮಗೆಲ್ಲ ಗೊತ್ತಿದೆ ಕಂಬಳದ ಬಗ್ಗೆ ನಾನು ಏನು ಹೇಳಬೇಕು ಅಂತ ಇಲ್ಲ. ಈ ಘಟ್ಟದ ಮೇಲೆ ಎಲ್ಲ ಈ ಸಂಕ್ರಾಂತಿಯ ಸಂದರ್ಭದಲ್ಲಿ ಕಿಚ್ಚು ಹಾಯಿಸುವುದು ಅಂತ. ಆದರೆ ಈ ನಮ್ಮ ದಕ್ಷಿಣ ಕನ್ನಡ, ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ನಾವು ಈ ಕಂಬಳವನ್ನು ಧಾರ್ಮಿಕವಾಗಿ ದೇವರ ಸೇವೆ ಅಂತ ಹೇಳಿ ನಾವು ಮಾಡ್ತಾ ಇರ್ತೇವೆ. ನಮ್ಮದು ಬೆತ್ತ ಬೆಳೆಗಳೆಲ್ಲ ಕಟಾವು ಆದಂತಹ ಸಂದರ್ಭದಲ್ಲಿ ದೇವರಿಗೆ ಒಂದು ಸೇವಾರೂಪವಾಗಿ ನಾವು ಈ ಕಂಬಳವನ್ನು ಆಚರಣೆ ಮಾಡ್ತಾ ಇದ್ದೇವೆ ಅಂತ ಹೇಳುವುದು ನಿಮಗೆಲ್ಲರಿಗೂ ಗೊತ್ತಿರುವಂತಹ ವಿಚಾರ. ಈ ಕಾಲಕ್ರಮೇಣವಾಗಿ ಈ ಕಂಬಳದ ಕ್ರೀಡೆಗೆ ಕಲಾ ಸ್ಪರ್ಶ ಬಂತು, ಕ್ರೀಡೆಯ ಸ್ಪರ್ಶ ಬಂತು. ಈ ಕ್ರೀಡಾ ಮನೋಭಾವ ಇರುವಾಗ ಅದಕ್ಕೆ ಸಾಮಾನ್ಯವಾಗಿ ಧಾರ್ಮಿಕ ಆಚರಣೆ ಅಂತ ಹೇಳಿದರೆ ಅದರಲ್ಲಿ ಕ್ರೀಡಾ ಮನೋಭಾವ ಇರುವುದಿಲ್ಲ. ಆದರೆ ಯಾವಾಗ ಕ್ರೀಡಾ ಸ್ಪರ್ಶ ಬಂತು ಆಗ ಅದರಲ್ಲಿ ಸ್ವಲ್ಪ ಅದಕ್ಕೆ ಪ್ರಾಣಿಗಳಿಗೆ ಹಿಂಸೆ ಆಗ್ತದೋ ಅಂಥದ್ದೆಲ್ಲ ಅಂಶಗಳೆಲ್ಲ ಬಂತು. ಅದು ಕೂಡ ಕೆಲವೊಂದು ನಮ್ಮ ಪೇಟಾ ಸಂಸ್ಥೆಗಳಿರ್ಬೋದು, ಇದನ್ನೆಲ್ಲ ಒಮ್ಮೆ ಕಾನೂನಿಗೆ ಅದರ ಬಗ್ಗೆ ವಿಶ್ಲೇಷಣೆಗೆ ಕೋರ್ಟಿಗೆ ಹೋದರೂ ಕೂಡ ಆತ್ಯಂತಕವಾಗಿ ನಮ್ಮ ಮೂಲ ಉದ್ದೇಶ ಧಾರ್ಮಿಕ ಆಚರಣೆಯನ್ನು ಮುಂದುವರಿಸುವುದು ಅಂತ ಹೇಳುವುದು ದೇವರಿಗೆ ಗೊತ್ತಾಯಿತೇನೋ. ಆ ಕಾನೂನಿನ ಚೌಕಟ್ಟಿನೊಳಗೆ ನಮಗೆ ಈ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಈ ಕಂಬಳವನ್ನು ಮಾಡಲಿಕ್ಕೆ ಆ ಕಾನೂನು ಕೂಡ ಅವಕಾಶ ಮಾಡಿಕೊಟ್ಟಿತ್ತು. ಇದೆಲ್ಲ ಏನು ತೋರಿಸ್ತದೆ ಅಂತ ಹೇಳಿದರೆ, ಈ ಕಲಿಯುಗದಲ್ಲಿ ಸಂಘಟನೆಗೆ ಅತೀವಾದಂತಹ ಒಂದು ಮಹತ್ವ ಇದೆ. ಕಲವು ಶಕ್ತಿ ಯುಗೆ ಯುಗೆ ಅಂತ ಹೇಳ್ತಾರೆ. ಹಾಗಾಗಿ ಈ ಸಂಘಟನೆಯಲ್ಲಿ ನಾವು ಒಂದೇ ಮನಸ್ಸಿನಿಂದ ದೇವರ ಸೇವೆ ಅಂತ ನಾವು ಇದು ಮಾಡುವಾಗ ನಮಗೆ ಎಲ್ಲ ರೀತಿಯಲ್ಲಿಯೂ ಸಹಕಾರ ಬರ್ತದೆ ಅಂತ ಹೇಳಲಿಕ್ಕೆ ಈ ಕಂಬಳದ ಬಗ್ಗಿನಂತಹ ಕಾನೂನಿನ ತೀರ್ಪೇ ಸಾಕ್ಷಿ. ಆಗಲಿ ಈ 28ನೇ ವರ್ಷದಿಂದ ನಾವು ಕಂಬಳವನ್ನು ಮಾಡ್ತಾ ಇದ್ದೇವೆ. ನಾನು ಚಿಕ್ಕದಿಂದ ಈ ಕಂಬಳವನ್ನು ನೋಡ್ತಾ ಬಂದವನು, ಇದರಲ್ಲಿ ಪಾಲ್ಗೊಳ್ತಾ ಬಂದವನು. ಹೀಗೆ ಈ ಕಂಬಳ ಇನ್ನೂ ಹೆಚ್ಚು ರೀತಿಯಲ್ಲಿ ಎಲ್ಲರ ಸಹಕಾರದಿಂದ, ಎಲ್ಲರ ಒಗ್ಗಟ್ಟಿನಿಂದ ಮುಂದುವರಿಯಲಿ. ಹೀಗೆ ದೇವರ ಸೇವೆಯನ್ನು ಮಾಡುವಂತಹ ಸೌಭಾಗ್ಯವನ್ನು ಅನಂತೇಶ್ವರ ನಮಗೆಲ್ಲರಿಗೂ ಕರುಣಿಸಲಿ ಅಂತ ಹೇಳಿ ನನ್ನ ಎರಡರ ಮಾತನ್ನು ನಾನು ಮುಗಿಸ್ತೇನೆ. ಅಭಿನಂದನೆಗಳು ಸರ್ ನಿಮಗೆ. ಮುಂದೆ ನಮ್ಮೆಲ್ಲರ ಪ್ರೀತಿಯ ಮಡಂತ್ಯಾರು ಸೆಕ್ರೆಡಾಟ್ ಕಾಲೇಜ್ ಮಡಂತ್ಯಾರು ಇದರ ಎಲ್ಲರ ಪ್ರೀತಿಯ ಪ್ರಾಂಶುಪಾಲರಾಗಿರುವಂಥ ಅಲೆಕ್ಸ್ ಐವನ್ ಡಿಸೋಜರವರೇ ತಮ್ಮ ಅನಿಸಿಕೆಯನ್ನು ನೀಡಬೇಕಾಗಿ ವಿನಿಸ್ಕೊಳ್ತಾ ಇದ್ದೇನೆ. 28ನೇ ವರ್ಷದ ಈ ಜೋಡುಕರೆ ಕಂಬಳ, ಶೇಷನಾಗ ಕಂಬಳ ಶ್ರೀ ಅನಂತೇಶ್ವರ ಸ್ವಾಮಿಯ ಸನ್ನಿಧಿಯಲ್ಲಿ ಅಂತ ಹೇಳ್ಬೋದು. ನಾವು ಇಲ್ಲಿ ಸೇವಾರೂಪವಾಗಿ ನಡೆಯುತ್ತಿರುವಂಥ ಈ ಒಂದು ಕಂಬಳಕೂಟದ ಉದ್ಘಾಟನಾ ಸಮಾರಂಭದ ಉದ್ಘಾಟಕರಾದ ಶ್ರೀ ಶ್ರೀನಿವಾಸ ಮೂರ್ತಿ ಅವರೇ, ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರೇ ಹಾಗೂ ನೆರೆದಿರುವಂಥ ಊರವರೇ, ಬಹಳ ಸಂತೋಷದಿಂದ ಈ ಒಂದು ಉದ್ಘಾಟನಾ ಸಮಾರಂಭದಲ್ಲಿ ನಾನು ಭಾಗವಹಿಸ್ತಾ ಇದ್ದೇನೆ. ನಾನು ಕೂಡ ಬಹಳ ಚಿಕ್ಕಂದಿನಿಂದ ನನ್ನ ಅಜ್ಜನ ಒಟ್ಟಿಗೆ ಹಲವಾರು ಸಂದರ್ಭಗಳಲ್ಲಿ ಹೋಗಿ ಕಂಬಳದ ವೀಕ್ಷಣೆಯನ್ನು ಮಾಡಿದವ. ಕಂಬಳದ ಇತಿಹಾಸವನ್ನು ನಾವು ಗಮನಿಸಿದರೆ ಹಿಂದಿನ ಈ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಅವಿಭಜಿತ ಜಿಲ್ಲೆಗಳಲ್ಲಿ ರಾಜ ಮಹಾರಾಜರ ಕಾಲದಿಂದ ಕೂಡ ಅದು ಅಸ್ತಿತ್ವದಲ್ಲಿತ್ತು. ರೈತರು ಅತಿ ಪ್ರಾರಂಭದಲ್ಲಿ ಅದನ್ನೊಂದು ಮನೋರಂಜನಾ ಕ್ರೀಡೆಯನ್ನಾಗಿ ಪ್ರಾರಂಭಿಸಿದರು. ಆದರೆ ಈಗ ಅದೊಂದು ದೊಡ್ಡ ಜಾನಪದ ಕ್ರೀಡೆಯಾಗಿ ಬೆಳೆದಿದೆ. ಮಾತ್ರವಲ್ಲ, ನಮ್ಮ ಸಂಸ್ಕೃತಿಯ ಒಂದು ಅವಿಭಾಜ್ಯ ಅಂಗವಾಗಿದೆ ಅಂತ ನಾವು ಹೇಳ್ಬೋದು. ಮತ್ತು ಖಂಡಿತವಾಗಿಯೂ ಇದರಲ್ಲಿ ಕೋಣಗಳು ಮೂಕ ಪ್ರಾಣಿಗಳಾಗಿರ್ಬೋದು, ಬಟ್ ಹಲವಾರು ಸಂದರ್ಭಗಳಲ್ಲಿ ನಾವು ಗಮನಿಸಿದಾಗೆ ಅವುಗಳಲ್ಲಿ ಮನುಷ್ಯರಿಗಿಂತ ಹೆಚ್ಚು ಸ್ಪರ್ಧಾ ಮನೋಭಾವ ಇದೆ ಅಂತ ನಾನು ಭಾವಿಸಿದ್ದೇನೆ. ಅದು ಅವುಗಳನ್ನು ಪಳಗಿಸಿದವರನ್ನು ನಾನು ನೋಡಿದ್ದೇನೆ, ಮತ್ತು ಅವುಗಳನ್ನು ಓಡಿಸುವವರನ್ನು ನಾನು ಗಮನಿಸಿದ್ದೇನೆ. ಅಂದರೆ ಅವರು ಯಾವ ಅವರ ಭಾಷೆಯಲ್ಲಿ ಅವುಗಳಿಗೆ ಸೂಚನೆಯನ್ನು ಕೊಡ್ತವೆ ಅದನ್ನು ಅದೇ ರೀತಿಯಲ್ಲಿ ಪಾಲಿಸಿಕೊಂಡು ಭಾಳಷ್ಟು ಸ್ಪರ್ಧಾ ಮನೋಭಾವದಿಂದ ಈ ಕೋಣಗಳು ಕೂಟದಲ್ಲಿ ಓಡ್ತವೆ ಎಂಬುದು ನನ್ನ ಒಂದು ಅನಿಸಿಕೆ. ಯಾಕೆಂದರೆ ನಾನು ಚಿಕ್ಕಂದಿನಿಂದ ನನ್ನ ಅಜ್ಜನ ಊರು ಬೋಳ, ಅಲ್ಲಿ ಪಕ್ಕದಲ್ಲಿ ಒಂದು ಸುಬ್ರಾಯ ಬೆನ್ನಿ ಅಲ್ಲಿ ಒಬ್ಬರು ದೊಡ್ಡ ಶೆಟ್ಟರ ಒಂದು ಮನೆತನದಲ್ಲಿ ಕೋಣಗಳನ್ನು ಸಾಕ್ತಾ ಇದ್ರು. ನಾವು ಅದನ್ನು ನೋಡಿಕೊಂಡು ಆನಂದಿಸಿದವರು. ಸೊ ನನಗೆ ಕೂಡ ಒಂದು ವಿಶೇಷ ಅನುಭವ ಈ ಒಂದು ಕಂಬಳಕೂಟದ ಉದ್ಘಾಟನಾ ಸಮಾರಂಭದಲ್ಲಿ ಭಾಗವಹಿಸುವಂಥ ಒಂದು ಭಾಗ್ಯ ನನಗೆ ಕೂಡ ಒಂದು ಭಾಳ ವಿಶೇಷವಾದ ಅನುಭವ. ಸುಮಾರು 34 ವರ್ಷಗಳಿಂದ ಮಡಂತ್ಯಾರು ಸೇಕ್ರೆಡ್ ಹಾರ್ಟ್ ಕಾಲೇಜಿನಲ್ಲಿ ಭಾಗವಹಿಸಿ ಇಲ್ಲಿ ಷಷ್ಠಿ ಮಹೋತ್ಸವದ ಆಚರಣೆಯ ನಂತರ ಮತ್ತೊಂದು ದೊಡ್ಡ ಹಬ್ಬದ ರೀತಿಯಲ್ಲಿ ಈ ಒಂದು ಕೂಟ ನಡೀತಾ ಇದೆ. ಸೊ ಈ ಒಂದು ಕೂಟ ಇಲ್ಲಿ ಕಂಬಳಕೂಟ ಇವತ್ತು ನಿರ್ವಿಘ್ನವಾಗಿ ನೆರವೇರಲಿ ಮತ್ತು ಶ್ರೀ ಅನಂತೇಶ್ವರ ಸ್ವಾಮಿಯ ಆಶೀರ್ವಾದ, ಅದೇ ರೀತಿ ನಾವೆಲ್ಲರೂ ಕೂಡ ನಂಬಿರುವಂಥ ದೇವರುಗಳ ಆಶೀರ್ವಾದ ಈ ಕಂಬಳ ಕೂಟದ ಮೇಲೆ ಇರಲಿ ಎಂಬುದಾಗಿ ಈ ಒಂದು ಉದ್ಘಾಟನಾ ಸಂದರ್ಭದಲ್ಲಿ ಈ ಇಡೀ ಕೂಟಕ್ಕೆ ಶುಭವನ್ನು ಹಾರೈಸಿ ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯರನ್ನು ವಂದಿಸಿ, ನಮ್ಮ ಕಾಲೇಜಿನ ಹಿರಿಯ ವಿದ್ಯಾರ್ಥಿ ಶ್ರೀ ಪದ್ಮನಾಭ ಸುವರ್ಣ ಇದ್ದಾರೆ, ದೀಕ್ಷಿತ್ ಅವರಿದ್ದಾರೆ, ಮತ್ತು ಕೆಲವರು ನಮ್ಮ ವಿದ್ಯಾರ್ಥಿಗಳು ಕೂಡ ಬಹಳ ಪರಿಚಿತ ಮುಖಗಳು ಇಲ್ಲಿ ನನಗೆ ಇವೆ. ಬಹಳ ಖುಷಿಯಿಂದ ಈ ಒಂದು ಕಾರ್ಯಕ್ರಮದಲ್ಲಿ ನಾನು ಭಾಗವಹಿಸಿದೆ. ಇದಕ್ಕೆ ಒಂದು ಅವಕಾಶ ಕೊಟ್ಟ ತಮಗೆಲ್ಲರಿಗೂ ಕೂಡ ವಂದಿಸುತ್ತಾ, ನಾನು ತುಂಬ ವರ್ಷದಿಂದ ಶ್ರೀ ನಾರಾಯಣ ಪೂಜಾರಿ ಅವರನ್ನು, ಡಾಕ್ಟರ್ ಹರ್ಷ ಸಂಪಿಗೆದಾರರನ್ನು ಭಾಳ ವರ್ಷದಿಂದ, ಅಂದರೆ ಮಡಂತ್ಯಾರಿಗೆ ಕಾಲಿಟ್ಟ ಪ್ರಾರಂಭದಿಂದ ಜೆ ಸಿ ಆಂದೋಲನದಲ್ಲಿ ಅವರನ್ನು ನಾನು ಗಮನಿಸಿದ್ದೇನೆ. ಸೊ ಅವರಿಗೆಲ್ಲರಿಗೂ ಕೂಡ ವಂದಿಸುತ್ತಾ ನನ್ನ ಮಾತುಗಳನ್ನು ಮುಕ್ತಾಯಗೊಳಿಸ್ತೇನೆ. ಎಂದು ಹಾರೈಸಿರುವಂಥ ತಮಗಿದು ಅಭಿನಂದನೆಗಳು. ಮುಂದೆ ಈ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗಿಯಾಗಿ ಈ ಉದ್ಘಾಟನಾ ಸಮಾರಂಭವನ್ನು ನೆರವೇರಿಸಿಕೊಟ್ಟಂಥ ಎಲ್ಲ ಅತಿಥಿಗಳಿಗೆ ಧನ್ಯವಾದವನ್ನು ನೀಡುತ್ತಿದ್ದಾರೆ ನಮ್ಮೆಲ್ಲರ ಪ್ರೀತಿಯ ಬಾಲಣ್ಣ. ಶ್ರೀ ಕ್ಷೇತ್ರ ಬಳ್ಳಮಂಡಲದ ಶೇಷನಾಗ ಜೋಡುಕರ ಕಂಬಳದ ಈ ಒಂದು ಶುಭ ಸಮಾರಂಭದಲ್ಲಿ ಇಂದಿನ ಈ ಒಂದು ಕಂಬಳವನ್ನು ಉದ್ಘಾಟಿಸಿದಂತಹ ಶ್ರೀನಿವಾಸ ಮೂರ್ತಿ, ಇವತ್ತು ನಮಗೆ ಬಹಳಷ್ಟು ಸಂತೋಷ. ಯಾಕಂತ ಹೇಳಿದರೆ ಅವರು ಈ ಕಂಬಳವನ್ನು ಉದ್ಘಾಟಿಸಬೇಕಾದ್ರೆ ಮುಖ್ಯ ಪ್ರಬಂಧಕರಾಗಿದ್ದವರು ಇಂದು assistant general manager of Karnataka bank ಆಗಿ ಈ ಒಂದು ಕಂಬಳವನ್ನು ಉದ್ಘಾಟಿಸಿದ್ದಾರೆ. ಇದು ಶ್ರೀ ಅನಂತೇಶ್ವರ ಸ್ವಾಮಿಯ ಸಂಕಲ್ಪ. ಅವರು ಕೇವಲ ಮುಖ್ಯ ಪ್ರಬಂಧಕರಾಗಿಲ್ಲ, ಜನರಲ್ ಮ್ಯಾನೇಜರ್ ಆಗಿಯೇ ನನ್ನ ಕಂಬಳವನ್ನು ಉದ್ಘಾಟಿಸಬೇಕೆಂದು ದೇವರ ಸಂಕಲ್ಪವಾಗಿದೆ. ಅವರು ಶ್ರೀ ಕ್ಷೇತ್ರ ಬಳ್ಳಮಂಡಲದ ಭಾಳಷ್ಟು ಅಭಿಮಾನಿ. ಅಲ್ಲದೆ ಅವರ ಮನೆಯ ವತಿಯಿಂದ ಇಲ್ಲೊಂದು ವರ್ಷಾವಧಿ ಸಮಾರಾಧನೆಯು ನಡೆಯುತ್ತದೆ. ನಮಗೆ ಎಲ್ಲ ರೀತಿಯಲ್ಲೂ ಅವರು ಸಹಕಾರಿಯಾಗಿದ್ದಾರೆ. ಆದ್ದರಿಂದ ಅವರನ್ನು ಈ ಸಂದರ್ಭದಲ್ಲಿ ತುಂಬುವುದರಿಂದ ಶ್ರೀ ಕ್ಷೇತ್ರದಿಂದ ಅಭಿನಂದಿಸುತ್ತಾ ಅವರಿಗೆ ಈ ಒಂದು ಉದ್ಘಾಟನೆಯನ್ನು ಮಾಡಿದ್ದಕ್ಕಾಗಿ ಧನ್ಯವಾದಗಳನ್ನು ಸಮರ್ಪಿಸುತ್ತಿದ್ದೇವೆ. ಚಂದ್ರಕಾಂತ ನಿಡ್ಡಾಜೆ ಇವರವರಿಗೆ ಸ್ಮರಣಿಕೆಯನ್ನು ನೀಡಬೇಕೆಂದು ಕೇಳಿಕೊಳ್ಳುತ್ತೇವೆ. ಇನ್ನೋರ್ವ ಮುಖ್ಯ ಅತಿಥಿ ನೀವು ಪ್ರಾಂಶುಪಾಲರಾಗಿದ್ದ ಸೇಕ್ರೆಡ್ ಹಾರ್ಟ್ ಕಾಲೇಜಿನ ಪ್ರಾಂಶುಪಾಲರು. ಇವರು ಭಾಳಷ್ಟು ನಗುಮೊಗದಿಂದ ಶಾಲೆಯಲ್ಲಿ ನಾವು ಹೋದಾಗ ಸ್ವಾಗತಿಸ್ತಾರೆ. ನಮಗೆಲ್ಲ ಭಾಳ ಅಚ್ಚುಮೆಚ್ಚು. ನನ್ನ ಮಗನಿಗೆ ಕೂಡ ಅವರೊಂದು ಸೀಟು ಮಾಡಿಕೊಟ್ಟಿದ್ದಾರೆ ಅನ್ನೋದನ್ನು ನಾನು ಈ ಸಂದರ್ಭದಲ್ಲಿ ಸ್ಮರಿಸ್ತೇನೆ. ಅವರನ್ನು ಇಲ್ಲಿಗೆ ಆಗಮಿಸಿ ನಮ್ಮೊಂದಿಗೆ ಹಿತನುಡಿಗಳನ್ನು ಆಡಿದಂತಹ ಅವರಿಗೆ ಈ ಸಂದರ್ಭದಲ್ಲಿ ತುಂಬ ಹೃದಯದ ಕೃತಜ್ಞತೆಯನ್ನು ಸಮರ್ಪಿಸುತ್ತಿದ್ದೇವೆ. ಅವರಿಗೆ ಸ್ಮರಣಿಕೆಯನ್ನು ದೀಕ್ಷಿತ್ ಇವರು ನೀಡಬೇಕಾಗಿ ಕೇಳಿಕೊಳ್ಳುತ್ತೇವೆ. ಶ್ರೀ ಕ್ಷೇತ್ರದ ಬೆಳವಣಿಗೆಯಲ್ಲಿ ತನ್ನ ಪಾಲನ್ನು ನೀಡುತ್ತಾ ಬಂದಿರುವಂತಹ ಶ್ರೀಯುತ ಆಕಾಶ್ ಕುಲಾಲ್ ಮುಖ್ಯ ಅತಿಥಿಗಳಾಗಿ ಆಗಮಿಸಿದ್ದಾರೆ. ನಮ್ಮವರೇ ಮಾಣೂರಿನವರು, ಸಣ್ಣ ಪ್ರಾಯದಿಂದಲೂ ಅವರನ್ನು ನಾವು ನೋಡ್ತಿದ್ದೇವೆ. ಅವರಿಗೆ ಶ್ರೀ ಕ್ಷೇತ್ರದಿಂದ ಧನ್ಯವಾದಗಳನ್ನು ಸಮರ್ಪಿಸುತ್ತಿದ್ದೇವೆ. ಅವರಿಗೆ ಶ್ರೀಯುತ ದಾಮೋದರ ಆಚಾರ್ಯ ಇವರು ಸ್ಮರಣಿಕೆಯನ್ನು ನೀಡಬೇಕೆಂದು ಕೇಳಿಕೊಳ್ತೇವೆ. ಹಾಗೂ ವೇದಿಕೆಯಲ್ಲಿ ಇರತಕ್ಕಂತಹ ಗಣ್ಯರಿಗೂ ಸೇರಿದ ಭಕ್ತವೃಂದಕ್ಕೂ ಕಂಬಳಾಭಿಮಾನಿಗಳಿಗೂ ತುಂಬ ಹೃದಯದಿಂದ ಧನ್ಯವಾದಗಳನ್ನು ಸಮರ್ಪಿಸುತ್ತಾ ಈ ಕಾರ್ಯಕ್ರಮವನ್ನು ಎಲ್ಲರೂ 5 ಗಂಟೆಯೊಳಗೆ ಮುಗಿಸಿಕೊಡುವರೆ ಸಹಕರಿಸಬೇಕೆಂದು ವಿನಂತಿಸಿಕೊಳ್ಳುತ್ತಿದ್ದೇವೆ. ಸ್ವಯಂ ಸೇವಕರು. 28ನೇ ವರ್ಷದ ಶೇಷನಾಗ ಜೋಡುಗೆರೆ ಕಂಬಳ ಇತ್ತನೆ ದೀಪನು ಪ್ರಜ್ವಲ ಮಾಡ್ತದೆ, ಉದ್ದೀಪನ ಮಾಡ್ತೀರಿ, ದಯ ಮಾಡ್ತದೆ. ಏರ್ಲನ ಯಜಮಾನರು ಗಮನಿಸೋಣ. ಪಣ್ಣಿನ ಪೊರ್ತುಗು ನಾಯರ್ದ ಎಲ್ಲಿ ವಿಭಾಗದ ಇರ್ಲನ್ನ ಕಟ್ಟುತ್ತಾರೆ ಅವರು. ಪ್ರಕಾಶಣ್ಣ, ಹಲೋ, ಪೊರ್ತುಗು ಸರಿಯಾದ ಈ ಕಂಬಳ ಮುಗಿಯೋಡು ಎಂಗ್ಲಿಗೆ 5 ಗಂಟೆ ಸರಿಯಾದ ಈ ಕಂಬಳ ಮುಗಿಯೋಡು. ಕಾರಣ ದೇವರನ್ನ ಜೀರ್ಣೋದ್ಧಾರ ಈಶ್ವರ ದೇವರನ್ನ ಕಾರ್ಯಕ್ರಮ ಇತ್ತು ನಡೆದವರ ಈ ಸರ್ತಿದ ಕಂಬಳ ದಯಮಲ್ತದ ಮಾತಾ ಹಿರ್ಲನ ಯಜಮಾನರು ಗಮನಿಸೋಡು. 5 ಗಂಟೆಗೆ ಎಂಗ್ಲಿಗೆ ಮುಗಿಯೋಡು. 5 ಗಂಟೆಗೆ ಮುಗಿತುಕೊರ್ರ ನಿಖಿಲ ಸಹಕಾರ ಎಂಗ್ಲಿಗೆ ಮುಖ್ಯ. ವಸಂತಣ್ಣ, ಹಲೋ ಹಲೋ, ವಸಂತಣ್ಣ, ವಸಂತಣ್ಣ, ಹಲೋ. ಇರ್ಲಿನ ಯಜಮಾನರು ಗಮನಿಸೋಡು. ತೀರ್ಪುಗಾರ ನಿಕ್ಲಗ್ ಪನ್ಪೆರ್ ಆಂಡ ಕಂಬಳದ ಪದ್ಧತಿದ ಪ್ರಕಾರ ನಾಯರ್ದ ಎಲ್ಲೆ ಇರ್ಲೇನೆ ಸುರುಕು ಜಪಡವನ ಮಲ್ಲ ಅಂಜನೆ ಬಲ್ಲದ ಇಲ್ಲಿಯ ಮಲ್ಲ ಒಕ್ಕ ಅಡ್ಡ ಫಲ ಇದ ದಯ ಮಲ್ತದು ಗಮನಿಸೋಡು, ಕಟ್ಟದ ತಯಾರವಡು. ಗಮನಿಸಲೆ 8 ಗಂಟೆಗೆ ಎತ್ತು ಬಂತ 9.15 ಗಂಟೆದ ಒಳಗೆ ನೀರು ಕಟ್ಟದಾರದ ಬರೋಡು ಒಂದೇ ಒಂದೇ ಮಾತಾಗಲು ಬೈದ್ಯಾರ ನಿಖಿಲ್ ಕಟ್ಟದಾನೆ. 5 ಗಂಟೆಗೆ ಕಂಬಳ ಮುಖ್ಯರುಂಡು ಕಂಬಳ ಸಮಿತಿಗೆಲ್ಲ ನಿರ್ಧಾರ ಆಗದು. ನಾನು ಕಟ್ಟದಾರದ ಬಲ್ಲ ಸಹಕಾರ ಕೊಡಲಿ. ಇನ್ನತ ಈ ಕಂಬಳಕೋಟೆಗೆ ಜಿಲ್ಲೆದ ಪ್ರಧಾನ ತೀರ್ಪುಗಾರರು, ಕಾಂತಾರ ಚಲನಚಿತ್ರದ ನಟರು, ಅಂಚನೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು, ಅವತ್ತೊಂದು ರಾಜ್ಯ ಸರ್ಕಾರದ ಕಂಬಳದ ಅಸೋಸಿಯೇಷನ್ ತೀರ್ಪುಗಾರನ ಸಂಚಾಲಕರ ಆಯ್ಕೆಯಾಯಿನಾರು. ಎಂಗಳ ಮಾತ ತೀರ್ಪುಗಾರನ ಗುರುಕುಲ ದಿಪ್ಪನಾರು ಸೂತ ಎಟ್ಟು ರಾಜೇಶ್ ಶೆಟ್ಟರ್ ಈ ಪೊರ್ತುಡು ಭಾಗವಹಿಸಿದರೆ ಬಲ್ಲಮಂಜ ಅನಂತೇಶ್ವರ ಶೇಷನಾಗ ಜೋಡುಕರ ಕಂಬಳ ಸಂಯುಕ್ತ ಪರವಾದ ಎಲ್ಲಿನ ಜಮಂಟಕ ಪರವಾದ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಆತ್ಮವಾದ ಸ್ವಾಗತ ಮಂತೊಂದು ಅದೊಟ್ಟಿಗೂ ತಿರುವರಂಗ ಜಿಲ್ಲೆದ ತೀರ್ಪುಗಾರರು ಪುತ್ತೂರು ಕಂಬಳದ ವ್ಯವಸ್ಥಾಪಕರು ಶ್ವೇತ ಮಠಂದ ಬೆಟ್ಟ ನಿರಂಜನ್ ರೇಖಲ್ ರಮಣಪ್ಪ ಪಾಲ್ಪಡೆಂದುಳ್ಳರು. ಅರೆಲ್ಲ ಈ ಪೊರ್ತುಡು ಅನಂತೇಶ್ವರ ಕಂಬಳ ಸಂಯುಕ್ತ ಪರವಾದ ಎಲ್ಲ ಯಜಮಾನಕ್ಕೆ ಪರವಾದ ಕಮಲಾತ್ಮಕ ಪರವಾದ ಅರಣ್ಯ ಆತ್ಮವಾದ ಒಂದು ಕಂಬಳ ಕೂಟಕ್ಕೆ ಸ್ವಾಗತ ಮತ್ತೊಂದಿಲ್ಲ. ಓಂ ಶ್ರೀ ಅನಂತೇಶ್ವರಾಯ ನಮಃ. ಮಹತೋಬಾರ ಶ್ರೀ ಅನಂತೇಶ್ವರ ಸ್ವಾಮಿ ದೇವಸ್ಥಾನದ 28ನೇ ವರ್ಷದ ಶೇಷನಾಗ ಜೋಡ್ಕರೆ ಕಂಬಳ ಇನಿ ಕಾಂಡೆ ಎನ್ಮ ಗಂಟೆಗೆ ಸರಿಯಾದ ಕರ್ನಾಟಕ ಬ್ಯಾಂಕ್ದ ಎಚ್ ಆರ್ ಬುಕ್ಕ I R ಡಿಪಾರ್ಟ್ಮೆಂಟ್ದ ಚೀಫ್ ಮ್ಯಾನೇಜರ್ ನಮ್ಮ ಊರ್ದಾರ ಅಂಚಿನ ಶ್ರೀಯುತ ಶ್ರೀನಿವಾಸ ಮೂರ್ತಿ ಮಡವಂಬೇರ್ನ ಅಮೃತ ಹಸ್ತದ ಉದ್ಘಾಟನೆ ಅಂಡು ಈ ಒಂಜಿ ಉದ್ಘಾಟನಾ ಸಮಾರಂಭಡು ಗಣ್ಯತಿಲಾದ ನಮ್ಮೊಟ್ಟಿಗೆ ತೆರು ಶ್ರೀಯುತ ರಾಜೀವ್ ಶೆಟ್ಟಿ ಎಡ್ತೂರು ಕಂಬಳ ತೀರ್ಪು ಗರ್ಭಕ ಚಲನಚಿತ್ರ ನಟರು ಅಂಚನೆ ಶ್ರೀ ಅಲೆಕ್ಸ್ ಐವನ್ ಡಿಸೋಜಾ ಪ್ರಾಂಶುಪಾಲರು ಸೆಕ್ರೆಟ್ ಕಾಲೇಜು ಮಡಂತ್ಯಾರು ಶ್ರೀಯುತ ಆಕಾಶ್ ಕುಳಾಲ್ ಮಣೂರು ಉದ್ಯಮಿಲು ಅಂಚನೆ ದೇವಸ್ಥಾನದ ಅನುವಂಶಿ ಆಡಳಿತ ಮುಖ್ಯಸ್ಥರಾದ ಶ್ರೀಯುತ ಡಾಕ್ಟರ್ ಎಂ ಹರ್ಷ ಸಂಪಿಗೆ ಮಕ್ಕಳ ಉಪಸ್ಥಿತಿಯಲ್ಲಿ 21ನೇ ವರ್ಷದ ಶೇಷನಾಗ ಜೋಡುಕರ ಕಂಬಳ ಇನಿ ಉದ್ಘಾಟನೆ ಆತನು. ಈ ಒಂಜಿ ಕಾರ್ಯಕ್ರಮಡು ತನು ಮನ ಧನದ ಸಹಕಾರ ಕೊರದು ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಸಹಕಾರ ಮಲ್ತನ ಊರ ಪರ ಊರ ಮಹನೀಯರಿಗೆ ಪ್ರಥಮವಾದ ವಂದಿಸ ಒಂದು ಈ ಒಂಜಿ 21ನೇ ವರ್ಷದ ಶೇಷನಾಗ ಜೋಡುಕರ ಕಂಬಳ ಕಾಲಮಿತ್ತಿದ ಲೆಕ್ಕನೆ ದಯಬಂಡ ಈಶ್ವರ ದೇವರನ ಸನ್ನಿಧಾನಡು ಪೂಜೆ ಪುನಸ್ಕಾರ ಇಪ್ಪನದಾದ 5 ಗಂಟೆಗೆ ಕಂಬಳ ಮುಗಿಬಿಡುವ ತೀರ್ಮಾನ ಸಂಘಟಕರು ಅಂಚೆ ತೀರ್ಪುಗಾರರು ಮಾತೆಲ್ಲ ಸೇರಿದು ನಿರ್ಧಾರ ಮಲ್ತದ. ಕಂಬ ಗೋಣರ್ನ ಯಜಮಾನರ ನಕಲು ಕಂಬಳ ಅಮ್ಮನಲು ಈ ಒಂಜಿ ಪೊರ್ಲದ ಕಾರ್ಯಕ್ರಮ ಕ್ಲಪ್ತ ಸಮಯ ಮುಗಿ ಮಲ್ಪ ಸಹಕಾರ ಮಲ್ಪಡು ಬಂದು ದೇವಸ್ಥಾನದ ಪರವಾದ ಪ್ರೀತಿಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲ. ಅಣ್ಣ ಎರ್ಲೆ ಯಜಮಾನರು ಗಮನಿಸೋಡಣ್ಣ ಎರ್ಲೆನ್ ಜಪ್ಪಡಾದ ಗಾಡಿನ ಮಿತ್ತುಕೊನೋಡು ದಯಮಲ್ತದೆ ಅಲ್ವ ಮಾರ್ಗು ಅಡ್ಡದಿ వచ్చి ಎರ್ರು ಬರಲಲ್ಲ ದಯಮಲ್ತದೆ ನಿಕ್ಲಿಕ್ಲ ಎರ್ಲೆನ್ ಜಪ್ಪಡಾದ ಅಲ್ಪಾಡದು ಅಂಕದಾಂಡ ಮಲ್ಲ ಗಾಡಿ ದೆಪ್ಪಡಣ್ಣ ಅದೇ ಪಿರ వచ్చి పోಡು ಎಂಜಿನವು ಅಣ್ಣ ರಿಕ್ಷಾ ಅಶೋಕ ಏರ್ನ ರಿಕ್ಷಾವು ನೂಕು ನೂಕು ಎತ್ತೂರು ಬಿಡ್ಲೆ ಇಂಚಿ ಕಂಡ ಕಂಜಿ ಬಿಡ್ಲೆ ರಿಕ್ಷಾ ಏರ್ತೈತಲ್ಲ ಮೂಲು ಮೂಲು ಆ ರಿಕ್ಷಾ ನೂಕುದು ಬಿಡ್ಲೆ ಅಣ್ಣ ಅಡ್ಡದಿನ ರಿಕ್ಷಾ ಏನ ಗೊತ್ತಿದೆ ಏರ್ ನನಗೇನ ದಯಾನಂದ ರಿಕ್ಷಾದ ದಯಾನಂದೇರು ರಿಕ್ಷಾ ನೂಕು ದೀಪ ಹಂಚಿ ಓಡ ಪೋತಾ ಇರ್ತಿದ್ದ ಅಡ್ಡ ವಾಲಂಟಿಯರ್ಸ್ ఆయన నూకుదు బుడ్లే అంచి ಅವಿನಾಶ್ ರೇ ಈರ್ನ ರಿಕ್ಷಾ ನಲ್ಪಾಡು ದೆಪ್ಪಾಡು ಅವಿನಾಶ್. Hello. Hello. Four six four nine ಒಂಜಿ ರಿಡ್ಸ್ ಗಾಡಿ ಉಂಡು ಟೆಂಪದಾಕ್ಲು ಚೂರು ಒರೆಸ ಒಂದು ಪೋತೇರು ಐನ ಆಯ್ನಾತು ಚೂರು ಬರೀಕ್ ದೀಪರ ಚೂರು ಸ್ಕ್ರ್ಯಾಚ್ ಆಗ್ಲಿಕ್ಕೆಲ್ಲ ತೋಜುಂಡು ಏರ್ ನಂದು ಗೊತ್ತುಜ್ಜಿ. ಸತೀಶ್ ಮರಕಡ ಈರ ರಿಕ್ಷಾ ಒಂಜಾಲ ಅಡ್ಡ ಒಂದುಂಡಿಗೆ ಎಂದೆಪ್ಪೋಡು ದಯಮಂತದು. ಶ್ರೀ ಅನಂತೇಶ್ವರ ಸ್ವಾಮಿ ದೇವರನ ಕಂಬಳ ಶೇಷನಾಗ ಜೋಡುಕರೆ ಕಂಬಳ ಕೂಟಕ್ಕೆ ಬೈದನ ಮಾತ ಇರ್ಲಿನ ಯಜಮಾನರನ್ನಕ್ಲೇನ್ಲ ಕಂಬಳ ಸಮಿತಿ ಪರವಾದ ದೇವಸ್ಥಾನದ ಆಡಳಿತ ಮಂಡಳಿದ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲಣ್ಣ. ನಾಯರದಲ್ಲಿ ಭಾಗದ ಇರ್ಲಿನ ಯಜಮಾನರು ಧೈರ್ಯದ ಗಮನಿಸಲೇ ಇರ್ಲಿನ ಸಂಖ್ಯೆ ಜಾಸ್ತಿ ಉಂಡು. ಎರ್ಲು ಕರೆಕ್ ಜಾತಿ ಬೊಕ್ಕಲ ನಿಯಮ ಮಾತ ಬದಲಾವಣೆ ಯಾರೇ ಚಾನ್ಸಸ್ ಉಂಡು. ದಾಯಿಗೆ ಬಂಡ 5 ಗಂಟೆ ಕಂಬಳ ಮುಗಿಪೋಡು ಪಂಪ ಇರಾದೆ ಉಂಡು. ಐದು ಬೊಕ್ಕ ದೇವತಾ ಕಾರ್ಯಗಳು ಮತ್ತು ದೇವಸ್ಥಾನದ ಶುರುವಾಪನ ಇಡ್ರಾದು 5 ಗಂಟೆಗೆ ಕಂಬಳ ಮುಗಿಪುನ ಅನಿವಾರ್ಯತೆ ಉಂಡು. ಅಂಚಾದ ಎರ್ಲಿನ ಯಜಮಾನರನ್ನಕಲು ಧೈರ್ಯದ ಗಮನಿಸವಡು ಪಣ್ಣ ಪೊರ್ತುಗೊಂದು ಎರ್ಲಿನ ಕಟ್ಟದ ಕರೆಕ್ ಜಪ್ಪರ್ ತಯಾರಾದ ಬರಡು. ಒಂಜೊತೆ ಎರ್ಲು ಮಂಜೊಟ್ಟಿಗೆ ಬೈದ ಅಣ್ಣ ನಾಯರದಲ್ಲಿ ಎರ್ಲಬೇಕಲು ಕೂಡಲೇ ಕಟ್ಟ ತಯಾರಾದ ಬರಡು. ಪರುತೂಪನ ಜವಾಬ್ದಾರಿ ಏರೆಗ್ ಸುನಂದೆಲ ದಾಮೋದರಾಚಾರಿ ದೊಡ್ಡ ಜನ ಎಲ್ಲ ಬರೋಡು ಮಂಜೊಟ್ಟಿದಲ್ಲಿ. ಅಣ್ಣ ಭಾರತ ಉಪನಕ್ಲೆ ಹಲೋ ದಾಮೋದರಾಚಾರ್ಯ ರೋಲರ್ ಬಲ್ಲದಲ್ಲೇ ಇರ್ಲಿನ ಯಜಮಾನರಗುಳ್ಳ ಧೈರ್ಯ ಗಮನಿಸಲೆ ಮರ ಸುತ್ತೆರಿಜ್ಜಿ ಕಾಲಿನ ಓಟು ಗಿಡ ಎರೆ ನುವಾತಂಜಿ ದೇವರನ ಸೇವೆ ಎಂದು ಪಣ್ಣದು ಇನ್ನೊಂದು ಮಾತಿರಲ ಪೊರುದ ಸಾಕಾರ ಕೊರಡು ಬಂದು ವಿನಂತಿ ಮಲ್ತೊಂದು. ಹರ್ಷ ಹರ್ಷ ಇಪೋ ಚೆಂದುಂದಿ ஒரு ಎಲೆಕ್ಟ್ರಿಷಿಯನ್ ಬಲ್ಲೆ ಸೌಂಡ್ ಗುರು. ಅಣ್ಣ ಪರತುಪ್ಪನಕ್ಲೆ ಸುನಂದೇರು ದಾಮೋದರಾಚಾರ್ಯರು ಧರ್ಣಪ್ಪ ಗೌಡ ಅಟತ್ತೋಡಿ. Hello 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 sound ಬಂದ್ ಗುರು. Hello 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 Kambala ಪಾಲ್ಪಡೆ ಒಂದು ಪುನಃ ಮಾತಾ ಇರಲಿ ಯಜಮಾನರು ದಯವಿಟ್ಟು ಗಮನಿಸಲೇ. ಈ ವರ್ಷದ ಬಳ್ಳಮಂಜದ ಕಂಬಳ 5 ಗಂಟೆಗೆ ಮುಗಿಪಡು ಪಂಪಿನ ಒಂದು ಕಂಬಳ ಸಮಿತಿ ತೀರ್ಮಾನ. ಕಾರಣ ಈತೆ ದೇವಸ್ಥಾನದ ಜೀರ್ಣೋದ್ಧಾರ ಕಾರ್ಯಕ್ರಮಕ್ಕೂ ಬಯ್ಯಾಡ 5 ಗಂಟೆಗೆ ಚಾಲನೆ ಕೊರ್ಪುನ ಕಂಬಳ 5 ಗಂಟೆಗೆ ಮುಗಿಪುನ ಅನಿವಾರ್ಯತೆ ಉಂಡು. ಅಂಚಾದ ಇರ್ಲಿನ ಯಜಮಾನರ ಪೊರ್ಲದ ಸಹಕಾರ ಕೊರಡು ನಿಯಮ ಇಟ್ಲ ಒಂಚೂರು ವ್ಯತ್ಯಾಸ ಆವ ನೇನು ಮಾತ್ರ ಸುಧಾರ್ತೊಂದು ಮಲ್ಲ ಮನಸ್ಸುಲ ಮಲ್ಪುಡ್ನಿಕಲು ನಾಯರ್ನಲ್ಲಿ ಕೂಡ್ಲೆ ಕಟ್ಟ ತಯಾರಾದ ಬರಡು. ಹರ್ಷಣ್ಣ ಹರ್ಷ ಕರೆಕ್ಟ್ చెప్పాడు ಇದು చెప్పನಾಗ ಪರ್ತುವಾರ. ಅಂಜನ ಸೆಟ್ರ್ ಸಹಕಾರ ಕೊರಡು ಕಂಬಳನ ಪೊರ್ಲು ಮಲ್ತು ಕೊರ್ರ ಇನ್ನ ಸಹಕಾರ ಎಂಗ್ಲೇ ಮುಖ್ಯ. ಎಂಕಲ್ನ ಈ ಕಂಬಳಡು ಪಾಲ್ಪಡತ್ತೀರಿ. ಇನ್ನಿತ ಉದೀಪನ ಲೇಸದ ಬಿನ್ನೆರು ಎಂಗಲ್ನ ಮಾತನ್ನ ಪ್ರೀತಿದ ನಿರಂಜನ್ ರೈ ಕಂಬಳ ತೀರ್ಪುಗಾರರು ಪುತ್ತೂರದ ಕಂಬಳನು ಯಶಸ್ವಿಯಾದ ನಡಪಾದ ಕೊರ್ಪಿನಂಚಿನ ಅವರಿ ಪ್ರಮುಖ ತೀರ್ಪುಗಾರರು. ಇಂಬರಿಗೆ 28ನೇ ವರ್ಷದ ಶೇಷನಾಗ ಜೋಡುಕರೆ ಕಂಬಳ ಅಂಚನೆ ಇರ್ಲ ಯಜಮಾನಿನ ಪರವಾದ ಕಂಬಳ ಅಭಿಮಾನಿನ ಪರವಾದ ದೇವಸ್ಥಾನದ ಪರವಾದ ಆರ್ಥಿಕವಾಯಿನ ಸ್ವಾಗತನ ಕೊರೊಂದುಲ್ಲ ಸರ್. ಇದಕ್ಕೆ ಸ್ವಾಗತ ಸುಸ್ವಾಗತ. ಮಂಜೋಟಿ ಬಲ್ಲೆಣ್ಣ ಅಲ್ಪ ಟೇಬಲ್ ದೀತರ ಅಲ್ಪ ಇರ್ಲೆ ಪೋಯರ್ ಜಾಗ ಯಾರುಂಡ ಆ ಸೈಡ್ ಒಲ್ಲ ತಾಗಿ ಇರಂಡ. ಅಣ್ಣ ನಾಯರ್ದ ಎಲ್ಲೆಲ್ಲ ಯಜಮಾನ್ರನಾಕಲಿ ಎಕ್ಕಾರ ದೊಕ್ಕ ಪಣಂದುಲ್ಲ ಕಟ್ಟು ತಯಾರಾದ ಬಲಿ ಎಲ್ಲ ಯಜಮಾನರು ಧೈರ್ಯದ ಗಮನಿಸಲಣ್ಣ. ಈ ವರ್ಷದ ರಾಜ್ಯ ಅಸೋಸಿಯೇಷನ್ ಆಯ್ ಬೊಕ್ಕ ಪಶುಸಂಗೋಪನಾ ಇಲಾಖೆ, ಪೊಲೀಸ್ ಇಲಾಖೆ ಇಂಚ ಬೇತೆ ಬೇತೆ ಇಲಾಖೆ ದಕ್ಕಲು ಈ ಕಂಬಳದ ಮಿತ್ತು ಕಂಬಳದ ದಾಖಲೀಕರಣ ಮಲ್ಪೇರು ಧೈರ್ಯದ ಗಮನಿಸಲಿ. ಪರುಪಾಡ ನೇರ್ಲಿನ ಕರೆಕ್ ಜಪಡಾಂಡ ಸಮಸ್ಯೆ ಅವು ಮೂಜಿ ವರ್ಷದ ಉಲೈದ ಇರ್ಲಿನ ಗಿಡ ಇರಬಲ್ಲಿ ಪಂಪು ನಂಗೆ ಕೋರ್ಟದ ಆದೇಶ ಉಂಡು. ಐದು ದಾಲ ತೊಂದರೆ ಅಂಡ ನಿಕುಲ್ ನಿಕುಲ ಜವಾಬ್ದಾರಿ ಆಪರು ಪೇಪರ್ ಪಾಡದನ್ನು ಮಾತ್ರ ವಿಚಾರಲ ನಿಕಲೆ ಗೊತ್ತುಂಡು. ಪರುಪಾಡ ನೇರ್ಲಿನ ಕರೆಕ್ ಜಪಡಾದು ಪಶುಸಂಗೋಪನಾ ಇಲಾಖೆ ದಕ್ಕಲು ಕಂಬಳಡು ಇಪ್ಪು ನೆಡ್ದಾದು ಆ ಎರ್ಲೆ ನಕ್ಲಗಿದಲ್ಲ ಕೇಂದ್ರ ನಿಕುಲ ಜವಾಬ್ದಾರಿ ಕಂಬಳ ಸಮಿತಿ ಜವಾಬ್ದಾರಿ ಅತ್ತ. Hello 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 ಒಂದು ಮುಲ್ತಾನ ನೋಡೋದು ಒಂಚೂರು. Hello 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 ಹಲೋ ಅಣ್ಣ, ನಾಯರ್ದ ಎಲ್ಲಿ ಕಟ್ಟದಾಯನಕ್ಲು ಬಲೆ ಉಂದುಲೆ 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 ಒಂಜಿ ನಿಮಿಷ ಅಕುಲ್ಲೆ ಎತ್ತಿನ ಅಂಚಾಪಣವು. ಬ್ಯಾಂಡ್ ದಕ್ಲಲ್ಲರು. ಸರ್ವ ವಿಘ್ನ ವಿನಾಶಕ ಅಂಚಿನ ವಿಘ್ನೇಶ್ವರ ಎಂತೊಂದು ಸದಾ ನಮ್ಮನ್ನು ಕಾತೊಂದಿಪ್ಪನ ಶ್ರೀ ಅನಂತೇಶ್ವರ ದೇವರನ್ನ ಪಾದಗಡ್ಡ ಬರುದು ಈ ಪುಣ್ಯದ ಮಣ್ಣು ನೆಲೆಯಾತನ ಮಾತಾ ದೈವಿಕ ಶಕ್ತಿಗಳಿಗೆ ಕೈ ಮುಗಿಯೊಂದು ಬಳ್ಳಮಂಜದ ಶೇಷನಾಗ ಜೋಡುಕರೆ ಕಂಬಳ ಕೂಟಗೂ ನಾಯರದಲ್ಲಿ ವಿಭಾಗದಲ್ಲೂ ಕರೆ ಜಾತೊಂದುಲ್ಲೇರು ಬ್ಯಾಂಡ್. ಅಣ್ಣ, ನಾಯರಲ್ಲಿ ಕಟ್ಟೆ ಬಾಕಿ ಇತ್ತು ಮಕ್ಕಳು ಕೂಡಲೇ ಕಟ್ಟೆ ತಯಾರಾದ ಬರೋದು. ಬಳ್ಳಮಂಜ ನಾಗಾಭರಣ ಸಮೀಪ ಸಮಿತಿದ ನಾಯಕರಲ್ಲಿ ಎ ಬಿ ಎಲ್ಲ ಕರೆಕ್ಟ್ ಜಾತೊಂದುಲ್ಲ. ನಾಯರದಲ್ಲಿ ಇರೋದು ಕಟ್ಟೆ ಬಾಕಿ ಇತ್ತು ಮಕ್ಕಳು ಸಣ್ಣ ಮಲ್ಪಂದೆ ಕಟ್ಟದ ಬರೋದು. ಏತು ಪೊರ್ಲುಡು ಸಹಕಾರ ಸಿಕ್ಕೊಂಡು ಆತ ಪೊರ್ಲುಡು ಕಂಬಳ ಬೇಗ ಮುಗಿಪೇರಿಗೆ ಅವಕಾಶ ಹಾಕೊಂಡು ಅದೇ. ಗಮನಿಸಲಿ. ಬಲೆ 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 ಮಚ್ಚ ಕೊಡಂಗೆ ನರಿಂಗಾಣ ಮಧುಸೂದನ್ ಶೆಟ್ಟರ್ನ ನಾಗರದಲ್ಲಿ ಒಂದು ಎದುರ್ಲಿತ್ತು, ಎದುರ್ಲಿತ್ತು. ಬಲೆ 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 ಸೂರ್ಯ ಕುದುರು ಆರಾಧ್ಯ ಗೌಡ್ರು ಜಿಲ್ಲೆಯಲ್ಲೂ ಅಲ್ಲ ಒಂತೆ ಎದುರ್ಲತ್ತಲ್ಲಿ ರದ್ಗತೆ ಎದುರು ಜಪ್ಪರೆ ಹಾಪಡುತ್ತೆ ಅಲ್ಪನೇ ಉಂಟಾಗ ಅವ್ನು ಪರದು ನಾಡೆ ಅಂತ ಬೋಲಿ ಎದುರ್ಲತ್ತಲ್ಲಿ. ವೇಣೂರು ದೇವರಪ್ಪಕ್ಕೆ ಲಕ್ಷ್ಮಣ ಸಂದೇಶ್ ಕುಲಾಲ್ ನಾಗರದಲ್ಲಿ. ಬಲೆ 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 ಕನ್ನಡಕ ಅಂತರ ಗೊತ್ತು ರಾಜೇಂದ್ರ ನಾಯ್ಕರನ್ನ ನಾಯಕರಲ್ಲಿ. ಗಮನಿಸಲಿ, ಜಟ್ಟಿ ಸುತ್ತದೆ ಟೈಮಿಂಗ್ ತೂಪ ಚಾನ್ಸ್ ಜಟ್ಟಿ ಸುತ್ತದೆ. ಅವರು ನಾಲ್ಕು ಜಗನ್ನಾಥ ಪೂಜಾರಿನ ನಾಯಕರಲ್ಲಿ 11 11 ಜಟ್ಟಿ ಸುತ್ತದೆ ಟೈಮಿಂಗ್. ಹಾ? ಇತ್ತೇನೆ, ಇತ್ತೇನೆ. Kodiapadavu Myra Akshar Shivananda Kulal Shivananda Salian. Mangaji Satyashree Nilaya Babu Likhith Salian ನಾಯಕರಲ್ಲಿ. Hello ಎಲ್ಲೂ ಪೊಹೋಂದಿಪ್ಪು ಅದು ಈ ಸುತ್ತಲೂ ಚಾನ್ಸ್ ಮಲ್ಪರೆ ಅಪ್ಪಜಿ. ಎಂಕುಲ ರತ್ನಾಕರ್ ಸಮಸ್ಯೆ ನಮ್ಮ ಸಮಸ್ಯೆ ಆಯ್ತು. ಅವು ಸಂಚಾರ ಸಮಸ್ಯೆ ಆಗ್ತದೆ, ಇಕ್ಕೆ ಚಾನ್ಸ್ ಇದ್ವಿ. ದಯವಿಟ್ಟು ಗಮನಿಸಲೆ ಚಾನ್ಸ್ ಏರ್ಪಟ್ಟುಕೊಂಡ ರವೀಂದ್ರಾಚಾರ್ಯನ ನಾವಿರದಲ್ಲಿ. ಅಣ್ಣ ನಾಯರಲ್ಲಿ ಇರಬೇಕು ಒಂದು ಜಲ್ದಿ ಮಲ್ಪುಲೆ ಪಕ್ಕಾನೆ ಪಂಪಿನ ಒಂಚೂರು ಆಲೋಚನೆ ಮಾಡ್ಕೊಂಡು ನಿಕ್ಕಲ ದಾಯ ಪನ್ನೊಂದು ಅಂದ್ರೆ ಒಂಚೂರು ಆಲೋಚನೆ ಮಾಡ್ತಾರೆ ಎಡ್ಡೆ ನಿಕುಲು ನಿಖಲ್ನಾಥ್ಗೆ ಎಪ್ಪು ಎಂಕುಲು ಪನ್ನೊಂದು ಎಪ್ಪು ನಿಕ್ಕ ದಾಲ ಅರ್ಥ ಇದ್ದಿಲ್ಲ ಲೆಕ್ಕ ಹಾಕೊಂಡು. ಅಣ್ಣ ಬಲೆ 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 ಜಾತಿರ್ಲು ಬಲೆ ಬಲೆ. ಇತ್ತಲು ಸಮನೆ ಕಿರಣ್ ಚರಣ್ ಪೂಜಾರ್ಯನ ನಾಯಕರಲ್ಲಿ ಬರೋಣ ಬರೋಣ ಜಪ್ಪ. ಬಲೆ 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 ನಿಖಿಲ ಬಲೆ. ಮೂರು ಗೋಳಿ ಕೋಡಿ ಮನೆ ಸಂತೋಷ್ ಪೂಜಾರ್ಯನ ನಾವಿರದಲ್ಲಿ. ಬನ್ನಿ. ಕಾರಂಜಿ ಕಾವಲಕಟ್ಟೆ ಸಂತೋಷ್ ಶೆಟ್ಟರ್ನ ನಾಯರದಲ್ಲಿ ಒಂದನೇ ನಂಬರ್ದ. ಕಾರಂಜಿ ಕಾವಲಕಟ್ಟೆ ಸಂತೋಷ್ ಶೆಟ್ಟರ್ ನಾಯರದಲ್ಲಿ ಎರಡನೇ ನಂಬರ್. ಹಲೋ ರಾಜಣ್ಣ. ಹಲೋ ಶಾಂತಿಗೌಡು ಸಿಂಧು ಬಿಂದು ಸಂಜೆ ಸಂಜೆ ಓ ದಾದ ಬರಲಿ. ಜತ್ತಿಯರು ಚಾನ್ಸ್ ಆತ್ ಜತ್ತಿಯರು ನಂದು. ಸೆನ್ಸಾರ್ದ ಸಮಸ್ಯೆ ಇದ್ರೆ ಅದು ಅವು ಎಲ್ಲೂ ಪಾಸ್ ಆದಾಗ ರಗಳೆ ಹಾಕೊಂಡು ಅಂತ ಜತ್ತಿ ಸುತ್ತದ ಎರಡನೇ ಸರ್ತಿ ಚಾನ್ಸ್ ಉಂಟು. ಹಾ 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 ಓಕೆ ತಡಮಲ್ ಪೆರಗಿಜ್ಜಿ ಇಂಥ ಗಿಡದ ಬರ್ತಾರ ಅವೇ ಸೀರಿಯಲ್ ಪ್ರಕಾರ ನಿಕ್ಲಾತಾರೆ ಚಾನ್ಸ್ ತಯಾರ ಏರ್ಪೋಡು. ಆತೆ ಬರಡು. ಮುಗುರು ಕೋರಿಯಾರು ಗಾನ್ವಿ ನಿತೀಕ್ಷಾ ಗೌಡರು ಬಿಳಾಲುಪ್ಪಾರ ಗೊತ್ತು ದಿನೇಶ್ ಅಣ್ಣಿ ಪೂಜಾರ ನಾವೆಲ್ಲಿ ಬಲಿ ಬಲಿ. ನಾಯರ್ನೆಲ್ಲ ಜಲ್ದಿ ಮಲ್ಪಡ ದಾರ ಕತೆ ಒಂದು ಎಕಡೆ ಪಕ್ಕ ಪರಮುಲ್ಲ ಒಂದು ಚೂರಾಂಗ್ಲ ಅರ್ಥ ಮಲ್ತೊಲ್ಲೆ ನನ್ನ 15 ನಿಮಿಷದಲ್ಲಿ ನಾಯರ್ನೆಲ್ಲ ಕರೆಕ್ಟ್ ಗೊತ್ತಾವರು ಧೈರ್ಯ ಗಮನಿಸಲ್ಲ ಬೊಕ್ಕ ಮಾತ್ರ ಅವಕಾಶನೇ ಇಜ್ಜಿ. ಬಳ್ಳಬಂಜದ ಕನ್ನಡ ದೇವೇಂದ್ರ ಕಂಬಳ ಪಂಪನವರು ಇತಿಹಾಸದ ದಾಖಲಾದ ವಿಚಾರ. ಇಡೀ ಬಹುಮಾನ ಪಡೆಯರಲ್ಲಿ ಬರ್ತಾನ ಕಮ್ಮಿ ದೇವರನ್ನ ಕನ್ನಡರ ಗಿಡದ ಬೋರ್ಡ್ ಬರ್ತಾನ ಎಲ್ಲ ಯಜಮಾನರ ಅಂಚಾರಿ ಈ ವರ್ಷ ಜೀರ್ಣೋದ್ಧಾರ ಕಾರ್ಯಕ್ರಮ ಶುರುವಾತ ಅದು ಬಯ್ಯದ 5 ಗಂಟೆಗೆ ಬಾಲಾಲಯದ ದೇವರನ್ನು ಪ್ರತಿಷ್ಠೆ ಮಾಡಿಸಲು ಕಾರ್ಯಕ್ರಮ ಶುರುವಾತ ಅದು 5 ಗಂಟೆಗೆ ಕಂಬಳ ಮುಗಿಪನ ಅನಿವಾರ್ಯತೆ ಉಂಟು. నేను ಮಾತನಿಗಳು ಅರ್ಥ ಮಾಡ್ಕೊಂಡು ಎನ್ನದೇ ಈಗ ಪಣೊಂಡುಲ್ಲ. ಬರ್ತಾರೆ ನಂಬರ್ ಮೋಜಿ. ಅನ್ನಂದು ಅಕ್ಲೊಂಚೂರು ಪಿರ ಹೊಡೆದು ಬರ್ತೀರಿ ಮುಕ್ಲ ಎದುರು ಬರ್ತೀರಿ. ಅನಂತಾಡಿ ಅರುಣ್ ಮಡಿವಾಳ. ಬರ್ತಾರೆ ನಂಬರ್ 4. ಹಲೋ ಓ ಇತ್ತೆ ನಂಬರ್ ಪಂಟು ಬುಡ್ಚಿ ಇವರ ಜಪ್ಪನ ಉಪ್ಪುದಾರ್ ಪಂಟ ಖಾಲಿ ನಂಬರ್ ಪಂಡಕ್ಕೆ ಕ್ಲಿಯರ್ ಇದ್ದಿ. ಅನ್ನಂದ್ ಅವೇ ಮೂಲ ಪುದಾರ್ ಪಂಪಣ ಕೇಂದ್ರ ಪಂಪಣಗಳ ಇರ್ಲೇ ಜಿರ್ ರಾಜಣ್ಣ. ನಮ್ಮ ಖಾಲಿ ನಂಬರ್ ಪಂಟು ಬುಡ್ಚಿ. ಹಾ ಹಾ ಮಾಯಾ ಬೆಳಲು ಅಂಬ್ಯ ಜಸ್ವಿತ್ ಮೋಕ್ಷಿತ್ ಗೌಡ್ ನಾವೂರ್ ಪಾತೆ ಸಂತೋಷ್ ಆಕಾಶ್ ಪೂಜಾರಿ. ಅಣ್ಣ ಗಟ್ಟಿ ಬಲ್ತೋಡು ಗಟ್ಟಿ ಬಲ್ತೋಡು ಜಲ್ದಿ ಬಲ್ಪೋಡು ನಿಕ್ಲು ಎತ್ತೆರ್ಲು ತಡೆ ಮಲ್ಪೇರ ಇಜ್ಜಿ. ಇದು ಮಹಮ್ಮಾಯಿ ಕಡದ ಅಂಗಡಿ ಮನೆ ನಾಗಪ್ಪೇರು. ಬರ್ತಾರೆ ವೇಣೂರು ನೀರ ಬಲಿಕೆ ವೇಣೂರು ನೀರ ಬಲಿಕೆದ ನಾಗರದಲ್ಲಿ ಇರಲು ನಾಗಪ್ಪ ಬರೋದು ಪುನಃ. ಶ್ರೀ ಚಾಮುಂಡೇಶ್ವರಿ ಪ್ರಸನ್ನ ರಾಯಗೋಳಿಕೊಟ್ಟು ದೇವಪ್ಪ ಎ ಬಿ. ಬರ್ತಾರೆ ಕಲ್ಲಡ್ಕ. Karla ಯುವ ಬಾಂಧವರು ಬಾಬು ಬಾಬು ಯುವ ಬಾಂಧವರು ಬರ್ತಾರೆ ಬಲ್ಲಮಂಜ ನಾಗಭರಣ ಎ ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಬರ್ತಾರೆ ಸವಣೂರು ನಾಲ್ಗೊತ್ತು ಎನ್ಎಚ್ ಮುಡಾಯರು ಎನ್ಎಚ್ ಮುಡಾಯರು ಅದೇ ಪೇರು ವೈಸಿ ಮಾನಂಜ ಚಿದಾನಂದಿರ್ನ ನಾಗರದಿಲ್ಲ ಎ ವೈಸಿ ಮಾನಂಜ ಚಿದಾನಂದಿರ್ನ ನಾಗರದಿಲ್ಲ ಬಿ. ಬರ್ತಾರೆ ಕಕ್ಕೆಬದ ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲೆ ಅನ್ರಿ. ಕಕ್ಕೆಬದ ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲೆ ಅಂದ್ರೆ ನಾಗರದಲ್ಲೇ ಇರಲು ನಾಗಕರೇಟ್ ಬರೋದು. ನಾಯರ್ ಪಗರ್ದ ಬಲ್ಲೆನಾ ನಾಯರ್ ಪಗರ್ಲೆ ತಡ ಮಲ್ಪೇರ್ ಇಜ್ಜಿನಮ್ಮ. ಹಲೋ ನಿಕ್ಲಿ ಗಂಧ ಬಣ್ಣ ನಾಯರ್ ಪಗರ್ದೆ ಬರೋದು. ಆ ಒಂದುಂಡು ಅಂಚ ಅದು ಮಾತ ಇರ್ಲಿನ ಯಜಮಾನ್ರನ್ನ ಕುಲ್ಲ ಒಂಜಿ ಪೊರ್ಲದ ಸಹಕಾರ ಕೊಂಡು ಇಡೀ ಪ್ರಪಂಚ ತೂಪುಂಡು. ಬಳ್ಳಮಂಜದ ಕಂಬಳಡು ಏತು ಜೊತೆ ಇರ್ಲು ಇತ್ತಾನ್ ಪನ್ಪುನ ಪ್ರಶ್ನೆ ಇತ್ತು. ಆತ ಜೊತೆ ಇರ್ಲೇನೆ ಎಂಚ ಸಹಕಾರ ಕೊರತು ಬೇಗ ಮುಗಿತೇರಂದು ಪನ್ಪುನವು ನೇತ ಕುದಾರಿತ್ತಿನ ಪೂರ ಇರ್ಲೇನೆ ಯಜಮಾನ್ರಗಳಿಗೆ ಸಂದಳು ದಯದೀದು ಗಮನಿಸಲಿ. ಅಲೆ ಬಿಡ್ತಾರೆ ಪುದುವೆಟ್ಟು ಸನತ್ ಕುಮಾರ್ ಜೈನ್ರೇನ. ಮರಕಳ ದಿವಂಗತ ಅವಿನಾಶ್ ಮರಣಾರ್ಥ. ಬರ್ತಾರೆ ಗೇರ್ ಕಟ್ಟಿಕೊಂಡೆ ಕಪೂರ್ ಸಾಹೇಬ್. ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನ್ನ ನಾವಿರದಲ್ಲೇ ಇರಲು ಕರೆಕ್ಟ್ ಜಾತೊಂದಿಲ್ಲ. ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನ್ನ. ಬರ್ತಾರೆ ಸತ್ಯ ಶ್ರೀಮಾಂಗಾಜಿದಾಕಲು. ಓ ಹಲೋ ಗಡಿಬಿಡಿ ಮಲ್ಕೊಡ್ತೀರಿ ಲಿಸ್ಟ್ ಕಡಪುಡ್ದು. ಬರ್ತಾರೆ ಪುತ್ತಿಲ ಹೊಸ ಮನೆ. ಬರಬೇಲು ಕುಕ್ಕೇಡಿ ಜಯ ಪೂಜಾರನ ನಾಗರದಲ್ಲಿ ಇರಲು. ಬರ್ತಾರೆ ಬಲ್ಲಮಂಜ ನಾಗಭರಣ ಬಿ. ಬಳ್ಳಮಂಜ ನಾಗಭರಣ ಎರಡನೇ ನಂಬರ್ ಇರಲು. ನಾಗ ಕರೆಕ್ಟ್ ಬರೋದಿಲ್ಲ ಅಣ್ಣ. ಹಲೋ ಓ ಓ ಇದೇ ರೇಟ್ ಒಂದು ಪುದರ್ ಪನ್ನುಂಚಿ ದಯಪಂಡ ಪುದರ್ ಪಂಡಿಜಿಂದ ಅಕಲೆ ಬೇಜಾರಾಪುಂಡು. ಅನ್ನ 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 ಪುದರ್ ಪನ್ಪುಜೇರೆ ನಿಧಾನೋಡು ಪಂಕ ಆತೆರ್ನ ಪುದರ್ಲ ಪಂಕ ಇಲ್ಲಿಂದ ಒರಿಯನ್ನ ಬುಡ್ದು ಒರಿಯನ್ನ ಪಂಡ ಅವು ಸರಿಯಾಪುಂಡು ಅತ್ತೆ. ಇದೆಲ್ಲ ಸುದ್ದಿ ಆಯ್ತು ಬಾರ್ ಬಂದಾಗ ಅಕಲ್ನ ಮಾತ ಪಂಡೇರು. ಪುಟ್ಟಿಲ ಕಟ್ಪಾಡಿ ಅಣ್ಣಿಗೌಡ್ರನ್ನ ಬುಡ್ತಾರೆ. ಕಾರಿಂಜ ಕಾವಲುಕಟ್ಟೆ ಬಿ ಕಾರಿಂಜ ಕಾವಲುಕಟ್ಟೆ ಸಂತೋಷ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿ. ಹಲೋ ಓ ಸ್ಪರ್ಧೆಗೆ ಏರಾಂಡ್ಲ ಭಾಗವಹಿಸುವ ಜೊತೆ ನಿತ್ತಂಡ ದೇವರನ್ನ ಕಂಬಳ ನಡಿಸುತ್ತ ಗಿಡದ ಪೋಪು ಹಂಚುತ್ತನ ಇರಾದೆ ಇತ್ತಂಡ ಧೈರ್ಯದ ಏನು ತೆರಿಪ ಹೊಡೆದು ಹಾಗೆ ಸ್ಪರ್ಧೆ ಶುರು ಮಲ್ಪೆ ತುಂಬ ಗೊತ್ತಾಂಡೆ ಇಟ್ಟೆ ಅತ್ತೆ. ಬುಡ್ತಾರೆ ಕೋಲ್ನಾಡು ಚೌಕ. ಕೊಲ್ನಾಡು ಚೌಕದಲ್ಲಿ ನಾಗ ನಾಗ ಕರೆಕ್ಟ್ ಬರೋದು ಪುನಃ ಕೊಲ್ನಾಡು ಚೌಕ. ಕರಿ ವರ್ಷ ಮುಂದೆ ಜವಣೇರ್ ಮಾತ ಕಂಬಳ ಸಮಿತಿ ಕೆಲಸ ಮಾಡ್ತಾ ಜವಣೇರ್ ಮಾತ ಪುಲ್ಯ ಮುಟ್ಟ ಕಂಬಳ ಆತ್ಮರಂಚಲ್ಲ ಒಂದು ವ್ಯವಸ್ಥೆ ಇರಲು ಬತ್ತಲು ಮಲ್ಕೊಂಡು ಒಂದು ಪಣಪು ಮಾಡಿ ಮುಟ್ಟ ತಯಾರಾದಿತ್ತೆ. ಅಲ್ಲೇ ಬರ್ತಾರೆ ಸವಣೂರು ನಾಲ್ಕು ಗೊತ್ತು. ಅನಿವಾರ್ಯ ಕಾರಣ ದೇವಸ್ಥಾನದ ಜೀರ್ಣೋದ್ಧಾರ ಶುರುವಾಪು ಅದು ಬೈಯಾಡು 5 ಗಂಟೆ ಕಂಬಳ ಮುಗಿಪುನ ಅನಿವಾರ್ಯತೆಗೆ ಬೈದಿನ ಅಂಚಾದು ಪಾಲ್ಪಡೆ ಒಂದು ಮಾತ ಇರಲಿ ಯಜಮಾನರನ್ನ ಇಂದಿನ ಕಡಿ ಕಡಿ ನೆನಪು ಅಂತ ಉಳ್ಳದಾಯ ಬಂಡ ನಿಖಲ ಪೊರ್ಲದ ಸ್ಪಂದನ ತಿಕ್ಕಂಡ ಕಂಬಳ 5 ಗಂಟೆಗೆ ಅಲೆ ಬರ್ತಾರೆ ಅನಂತಾಡಿ. ಅಣ್ಣ ಅಲ್ಪ ಕಂಡೋಡು ಎರ್ಲಿನ ಜಪ್ಪಡದು ಕಂಡೋಡು ಗಾಡಿ ದಿಯರು ಜೈನ್ ಗಾಡಿ ಪೂರ ಮಿತ್ತು ಬತ್ತಂ ಪೋಡು ಏರೋ ರಡ್ಡು ಗಾಡಿ ದೀತರಿಗೆ ಅಲ್ಪ ಎರ್ಲಿನ ಅಲ್ಪ ಜಪ್ಪಡದು ಗಾಡಿ ಪೂರ ಮಿತ್ತು ಪೋಡಣ. ಬರ್ತಾರೆ ಮಾಮಾಯಿ ಕಲ್ಲೇರಿ ಮಹಮ್ಮಾಯಿ ಕಲ್ಲೇರಿ ಅಣ್ಣ ನಾವೇರ್ದಲ್ಲೇ ಇರಲು ನಾನು 5 ಮಿನಿಟ್ ಪುರುಷೊತ್ತುಂಡು ಬುಕ್ಕ ಕರೆಕ್ಟ್ ಜಪ್ಪೇರಿ ದಯದೀದ್ ಗಮನಿಸಲಿ 5 ಮಿನಿಟ್ ನಾವೇರ್ದ ಎಲ್ಲಿ ಇರಲು ಕಟ್ಟದಾಯ ನಕಲು ಬರಡು. ಹಲೋ ಓ ಗಿಡ ಒಂದು ಪೋಯಿ ನಕಲು ಕೂಡ್ಲಿ ಚಾನ್ಸ್ ಕಾತಾರೆ ಬರು ನನ್ನ ಬರಡು ಬರಡು. ಬಲ್ಲಮಂಜದ ಕಂಬಳ ಬಾರಿ ಪೊರ್ಲು ನಡತೊಂದು ಪೋಡಾಣ ನೆಕ್ಕೊಂಜಿ ಪಿರವುಡು ದೈವಿಕ ಶಕ್ತಿದ ಒಂದು ಶಕ್ತಿಲ ಉಂಟು, ಕೃಪೆ ಉಂಟು, ಆಶೀರ್ವಾದ ಉಂಟು. ಶ್ರೀ ಅನಂತೇಶ್ವರ ದೇವರನ ಪುಣ್ಯ ಪಾದದ ಒಂಜಿ ಆರಾಧನಾ ಪ್ರತೀಕವಾದ ನಡಪುನ ಕಂಬಳಲೆಡ್ ಬಳ್ಳಮಂಜದ ಈ ಅನಂತೇಶ್ವರ ಸ್ವಾಮಿನ ಈ ಜಾಗೆಡ್ ಈ ಮಣ್ಣು ನಡತೊಂದು ಪುನಃ ಕಂಬಳಲ ಬರ್ತಾರೆ. ಪವಿತ್ರವಾಯಿನ ಶಾಂತಿಗೋಡು ಸಿಂಧು ಬಿಂದು ಶಾಂತಿಗೋಡು ಸಿಂಧು ಬಿಂದು ನಾವೆರ್ದ ಎಲ್ಲ ವಿಭಾಗದ ಇರಲಿ. Venur ಕಜೆ ಗಟ್ಟಿ ಮಲ್ತೋಡು ಬುಡೋಡು ತಡ ಮಲ್ಪೆರ ಇಜ್ಜಿ ಭಾರಿ ವರ್ಷೋಡು ಒಂಜಿ ಹಿರಿಯ ಎರು ಉಡುಪುನಲ್ಪ ಒಂಜಿ ಹಿರಿಯ ತೀರ್ಪುಗಾರರ ಬುಡ್ತಾರೆ ಕಾವಲು ಭಾರಿ ಕಟ್ಟೆ. ಅನುಭವ ಪುನರ್ ವೇಣೂರು ಕಜೆ ಮಹಾವೀರ ಜೈನರು ಕಂಬಳಕೂಟಗೂ ಆಗಮಿಸಿದ್ದಾರೆ. ಬಳ್ಳಮಂಜದ ಕೂಡ ಆಗಮಿಸೈನ ಮಹಾವೀರ ಜೈನರಿಗೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮಲ್ಪೆರಜ್ಜಿ ತಡ ಮಲ್ಪೆರಜ್ಜಿ ಹಲೋ ಅಂತ ಬನ್ನಾಣಿಗಳು ನಾಯರ್ ಬಾಗರ್ದೆ ಬರೋಡು ತಡ ಮಲ್ಪುಣ ವಿಚಾರಣೆ ಇಜ್ಜಿ ಅತ್ತೆ ಅಂದು 5 ಗಂಟೆಗೆ ಕಂಬಳ ಮುಗಿಯೋಣ ವಾ ನಮ್ಮನೆ ತಡ ಅಲೆ ಬರ್ತಾರೆ ಮಾಯಾ ಬೇಲ ಅಲ್ದಾಗ್ಲು ಅಲ್ಪ ವೇದಿಕೆದ ಬಲ ಸೈಡ್ ರಡ್ಡ್ ಕಾರ್ ಪಾರ್ಕ್ ಮಲ್ತದೆ ದಯ ಮಲ್ತದೆ ಬೈಲು ಮಜಲ್ ಮೋಜಿಗೋಲಿ ಗೋಡಿ ಮಣಿಲ MH 9489 KA 04 ಒಂದನೇ ನಂಬರ್ ಎರಡನೇ ನಂಬರ್ ನಾವು ಡೆಲ್ಲಿ ಭಾಗದ ಭಾಗವಹಿಸ್ತಾರೆ ಬಲ್ಲಮಂಜದ ಕೂಟಕ್ಕೂ ಭಾಗವಹಿಸ್ತಾರೆ ಕರೆಕಿದ್ದ ತೊಂದರೆ KA 19 P 8863 KA 19 P 8863 ದಯ ಮಲ್ತದೆ ಅಲ್ಪ ಪಾರ್ಕ್ ಮಲ್ತನ ಕಾರಿನ ಅಲ್ಪ ದೆಪ್ಪಡು ಬಂದು ಕೇನೊಂದುಲ್ಲ ಅಲ್ಪ ಎರ್ಲು ಬರ್ಪುನ ಜಾಗ ದಯಮಲ್ತ ಅಲ್ಲಿ ಕಾರ್ ಬರ್ತಾರೆ ನಾವು ಪದ KA 19 P 8863 ಎರ್ಲೆ ಜಪ್ಪವನ ಅಲ್ಪ ಎರ್ಲೆನ ಜಪ್ಪವನ ಅಲ್ಪ ಒಂಜಿ ಜಪ್ಪಯಾರ ಜಾಗೆ ಉಂಡು ಅಲ್ಪ ನಿಕಲು ಮಾತ ಗೊತ್ತಿತ್ತದ ಗೊತ್ತಿಂಜದೇನ ಕಾರ ದಕ್ಕಲು ವಾಹನ ದೀತರಿಗೆ ಅಲ್ಪ ಎರ್ಲು ವರಿಷ್ಟೊಂದು ಪೋಂದು ಅಲ್ಲ ಬಂಗ ಒಂದುಂಡು ದಯಮಲ್ತದೆ ಅಲ್ತದ ಕಾರ್ ದೆತ್ತದು ಏನು ಜಪ್ಪರೆ ಅವಕಾಶ ಮಲ್ತು ಕೊರಡು ಇಲ್ಲ ಕಾರ್ ಇಲ್ಲ ಡ್ಯಾಮೇಜ್ ಆವೊಂದುಂಡು ಬರ್ತಾರೆ ಮಾಮಾಯ ಕಲ್ಲಿರದ ರಡನೇ ನಂಬರ್ದ ಬಳ್ಳಮಂಜದ ಕಂಬಲಗೆ ಪುರಾತನ ಹಿನ್ನೆಲೆ ಉಂಟು. ದೇವರನ ಆಶೀರ್ವಾದ ಮುಗುರು ಕೋರಿಯಾರ್ ಅನ್ನ ಶಾಮಿ ಹಣದಕ್ಕಲು ಅವರ ಈ ತಾರೀಕು ಬರೋಡನ್ನ ಇದೆ ಕೌಂಟರ್ ದಾರೆ ಬರೋಡು ಮಂಜೊಟ್ಟಿದ್ದಾಳೆ ಸೈಡ್ ಕಟ್ಟ ಪತ್ತೊಂದೇ ಬಲೆ ಶಾಮಿ ಹಣದಕ್ಕಲು ಮಂಜೊಟ್ಟಿದ್ದಾರೆ ಬನ್ನಾಗ ಸೈಡ್ ಕಟ್ಟೊಂಜಿ ಪತ್ತೊಂದೇ ಬಲೆ ಅಣ್ಣ ಈ ತಾರೀಕಲ ಬರೋಡು ರಾಜೀವಣ್ಣ ಆ ತಾರೀಕಲ ಬರ್ತೀರಿ ಅಂದ ಅಂದ ಅಣ್ಣ ನಾವಿರದಲ್ಲಿ ಭಾಗದ ಕಲಿ ಜಪ್ಪನ ಎತ್ತರ ನನ್ನ ಕಡೆಯತ ಒಂದು ನಿಮಿಷದ ಅವಕಾಶ ಉಂಟು. ನಾವಿರದಲ್ಲಿ ಕಡೆಗೆ ಜಪ್ಪರ ಒಂದು ನಿಮಿಷದ ಅವಕಾಶ ಉಂಟು. ಯಾಕಂದ್ರೆ ಪಂತ ಜಪ್ಪು ನಕಲಿತನ ಮಂಜುಟಿ ಜಪ್ಪರ ಎತ್ತರ ದಯಮಲ್ತ ಬರೋಡು ಬೊಕ್ಕ ಪಿರೋಡಿ ಬೋದು ಜಪ್ಪೋಡು ಅಪ್ಪು ದಯಮಲ್ತದೆ ಪಲ್ಲ ಮಂಜಿನ ಕಂಬಲಕ್ಕೆ ಭಾರಿ ಸಂತೋಷ. ನಾವು ಮಾತ ಭಾಗವಹಿಸೋದ ನಿಕ್ಲೆ ಮಾತ್ರ ಆದರಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಮಂಜುಟಿ ಜಪ್ಪರ ಒಂದು ನಿಮಿಷ ಅವಕಾಶ ಉಂಟು. ದಯಮಲ್ತದೆ ಮಂಜುಟಿ ಜಪ್ಪರ ನಾವು ಡೆಲ್ಲಿ ಭಾಗದಲ್ಲಿ ಬರೋಣ. ಒಂಜಿ ವ್ಯಾಗನರ್ ಬುಕ್ಕೊಂಜಿ ಎಸ್ಟಿಲು ರಡ್ಡ್ ಕಾರು ಪಾರ್ಕ್ ಮಲ್ತಾರೆ ದಯಮಲ್ತೆ ಎಪ್ಪುಲೆ ಅಲ್ಪರ್ದು ಗಾಡಿಗೆ ದಾಲ ಹೆಚ್ಚು ಕಮ್ಮಿ ನಮ್ಮ ಜವಾಬ್ದಾರಿ ಅತ್ತು ಅಂಚಾಲ ಮಸ್ತ್ ನಮಕ್ ತೊಂದರೆ ಒಂದು ದಯಮಲ್ತದೆ ರಡ್ಡ್ ಕಾರನ್ನ ಪಾರ್ಕ್ ಮಲ್ತದೆ ರಿಪೋರ್ಟ್ ಬಂದಕ್ಕೆ ಏನೊಂದಿಲ್ಲ. ಅಣ್ಣ ಬರೆಪ್ಪು ನಕ್ಲು ಬರವಣಿಗೆ ದಕ್ಲಿ. ಹಲೋ ಹಲೋ ಪಲ್ಲೆ ಪಲ್ಲೆ ಚಾನ್ಸ್ ಬರ್ಪಣಾಕ್ಲಂಡ ಈ ತಾರೀಕು ಎತ್ತೋಡು ಒಂಜ ತೇರ್ಲು ಚಾನ್ಸ್ ಗಿಟಾರೆ ಬೈಜೇರು ರಡ್ಡು ಜತೆರ್ಲು ಮುಲು ಗೇಟ್ ದಾಲ್ ಪೋಲ್ಲ ಬಾಕಿ ತೇರ್ಲು ಬೈಜೇರು ಚಾನ್ಸ್ ಆಗ್ಲಿ ಬರೋಡು ರತ್ನಾಕರ್ರೆ ಅನ್ಪ ನಾವಿರದಲ್ಲಿ ಭಾಗದಕ್ಕಲನ್ನ ಚಾನ್ಸ್ ಗಿಡ ನಕಲು ಚಾನ್ಸ್ ಗಿಡಾರ ಸ್ಪರ್ಧೆ ಗಿತ್ತ ನಕಲು ದಯಮಲ್ ತಾ ತಾರೀಕು ಬೋಡು ಓ ಮೂಲು ಗೇಟ್ the ಜವಾಬ್ದಾರಿದ ಜವಾಬ್ದಾರಿನ ವಹಿಸೊಂದು ನಕಲಿ ಗೇಟ್ ಅಲ್ಪ ಇಚ್ಚಾರಣ್ಣ ಗೇಟ್ ಜವಾಬ್ದಾರಿ ದಾಖಲೆ ಆ ತರ ಇಟ್ಟು ಬೋಡು ಬರೋಡು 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 ದಾಖಲೆ ಇಪ್ಪರೋಂಡ ಅಕ್ಲೆ ಜವಾಬ್ದಾರಿ ಕೊಡ್ತಾನೆ ಬೊಲ್ಪ ಕೊಡೇನಿ ಅಕ್ಲೆ ನಿಜವಾದ ಕೊರ್ನೇರ್ದಾರ ಅಕ್ಲೆ ಮೂಲ ಉಂತೋಡಿ ಅಕ್ಲೆ ಅಮರ್ ತುಂಬು ಬೋಡು ಅತ್ತೆ ನಮ್ಮ ಕಂಬಲತ್ತೆ ಅಂದ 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 ಕೊಡ್ತಾರೆ ಕಡಬಂಕಣಿ ಹಲೋ ಓ ಬಳ್ಳಮಂಜದ ಶೇಷನಾಗ ಜೋಡುಕರೆ ಕಂಬಳ ಕುಟುಂಬ ಇದನ್ನ ನಾವಿರದ ಬಲ್ಲ ವಿಭಾಗದ ಇರಲಿಲ್ಲ ಯಜಮಾನರಾಗಲಿ ಕಂಬಳ ಸಮಿತಿಯ ಪರವಾದ ದೇವಸ್ಥಾನದ ಆಡಳಿತ ಮಂಡಳಿದ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂಡುಳ್ಳಣ್ಣ. ನಾವಿರದ ಮಲ್ಲ ಇರಲಿಲ್ಲ ಯಜಮಾನರ ಧೈರ್ಯದ ಗಮನಿಸಲೆ 10:45 ಗಂಟೆಗೆ ಸರಿಯಾದ ಬರ್ತಾರೆ 10:45 ಗಂಟೆಗೆ ಸರಿಯಾದ ನಾವಿರದ ಮಲ್ಲ ಇರಲಿ ಮೂಡೂರು ಕಟ್ಟದ ಕರೆಕ್ಟ್ ಜಪ್ಪರೆ ತಯಾರಾದ ಬರೋಡು ಧೈರ್ಯದ ಗಮನಿಸಲೆ. ನನ್ನ ಅರ್ಧ ಗಂಟೆದ ಪುರುಷತ್ತು ಉಂಟು ತಡಮಲ್ಪೆರೆಗೆ ಇಜ್ಜಿ ಬಯ್ಯ 5 ಗಂಟೆ ಕಮ್ಮಣ ಮುಗಿಪೆರೆಗೆ ಉಂಟು ಅಂತ ಅದು ಪೂರ್ವದ ಸಹಕಾರ ಕೊಡೋದು ನಿಖಲ ವಿನಂತಿ ಮಲ್ತೊಂದುಲ್ಲ. ಅದೇ ಅಣ್ಣ ಒಂಜಿ ಪುದರ್ ಪುದರ್ ಬಂದ್ ಬೋಲಿ ಕಾರಿಂಜಿ ಶ್ರೀ ರಕ್ಷಾ ಸಂಜೀವ್ ಆರ್ಯನ್ ಅಣ್ಣ ತಿರ್ಗಾರಜೆ ಇರ್ಲಿನ ಗಟ್ಟಿ ಮಲ್ತವಲ್ಲ ನಿಗ್ಲು ಅದು ನಿಖಲಿಗೆ ಒಂಜಿ ಈತು ಪೊರ್ತು ಬಂಡಲ ಗೊತ್ತಾದ ಜನ ಅಣ್ಣ ಚಾನ್ಸ್ ಗಿಡ ಇರ್ಲು ಕೂಡಲೇ ಆತರಕ್ಕೆ ಬೋಡು ಬರ್ತಾರೆ ತಡಮಲ್ ಪೆರಿಜಿ ಹಲೋ ಓ ಚಾನ್ಸ್ ಇರ್ಲಿಲ್ಲ ಬಿಡು ಒಂಜಿ ಪನೋಡ ಓ ಚಾನ್ಸ್ ಇರ್ಲಿಲ್ಲ ಬಿಡು ಪನಗ ಪನೋಡು ಒಂದು ನನ್ನ ಕರೆಂಟ್ ಗೇಟ್ದ ಉಳ್ಳೇರು ಗೇಟ್ದ ಯಾವ್ದು ಬರದಾಗ್ಲೆ ಮೂಲ ಇಜ್ಜೇರು ಅಣ್ಣ ನನ್ನ ಒರಿಯೊರಿ ನಾನು ಮೇಲೆ ಲಿಪ್ಪರೇಜ್ ಅಣ್ಣ ಏರೇರು ಓ ಜವಾಬ್ದಾರಿ ಕೊಡ್ತಾನ ದಯಮಲ್ತದ ಗೇಟದ ಜವಾಬ್ದಾರಿ ದಕ್ಕಲು ನಿಖಲು ಸುರು ಕಲ್ಪ ಒಪ್ಪೋಡು ಆ ಜವಾಬ್ದಾರಿ ನಮ್ಮ ಪೋಡಾಡಿ ಗೇಟ್ದ ಜವಾಬ್ದಾರಿ ದಕ್ಕಲೆ ಗೇಟ್ ದಾರೆ ಪೋಡಣ್ಣ ನಿಖಲು ಪ್ರತ್ಯೇಕ ಲೆಪ್ಪರೇಜ್ ದಯಮಲ್ತದ ಅಣ್ಣ ಗೇಟದ ಜವಾಬ್ದಾರಿ ದಕ್ಕಲ ಅಣ್ಣ ಈ ತಾರೀಕು ಬರಡು ಬರ್ತಾರೆ ವಯಸ್ಸಿ ಮಾಣಿಂಜ ಬರ್ತಾರೆ ಕೇಲ ಕಾಸಿಪಟ್ನ ಬರ್ತಾರೆ ಮರಕಡ ಸದಾನಂದ ಹೆಗ್ಡೆ ಅವರು ವೇದಿಕೆಗೆ ಬರಬೇಕಾಗಿ ವಿನಂತಿ. ಕೊಡ್ತಾರೆ ಹಲೋ ಚಾನ್ಸರ್ ಬತ್ತಿತ್ತಾರ ಗೇಟ್ದ ಜವಾಬ್ದಾರಿ ದಾಖಲೆ ಇಚ್ಚಾರಣ್ಣ ಮುಲ್ಪ ದಯಮಾಲ್ತದ ನೀಕ್ಲಿ ಓಲಿತ್ತಾರನ ಈ ತಾರೀಕು ಬರೋಡು. Hello ಓ gate ದಕ್ಲಿಗೆ ಮಾತ್ರ ಮೀಟಿಂಗ್ ಮಾತ್ರ ಇಲ್ಲ, ಬೇತೆ ಬೇತೆ ಜನಗಳಿಗೆ ಬೇತೆ ಬೇತೆ ಜವಾಬ್ದಾರಿ ಕೊಡ್ತುಂಡು. ಅಕಲ ಕೆಲಸ ಅಕಲ ಜವಾಬ್ದಾರಿ ನಿರ್ವಹಣೆ ಮಲ್ತೊಂದುಲ್ಲೇರು. ಅಂಚನೆ ಗೇಟ್ ದಲ ಹರಿಶಣ್ಣ ದೆಲ್ತೊಟ್ಟು ಹರಿಶಣ್ಣ ಅವಳು ಗೇಟ್ ಇದೆ ಏನೆಂದು ಒಂಜಿ ತುಳೆ ಅವಳು ಗೋಪಾಲ್ ಮೇಸ್ತ್ರಿಲೆಗೆ ಗೋಪಾಲ್ ತಂಡದಕ್ಲಿಗೆ ಜವಾಬ್ದಾರಿ ಕೊಡ್ತುಂಡು. ಆರು ಜನ ತಂಡದಕ್ಲು ದಯಮಲ್ತದ ಗೇಟ್ ದಲ್ಪ ಉಪ್ಪರ ನಿಕ್ಲು ಜವಾಬ್ದಾರಿ ಬೇಲೆ ಬರೋಡು ಬರೋಡು ಹಾಕ್ಲಕಲೆ ಜವಾಬ್ದಾರಿ ಉಂಡಾತೆ ಈತ ಲೆಪ್ಪರೆ ಇಜ್ಜಾಕ್ಲಿ ಬುಡ್ತಾರೆ. ಪಣೋಲಿ ಬೈಲು ಭಂಡಾರ ಮನೆ ಓಲುತ್ತದಲ್ಲ ಗೇಟ್ ಇದೆ ಬೋಲೆ ಬೇಗ ಚಾನ್ಸೆಲ್ ಬುಡ್ಪಾರ ಉಂಡು ಗೇಟ್ ದೊಲೆ ಬುಡಿಯಾರ ಉಂಡು ದಯಮಲ್ತ ನಿಕ್ಲ ತಾರೀಕು ಪೋಡು. ಗೋಪಾಲಣ್ಣ ಬೇಗ ಗೇಟ್ ಇದೆ ಬೋಲೆ ಬುಡ್ತಾರೆ. ಬೆಲಾರು ಉಪ್ಪಾರು ಗೊತ್ತು ಅಣ್ಣ ನಿಖಲ ಬಲೆ ಕರೆಕ್ ಬತ್ತ ಸುಮಾರು ಬರ್ತಾ ನಿಖಲು ಬಲೆ ಬಣ್ಣ ಕರಿತೈತೆ ಬುಡ ಅಂದೆಂಗ್ಲು ಅಲ್ಲಿ ಚಾನ್ಸ್ ಗಿಡ ಜಪಡ ಜೀರಿಗೆ ಬುಡ್ತಾರೆ. ಅನಂತ ಗೋಪಾಲ್ ಮೇಸ್ತ್ರಿಲು ಓಲಿತ್ತಿನಲ್ಲ ಗೇಟ್ ಇದೆ ಬೋಲೆ ಬೇಗ. ಕಂಬಳ ಪನ್ನಾಗ ಒಂಜಿ ಅಧ್ಯಕ್ಷರ ಅದರ ವ್ಯವಸ್ಥೆ ಇತ್ತಿರ್ನಲ್ಲ ಇಡೀ ಊರ್ದಕ್ಲು ಒಂಜಾದೆ ಅప్పుడు ಒಂಜಿ ಬರ್ತಾರೆ ಕೇಂದ್ರ ಬೈಲೆ ಎಸ್ ಇತ್ತೇರ್ನ ಏ ಮಾತೆಲ್ಲ ಒಂಜಾದ ಆನಗ ನಮ್ಮ ನಮ್ಮ ಜವಾಬ್ದಾರಿ ನಮ್ಮ ಮಲ್ತೊಂದು ಪೋಯನೇ ಒಪ್ಪರ್ಲ ಅದು ಬರ್ಪುನಿ. ಆ ಕಂಬಳ ಪಂಡ ಅಂಚ ಆವಡಿತ್ತನಿಗೆ ಅಂತ ಪನ್ಪುಣ ಪಾತೆರ ಬರೋಡು ನಾಡ ಬಲ್ಲ ಮುಂಜ ಈ ಕಂಬಳ ಈ ದೇವರನ ಕಂಬಳ ಇದ ಮುಟ್ಟ ಬಾರಿ ಪೊರ್ಲು ನಡ್ತೊಂದು ಪೋತುಂಡು ನಾನು ನಡ್ತೊಂದು ಪೋಪುಂಡು. ಏರೇರೇ ಜವಾಬ್ದಾರಿ ಉಂಡಣ್ಣ ಅಟ್ಲ ದಯಮಲ್ತದ ಅವಳು ನಿರ್ವಹಣೆ ಮಲ್ಪೋಡು ನಿಕ್ಲಲ್ ಪಲ್ಪ ಒಪ್ಪೋಡು ಅಂದ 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 ಆ ತರಕ್ಕೆ ಎಂಕಲ ಮಹಾವೀರ್ ಜೈನರು ಬತ್ತೇರಾ? ಮಹಾವೀರ್ ಜೈನರು ಬೇನೂರು ಕಾಜೆ ಬೈದೇರಾ? ಉಳ್ಳೇರು ಉಳ್ಳೇರು ಉಳ್ಳೇರತ್ತೆ. ಚಾನ್ಸ್ ಇರಲ್ಲ ನಾನ ಅಕಲ ಕ್ರಮದ ಅಂತ ಚೀಟ ಗೇಟ್ ದೊಲೆ ಬಿಡೋಡು ಅಂದು ಓ ಅಂದ ಬರ್ತಾರೆ. B hello chance ಇರಲಿ ಬಿಡ್ಪಣ ಪಣೋಡಣ್ಣ. ನಿಖಲ್ ಇಂಜಿನ ನಾನು ಚಾನ್ಸ್ ಗಿಡ ಅಕ್ಲಾತ್ ಗಿಡ ಬರುತ್ತೆ ಜತ್ತಿರ್ಲು ಬುಡ್ಪಾರ ದಂಡ ಇಡ ಗಂತಾರೆ ಬರೋ ನಿಖಲ ಅಲ್ಲಂತೂ ಸಮಸ್ಯೆ ಸರಿ ಆಗ್ತಂದು ದಯಮಾಡಿ ಚಾನ್ಸ್ ಅವರು ಕರೆಕೆ ಜತ್ತಿ ಬುಕ್ಕ ಚಾನ್ಸ್ ಜತ್ತಿಯವರು ಅಂದು ಗೊತ್ತಾಪುಜಿ ಬುಕ್ಕ ಬಂಡ್ರಲ್ಲ ಹೆಜ್ಜಿ ಕಪ್ಪದ ಕಾತಕ್ಲೆ ಗೋಪಾಲ್ ಮಿಸ್ಟ್ರು ಬರ್ತೀರಾ? ಓ ಗೇಟದಾರೆ ಬರ್ತೀರಾ? ಗೋಪಾಲ್ ಸೆಟ್ ಬಿಡ್ತಾರೆ. ಕಾರಿಂಜ ಶ್ರೀರಕ್ಷ ಹಲೋ ಪಲ್ಲೆ ಚಾನ್ಸ್ ಇರಲು ಬತ್ತ ಸೇಸಕರೆಕ್ ಮುಗುರು ಕೋರಿಯಾರ್ ರತ್ನಾಕರ್ರೆ ಸ್ಕೈವ್ಯೂ ಚಾನ್ಸ್ ಇರಲಿ ಬಿಡ್ಪೋರು ತಯಾರುಳ್ಳಾರತ್ತ ಮೂಲೆ ಉಳ್ಳೇರಿ. ಹಲೋ ಚಾನ್ಸ್ ಇರ್ಲು ಬಣ್ಣಾಗ ಏರೊಂದು ಪನ್ನೋ ಚಾನ್ಸ್ ಗಿಡ ಅವನಕ್ಲು ನಂಬರ್ ಪ್ರಕಾರ ಬತ್ತಾರನ ಕಂಬಳ ಒಂಜಿ ಸಹಕಾರ ಕೊರ್ಲೇಕಲ ಅಪ್ನ ಒಂಜಿ ಪೊರ್ಲುಲ ಅಂದು ಅಂದು ಅತೆ ನಂಬರ್ ಪಲ್ಲೆ ಏರು ಬತ್ತೇರು ಪಲ್ಲೆ ನಂಬರ್ ಬದ್ನೆನ್ಮ ಚಾನ್ಸ್ ಏರು ಮುಗುರು ಕೋರಿಯಾರು ಶೇಷಕರಿಟು ಉಳ್ಳೇರು ಮುಗುರು ಕೋರಿಯಾರು. ಹಲೋ ಗಾನ್ವಿ ನಿದೀಕ್ಷಾ ಗೌಡೆ. ಹಲೋ ಓ ಎರ್ಲು ಕರೆಕ್ಟ್ ಎಂಚ ಜತ್ತ ಅಂಚನೆ ಆ ಸೀರಿಯಲ್ ನಂಬರ್ ಪ್ರಕಾರ ಬತ್ತನ ಇಟ್ಟ ಎಕಡೆ ಅನ್ನಪ್ಪ ಆ ಸುರುಕು ಜತ್ತನಕ್ಲು ಒಡೆಯರು 15 ನಂಬರ್ ಚಾನ್ಸ್ ತಯಾರಾಗ್ತದೆ ನಾವು ಅಂದ ಹಲೋ ಅಣ್ಣ ನಾಯರ್ದ ಎಲ್ಲ ವಿಭಾಗದ ಯಜಮಾನ ಗಮನಿಸಲಿ ನಿಖಲಿಗೆ ನಂಬರ್ ಕೊಡ್ತು ಆ ನಂಬರ್ ಪ್ರಕಾರ ನೀವು ಬರೋ ನಿಖಲಿಗೆ ಎಂಚ ಅವೇ ನಂಬರ್ ಪ್ರಕಾರ ಬಲ್ಲಿ ದುಮ್ಮು ಪಿರ ಬರ್ ತುಂಬ ಬರ್ಚಿ ಇರ್ಲೇನು ಬೊಕ್ಕ ಒಂಜಿ ಇರ್ಲೇನು ನನ್ನ ಗಂತ್ರಿ ದುಂಪಾರಜ್ಜಿ ಗಂತ್ರಿ ಅಂತ ಅವ್ರು ಸಮಯ ಅವು ಜತ್ತಿ ಇರ್ಲು ಅಣ್ಣ ಗಂತ್ರಿ ಗಂತ್ರಿ. Hello hello ಚಾನ್ಸೇರ್ಲು ಬುಡ್ಪ ಶೇಷಕರ number 18 Mogru Koriyar Ganvi Nidhiksha ಗೌಡಿಯರ್ನ ನಾಯರದ ಇಲ್ಲ ಚಾನ್ಸೇರ್ಲು ಬುಡ್ತೇರೆ ನಂಬರ್ 18 ಮೊಗ್ರು ಕೋರಿಯಾರ್ ಗಾನ್ವಿ ನಿದೀಕ್ಷ ಗೌಡಿಯರ್ನ ನಾಯರದ ಇಲ್ಲ ಚಾನ್ಸೇರ್ಲು ಮುಳುಕೇನುಜಿ ಅಣ್ಣ ಎಲೆಕ್ಟ್ರಿಷಿಯನ್ ಅವರು ಇಡೆ ಬೆಲೆ ಆ ತರ್ಡ್ ಪಾತ್ಯನ್ನು ಇಡೆ ಕೇನುಜಿ ಜತ್ತಿ ಇರ್ಲತ್ತ ಪುದರ್ ಪನ್ನೆ 15:45 ಇತ್ತು ಬತ್ತನ ಟೈಮ್ ಒಂದು ಜತ್ತಿ ಇರ್ಲತ್ತ ಅಣ್ಣ ಅಂದೆ ಅಣ್ಣ ಒಂದು ಚಾನ್ಸ್ ಅವತ್ತಾ. ಹಲೋ ನಂಬರ್ 20 ಶೇಷಕರೆಟ್ಟಿ ಶ್ರೀ ಮಹಮ್ಮಾಯಿ ಬೋಳ್ನಡ್ಕ ಜಿನ್ನಪ್ಪ ನಾಯ್ಕನ ನಾಯರ್ದೆಯಲ್ಲಿ ಒಂದನೇ ನಂಬರ್ದ ಚಾನ್ಸ್ ಇರ್ಲು ಶೇಷಕರೆ. ಹಲೋ ಓ ರಾಜವಣ್ಣ ರಾಜವಣ್ಣ ಅವಳು ಪಾತೆಯನ್ನು ಮುಳು ಕೇನುಜಿ ನಿಜವಾದ ದಾಲ ಕೇನುಜಿ ಮುಳು ನಿಗಲು ಉಂಟು ಅಡಿಗೆ ಅಡಿಗೆ ಸೈನ್ ಮಾಡ್ಲಿ ಮೈಕ್ ಆತರ ಕೊರ ಪೋತುಲೆಗೆ ಮೈಕ್ ಕೇಂದ್ರ ಬುಡ್ತೇರೆ ನಂಬರ್ 20 ಶ್ರೀ ಮಹಾಮಾಯಿ ಬೋಳ್ನಾಡ್ಕ ಜಿನ್ನಪ್ಪ ನಾಯ್ಕನ ನಾಯರ್ದೆಯಲ್ಲಿ ಒಂದನೇ ನಂಬರ್ದ ಚಾನ್ಸ್ ಇರಲು ಶೇಷ ಕರೆಕ್ಟ್ ಬರೋದು ಇಪ್ಪಣ ಶ್ರೀ ಮಹಾಮಾಯಿ ಬೋಳ್ನಾಡ್ಕ ಹನ್ನೆರಡು 66 ನಂಬರ್ 23 ಮಾಯಾ ಬೆಳಾಲ್ ಅಂಬ್ಯಾ ಅಂಬ್ಯಾ ಜನ್ವಿತ್ ಮೋಕ್ಷಿತ್ ಗೌಡರ್ನ ನಾಯರ್ದೆಲ್ಲ ಚಾನ್ಸ್ ಇರಲು ಶೇಷಕರೆಟ್ಟುಳ್ಳಿ ನಂಬರ್ 23 ಬಾಯ ಬೆಳಾಲ್ ಅಂಬ್ಯಾ ಜನ್ ಮೋಕ್ಷಿತ್ ಗೌಡರ್ನ. ಹಲೋ ಓ ನಾಗಕರಿಕೆ ಬರ್ತೀರಿ ಪನ್ಪ ಅಣ್ಣ ನಿಮಗೆ ಜತ್ತಿ ಇರಲ್ಲ ತಾವು ನಾಲ್ಕೆರಡು ಜತ್ತಿ ಇರಲು ನಾಲ್ಕು ಕರೆಕ್ಟ್ ಚಾನ್ಸ್ ಏನು ಬುಡ್ನಕ ಬನ್ನಡ ನೆನೆಪ್ಪುಡು ಏನ್ ಪನ್ಪುಡು ಪಾತಿರು ಅಣ್ಣ ಮೈಕ್ ಹಾಕಲು ಓಡೇರಿ ಅಣ್ಣ ಎಲೆಕ್ಟ್ರಿಷಿಯನ್ ಓಡಿ ಬಲಣ್ಣ ಹೋಯ್ರ ಬತ್ತೀರಿ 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 ಬುಡ್ತೇರಿ ನಂಬರ್ 23 ಮಾಯಾ ಬೆಳಾಲು ಅಂಬ್ಯಾ ಜಸ್ವಿತ್ ಮೋಕ್ಷಿತ್ ಗೌಡನ ನಾಯರದಲ್ಲೇ ಚಾನ್ಸ್ ಇರಲು ಮಾಯಾ ಬೆಳಾಲು ಅಂಬ್ಯಾ ನಿಖಿಲ್ ನಂಬರ್ ಬರಲ್ಲ ಶೇಷ ನಂಬರ್ 10 ಅಣ್ಣ ನಂಬರ್ ಪ್ರಕಾರ ಬರಲಿ ನಂಬರ್ ಪ್ರಕಾರ ಬರಲಿ ಶೇಷಕರ ನಂಬರ್ 10 ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಸಾಲ್ಯಾಂಡ್ರನ ನಾಯರ್ದೆಲ್ಲ ಚಾನ್ಸ್ ಇರಲು ನಂಬರ್ 10 number 21 ನಾಗ ಕರೆಕ್ಟ್ ಚಾನ್ಸ್ ಇರಲು ನಂಬರ್ 21 ಶ್ರೀ ಮಹಾಮಾಯಿ ಕಲ್ಲೇರಿ ಬೋಳ್ಳಡ್ಕ ಜಿನ್ನಪ್ಪ ನಾಯ್ಕನ ನಾಯರ್ದೆಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ಇರಲು. ಬಿಡ್ಲೆ ಹಲೋ ಓ ಒಂದು ಜೊತೆ ಇರಲು ಮಂಜೊಟ್ಟಿಗೆ ಬತ್ತಿ ಬೊಕ್ಕ ಬೊಕ್ಕ ಒಂದು ಜೊತೆ ಬಿಡೋಣ ಅಂದೆ ಬಿಡ್ತೇರೆ ಶ್ರೀ ಮಹಮ್ಮಾಯಿ ನಂಬರ್ 21 ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಬೋಳ್ನಾಡ್ಕ ಜಿನ್ನಪ್ಪ ನಾಯ್ಕನ ಎರಡನೇ ನಂಬರ್ ಇರಲು ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ನಾಯರ್ದಲ್ಲಿ ಚಾನ್ಸ್ ಇರಲು ನಾಯಕ ಕರೆಕ್ಟ್ ಬರೋದು ಪುನಃ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ 1493 number 10. Hello hello ಓ ಎಂಕು ಟೈಮ್ ಪನ್ಪತಿ ಮುಲು. ಹಲೋ ಓ ಓ ಬನ್ಲೆ ಎಂಕು ಮುಲು ಟೈಮ್ ಪನ್ಪತ. ಹಾ ನಂಬರ್ 10. ಐದು ಬೊಕ್ಕ ಬಿಡೋಡ ಅವಂದ. ಆ ವಾ ಓ ಎಂಜಿನ ಬಂಡೆ 10 ನಂಬರ್ ನಂಬರ್ ಅವಳು ಪಂಡಿ ಬೊಕ್ಕ ಬನ್ನೋಡು. ಮಾಂಗಾಜ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಸಾಲ್ಯಾಂಡ್ರೆ ನಾಯರ್ದಲ್ಲಿ ಚಾನ್ಸ್ ಇರಲು. ಮಂಗಾಜೆ. ಅಣ್ಣ ನಿಗ ಅಮಸರ ಮಲ್ಪೊಡ್ಚಿ ಗಂತಲ್ ಬತ್ತು ಉಂತಲೆ ಒಂಜತೆ ಪೋದು ಅವಳು ಸಮಯ ಪಂಡಿ ಬೊಕ್ಕ ನಿಗ್ಲು ಬಿಡೋಡು ಎಂಗ್ಲು ಪನಂದೆ ಬಿಡೋಡು ಚಾವೆ ನಿಗ್ಲ ನಂಬರ್ ಐತೆ ನಂಬರ್ ಒಂಜಿ ನಿಗ್ಲ ಇರ್ನೂರು ಪೋಡೋಯ್ ಮಂಗಾಜೆ ಮಂಗಾಜೆ ಕೇಂದ್ರ ನಿಗ್ಲಿ ಕೂಡ್ಲೆ ಪೋಡು. ಹಲೋ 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 ರಾಜು ಅಣ್ಣ ಒಂಚೂರು ಪಾತ್ರ ಇಲ್ಲ ಗಟ್ಟಿ ಒಂತ ಪಾತ್ರ ಇಲ್ಲ ಅವರ ಆತ ಇತ್ತೆ ಇತ್ತೆ ಕುಡಿಯಾರ ಸರಿ ಮಾಡ್ತಾ ಬಂಡ ಒಂಚೂರು ಅಣ್ಣ ಒಂಚೂರು ತಿರ್ಗ ಒಂಚೂರು ತಿರ್ಗಲ್ಲ ಒಂಚೂರು ಕೇನು ಸರಿ ಸಾಧಾರಣ ಒಂಚೂರು ತಿರ್ಗಲ್ಲ ಅಡಿ ಅಡಿ ಸರಿ ತಿರ್ಗಾರೆ ಬಂಡ್ಲಿ ಸಾಧಾರಣ ದಾಕ್ಷಿಣ್ಯ ಕೊಡ್ಸಿ ಅವೇ ಹಾಕಿ ದಾಕ್ಷಿಣ್ಯ ಹತ್ತು ಪಣಂದುಲ್ಲ ಇತ್ತೆ ಕೇಂದ್ರ ಹಾ ಇತ್ತೆ ಕೆಂಡು ಸರಿ ಕೆಂಡ ಹಾ ನಂಬರ್ 1. ಹಲೋ ಓ ಬಿಡ್ತೇರೆ ನಂಬರ್ 1 ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದರೇನ ಒಂಜನ್ ನಂಬರ್ದ ಚಾನ್ಸ್ ಇರಲು ಬಳ್ಳಮಂಜ ನಾಗಾಭರಣದ ನಾಗರದಲ್ಲಿ ಚಾನ್ಸ್ ಇರಲು ಶೇಷ ಕರೆಕ್ಟ್ ಬರಂದಿಲ್ಲ. ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದರೇನ ಮುಗ್ಲು ಬಿಡ ಅಣ್ಣ ಶೇಷಕರ ತಾಕು 13:52 ನಂಬರ್ 16 ಶೇಷಕರ ಟುಲ್ಲೇರು ಏರುಕಟ್ಟೆ ಕೊಂಡಮ್ಮ ರವೀಂದ್ರಾಚಾರ್ಯ ನಾಯರ್ದಲ್ಲಿ ಚಾನ್ಸ್ ಇರಲು ಅಣ್ಣ ಅಡಿ ಸರಿ ಮಾಡ್ಪೋಡು. ಹಲೋ ಓ ಒಂದು ಎಂಚ ಆವಡ್ ಗೊತ್ತುಂಡ ಓ ಟೈಮಿಂಗ್ ಪಂಡಿ ಕೂಡಲೇ ಅವಳು ಬುಡ್ತಾವು ಅತೆ ಸರಿ ಉಲ್ಲೇರು ಇತ್ತೇರು ಇತ್ತೇರು ಬಂಡ ಬಂಡ್ರ ಮತ್ತೆ ಇಜ್ಜಿ ಹಾ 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 ಅಂಚ ಅಂಚ ಅಡಿಗೆ ಒಂದಿಲ್ಲ ಅಡಿಗೆ ಅಣ್ಣ ನಿಗಲ್ ನಾಗ ಕರೆತಾಗ್ಲ ತಯಾರ ಅವಳು. ಓ ಈ ಸರ್ತಿದ ಕಂಬಳ ಹಾ ದೇವತಾ ಕಾರ್ಯಕ್ಕೋಸ್ಕರ ಈತ ಅರ್ಜೆಂಟ್ ಬೊಕ್ಕೊಂಜಿ ಕುಡೊಂಜಿ ಮಲ್ತ ಬುಡ್ತೇರಿ ನಂಬರ್ 16 ಗೇರುಕಟ್ಟೆ ಕಂಡೆಮಾರು ರವೀಂದ್ರಾಚಾರ್ಯ ನಾಯರದಲ್ಲಿ ಚಾನ್ಸ್ ಇರಲು ಗೇರುಕಟ್ಟೆ ಕಂಡೆಮಾರು ನಾಗರದಿಲ್ಲ ಚಾನ್ಸ್ ಇರಲು ಶೇಷ ಕರೆಕ್ಟ್ ಬರೋದು ಪರ ಅಣ್ಣ ನಿಖಿಲ್ ಬಿಡ್ತೇರಿ 13:66 ನಂಬರ್ 5 ವೇಣೂರು ನೀರಬಲ್ಗೆ ಲಕ್ಷ್ಮಣ ಸಂದೇಶ್ ಕುಲ್ಲಾಲ್ ನಾಯರದಲ್ಲಿ ಚಾನ್ಸ್ ಇರಲು ನಾಗ ಕರೆಕ್ಟ್ ಬರಂದಿಪ್ಪ ನಾವು ನಂಬರ್ 5 ಇತ್ತೆ ಟೈಮಿಂಗ್ ಪಂಡ್ರೆ ತುಂಬ ಬಿಟ್ಟಿದ್ದಾನೆ. ನಿಖಿಲ್ ನಿಖಿಲ್ ಹುಂತಲ್ಲ ನಿಖಿಲ್ ಅಮಸರ ಮಲ್ಪೊಡ್ಚಿ ಮಾರ ನಿಖಿಲ್ ಎಂಗ್ಲು ಪನಂದ ನಿಖಿಲ್ ಬಿಡೋಡ್ಚಿ ಎಲ್ಲೂ ಕೂಡ ಟೈಮಿಂಗ್ ತೆಗೆದು ಹಲೋ ಓ ಒರ ಪಣ್ಣ ಅರ್ಥ ಅವಡಲ್ಲ ಮೂಲ ಟೈಮಿಂಗ್ ಪಂಡಿ ಬೊಕ್ಕ ಬಿಡ್ಪಲ್ಲ ಒಂದು ಸಮಯ ಸಮಸ್ಯೆ ಪಣ್ಣು ಪಣ್ಣತಿ ಪಣ್ಣೊಂದುಲ್ಲ ರಾಜವಣ್ಣ ಅಂಕಲು ಅಕ್ಲು ನಿಖಿಲ್ ಅಕ್ಲಾದಿ ಬಿಡ್ತೀವಿ ನಾವು ಪನ್ನೊಡ್ಚಿ ಅವು ಬಿಡ್ಪಲ್ಲ ಪಣ್ಣಿ ಟೈಮಿಂಗ್ ಆಯ್ ಬೊಕ್ಕ ಬಿಟ್ರೆ ಪಣ್ಣ ಶೇಷಕರೆಡ್ಡಿ ಬಿಡ್ಪ ನಂಬರ್ 11 ಕಕ್ಕೆಪದ ಮೈರ ಅಕ್ಷಯ್ ಶಿವಾನಂದ ಸಾಲಿ ಅಡ್ಡ ನಾಯರ್ದ ಎಲ್ಲ ಚಾನ್ಸ್ ಇರಲು ಶೇಷಕರೆಡ್ಡಿ ಹಾ ಅಡೆ ಪನ್ಲೆ ಹೊಡ್ತೇರೆ ನಂಬರ್ 11 ಕಕ್ಕೆಪದ ಮೈರ ಅಕ್ಷಯ್ ಶಿವಾನಂದ ಸಾಲಿ ಅಡ್ಡ ನಾಯರ್ದ ಎಲ್ಲ ಚಾನ್ಸ್ ಇರಲು ಕಕ್ಕೆಪದ ಮೈರ ಶ್ರೀ ಅಕ್ಷರ್ ಕುಲಾಲ್ರನ್ನ ಅಕ್ಷರ್ ಶಿವಾನಂದ ಸಾಲಿಯನ್ರನ್ನ 13:29 ಅಣ್ಣ ನಾಗರ ತಗಲೆ ತಯಾರ ಓಯ್ ನಂಬರ್ 8 ನಾಗ ಕರೆಕ್ಟ್ ಉಳ್ಳೇರಿ ಕೋಲ್ನಾಡು ಚೌಕ ಯುವ ಬಾಂಧವ್ಯನ ನಾಯರ್ದಲ್ಲಿ ಚಾನ್ಸ್ ಇರಲು ನಾಗ ಕರೆಕ್ಟ್ ಉಳ್ಳೇರು ಬಂಡ್ರೆ ಬಿಡೋಡು ಬಿಡ್ಪೇರಿ ಅಡಿಗೆ ಸರಿ ಮಾಡ್ತು ಬನ್ಲೆ ಬಿಡ್ತೇರೆ ಕೋಲ್ನಾಡು ಚೌಕ ಯುವ ಯುವ ಬಾಂಧವ್ಯನ ನಾಯರ್ದಲ್ಲಿ ಚಾನ್ಸ್ ಇರಲು ಕೊಲ್ನಾಡು ಚೌಕ ಯುವ ಬಾಂಧವ್ಯನ ನಾಗರದಲ್ಲಿ ಚಾನ್ಸ್ ಇರಲು ನಾಗ ಕರೆಕ್ಟ್ ಬರಂದು ಪರ ಕೊಲ್ನಾಡು ಚೌಕ Kolnadu ಚೌಕ ಯುವ ಬಾಂಧವರನ್ನ 16:24 ನಂಬರ್ 22 ಶೇಷಕರೆಟ್ ಅನಂತಾಡಿ ಅರುಣ್ ಕುಮಾರನ ನಾಯರ್ದೆಲ್ಲ ಚಾನ್ಸರ್ಲು ಶೇಷಕರೆಟ್ ಉಳ್ಳೇರು. ನಂಬರ್ 22 ಅನಂತಾಡಿ ಅರುಣ್ ಕುಮಾರ್ ನಾಯರ್ದೆಲ್ಲ ಚಾನ್ಸರ್ಲು. ಅನಂತಾಡಿ ಅರುಣ್ ಕುಮಾರ್ ನಾಯರ್ದೆಲ್ಲ ಚಾನ್ಸರ್ಲು ಶೇಷಕರೆಟ್ ಬರಂದುಪುರ. ಅನಂತಾಡಿ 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 ನಾವೇರ್ದ ಮಲ್ಲೇರ నాకు ತಯಾರು ಮಲ್ತುಂದುಲ್ಲಾರದೆ 10:45 ಗಂಟೆಗೆ ಬಂಟ ನಿಗ್ಲಿ ಧೈರ್ಯದ ಗಮನಿಸಲೆ. 12:78 ನಾಗಕರ ನಂಬರ್ 14 ಮೂರುಗೋಳಿ ಕೋಡಿ ಮಣಿಲ ಸಂತೋಷ್ ಪೂಜಾ ನಾಯರ್ದೆಲ್ಲ ಚಾನ್ಸರ್ಲು. ನಿಖಲ ಅಮ್ಮಸರ ಮಾಡ್ತಾರೆ ಪನ್ನೊಡ ನಿಂಗೆ ಬಿಡು. ನಂಬರ್ 14 ನಂಬರ್ ಮೂರು ಗೋಳಿ ಏರಿಯು 16:18 ಶೇಷಕರ ನಂಬರ್ 4 ಸೂರ್ಯ ಕುದ್ರು ಆರಾಧ್ಯ ಗೌಡನ ನಾಯರ್ದೆಲ್ಲ ಚಾನ್ಸರ್ಲು. ಅಡಿಗೆ ಸರಿ ಮತ್ತು ಬಿಡ್ತೇರೆ. ನಂಬರ್ 4 ಸೂರ್ಯ ಕುದ್ರು ಆರಾಧ್ಯ ಗೌಡನ ನಾಯರ್ದೆಲ್ಲ ಚಾನ್ಸರ್ಲು ಶೇಷಕರೆಟ್ ಬರಂದಿಪ್ಪ ನಾವು. ಸೂರ್ಯ ಸೂರ್ಯ ಕುದ್ರು ಆರಾಧ್ಯ ಗೌಡರು 12:93 ನಂಬರ್ 32 ನಾಗಕರೆಟ್ ಮರಕಡ ದಿವಂಗತ ಅವಿನಾಶ್ ಸ್ಮರಣಾರ್ಥ ಇರಲು. ನಂಬರ್ 32 ನಾಗಕರೆಟ್. ಬಿಡ್ತೇರೆ. ನಂಬರ್ 32 ಮರಕಡ ದಿವಂಗತ ಅವಿನಾಶ್ ಸ್ಮರಣಾರ್ಥನೇ ಇರಲು. ದಿವಂಗತ ಅವಿನಾಶ್ ಸ್ಮರಣಾರ್ಥ ನಾಗರದಿಲ್ಲಿಯ ಚಾನ್ಸಲರ್ಲು. ಕಂಬಳ ಸುರುವಾಪನೆ ದಿಂಚಿ ಮಾತ ಎರ್ಲೆ ನಕಲಿಗೆ ಎರ್ಲನ್ನು ಒಟ್ಟು ಗೀತ ನಕಲಿಗೆ ಪಣ್ಣಂದುಲ್ಲಣ್ಣ ಕಂಬಳದ ಕರೆ ಬುಡ್ದು ಪರಿಸರ ಒಲ್ಲ ಎರ್ಲೆಗೆ ಹಾಕೆರೆ ಬಲ್ಲಿ ಪಶುಸಂಗೋಪನಾ ಇಲಾಖೆ ಪೊಲೀಸ್ ಇಲಾಖೆ ದಕ್ಕಲು ನಿಖಲ್ನ ಫೋಟೋ ದೆಪ್ಪುಯಿರು. 12:70 ಅವೇ ನಂಬರ್ 6 ನಿಖಲ ಜವಾಬ್ದಾರಿ ಕಂಬಳ ಸಮಿತಿ ಜವಾಬ್ದಾರಿ. ಗೊತ್ತೇರೆ ಕಲ್ಲಡ್ಕಂತರಗದು ರಾಜೇಂದ್ರ ನಾಯ್ಕರ್ನ ನಾಯದೆಲ್ಲ ಚಾನ್ಸರ್ಲು. ನಂಬರ್ 6 ಕಲ್ಲಡ್ಕಂತರಗುತ್ತು ರಾಜೇಂದ್ರ ನಾಯ್ಕರ್ನ ನಂಬರ್ 6 ಚಾನ್ಸರ್ಲು. ಹಲೋ ಓ ಮೈಕ್ ಏನ್ ಜಮಲ್ತಾ ಅಂದೆ ಅವು ಸರಿ ಅರ್ಥ ಆಪುಜಿ ರಾಜು ಅಣ್ಣ ಮೂರು ಜನಕ್ಕೂ ಅಂತ ಮಾತಾಡ್ನಾಗಲ್ಲ ಪಂತನ ಸ್ವಾಮಿ ಪಂಡಾರ್ ಸರಿ ಹೊರ ಕೇನುಂಡು ಬೊಕ್ಕರ ಕೇನು ಜೈನ್ ದಾದ ನಮ್ಮ ಸಾಧ್ಯ ಅಂಡ ಈರು ಪಂಪರಿ. 12:82 ನನ್ನ ಮುದ ಮೈಕ್ ಆತರಿಗೆ ಏನು ಬುಡುಪ ನಡು ಕೇಂಜಿಗೆ ಇರು ಕುಡೋರ ಕೋಡಾಡಿ ಇದನ್ನೊಂದು ವಾರದ ಹೆಚ್ಚಿಗೆ ಪದ ಮುದುವಾರನ ಕೆಬಿದರೆ ಒಂದು ಕಟ್ಟೋಡು. ನಂಬರ್ 3 ನಾಗಕರೆಟ್ ನಚ್ಚಕೊಡಂಗ ನರಿಂಗಾನ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ ನಾಯರ್ದೆಲ್ಲ ಚಾನ್ಸರ್ಲು ನಾಗಕರೆಟ್ ಉಳ್ಳೇರು. ಕಂಬಳದ ಮೈಕ್ ಇಜ್ಜಿಂದ ವ್ಯವಸ್ಥೆನೇ ಸರಿ ಕಟ್ಟಾಪುಜು ಸರಿ ಕೇಳು ಲೆಕ್ಕಂತನ ಮೈಕ್ ಆವಡು ಆರ್ನ ಒಂಜಿ 19 ಅಲ್ಪ ಕಟ್ಟಲಿ ಕಮ್ಮಿ ಅಂಡ ಅಡಿಗೆ ಸರಿ ಮತ್ತು ಪನೋಡು ಅತ್ತೆ ಮೂಲಿ ಎಡು ತಕಲ್ಡ ಈರ್ ಪಾತೇರ್ ಬಾರೆ ಮೂಲಿ ಎಂಗ್ಲಿಗೆ ಅರ್ಥ ಆಯ್ತು ಪಿರ ಉತ್ತರ ಕೊಡ್ರ ಅಪ್ಪ ಜತ್ತದಲ್ಲ ಬಿಡ್ತೇರೆ. ನಂಬರ್ 3 ನಚ್ಚಕೊಡಂಗ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ ನಾಯರ್ದೆಲ್ಲ ಚಾನ್ಸ್ ಇರಲು. ನಚ್ಚಕೊಡಂಗಿ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನ ನಾವಿರದಲ್ಲಿ ಚಾನ್ಸ್ ಇರಲು. ನಾಗಕರೆಟ್ ಬರಂದುಪ್ಪನ ನಚ್ಚ ಕೊಡಂಗೆ. ಹನ್ನೆರಡು ಇಪ್ಪತ್ತೇಳು. ನಿಖಿಲ್ ರೆಡ್ಡಿ ತಯಾರಲಿ. ನಂಬರ್ 2 ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದರನ ನಾಯರದಲ್ಲಿ 2 ನಂಬರ್ ಚಾನ್ಸ್ ಇರಲು ಶೇಷಕರೇಟ್ ಬರಂದುಲ್ಲೇರಿ. ನಂಬರ್ 2 ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದರನ ನಾವಿರದಲ್ಲಿ 2ನೇ ನಂಬರ್ದ ಚಾನ್ಸ್ ಇರಲು ಶೇಷಕರೇಟ್ ಬರಂದು ಪುನಃ ಬಳ್ಳಮಂಜ ಬಳ್ಳಮಂಜ ನಾಗಾಭರಣ. ಹದಿನಾರು ನಾಲ್ಕು, 16-04. ಶೇಷಕರೆಡ್ಡಿ ನಂಬರ್ 33 ಕೇಳಕಾಶಿಪಟ್ಟಣ ಗಬ್ಬೂರ್ ಸಾಹೇಬ್ ನಾಯರ್ದೆಲ್ಲ ಚಾನ್ಸ್ ಇರಲು. ಶೇಷಕರೆಡ್ಡಿ ನಂಬರ್ 33. ಹಲೋ ಬಿಡು ಒಂದು ನಿಮಿಷ. ಹಲೋ ಬಿಡ್ತಾನ ಕೇಳಕಾಶಿಪಟ್ಟಣ ನಂಬರ್ ಸರಿ ಅತ್ತೆ 33. ಕೇಳಕಾಶಿಪಟ್ಟಣ ಗಬ್ಬೂರ್ ಸಾಹೇಬ್ ಹಾ ನಾಯರ್ದೆಲ್ಲಿ ಚಾನ್ಸ್ ಇರಲು ಶೇಷಕರೆಡ್ಡಿ ಬರೋಣ. ಕೇಳ ಕಾಶಿಪಟ್ನ ಗಫೂರ್ ಸಾಹೇಬರು. ಹದಿನಾಲ್ಕು ತೊಂಬತ್ತೇಳು, 14.97. ಕೆಸರದ ಕಂಡ ಹಿಡಿದು ಸೆನ್ಸಾರ್ ಪಾಸ್ ಕೊಂಡರೆ ನಂಬರ್ ಕೊನಾರಂದೆ ಅಂದು ಪನ್ನಡು ಸಮಸ್ಯೆ ಅದು ಒಂದು ಎಲ್ಲಿ ಹೊಂದಾಣಿಕೆ ಮಲ್ತೊಂದು ಟೈಮಿಂಗ್ ಪಣ್ಣಕ್ಕೆ ಒಂಚೂರು ಎನ್ ಎಚ್ ಮುಡಾಯವರು ಹನಿಫೇರ್ನ ನಾವಿರದಲ್ಲಿ ಚಾನ್ಸ್ ಇರಲು ನಾಗಕರೆಟ್ ಬರಂದು ಪುನಃ ಎನ್ ಎಚ್ ಮುಡಾಯೂರು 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 ಹನೀಫೆರ್ನ. ಹದಿನಾರು ಅರವತ್ತ ಮೂರು, 16.63. ಪುದುವೆಟ್ಟು ಪುದುವೆಟ್ಟು ಸಹಲ್ ಜೈನ್ರನ್ನ ನಾವಿರದಲ್ಲಿ ಚಾನ್ಸ್ ಇರಲು ಶೇಷಕ ರೆಡ್ಡಿ ಬರೋದಪ್ಪನ. ಪುದುವೆಟ್ಟು ಪುದುಬೆಟ್ಟು ಸಹಲ್ ಜೈನ್ರನ್ನ. ಹದಿನಾರು ಇಪ್ಪತ್ತು, 16.20. ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಸಾಲಿಯನ್ರನ್ನ ನಾಯರದಲ್ಲಿ ಚಾನ್ಸ್ ಅದೇ ಇರಲು ಜಮಲ್ತನ ಕಷ್ಟ ಉಂಡು. ಹಲೋ ಪನೋಲ್ಯಾ ಹಾಂ ಪನ್ಲೆ. ನಂಬರ್ ನಂಬರ್ 26 ಶೇಷಕರೆಟ್ಟಿ ಬುಡ್ತೇರಿ ಶ್ರೀ ಚಾಮುಂಡೇಶ್ವರಿ ಪ್ರಸನ್ನ ರಾಯಿ ಗೋಲ್ತಬೆಟ್ಟು ದೇವಪ್ಪ ಗೌಡನ ನಾಯರದಲ್ಲಿ ಒಂಜ ನಂಬರ್ದ ಚಾನ್ಸ್ ಸೇರ್ಲು ನಂಬರ್ 26. ಶ್ರೀ ಚಾಮುಂಡೇಶ್ವರಿ ಪ್ರಸನ್ನ ರಾಯ್ ಹೊಸಬೆಟ್ಟು ದೇವಪ್ಪ ಗೌಡ್ರನ ಎ. ಹಲೋ, ಎಕಡದ ನಾಯರ್ ಬಿಡ್ತಿರತಿ ಅಂದೆ ಅಂಚೆ ಪಂಡಿತು 15:07 ಇತ್ತೀರ. ಅಡಿಗೆ ಅಡಿಗೆ ಪಲ್ಲೆ ನಂಬರ್ 13 ಶೇಷಕರೆಟ್ಟುಳ್ಳೇರಿ ಪುತ್ತಿಲ ಹೊಸ ಮನೆ ಚರಣ್ ಕಿರಣ್ ಪೂಜಾರಿನ ನಾಯರದಲ್ಲಿ ಚಾನ್ಸ್ ಇದ್ರು. ಅಡಿಗೆ ಸರಿ ಮಲ್ತು ಬರೋಡು, ಅಡಿಗೆ ಸರಿ ಮಲ್ಪಲಿ, ಸರಿ ಮಲ್ಪಲಿ. ನಂಬರ್ 13 ಪುತ್ತಿಲ ಹೊಸಮನೆ ಚರಣ್ ಕಿರಣ್ ಪೂಜಾರಿ ನಾಯರದಲ್ಲಿ ಚಾನ್ಸ್ ಇರಲು ಶೇಷ ಕರೆಕ್ಟ್ ಬರಂದಿಪ್ಪನ. ಪುತ್ತಿಲ ಹೊಸಮನೆ ಚರಣ್ ಕಿರಣ್ ಕುಮಾರ್ ನಾಯರದಲ್ಲಿ ಚಾನ್ಸ್ ಇರಲು ಚರಣ್ ಕಿರಣ್ ಪೂಜಾರ್ರೇನ. ಹದಿನೈದು 22 15.22. ನಂಬರ್ 37 ಪುತ್ತಿಲ ಕರ್ಪಾಡಿ ಅನ್ನಿಗೌಡ ನಾಯರದಲ್ಲಿ ಚಾನ್ಸ್ ಹೇಳು ಶೇಷಕರೆಟ್ಟುಳ್ಳೇರಿ ನಂಬರ್ 37. ನಾಯರ್ದು ನಾಯರ್ದು ಮಲ್ಲೇರ್ಲು ತಯಾರಾಲಿ ನನ್ನ ನಾಲ್ ಜೊತೆ ಇರಲೇ ಎರಡನೇ ಚಾನ್ಸ್ ಮಾತ್ರ ಬಾಕಿ ಇತ್ತ ಬೆರಿಕಿನಗಳು ಕರಗಿ ಜೊತೆ ತಯಾರಾದ ಬರೋಡು ನಾವಿರದ ಮಲ್ಲೇರ್ಲ ನಕಲು. ನಂಬರ್ 37 ಪುತ್ತಿಲ ಕರ್ಪಾಡಿ ಅನ್ನಿಗೌಡನ ನಾಯರದಲ್ಲಿ ಚಾನ್ಸ್ ಇರಲು. ಪುತ್ತಿಲ ಕರ್ಪಾಡಿ ಅಣ್ಣಿಗೌಡರನ್ನ ನಾವಿರದಲ್ಲಿ ಚಾನ್ಸ್ ಇರಲು. ಪುತ್ತಿಲ ಕರ್ಪಾಡಿ, ಪುತ್ತಿಲ ಕರ್ಪಾಡಿ ಅಣ್ಣಿ ಗೌಡ್ರ. 16:51 16.5. ಗಂತೆ ಬಲೆ ಗಂತೆ ಬಲೆ ಇತ್ತಕೆಂಡ ಮೈಕ ಓ ಮೈಕ್ ಸರಿಯಾಂಡ ಇಜ್ಜಿ ಆರು ಬೋಲ್ಲೇರಿ ಅಡಿಗೆ ಅಡಿಗೆ ನಿಖಿಲ್ ನಿಖಿಲ್ ಉಂತಲ್ಲಿ ಬಿಡ್ಚಿ ಮಕ್ಕಳು ಬಿಡಾಡು. ನಂಬರ್ 17 ಶೇಷಕರೆಟ್ಟಿ ಶಾಂತಿಗೌಡ ಸಿಂಧು ಬಿಂದುವನ್ನ ನ್ಯಾಯದಲ್ಲಿ ಚಾನ್ಸ್ ಇರಲು. ಅಣ್ಣ ನಿಖಿಲ್ ಬನ್ನೋಡ್ಚಿ ನಾಗರ ತಗೊಂಡು ಬನ್ನೋಡ್ಚಿ. ಅಡಿಗೆ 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 ಸರಿ ಮತ್ತೆ ಅಡಿಗೆ ಪನೋಡು. ನಂಬರ್ 17 ಶಾಂತಿಗೌಡ ಸಿಂಧು ಬಿಂದುವರ ನಾಯರದಲ್ಲಿ ಚಾನ್ಸ್ ಇರಲು ಶೇಷ ಕರೆಕ್ಟ್ ಬರೋದು ಪುನಃ. ಶಾಂತಿಗೌಡ ಸಿಂಧು ಬಿಂದೂರ್ನ ನಾಗರದಲ್ಲಿ ಚಾನ್ಸ್ ಇರಲು ಶೇಷ ಕರೆಕ್ಟ್ ಬರೋದು ಪುನಃ. ಶಬ್ದಕೇಂದ್ರ ಅವು ಸಮಕೇಂದ್ರ ಬೊಡ್ಚಂದ ಮಾತ್ರ ಸಮಕೇಂದಿರಿ. ಹದಿನಾಲ್ಕು 80 ನಿಗ್ಲು ಸರ್ ನಿಗ್ಲು. ನಾಗಗ್ರ ನಂಬರ್ 31 ವೈಸಿ ಮಾಣಿಂಜ ಚಿದಾನಂದ ರಡ್ಡ ನಂಬರ್ ನಾಯರದಲ್ಲೇ ಚಾನ್ಸ್ ಇರಲು. ಅಡಿಪಲ್ಲೆ ಬಿಡ್ತೇರಿ ವೈಸಿ ಮಾಣಿಂಜ ಚಿದಾನಂದನ ನಾಯರದಲ್ಲಿ ರಡ್ಡ ನಂಬರ್ ಚಾನ್ಸ್ ಇರಲು. ವೈಸಿ ಮಾಣಿಂಜ ಚಿದಾನಂದನ ನಾಯರದಲ್ಲಿ ಚಾನ್ಸ್ ಇರಲು. ನಾಗ ಕರೆಕ್ಟ್ ಬರೋದು ಪುನಃ ವೈಸಿ ವೈಸಿ ಚಿದಾನಂದರ್ನ ಬಿ. 12.98 12.98. ನಿಖಿಲ್ ರೆಡಿ ಅಲ್ಲ ತಯಾರಲ್ಲ. ನಂಬರ್ 25 ಶೇಷಕರೆಟ್ಟುಳ್ಳೇರು ಶ್ರೀ ಮಹಾಮಾಯಿ ಕಡಬ ಅಂಗಡಿ ಮನೆ ನಾಗಪ್ಪನ ನಾಯರ್ದೆಲ್ಲ ಚಾನ್ಸರ್ ಬಿಡ್ತೇರೆ. ನಂಬರ್ 25 ಶ್ರೀ ಮಹಾಮಾಯಿ ಕಡಬ ಅಂಗಡಿ ಮನೆ ನಾಗಪ್ಪನ ನಾಯರ್ದೆಲ್ಲ ಚಾನ್ಸರ್ಲು. ಶ್ರೀ ಮಹಾಮಾಯಿ ಕಡಬ ಅಂಗಡಿ ಮನೆ ನಾಗಪ್ಪೆರ್ನ ನಾಯರ್ದ ಎಲ್ಲಿಯ ಚಾನ್ಸದ ಎರ್ಲು. 34. ಹಾಂ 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 ಮನೆ ಶಿವಾನಂದ ಕೊಳ್ಳಲ್ರೇನಾ? ಸರಿ ಹಲೋ ಬುಡ್ಪ ಓ ನನ್ನ ಎಣ್ಮ ಜೊತೆ ಇರಲೇನ ಸೈನ್ಸ್ ಬಾಕಿ ಉಂಟು. ಅಣ್ಣ ನಾಯರ್ತ ಮಲ್ಲ ವಿಭಾಗದ ಯಜಮಾನರು ಗಮನಿಸಲಿ. ನಾಯರ್ದ ಚಾಂತ ಕಟ್ಟುತ್ತಾರ ಅಂತ ಒಂದೇ ಒಂದು ಪಾಲ್ ದಾಖಲೆ ಕಟ್ಟನ್ನು ಪುನಃ ತೋಜಿ ಕಟ್ಟು ಇಪ್ಪಾರ್ ನಂದ ಮಂಜೂರು ಗಡಿ ಬಲಿ. ಅಣ್ಣ ಶೇಷಕರೆಡ್ಡಿ ಬುಡ್ಪ ಇರಲ ಬಿಡ್ತೇರಿ. ನಂಬರ್ 34 ಬಂಡಾರದ ಮನೆ ಶಿವಾನಂದ ಕುಲಾಲ್ರಿನ ನಾಯರ್ದೆಲ್ಲ ಚಾಂತರ್ಲು ಶೇಷ ಕಟ್ಟು ಬಂದಿಪ್ಪನ ಪಣೋಲಿ ಬಯಲು ಬಂಡಾರದ ಮನೆ ಶಿವಾನಂದ ಕುಲಾಲ್ರಿನ. 13:48. ನಂಬರ್ 15 ಶೇಷಕರೆಟ್ಟುಳ್ಳೇರು ಕಾರಿಂಜ ಕಾವಲ್ಕಟ್ಟೆ ಸಂತೋಷ್ ಶೆಟ್ಟರ್ ನಾಯರ್ದಲ್ಲಿ ಒಂಜ ನಂಬರ್ದ ಚಾನ್ಸ್ ಇರಲು ಶೇಷಕರೆಟ್ ಪನಲಿ ಬುಡ್ಲಿ. ಅಣ್ಣ ನಾಯರ್ದಲ್ಲ ಚಾನ್ಸ್ ಆಗಲಿ ಬಲಣ್ಣ ದಾಯ ತಡ ಮಲ್ಪಾರು. ತಡ ಇದೆಯಾ? ಓ ತಡ ಇದೆಯಾ? ಸಂದರ್ಭ ಬೆಲೆ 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 ಕೊಡ್ತೇರೆ. ನಂಬರ್ 15 ಕಾರಿಂಜ ಕಾವಲ್ಕಟ್ಟೆ ಸಂತೋಷ್ ಶೆಟ್ಟರ್ ನಾಯರ್ದಲ್ಲಿ ಒಂಜ ನಂಬರ್ದ ಚಾನ್ಸ್ ಇರಲು ಶೇಷ ಕರೆಟ್ ಬರೋದು ಇಪ್ಪಣವು. ಕಾರಿಂಜ ಕಾವಲಕಟ್ಟೆ ಸಂತೋಷ್ ಶೆಟ್ಟನ ನಾಯರ್ದಲ್ಯ ಚಾನ್ಸ್ ಇರಲು ಶೇಷ ಕರೆಟ್ ಬರೋದು ಇಪ್ಪಣ ಕಾರಿಂಜ ಕಾವಲಕಟ್ಟೆ ಸಂತೋಷ್ ಶೆಟ್ಟನ. 13:12. ನಂಬರ್ ಶೇಷಕರೆಡ್ ನಂಬರ್ 36 ಬರಮೇಲ್ ಕುಕ್ಕೇಡಿ ಜಯಪೂಜ್ಯರ ನಾಯರ್ದೆಲ್ಯ ಚಾನ್ಸ್ ಇರಲು ನಾಯರ್ದೆಲ್ಯ ರಡ್ಡನೇ ನಂಬರ್ದ ಚಾನ್ಸ್ ಇರಲು ಶೇಷಕರೆಟ್ ಉಳ್ಳೇರು. ನಂಬರ್ 36 ಶೇಷಕರೆಟ್. ಹಲೋ ಓ ತಡ ಪುನಃ ಸರಿ ಆಗ್ತಾವ ಸರಿ ಅತ್ತ ಅಂದಣ್ಣ ಎರುವಂಚೂರು ಸರಿ ಮಾಡ್ತದೆ ಉಳ್ಳೇರು. ಅಡಿ ಸರಿ ಸರಿ ಬೇಡ ಅಡಿ ಅಡಿ. ಬಿಡ್ತೇರೆ. ನಂಬರ್ 36 ಬರಮೇಲು ಕುಕ್ಕೇಡಿ ಜಯಪೂಜಾರನ ನಾಯರ್ದೆಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ಇರಲು. ಬರಮೇಲು ಕುಕ್ಕೇಡಿ ಜಯಪೂಜಾರನ ನಾಯರ್ದೆಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ಇರಲು ಶೇಷ ಕಟ್ಬಂದಿಪ್ಪಣ ಬರಮೇಲು ಕುಕ್ಕೇಡಿ ಜಯಪೂಜಾರನ. 15:08. ನಂಬರ್ 5 ನಾಗಕರೆಟ್ಟುಳ್ಳೇರು ವೇಣೂರು ನಿರಬಲ್ಗೆ ಲಕ್ಷ್ಮಣ್ ಸಂದೇಶ್ ಕುಲ್ಲಾಲ್ ಬುಡ್ತೇರೆ. ನಂಬರ್ 5 ವೇಣೂರು ನೀರಪಲ್ಕೆ ಲಕ್ಷ್ಮಣ್ ಸಂದೇಶ್ ಕುಲಾಲ್ರಿನ ನಾಯರ್ ಜಿಲ್ಲೆ ಚಾನ್ಸರ್ಲು ನಾಗಕಟ್ಟ ಬಂದಿಪ್ಪಣ ವೇಣೂರು ನೀರಪಲ್ಕೆ ವೇಣೂರು ನೀರಪಲ್ಕೆ ಅಣ್ಣ ಚಾನ್ಸ್ ಬಲ್ಲೆ ನಾನು ಎಚ್ಚೆತ್ತಿಲ್ಲ ಅಣ್ಣ. ಹನ್ನೆರಡು 87. ಹಲೋ ಓ ಎಕಡೆ ಚಾನ್ಸ್ ಗಿಡನಾಗ ನ್ಯಾಯ ಬಿಡ್ತಿರತ್ತ. ಹಾ ಹಾ ನಂಬರ್ ಪಂಡನ ಬಿಡ್ತೇರೆ. ನಂಬರ್ 28 ಉಜಿರೆ ಪೆರ್ಲ ಬಾಬು ಯುವ ಬಾಂಧವ ನಾಯ್ದೆಲ್ಲ ಚಾನ್ಸ್ ಇರ್ಲು. ಉಜಿರೆ ಪೆರ್ಲ ಬಾಬು ಯುವ ಬಾಂಧವರ ನಾಯರ್ದೆಲ್ಲ ಚಾನ್ಸ್ ಇರ್ಲು. ಶೇಷ ಕಡೆ ಬಂದಿಪ್ಪಣ ಉಜಿರೆ ಪೆರ್ಲ ಬಾಬು ಯುವ ಬಾಂಧವರನ ನಾಯರ್ದೆಲ್ಲ ಚಾನ್ಸ್ ಇರ್ಲು. ಹದಿನೇಳು 96 17 96. ನಂಬರ್ 19 ಶೇಷಕರಟ್ಟುಳ್ಳೇರು ಬೆಳಲು ಉಪ್ಪರ ದಿನೇಶ್ ಅನ್ನಿ ಪೂಜಾರಿ ನಾಯರ್ದೆಲ್ಲ ಚಾನ್ಸ್ ಇರ್ಲು. 10 ನಂಬರ್ ತೋರೆಗಂಜಿ ಬರೋಡೆ ಬರೋಡೆ ಬತ್ತಿಜ್ಜೇರೆ ನಾಳೆ ಬಿಡ್ತಾನೆ. ಹಾ ಬತ್ತೆನ್ನ ಮಲ್ಪ ಅಡೆಪಲ್ನೆ. ನಂಬರ್ 19 ಬೆಳಲು ಉಪ್ಪರ ಗೊತ್ತು ದಿನೇಶ್ ಅನ್ನಿ ಪೂಜಾರಿ ನಾಯರ್ದೆಲ್ಲ ಚಾನ್ಸ್ ಇರ್ಲು. ಶೇಷಕರೆಟ್ಟ ಬರಂದಿಪ್ಪಣ ಬೆಳಲು ಉಪ್ಪರ ಗೊತ್ತು ದಿನೇಶ್ ಅನ್ನಿ ಪೂಜಾರಿನ ನಾಯರ್ದೆಲ್ಲ ಚಾನ್ಸ್ ಇರ್ಲು. ಶೇಷಕಡೆ ಬಂದಿಪ್ಪಣ ಬೆಳಾಲು ಉಪ್ಪರಗುತ್ತು ದಿನೇಶ್ ಅಣ್ಣಿ ಪೂಜಾರಿನ. ಹದಿಮೂರು 35. ಬೆಲೆ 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 ನಂಬರ್ 10 ನಂಬರ್ 10 ಶೇಷಕರಟ್ಟುಳ್ಳೆ ರಾಬೆ ಪ್ರಕಾಶ್. ಹಾ ಮಾಂಗಾಜೆ ಸತ್ಯ ಶ್ರೀನಿಲ ಬಾಬು ಲಿಖಿತ್ ಸಾಲ್ಯನ್ನ ಇರ್ದ ಎಲ್ಲ ಚಾನ್ಸ್ ಹೇಳು ಶೇಷಕರೆಟ್. ನಂಬರ್ ಎತ್ತು ಬನ್ನಿ ಇಲ್ಲಿ ಪಂಡರತ ನಂಬರ್ 10. ಹಾ ಹಲೋ ಓ ನಾಯರ್ ದಳ್ಳಿ ಭಾಗದ ಕಲಂಜ ಐನ್ ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಪುಣೆ. ಹಾ ಮೂರ್ ಜೊತೆ ಮಾತ್ರ ಮೂರ್ ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಪುಣೆ. ಅಣ್ಣ ನಾಯರ್ದ ಮಲ್ಲಕನ ಕಟ್ಟದಾನೆ ದಾನೆ ನಾಯರ್ ದಳ್ಳಿ ಭಾಗದ ಚಾನ್ಸ್ ಬರಕ್ಕೆ ನಾಯರ್ದ ಮಲ್ಲ ವಿಭಾಗದ ಯಜಮಾನರು ಕಡುತ್ತಾರ ಅದು ಒಂದು ಬಂತ ಬಿಡ್ತೇರೆ. ನಂಬರ್ 10 ಮಾಂಗಾಜೆ ಸತ್ಯ ಲಿಖಿತ್ ಬಾಬು ಲಿಖಿತ್ ಕುಮಾರಿನ ನಾಯರ್ ತೆಳ್ಳ ಚಾಂತರ್ಲು. ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಸಾಲ್ಯಾಂಟನ. ಹದಿನೈದು 77. ಅಡಿಗೆ ಬನ್ನಿ. ಶೇಷಕರ ನಂಬರ್ 30 ವೈಸಿ ಮಾಣಿಂಜ ಚಿದಾನಂದನ ನಾಯರ್ದೆಲ್ಲ ಒಂಜ ನಂಬರ್ the chance ಇರ್ಲು. ನಾಲ್ಕರ ತಗಲು ಬಿಡೋಡ್ಚಿ ನಿಕ್ಲು ಬಿಡ್ಲಿ. ಬುಡ್ತೇರಿ ನಂಬರ್ 30 ವೈಸಿ ಮಾಣಿಂಜ ಚಿದಾನಂದ ನಾಯರ್ದೆಲ್ಲ ಒಂಜನೇ ನಂಬರ್ ದ ಚಾನ್ಸ್ ಇರಲು ಶೇಷ ಕರೆಕ್ಟ್ ಬರೋದು ಇಪ್ಪನ. ಶೇಷ ಕರೆಕ್ಟ್ ಬರೋದು ವೈಸಿ ಮಾಣಿಂಜ ಚಿದಾನಂದರ್ನ ನಾಯರ್ದೆಲ್ಲ ಒಂಜನೇ ನಂಬರ್ ದೆಲ್ಲು ವೈಸಿ ಮಾಣಿಂಜ ಎ. 12:32. ನಂಬರ್ 38 ನಾಗ ಕರೆಟುಳ್ಳೇರು ಮಜಲ್ ಮೈನ ಕೇಳ್ದ ಬೈಲು ಯಶ್ವಿತೇರ್ನ ನಾಯರದಲ್ಲಿ ಒಂಜನ್ ನಂಬರ್ the chance ಇರಲು ನಾಗ ಕರೆಟುಳ್ಳೇರು. ನಂಬರ್ 38 ನಾಗ ಕರೆಕ್ಟ್ ಮಜಲ್ ಮನೆ ಕೇಳ್ದ ಬೈಲು ಯಶ್ವಿತೇರ್ನ ನಾಯರದಲ್ಲಿ ಒಂಜನ್ number the chance ಇರಲು. ಹಲೋ ಓ ಬುಡ್ತೇರಿ ಮಜಲು ಮನೆ ಕೇಳ್ದ ಬೈಲು ಯಶ್ವಿತ್ತರ್ನ ನಾಯರ್ದೆಲ್ಲ ಚಾಂತರ್ಲು ನಾಗಕಟ್ಟ ಬಂದಿಪ್ಪಣ ಮಜಲು ಮನೆ ಕೇಳ್ದ ಬೈಲು ಯಶ್ವಿತ್ತರ್ನ ಇಡಕ್ಕೆ ಚಾನ್ಸ್ ಆಂಡ್. ಹದಿನಾರು 24. ಅಲ್ಲ ನಾಯರ್ದ ಮಲ್ಲ ಹೋಗ್ಬೇಕಾಗಲೇ ನಾಯರ್ದಲ್ಲಿ ಹೋದ ಚಾನ್ಸ್ ಮುಗಿದಾತನೆ ಬೇ ನಿಗಲೇ ವಿಷಯ ಪೂರ ತೆರಿಗೆ ಗೊತ್ತುಂಡು. 5 ಗಂಟೆಗೆ ಕಂಬಳ ಮುಗ್ಯೋಡು ಕಟ್ಟು ತಯಾರಾದ ಬೋರ್ಡ್ ಬಂತಣ್ಣ ಒಂದೇ ಒಂಜಿ ಪಾಲ್ ದಾಖಲಿಕ್ಕೆ ಮಂದಿ ಬೈ ಬೈಚಾರೆ ಕಟ್ಟದ್ದು ಬಲ್ಲತ್ತ. ಹಲೋ ಓ ಒಂಜಿ ಪಾಲ್ ದಾಖಲೆ ಗಿಡ ಬಾಕಿ ಉಂಡತಿ ಅಂದ 35 ನಂಬರ್. ಗಿಡದೆರಿಯೇ ಓಯ್ ಜಯ ಪೂಜಾರಿ ಅಕಲ ಎ ಬಿ ಉಂಡತೆ ಒಂಜಿ ಪಾಲ್ ಮಾತ್ರ ಗಿಡದನ. ಬರಮೇಲು ಕುಕ್ಕೇಡಿ ಜಯ ಪೂಜಾರನ. ಲತನ್ ಲತನ್ ಲಕ್ಲೇನೆ ಅಣ್ಣ ಬರಮೇಲೆ ಕುಕ್ಕೇಡಿ ಜಯ ಪೂಜಾರ್ ನಿಗಲ ಬಿ ಎಲ್ ಮಾತ್ರ ಗಿಡದಾರೆ ಏರ್ಲೈನ್ ಗಿಡ ಇದ್ದಾರೆ ಚಾನ್ಸ್ ಗಿಡ ಅವರ ಅಣ್ಣ ಗಿಡ ಹೊಡುತ್ತೆ. ಅಣ್ಣ ನಾಯರ್ದ ಮಲ್ಲೇರ್ನ ಮಕ್ಕಳು ಕಟ್ಟದ ಹೆಣ್ಮಕ್ಳು ಬಲ್ಲಿ ಬಂಜೊಟ್ಟಿಗೆ. ಹಲೋ ಏರ್ ಏರ್ನ ಚಾನ್ಸ್ ಬಾಕಿ. ಓ ಓ ಓ ಓ ಓ ಬರ ಮೇಲೆ ಕುಕ್ಕೇಡ್ ದಾಖಲೆ ಬಾಕಿ ಉಂಡುಗೆ ಲೆತ್ತೊಂದುಲ್ಲ ಅಣ್ಣ ಬರ ಮೇಲೆ ಕುಕ್ಕೇಡ್ ದಾಖಲೆ ಒಂಜಿ ಜೊತೆ ಬಾಕಿ ಉಂಡು ನನಗೆ ಚಾನ್ಸ್ ಗಿಡ ಅವರ ಗಿಡ ಬರ್ನ ಪತ್ತೊಂದು ಬರೋಡು. ಹಲೋ ಓ ಇಜ್ಜಿ ಯಾಕೋ ಒಂದೇ ಜೊತೆಗೆ ಹಾಕಲ್ಲ ಅಂದೆ ಅಣ್ಣ ನಾಯರ್ದ ಮಲ್ಲೇರ್ನ ಮಕ್ಕಳು ಬಲೆ ಬಲೆ ಒಂದು ಕುಸಾಲ್ಗೆ ಪಂಪು ನತ್ತಣ್ಣ ಒಂಜಿ ಪರಿಸ್ಥಿತಿ ಗಂಭೀರತೆಯನ್ನು ಅರ್ಥ ಮಲ್ತ ನಿಕಲು ದೇವರನ ಕಂಬಳ ದೇವರನ ಸೇವೆ ಮಲ್ಪೆರ ಬೈದಿ ನಮ್ಮ ಸ್ಪರ್ಧೆಗೆ ಬಹುಮಾನಕ್ಕೆ ಬತ್ತ ನಕ್ಲು ಇಜ್ಜಾರ್ ಮೂಲೆ ಗೊತ್ತುಂಡೆ ಎಂಕ್ಲೆಗ್ ಅಂಡ ಆ ದೇವರನ್ನ ಎದುರು ಒಂದು ಸ್ಪರ್ಧೆ ಮಲ್ತದೆ ಮುಲ್ತ ಪ್ರಸಾದ ಪತ್ತೊಂದು ಬೋರ್ಡ್ ಒಂದು ಬೈದು ನಕಲು ನಿಕಲು ಮಾತಿರಲ್ಲ. 5 ಗಂಟೆ ಬೊಕ್ಕ ದೇವತಾ ಕಾರ್ಯಗಳು ಮಾತ್ರ ದೇವಸ್ಥಾನ ಶುರುವಾಪನೆಗೋಸ್ಕರ 5 ಗಂಟೆದೊಳೆ ಕಂಬಳ ಮುಗಿಪುನ ಒಂಜಿ ಇರಾದಿನ ದೀವೊಂದು ಈ ಕಂಬಳ ಪ್ರಾರಂಭ ಬಂದನು. ರಡ್ಡು ಜೊತೆ ಇರ್ಲು ಬತ್ತ ನಾಯರ್ದ ಮಲ್ಲ ಬಾಕಿ ದಕ್ಕಲು ಬಲೇಣ. ಅಣ್ಣ ಬ್ಯಾಂಡ್ ದಾಖಲೆ ಹಲೋ ಓ ಮಹೋತ್ತಭಾರ ಶ್ರೀ ಅನಂತೇಶ್ವರ ಸ್ವಾಮಿ ದೇವಸ್ಥಾನ ಬಲ್ಲಭಂಜನಕ್ಕ 25 ವರ್ಷದ ಶೇಷನಾಗ ಜೋಳುಕರೆ ಕಮಲಕೋಟಗ ನಾಯರ್ ತಮ್ಮಲ್ಲೇರ್ಲು ಕರೆಕಿದ್ದ ತಂದುಲ್ಲೇರು ಬಲಿ ಬಂಗಾರಿ ಜಮ್ಮೆಜಾಲು ಕೃಷ್ಣಗೌಡರನ್ನ ನಾಯರ್ ತಮ್ಮಲ್ಲೇರ್ಲು ಕರೆಕಿದ್ದ ತಂದುಲ್ಲೇರು ಬಂಗಾರಿ ಜಮ್ಮೆಜಾಲು ಕೃಷ್ಣಗೌಡರನ್ನ ನಾಯರ್ ತಮ್ಮಲ್ಲಿರಲು ಕರೆಕ್ಟ್ ಜೊತೆ ಒಂಚೂರು ತುಂಬ ತೊಂದರೆ ಅಂತ ದುಮ್ಮಲೆತ್ತಲ್ನೇ ಶ್ರೀಮಾಮಾಯಿ ಕಲ್ಲೇರಿ ಪಂಜಿಕುಡಲು ಗೊತ್ತು ನಾರಾಯಣ ಪೂಜಾರಿ ನಾಯಕ ಮಲ್ಲರು ಕರಕ ಜತ್ತಂದುಳ್ಳೇರಿ ಕರುಣಕಮಲದ ನಾಯಕ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನದ ತೀರ್ಪು ಪಡೆಯನ ಶ್ರೀ ಮಾಮಾಯಿ ಕಲ್ಲೇರಿ ಪಂಜಿಕುಡಲು ಗೊತ್ತು ನಾರಾಯಣ ಪೂಜಾರಿನ ನಾಯಕ ಮಲ್ಲೇರಲು ಕರಕ ಜತ್ತಂದುಳ್ಳೇರಿ. ಕಲ್ಲೆತ್ತಾರು ರೋಹಿಣಾಥ್ ವೇಗಣ್ಣ ಶೆಟ್ಟನ ನಾಯಕ ಮಲ್ಲೇರು ಕಟ್ಟಬದ ಕಲ್ಲೆತ್ತಾರು ರೋಹಿಣಾಥ್ ದೇಜಣ್ಣ ಶೆಟ್ಟನ ನಾಯಕ ಮಲ್ಲೇರು ಕರೆಗೆ ಜೊತೆ. ಮೊಕ್ಕಲೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿನ ನಾಯಕ ಮಲ್ಲೇರ್ಲು ಕರೆಗೆ ಜೊತೆ. ಮೊಕ್ಕದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿನ ನಾಯಕ ಮಲ್ಲೇರ್ಲು ಕರೆಗೆ ಜೊತೆ. ಬೆಳ್ಳಿಪಾಡಿ ಕೊಡಪಟ್ಯ ಸುರೇಶ್ ಕೃಷ್ಣಯ್ಯಾಚಾರ್ಯನ ನಾಯಕ ಮಲ್ಲೆಲ್ಲ ಕರೆಗೆ ಜೊತೆ. ಬೆಳ್ಳಿಪಾಡಿ ಕೊಡಪಟ್ಯ ಸುರೇಶ್ ಕೃಷ್ಣಯ್ಯಾಚಾರ್ಯನ ನಾಯಕ ಮಲ್ಲೆಲ್ಲ ಕರೆಗೆ ಜೊತೆ. ಅಣ್ಣ ನಾಯಕ ಮಲ್ಲೆ ಬಗದಾಗಲಿ ಕಟಲಾದಿತ್ಯನಗರ ಬಲಿ ಮಂಜುಳದರ ಬಲಿ 28 ವರ್ಷನ ಶೇಷನಾಗ ಜೋಡುಕೊರೆ ಕಂಬಳ ದೇವರ ನಡಪುನಂಚಿನ ಈ ಕಂಬಳ ನಡಪಡುಂದಾಂಡ ತನು ಮನು ಧನ ಸಹಕಾರ ಎಂಗ್ಲಿಗೆ ಮುಖ್ಯ. ಮಾತೆರ್ನಲ ತನು ಮನು ಸಹಕಾರ ಧನ ಸಹಾಯದ ಮೂಲಕ ಈ ಕಂಬಳ ನಡಪುನ ಬಾಕಿದ ಕಂಬಳ ಲೆಕ್ಕ ಎಂಗಲ ಕಂಬಳ ಬಂಗ್ಲ ಬಹುಮಾನ ಇಜ್ಜಿ ದೇವರ್ನ ಪ್ರಸಾದದ ಮೂಲಕ ಎಂಗಲು ಬಹುಮಾನ ಕೊರ್ಪ ಅಂಚನೆ ಈ ಕಂಬಳ ನಡಪಡಂದಾಂಡ ಎಂಗ್ಲಿ ಮಾತೆರ್ನಲ ಸಹಕಾರ ಮುಖ್ಯ. ಈ ಕಂಬಳಗೂ ಧನ ಸಹಾಯದ ಈ ಕಂಬಳನ್ನು ಯಶಸ್ವಿ ಬಯಸಿನಾರು ಡಾಕ್ಟರ್ ಎಂ ಅಶ್ವಸಂಪಿಗೆ ತಾಯ 10,000 ರೂಪಾಯಿ, ಕಾಂತಾಪಗೌಡ ಮತ್ತು ಸಹೋದರರು ನಿಟ್ಟಾಜೆ 10,000, ಪದ್ಮಾವ ಸುವರ್ಣ ಬೆರ್ಬಳಾಜೆ 10,000 ಕೊಟ್ಟು ಸಹಕಾರ ಮಾಡ್ತಾರೆ. ಅಂಚನೆ ಸುಂದರ ಪೂಜಾರಿ ಬುಕ್ಕ ಜೋಕುಲು ಚಂದ್ರ ನಿವಾಸ್ ಬಳ್ಳಮಂಜ 5,000 ಕೊಟ್ಟು ಈ ಕಂಬಳದ ಯಶಸ್ವಿಯನ್ನು ಬಯಸಿದರೆ. ವಿಶ್ವನಾಥ್ ಪೂಜಾರಿ ಬುಕ್ಕ ಜೋಕುಲು ಕಾರಂದೂರು 1,000 ರೂಪಾಯಿ, ಬಾಬುಗೌಡ ಲಾವದ ಪಲಿಕೆ ವರ್ಷ ಪ್ರೀತಿಲ ಇವನಿ ಕಂಬಳಗು ಎಂಕ್ಲೋಟು ಬರ್ತದೆ ಈ ಕಂಬಳದ ಯಶಸ್ಸನ್ನು ಬಯಸಿನಾರು 1,000 ರೂಪಾಯಿ ಕೊಟ್ಟು ಸಹಕಾರ ಮಾಡ್ತಾರೆ. ವಿಶ್ವನಾಥ್ ಕರ್ಕೇರ್ ಬಳ್ಳಮಂಜ 1,000 ಕೊಡ್ತಾರೆ. ಅನಂತರಾಮ್ ಗೌಡ ಪಳ್ಳದಲ 2,000 ರೂಪಾಯಿ ಕೊರ್ಪುನ ತಂದೆ ಈ ಕರೆ ನಿರ್ಮಾಣದ ಸಂಪೂರ್ಣ ಜವಾಬ್ದಾರಿಯನ್ನು ವಹಿಸೊಂದು ಕಂಬಳದ ಯಶಸ್ಸನ್ನು ಬಯಸಿನಾರು. ರಾಧಾಕೃಷ್ಣ ಶೆಟ್ಟಿ ನೆತ್ತರ ಬೇರೆ ನಮ್ಮೊಟ್ಟಿಗೆ ಇದ್ದದ ಈ ಒಂದು ಕಂಬಳನ ಯಶಸ್ವಿ ಮಲ್ಪುನಾರು ಬೆರ್ಲ 1,000 ರೂಪಾಯಿ ಕೊಡ್ತಾರೆ. ಪುರಂದರ ಶೆಟ್ಟಿ ನೆತ್ತರ ಬೆರ್ಲ 1,000 ಕೊಟ್ಟು ಕಂಬಳದ ಯಶಸ್ಸನ್ನು ಬಯಸ್ತಾರೆ. ಅಂಜನೆ ಗೋಪಾಲ್ ಪೂಜಾರಿ ಸೋಲಾಜೆ 1,000 ಕೊಟ್ಟು ಕಂಬಳದ ಯಶಸ್ಸನ್ನು ಬಯಸ್ತಾರೆ. ಮೊಹಮ್ಮದ್ ಸಾಹೇಬರು ತೆಂಕಕಾರಂದೂರು ಈ ಕಂಬಳಗೂ ಜಾತಿ ಮತ ಭೇದ ಪನ್ಪನ ಇಜ್ಜಿ ಮಾತಾ ಧರ್ಮದ ಕಲ್ಲ ಇರಲು ಕಟ್ಟದೆ ರೈತರನ್ನ ಕೃಷಿತ್ತ ಈ ಒಂಜಿ ಕಂಬಳ ಜಾನಪದ ಕ್ರೀಡೆ ಭಾಗವಹಿಸುವರು ಆರ್ಲ 1,000 ರೂಪಾಯಿಯನ್ನು ಕೊಡ್ತಾರೆ. ಅರೆಗೆ ದೇವರ ಆಯನಾಥ್ ನನ್ನ ದುಂಬಾಗ ಜಾಸ್ತಿ ಕೊರ್ಪುನಂಚಿನ ಆಯರವರೆಗೆ ಸಂಪತ್ತನ್ನು ಕೊರಡು. ಸತೀಶ್ ಪಿಂಟೋ ಗ್ರಾಮ ಲೆಕ್ಕಿಗರು 500 ಕೊಡ್ತಾರೆ. ನೆಟ್ ಮತ ಭೇದ ಇಜ್ಜಂದೆ ಮಾತೆಲ್ಲ ಭಾಗವಹಿಸ್ತಾ. ಸುಂದರ್ ಶೆಟ್ಟಿ ಮಡಯೂರು 500 ಕೊಟ್ಟು ಸಹಕಾರ ಮಾಡ್ತಾರೆ. ವಸಂತಗೌಡ ಗುಂಡಿಜಾಲು 1,000 ಕೊಟ್ಟು ಸಹಕಾರ ಮಾಡ್ತಾರೆ. ಲಕ್ಷ್ಮಣಗೌಡರು ಇನ್ನಿತ ಸಂಪೂರ್ಣ ಉಣಸದ ಜವಾಬ್ದಾರಿ ಕರೆ ನಿರ್ಮಾಣ ಅಂಜನೆ ಸಲಹೆ ಸೂಚನೆಯನ್ನು ಕೊರ್ಪುನಾರು ಆರ್ಲ 1,000 ಕೊರತು ಈ ಕಂಬಳದ ಯಶಸ್ಸನ್ನು ಬಯಸ್ತಾರೆ. ನಾನು ಮಿತ್ತಗೆ ಕೊರ್ಪುನ ದಯ ಮಲ್ತದೆ ಈ ಒಂದು ಕಂಬಳನು ಯಶಸ್ವಿ ಮಲ್ಪರ ಧನ ಸಹಾಯ ಮಲ್ಪಡು. ಅಂಚನೆ ಈಶ್ವರ ದೇವರನ್ನ ಜೀರ್ಣೋದ್ಧಾರ ಅವನುಂಡು ಮಾತಾ ಭಕ್ತಾಭಿಮಾನಿಲು ನೆಟ್ಟು ಭಾಗವಹಿಸೋಡು ನಿಕ್ಲೆಗ್ ಕೊರ್ಪಿನಂಚಿನ ಸೌಭಾಗ್ಯ ಸಂಪತ್ತು ಆಯ್ತಾ ದೊಡ್ಡ ಎಂಕ್ಲೆಗ್ ಧನ ಸಹಾಯ ಮಲ್ತದೆ ಇವಗೆ ಬ್ರಹ್ಮ ಕಲಶೋತ್ಸವನು ಯಶಸ್ವಿ ಮಲ್ತು ಕೊರಡು. ಆನಂದಗೌಡ ಪಲ್ಯಕೋಡಿ ಇವೆಲ್ಲ ಈ ಒಂಜಿ ಕರೆಕ್ಟ್ ಶ್ರಮದಾನ ಮಲ್ತದೆ ಒಂಜಿ ಕರ ನಿರ್ಮಾಣಕ್ಕೂ ಸಹಕಾರ ಮಲ್ತನಾರು. 10 ನಿಮಿಷದ ಅವಕಾಶ ಉಂಟು. ಶ್ರೀ ಮಹಮ್ಮಾಯಿ ಕಲಾಯಿ ಪಂಜಿಕುಡಿಯಲ್ಲಿ ಗೊತ್ತು ನಾರಾಯಣ ಪೂಜಾರಿ ನಾಯರ್ದಮಲ್ಲ ಜಾಗ ಕಾಟ ಬಂದಿಪ್ಪಣ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗೊತ್ತು ನಾರಾಯಣ ಪೂಜಾರಿನ ನಾಯರ್ದಮಲ್ಲ ಕಾರ್ಯಕ್ರಮದ ಒಂದನೇ ಬಹುಮಾನ ತೀರ್ಪಾಡಿಗೆ. ಇಚ್ಲಾಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರಕಾಡರ್ನ ನಾಯಕ ಮಲ್ಲರ್ಲು ಕರೆಗೆ ಜೊತ್ತೊಂದುಲ್ಲೇರು. ಇಚ್ಲಾಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರಕಾಡರ್ನ ನಾಯಕ ಮಲ್ಲರ್ಲು ಕರೆಗೆ ಜೊತ್ತೊಂದುಲ್ಲೇರು. ಬಿಲವಾಯ್ ಮುರ್ಕಲ್ ಪಲ್ಕೆ ರಿಯಾನಾ ರೋಷನ್ ಪಾಯ್ಸರಿ ನಾಯಕ ಮಲ್ಲರ್ಲು ಕರೆಗೆ ಜೊತ್ತೊಂದುಲ್ಲೇರು. ಬಿಲವಾಯ್ ಮುರ್ಕತ್ ಪಲ್ಕೆ ರಿಯಾನಾ ರೋಷನ್ ಪಾಯ್ಸರ್ನ ನಾಯರ್ದ ಮಲ್ಲೇರು ಕರೆಗೆ ಜೊತ್ತೊಂದುಲ್ಲೇರು. ಬಂಗಾಡಿ ಡೆಮ್ಮೆಜಾಲು ಕೃಷ್ಣಗೌಡನ ನಾಯರ್ದ ಬಂಗಾಡಿ ಡೆಮ್ಮೆಜಾಲು ಕೃಷ್ಣಗೌಡನ ನಾಯರ್ದ ಮಲ್ಲ ಎರ್ಲು ಎರ್ಲು ಮಾತ್ರ ನಾಯರ್ ಮೂಲೆ ಉಂಟು ಕೈತೆ ಬಂಗಾಡಿ ಪಡಮ ಬಾಲಕೃಷ್ಣ ಗೌಡರಿಗೆ ಇರ್ತೊಂದಿತ್ತೆ ಅನ್ನ ಬಾಯಾತ ಪುದರ ಬಡಿನಾರ್ ಅನ್ನ ಆರೆ ನಾಯರ್ ಮೂಲೆ ಕಕ್ಕೆಪ್ಪದವು ಕಲೆತ್ಯಾರು ರೋಹಿನಾಥ್ ದೇಜಣ್ಣ ಸೆಟ್ಟನ ನಾಯರ್ದ ಮಲ್ಲ ಇರ್ಲು ಕಕ್ಕೆಪ್ಪದವು ಕಲೆತ್ಯಾರು ರೋಹಿನಾಥ್ ದೇಜಣ್ಣ ಸೆಟ್ಟನ ನಾಯರ್ದ ಮಲ್ಲ ಜತ್ಯರು ನಾಯಕಾಟ ಬಂದಿಪ್ಪಣ ಕಕ್ಕೆಪ್ಪದವು ಕಲ್ಲೆತ್ಯಾರು ಎರ್ಲು ಮಾತ್ರ ಅಡ ಅನಂಚೂರು ದುಮ್ಲೆತ್ತಲ್ಲ ಅಂಡ ಹಲೋ ಓ ಬಲ್ಲಮಂಜದ ಶೇಷನಾಗ ಜೋರು ಕರೆ ಕಂಬಳ ಕೊಟ್ಟಾಗ ಇರ್ಲಿನ ಗಿಡ ಅದು ಬಹುಮಾನನು ಪಡೆಯಿನಾರು. ಈ ವರ್ಷದ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು ಅಂಜನೇಯಪ್ಪ ಆತರೇಟ್ ಇರ್ಲಿನ ಬಿಡ್ಪೋನಪ್ಪ ತೀರ್ಪುಗಾರರ ಅದಿಪ್ಪುನಾರು. ಆಲಂಗಡಿ ಸತೀಶ್ ದೇವಾಡಿಗೆ ರಿಪೋರ್ಟ್ ನಮ್ಮಪ್ಪ ಪಾಲ್ಪಡ್ತೀರ. ಶ್ರೀಯುತ ಆಲಂಗಡಿ ಸತೀಶ್ ದೇವಾಡಿಗೆ ಸಮಸ್ತ ಕಂಬಳ ಸಂಯುಕ್ತ ಪರವಾದ ಕಂಬಳ ಅಭಿಮಾನಕ್ಲ ಪರವಾದ ಅಂಜನೇರ್ಲು ಯಜಮಾನಕ್ಲ ಪರವಾದ ಗಿಡಪುಣಕ್ಲ ಪರವಾದ ಕಾರಣ ಆತ್ಮವಾದ ಸ್ವಾಗತ ಅಂತಂದಿಲ್ಲ. ಸ್ವಾಗತ. ಕೇಳಕಾಶಿಪಟ್ಟಣ ಗಪೂರ್ ಸಾಹೇಬರ್ನ ನಾಯದ ಮಲ್ಲೆಲ್ಲ ಕರೆಕ್ಟ್ ತಂದುಳ್ಳಿರಿ. ಕೇಳಕಾಶಿಪಟ್ಟಣ ಗಪೂರ್ ಸಾಹೇಬರ್ನ ನಾಯಕ ಮಲ್ಲೇರು. ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿ ನಾಯರ್ದ ಮಲ್ಲ ವಿಭಾಗದಿರಲು. ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿನ ನಾಯರ್ದ ಮಲ್ಲ ದಾದಾ ಇರಲು ಮಾತ್ರ. ಮುಗ್ಗ ದೈಪಿಲ ಅಣ್ಣ ನಾಯರ್ದ ಮಲ್ಲ ವಿಭಾಗಕ್ಕೆ ಕಟ್ಟದ ಬಾಕಿ ಇತ್ತನಾಕ್ಲು ಖಾಲಿ 5 ನಿಮಿಷದ ಅವಕಾಶ ಉಂಟು. 5 ನಿಮಿಷದಲ್ಲಿ ಕಡುತ್ತಾ ಇರೋದು ಬರಡು ಒಕ್ಕ ಬತ್ತಾರ ಗೇರ್ದಲ್ಪ ಪೊಕ್ಕುಪಾದ ಗಿಡ ಒಂದು ಬರಡು 5 ನಿಮಿಷ ಬರೋಡೆ ಬೇಗ. Bellippadi Kodapatte Suresh Krishna ಆಚಾರ್ಯನ ನಾಯರ್ದ ಮಲ್ಲರ್ಲು. ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ಕೃಷ್ಣ ಆಚಾರ್ಯ ನಾಯರ್ದ ಮಲ್ಲ ಕತ್ತೇರ್ಲು. ನಾಗಕಟ್ಟ ಬರಲಿಪ್ಪಣ ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ. ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದ ಇರ್ತದೆ ಮನ್ನ ಗಮನಿಸಲಿ. ಅಲ್ಲಿಪಾದ ದೇವಸ್ಯ ವಿಜಯ ವಿ ಕೋಟೆ ಅಂದ್ರೆ ನಾಯರ್ದ ಮಲ್ಲ ಕರೆಕ್ಟ್ ತಂದಲೇರು. ಅಲ್ಲಿಪಾದ ದೇವಸ್ಯ ವಿಜಯ ವಿ ಕೋಟೆ ಅಂದ್ರೆ ನಾಯರ್ದ ಮಲ್ಲ ಕರೆಕ್ಟ್. ಕಟ್ಟ ಬಾಕಿ ಇತ್ತು ಬೇಗ ಕಟ್ಟದ ಕರೆಕ್ಟ್ ಪಡ್ತಾ ಇರೋದ್ ಬಲಿ 5 ನಿಮಿಷ ಅಂದೆ ಅಂತಂದ್ರೆ ನಾಯರ್ದ ಮಲ್ಲ ವಿಭಾಗದವರು ಚಾನ್ಸ್ ಗಿಡ ಪರ ಗಿಡತ ಐನ ಕ್ಲೀಚಾರಿಗೆ ಬರು. ಮಾವಿರೆ ಓ ಓ ಓ ಚಾನ್ಸ್ ಲೆತ್ತಲ್ಲಿ ಲೆತ್ತೊಂಡೆ. ನಾ ನಾ 22ನೇ ವರ್ಷದ ಅದು ನಾಯಕ ಮಲ್ಲ ವಿಭಾಗ ದಾಖಲೆ. ರೆಡಿ ರೆಡಿ ನಿಮಿಷ ಬಾಕಿ ಇತ್ತು. 2 ನಿಮಿಷದಲ್ಲಿ ಕಡುತ್ತಾ ಇರೋದು ಬರೋಡೆ ಬರೋಡೆ ಬತ್ತು ಜನ ಕಟ್ಟ ಬಾಕಿ ಇತ್ತು. ನಕಲು ನಿಕಲು ಸ್ಪರ್ಧೆಗೆ ಪಾಲ್ಪಡ್ಕೊಂಡು ಗೇಟ್ ಪೋತು ಪುಪ್ಪಾದ ಗಿಡ ಒಂದು ಬರೋಡು ಅಂತನೆ ಗಿಡ್ತಾ ಏನಾದ್ರು ಚಾನ್ಸ್ ಗಿಡ ಪರೀತಾರಿಗೆ ಬರೋಡು. ಬಳ್ಳಮಂಜ ಕಂಬಳಡು ವಿಶೇಷತೆ ಪಂಡ ವರ್ಷಂ ಪ್ರತಿ ಬತ್ತನ ಮಾತಾ ಕಂಬಳ ಅಭಿಮಾನಿಗಳಿಗೆ ಎರಲ ಯಜಮಾನರಿಗೆ ಮಾತ್ರೆಗಳ ಉಣಸ ವ್ಯವಸ್ಥೆ ಪ್ರಸಾದದ ಮೂಲಕ ಮಲ್ತದ. ನಿನ್ನೆ ಸುಮಾರು 24 ವರ್ಷಗಳು ಈ ಒಂಜಿ ಕಂಡಳು ಕರೆಯಾದ ಪರಿವರ್ತನೆ ಮಲ್ತದೆ. ಶೇಷನಾಗ ಪಣಪಿನ ಜೋಡು ಕೆರೆಟ್ ಕಂಬಳನು ಗಿಡಿಪರ ವ್ಯವಸ್ಥೆ ಮಲ್ತು ಕೊಡ್ತೀನಿ ಅಂಚಿನ ನಮ್ಮ ಆನಿದ ಅಧ್ಯಕ್ಷರು ದಿವಂಗತ ಸುಭಾಷ್ ಶೆಟ್ರು ಇಂಬೇರೆ ಈ ಒಂಜಿ ಬತ್ತಿನ ಮಾತೆರೆಗಳ ಅಕಲ್ನ ಇಲ್ಲಾಲ್ ದಕ್ಲು ಅಕಲ್ನ ಜೋಕಲ್ನ ಸೇರ್ದು ಕಂಬಳ ಅಭಿಮಾನಿಗಳಿಗೆ ಎಲ್ಲ ಯಜಮಾನರಿಗೆ ಅಂಚನೆ ಮಾತೆರೆಗಳ ಮಧ್ಯಾಹ್ನದ ಒಣಸ ವ್ಯವಸ್ಥೆ ಮಲ್ತದೆ. ಸುಮಾರು 24 ವರ್ಷ ನಿನ್ನೆ ಮಲ್ತೊಂದು ಬರೊಂದುಲ್ಲೇರು. ಈ ಒಂಜಿ ಕಾರ್ಯಕ್ರಮ ಮಾತಾ ಕಂಬಳ ಅಭಿಮಾನಿಲು ಉಣಸ ಮಲ್ಪಡು ದೇವರನ್ನ ಪ್ರಸಾದದ ಮೂಲಕ ಹಲೋ. ಈ ವರ್ಷದ ಬಳ್ಳಮಂಜದ ಕಂಬಳಡು ವಿಶೇಷವಾದ ಕಂಬಳ 5 ಗಂಟೆಗೆ ಮುಗಿಪುನ ಇರಾದೇನು ದಿವೊಂದು ಒಂದು ಟೈಮಿಂಗ್ ಇದ ಆಧಾರ ಮಿತ್ತು ಒಂದು 14 ಜೊತೆ ಇರ್ಲೇನು ಸಿಲೆಕ್ಷನ್ ಮಲ್ದ ನಮ್ಮ ಜೂನಿಯರ್ ವಿಭಾಗ 39 ಜೊತೆ ಇರ್ಲಿ ಕೂತ್ಕೊಂಡು ಪಾಲ್ಪಡೆದಿರಿ. 14 ಎಡ್ಡೆ ಟೈಮಿಂಗ್ ಇದೆ ಇರ್ಲೇನು ಸಿಲೆಕ್ಷನ್ ಮಲ್ದ ಅಕಲೆಗಳ ಇತ್ತೆ ಸ್ಪರ್ಧೆ ಜಿ ಟೈಮಿಂಗ್ ಇದೆ ಗಿಡವು ಇಜಲಂಕೋಡ್ ಇರ್ಲು ಇಜಲಂಕೋಡ್ ಗಡ್ಪಾಡಿ ಮನೆ ಇಚಲಂಕೋಡ್ ಗಡ್ಪಾಡಿ ಮನೆ ರಮಣ ಪೆರ್ಗಡಲ್ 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 ಪೆರ್ಗಡಿರ್ನ ಎಂಚಿನ ನಾನೊಂದು ಕೊರ್ತಾನ ಎಂಚಿನ ಮನೆ ಬರಲು ಬರೆತ್ ಕರ್ನಾಟಕದಿಂದ ವೈಪರ್ಲು ಬಿಡ ಹಲೋ. ಓ ನಾಡದಲ್ಲಿ ಬಾಗುಡು 14 ಜೊತೆ ಇರಲು ಬೆಸ್ಟ್ ಟೈಮಿಂಗ್ ಇದೆ ಆಧಾರು ಆಯ್ಕೆ ಮಲ್ದನ್ನ ಗಮನಿಸಲಿ. ನಚ್ಚಕೊಡಂಗಿ ನರಿಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನ ವೈಸಿ ಮಾಣಿಂಜ ಚಿದಾನಂದರ್ನ ಎ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಬೊಳ್ಳಡ್ಕ ಜಿನ್ನಪ್ಪ ನಾಯ್ಕರ್ನ ಎ Anantadi Arun Kumar ರೇಣ ಮಾಯಾ ಬೆಳಾಲು ಅಂಬ್ಯ ಜಸ್ವಿತ್ ಮೋಕ್ಷಿತ್ ಗೌಡ್ರನ್ನ ಕಲ್ಲಡ್ಕ ಅಂತರಗುತ್ತು ರಾಜೇಂದ್ರ ನಾಯ್ಕರನ್ನ ವೇಣು ವೀರಪಲ್ಕೆ ಲಕ್ಷ್ಮಣ ಸಂದೇಶ್ ಕುಲಾಲ್ರನ್ನ ಸೂರ್ಯ ಕುದುರು ಆರಾಧ್ಯ ಗೌಡ್ರನ್ನ ಮರಕಡ ದಿವಂಗತ ಅವಿನಾಶರನ್ನ ಸ್ಮರಣಾರ್ಥದ ಇರಲು ವೈಸೀಮಾನಿಂದ ಚಿದಾನಂದರನ್ನ 2ನೇ ನಂಬರ್ ಇರಲು ಸವಣೂರು 4 ವಿಜಯ್ ಜಗನ್ನಾಥ ಪೂಜಾರಿ ಕಾರಂಜ ಕಾವಲಕಟ್ಟೆ ಸಂತೋಷ್ ಶೆಟ್ಟರ್ನ ಎ ಕಕ್ಕೆನಬ ಮೈರ ಅಕ್ಷಯ್ ಶಿವಾನಂದ ಸಾಲೆ ಬೆಳಾಲು ಉಪ್ಪಾರ ಮತ್ತು ದಿನೇಶ್ ಅಣ್ಣಿ ಪೂಜಾರಿನ ಬಡಲಬೈಲ್ ಬಂಡಾರ ಮನೆ ಶಿವಾನಂದ ಕುಲಾದ್ರನ ಬಳ್ಳಮನೆ ನಾಗಾಭರಣ ಶಮೀಕ್ ಸಂದೀಪ್ ಕುಂದಾರನ ಎ 14 ಜೊತೆ ಇರಲು ನಾಯರ್ದ ಮಲ್ಲೇರ್ನ ಚಾನ್ಸ್ ಬೇರಿಕು ನಿಕಲು ಕೂಡ ಗಿಡ ಇರ್ತಾರೆ ರಾವು ಟೈಮಿಂಗ್ ಮಿತ್ ದಯವಿಟ್ಟು ಗಮನಿಸಲೇ ಎಡ್ಡೆ ಟೈಮಿಂಗ್ 14 ಜೊತೆ ಇರ್ಲಿನ ಸಿಲೆಕ್ಷನ್ ಮಲ್ದ ಆಯ್ಕೆ ಮಲ್ದ ನಿಕುಲ್ 14 ಜೊತೆ ಇರ್ಲಿನ ಕೂಡ ಬೆಳ್ಳುವಾಯಿ ಮುರ್ಕತ್ ಮಲ್ಗೆ ರಿಯನ್ ರೋಷನ್ ಪಾಯ್ಸನ ನಾಯರ್ದ ಮಲ್ಲ ಜೊತೆ ಇರ್ಲು ಬೆಳ್ಳುವಾಯಿ ಮುರ್ಕತ್ ಪಲ್ಕೆ ರಿಯನ್ ಬೆಳ್ಳುವಾಯಿ ಮುರ್ಕತ್ ಪಲ್ಕೆ ರಿಯನ್ ರೋಷನ್ ಪಾಯ್ಸರ್ನ ಕುಡೋರ ನೆನಪು ಮಾಡ್ಕೊಂಡಿಲ್ಲ 14 ಜೊತೆ ನಾಯರದ ಎಲ್ಲೇ ಇರಲು ನಾಯರದ ಮಲ್ಲ ಇರಲಿನ ಚಾನ್ಸ್ ಬೇರೆ ತಯಾರಾದ ಗಿಡ ಬರಬೇಕು ಐದು ಕೂಡ ಹೆಣ್ಮೆ ಜೊತೆ ಜೊತೆ ಇರಲಿನ ಆಯ್ಕೆ ಮಲ್ಪ ಧೈರ್ಯ ಗಮನಿಸಲೆ ನಚ್ಚಕೊಡಂಗಿ ನರಿಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ರಿ ಐಸಿ ಮಾಡಿಂದ ಎ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಎ ಅನಂತಾಡಿ ಮಾಯಾ ಬೆಳಾಲು ಕಲ್ಲಡ್ಕ ಅಂತರಗೊತ್ತು ವೇಣೂರು ನೀರಪಲ್ಕೆ Surya Kudur Marakada YC B YC Maninja B Savanur 4 Karanja Kavalakatti A Kakkepadu Myra Belalu Uppara Guttu Banalbail ಬಂಡಾರದ ಮನೆ ಬಳ್ಳಮನೆ ನಾಗಾಭರಣ 14 ಜೊತೆ ಇರಲು ನಾಯಕರ ಮಲ್ಲ ಚಾನ್ಸ್ ಬೇರೆ ತಯಾರಾವರು ಕೂಡ 2 ಜೊತೆ ಆಯ್ಕೆ ಮಾಡ್ಕೊ ನಾಗಭರಣಿಗೆ ಕೇಳ ಕಾಶಿಪಟ್ನ ಗಫೂರ್ ಸಾಹೇಬನ ನಾಯರದ ಮಲ್ಲ ಜೊತೆಯರ್ಲು ಕೇಳ ಕಾಶಿಪಟ್ನ ಗಫೂರ್ ಸಾಹೇಬನ ನಾಯರದ ಮಲ್ಲ ನಾಗ ಕರೆಕ್ಟ್ ಬರೋದು ಪುನಃ ಕೇಳ ಕಾಶಿಪಟ್ನ ಕಂಬಳಡು ಒಂಜಿ ಹೊಸ ಬದಲಾವಣೆ ಅನಿವಾರ್ಯವಾದ ಮಲ್ಕೊಡಾಯಿನ ಪರಿಸ್ಥಿತಿಗೆ ನಮ್ಮ ಬೈದು ನೀಡಿದಾದ ಈ ವ್ಯವಸ್ಥೆಯನ್ನು ಮಲ್ತೊಂದುಲ್ಲ ಮಾತ ಇರಲಿನ ಅಕುಲ ಒಂದು ಪೊರುದ ಸಹಕಾರ ಕೊರಡು ದೇವರ ಒಂದು ಕಾರ್ಯಕ್ರಮ ಅಪ್ಪನಿದ್ದಾದ ದೇವರನ್ನ ಕಾರಂಭದಲ್ಲೇ ಅಪ್ಪನ ಕಂಬಳಡು ನಮ್ಮ ದೇವರಿಗೆ ಸರಿಯಾದ ನಾವು ಮಲ್ತಿನ ಇಂಥ ಹೊಸ ನಿಯಮವನ್ನು ಮಾತಾಡಿಕೊಳ್ಳೋದಕ್ಕೆ ಒಪ್ಪಿಗೆ ಉಂಟು ಇನ್ನೊಂದು ಒಂದು ಪೂರ ಅನಂತೇಶ್ವರ ದೇವರನ್ನ ಪ್ರಸಾದ ಅಂದ ಇನ್ನೊಂದು ಬಳ್ಳಮಲ್ಲದ ಕಂಬಳ ಆನಿದ್ದು ಇತಿಹಾಸ ಹೊಡೆದು ಉಂಡಲ್ಲ ಮುಲ್ತ ಬಹುಮಾನದ ಅಪೇಕ್ಷೆ ಬರ್ಕೊಂಡು ಕಮ್ಮಿ ದೇವರನ್ನ ಜಾಗೃತ ಗಿಡದ ಬರೋದು ಬರ್ಕೊಂಡು ಮಸ್ತ್ ಜನ ಉಂಡೇವೆ ಅಂಚಾದ ದೇವರ ಪ್ರಸಾದ ಸದಾ ನಂಗೆ ಇಪ್ಪಡು ದೇವರ ಆಶೀರ್ವಾದ ಇಪ್ಪಡು ವಿಚಾರ ಇನ್ನಿದ ಈ ವ್ಯವಸ್ಥೆಗೆ ಮಾತಿರಲ್ಲ ಒಂದು ಸಹಕಾರ ಮಾಡ್ಕೊಂಡು ಮಾತ್ರ ಸೇರಿಸಲು ಅಲ್ಲಿಪ್ಪಾದ ದೇವಸ್ಯ ವಿಜಯ್ ವಿ ಕೋಟೆ ಅಂದ್ರೆ ನಾಯರ್ದ ಮಲ್ಲ ವಿಭಾಗದ ಇರ್ಲು ಅಲ್ಲಿಪ್ಪಾದ ದೇವಸ್ಯ ವಿಜಯ ವಿ ಕೋಟೆ ಅಂದ್ರೆ ನಾಯರ್ದ ಮಲ್ಲ ಇರ್ಲು ನಾಗ ಕರೆಕ್ಟ್ ಬಂದು ಪರ ಅಲ್ಲಿಪ್ಪಾದೆ ದೇವಸ್ಯ ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದಾಗಲಿ ಚಾನ್ಸ್ ಗಿಟ್ ಬರಬಲ್ಲ ನೈತಾರಕ್ಕೆ ನಾಯರ್ದ ಮಲ್ಲ ವಿಭಾಗದ ಅಂದ ಜೊತೆ ನಾಯರ್ದ ಎಲ್ಲೇ ತಯಾರಾವು ಚಾನ್ಸ್ ಗಿಟ್ ಬರಕ್ಲ ತಯಾರಾವು ಹಲೋ ಓ 16 ಗಂಟೆಗೆ ಸರಿಯಾದ ಬಲ್ಲದ ಎಲ್ಲಿ ಬಲ್ಲದ ಮಲ್ಲ ಎಲ್ಲಿ ಯಜಮಾನರನ್ನ ಕೊಡುವರ ಸ್ವಾಗತ ಮಲ್ತಂದು 16 ಗಂಟೆಗೆ ಸರಿಯಾದ ಬಲ್ಲದ ಎಲ್ಲಿಯ ಬಲ್ಲದ ಮಲ್ಲ ಇರಲಿನ ಕಟ್ಟದ ಕರೆಕ್ಟ್ ಜಪ್ಪರ್ ತಯಾರಾದ ಬರೋಡು ಧೈರ್ಯ ಗಮನಿಸಲಿ ಮರ ಕಟ್ಟರೆ ಇರ್ಲಿ ಮರ ಸುತ್ತರೆ ಇಜ್ಜಿ ಮುಗತ್ತು ಬಲ್ಲ ಬಾರ್ದು ಮುಗ್ಗತೈಪುರ ಪ್ರಶಾಂತ್ ವೆಂಕಪ್ಪ ಪೂಜೆ ಕರೆಕ್ಟ್ ಬುಧಾರ್ ಪರೋಜಿ ಬೆಲ್ಲ ಪತ್ತೆ ಎದುರು ಬಲೆ ಪೂರ ವೈರ್ ಹಲೋ ಓ ಬಲ್ಲದ ಎಲ್ಲೇ ಬಲ್ಲದ ಮಲ್ಲ ಇರಲಿ ಯಜಮಾನ್ರ ಧೈರ್ಯ ಗಮನಿಸಲ್ಲ ಇರ್ಲಿಕ್ಕೆ ಮರ ಸುತ್ತರೆ ಇಜ್ಜಿ ಕಾಲಿನ ಕೊಟ್ಟು ಗಿಡ ಮುಂಚಿನ ಒಂದು ಈ ಕಾರ್ಯಕ್ರಮ ಈ ವರ್ಷದ ಮಟ್ಟಿಗೆ ನನ್ನ ಮರ ಸುತ್ತನವ್ರ ಬಗ್ಗೆ ಕಾಪರಿ ಜೊತೆ ಕೇಳ ಕೇಳಿ ಅಣ್ಣ ಒರಿ ಎಲೆಕ್ಟ್ರಿಷಿಯನ್ ಇಡಬಲೆ ಪೂರ ವೈರ್ ನಾನು ಮುಳ್ಕೇನು ದಾಲ ಏನುಜಿ ಸೆನ್ಸರ್ ದಾಖಲ ಬರೋಡು ಸೆನ್ಸರ್ ಸುರುಕು ಎಲೆಕ್ಟ್ರಿಷಿಯನ್ they ಬರಡು ಅಣ್ಣ ಎಲೆಕ್ಟ್ರಿಷಿಯನ್ ದಾರ ಒರಿ ಬಳಿ ದುಮ್ಮೊಂಜಿ ಭೂತ ಕಟ್ಟದ ಕತೆ ಉಂಡತ್ತ ಒಂದು ಪಾಲೆಂಡೆ ಮಗ ಅಣ್ಣ ದಯಮಾಡಿ ಅಲ್ಪ ಕಾರ್ ಅಲ್ಪ ಉಂಟಾವಚಿ ಮಿತ್ತೆ ವ್ಯವಸ್ಥೆ ಮಲ್ತ ಉಂಟು ದೇವಸ್ಥಾನ ಎದುರು ಮೇಕ ಬೋಲೆ ಸೀದಾ ಮಾರ್ಗೋಡು ದುಂಬೋಲೆ ದೇವಸ್ಥಾನದ ಅಲ್ಪ ವ್ಯವಸ್ಥೆ ಉಂಟು ಕಾರು ಅಂತ ಅವರ ಅಲ್ಪ ಬದು ಉಂಟಲ್ಲಿ ದಾದೆ ಪಂಡ ಪಂಡ ಪಣಂದುಳು ಹಲೋ ಓ ಹಲೋ ಮೇರೆ ರಾಜಣ್ಣ ಸೆನ್ಸರ್ ಸರಿ ಉಂಡತ್ತ ಚಾನ್ಸ್ ಇಲ್ಲ ಮತ್ತೆ ಬಿಡೋಲಿಯಾ ಎಂತಿ ನಂಬರೆ ಈರ್ ಪಣ್ಣೆ ಎಂಗ್ಲೆ ಕೇನು ಜಿ ಅಣ್ಣ ಎಂಗ್ಲೆ ಇಲ್ಲ ಜಿ ಕೇನ್ಯ ಸೆನ್ಸರ್ ಸರಿ ಇತ್ತು ಚಾನ್ಸ್ ಆಗ್ಲಿ ಬಿಡ್ಪೋಲ್ಲ ತಮ್ಮಲ್ಲ ಒಂದು ನಿಮಿಷ ಹತ್ತು ನಿಮಿಷ ಅಂದ್ರೆ ಅಂಜಾನೆ ಎಲೆಕ್ಟ್ರಿಷಿಯನ್ ಒಂಚೂರು ಬಲ್ಲೆನ ಬೇಗ ಎಲೆಕ್ಟ್ರಿಷಿಯನ್ ಅಕ್ಲ ಮೈಕ್ದ ವೈರ್ ನ ಸರಿ ಮಲ್ಪಡೋಣ ನಿಗ್ಲೆ ಕಡೆ ಜತ್ತಿ ಇರ್ಲತ್ತ ಪಟಾಕ ಬಿಡು ಜಲ್ದಿ ಬಾಲಕೃಷ್ಣ ಗೌಡ್ರೆ ನಿಗ್ಲ ದಾಯರ್ ಬಿಡ್ತಾನಗ್ಲ ತಾವರು ಬಿಡ್ಲಿ ಪಕ್ಕ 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 ಬಿಡ್ಲಿ ಆಯ್ತು ಬೇರೆ ಚಾನ್ಸ್ ಆಗಲ್ಲ ಮುಳು ಅಣ್ಣ ಜತ್ತಿ ಇರ್ಲ ಅವು ಚೂರು ಚೂರಿಗೆ ಉಂಡಾತೆ ಚೂರು ಚೂರಿಗೆ ಉಂಡತ್ತ ಓ ಅಣ್ಣಂದು ಎಂಜಿನ ಪಂಡೆ ಚೂರು ಚೂರಿಗೆ ಉಂಡತ್ತ ಅಂದ ಬಂಗಾಡಿ ಡಮ್ಮೆ ಜಾಲವು ಕೃಷ್ಣಗೌಡನ ಜತ್ತಿ ಇರ್ಲ ಅವೇ ಬಂಗಾಡಿ ಡಮ್ಮೆ ಜಾಲ ಕೃಷ್ಣಗೌಡರನ್ನ ಬಲ್ಲು ನಾಯರ್ದಮಲ್ಲ ನಾಗ ಕರೆಕ್ಟ್ ಬರಕ್ಕೆ ಪುನಃ ಜತ್ತಿ ಇರ್ಲು ಬಂಗಾಡಿ ಡಮ್ಮೆ ಜಾಲು ನಿಗ್ಲಡಿಗೆ ಬನ್ನಿ ಬಂಗಾಡಿ ಕುಟುಂಬ ಬಾಲಕೃಷ್ಣ ಗೌಡರು ಬಾರಿ ಆತ ವರ್ಷೋಡು ಮಣಿ ಪಂದ್ಯಕೊಂಡು ಈ ವರ್ಷ ಕಂಬಳ ಕೂಡ ಶುರು ಅಡಿಗೆ ಪಲ್ಯ ಜತ್ತಿ ಇರ್ಲಿ ಬನ್ನಿ ಒಂದು ಕಾಲೋಡು ಅಲೆಊರು ತೆಂಕು ಮನೆ ರಾಘು ಶೆಟ್ಟಿ ಜೂನಿಯರ್ ದೇರ್ಲು ಅಲೆಊರು ತೆಂಕು ಮನೆ ರಾಘು ಶೆಟ್ಟಿ ಸೀನಿಯರ್ ದೇರ್ಲು ಗಿಡದ 3 ವರ್ಷ ನಿರಂತರವಾದ ಬಹುಮಾನ ಮುಗ್ಗದೈಪಿಲ ಹಾಕ್ಲೆ, ಮುಗ್ಗದೈಪಿಲ. ಕುಟುಂಬ ಬಾಲಕೃಷ್ಣ ಗೌಡರು ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ಜತ್ತಿ ಇರ್ಲು ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾಯರ್ದಮಲ್ಲ ಜತ್ತಿ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾಯರ್ದಮಲ್ಲ ಜತ್ತಿ ನೇರ್ಲು ನಾಗ ಕರೆಕ್ಟ್ ಬರೋದು ಪರ ನಂಬರ್ ರೆಡ್ ಚಾನ್ಸ್ ಹಲೋ ಓ ಚಾನ್ಸ್ ಇಲ್ಲ ಬಿಡಲಿ ಬಿಡ್ತಾವಲಿ ಸರಿ ನಂಬರ್ ರೆಡ್ ನಂಬರ್ ರೆಡ್ ಶೇಷಾಗರೆಟ್ ಉಳ್ಳೇರಿ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಗುಡಿಯಲ್ಲಿ ಗೊತ್ತು ನಾರಾಯಣ ಪೂಜಾರಿ ನಾಯರ್ದಮಲ್ಲ ಚಾನ್ಸ್ ಇರಲು ಶೇಷಾಗರೆಟ್ ಹಲೋ ಓ ನಾಗ ಕರೆಕ್ಟ್ ಬುಕ್ ಮಾಡ್ಕೊಂಡು ಅವೇ ಅವ ಅವ ಬಲ್ಲದ ಅಂಚನೆ ಬಲ್ಲದ ಇಲ್ಲಿಯ ಮಲ್ಲ ಇರ್ಲಿನ ಯಜಮಾನ್ರಾಕ್ಲು ಅಣ್ಣ ಕೊಡೋರು ನೆನಪಲ್ತಂದುಲ್ಲ 16 ಗಂಟೆಗೆ ಸರಿಯಾದ ನಿಕುಲು ತಯಾರಾವಡು ಇರ್ಲಿಗೆ ಮರ ಸುತ್ತೇರೇಜಿ ಬಾರಿ ಹಾಕತ್ತು ಪಿರಾಕಡು ಕಣಪಲದ ಇರ್ಲಿಗೆ ಮರ ಸಿಕ್ತನಿಗೆ ಬಲ್ಲದ ಇರ್ಲಿಗೆ ಆ ಕಾಲೋಡು ಮರ ಇತ್ತೀಚೆಗೆ ಮೂಲ ಮತ್ತೊಂದು ಹಿರಿಯ ಕುಲ್ಲಿ ರಕಲ್ ಕೊರನ ಮಾಹಿತಿ ಪ್ರಕಾರ ಐದು ಬೊಕ್ಕ ಬಲ್ಲದ ಇರ್ಲಿ ಕುಟ್ಟಿ ಮರ ಅಂದ್ ದೊಡ್ಡ ಕೊಂಬುಗು ಎದ್ದು ಬೋಡ ಆತ್ ಮಾತ್ರ ಕುಟ್ಟಿ ಮರ ಅನ್ ಬತ್ತನಿಗೆ ಬಿಡಲಿ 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 ಐದು ಬೊಕ್ಕ ಬರ್ತಾರೆ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಗುಡಿಯಲ್ಲಿ ಗೊತ್ತು ನಾರಾಯಣ ಪೂಜಾರನ್ನ ನಾಯರ್ದಮಲ್ಲ ವಿಭಾಗದ ಚಾನ್ಸ್ ದೇರ್ಲು ಶ್ರೀ ಮಹಾಮಾಯಿ ಪಂಜಿಕುಡಿಯಲ್ಲಿ ಗೊತ್ತು ನಾರಾಯಣ ಪೂಜಾರನ ನಾಯರ್ದಮಲ್ಲ ಚಾನ್ಸ್ ದೇರ್ಲು ಶೇಷ ಕರೆಕ್ಟ್ ಬರನಪ್ಪನ ಶ್ರೀ ಮಹಾಮಾಯಿ ಪಂಜಿಕುಡಿಯಲು ಹನ್ನೆರಡು ಎಪ್ಪತ್ತ ಎಂಟು 12.78 ಅಂಚ ಪಿರಾಕದ ನೆನಪು ಮಲ್ತೊಂದುಲ್ಲ ನಮ್ಮ ಈ ವರ್ಷದ ಅನಿವಾರ್ಯತೆಗೆ ಇಂದುಲ ಒಂಜಿ ವಿಶೇಷವಾದ ಒಂಜಿ ಪಿರಾಕದ ನೆನಪುಗಳಾಂಡ್ ಇನ್ನಿತ ಕಾರ್ಯಕ್ರಮ ಸುಧಾರಣೆ ಆಯಾರಿಗೋಸ್ಕರ ಆಂಡ್ ಅಂಚ ಅದು ಬಲ್ಲದ ಎಲ್ಲೇ ಮಲ್ಲ ಎದ್ದನಕ್ಲು 12 ಗಂಟೆ ತಯಾರಾದ ಬರು ಬರೋಡು ಶೇಷಾಕರ ಓ ಪದ್ಮಾಜ್ ಜೊತೆ ಇರಲು ನಾಯರ್ದ ಎಲ್ಲಿ ಇರಲು ಮಕ್ಕಳ ಸಾಲದ ಬೆರಿಕೆ ಹಾಕಲು ತಯಾರಾವಡು ತಯಾರಾವಡು ಶೇಷಾಕರೆಡ್ಡಿ ಕಕ್ಕೆಪದ ಕಲೆತ್ತಾರು ರೋಹಿನಾಥ್ ಅಂಚೆ ಬರೀತಾರೆ ದೇವು ರೋಹಿನಾಥ್ ದೇಜನ್ನ ಸೆಟ್ರನ ನಾಯರ್ದ ಮಲ್ಲ ಚಾನ್ಸ್ ಶೇಷಾಕರೆಡ್ಡಿ ಸರಿ ಮಲ್ತದ ಅಡಿಗೆ ಪನೋಡು ಬಿಡ್ತೇರೆ. ನಂಬರ್ 3 ಕಕ್ಕೆಪದವು ಕಲಿತಾರು ರೋಹಿನಾಥ್ ದೇಜಣ್ಣ ಶೆಟ್ಟರ್ನ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು. ಕಕ್ಕೆಪದವು ಕಲಿತಾರು ರೋಹಿನಾಥ್ ದೇಜಣ್ಣ ಶೆಟ್ಟರ್ನ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು. ಶೇಷಕರ್ ಇಟ್ಟು ಬರೋದಪ್ಪನ ಕಕ್ಕೆಪದವು ಕಲೆತ್ಯಾರ್. ಚಾನ್ಸ್ ಗಿಡ ನಂಗೆ ಬಲೆ ತಡ ಮಲ್ಪೊಡ್ಚಿ. ಪ್ರತಿ ಸತ್ರ ಪಣದ ಇಪ್ಪರ್ಜಿ ಸಹಕಾರ ಕೊರ್ಲೆ ನಿಕ್ಕಿಲ್ದ ಪಣೊಂದುಲ್ಲ. 13.05 13.05. ಬಲೆ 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 ಬಲೆ. ಬರ್ಪು ಶನಿವಾರ 13ನೇ ತಾರೀಕು ದಾನಿ ಬಾರಾಡಿ ಬೀಡದ ಸೂರ್ಯಚಂದ್ರ ಜೋಡುಕರಿ ಕಂಬಳಕೂಟ ಕರಿ ವರ್ಷ ಅನಿವಾರ್ಯ ಪರಿಸ್ಥಿತಿ ಅಂತ ಕಂಬಳ ಆದಿತ್ಯ ಉಂಡು ಬೊಕ್ಕ ಬಲೆ ನೇರ್ಪಗರಿ ನೇರ್ಪಗರಿ. ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದಲ್ಲಿ ಚಾನ್ಸ್ ಬೇರಿಕೆ. ನಾಯರ್ದ ಎಲ್ಲ ವಿಭಾಗದ ಪದ್ನಾದ್ಯತೆ ಚಾನ್ಸ್ ಬಂತನಣ್ಣ. ನಿಖಿಲ್ ತಯಾರಾದಿ ಪೋಡು ತಡಮಲ್ಪರ ಬಲ್ಲಿ. ನಾಯರ್ದ ಎಲ್ಲ ವಿಭಾಗದ ಪದ್ನಾದ್ಯತೆ ಇರುತ್ತಾಕಿಲ್ಲ. ಅಡಿಗೆ ಅಡಿಗೆ ಸರಿ ಮಲ್ಪ. ಊರಿನಕ್ಲಿಗೆ ಬಲ್ಲದ ಇರಲು ಜತ್ತದ ಆಯ್ಬೇಕು ಹಾಕಲ್ಲ ಚಾನ್ಸ್ ಆಯ್ಬೇಕು. ಊರಿನ ಎರಿನಕ್ಲಿಗೆ ಒಂದ್ಸತಿ ಗಿಡ ಅವಕಾಶ ಕೊಡ್ತಾ ಏರ್ಲ ಅನ್ಯತಾ ಎನ್ನೆರೆ ಬಲ್ಲಿ. ನಂಬರ್ 5 ಶೇಷಕರೆಟ್ಟುಳ್ಳೇರು ಬೆಳ್ಳಿಪ್ಪಾಡಿ ಕೊಡಪಟ್ಟ ಸುರೇಶ್ ಕೃಷ್ಣಯಾಚಾರ್ಯ ನಾಯರದ ಮಲ್ಲ ಚಾನ್ಸ್ ಇರಲು ಶೇಷಕರೆಟ್ಟುಳ್ಳೇರು. ಅಣ್ಣ ಮಲ್ಲ ವಿಭಾಗದ ಚಾನ್ಸ್ ಗಿಟ್ಬೇಕು ಬರಡು ತಡ ಮಲ್ಪರ ಬಲ್ಲಿ. ಹಲೋ ಓ ಓ ಇಜ್ಜಿ ಬಲ್ಲೆ ಬಲ್ಲೆ ಅವು ಅಡಿಗೆ ಅಡಿಗೆ ಸರಿ ಮಲ್ಪ್ಲೆ. ಕೊಡ್ತೇರೆ ಬೆಳ್ಳಿಪ್ಪಾಡಿ ಕೊಡಪಟ್ಟ ಸುರೇಶ್ ಕೃಷ್ಣಯ್ಯ ಆಚಾರ್ಯನ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು. ಬೆಳ್ಳಿಪ್ಪಾಡಿ ಕೊಡಪಟ್ಟ ಸುರೇಶ್ ಕೃಷ್ಣಯ್ಯ ಆಚಾರ್ಯನ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು. ಶೇಷಕರ್ ಇಟ್ಟು ಬರೋದಪ್ಪನ ಬೆಳ್ಳಿಪ್ಪಾಡಿ ಕೊಡಪುಟ್ಟಿ. ರೋಯ್ 12.98 12.98. ಇಜಿಲಂಕೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಬೆರ್ಗಡೆಲ್ಲ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು. ಇಚಿಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಬೆರ್ಗಡೆ ನಾಯರ್ದ ಮಲ್ಲ ಇರಲು. ನಾಗ ಕರೆಕ್ಟ್ ಬರೋದಪ್ಪನ. ಹಲೋ ಓ ಓ ನಾಗಕರೆಗೆ ಚಾನ್ಸ್ ಪಂಡ್ಲೆ ಹೆಂಗ್ ಪಂತಾನ ಅಣ್ಣ ನಿಕ್ಲೋಡು ಕೂಡ ಹೊರ ಪಣ್ಣ ಕೊಡೋಕೆ ಮರತ್ರೆ ಒಪ್ಪಣ ತಾವು. ಚಾನ್ಸ್ ಇರಲಿಲ್ಲ ರೈಟ್. ಓ ಹೆಜ್ಜೆ ಹೆಜ್ಜೆ ನಾ ಕರೆಕ್ಟ್ ಇದ್ದೀರಿ ಶೇಷ ಕರೆಕ್ಟ್ ಉಳ್ಳೇರು ಕೇಳಕಾಶಪಟ್ಟಣ ಕಪೂರ್ ಸಾಹೇಬ್ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು ಶೇಷ ಕರೆಕ್ಟ್ ಉಳ್ಳೇರು ಅಣ್ಣ ನಾಯರ್ದ ಮಲ್ಲ ಚಾನ್ಸ್ ಬರಿಕೆ ನಾಯರ್ದ ಎಲ್ಲಿ ವಿಭಾಗ ತಕಲ 14 ಜೊತೆ ಚಾನ್ಸ್ ಅಣ್ಣ 14 ಜೊತೆ ವಿಭಾಗ ತಕಲ ಇರು 19 ಬರೋ ನಚ್ಚಗಡಂಗ ನಾರಿಂಗಣ ಜಗದೀಶ್ ಮನ್ಸೂದನ್ ಸೆಟ್ಟರ್ನ ಇರಲು ವೈಸಿ ಮಾಣಿಂಜ ಚಿದಾನಂದನ ಒಂಜ ನಂಬರ್ ದೇರ್ಲು ಶ್ರೀ ಮಾಮಾಯಿ ಕಲ್ಲೇರಿ ಬೋಳ್ನಾಡ್ಕ ಜಿನ್ನಪ್ಪ ನಾಯ್ಕನ ಒಂಜ ನಂಬರ್ ದೇರ್ಲು ಅನಂತಾಡಿ ಅರುಣ್ ಕುಮಾರ್ ಮಾಯಾಬೇಳಲಂಬ್ಯ ಜನಿತ್ ಮೋಕ್ಷಿತ್ ಗೌಡರೆ ಕಲ್ಲಡ್ಕ ಬಿಡ್ತೇರೆ ಕೇಳಕಾಶಿಪಟ್ಟಣ ಗಪೂರ್ ಸಾಹೇಬರ್ನ ನಾಯರ್ದ ಮಲ್ಲ ಚಾನ್ಸ್ ಇರ್ಲು ಕೇಳಕಾಶಿಪಟ್ಟಣ ಗಪೂರ್ ಸಾಹೇಬರ್ನ ನಾಯರ್ದ ಮಲ್ಲ ಚಾನ್ಸ್ ಇರ್ಲು ಶೇಷಕರೆಡ್ಡಿ ಬರೋದಪ್ಪನ ಕೇಳ ಕಾಶಿಪಟ್ಟಣ ಗಫೂರ್ ಸಾಹೇಬರ್ನ ಹದಿಮೂರು ಹದಿನೈದು 13.15. ಮಾಯಾಬೆಳಲಂಬ್ಯ ಜನ್ವಿತ್ ಮೋಕ್ಷಿತ್ ಗೌಡ್ಯರ್ನ ಕಲ್ಲಡ್ಕ ಅಂತರ್ಗತ ರಾಜೇಂದ್ರ ನಾಯ್ಕರ್ನ ವೇಣು ನೀರಲ್ಬಲ್ಕೆ ಲಕ್ಷ್ಮಣ ಸಂದೇಶ್ ಕುಳಾಲ್ರು ಸೂರ್ಯ ಕುದ್ರು ಆರಾಧ್ಯ ಗೌಡ್ಯರು ಮರಕಡ ದಿವಂಗತ ಅವಿನಾಶ್ ಸ್ಮರಣಾರ್ಥ ಅದ ಇರ್ಲು ವೈಸಿ ಮಾಣಿಂಜ ಚಿದಾನಂದರ್ನ 2 ನಂಬರ್ ಇರ್ಲು ಸವಣೂರು 4 ವಿಜಯ್ ಜಗನ್ನಾಥ್ ಪೂಜಾರನ ಇರ್ಲು ಕಾರಿಂಜ ಕಾವಲ್ಗಟ್ಟ ಸಂತೋಷ್ ಶೆಟ್ಟರ್ನ 1 ನಂಬರ್ ಇರ್ಲು ಕಕ್ಕೆಪದವು ಮೈರ ಅಕ್ಷಯ್ ಶಿವಾನಂದ ಸಾಲ್ಯಂಡ್ರನ 1 ಸಾಲ್ಯಂಡ್ರನ ಇರ್ಲು ಬೆಳ್ಳಾಳು ಉಪ್ಪಾರಗುತ್ತ ದಿನೇಶ್ ಅನ್ಯ ಪೂಜಾರನ ಇರ್ಲು ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲರನ ಇರ್ಲು ಬಳ್ಳಬಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಮಾರ್ ಒಂಜನ್ನ ಮರ್ದಿರ್ಲು ಅಣ್ಣ ನಿಖಿಲ್ ಇರ್ಲೇನು 14 ಜೊತೆ ತಕಲ ಇರ್ಲೇನು 19 ತಾರೀಕು ಬರೋಡು 14 ಜೊತೆ ಇರ್ಲ ಮಕ್ಕಳು ಕೂಡಲೇ ಪೋಡಣ್ಣ ತಾರೀಕು ಕರೆ ಖಾಲಿ ಒರಿಯರೆ ಬಲ್ಲಿ ಧೈರ್ಯ ಗಮನಿಸಲೇ ಶೇಷ ಕರೆಕ್ಟ್ ಬೆಳ್ವಾಯಿ ಮುರ್ಕತ್ತ ಬಲ್ಕೆ ರಿಯನ್ ರೋಲ್ಸನ್ ಪಾಯ್ಸನ್ನ ನಾಯದ ಮಲ್ಲ ಚಾನ್ಸ್ ಇರ್ಲು ತಯಾರೊಂದುಲ್ಲ. ಅಣ್ಣ ನಾಯರ್ ಮಲ್ಲ ವಿಭಾಗದ ಇರ್ತದೆ ಗಮನಿಸಲಿ ಬಲೆ ಎರಡನೇ ಪತ್ತನ ಬಲೆ ಚಾನ್ಸ್ ಗಿಡ್ಪಾರ ಮೂಜುಪಾಲ್ ದಕ್ಕಲು ಬರೋಡು ಅಣ್ಣ ನಾಯರ್ ಕೂಡಲೇ ಭಾರಿ ಸಂತೋಷ ಇಜ್ಜಿ ನಾನು ಪಂಡ ಊಟೋಡು ಪಾಲ್ ಪಡೆಯುವ ಈ ಕಂಬಳ ಬೇಕಾಗಿತ್ತು ಕಂಬಳ ಇಜ್ಜಿ ಊಟೋಡು ಪಾಲ್ ಪಡೆಯುವಂತ ಹೆಚ್ಚಿನ ಎರಡನೇ ಮಕ್ಕಳು ದೇವರ ನಿಮಿತ್ತ ಭಕ್ತಿ ಸುಮಾರು ಜನ ಪಾಲ್ ಪಡೆದಿದ್ದಾರೆ. ಐಕೋರ ಸೇರಿದ ಸಭೆ ಮಾತ ಇರಲಿ ಯಜಮಾನರ ಜೋರಾಗಿ ಚಪ್ಪಾಳೆ ಕೊರಡು. ನಮ್ಮ ಬಳ್ಳಮಂಜ ಈ ಊರಿಗೂ ಇತಿಹಾಸ ಉಂಡು, ಈ ಕಂಬಳಗ ಇತಿಹಾಸ ಉಂಡು. ರಥವೈಪುನ ಕಂಡೋಡು ಕರೆ ಮಲ್ತದು ದೇವರನ್ನ ಸೇವೆದ ರೂಪಡು ಎರ್ಲಿನ ಗಿಡ ಇರಬೈದ ಮುಂಚಿನ ಮಾತು ಮಲ್ಲ ಮನಸ್ಸದ ಎರ್ಲಿನ ಯಜಮಾನರಾಗಲೇ ಕೂಡ ಕಂಬಳ ಸಮಿತಿ ಪರವಾದ ಅಭಿನಂದನೆ ಸಲ್ಲಿಸವನ್ನುಲ್ಲ. ಅಡಿಗೆ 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 ಸರಿ ಮಾಡ್ತೀನಿ ಬನ್ನಿ. ಇರುವತ್ತೆರಡು ವರ್ಷ ಶೇಷನಾಗ ಜೋಡುಗರ ಕಂಬಳ ಬತ್ತನಂಚಿನ ಮಾತಾ ಕಂಬಳ ಅಭಿಮಾನಿ ದೇವಸ್ಥಾನಡು ಪ್ರಸಾದದ ಮೂಲಕ ಒಣಸ ದೇವಸ್ಥಾನ ಮಲ್ತೇರೆ. ದಿವಂಗತ ಶುಭೇಶ್ ಶೆಟ್ಟಿ ಕೋರಬಿಟ್ಟು ಅಂಚನೆ ಅಕಲ್ನ ಕುಟುಂಬಸ್ಥರು ಮಾತೆಲ್ಲ ಈ ಒಂಜಿ ಪ್ರಸಾದ ಪನ್ಪಿನಂಚಿನ ಅನ್ನ ಸಂತರ್ಪಣೆ ಭಾಗ್ಯಾವಡು ಉಣಸ್ಸು ಮಲ್ಪಡು. ಸುಮಾರು 24 ವರ್ಷ ಈ ಕಂಬಳನ್ನು ಜೋಡುಕರೆಯಾದ ಅಧ್ಯಕ್ಷೆಯಾದ ನಡಪಾದ ಕೊರ್ನಾರು. ಬಲೆ ಚಾನ್ಸ್ ಗಿಟ್ ಬಲೆ ಉಲೈ ಬಲೆ ಕರಿತ ಉಲೈ ಬಲೆ ಅಣ್ಣ ಬಾರಿ ಬರ್ತಾನಂದು ಏತು ಪೊರ್ತಾನೆ ಬೋಡ್ತೇರಿ ಬೆಳ್ವಾಯಿ ಮುರ್ಕದ ಬಳಿಕೆ ರಿಯಾನಾ ರೋಲ್ಸನ್ ಪಾಯ್ಸರ್ನ ನಾಯಿರ್ದ ಮಲ್ಲ ಚಾನ್ಸ್ ಇರ್ಲು. ಬೆಳ್ವಾಯಿ ಮುರ್ಕದ ಬಳಿಕೆ ರಿಯಾನಾ ರೋಲ್ಸನ್ ಪಾಯ್ಸರ್ನ ರೋಲ್ಸನ್ ಪಾಯ್ಸರ್ನ ಅಣ್ಣ ನಾಯಿರ್ದ ಮಲ್ಲ ಬಲೆ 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 ಡೆಮೇಜ್ ಅಲ್ಲ ಬಲೆ ಅಣ್ಣ ಬಲೆ. 12.89 12.89. ಬಂಗಾಳಿ ಡ್ಯಾಮೇಜಲ್ಲಿ ಕೃಷ್ಣಗೌಡನ ನಾಯರ್ದ ಮಲ್ಲ ಚಾನ್ಸ್ ಶೇಷಕರ ಇಟ್ಟುಳ್ಳೇರು ನಾಯರ್ದ ಎಲ್ಲಿ ಬರ್ತಾರಣ್ಣ ಉಳ್ಳೇರು ಉಳ್ಳೇರು ಕೆಲವು ಬತ್ತೀರು ಮತ್ತೆ ಅಣ್ಣ ನಾಯರ್ದ ಮಲ್ಲ ನಾಯರ್ದ ಎಲ್ಲಿ ವಿಭಾಗದ ಇರ್ತಾ ಜಮಾನ್ ಗಮನಿಸಲ್ಲ ಪದ್ನಾ ಜೊತೆ ಎಲ್ಲ ಪುದಾರ್ ಪಂತ ಚಾನ್ಸ್ ಗಿಡ್ ಪಣ್ಣಿಗಳು ಮುಳ್ಬತ್ತ ತಯಾರಾದ ಇಪ್ಪಡು ತಡಮಲ್ ಪೊಡ್ಚಿ ಅಂತ ಸಹಕಾರ ಕೊರಲೆ. ಬಡಕಾಯಿಡು ಒಂದು ಜಾತ ಕಂಬಳಲಾಪ ಅವಳು ಪೂರ ಕಣಪಲದ ಇರ್ಲೇಗ್ಲ ಟೈಮಿಂಗ್ the ಮಿತ್ತು ಬಹುಮಾನ ಕೊರಪುನಂಚಿನ ರಿವಾಜ್ ಅತೆ ಇನ್ನು ಮೂಲ ಬಳ್ಳ ಮಂಜಡ ಅಂಚಿತ್ತನ ಒಂಜಿ ನಿರ್ಧಾರಕ್ಕೆ ಬತ್ತಿನ ಉದ್ದೇಶ ಪಂಡ ದೇವತಾ ಕಾರ್ಯ ಇತ್ತು ನೀಡಿದಾದ ಅನಿವಾರ್ಯ ಪರಿಸ್ಥಿತಿ ಕಂಬಳಲ ಮಲ್ಕೊಡು ದೇವತಾ ಕಾರ್ಯ ಆవుಡು ಬಂಗಾಳಿ ಡೆಮ್ಮಜಾಲು ಕೃಷ್ಣಗೌಡರ್ನ ಬಂಗಾಳಿ ಡೆಮ್ಮಜಾಲು ಕೃಷ್ಣಗೌಡರ್ನ ನಾಯರ್ದ ಮಲ್ಲ ಚಾನ್ಸ್ ಇರ್ಲು. ಬಂಗಾಳಿ ಡೆಮ್ಮಜಾಲು ಕೃಷ್ಣಗೌಡರ್ನ ನಾಯರ್ದ ಮಲ್ಲ ಚಾನ್ಸ್ ಇರ್ಲು. ಶೇಷಕ ರೇಟ್ ಬರೋದಪ್ಪನ ಬಂಗಾಳಿ ಬಂಗಾಳಿ ಬಂಗಾಡಿ ಡೆಮ್ಮೆಜಾಲು. ಅಣ್ಣ ಮಲ್ಲ ವಿಭಾಗದಲ್ಲಿ ಮೂಜತೆ ಬಾಕಿ ಉಂಟು ತಾನೆ. 14.28 14.28. ನಾಯರ್ದ ಮಲ್ಲ ಮೂಜತೆ ಬಾಕಿ ಉಂಟಲ್ಲ? ನಂದೆ ಬಲೆ ಹಲೋ ಓ ಓ ಮುಗ್ಗದೈಪಿಲ ಅಲ್ಲಿಪಾದೆ ಅಲ್ಲಿಪಾದೆ ಇಜಲಂಗೋಡು ಇಜಲಂಗೋಡ ಅಣ್ಣ ಮೂಜತೆ ನಾಯರ್ದ ಮಲ್ಲ ಚಾನ್ಸ್ ಆಗ್ತದೆ ಹೋಗತ್ತ ನಿಕ್ಲು ಆತರಕ್ಕೆ. ಹಲೋ ಹಾ Naga correct Naga correct chance ಹಾಕಲುಳ್ಳೇರು. ಅಲ್ಲಿಪಾದೆ ದೇವಸ್ಯ ವಿಜಯ ವಿ ಕೋಟೆ ಅಂಡೇನ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು ನಾಗ ಕರೆಕ್ಟ್ ಉಳ್ಳೇರು. ಉಳ್ಳಾರತ ಬಲ್ಲೆ ಅಲ್ಪ ಇತ್ತನೇ ಆಯ್ತು ಬರಡು ಬಲೆ ಬಲೆ ಜಾಗ ಉಂಡತ್ತ ಬಡ್ತನಾತ್ ಬಲೆ. ಅಡಿಗೆ ಸರಿ ಮಲ್ಪಿ, ಅಡಿಗೆ ಸರಿ ಮಲ್ಪಿ. ಬುಡ್ತೀರಿ ಅಲ್ಲಿಪ್ಪಾದ ದೇವಸ್ಯ ವಿಜಯ್ ವಿಕೋಟೆ ನಾಯರ್ದ ಮಲ್ಲ ಚಾನ್ಸೆಲ್ಲು ನಾಗಕ್ಕರೆಟ್ ಬರೋದಿಪ್ನ. ಅಲ್ಲಿಪ್ಪಾದ ದೇವಸ್ಥಕ್ಕೆ ಎದುಗೆ ವಿಜಯ ವಿಕೋಟೆ ಅಂದ್ರೆ ನಾಯರ್ದ ಮಲ್ಲ ಚಾನ್ಸೆಲ್ಲು ನಾಗಕ್ಕರೆಟ್ ಬರೋದಿಪ್ಪನ ಅಲ್ಲಿಪ್ಪಾದ ದೇವಸ್ಯ. ಹನ್ನೆರಡು ಅರವತ್ತೇಳು 12.67. ಅಣ್ಣ ಇಜನ್ ಕೊಡ್ತಕ್ಲ ಬಲೆ ಅಲ್ಪ ಉಳ್ಳಾರತ್ತ ಕರೆತ ಉಳ್ಳೇ ಬಲೆ ದಾದ ಚಾನ್ಸ್ ಗಿಟ್ಪಾರ್ ಬಲೆ. ಮುಗ್ಗದೈಪ್ಲ ಪ್ರಶಾಂತ್ ವೆಂಕಪ್ಪ ಪೂಜೆ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು ಶೇಷಕರಿಟ್ಟುಳ್ಳೇರು. ಮುಗ್ಗದೈಪ್ಲ ಪ್ರಶಾಂತ್ ವೆಂಕಪ್ಪ ಪೂಜೆ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು ಶೇಷಕರಿಟ್ಟೆ. ಬುಡ್ತೇರೆ ಮುಗ್ಗದೈಪ್ಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿ ನಾಯರ್ದ ಮಲ್ಲ ಚಾನ್ಸ್ ಶೇಷಕರಿಟ್ ಬರೋದಿಪ್ಪನ. ಮುಗ್ಗದೈಪ್ಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು. ಮುಗ್ಗದೈಪ್ಲ ವಸಂತ ವೆಂಕಪ್ಪ ಪೂಜಾರನ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು ಮುಗ್ಗದೈಪಿಲ. ಹದಿಮೂರು ಸೊನ್ನೆ ಸೊನ್ನೆ 13.00. ಶೇಷಕರಟ್ಟಿ ಇಜಿಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ ಪೆರ್ಗಡಲ ನಾಯರ್ದ ಮಲ್ಲ ಚಾನ್ಸ್ ತಯಾರು ಅಂದುಳ್ಳೇರು. ಇಜಿಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ ಪೆರ್ಗಡಲ ನಾಯರ್ದ ಮಲ್ಲ ಚಾನ್ಸ್ ಅಣ್ಣ ನಾಯರ್ದ ಎಲ್ಲ ವಿಭಾಗದ ಇರ್ತದೆ ಜಮಾನ ಗಮನಿಸಾಲೆ ಪದ್ನಾಜ ತೇರ್ಲೇನು ಚಾನ್ಸ್ ಪುದರ್ ಪಂಕ್ತ ಪದ್ನಾಜ ತೇರ್ ತಗಲ ಇರ್ಲೇನು ಪತ್ತೊಂದು ಬರೋಡು ಬಲೆ ಕರಿತ ಉಲೈ ಬಲೆ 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 ಬಲೆ. ಅಣ್ಣ ಬಲ್ಲದ ಇಲ್ಲಿ ಬಲ್ಲದ ಮಲ್ಲ ಇರಲಿ ಯಜಮಾನರು ದಯವಿಟ್ಟು ಗಮನಿಸಲಿ. 16 ಗಂಟೆಗೆ ನೀವು ತಯಾರಾವಡು. ನಾವಿರ್ದು ಇಲ್ಲಿ ಇರಲು ಬರ್ತಿರತಿ ಬರ್ತೀರಿ ಬರ್ತೀರಿ 14 ಜೊತೆ ಪೋಡೋಣ ನಾವಿರ್ದು. ಸರಿ ಮಲ್ತು ಬನ್ನಿ, ಸರಿ ಮಲ್ತು ಬನ್ನಿ. ಹಲೋ ಓ ಬೊಟ್ಟೆರೆ ಇಜಿಲಂಕೋಡು ಗಡುಪಾಡಿ ಮನೆ ಪ್ರೇಮ ಪ್ರೇಮನಾಥ ಪೆರ್ಗಡನ ನಾಯರದ ಮಲ್ಲ ಚಾನ್ಸ್ ಇರ್ಲು. ಇಚಿಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ ಪೆರ್ಗಡನ ನಾಯರದ ಮಲ್ಲ ಚಾನ್ಸ್ ಇರ್ಲು. ಶೇಷಕರಿಟ್ಟು ಬರಂದುಪ್ಪನ ಇಚಿಲಂಗೋಡು ಗಡುಪಾಡಿ ಮನೆ ಬಲೆ ಚಾನ್ಸ್ ಹಾಕಿ ಬಲೆ. ಹಲೋ ಓ ಎಕ್ಕಡದ ಲೆಕ್ಕನೆ ಟೈಮು ಪಂಡದ ಅನೌನ್ಸ್ ಆಗಬೇಕು. ಸರಿ ಸರಿ. 13.95. ಹಲೋ ನಾಯರ್ದ ಎಲ್ಲೋ ವಿಭಾಗದಾಗ ಚಾನ್ಸ್ ಆಗಲಿ ಬತ್ತೇರಿ. ನಂಬರು 11 ಶೇಷಕರಟುಳ್ಳೇರು. ಸವಣೂರು 4 ವಿಜಯ್ ಜಗನ್ನಾಥ ಪೂಜಾರಿ ನಾಯರದ ಎಲ್ಲೋ ವಿಭಾಗದಲ್ಲಿ ಚಾನ್ಸ್ ಇರಲು. ಬೊಡ್ತೇರಿ ಸವಣೂರು 4 ವಿಜಯ್ ಜಗನ್ನಾಥ ಪೂಜಾರಿ ನಾಯರದ ಎಲ್ಲೋ ವಿಭಾಗದಲ್ಲಿ ಚಾನ್ಸ್ ಇರಲು. ವಿಜಯ್ ಜಗನ್ನಾಥ ಪೂಜಾರಿ. ವಿಜಯ್ ಜಗನ್ನಾಥ ಪೂಜಾರನ ಎರಡನೇ ಸುತ್ತದ ಒಂಜಿ ಬೆಟ್ಟ ಹಾಕ್ಯಾರ ಅವಕಾಶ ಉಂಟು. ಆತ ತಡಮಲ್ ಹಾಕ್ಯಾರ. 12.89 12.89. ಹಲೋ ಅವಳು ಜೀಪ್ ದಕ್ಲು ಕಪ್ಪು ಜೀಪ್ದ ಅವಳು. ಹಲೋ ನಾಗ ಕರೆಕ್ಟ್ ನಂಬರ್ 7 ಪಾರ್ಕಿಂಗ್ ಜಾಗ ವೇಣೂರು ನೀರಪಲ್ಕೆ ಲಕ್ಷ್ಮಣ ಸಂದೇಶ್ ಕುಲ್ಲಾಡನ ನಾಯರ್ದೆಲ್ಲಿಯ ಚಾನ್ಸ್ ಇರ್ಲು. ನಂಬರ್ 7 ನಾಗ ಕರೆಕ್ಟ್ ಕೊಡ್ತೇರಿ. ವೇಣೂರು ನೀರಪಲ್ಕೆ ಲಕ್ಷ್ಮಣ ಸಂದೇಶ್ ಕುಲ್ಲಾಡನ ನಾಯರ್ದೆಲ್ಲಿ ವಿಭಾಗದ ಚಾನ್ಸ್ ಇರ್ಲು. ವೇಣೂರು ನೀರಪಲ್ಕೆ ಸಂದೇಶ್ ಲಕ್ಷ್ಮಣ ಲಕ್ಷ್ಮಣ ಸಂದೇಶ್ ಕುಲ್ಲಾಡ್ರನ ನಾಯರ್ದಲ್ಲಿ ಎರಡನೇ ಸುತ್ತದ ಚಾನ್ಸ್ ಇರಲು. 13.02 13.02. ಶೇಷಕರ ನಂಬರ್ 13 ಕಕ್ಕೆಪ್ಪದ ಮೈರಾ ಅಕ್ಷರ ಶಿವಾನಂದ ಸಾಲೆ ಅಂದ್ರೆ ನಾಯರ್ದೆ ಎಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ನಂಬರ್ 13 ಶೇಷಕರೆಟ್. ನಂಬರ್ 13 ಕಕ್ಕೆಪದ ಮೈರ ಅಕ್ಷರ ಶಿವಾನಂದ ಸಾಲಿಯನ್ನ ನಾಯರ್ದೆಯಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ಶೇಷಕರಟ ಬಂದಿಪ್ಪನ ಕಕ್ಕೆಪದ ಮೈರ ಶ್ರೀ ಅಕ್ಷರ್ ಶಿವಾನಂದ ಸಾಲಿಯನ್ನ ಎರಡನೇ ಸುತ್ತದ ನಾಯರ್ದೆಯಲ್ಲಿ ವಿಭಾಗದ ಚಾನ್ಸ್ ಇರಲು. 13.51. ಹಲೋ ನಂಬರ್ 2 ಶೇಷಕರೆಟ್ ವೈಸಿ ಮಾಣಿಂಜ ಚಿದಾನಂದರ್ನ ನಾಯರ್ದೆಲ್ಲಿ ವಿಭಾಗದ 1ನೇ ನಂಬರ್ದ ಚಾನ್ಸ್ ಇರಲು. ಕೊಡ್ತೇರೆ ವೈಸಿ ಮಾಣಿಂಜ ಚಿದಾನಂದರ್ನ ನಾಯರ್ದೆಯಲ್ಲಿ ವಿಭಾಗದ ಒಂದನೇ ನಂಬರ್ದ ಚಾನ್ಸ್ ಇರಲು. ವೈಸಿ ಮಾಣಿಂಜ ಚಿದಾನಂದರ್ನ ನಾಯರ್ದೆಲ್ಲ ಒಂದನೇ ನಂಬರ್ದ ಎರಡನೇ ಸುತ್ತ ಚಾನ್ಸ್ ಇರಲು. ವೈಸಿ ಮಾಣಿಂಜ ಚಿದಾನಂದ ಅಂದ ಬಲೆ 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 12:49. ಶೇಷಕರ ನಂಬರ್ 6 ಕಂಬಳ ಶುರುವಾಪನ ಬೊಕ್ಕ ಪರಂದುಲ್ಲ ಇತ್ತು ಪೋದು ಎರ್ಲೆಗೆ ಹಾಕಿ ಅಂಡ ನಿಕ್ಲ ಫೋಟೋ ದೇತ್ತದೆ ನಿಕ್ಲ ಇಲ್ಲರೆ ಪತ್ತು ಪತ್ತು ಹೋಪಿರು ನಂಬರ್ 6 ಶೇಷಕರ ಇಲಾಖೆ ಪಶುಸಂಗೋಪನಾ ಇಲಾಖೆ ಅಕುಲು ವಿಡಿಯೋ ಮಲ್ತು ಧೈರ್ಯ ಗಮನಿಸಲಿ ನೆಕ್ ವಾ ಕಂಬಳ ಸಮಿತಿಲ ಜವಾಬ್ದಾರಿ ತೊಂದರೆ ಆಪುಜಿ ನಿಕ್ಲ ಸ್ವಂತ ಜವಾಬ್ದಾರಿ. ಅಣ್ಣ ಉಂತಲೆ ನಂಬರ್ 6 ಕಲ್ಲಡ್ಕ ಅಂತರ್ಗತ ರಾಜೇಂದ್ರ ನಾಯ್ಕರ್ನ ನಾಯರ್ದಲ್ಲಿ ವಿಭಾಗದ ಚಾನ್ಸಲರ್ ಶೇಷಕರೆಟ್ ಪನ್ಲೆ ಅಡೆ ಪನ್ಲೆ ಕೊಡ್ತೇರೆ ಕಲ್ಲಡ್ಕ ಅಂತರ್ಗತ ರಾಜೇಂದ್ರ ನಾಯ್ಕರ್ನ ನಾಯರ್ದೆಯಲ್ಲಿ ವಿಭಾಗದ ಎರಡನೇ ಸುತ್ತದ ಚಾನ್ಸ್ ಇರಲು. ಕಲ್ಲಡ್ಕ ಅಂತರ್ಗತ ರಾಜೇಂದ್ರ ನಾಯ್ಕರ್ನ ನಾಯರ್ದಲ್ಲಿ ವಿಭಾಗದ ಎರಡನೇ ಸುತ್ತದ ಚಾನ್ಸ್ ಇರಲು. ಕಲ್ಲಡ್ಕ ಅಂತರ ರಾಜೇಂದ್ರ ನಾಯ್ಕರ್ನ 13:31. ಹಲೋ ನಾಗಕರೆಟ್ ನಂಬರ್ 1 ನಚ್ಚಕೊಳಂಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನ ನಾಯರ್ದ ಎಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ಅಣ್ಣ ಬಲದ ಮಲ್ಲ ವಿಭಾಗದ ಯಜಮಾನರ ಗಮನಿಸಲಿ. ನಾಯರ್ದಲ್ಲಿ ವಿಭಾಗದ ಎರಡನೇ ಸುತ್ತದ ಚಾನ್ಸ್ ಮುಗಿಯೋದು. ನಚ್ಚಕೊಳಂಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನ ನಾಯರ್ದ ಎಲ್ಲಿ ವಿಭಾಗದ ಎರಡನೇ ಸುತ್ತದ ಚಾನ್ಸ್ ಇರಲು ನಾಗ ಕರೆಕ್ಟ್. ನಚ್ಚಕೊಳಂಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನ ನಾಯರ್ದಲ್ಲಿ ಎರಡನೇ ಸುತ್ತದ ಚಾನ್ಸ್ ಇರಲು. ನಚ್ಚಕೊಳಂಗೆ ನರಿಂಗಾಣ ಅಣ್ಣ ಬಲದ ಮಲ್ಲ ವಿಭಾಗದ ಯಜಮಾನರ ಬಲದ ವಿಭಾಗದ ಯಜಮಾನರ ಕಟ್ಟದ ಬೆಲೆ ಮಂಜೂರು ಬೆಲೆ ಶೇಷಕರ ನಂಬರ್ 12 ಕಾರಿಂಜ ಕಾವಲ್ಕಟ್ಟೆ ಸಂತೋಷ್ ಶೆಟ್ಟರ್ ನಾಯರ್ದ ಎಲ್ಲಿ ವಿಭಾಗದ ಒಂದನೇ ನಂಬರ್ದ ಚಾನ್ಸ್ ಇರಲು ಶೇಷಕರೆಟ್ಟುಳ್ಳೇರು. ಓ ಅಂದೆ ತಡಮಲ್ಪರ ಬಲ್ಲಿ ಆಂಡ ರಡ್ನೆ ಸುತ್ತ ಚಾನ್ಸ್ ಅತ್ತೆ. ಓ ಕೊಡ್ತೇರೆ ಕಾರಿಂಜ ಕಾವಲ್ಗಡ್ಡೆ ಸಂತೋಷ್ ಶೆಟ್ಟರ್ ನಾಯರ್ದೆಯಲ್ಲಿ ವಿಭಾಗದ ಒಂದನೇ ನಂಬರ್ದ ಎರಡನೇ ಸುತ್ತದ ಚಾನ್ಸ್ ಇರಲು. ಕಾರಿಂಜ ಕಾರಿಂಜ ಕಾವಲಕಟ್ಟೆ 13:63. ಶೇಷಕರ ನಂಬರ್ 5 ಮಾಯಾಬೇಳಲು ಅಂಬ್ಯ ಜಸ್ವಿತ್ ಮೋಕ್ಷಿತ್ ಗೌಡ ನಾಯರ್ದ ಇಲ್ಲಿ ಚಾನ್ಸ್ ತಯಾರೊಂದುಲ್ಲೇರೆ. ಶೇಷ ಕರೆಕ್ಟ್ ನಂಬರ್ 5. ಕೊಡ್ತೇರೆ ಮಾಯಾ ಬೆಳಲಾಂಬ್ಯ ಜಸ್ವಿತ್ ಮೋಕ್ಷಿತ್ ಗೌಡನ ನಾಯರ್ದೆಲ್ಲ ವಿಭಾಗದ ಚಾನ್ಸ್ ಇರಲು. ಮಾಯಾ ಬೆಳಲಾಂಬ್ಯ ಮೋಕ್ಷಿತ್ ಗೌಡರ್ನ ಜಸ್ವಿತ್ ಮೋಕ್ಷಿತ್ ಗೌಡರ್ನ ನಾಯರ್ದಲ್ಲಿ ಎರಡನೇ ಸುತ್ತದ ಚಾನ್ಸ್ ಇರಲು. ಶೇಷ ಕರೆಕ್ಟ್ ಬಂದಿಪ್ಪನ ಮಾಯಾ ಬೆಳಲು ಅಂಬ್ಯ. ವೈ ಹೊಸ ಹೊಸ ಕ್ರಮ ಮತ್ತೆ ಬಿಡ್ತೀರ ಮಕ್ಕ ಮಾಮೂಲು ಮಾಮೂಲು. 12:43. ಹಲೋ ನಾಗ ಕರೆಕ್ಟ್ ನಂಬರ್ 16. ಕ್ರಮಕ್ಕಳು ಶುರುವಾತನ ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದರ್ನ ನಾಯರ್ದೇಲಿ ವಿಭಾಗದ ಒಂಜನ್ ನಂಬರ್ದ ಚಾನ್ಸ್ ನಂಬರ್ 16 ನಾಗ ಕರೆಕ್ಟ್. ಅಡಿಗೆ ಅಡಿಗೆ ಸರಿ ಮಾಡ್ಕೊಡು ಸತ್ತ ಅಂತೋಡು. ಹೌದಾ ಎಕ್ಕಡದೊಕ್ಕ ಸುತ್ತು ಬರಂಗಿಲ್ಲ ಬಲ್ಯತ್ತ. ಕೊಡ್ತೇರೆ ನಂಬರ್ 16 ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದರನ ನಾಯರ್ದೇಲಿ ವಿಭಾಗದ ಒಂದನೇ ನಂಬರ್ ಚಾನ್ಸ್ ಇರಲು. ನಾಗಕಟ್ಟ ಬಂದಿಪ್ಪ ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಮಾರನ ನಾಯರ್ದೇಲಿ ಎರಡನೇ ಸುತ್ತದ ಚಾನ್ಸ್ ಇರಲು. ಬಲ್ಲಮಂಜ ನಾಗಭರಣ ಶ್ರಮಿಕ ಸಂದೀಪ್ ಕುಂದರನ. ಹದಿಮೂರು 91. ಶೇಷಕರ ನಂಬರ್ 3 ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಬೊಳ್ಳಡ್ಕ ಜಿನ್ನಪ್ಪ ನಾಯಕನ ನಾಯರ್ದೇಲಿ ಒಂದೇ ನಂಬರ್ದ ಚಾನ್ಸ್ ಇರಲು. ನಂಬರ್ 3 ಶೇಷಕರೇಟ್. ಹಲೋ ಓ ನಾಯರ್ದಲ್ಲಿ ವಿಭಾಗದ ಎರಡನೇ ಸುತ್ತದ ಚಾನ್ಸ್ ಮುಗಿದು ಬರ್ತಂದ್ರೆ ಅಣ್ಣ ಬಲದ ಮಲ್ಲ ವಿಭಾಗದ ಯಜಮಾನ್ರನಾಕಲು ಬಲದ ಎಲ್ಲಿ ವಿಭಾಗದ ಯಜಮಾನ್ರನಾಕಲು ನಾಯರ್ದಲ್ಲಿ ವಿಭಾಗದ ಚಾನ್ಸ್ ಬೇರಿಕ ನಿಕಲು ಬರೋಡೊಂದು ಬಂತ ಕಟ್ಟದಾಯಿನಾಕಲು ಮಂಜೋಡಿ ದಡೆ ಬಲೆ. ಮಹತೋಬರ ಶ್ರೀ ಅನಂತೇಶ್ವರ ಸ್ವಾಮಿ ಶೇಷನಾಗ ಜೋಡುಕರ ಕಂಬಳ 21ನೇ ವರ್ಷದ ಈ ಒಂಜಿ ಕೊಡ್ತೇರೆ ನಂಬರ್ 3 ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಬೊಳ್ಳಡ್ಕ ಜಿನ್ನಪ್ಪ ನಾಯ್ಕ ನಾಯರ್ದೇಲಿ ವಿಭಾಗದ ಒಂದನೇ ನಂಬರ್ದ ಚಾನ್ಸ್ ಇರಲು. ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಬೋಳ್ನಡ್ಕ ಚಿನ್ನಪ್ಪ ನಾಯ್ಕನ ನಾಯರ್ದೆಲ್ಲಿ ವಿಭಾಗದ ಒಂದನೇ ನಂಬರ್ದ ಎರಡನೇ ಸುತ್ತದ ಚಾನ್ಸ್ ಇರಲು. ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಬೋಳ್ನಡ್ಕ ಎ. ಗೌತಮ್ ಜೈನ್ ಮುಲ್ಕಿ ಅರಮನೆ ಮೇರೆಗೆ ಮಹತೋಬರ ಶ್ರೀ ಅನಂತೇಶ್ವರ ಸ್ವಾಮಿ ಶೇಷನಾಗ ಜೋಡುಕರ ಕಂಬಳದ ವತಿಯಿಂದ ಪ್ರೀತಿಪೂರ್ವಕ ಸ್ವಾಗತ ಸುಸ್ವಾಗತ. ಶ್ರೀಯುತ ಎಂ ಗೌತಮ್ ಜೈನ್ ಮುಲ್ಕಿ ಅರಮನೆ ಸಮಾಜ ಸೇವಕರು ಯುವ ನಾಯಕಿ ಇವರಿಗೆ ಪ್ರೀತಿಪೂರ್ವಕ ಸ್ವಾಗತ. 13:07. ನಾಗ ಕರೆಕ್ಟ್ ನಂಬರ್ 4. ಹಲೋ ಓ ನಂಬರ್ 4 ನಾಗ ಕರೆಕ್ಟ್. ಅನಂತಾಡಿ ಅರುಣ್ ಕುಮಾರ್ ನಾಯರ್ದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ಅನಂತಾಡಿ ಅರುಣ್ ಕುಮಾರ್ ರೇನ. ಕೊಡ್ತೇರೆ ಅನಂತಾಡಿ ಅರುಣ್ ಕುಮಾರ್ ನಾಯರ್ದ ಎಲ್ ಅನಂತಾಡಿ ಅರುಣ್ ಕುಮಾರ್. ಅಕ್ಲ ಅಕ್ಲ ಅಪ್ಪೆದಕ್ಲು ನಂಬರ್ 15 ನಾಗ ಕರೆಕ್ಟ್ ಉಳ್ಳೇರು ಪಣ್ಣೋಲಿ ಬೈಲು ಬಂಡಾರದ ಮನೆ ಶಿವಾನಂದ ಕುಳ್ಳಾರ ನಾಯರ್ದೆಲ್ಲಿ ವಿಭಾಗದ ರಡ್ಡೆ ಸುತ್ತ ಚಾನ್ಸ್ ಇರಲು ನಾಗ ಕರೆಕ್ಟ್ ಪಣ್ಣೋಲಿ ಬೈಲು ಬಂಡಾರದ ಮನೆ. ಹಲೋ ಪ್ರಕಾಶ್ ಸರ್, ಪ್ರಕಾಶ್ ಸರ್ ಬೊತ್ತೇರೆ ಪಣೋಲಿ ಬೈಲು ಬಂಡಾರದ ಮನೆ ಶಿವಾನಂದ ಕುಳ್ಳಾರ ನಾಯರ್ದೆಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಪಣೋಲಿ ಬೈಲು ಬಂಡಾರದ ಮನೆ ಶಿವಾನಂದ ಕುಳ್ಳಾಲ್ರನ ಚಾನ್ಸರ್ಲು ಪಣೋಲಿ ಬೈಲು ಬಂಡಾರದ ಮನೆ. ಹದಿಮೂರು 52. ನಂಬರ್ 8 ಬಿಡ್ತೇನೆ ಸೂರ್ಯ ಕುದುರು ಆರಾಧ್ಯ ಗೌಡನ ನಾಯರ್ದೆಲ್ಯ ವಿಭಾಗದ ಚಾನ್ಸ್ ಇರಲು ಸೂರ್ಯ ಕುದುರು ಆರಾಧ್ಯ ಗೌಡನ ನಾಯರ್ದೆಲ್ಯ ಎರಡನೇ ಸುತ್ತದ ಚಾನ್ಸ್ ಇರಲು ಶೇಷಕಡ್ ಬಂದಿಪ್ಪಣ ಸೂರ್ಯ ಕುದುರು ಆರಾಧ್ಯ ಗೌಡನ ಬಲೆ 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 ಚಾನ್ಸ್ ಬಲೆ ನನಗೆ ಮುಜಿನಾಲ್ ಪಾಲ್ದಾಕಲುಲ್ಲರಣ್ಣ ನಾಯರ್ದೆಲ್ಯ ವಿಭಾಗದಾಕಲಿ ಅಣ್ಣ ನಾಯರ್ದ ಎಲ್ಲೇ ವಿಭಾಗದ ಚಾನ್ಸ್ ಗಿಟ್ಬೇಕು ಬಲೆ ಇಲ್ಲ ಈ ಕರೆಕ್ಟ್ ನಿಗೆ ದಾಯ್ತ 12 52 12 52 ನಮ್ಮ ದೇವರನ ಕಂಬಳ ಶೇಷನಕ ಜೋಡಿಕರ ಕಂಬಳದ ವಿಶೇಷ ಅತಿಥಿ ಕೈತಾಲ್ದ ಮುಲ್ಕೇಡು ನಡಪಂಜಿನ ಕಂಬಳದ ಉಸ್ತುವಾರಿಗೆ ತಂದು ಬಾರಿ ಪೊರ್ಲುಡು ಕಾರ್ಯಕ್ರಮ ಸಮಾಜ ಸೇವಕಿ ಯುವ ನಾಯಕಿ ಶ್ರೀಯುತ ಎಂ ಗೌತಮ್ ಜೈನ್ ಮುಲ್ಕಿ ಅರಮನೆ ಮೇರು ಬೈದರು ಮೇರೆ ನಮ್ಮ ಕಂಬಳಗು 10,000 ದೇಣೆ ಕೊಟ್ಟು ಸಹಕಾರ ಮಲ್ತರು ಶ್ರೀಯುತ ಗೌತಮ್ ಜೈನ್ ಮೇರೆಗೆ ನಮ್ಮ ದೇವಸ್ಥಾನದ ಆಡಳಿತ ಮುಕ್ತಸ್ಥರ ಶ್ರೀಯುತ ಹರ್ಷನಾರಾಯಣ ಸಂಪಿಗೆ ನಮ್ಮ ಹರ್ಷ ಸಂಪಿಗೆ ತಯಾರು ಸ್ಮರಣಿಕೆ ಕೊಟ್ಟು ಗೌರವ ಅರ್ಪಣೆ ಮಾಡಲು. ಶೇಷಗರ ನಂಬರ್ 9 ಮರಕಡ ದಿವಂಗತ ಅವಿನಾಶ್ ಮರಣಾರ್ಥ ಮೇರ್ನ ಎರ್ಲು ಮರಕಡ ದಿವಂಗತ ಅವಿನಾಶ್ ಕೊಡ್ತೇರೆ ನಂಬರ್ 9 ಮರಕಡ ದಿವಂಗತ ಅವಿನಾಶ್ ಮರಣಾರ್ಥ ಮೇರ್ನ ಎರ್ಲು ಮರಕಡ ದಿವಂಗತ ಅವಿನಾಶ್ ಇಂಬೆರ್ನ ಸ್ಮರಣಾರ್ಥವಾಯಿನಂಚಿನ ನಾಯರ್ದಲ್ಲಿ ಒಬ್ಬ ಎರಡನೇ ಸುತ್ತದ ಚಾನ್ಸರ್ಲು. ನಮ್ಮ ಕಾರ್ಯಕ್ರಮದ ಮುಖ್ಯ ಅತಿಥಿ ಶ್ರೀಯುತ ಎಂ ಗೌತಮ್ ಜೈನ್ ಮುಲ್ಕಿ ಅರಮನೆ ಮೇರೆಗೆ ನಮ್ಮ ದೇವಸ್ಥಾನದ ಆಡಳಿತ ಅಣ್ಣ ನಾಯರ್ದ ಎಲ್ಲಿ ವಿಭಾಗದ ಚಾನ್ಸ್ ಗಿಟ್ಮಂಗ್ಲು ಬರೋಳು ನಮ್ಮ ತಡ ಮಲ್ಪರ ಬಲ್ಲಿ ವಂದನೆಯಲು 13:06 ಇರೆಗು ಶ್ರೀ ಅನಂತೇಶ್ವರ ದೇವರು ಆಯುರ ಆರೋಗ್ಯ ಐಶ್ವರ್ಯ ಆರೋಗ್ಯ ಭಾಗ್ಯ ಕೊರದು ಕಾಪಾಡು ಬಂದು ಮಾತಿನ ಪಡದು ವಿನಂತಿ ಮಲ್ತೊಂದು. ಅಣ್ಣ ನಾಯರ್ದ ಎಲ್ಲಿ ವಿಭಾಗ ಎರಡು ಮುಚ್ಚ ಚಾನ್ಸ್ ಬಾಕಿ ಉಂಡು ದಾದ ಕಥ ನಿಖಲ ಏಪ ಪಂತ ನಿಖಲ ಚಾನ್ಸ್ ಅಣ್ಣ ಸಹಕಾರ ಕೊಡಲೇ ಇಲ್ಲ ಪತ್ತೊಂದು ಬಲೆ ಮುಂದಕ್ಕೆ ನಮ್ಮ ಸಹಕಾರ ಅನ್ಪೇರ ಇರಲಿ ನಿನ್ನ ಪತ್ತೊಂದು ಬಲೆ ವಿಷಯ ಪೂರ ನಿಖಲೆ ಪಂತನು ವಿಮರ್ಶೆ ಮಲ್ತ ಪಂತನು ತಡ ಮಲ್ಪೊಡ್ಚಿ ಎರ್ಲೇನು ಪತ್ತೊಂದು ಬಲೆ ಬಲೆ ಶೇಷಗರೆಡ್ಡುಲ್ಲೇರೆ ಬೆಳಲು ಉಪ್ಪಾರಗುತ್ತು ದಿನೇಶ್ ಅಣ್ಣಿ ಪೂಜಾರಿ ನಾಯರ್ದ ಇಲ್ಲಿ ವಿಭಾಗದ ಎರಡನೇ ಸುತ್ತ ಚಾನ್ಸ್ ಇರಲು ಶೇಷಗರೆಟ್ ಬೆಳಲು ಉಪ್ಪಾರಗುತ್ತು ದಾಖಲು. ಬುಡ್ತೇರೆ ಬೆಳಾಲು ಉಪ್ಪಾರಗೊತ್ತು ದಿನೇಶ್ ಅಣ್ಣಿ ಪೂಜಾರಿನ ನಾಯರ್ದೆಲ್ಲ ವಿಭಾಗದ ರಡ್ಡನೇ ಸುತ್ತದ ಚಾನ್ಸ್ ಇರಲು. ಬೆಳಾಲು ಉಪ್ಪಾರಗೊತ್ತು ದಿನೇಶ್ ಅಣ್ಣಿ ಪೂಜಾರಿನ ನಾಯರ್ದೆಲ್ಲ ಎರಡನೇ ಸುತ್ತದ ಚಾನ್ಸ್ ತರಲು. ಶೇಷಕಡ್ ಬರ್ ನಿಪುಣ ಬೆಳಾಲು ಉಪ್ಪರಗುತ್ತು. ಬಲೆ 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 ಬಲೆ. 13-94. ಅಣ್ಣ ಬಲದ ಮಲೆ ವಿಭಾಗದಾಗಲ ಅಂಚನೆ ಬಲ್ಲದ ಅಯ್ಯ ವಿಭಾಗದಾಗಲ ದಾನ ಕಟ್ಟದಾನೆ ನಿಖಲ ಒಂಜೇ ಒಂಜಿ ಪಾಲ್ ದಾಖಲೆ ಕಟ್ಟದ ಬೈದ್ಯಾರ ನನ್ನ. ಅತೆ ನಾಗ ಕರೆಕ್ಟ್ ವೈಸಿ ಮಾಣಿಂಜ ಚಿದಾನಂದಣ್ಣ ರಡ್ಡ ನಂಬರ್ದ ಚಾನ್ಸ್ ಇರಲು. ವೈಸಿ ಮಾಣಿಂಜ ಚಿದಾನಂದಣ್ಣ ರಡ್ಡ ನಂಬರ್ದ ಇರಲು. ಹಲೋ ಓ ಅಪ್ಪ ಕರೆಕ್ಟ್ ಇತ್ರ ನೀರು ಬಿದ್ದ ಬಂದುಂಡೆ ಗೊತ್ತಿಜ್ಜಿ ಮುಲ್ಪ ಕರೆಕ್ ಬರ್ಪ ನೀರು ಬರೋದುಂಡು. ಹಾ ಅಣ್ಣ ನೀರು ಪೋದುಂಡ ಕಟ್ಟದಾರ ಅಲ್ಪ ಕಟ್ಟದನಾ ಕಟ್ಟದನಿಗೆ ಗುಡ್ಪಲ್ಲಿ. ಓಹ್ ನೀರಿನ ಮಾರ ನೀರಿನ ಬಿಡ್ರ ಬಣ್ಣ ನಿಖಿಲ್ದ ಆದ ಪಾತೆಪ್ಪ. ಬಿಡ್ತೇರೆ ವೈಸಿ ಮಾಣಿಂಜ ಚಿದಾನಂದನ ನಾಯರ್ದ ಎಲ್ಲ ರಡ್ಡ ನಂಬರ್ದ ಚಾನ್ಸ್ ವೈಸಿ ಮಾಣಿಂಜ ಚಿದಾನಂದನ. ಅನಂತ ಅರ್ಧಗಳ ಬೆಲೆ ಅನಂತ ಅರ್ಧಗಳ ಬೆಲೆ ಕೆರೆ ತೊಳೆ ಬೆಲೆ. ಹಲೋ ಓ ಓ ರಡ್ಡೆ ಸುತ್ತದ ಚಾನ್ಸ್ ನಾಯರ್ ಬುಂಡ ಕೊಡಗಡೆ ರಜ್ಜಿ ಅದೇ ಅವು ಸ್ಪರ್ಧೆಗೆ ಲೆಕ್ಕ. ಸುರುತ ಸರ್ತಿ ವಿಷಯ ಬೇತೆ. ರಡ್ಡೆ ಸರ್ತಿ ನಾಯರ್ ಬುಂಡ ಕೊಡಗಡೆ ರಜ್ಜಿ ಇತ್ತೆ ಬತ್ತನ 14-80. ಕಟ್ಟದ ಐನೋಕುಲು ಬಲೆಣ್ಣ ಬಾರಿ ಪಿರಾಕದ ನೆನಪು ಮಲ್ತೊಂದುಲ್ಲ ನಮ್ಮ ದುಂಬು ಕಣಪಲದಿರ್ಲಿಕ್ಕೆ ಮಾತ್ರ ಮರ ಸುತ್ತಿನಿಗೆ ಬಲ್ಲಿರ್ಲಿಕ್ಕೆ ಮರ ಇಜ್ಜಾಂಡಿಗೆ ಐದು ಬೊಕ್ಕ ಕುಟ್ಟಿ ಮರ ಬತ್ತಂದು ಐದು ಬೊಕ್ಕ ಇಡೀ ಮರ ಬತ್ತಂದು. ಹಲೋ ರಾಜವಣ್ಣ ಅನಂತ ಆಡಿದಾಕ್ಲೆ ಮೂಲ ಬತ್ತೆರಾಗ್ಲೆ ಗಿಡಪರ ಅವಕಾಶ ಉಂಡಾ? ಇಜ್ಜಿ ಇಜ್ಜತ್ತ ಇಜ್ಜಿ ಇಜ್ಜಿ ಅವು ವಿಷಯ ಗೊತ್ತಿತ್ತು ಜನ ಇಜ್ಜಿ ಅವೇ ಅವು ಸುರುತ ಚಾನ್ಸ್ ಮಾತ್ರ ರಡ್ನೇ ಚಾನ್ಸ್ ಅವು ಸೆಲೆಕ್ಷನ್ ಮಲ್ತಿನ ಇರ್ಲತ್ತೆ. ಹಾ ಅಂಚ ಅಂಚ ಬೇಜಾರ್ ಮಲ್ಪೆರ್ ಇಜ್ಜಿ ಆಯ್ತು ಸುರುಕೆ ನಿಗಂಟು ಮಲ್ದ ನಮ್ಮ ಪಂಟ ಮಾತಿರಟ್ಲ ರಿಕ್ವೆಸ್ಟ್ ಮಲ್ದ ಅಕಳ ವಿನಂತಿ ಮಲ್ತೊಂದ. ಅಣ್ಣ ಬ್ಯಾಂಡ್ ತಕ್ಕಲು ಉಳ್ಳಾರತ್ತ ಉಳ್ಳೇರು ಉಳ್ಳೇರು. ಅಣ್ಣ ಬಲ್ದೇ ಇರೋದಕ್ಕೂ ಬರ್ತಾರ ರಡ್ಡು ಮೂರು ಜೊತೆ ತೋಜು ಬರ ಬಲ್ದೆ ಇಲ್ಲಿ ಬಲ್ಲದ ಮಲ್ಲೇರ ನಕಲು ಅಣ್ಣ ನಿಕುಲ್ ಒಂಚೂರು ಆ ಮಾರ್ಕೆಟ್ ಒಂಚೂರು ನೀರಲ್ಲಿ ಉಂಡತಿ. ನಮ್ಮ 28ನೇ ವರ್ಷದ ಶೇಷನಾಗ ಜೋಡುಕರ ಕಂಬಳಗೆ ಕಂಬಳದ ಯಜಮಾನಿ ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಮುಖ್ಯ ಅತಿಥಿ ಶ್ರೀ ರವಿರಾಜ್ ಶೆಟ್ಟಿ ಪಾತಿಲ ಹೊಸಮನೆ ಮೇರೆ ಬೈದರು ಮೇರೆಗೆ ಶೇಷನಾಗ ಜೋಡುಕರ ಕಂಬಳದ ಅತಿಥಿ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸುವುದಿಲ್ಲ. ದಯಮಲ್ತಿದ್ದು ಶ್ರೀಯುತ ರವಿರಾಜ್ ಶೆಟ್ಟಿ ಪಾತಿಲ ಹೊಸಮನೆ ವೇದಿಕೆ ಬೋರ್ಡ್ ಬಂದು ಕೇಳೊಂದಿಲ್ಲ. ಶ್ರೀಯುತ ರವಿರಾಜ್ ಶೆಟ್ಟಿ ಪಾತಿಲ ಹೊಸಮನೆ ಮೇರೆ ದಯಮಲ್ತಿ ವೇದಿಕೆ ಬೋರ್ಡ್ ಬಂದು ಕೇಳೊಂದಿಲ್ಲ. ಹಲೋ ಬೆಳ್ಳಮನೆ ಅಂತೇಶ್ವರ ದೇವರನ್ನ ಶೇಷನಾಗ ಜೋಡುಕರೆ ಕಂಬಳ ಕೂಟವು ಬಲ್ಲ ಮುಲ್ಲ ವಿಭಾಗದ ಬಲ್ಲ ಎಲ್ಲಿ ವಿಭಾಗದ ಕರೆಕ್ಟ್ ಜೊತೆ ಅಣ್ಣ ಬೆಳಗಳು ಬಲೆ ಬಲೆ ಅಣ್ಣ ಕಟ್ರೆ ಬಾಕಿ ತುನಕಲು ಮರ ಸುತ್ತರಿದ್ವಿ ಅಂಚಾದು ಅಂತ ಜಲ್ದಿ ಬಲ್ತು ಬರೋಡು. ಬಂಗಾಡಿ ದೇವ ಪಲತೆ ದಿನಕರಾಜರ್ನ ಸುನಂದರ್ ನಮ್ಮ ಕಾರ್ಯಕ್ರಮದ ಇನ್ನಿತ ಈ ಶೇಷನಾಗ ಜೋಡುಕರ ಮುಖ್ಯ ಅತಿಥಿಗಳು ನಮ್ಮ ಆತ್ಮೀಯರು ಮಡಂತ್ಯಾರು ಹಾಲು ಉತ್ಪಾದಕ ಸಂಘದ ಕಾರ್ಯನಿರ್ವಹಣಾಧಿಕಾರಿ ಶ್ರೀಯುತ ಬಾಲಕೃಷ್ಣ ಭಂಡಾರಿ ಮೇರೆ ಬತ್ತೇರು ಮೇರೆಗೆ ಶೇಷನಾಗ ಜೋಡುಕರ ಕಂಬಳದ ವತಿ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸುವುದಿಲ್ಲ. ಶ್ರೀಯುತ ಬಾಲಕೃಷ್ಣ ಭಂಡಾರಿ ಕಾರ್ಯನಿರ್ವಹಣಾಧಿಕಾರಿ ಹಾಲು ಉತ್ಪಾದಕ ಸಂಘ ಮಡಂತ್ಯಾರು ಅಂಚನೆ ನಾನು ನಮ್ಮ ಆತ್ಮೀಯರು ಕಾರ್ಯಕ್ರಮದ ಕೆ ಪದ್ಮನಾಭ ಕುಲಾಲ್ರನ್ನ ಬಲ್ಲದ ಮಲ್ಲೇರ್ಲು ತಾನು ಮನ ಧನ ಸಹಕಾರ ನಿಪುಣ ಕೊರಪುಣಂಚಿನ ಶ್ರೀಯುತ ಕಾಂತಪ್ಪ ಗೌಡ ಹಠತೋಡಿ ನಿವೃತ್ತ ಮಾಜಿ ಯೋಧರು ನಮ್ಮ ಆತ್ಮೀಯರಾದ ಶ್ರೀಯುತ ಕಾಂತಪ್ಪ ಗೌಡ ಹಠತೋಡಿ ಮೇರೆಗಳ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಬಯಸುವುದಿಲ್ಲ. ಕೋಳಿಯಾರ್ ಗುಂಡೆಗುತ್ತು ಕುಶನ್ ಕೌಶಿಕ್ ಶೆಟ್ಟರ್ನ ಬಲ್ಲದಲ್ಲಿರಲು ಬಲೆ ಒಂದು ಎದುರುಲೆ ತೊಂಡೆಲ್ಲ ಎದುರುಲೆ ತೊಂಡೆ ಅಂತ ಗುರುವಾಯನಕೆರೆ ಕರ್ಮಿತ್ತಲ್ ಮೋಹನ್ ಕುಲಾಲ್ರನ್ನ ನಾವು ಬಲ್ಲದ ಎಲ್ಲೇ ಇರಲು ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ್ ಹೆಗ್ಡರ್ನ ಬಲ್ಲದ ಎಲ್ಲೇ ಇರಲು. ವೈಡ್ ಕ್ಯಾಮರಾ ಬರೀಟು ಕೂರ್ತೊಂದು ಮಾರನಾಡು ಗುಡ್ಡದ ಮೇಲೆ ಸದಾನಂದ ರಾಜೇಶ್ ಸಾಲಿ ಅಂದ್ರನ್ನ ಬಲ್ದ ಮಲ್ಲತ್ತ ಸತ್ಯದೇವತೆ ಪೇರಾಬೆ ಹಿರೇಬಂಡಾಡಿ ಹರೀಶ್ ಶೆಟ್ಟಿ ಬಲ್ದ ಮಲ್ಲತ್ತ ಬಲ್ದಿಲ್ಲಿ ಎದುರ್ಲಿತ್ತು ಎದುರ್ಲಿತ್ತು. ಶ್ರೀ ಗಣೇಶ್ ಕರ್ನೋಡಿ ವಿಜಯ್ ಜಗನ್ನಾಥ್ ಶೆಟ್ಟರ್ ಮಲ್ಲನೆ ಮಲ್ಲನೆಲ್ಲಿ ಬಲ್ದ ಮಲ್ಲೇರಿ ಬೆಳ್ತಂಗಡಿ ಹಚ್ಚನಕ್ಕ ಪಪ್ಪು ಶೈಮಾ ಶೈಯನ್ರ ಬಲ್ದಿಲ್ಲಿ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗೇರ್ನ ಬಲ್ಲದ ಮಲ್ಲೇರ್ಲು ಮಾಣಿಗುತ್ತು. ಹಲೋ ಓ ಏತು ಕುರ್ಲು ಉಂಡ್ಕೊಂಡ ಪದ್ರಾಡರಕ್ಕೆ ಬಲದಕ್ಕೆ ಜಪ್ಪುಡು ಉಂಡ್ಕೊಂಡ ಒಂದು ನಿಮಿಷ ಅಂತಿಂತ ಒಂದು ಜಪ್ಪಳಿದೆ ಇದು ದೇವರ ಸೇವೆ ಅನ್ಕೊಂತೀನಿ ಅತೆ ಬನ್ನಿ ಬನ್ನಿ ಬೋಳದಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ಬಲ್ಲದ ಮಲ್ಲೇರು. ಬೋಳದಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್. ಜತೆಯಲ್ಲಿ ಹಲೋ ಓ ಈ ಸರ್ತಿ ಬಾವಿ ಬಾರಿ ಫೇಮಸ್ ಆತನತಿ ಆತ ಅಂತ ಇಟ್ಟು ಜತ್ತನೆ ಇರಲಿ ಅನ್ನೋರು ಬಾವಿ ಹಾ ಬೇರೆ ಬಣ್ಣ ಮಂಜದ ಬಾವಿ. ಬರ್ತಾರೆ ಬಂಗಾಡಿ ದೇಪಾಲ್ ದಿನಕರ ರಾಜನ್ನ ಬಲದಲ್ಲಿಯ ಜತಿಯರ್ಲು. ಬಂಗಾಡಿ ದೇಪಾಲ್ ದಿನಕರ ರಾಜರ್ನ ಬಲದಲ್ಲಿಯ ನಾಗಕರೇಟ್ ಬರೋದಪ್ಪನ ಬಂಗಾಡಿ ದೇವಪಾಲ್, ಬಂಗಾಡಿ ದೇವಪಾಲ್ ದಿನಕರಾಜರ್ ಬಲ್ಲದಲ್ಲಿ. ಬಲ್ಲಣ್ಣ ಬಿಳಿಯೂರು ತೋಟ ಯುವ ಬಾಂಧವರನ್ನ ಬಲ್ಲದಲ್ಲಿ ಕರೆಕ್ಟ್ ತಂದಿಲ್ಲ. ಬಿಳಿಯೂರು ತೋಟ ಯುವ ಬಾಂಧವರು ಜತೆಯಲ್ಲ ತಡಮಲ್ ಪೊಚ್ಚಣ್ಣ. ಬಾಲಯ ತಿಂಗಳಾಡಿ ಪುಷ್ಪಾವತಿ ಬಾಲಪ್ಪ ಸುವರ್ಣನ ಬಲ್ಲದ ಮುಲ್ಲೇರು. ಬಾಲಯ್ಯ ತಿಂಗಳಾಡಿ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ಬಲ್ಲದ ಎಲ್ಲೆಯರು. ಸಿದ್ದಕಟ್ಟೆ ಸಂಘ ಬಿಟ್ಟು ಮಾಸ್ಟರ್ ಋಷಿಕಿರಣ ಬಲ್ಲದೆಲ್ಲ ಎ, ಸಿದ್ದಕಟ್ಟೆ ಸಂಘ ಬಿಟ್ಟು ಮಾಸ್ಟರ್ ಋಷಿಕಿರಣ ಬಲ್ಲದೆಲ್ಲ ಬಿ. ಜೊತೆ ತೊಡಮಲ್ ಪೊಚ್ಚೆ ಸರಿ ಮಂತ್ ಬಿಡ್ಲಿ. ಬರ್ತಾರೆ ಬಳ್ಳಮಂಜ ಕಾರಂದೂರು ಹೊಸಮನೆ ಪದ್ಮನಾಭ ಕುಲಾಲ್ರನ ಬಲ್ಲದ ಮಲ್ಲ ಜತಿಯಲ್ಲು. ಬಳ್ಳಮಂಜ ಕಾರಂದೂರು ಹೊಸಮನೆ ಕೆ ಪದ್ಮನಾಭ ಕುಲಾಲ್ರನ ಬಲ್ಲದ ಮಲ್ಲ ಇರಲು ನಾಗಕರೇಟ್ ಬರಂದಪ್ಪನ ಬಳ್ಳಮಂಜ ಕಾರಂದೂರು ಹೊಸಮನೆ. ಬಲ್ಲೆ ಬಲ್ಲೆ ಭಂಡಾರಿಗುಡ್ಡೆ ಅಕ್ಷಯ್ ಜಯಂತ್ ಶೆಟ್ಟರ್ನ ಬಲ್ಲದ ಎಲ್ಲೇ ಇರಲು ಕರೆಕ್ಟ್ ಗೊತ್ತಂದಿಲ್ಲ. ಭಂಡಾರಿಗುಡ್ಡೆ ಅಕ್ಷಯ್ ಜಯಂತ್ ಶೆಟ್ಟರ್ನ. ಬರ್ತಾರೆ ಬೋಳಿಯಾರ್ ಗುಂಡಿಯ ಗೊತ್ತು ಕುಶನ್ ಕೌಶಿಕ್ ಶೆಟ್ಟರ್ನ ಬಲದಲ್ಲಿ ಆ ಜತೆ ಇರಲು. ಬೋಳಿಯಾರು ಗುಂಡಿಯ ಗೊತ್ತು ಕುಶನ್ ಕೌಶಿಕ್ ಶೆಟ್ಟರ್ನ ಬಲದಲ್ಲಿ ಕುಶನ್ ಕೌಶಿಕ್ ಶೆಟ್ಟರ್ನ. ಕೊಂಡಾಣ ನಾರಾಯಣ ರೈಕಲ್ನ ಬಲ್ಲದ ಮಲ್ಲೇರ್ಲು ಕರೆಕ್ಟ್ ಗೊತ್ತೊಂದಿಲ್ಲ. ಕೊಂಡಾಣ ನಾರಾಯಣ ರೈಕಲ್. ಕಾರಿಂಜ ಪಾದಬೆಟ್ಟು ಬಾಲಕೃಷ್ಣ ಗೌಡ್ರನೇರ್ಲು ಎಲ್ಲೇರ್ಲು ಕರೆಕ್ಟ್ ಗೊತ್ತೊಂದಿಲ್ಲ. ಕಾರಿಂಜ ಪಾದಬೆಟ್ಟು ಬಾಲಕೃಷ್ಣ ಗೌಡ್ರು. ಬರ್ತಾರೆ ಪರಂಗಿಪೇಟೆ ಗರಡಿ ಮನೆ ಬಲದಲ್ಲಿಯ. ಅನ್ನ ಜತೆಯಲ್ಲೂ ತಡಮಾಲ್ ಪಡ್ಚಿ ಪಲ್ಪಕಲ್ಲ ಬಂಟ್ವಾಳ ಮಣಿಹಳ್ಳ ನಿತಿನ್ ಕುಲಾಲ್ರನ್ನ ಬಲ್ಲದ ಮಲ್ಲೇರ್ಲು ಕರೆಕ್ಟ್ ಗೊತ್ತೊಂದಿಲ್ಲ. ಬಂಟ್ವಾಳ ಮಣಿಹಳ್ಳ ನಿತಿನ್ ಕುಲಾಲ್ರನ್ನ ಬಂಟ್ವಾಳ ಮಣಿಹಳ್ಳ ಎನ್ ಕೊರಗಪೇರು ನಾಯಕದ ವಿಭಾಗಗಳು ಏರ್ಲೈನ್ ಕಟ್ಟದ ಅನೇಕ ಬಹುಮಾನಗಳು ಪಡೆಯುವಂತಿನ ಒಂದು ಏರುತ್ತ ಯಜಮಾನ. ಹೇರಾಜ ಪೊಯ್ಯಲ್ ಸಂಕ ಪೂಜಾರನ ಬಲ್ಲದಲ್ಲಿ ಕರೆಕ್ಟ್ ತುಂದುಲ್ಲ. ಹೇರಾಜ ಪೊಯ್ಯಲ್ ಸಂಕ ಪೂಜಾರ ಬರ್ತಾರೆ. ಮಾರ್ನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲ್ಯನ್ರ ಬಲ್ಲದ ಮಲ್ಲ ಜತೆಯರ್ಲು. ಮಾರ್ನಾಡು ಗುಡ್ಡದ ಮೇಲೂ ಸದಾನಂದ ಸದಾನಂದ ರಾಜೇಶ್ ಸಾಲ್ಯನ್ರ ಬಲ್ಲದ ಮಲ್ಲೇರು. ಕಕ್ಕೆಪದವು ಗಣೇಶರು ಗಂತದ ಬರಡು. ಶ್ರೀ ಮಹಮ್ಮಾಯಿ ಕಡಬ ಅಂಗಡಿ ಮನೆ ನಾಗಪ್ಪೇರ್ನ ಬಲ್ಲದಲ್ಲಿ. ಕಳ್ಳಿಗೆ ಪಚ್ಚನರ್ಕ ಯುವ ಬಾಂಧವರನ್ನ ಬಲ್ಲದಲ್ಲಿ ಇರಲು ಒಂದು ಎದುರ್ಲೆ ತೊಳ್ಳಿ ಎದುರ್ಲೆ ತೊಳ್ಳಿ ಕಳ್ಳಿಗೆ ಪಚ್ಚನರ್ಕ ಬಲೆ ಬಲೆ ಕಳ್ಳಿಗೆ ಪಚ್ಚನರ್ಕ ಯುವ ಬಾಂಧವರು. ಬರ್ತಾರೆ ಶ್ರೀ ಗಣೇಶ್ ಕರ್ನೋಡಿ ವಿಜಯೇಶ್ವರನ ಬಲ್ಲದ ಮಲ್ಲ ಜಾತಿಯರ್ಲು. ಶ್ರೀ ಗಣೇಶ್ ಕರ್ನೋಡಿ ವಿಜೇಶ್ ಕರ್ನೋಡಿ ಮುಡಾಯಿ ಮಾರದನೆ ಗೀತಾ ಸೀತಾರಾಮ್ ಶೆಟ್ಟರ ಬಲ್ಲದಲ್ಲಿ ಕರೆಕ್ಟ್ ಜತ್ತೊಂದುಳ್ಳ. ಜನಕ್ ಶೆಟ್ರು ಹಂಕರ್ಜಾಲು ಎರುತ್ತಡೆ ಬೋಡು. ಜನಕ್ ಶೆಟ್ರು ಬರ್ತಾರೆ. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರ್ನ ಬಲ್ಲದ ಮಲ್ಲ ಜತಿಯಲ್ಲೂ. ನಾಯಿಗ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರ್ನ ಬಲ್ಲದ ಮಲ್ಲ ಇರಲು. ಇಚಲಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ್ ಪರ್ಗಡರ್ನ ಬಲ್ಲದ ಮಲ್ಲ ಇರಲು. ಕಾರ್ಕಳ ಬೈಪಾಸ್ ಬೋಳದ ಗೊತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ಜತಿಯರ್ಲು ಬಲ್ಲದ ಎಲ್ಲಿ ಕರೆಕ್ಟ್ ಗೋಳಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ಇರಲು ನಾಗ ಕರೆಕ್ಟ್ ಬರೋದಪ್ಪನ ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ. ಬಿಡ್ತೀರಿ ಸತ್ಯದೇವತೆ ಪೇರಾದ ಹರೀಶ್ ಶೆಟ್ಟರ್ನ ಬಲ್ಲದೆಲ್ಲಿಯ ಜತಿಯರ್ಲು. ವೇಣೂರು ಸಾಯಿನ್ ಸಾಹೇಬರ್ನ ಬಲ್ಲದಲ್ಲಿ ಇರಲು ನೂ ಇರಲು ಕರೆಕ್ಟ್ ಬರ್ತಾನೆ. ಓ ಓಹೋ ಸತ್ಯದೇವತೆ ಪೇರಾದ ಹರೀಶ್ ಶೆಟ್ಟರ್ನ ಬರ್ತನ. ಹಾ ನಾಗ ಕರೆಕ್ಟ್ ಬರ್ತೇನೆ. ಸತ್ಯದೇವತೆ ದೇವತಾ ಪೆರಾಬೆ ಗೋಪಾಲಕೃಷ್ಣ ತೆಕ್ಕಾರು ಅಭಿಷೇಕ್ ಯುವ ಬಾಂಧವರನ್ನು ಗೋಪಾಲಕೃಷ್ಣ ತೆಕ್ಕಾರು ಬಲ್ಲದಲ್ಲಿ ಬಿಡ್ತೇನೆ. ಗುರುವಾನ್ಕೆರೆ ಕರಿಮೆತ್ತಿಲ್ ಮೋಹನ್ ಕುಲಾಲ್ರನ್ನ ಬಲ್ಲದೆಲ್ಲಿಯ ಜೊತೆಯಿರಲು. ಗುರುವಾನ್ಕೆರೆ ಕರಿಮೆತ್ತಿಲ್ ಮೋಹನ್ ಕುಲಾಲ್ರನ್ನ ಬಲ್ಲದೆಲ್ಲಿಯ ಜೊತೆನಿರಲು ನಾಗ ಕರೆಟ್ ಬರೋದಪ್ಪನ ಗುರುವಾನ್ಕೆರೆ ಕರಂಬಿತ್ತಿಲು. ಅರ್ಶಿನ್ ಮಕ್ಕಿ ನಾವಿಲ್ಲ ಪಡ್ಪೋ ಕೇಶವ ಕುಶಾಲಾಚಾರ್ಯನ ಎ ಬಲ್ಲದ ಎಲ್ಲಿಯ ಬಲ್ಲದ ಮಲ್ಲ ಇರಲು. ಅರ್ಶಿನ್ ಮಕ್ಕಿ ನಾವೆಲ್ಲ ಪಡ್ಪೋ ಬಲ್ಲದ ಎಲ್ಲಿ ಒಂದು ಜೊತೆ ಬಲ್ಲದ ಮಲ್ಲ ಒಂದು ಜೊತೆ. ಬಿಡ್ತೇನೆ. ಬೆಳ್ತಂಗಡಿ ಹಚ್ಚಿನಡ್ಕ ಪಪ್ಪು ಶೈಮಾ ಶಯಾನ್ರನ್ನ ಬಲ್ಲದೆಲ್ಲಿಯ ಜೊತೆ ಇರಲು. ಅಚ್ಚಿನಡ್ಕ ಪಪ್ಪು ಪಪ್ಪು ಶೈಮಾ ಶಯಾನ್ರನ್ನ ಬಲ್ಲದೆಲ್ಲಿಯ ಬಲ್ಲದಲ್ಲಿ ಇರಲು. ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ನ ಬಲ್ಲದ ಎಲ್ಲಿ ಇರಲು. ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ನ ಬಲ್ಲದ ಮಲ್ಲ ಇರಲು. ಕರೆಕ್ಟ್ ಗೊತ್ತೊಂದಿಲ್ಲ. ಕನ್ನಡತ್ಯಾರು ಬಲ್ಲದ ಇಲ್ಲ, ಕನ್ನಡತಾರ ಬಲ್ಲದ ಮಲ್ಲ. ಅನಂತಾಡಿ ಯುವ ಬಾಂಧವ್ಯರನ್ನ ಬಲ್ಲದೆಲ್ಲಿಯರು ಕರೆಕ್ಟ್ ಗೊತ್ತೊಂದಿಲ್ಲ. ಅನಂತಾಡಿ ಯುವ ಬಾಂಧವ್ಯರು ಕಾರಂಜಿ ಶ್ರೀರಕ್ಷಾ ಆರ್ಯನ್ ಸಾಲಿಯಾನ್ರನ್ನ ಬಲ್ಲದೆಲ್ಲಿಯರು. ಬಲೆ ಬಲೆ ಕಾರಂಜಿ ಶ್ರೀರಕ್ಷಾ ಆರ್ಯನ್ ಸಾಲಿಯಾನ್ರು. ಬರ್ತೀರಿ ಬೆಳೆಯೂರು ತೋಟ ಯುವ ಬಾಂಧವರನ್ನ ಬಲದಲ್ಲಿ ಅಲ್ಲ ಪೋಲೆ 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 ಅಡಿ ಅಣ್ಣ ಎಲೆಕ್ಟ್ರಿಷಿಯನ್ ದಾರ ಹೊರಗಡೆ ಬಲ್ಲೆ ಹಲೋ ಓ ಓ ಕಂಬಳ ಕ್ಷೇತ್ರಡು ಬಲ್ಲದ ಮಲ್ಲ ವಿಭಾಗಡು ಅಂಚನೆ ಎಲ್ಲಿ ವಿಭಾಗಡು ಎರ್ಲಿನ್ ಗಿಡದು ಬರ್ತಾರೆ ಸಿದ್ದಕಟ್ಟ ಸಂಘ ಮಾಸ್ಟರ್ ಕೃಷಿ ಬಹುಮಾನಗಳು ಪಡೆದು ಬಲದಲ್ಲಿ ಕೆಲಸ ಮಾಡ್ತೊಂದು ಪುನಃ ಈರು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನರು ಬಳ್ಳಮಂಜದ ಕಮಲೋತ್ಸವ ಬತ್ತು ನಮ್ಮೊಟ್ಟಿಗೆ ಪಾಲ್ಪಡೆಯುವ ಶ್ರೀಯುತ ಅಜಿತ್ ಕುಮಾರ್ ಜೈನರನ್ನು ಕಮಲ ಸಮಿತಿ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಗೌರವಾದರ ಪೂರ್ವಕವಾದ ಸ್ವಾಗತ ಮಾಡ್ತೊಂದು. ಬರ್ತಾರೆ ಬಾಳಾಯ ತಿಂಗಳಾಡಿ ಪುಷ್ಪಾವತಿ ಬಾಲಪ್ಪ ಸುವರ್ಣರ್ನ ಬಲ್ಲದ ಮಲ್ಲ ಜತಿಯರ್ಲು. ಬಾಳಾಯ ತಿಂಗಳಾಡಿ ಪುಷ್ಪಾವತಿ ಬಾಲಪ್ಪ ಸುವರ್ಣರ್ನ ಬಲ್ಲದ ಮಲ್ಲ ಇರಲು. ಬಲ್ಲೆ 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 ಅಣ್ಣ ಜತಿಯರ್ಲೆ ತಡ ಮಲ್ಪೊಡ್ಚಿ. ಬಲ್ಲದ ಇಲ್ಲಿ ವಿಭಾಗಡು 24 ಜೊತೆ ಇರು. ಇನ್ನೊಂದು ಕೂಟೋಡು ಸ್ಪರ್ಧೆ ಕರೆಕ್ಟ್ ಇದ್ದಾರೆ. ಬಲ್ಲದ ಮಲ್ಲ ವಿಭಾಗಡು 11 ಜೊತೆ ಇರು. ಇದನ್ನ ಕರೆಕ್ಟ್ ಇದೆ. ಬಹುಶಃ ಬಳ್ಳಮಂಜದ ಇತಿಹಾಸದ ಈ ಜೊತೆ ಇರಲು ಭಾಗವಹಿಸುವ ಪಂಡ ಬರ್ತೀರಿ. ಇದೆಲ್ಲ ಒಂದು ಚರಿತ್ರೆ. ಹಳೆಂಗಡಿ ಕೊಪ್ಪಲ ನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ಲ ಬಲ್ಲದೆಲ್ಲಿಯ ಜತಿಯರ್ಲು. ಹಳೆಯಂಗಡಿ ಕೊಪ್ಪಳ ಮಲ್ತದ ಮಾತಾ ಕಮಲಾಭಿಮಾನಿಲು ಈ ಒಂಜಿ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ಲ ಕೈತಲ್ದ ಡಾಕ್ಟರು ಉಣಸ್ಸನ್ನು ವ್ಯವಸ್ಥೆ ಮಲ್ತಾರೆ. ಮಾತ್ರೆಗಳ ಈ ಉಣಸಲು ಭಾಗವಹಿಸುವ ಅವಕಾಶ ಉಂಟು. ದಯ ಮಲ್ತದ ವಾಲಂಟಿಯರ್ಸ್ ಬತ್ತಲಕ್ಲೆಗ್ ಪೊರ್ಲುದ ಉಣಸನ್ನು ಬಳಸದು ಸಹಕಾರ ಮಲ್ಪಡು. ಕಾರಂಜ ಪಾದಬಿಟ್ಟು ಬಾಲಕೃಷ್ಣ ಗೌಡರನ ಬಲ್ಲದೆಲ್ಲೆ ಜತೆಯರ್ಲು. ಕಾರಂಜೆ ಪಾದಗುತ್ತು ಬಾಲಕೃಷ್ಣ ಬಾಲಕೃಷ್ಣ ಗೌಡರನ ಬಾಲಕೃಷ್ಣ ಗೌಡರನ ಬಲ್ಲದ ಎಲ್ಲಿ ಅತಿ ಅಂದನ್ ಅಣ್ಣ 23ನೇ ವರ್ಷದ ಈ ಒಂದು ಶೇಷನಾಗ ಜೋಡುಗರ ಕಂಬಳಗು ಸುಬಾಯ್ ಶೆಟ್ಟರ್ ದಿವಂಗತ ಮಕ್ಕಳ ಆರ್ನ ಸ್ಮರಣಾರ್ಥ ಮಕ್ಕಳ ಕುಟುಂಬದ ದರ್ಶನ್ ಶೆಟ್ಟಿ ಒಣಸು ವ್ಯವಸ್ಥೆ ಮಲ್ತಾರೆ. ದಯ ಮಲ್ತದ ಮಾತೆಲ್ಲ ಒಣಸಕ್ಕೆ ಹೋಗ್ಲೇಕ ಮಲ್ಪಡ ಹಲೋ. ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ ದೇರ್ಲು ಕರೆಕ್ಟ್, ಬಲ್ಲದ ಎಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಕರೆಕ್ಟ್ ತಯಾರಾದಿಲ್ಲ. ಲೀಸ್ಟ್ ಬತ್ತಜಿ ಆತ ಜಾತಜಿ ಶೇಷಕರೆ ಖಾಲಿ ಉಂಡು. Okay, thank you. Hello, ಈ ಪಡೆದು ನಮ್ಮೊಟ್ಟಿಗೂ ಜಿಲ್ಲಾ ಕಂಬಳದ ಫ್ಲಾಗದ ಹಿರಿಯ ತೀರ್ಪುಗಾರರು ಅಪ್ಪು ಯಾನೆ ವಲೇರಿಯನ್ ಡೆಸ್ಸಾ ಫ್ಲಾಗದ ತೀರ್ಪುಗಾರ ದುಂಬು ಎರ್ಲೆನ್ ಗಿಡದು ಪಾರಿಯಾತ ಬಹುಮಾನ ಪಡೆಯನ ಅಲ್ಲಿಪಾದೆ ಅಪ್ಪು ಯಾನೆ ವಲೇರಿಯನ್ ಡೆಸರಿ ಪೊರತು ನಮ್ಮೊಟ್ಟಿಗೂ ಕಮಲ ಪಾಲ್ಪಡೆ ಹೊಂದರು. ಶ್ರೀಯುತ ಅಪ್ಪು ಯಾನೆ ವಲೇರಿಯನ್ ಡೆಸರನ್ನು ಕಮಲ ಸಮಿತಿ ಪರವಾದ ಸಮಸ್ತ ಕಮಲ ಅಭಿಮಾನಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚು ನನ್ನೂರಿ ಫ್ಲಾಗ್ ತೀರ್ಪುಗಾರರು ಅರ್ಲ ಬಲ್ಲದ ವಿಭಾಗಡು ಇರ್ಲನ ಗಿಡದ ಅನೇಕ ಬಹುಮಾನ ಮಲ್ತಿನ ಜನಾರ್ದನ ನಾಯಕರು ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಸೇರೊಂದಿರು ಅರೆನ್ಲ ಕಂಬಳ ಭಂಡಾರಿಗುಡ್ಡೆ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಾಡ್ಕೊಂಡು ಭಂಡಾರಗುಡ್ಡೆ ಅಕ್ಷಯ್ ಜಯಂತ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ಮಲ್ಲ ಎಲ್ಲಿಯನ ರಾಜೀವಣ್ಣ ಬಲ್ಲದೆಲ್ಲಿಯ ಬಲ್ಲದೆಲ್ಲಿಯ ರಾಜೀವಣ್ಣ ಅಲ್ಪ ದೇವಸ್ಥಾನ ಅಲ್ಪ ಒನಸ್ ಅನ್ನಚಿತ್ರ ರೆಡಿ ಆಗ್ತದೆ ಒಂಜಿ ವಾಲಂಟಿಯರ್ ನಕಲು ಅಡಿ ಪೋದು ಸಹಕಾರ ಮಲ್ಪಡು ಅಂಚನೆ ಒನಸ್ಗೆ ಮಾತ್ರ ಪೋಡು ಬಂದು ಒಂಜಿ ಅನೌನ್ಸ್ ಮಲ್ಪಡು ವಾಲಂಟಿಯರ್ ನಕಲು ಬೊಕ್ಕ ಉಂಪಿನ ಸುರುಕಾಕಲು ನೀರು ಮುಲ್ಪಡ್ದ ಪಾತ್ರ ವಿಶೇಷವಾದ ಈ ಕಂಬಳಗೊಂಜಿ ಪೊಸತ್ತು ರೂಪ ಕೊರಡಂಚಿನ ಸ್ವರ್ಗೀಯ ಕೋರಬೆಟ್ಟು ಸುಬ್ಬಯ್ಯ ಶೆಟ್ಟರ್ನ ಒಂಜಿ ನೆಂಪುಗೋಸ್ಕರ ಇನ್ನಿದ ಮಧ್ಯಾಹ್ನದ ಒಂಜಿ ವಿಶೇಷವಾಯಿನ ಪ್ರಸಾದ ಭೋಜನ ಅನ್ನ ಸಂತರ್ಪಣೆ ಅದರ ಮಗೆ ದರ್ಶನ್ ಶೆಟ್ಟರ್ ಅಂಜನ ಕುಟುಂಬದಕ್ಕೂ ಮಾತ್ರ ಆಯೋಜನೆ ಮಾಡಿದರು. ದೇವಸ್ಥಾನದಲ್ಪ ಒಣಸಿದ ವ್ಯವಸ್ಥೆ ರೆಡಿ ಬಲ್ ಆತನು ಸ್ವಯಂ ಸೇವಕರು ಅಂಚ ಒಟ್ಟಿಗೆ ಉಂಪಿನ ಕೊಲ್ಲ ಒಟ್ಟಿಗೆ ಸ್ವಯಂ ಸೇವಕರು ಈಜಿನ ಉಂಡುದು ಖಾಲಿ ಮಲ್ಪೇರು ಒಣಸ್ ಮಲ್ಪೇರು ಮಾತಿರಲು ಪೋದು ಅನ್ನ ಸಂತರ್ಪಣೆ ವಿಶೇಷವಾದ ಇನ್ನಿಲ್ಲ ಐಕೊಂದು ಗೌರವ ದಾಯ ಒರಿದ ಪಂಡ ಅನ್ನದಾನದ ಮಲ್ಲ ಶ್ರೇಷ್ಠ ದಾನ ನನ್ನೊಂಜಿಜ್ಜಿಗೆ ಅಂಚಾದು ಇಲ್ಲಿ ಕೋಟೆ ಎಲ್ಲ ಬಂಜಿಗೆ ಉಪ್ಪು ದಾಂಸನ ಕುಲಿದ್ದೆ ಅಂದ ವಿಶೇಷತೆ ದಾದಕೆಂಡ ಮನುಷ್ಯನು ತೃಪ್ತಿಪಡಿಸೋಣ ಒಂದೇ ಒಂದು ಸಾಧನ ಇಂಜಿನ ಬಂಜಿಗೆ ಬಂಜರ ಅಂಡ ಸತ್ಯ ಬಂಪೆ ಎಂಕ ನಾನು ದಾಲ್ ಕೊಡ್ಚಿ ಬಂಜರ ಅಂಡ ಬೇತೆ ಹೋಗೋರ್ನೆಲ್ಲ ತೃಪ್ತಿಪಡಿಸಾರ ಆಪುಜಿ ಅಂಚಾದ ಮನುಷ್ಯನ ಮನಸ್ತೃಪ್ತಿ ಪಡೆಯುವಂಚಿನ ಒಂದು ಸಂಗತಿಯೇ ಅನ್ನ ಸಂತರ್ಪಣೆ. ಅಂಚಾದ ಬೈದಿನ ಮಾತಿರಲ ಅನಂತೇಶ್ವರ ಸ್ವಾಮಿನ ಭಕ್ತರು ಕಂಬಳ ಅಭಿಮಾನ ಇರಲು ಮಾತಿರಲ ಆ ಅನ್ನ ಸಂತರ್ಪಣದ ಕಾರ್ಯಕ್ರಮಡು ಪಾಲ್ಪಡೆ ಒಂದು ಪೊರ್ಲ ಕಂಟಿಡು ಒಣಸು ಮಲ್ತದು ಎಡ್ಡೆ ಆರಿಗೆ ಬಿಡೋದು. ಕಡಬ ಅಂಗಡಿ ಮನೆ ತಗ್ಲು ಬಲ್ಲದ ಎಲ್ಲಿಯ ಜತಿಯರ್ಲು ಕಡಬ ಅಂಗಡಿ ಮನೆ ಕಡಬ ಅಂಗಡಿ ಮನೆ. ಹಲೋ, ಬಲ್ಲದೆಲ್ಲಿಯ ಚಾನ್ಸ್ ಬಿಡೋಲಿಯಾ? ಬಿಡೋಲಿ. ಹಾ, ಲೀಸ್ಟ್ ಒಂಜಿ ಲೀಸ್ಟ್ ಸರಿ ಸರಿ. ಅಣ್ಣ ಜತಿಯರ್ಲು ತಡಬಲ್ ಪೊಡ್ಚಿ. ಹಲೋ ಬುಡ್ಪರದೆ. ಹಾ ಬುಡ್ಪನ್ನೆ ಇತ್ತ ಜತ್ತಿಯರ್ ಒಂಜಿ ಬುಡ್ಪ ಓಕೆ ಈಗ ಅನಸರ ಮಲ್ತಿಂದೆ ಯಾಕಡೆ ಅತ್ತ ಬತ್ತೇಜಿ ಲಿಸ್ಟ್. ಹಾ ಚಾನ್ಸ್ ಇರಲಿ ಬುಡ್ಪವಾ. ಹಲೋ, ನಾಗ ಕರೆಕ್ಟ್ ಬರಂದಿಪ್ಪನ ಸಿದ್ದಕಟ್ಟೆ ಸಂಘಬೆಟ್ಟು ಮಾಸ್ಟರ್ ಕೃಷಿಕರನ ಬಲ್ಲದೆಲ್ಲಿಯ ಜತಿಯರು ಅಂದಂದು ಶೇಷ ಕರೆಕ್ಟ್ ಚಾನ್ಸ್ ತೇರ್ಲು ಬಲ್ಲದೆಲ್ಲಿ ಭಾಗಡು ಚಾನ್ಸ್ ಇರಲಿ ಬುಡ್ಪಾಬ. ಬೋಲ್ಯಾರು ಗುಂಡೆ ಗೊತ್ತು ಕುಶನ್ ಕೌಶಿಕ್ ಶೆಟ್ಟರ್ನ ಬಲ್ಲದೆಲ್ಲಿಯ ಚಾನ್ಸ್ ದೇರ್ಲು ಶೇಷ ಕರೆಕ್ಟ್ ಇಪ್ಪನ. ನಾಗಕರೆಟ್ ಬಿಳಿಯೂರು ತೋಟದ ಬಿಳಿಯೂರು ತೋಟ ಯುವ ಬಾಂಧವರನ್ನ ಜತೆಯರ್ಲು ಬಿಳಿಯೂರು ತೋಟ ಯುವ ಬಾಂಧವರನ್ನ ಬಲ್ಲದೆಲ್ಲಿ ಇರಲು ಹೋಗಿರ್ಲು ಮಣಿ ಅಲ್ಲ ಮಣಿ ಅಲ್ಲ ಮಣಿಹಳ್ಳ ನಿತಿನ್ ಕುಲ್ಲಲ್. ಹಲೋ, ಶೇಷಕರೆಟ್ಟ ಬೋಳಿಯಾರ್ ಗುಂಡಿಯ ಗುತ್ತು ಕುಶಾನ್ ಕೌಶಿಕ್ ಶೆಟ್ಟರ್ ಚಾನ್ಸರ್ ಬೋಡ್ತೇರಿ. ಬೋಳಿಯಾರ್ ಗುಂಡೆ ಗುತ್ತು ಕುಶಾನ್ ಕೌಶಿಕ್ ಶೆಟ್ಟರ್ನ ಬಲದಲ್ಲಿಯ ಚಾನ್ಸ್ ಇರಲು. ಬೋಳಿಯಾರ್ ಗುಡ್ಡೆ ಗುತ್ತು ಕುಶಾನ್ ಕೌಶಿಕ್ ಶೆಟ್ಟರ್ನ ಬಲದಲ್ಲಿ ಒತ್ತೆ ಇರಲು ಚಾನ್ಸ್ ಇರಲು. ಶೇಷಕರೆಡ್ಡಿ ಬರದಪ್ಪನ ಬೋಳಿಯಾರ್ ಗುಡ್ಡೆ ಗುತ್ತು. ನಾಗಕರೆಟ್ ಕಳ್ಳಿಗೆ ಪಚ್ಚ ನಾಟಕದಕ್ಕಲ್ಲ ಬಲದಲ್ಲಿಯ ಜತಿಯರ್ಲು. ಹಾ ಸರಿ ಸರಿ. 11.79 12 ಸಾರಿ 12.79 12.79. ಬಲದಲ್ಲಿ ವಿಭಾಗದ ಚಾನ್ಸ್ ಗಿಡ ನಕಲು ಆಯ್ನಾತ ಬೇಗ ಬರೋಣ ನಡೆ ತಡಮಲ್ ಬರಜ್ಜಿ ಅಣ್ಣ ಜತಿಯವರು ಲೇಟ್ ಮಲ್ಪೊಡ್ಚಿ ಜತ್ತಿಯರ್ಲಿನ್ ತಡಮನ್ ಪರಜ್ಜಿ ಅಲ್ಪ ಚಾನ್ಸ್ಗೆ ಬರ್ತಾರ ಚಾನ್ಸ್ಗೆ ಲೆತ್ತಲ್ಲ ಶೇಷಕರೆ. ಇಚ್ಲಂಗೋಡು ಗಡುಪಾಡಿ ಮನೆಯ ಪ್ರೇಮನಾಥ್ ಬರ್ಗಡರ್ನ ಬಲ್ಲದ ಮಲ್ಲ ಜತಿಯರ್ಲು. ಇಚ್ಲಂಪಾಡಿ ಗಡಿಪಾಡಿ ಮನೆ ಪ್ರೇಮನಾಥ ಪೆರ್ಗಾಡರ್ನ ಬಲ್ಲದ ಮಲ್ಲೇರ್ಲು. ನಾಗಕಡ್ಡ ಬರ ನಿಪುಣ ಇಚ್ಲಂಪಾಡಿ ಇಚ್ಲಂಕೋಡು. ಹಲೋ ಓ ಓ ಕಡ್ಡು ಕರೆಕ್ಟ್ಲ ಚಾನ್ಸ್ ಬಿಡ್ನಾಕ ಪಂಡು ಅವ ಅವ ಚಾನ್ಸ್ ಬಿಡ್ನಾ ಪನ್ ಪೈ ನಾಗ ಕರೆಕ್ಟ್ ಚಾನ್ಸ್ ಬಿಡ್ನಾಕ. ಸರಿ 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 ನಾಗ ಕರೆಕ್ಟ್ ಜತಿಯರ್ಲು ಬಿಡ್ರುಂಡು. ದೇವರ್ನ ಕಂಬಳ ಭಕ್ತಾಭಿಮಾನಿಗಳ ಮುಖಾಂತರ ನಡಪಂಚಿನ ಅಯ್ಯೊಂದು ಕಂಬಳ ಎಲ್ಲಿಯ ಎಲ್ಲಿಯ ಈ ಕಂಬಳವು ಕಜಕ್ಕಾರ್ ಕೇಳಿದ ಬೈಲು ಯೋಗರಾಜ್ ಕುಮಾರ್ನ ಬಲ್ಲದೆಲ್ಲಿಯ ಜತಿಯರ್ಲು. ಕಜಕ್ಕಾರ್ ಕೇಳಿದ ಬೈಲ್ ದಕ್ಕಲ ಬಲ್ಲದೆಲ್ಲಿಯರ್ಲು. ತನು ಮನು ಧನ ಸಾಕಾರುಡು ನಡಪಂಚಿನ ಈ ಕಂಬಳ ನವೀನ್ ಗೌಡ ಪಲ್ಲೆಕೋಡಿ, ರಾಮಣ್ಣ ಗೌಡ ರೆಡ್ಡಾಜಂಬೆ ಮುಖಜೋಕುಲು, ಸಂತೋಷಂ ಶೆಟ್ಟಿ ಮಡಪಾಡಿ, ಶ್ರೀಧರ್ ಶೆಟ್ಟಿ ಕೈಲಾ, ಎಂ ಗೌತಮ್ ಶೈನ್. ಮೂಡಾಯಿಮಾರು ಗೊತ್ತು ಸೀತಾ ಗೀತಾ ಸೀತಾರಾಮ್ ಶೆಟ್ಟರ್ನ ಬಲ್ಲದಲ್ಲಿ 10,000 ಈ ಒಂಜಿ ಕಂಬಳ ಉತ್ಸವಗೂ ದೇಣಿಗೆ ಕೊಡ್ತಾರೆ. ಅಂಚನೆ ಬಾಕ್ತಕಲ್ಲಿ 1,000 ರೂಪಾಯಿ ದೇಣಿಗೆ ಕೊಡ್ತಾರೆ. ಅಂಚನೆ ಬಾಲಕೃಷ್ಣ ಭಂಡಾರಿ ಮಡಕ್ಯಾರು ಅಣ್ಣ ಜತಿಯರು ತಡಬಲ್ ಪುಡ್ಚಿ ಗೌಡ ಅಟತ್ತೋಡಿ ಅಡೆಗೆ ಸರಿ ಮಲ್ತ ಬಿಡ್ರನಿ ಕೇಶವಗೌಡ ಗುಂಡುಜಾಲು. ನನ್ನ ಆತ ನಿಖಲ ಸಾಕಾರನು ಬಯಸುವ ಈ 28ನೇ ವರ್ಷದ ಶೇಷನಾಗ ಜೋಡುಕರೆ ಕಂಬಳ ಯಶಸ್ವಿ ಬೋಡಾದೆ. ಕೊಂಡಾಣ ನಾರಾಯಣ ರೈಕಲ್ನ ಬಲ್ಲದ ಮಲ್ಲ ಜತಿಯರ್ಲು. ನಾಗಕಟ್ಟ ಬಂದಿಪ್ಪಣ ಕೊಂಡಾಣ ಕೊಂಡಾಣ ನಾರಾಯಣ ರೈಕುಲ್ನ. ಅಣ್ಣ ಬಲ್ಲದಲ್ಲಿ ಚಾನ್ಸ್ ತಗಲಿ ಬರೋಡು. ಹಲೋ ಓ ಓ ಬಲ್ಲದ ಎಲ್ಲ ಚಾನ್ಸ್ ಬಿಡ್ನಾಗ ಬಲ್ಲದ ಎಲ್ಲ ಅಂದೇ ಪನೋಡು. ಬಲ್ಲದ ಮಲ್ಲ ಚಾನ್ಸ್ ಬಿಡ್ನಾಗ ಬಲ್ಲದ ಮಲ್ಲ ಚಾನ್ಸ್ ಪನ್ಪ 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 ನಂಬರ್ ಪನ್ನದ ಬಿಡ್ಯಾರ ನಾನು. ಬರ್ತೀರಿ ಗೋಪಾಲಕೃಷ್ಣ ತೆಕ್ಕಾರ್ ಅಭಿಷೇಕ್ ಯುವ ಬಾಂಧವ್ಯರ್ನ ಬಲ್ಲದಲ್ಲಿಯ ಜತಿಯರ್ಲು. ಗೋಪಾಲಕೃಷ್ಣ ತೆಕ್ಕಾರು ಅಭಿಷೇಕ್ ಯುವ ಬಾಂಧವ್ಯರ್ನ ಬಲದೆಲ್ಲಿಯ ನಾಗಕಟ್ಟ ಬಂದಿಪ್ಪನ ಗೋಪಾಲಕೃಷ್ಣ ತೆಕ್ಕಾರು ಅಭಿಷೇಕ್ ಯುವ ಬಾಂಧವ್ಯರ್ನ. ಬರ್ತೀರಿ ಅರಸಿನಮಕ್ಕಿ ನಾವಲ ಪಡ್ಪು ವಿಶಾಲ್ ಕೇಶವಾಚಾರ್ಯನ ಬಲ್ಲದಲ್ಲಿಯ ಜತಿಯರ್ಲು. ಅರಸಿನಮಕ್ಕಿ ನಾವಲ ಪಡ್ಪು ವಿಶಾಲ್ ಕೇಶವಾಚಾರ್ಯನ ಬಲ್ಲದೆಲ್ಲಿಯ ಜತಿಯರ್ಲು. ಅರಸಿನ ಮಕ್ಕಿ ನಾವಳ ಪಡ್ಪು. ಬರ್ತಾರೆ ಏರು ವೇಣೂರು ಉಳ್ತೂರು ಸಾಯಿಂ ಸಾಹೇಬರ್ನ ಬಲ್ಲದೆಲ್ಲಿಯ ಜತೆಯರ್ಲು. ವೇಣೂರು ಉಳ್ತೂರು ವೇಣೂರು ಉಳ್ತೂರು ಶಹೀಂ ಸಾಹೇಬರ್ನ ಬಲ್ಲದೆಲ್ಲ ಜತೆಯರ್ಲು. ಹಲೋ ಓ ಚಾನ್ಸರ್ ಬತ್ತೀರಿ ಚಾನ್ಸ್ ತಕ್ಲೆ ಬತ್ತಿದ್ದೀರಿ. ಲೆತ್ತನೆ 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 ಅಣ್ಣ ಬಲ್ಲದ ಬಲ್ಲದೆಲ್ಲ ಚಾನ್ಸ್ ಚಾನ್ಸ್ ಇರಲು ಗಿಡ ಒಂದು ಪೋಯಿನಾಕಲು ಚಾನ್ಸ್ ಗಿಡ ಅಡೆ ಪೋಲೆ. ಬಂಗಾಡಿ ದೇವಪಾಲ್ ತಕ್ಕಲಿ, ಗುರುವಾಯನಕೆರೆ ಕರಂಬಿತ್ತಲ್ ತಕ್ಕಲಿ, ಪರಂಗಿಪೇಟೆ ಗರೋಡಿ ಮನೆ ತಕ್ಕಲಿ ಚಾನ್ಸ್ ಗಿಡ ಅರಬೇಕ ಬರೋಡು ತಡಮಲ್ ಪರೆಜ್ಜಿ. ಬರ್ತಾರೆ ಕನರ್ತ್ಯಾರು ಕೃಷ್ಣ ಶೆಟ್ಟನ ಬಲದಲ್ಲಿಯ ಜತೆಯರ್ಲು. ನಾಗಕಟ್ಟ ಬರಂದಿಪ್ಪನ ಕನರ್ತ್ಯಾರು ಕೃಷ್ಣ ಶೆಟ್ಟನ ಬಲ್ಲದೆಯಲ್ಲಿಯರ್ಲು. ಕನರ್ತ್ಯಾರು ಕನರ್ತ್ಯಾರು ಕೃಷ್ಣ ಶೆಟ್ಟನ. ಅಣ್ಣ ನಾಯರ್ದಲ್ಲಿ ಚಾನ್ಸ್ ಗಿಡ ನಕಲು ಆಯ್ನತ್ ಬೇಗ ಬರೋಡು. ಬಲ್ಲದ ಬಲ್ಲದಲ್ಲಿಯ ತತ್ರ ಬಿತ್ಕೊಂಡಿದೆ. ಬರ್ತಾರೆ ಕಾರ್ಕಳ ಬೈಪಾಸ್ ಎ ಎಸ್ ಸಾಹೇಬರ್ನ ಬಲ್ಲದಲ್ಲಿಯ ಜತೆಯರ್ಲು. ಕಾರ್ಕಳ ಬೈಪಾಸ್ ಕಾರ್ಕಳ ಬೈಪಾಸ್ ಹಲೋ ಶೇಷ ಕರೆಕ್ಟ್ ಚಾನ್ಸ್ ಬಿಡುಪಾವ. ಬಲ್ಲದ ಮಲ್ಲ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗರ್ನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು ಶೇಷ ಕರೆಕ್ಟ್ ಇಲ್ಲ. ಬರ್ತಾರೆ ಕನರ್ತ್ಯಾರು ಕೃಷ್ಣ ಶೆಟ್ಟರ್ನ ಬಲ್ಲದ ಮಲ್ಲ ಜತೆಯರ್ಲು. ಕನರ್ತ್ಯಾರು ಕೃಷ್ಣ ಶೆಟ್ಟರ್ನ ಬಲ್ಲದ ಮಲ್ಲ ಜತೆಯರ್ಲು. ನಾಲ್ಕಟ್ಟು ಬರಂದಿಪ್ಪನ ಕನರ್ತ್ಯಾರು ಕನರ್ತ್ಯಾರು. ಹಲೋ ಹಲೋ ಓ ಬರ್ತಾರೆ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗರ್ನ ಬಲದ ಮಲ್ಲ ಚಾನ್ಸ್ ದೇವಲು. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ಶೇಷಕೆಟ್ಟ ಬರಂದಿ ಪುನಃ ಮಾಣಿಗುತ್ತು ಮಾಣಿಗುತ್ತು ಬರ್ತಾರೆ ಕಾರಿಂಜ ಪಾದ 12:44. ನಲ್ವತ್ತ 12 46. ಮೂಡಾಯಿ ಮಾರ್ಗೊತ್ತು ಗೀತಾ ಸೀತಾರಾಮ್ ಶೆಟ್ಟರ್ನ ಬಲ್ಲದೆ ಎಲ್ಲಿಯ ಓ ಒಂಜಿ ಕರೆತ ಬುಡ್ದ ಕಪಿರಲಿ ಕರೆತ ಬುಡ್ನಗ ಬಂಡು ಆ ವಾ ವಾ ಚಾನ್ಸ್ ಬುಡ್ನ ಬನ್ಪ ಹಾ ಹಾ ಅಂಜನೆ ಮಲ್ಪ ಸಮಯ ಪಂಡಿ ಕಬುಡ್ ಪೌಡು. ಸರಿ ಸರಿ. ಅದೇ ಇತ ಏರುಳ್ಳೇರು ಶೇಷ ಕರೆಟ್ ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು. ನಾಗ ಕರೆಕ್ಟ್ ಪಣ್ಣಗ ಬುಡ್ನಗ ಬಂಡ. ಆ ವಾ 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 ನಾಗ correct chance the ಬಿಡೋದು ಜಿತ್ತೆ. ನಾಗ ಕರೆಕ್ಟ್ ಜತ್ತಿ ಇರಲಿಲ್ಲ ಆವಾಡು ಆಯ್ ಬೊಕ್ಕ ಪನ್ಪ ಚಾನ್ಸ್ ಬುಡ್ನ ಪನ್ಪ. ಅಣ್ಣ ಜತ್ತಿಯಲ್ಲೇ ತಡಮಾಲ್ ಪರ್ಚಿ ಜತ್ತಿಯಲ್ಲೇ ತಡಮಾಲ್ ಪರಜ್ಜಿ ಅಣ್ಣ ಚಾನ್ಸ್ ತಾಕ್ಲಿ ಬಲೆ. ಅಣ್ಣ ಚಾನ್ಸ್ ತಾಕ್ಲಿ ಬಿಡ್ಲಿ ಬಿಡ್ಲಿ. ಶೇಷ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲಿಲ್ಲ. ಹಲೋ ಶೇಷ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು. ಅಂದ್ ಬುಡ್ಪಲೆ ಬರ್ತಾರೆ. ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು. ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟನ ಬಲ್ಲದ ಮಲ್ಲ ಶೇಷಕಟ್ಟ ಬರೆದಿಪ್ಪನ ಬೋಳದ ಗುತ್ತು ಬೋಳದ ಗುತ್ತು. ಹದಿಮೂರು 0 8. ಬರ್ತಾರೆ ಏರಿ ಅನಂತಾಡಿ ಯುವ ಬಾಂಧವ್ಯರ್ನ ಜತಿಯರ್ಲು. 28ನೇ ವರ್ಷದ ಶ್ರೀ ಅನಂತೇಶ್ವರ ಸ್ವಾಮಿ ಶೇಷನಾಕ ಜೋಡುಕರ ಕಂಬಳಗಿ ನಮ್ಮ ಚಾನ್ಸ್ ಆಗ್ಲಿರಲಿರು ಕಾರ್ಯಕಾರಿ ಸಮಿತಿ ಗುರುವಾಯನಕೆರೆ ಅಂಚನೆ ಜಿಲ್ಲೆಡೆ ಕಬಡ್ಡಿ ಶೇಷ ಕರೆಕ್ಟ್ ಶ್ರೀ ಗಣೇಶ್ ಕರ್ನೋಡಿ ವಿಜೇತ್ ಜಗನ್ನಾಥ್ ಶೆಟ್ಟರ್ನ ಬಲ್ಲದ ಬಲ್ಲ ಚಾನ್ಸ್ ಇರಲು. ಶ್ರೀ ಗಣೇಶ್ ಕರ್ನೋಡಿ ವಿಜೇತ್ ಜಗನ್ನಾಥ್ ಶೆಟ್ಟರ್ನ ಸಂಜೀವ ಶೆಟ್ಟಿ ಮುಗೆರೋಡಿ ಆಗಮಿಸಿದರು. ಶ್ರೀಯುತ ಸಂಜೀವ ಶೆಟ್ಟಿ ಶ್ರೀ ಕ್ಷೇತ್ರ ಕರ್ನೋಡಿ ದಕ್ಕಲ್ನ ಶೇಷ ಕರೆಕ್ಟ್ ದೇವರ ಕಂಬಳ ಶೇಷನಾಗ ಜೋಡುಕರ ಕಂಬಳ ಪ್ರೀತಿಪೂರ್ವಕ ನಾಗ ಕರೆಕ್ಟ್ ಹೇರಾಜೆ ಪಯ್ಯಲು ಸಂಕಪ್ಪ ಪೂಜಾರ್ಲಿನ ಬಲ್ಲದೆಲ್ಲಿಯ ಜತಿಯರ್ಲು. ಕಂಬಳದ ತೀರ್ಪುಗಾರರು ಅಂಚನೆ ಕಬಡ್ಡಿ ಕ್ರೀಡೋಡು ಕ್ರೀಡೆ ತೀರ್ಪುಗಾರರಾದ ಇಲ್ಲಿ ಮೂಲ ನಡಪಂಜಿನ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಬಾರಿ ಪೊರ್ಲುಡು ಸಹಕಾರ ಮಾಡ್ತಿನ ಶ್ರೀಯುತ ಸಂಜೀವ ಶೆಟ್ಟಿ ಹಲೋ ಕಂಬಳದ ವತಿಯಿಂದ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸಿದ್ದೀನಿ. ಬರ್ತಾರೆ ಶ್ರೀ ಗಣೇಶ್ ಕರ್ನೋಡಿ ವಿಜೇತ್ ಜಗನ್ನಾಥ್ ಶೆಟ್ಟರ್ನ ಬಲ್ಲದ ಬಲ್ಲ ಚಾನ್ಸ್ ಇರಲು. ಶ್ರೀ ಕ್ಷೇತ್ರ ಕರ್ನೋಡಿ ವಿಜಯ ಜಗನ್ನಾಥ ಶೆಟ್ಟನ ಬಲ್ಲದೆಲ್ಲ ಚಾನ್ಸರ್ಲು ಶೇಷಕಟ್ಟ ನಿಪುಣ ಬಲ್ಲದ ಮಲ್ಲ ಶ್ರೀ ಕ್ಷೇತ್ರ ಕರ್ನಾಡಿ ಬಲ್ಲದ ಮಲ್ಲ ಚಾನ್ಸ್ ಗಿಡವರ ಬಲ್ಲೆ ಹನ್ನೆರಡು ನಲವತ್ತ ನಾಲ್ಕು. ಅಣ್ಣ ಬಲ್ಲೆ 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 ಬರ್ತಾರೆ. ಕಾರಿಂಜ ಪಾದ ಬಿಟ್ಟು ಬಾಲಕೃಷ್ಣ ಗೌಡರನ್ನ ಬಲ್ಲದಲ್ಲಿ ಚಾನ್ಸ್ ದೇರ್ಲು. ಕಾರಿಂಜ ಪಾದ ಬಿಟ್ಟು ಬಾಲಕೃಷ್ಣ ಗೌಡರನ್ನ ಬಲ್ಲುತ್ತಲ್ಲ ಚಾನ್ಸ್ ದೇರ್ಲು. ಶೇಷಕಟ್ಟ ಬಂದಿಪ್ಪನ ಕಾರಿಂಜ ಪಾದ ಬಿಟ್ಟು ಬಾಲಕೃಷ್ಣ ಗೌಡರನ್ನ. ಹದಿನಾಲ್ಕು ಐವತ್ತ ಒಂಬತ್ತು. ಮಾರನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜ ಶಾಲೆಯನ್ನ ಬಲ್ಲದ ಮಲ್ಲ ಚಾನ್ಸ್ ದೇರ್ಲು ಶೇಷಕರೆಟ್ಟು. ಹಲೋ ಓ ಓ ನಾಗಕರೆಟ್ಟು ಬಿಡ್ನ ಬನ್ನಿ. ಆ ವಾ ವಾ ಪನ್ ಪನ್. ತವಾಕರೆಟ್ಟು ಬಿಡ್ಬೇರಿ. ಶೇಷಕರೆ ಶೇಷಕರೆ. ನಮ್ಮ 21ನೇ ವರ್ಷದ ಶೇಷನಾಗ ಜೋಡುಕರ ಕಂಬಳದ ವತಿರ್ದು ವರ್ಷ ಪ್ರತಿ ನರಪನಂಚಿನ ಈ ಕಾರ್ಯಕ್ರಮದ ವನಸದ ವ್ಯವಸ್ಥೆ ಉಂಟು. ನಮ್ಮ ಈ ಕಂಬಳನ್ನು ಪೂರ್ಣಡಪನಂಚಿನ ನಡಪಂಚ ಮಲ್ತನಂಚಿನ ದಿವಂಗತ ಸುಬ್ಬಯ್ಯ ಶೆಟ್ಟಿ ಕೋರಬೆಟ್ಟಿ ಮರ ಸ್ಮರಣಾರ್ಥ ಶ್ರೀಯುತ ದರ್ಶನ್ ಶೆಟ್ಟಿ ಬೊಕ್ಕ ಕುಟುಂಬದಕಲು ಚಾನ್ಸ್ ಇರುತ್ತೆ ಮಲ್ಪೊಡ್ಚಿ ಕೊರ್ಪುನಂಚಿನ ನಿಮಿತ್ತ ಮಧ್ಯಾಹ್ನದ ಭೋಜನದ ವ್ಯವಸ್ಥೆ ಮಾತಾ ಭಕ್ತ ಮನಲು ದೇವಸ್ಥಾನದ ಅನ್ನಛತ್ರಂಗ ಪೋದು ಅಂಚಿನ ಕಮಿಟಿ ಸದಸ್ಯರನ್ನಕ್ಲ ಅನ್ನಛತ್ರ ಪೋದು ಆಯ್ನತ್ ಬೇಗ ಬಿಡ್ತೇರಿ. ಮಾರನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲಿಯನ್ನ ಬಲ್ಲದ ಮಲ್ಲ ಚಾನ್ಸ್ ತರಲು. ಶೇಷಕಟ್ಟ ಬಂದಿಪ್ಪನ ಮಾರನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲಿಯನ್ನ ಬಲದ ಮಲ್ಲ ಚಾನ್ಸ್ ತರಲು. ಅಲ್ಲ ಅವು ಜತಿಯರು ಅರಸಿನ ಮಕ್ಕಿದ ಅರಸಿನ ಮಕ್ಕಿ ನಾವಳ ಪಟ್ಪು ವಿಶಾಲ್ ಕೇಶವಾಚಾರ್ಯನ ಬಲ್ಲದ ಮಲ್ಲ ಜತಿಯರ್ಲು. ಹದಿನಾಲ್ಕು ಐವತ್ನಾಲ್ಕು. ಶೇಷಕರೆಡ್ಡಿ ಬಂಟ್ವಾಳ ಮಣಿಹಳ್ಳ ನಿತಿನ್ ಕುಲಾಲ್ರನ್ನ ಬಲ್ಲದ ಮಲ್ಲ ಚಾನ್ಸ್ ದೇರ್ಲು. ಬೊಲ್ಪಗು ಉದ್ದೀಪನ ವಾಯಿನಂಚಿನ ಈ ಕಂಬಳ ತೀರ್ಪುಗಾರರನ್ನ ತೀರ್ಪು ಕೊಟ್ಟುವ ಮುಖಾಂತರ ಬಾರಿ ಪೊರ್ಲುಡು ಈ ಕಂಬಳ ಅಣ್ಣ ಬಲ್ಲದೆಲ್ಲಿಯ ಬಲ್ಲದ ಬಲ್ಲ ಚಾನ್ಸ್ ಗಿಡ ಆಯ್ನಾತ್ ಬೇಗ ಬರು ಮಾತೆರೆಗಳ ಕಾಪಿದ ವ್ಯವಸ್ಥೆ ಮಲ್ತೇರೆ. ನಮ್ಮ ಇನ್ನಿತ ಭಿನ್ನರಾಯನಂಚಿನ ಅಂಕರ್ಜಾಲು ಶ್ರೀನಿವಾಸ ಶೆಟ್ಟಿ ಕಂಬಳದ ಮಾಲಕರು ಆರು ಈ ಒಂಜಿ ಕಂಬಳಡು ಅರ್ನ ಗೋಣೆಗಳನ್ನು ಕೊಣತದೆ ದೇವಿಯರ್ನ ಒಂಜಿ ಕಂಬಳಡು ಜಪ್ಪಡಾದ ಗಿಡತದ ಬೊಕ್ಕ ಬಾಕಿದ ಕಂಬಳ ಒಬ್ಬೊಬ್ಬನಂಚಿನ ಆರ್ನೊಂಜಿ ವಾಡಿಕೆ ದೇವಿಯರು ಅರೆಗ್ ಆರು ಕಟ್ಟದ ಗಿಡಪಿನಂಚಿನ ಗೋಣೆರ್ಲೆಗ್ ಅಂಚನೆ ಏರು ಪತ್ತು ನಕ್ಲೆಗ್ ಅಂಚನೆ ಎರ್ತ ಯಜಮಾನ ಬಂಟ್ವಾಳ ಮಣಿಹಳ್ಳ ನಿತಿನ್ ಕುಲಾಲ್ರನ್ನ ಬಲ್ಲದ ಬಲ್ಲ ಚಾನ್ಸ್ ದೇರು. ಬಂಟ್ವಾಳ ಮಣಿಹಳ್ಳ ನಿತಿನ್ ಕುಲಾಲ್ರನ್ನ ಇರ್ಲು ಮಾತ್ರ ಗೋಣೆರ್ಲೆಗ್ ಬಹುಮಾನ ತಿಕ್ಕಿನಂಚಿನ ಆಶೀರ್ವಾದನ ಅಂಚನೆ ಇನಿ ಮಾತ್ರೆಗಳ ಗುಣಸ್ಥ ವ್ಯವಸ್ಥೆಯನ್ನು ಮಾಡ್ತಿದ್ದಾರೆ. ಮಾತೆಲ್ಲ ಈ ಒಂಜಿ ಗುಣಸ್ಥ ವ್ಯವಸ್ಥೆ ಭಾಗಿಯಾವಡು ಮಾತ್ರೆಗಳ ಉಂಡು ಗುಣಸ್ ಮಲ್ಪನಂಚಿನ ಅವಕಾಶ. ಶೇಷಕರೆಡ್ಡಿ ಬಳ್ಳಮಂಜ ಕಾರಂದೂರು ಹೊಸ ಮನೆ ಕೆ ಪದ್ಮನಾಭ ಕುಲಾಲ್ರನ್ನ ಬಲ್ಲದ ಮಲ್ಲ ಚಾನ್ಸ್ ದೇರ್ಲು. ಮಧ್ಯಾಹ್ನದ ಗುಣಸ್ಥ ವ್ಯವಸ್ಥೆಯನ್ನು ದಿವಂಗತ ಸುಭೇಶ್ ಶೆಟ್ಟಿ ಸ್ಮರಣಾರ್ಥ ಪುತ್ರಿ ದರ್ಶನ್ ಶೆಟ್ಟಿ ಬೊಕ್ಕ ಆರ್ನ ಗೆಳೆಯರಾಯನಂಚಿನ ಮೊಕ್ಕಲ್ನ ದಾನದ ಮೂಲಕ ಈ ಒಂಜಿ ಮಧ್ಯಾಹ್ನದ ಉಣಸ ವ್ಯವಸ್ಥೆಯನ್ನು ಮಲ್ತೇರೆ. ನಾನವರ ಪಿರವರ ಪನ್ಪ ಮಾತೆರ್ಲ ಪೋದು ಈ ಒಂಜಿ ದೇವರನ ಪ್ರಸಾದದ ಪಂಡದ ಈ ಒಣಸನ್ನು ಸ್ವೀಕಾರ ಮಲ್ಪಡು ಪಂಡದ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಎಂಗಲ್ನ ಕೈತಲ್ದ ಎಂಗಲ್ನ ಊರ್ದ ಬ್ಯಾಂಕ್ ಆಫ್ ಬರೋಡಾ ನೆತ್ತ ಮ್ಯಾನೇಜರ್ ಅಂಚನೆ ಸಿಬ್ಬಂದಿವರ್ಗ ಬೈದರೆ ದಯ ಮಲ್ತದ್ದು ವೇದಿಕೆ ಬರಬೇಕು ಸರ್. ನೀವು ದಯಮಾಡಿ ವೇದಿಕೆ ಬರಬೇಕಾಗಿ ತಮ್ಮಲ್ಲಿ ವಿನಿಸ್ಕೊಳ್ತಾ ಇದ್ದೇವೆ. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಸದಾ ಸಹಕಾರವನ್ನು ನೀಡುತ್ತಿರುವಂಥ ನಮ್ಮ ಹತ್ತಿರದ ನಮ್ಮ ಊರಿನ ಬ್ಯಾಂಕ್ ಆಫ್ ಬರೋಡಾ ಇದರ ಮ್ಯಾನೇಜರ್ ಹಾಗೂ ಸಿಬ್ಬಂದಿ ವರ್ಗದವರು ನಮ್ಮ ಈ ವೇದಿಕೆಯಲ್ಲಿದ್ದಾರೆ. ಇವರಿಗೆ 28ನೇ ವರ್ಷದ ಶೇಷನಾಗ ಜೋಡುಗೊರೆ ಕಂಬಳ ಹಾಗೂ ಕಂಬಳಾಭಿಮಾನಿಗಳು, ಕೋಣಗಳ ಮಾಲಕರು ಹಾಗೂ ತೀರ್ಪುಗಾರರು ಎಲ್ಲರ ಪರವಾಗಿ ಹಾರ್ದಿಕವಾದ ಸ್ವಾಗತವನ್ನು ಬಯಸುತ್ತಿದ್ದೇವೆ. ಸರ್, ನಿಮಗೆ ಸ್ವಾಗತ ಸುಸ್ವಾಗತ. ಅಂಚನೆ ಅಶೋಕಣ್ಣನ ತಂಡದ ಬ್ಯಾಂಡ್ ದಾಖಲೆ ಭಾರಿ ಪೊರ್ಲುಡು ಬಡ್ದೇರು ಕರಿವರ್ಷ ಪೋತಾರೆ ಅಶೋಕಣ್ಣ. ಇವತ್ತು ಕಂಬಳ ಮುಗಿತಿದ್ದು ಪೋಡಿರು ಜನಕ್ಲು ಭಾರಿ ಬಂಡೊಂದು ಬ್ಯಾಂಡ್ ಇಜ್ಜಿಂದು ಕಂಬಳವನ್ನು ಮುಗಿತಿದ್ರೆ ಇನ್ನು ಪೊರ್ಲುದ ರಂಗ ರಂಗದ ಬ್ಯಾಂಡ್ದ ಒಂಜಿ ಪದ್ಯನ ಉರಿ ಪಡೋರು ನನ ನನ ಕಂಬಳ ರೈಸ್ ನೀರ್ನ. ಹಲೋ ಅಣ್ಣ ಬೇಗ ಬೇಗ ಚಾನ್ಸ್ ತೆಗಿ ಚಾನ್ಸ್ ಗಿಡ ತಡಮಲ್ ಬರಜ್ಜಿ. ಬರ್ತಾರೆ ಬಳ್ಳಮಂಜ ಕಾರಂದೂರು ಹೊಸ ಮನೆ ಕೆ ಪದ್ಮನಾಭ ಕಲಾಳನ ನಾಯರದ ಮಲ್ಲ ಚಾನ್ಸ್ ಇರಲು. ಬಳ್ಳಮಂಜ ಕಾರಂದೂರು ಹೊಸಮನೆ ಪದ್ಮನಾಭ ಕುಳ್ಳಾರನ ಬಳ್ಳದ ಮಲ್ಲ ಚಾನ್ಸ್ ತರಲು ಶೇಷಕಟ್ಟ ಬರ್ನಿಪುಣ ಬಳ್ಳಮಂಜ ಕಾರಂದೂರು ಹೊಸಮನೆ ಪದ್ಮನಾಭ ಕುಳ್ಳಾಳ್ರಿ. ನಾನು ಹದಿನಾಲ್ಕು ಎಂಬತ್ತ ಎಂಟು ಎಪ್ಪತ್ತ ಎಂಟು 14 78. ಹಲೋ ಕಜಕ್ಕಾರ ಕೇಳ್ದ ಬೇಲ್ ಯೋಗರಾಜ್ ಕುಮಾರ್ನ ಬಲ್ಲದಲ್ಲಿ ಚಾನ್ಸ್ ಇರಲು. ಇತ್ತೆ ಬತ್ತನ ಕಜಕ್ಕಾರ ಕೇಳ್ದ ಬೈಲು ಯೋಗರಾಜ್ ಕುಮಾರ್ನ ಬಲ್ಲದಲ್ಲ ಚಾನ್ಸ್ ಇರಲು. ಹಲೋ ಸಮಯ ಪಂಡದ ಆಯ್ ಬೊಕ್ಕ ಬಿಡೋಡು. ಸಮಯ ಪಂಡದ ಆತಂಡು ಸಮಯ ಪಂಡದ ಆಯ್ ಬೊಕ್ಕ ಮಲ್ಪ ಬಿಡ್ತನ. 14 63. ಅಲ್ಲ ಬಲೆ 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 ಶೇಷಕರೆಡ್ಡಿ ಸಿದ್ಧಗಡ್ಡೆ ಸಂಘ ಬಿಟ್ಟು ಮಾಸ್ಟರ್ ಋಷಿಕ್ ಎರಡನೇ ನಂಬರ್ದ ಬಲ್ಲದೆಯಲ್ಲಿ ಚಾನ್ಸ್ ಇರಲು. ಬರ್ತಾರೆ ಸಿದ್ಧಗಡ್ಡೆ ಸಂಘ ಬೇಕು ಮಾಸ್ಟರ್ ಋಷಿಕನ್ನ ಎರಡನೇ ನಂಬರ್ದ ಬಲ್ಲದೆಲ್ಲಿ ಚಾನ್ಸ್ ಇರಲು. ಸಿದ್ಧಗಟ್ಟೆ ಸಂಘ ಬಿಟ್ಟು ಮಾಸ್ಟರ್ ಮಾಸ್ಟರ್ ಋಷಿಕನ್ನ ಎರಡನೇ ನಂಬರ್ದ ಬಲ್ಲದೆಲ್ಲಿ ಚಾನ್ಸ್ ಇರಲು. ಹಲೋ 15 13. ಹಲೋ ಹಲೋ ನಾಗ ಕರೆಕ್ಟ್ ಇತ್ತ ಚಾನ್ಸ್ ಇರಲಿ ಬಿಡ್ಪವ ಬಿಡ್ಬಲೆ. ಇಜಿಲಂಕೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು. ನಾಗ ಕರೆಟಿಪ್ಪನ ಇಜಿಲಂಕೋಡು ಗಡಿಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು. ಬರ್ತಾರೆ ಇಚಿಲಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಬಲ್ಲದ ಮಲ್ಲ ಚಾನ್ಸ್ ದರ್ಲು. ಇಚಿಲಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರ್ಗಡರ್ನ ಬಲ್ಲದ ಮಲ್ಲ ಚಾನ್ಸ್ ತರಲು. ನಾಗಕಡ್ಡ ಬರ ನಿಪುಣ ಇಚಿಲಂಗೋಡು ಗಡಿಪಾಡು ಮನೆ. 13 67. ಏರುಳ್ಳೇರು ಶೇಷಕರೆಟ್ ಹಳೆಯಂಗಡಿ ಕೊಪ್ಪಲ ನಂದಗೋಕುಲ ಕೃತಿಕ್ ಕೃಷ್ಣಪ್ಪ ಪೂಜಾರ್ನ ಬಲ್ಲದೆಲ್ಲ ಚಾನ್ಸ್ ದೇರ್ಲು ನಾಲ್ಕೈದು ಬಿಡೋಚಿ ಪನ್ಪ ಪನ್ಪ ಬುಡ್ನ ಪನ್ಪ ಅಣ್ಣ ಚಾನ್ಸ್ ದೇರು ತಡಮಲ್ಪ ರೆಜ್ಜಿ ಬೋಟ್ಪೇರಿಗೆ ಹಳೆಯಂಗಡಿ ಕೊಪ್ಪಲ ನಂದಗೋಕುಲ ಕೃತಿಕ್ ಕೃಷ್ಣಪ್ಪ ಪೂಜಾರ್ಲಿನ ಬಲ್ಲದೆಲ್ಲ ಚಾನ್ಸ್ ದೇರ್ಲು ಹಳೆಯಂಗಡಿ ಕೊಪ್ಪಲ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿನ ಬಲ್ಲದೆಲ್ಲ ಚಾನ್ಸ್ ತರಲು ನಾಕ್ ಶೇಷಕರಡು ಬಂದಿಪ್ಪನ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಗುಡ್ಪಲ್ಲಿ ನಾಲ್ಕು ಕರೆಕ್ಟ್ ಹಾ ನಾಗಕರೆಟ್ 14-08 ನಾಗಕರೆಟ್ ವೇಣೂರು ಉಳ್ತೂರು ಸೈಮ್ ಸಾಹೇಬರ್ನ ಬಲ್ಲದೆಲ್ಲಿಯ ಚಾನ್ಸ್ ದೇರ್ಲು ಬೋಟ್ಪೇರಿಗೆ ವೇಣೂರು ಉಳ್ತೂರು ಸಾಹಿಂ ಸಾಹೇಬರ್ನ ಸಾಹೇಬರ್ನ ಬಲ್ಲದೆಲ್ಲಿಯ ಚಾನ್ಸ್ ದೇರ್ಲು ನಾಗಕರೆಟ್ ವೇಣೂರು ಉಲ್ತೂರು ಶಾಹಿಂ ಸಾಹೇಬರ್ನ ಬಲ್ಲದೆಲ್ಲ ಇರಲು ಮಾತ್ರ ಶೇಷಕರೆಟ್ ಕನರ್ತ್ಯಾರ್ ಕೃಷ್ಣ ಶೆಟ್ಟರ್ನ ಬಲ್ಲದ ಬಲ್ಲ ಚಾನ್ಸ್ ದೇರ್ಲು ಹಲೋ ಬುಡಲೈತೆ ಹಾ ಶೇಷಕರೆಟ್ ಕನರ್ತ್ಯಾರ್ ಕೃಷ್ಣ ಶೆಟ್ಟರ್ನ ಬಲ್ಲದ ಬಲ್ಲ ಚಾನ್ಸ್ ದೇರ್ಲು ಬೋಟರಿ ಕನರ್ತ್ಯಾರ್ ಕೃಷ್ಣ ಶೆಟ್ಟರ್ನ ಬಲ್ಲದ ಬಲ್ಲ ಚಾನ್ಸ್ ದೇರ್ಲು ಶೇಷಕರಟ್ ಬಂದಿಪ್ಪನ ಕನರ್ತ್ಯಾರು ಕೃಷ್ಣ ಶೆಟ್ಟನ ಬಲದ ಮಗ ಚಾಂತರ್ಲು ಕನರ್ತ್ಯಾರು ಕನರ್ತ್ಯಾರು ಹನ್ನೊಂದು ಎಂಬತ್ತೆರಡು 11.82. ಹಲೋ ಶೇಷನಾಗ ಜೋಡುಕರ ಕಮಲ ಕೂಟೋಡು ನಾಯಕದ ಮಲ್ಲ ವಿಭಾಗದ ವರ್ಮ ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡೆದ ಎಡಮ ಜೊತೆಯಲ್ಲೂ ತಾಯಿಮಿದ ಆಧಾರದ ಪ್ರಕಾರ ಆಯ್ಕೆ ಮಲ್ದ ಎರಡನೇ ಸರ್ತಿದ ಚಾನ್ಸ್ ಅಲ್ಲಿಪಾದ ದೇವಸ್ಯ ವಿಜಯ ಕೋಟೆಯರಿಗೆ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗುತ್ತು ನಾರಾಯಣ ಪೂಜಾರಿಗೆ ಬಿಳುವ ಮುರ್ತಪಲ್ಕೆ ರಿಯಾನ್ ರಾಲ್ಸನ್ ಪಾಯ್ಸರಿಗೆ ಬೆಳ್ಳಿಪಾಡಿ ಕೊಡಪಟ್ಟ ಸುರೇಶ್ ಕೃಷ್ಣಯಾಚಾರ್ಯರಿಗೆ ಮುಖದೈಪಲ ಪ್ರಶಾಂತ್ ವೆಂಕ ಪೂಜಾರಿಗೆ ಕಕೆಬದು ಕಲಿತಿಯ ರೋಹಿನಾಥ್ ದೇಜನ್ ಶೆಟ್ಟಿಗೆ ಕೇಳ ಕಾಶಿಪಟ್ಟಣ ಗಬೂರ್ ಸಾಹೇಬರಿಗೆ ಇಚಲಂಗೋಡು ಗಡಬಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆ. ಹಲೋ ಬಲ್ಲದ ಮಲ್ಲ ಬಲದ ಎಲ್ಲಿ ಚಾನ್ಸ್ ಬೆರಿಕ್ ನಾಯರದ ಮಲ್ಲ ಎಡಮಿಗೆ ತೇರಲು ಕೂಡಲೇ ಎರಡನೇ ಸರದ ಚಾನ್ಸ್ ತಯಾರಾವು ಕೇಂದಿಪ್ಪು ಕೇಂದಿಪ್ಪು ನಾಗಕರೆಟ್ ಕಾರ್ಕಳ ಬೈಪಾಸ್ ಎ ಎಸ್ ಸಾಹೇಬರ್ನ ಬಲ್ಲದಲ್ಲಿ ಚಾನ್ಸ್ ದೇರ್ಲು ಬೋಟರು ಕಾರ್ಕಳ ಬೈಪಾಸ್ ಎ ಎಸ್ ಸಾಹೇಬರ್ನ ಬಲ್ಲದಲ್ಲಿ ಚಾನ್ಸ್ ದೇರ್ಲು ಕಾರ್ಕಳ ಬೈಪಾಸ್ ಎಂ ಸಾಹೇಬರ್ನ ಬಲ್ಲದೆಲ್ಲ ಚಾಂತರ್ಲು ಕಾರ್ಕಳ ಬೈಪಾಸ್ ಎಸ್ ಸಾಹೇಬರ್ನ 13-02. ಶೇಷಕರೆಟ್ ಬಂಗಾಡಿ ದೇವಪಾಲ್ ದಿನಕರಾಜರ್ನ ಬಲ್ಲದೆಲ್ಲ ಚಾನ್ಸ್ ದೇರ್ಲು ಅಲ್ಪ ಕಾರ್ ತಿರ್ಜಪ್ಪ ದಯಬಲ್ತಂದೆ ದೇವಸ್ಥಾನ ಅಲ್ಪ ಜಾಗುಂಡು ದುಂಬು ಕಾರ್. ಅಣ್ಣ ತಡ ಮಲ್ಪಡ್ಚಿ ತಡ ಮಲ್ಪಡ್ಚಿ ಚಾನ್ಸ್ ಗಿಡವನ ತಡ ಮಲ್ಪರ ಇಜ್ಜಿ ಬೋಡ್ತಾರೆ ಬಂಗಾಡಿ ದೇವಪಾಲ್ ದಿನಕರಾಜರ್ನ ಬಲ್ಲದ ಬಲ್ಲ ಬಲ್ಲದೆಲ್ಲಿಯ ಚಾನ್ಸ್ ದೇರ್ಲು ಬಂಗಾಡಿ ದೇವಪಾಲ್ ದಿನಕರಾಜರ್ನ ಬಲ್ಲದೆಲ್ಲಿಯ ಚಾನ್ಸ್ ದೇರ್ಲು ಶೇಷಕಟ್ಟ ಬಂದಿಪ್ಪಣ ಬಂಗಾಡಿ ದೇವಪಾಲ್ ಕಾರಲ್ಪ ಉಂಟು ಉಂಡಿ ದಯಮಾಡ್ತದೆ ವಾಲಂಟಿಯರ್ಸ್ ಆ ಕಾರ್ ನಲ್ಪ ತೆಪ್ಪಡು ಬೋಲ್ತದ ಕಾರು ಅಣ್ಣ ಕಾರ್ ಅಲ್ಪ ತೆಪ್ಪಡು ಅಲ್ಲಿ ಏರು ನಾಗಕರೆಟ್ಟಿ ಬಂಡಾರಗುಡ್ಡೆ ಅಕ್ಷಯ್ ಜಯಂತ್ ಶೆಟ್ಟರ್ನ ನಾಯರ್ದ ಬಲ್ಲದ ಎಲ್ಯ ಚಾನ್ಸ್ the ಎರ್ಲು 13.91 ನಾಗಕರೆಟ್ಟಿ ಬೋಡ್ತೇರಿ ಬಂಡಾರಿಗುಡ್ಡೆ ಅಕ್ಷಯ್ ಜಯಂತ್ ಶೆಟ್ಟರ್ನ ಬಂಡಾರಿಗುಡ್ಡೆ ಅಕ್ಷಯ್ ಜಯಂತ್ ಶೆಟ್ಟರ್ನ ಬಲ್ಲದೆಲ್ಯ ಚಾನ್ಸ್ ಬಂಡಾರಿಗುಡ್ಡೆ ಬಂಡಾರಿಗುಡ್ಡೆ ಹದಿನೈದು ಸೊನ್ನೆ ಒಂಬತ್ತು ಶೇಷಕರೆಟ್ಟಿ ಗೋಪಾಲಕೃಷ್ಣ ತಕ್ಕಾರ್ ಅಭಿಷೇಕ್ ಯುವ ಬಾಂಧವ್ಯರ್ನ ಬಲ್ಲದ ಎಲ್ಯ ಚಾನ್ಸ್ ದೇರ್ಲು ಹಾಲ್ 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 28ನೇ ವರ್ಷದ ಶೇಷನಾಗ ಜೋಡುಕೊರೆ ಕಂಬಳ ಬಾರಿ ಪೊರ್ಲುಡು ಎರ್ಲನ ಯಜಮಾನ ಸಾಕಾರ ಕಂಬಳೋಡು ಭಾಗವಹಿಸಾಯಿನಂಚಿನ ಬಲ್ಲಡು ಗೋಪಾಲಕೃಷ್ಣ ತೆಕ್ಕಾರ್ ಅಭಿಷೇಕ್ ಯುವ ಬಾಂಧವ್ಯರ್ನ ಬಲ್ಲದೆಲ್ಲಿಯ ಚಾನ್ಸ್ ದೇರ್ಲು ಗೋಪಾಲ್ ಕೃಷ್ಣ ತೆಕ್ಕಾರು ಅಭಿಷೇಕ್ ಯುವ ಬಾಂಧವ್ಯರ್ನ ಬಲ್ಲದೆಲ್ಲಿಯ ಚಾನ್ಸ್ ದೇರ್ಲು ಶೇಷಕಟ್ಟ ಬಂದಿಪ್ಪುನ ಗೋಪಾಲ್ ಕೃಷ್ಣ ತೆಕ್ಕಾರು ಅಭಿಷೇಕ್ ಯುವ ಬಾಂಧವ್ಯರ್ನ ಇನಿ ಭಾಗವಹಿಸಿನ ಮಾತಾ ಇರ್ಲೆ ಯಜಮಾನಿಗಳ ಅಭಿನಂದನೆ ಕೊರೊಂದು ಬಯ್ಯದ ಎಂಗಲ ಮುಗಿತಲ್ಲ ಸಮಾರೋಪ ಸಮಾರಂಭ ಈ ವೇದಿಕೆಯ ಸಭೆತ ಗುರಿಕಾರ್ ನಮ್ಮ ಮಾತೆರ್ನ 14:38 ಬೆಳ್ತಂಗಡಿ ತಾಲೂಕುದ ಕಣ್ಮಣಿ ಜನನಾಯಕರಾಯ ಶ್ರೀಮಾನ್ ಶ್ರೀ ಹರೀಶ್ ಪೂಂಜೇರು ನಮ್ಮೊಟ್ಟಿಗೂ ವೇದಿಕೆಗೆ ಬರೊಂದುಲ್ಲೇರು. ಹಲೋ ಬೆಳ್ತಂಗಡಿ ತಾಲೂಕು ಶ್ರಮಿಕೆ ಪನ್ಪುನ ಪುದರಣ ಪಡೆಯೊಂದು ತಾಲೂಕುದ ಅಭಿವೃದ್ಧಿಗೆ ಸಹಕಾರ ಮಲ್ತೊಂದು 14:38 ಒಟ್ಟುಗು ಬೆರೆಯೊಂದು ಧಾರ್ಮಿಕ ಕ್ಷೇತ್ರ, ಸಾಮಾಜಿಕ ಕ್ಷೇತ್ರಗಳು, ಶೈಕ್ಷಣಿಕ ಕ್ಷೇತ್ರಗಳು ತನ್ನ ಛಾಪನ್ನು ಮೂಡಿಸ ಬಂದು ತನ್ನದಾಯಿನ ಪುದರ ಪಡೆದು ಜನಕ್ರೀಡಾ ಚೆಲಿತ್ತೊಂದು ಸನ್ಮನಸ್ಸು ಬಾಲಾಯ ನಮ್ಮ ಮಾತಾ ತಿಂಗಳಾಡಿ ಬಾಳಯ್ಯ ಪುಷ್ಪಾವತಿ ಬಾಲಪ್ಪ ಸುವರ್ಣಿರ್ನ ತಿಂಗಳಾಡಿ ಬಾಳಯ್ಯ ಪುಷ್ಪಾವತಿ ಬಾಲಪ್ಪ ಸುವರ್ಣಿರ್ನ ಧಾರ್ಮಿಕ ಕ್ಷೇತ್ರಗಳು ತನ್ನನ್ನು ತೊಡಗಿಸುವ ಒಂದು ದೇವರನ್ನ ಸೇವೆಯ ಮೂಲಕ 12:26 ಬೆಳ್ತಂಗಡಿ ತಾಲೂಕನ್ನು ಅಭಿವೃದ್ಧಿ ಮಲ್ತೊಂದು ಹಳ್ಳಿ ಮಾರ್ಗದ ಗುರಿತಾವಸೊಂದು ಮಾರ್ಗನು ಅವಕಾಶ ಮಲ್ತುಕೊರ್ನ ಬೆಳ್ತಂಗಡಿ ತಾಲೂಕು 12:86 ಪುದರಿನ ಪೀರವರ ತ್ವಜ್ಪಾದು ಕೊರ್ನಾರು ನಮ್ಮ ಮಾತೆರ್ನ ಪ್ರೀತಿದ ಹರೀಶ್ ಪೂಂಜೇರು 28ನೇ ವರ್ಷದ ಶೇಷನಾಗ ಈ ಜೋಡುಕೊರೆ ಕಂಬಳೋಡು ಪಾಲ್ಪಡೆತೇರೆ. ಇವರಿಗೆ ದೇವಳದ ಪರವಾದ, ಕಂಬಳ ಅಭಿಮಾನನ ಪರವಾದ, ಎರ್ಲನ ಯಜಮಾನರ ಪರವಾದ, ನಿರಂತರವಾಯಿನ ಸುಮಧುರ ಕಂಠೋಡು ತೀರ್ಪುನು ಕೊರ್ಪಂಚಿನ ತೀರ್ಪುಗಾರನ ಪರವಾದ, ಕಂಬಳದ ಸಮಿತಿದ ಮಾತನ್ನ ಪರವಾದ ಉಡಲದಿಂಜಿನ ಸ್ವಾಗತವನ್ನು ಕೊಡೊಂದುಲ್ಲ ಸರ್. ಇವರಿಗೆ ಸ್ವಾಗತ ಸುಸ್ವಾಗತ. ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ ಹೆಗ್ಡೆನ ಅಭಿನಂದನೆ ಬಲ್ಲದೆಲ್ಲಿಯ ಚಾಂತರು. ಈರ್ನ ಪ್ರೀತಿಗೆ ಎಂಕುಲು ಸದಾ ಚಿರಋಣಿ ಆದಿಪ್ಪ. ಹದಿನಾಲ್ಕು ಸೊನ್ನೆ ಒಂಬತ್ತು. ಶೇಷಗಡ್ ತಯಾರಾದುಲ್ಲೇರು ಕೊಂಡಾಡ ನಾರಾಯಣ ರೇಕಲ್ನ ಬಲ್ಲದ ಬಲ್ಲ ಚಾನ್ಸ್ ದೇರ್ಲು. ಬೋಡ್ತೇರಿ ಕೊಂಡಾಣ ನಾರಾಯಣ ರೇಕಲ್ನ ಬಲ್ಲದ ಮಲ್ಲ ಚಾನ್ಸ್ ದೇರ್ಲು. ಕೊಂಡಾಣ ನಾರಾಯಣ ರೇಕಲ್ನ ಬಲ್ಲದ ಮಲ್ಲ ಚಾನ್ಸ್ ದೇರ್ಲು. ಶೇಷಕಟ್ಟ ಬರ್ದಿಪ್ಪನ ಕೊಂಡಾಣ ಕೊಂಡಾಣ. ಹಲೋ ಬಲದಯ್ಯ ಬಲದ ಮಲ್ಲ ಚಾಂತ ಬೇಕು. ನಾಯರ್ದ ಮಲ್ಲ ವಿಭಾಗದ ರಡ್ನೇ ಸುತ್ತದ ಚಾಂತಕ ಇರಲು ಚಾನ್ಸ್ ಗಿಡಾರ ಪೋಡು ತಯಾರಾದ ಬರೋಡು. 12 13. ಶೇಷ ಕರೆಕ್ಟ್. ನಾಯರ್ದ ಮಲ್ಲ ವಿಭಾಗದ ಕಲೆ ಚಾನ್ಸ್ ಗಿಡಾರ ಪೋಡು ರಡ್ನೇ ಸುತ್ತದ ಚಾನ್ಸ್ ಅಕಲ್ ತಯಾರಾವಡು ಅಗಲ ನೋಡು. ಹಲೋ ಪ್ರಕಾಶಣ್ಣ. ಹಲೋ ಶೇಷಕರೆಟ್ಟ ಸತ್ಯದೇವತೆ ಹಿರೇಬಂಡಾಡಿ ಪರಾಬೆ ಹರಿಶೆಟ್ಟನ ಬಲ್ಲದೆಲ್ಲ ಚಾನ್ಸ್ ದೇರ್ಲು. ನಮ್ಮ ಬಿನ್ನೆರು ನಮ್ಮ ನಮ್ಮ ಆತ್ಮೀಯರು ಈ ಒಂಜಿ ಸಮಾರೋಪ ಸಮಾರಂಭದ ಗುರಿಕಾರರು ಮಾನ್ಯ ಶ್ರೀ ಹರೀಶ್ ಪೂಂಜರು ಬೆಳ್ತಂಗಡಿ ವಿಧಾನಸಭಾ ಕ್ಷೇತ್ರದಾರ ಅರೆ ತುರ್ತು ಫಾರಿತ್ನದವರ ಈ ಕಂಬಳನ ಉದ್ದೇಶ ಎರಡು ಪಾತ್ರ ಪಾತ್ರ ಅವಕಾಶ ಕೊರಡು. ನೋಡ್ತೇನೆ ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಾಬೆ ಹರೀಶ್ ಶೆಟ್ಟನ ಬಲ್ಲದೆಲ್ಲ ಚಾನ್ಸ್ ದೇರ್ಲು. ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಾಜೆ ಹರೀಶ್ ಶೆಟ್ಟ ಹರೀಶ್ ಶೆಟ್ಟನ ಬಲ್ಲದೆಲ್ಲಿಯ ಚಾನ್ಸ್. ಸತ್ಯದೇವತೆ ಹಿರೇಬಂಡಾಡಿ ಪಿರಾಜೆ ಹರೀಶ್ ಶೆಟ್ಟಣ. ಮಹೋತ್ತಬಾರ ಅನಂತೇಶ್ವರ ಸ್ವಾಮಿ ದೇವಸ್ಥಾನ ಬಳ್ಳಮಂಜದ 28ನೇ ವರ್ಷದ ಶೇಷನಾಗ ಜೋಡುಕೆರೆ ಕಂಬಳದ 1764 17.64 ಈ ಕಾರ್ಯಕ್ರಮದ ವೇದಿಕೆಯ ಉಪಸ್ಥಿತರಿಪ್ಪುನಂಚಿತ್ನ ಈ ದೇವಸ್ಥಾನದ ಅನುವಂಶೀಯ ಆಡಳಿತ ಮುಕ್ತೇಶ್ವರರ ನೆಂಚಿತ್ನ ಆತ್ಮೀಯರೇ ಹಿರಿಯರ ನೆಂಚಿತ್ನ ಡಾಕ್ಟರ್ ಎಂ ಹರ್ಷ ಸಂಪಿಗೆ ತಯಾರನ ಆಶೀರ್ವಾದನ ಬೇಡೊಂದು ವೇದಿಕೆದ ಮಿತ್ತುಪುನಂಚಿತ್ನ ಮಾತ ಹಿರಿಯರು ಮಾತ ಗಣ್ಯರೇ ಸೇರಿದ ನೆಂಚಿತ್ನ ಮಾತ ಕಂಬಳ ಅಭಿಮಾನಿ ಬಂಧುಲೆ. ಪ್ರಾಯಶಃ ಇನಿ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ನಡಪನಂಚಿತ್ನ ಕಂಬಳಲೇಡು ಅತ್ಯಂತ ಪವಿತ್ರ ಅತ್ಯಂತ ಶ್ರೇಷ್ಠ ಅಂದ್ ಪಂಡದು ಕಂಬಳದ ಯಜಮಾನರ ನಕ್ಲು ಎರ್ಲೇನು ಕನಪನಂಚಿತ್ನ ಕಂಬಳ ಕೆಂಡ ಅವು ಬಳ್ಳಮಂಜದ ಕಂಬಳ ಅಂತ ಪಂಡ್ರೆ ಭಾರಿ ಸಂತೋಷನ ಈ ಸಂದರ್ಭ ಪಡಪೆ. ಮೂಲ ಏರು ಮೂಲು ಏರು ಮಾತ ಎರ್ಲೇನು ಕನಪೆರ ಅಕ್ಲೊಂಜಿ ದೇವರನ ಈ ಸನ್ನಿಧಾನಡು ಒಂಜಿ ಗಿಡ್ತದ ಒಂಜಿ ದೇವರಿಗೆ ಒಂಜಿ ಸೇವೆ ಮಲ್ಪೋಡು ಅಂತ ಪನ್ಪಂಚಿತ್ನ ಬಾ ಎಡ್ಡೆ ಭಾವನೆಡು ಈ ಒಂಜಿ ಕಂಬಳಡು ಭಾಗವಹಿಸೋನು. ಮುಲ್ಪದ ಈ ದೇವಸ್ಥಾನ ಪ್ರಾಯಶಃ ಇನಿ ಕುಕ್ಕೆ ಸುಬ್ರಹ್ಮಣ್ಯದ ಸನ್ನಿಧಾನಡು ಎಂಚ ಷಷ್ಠಿ ಆಪುಂಡ 13 ಅವೇ ರೀತಿಡು ನಮ್ಮ ಈ ಕ್ಷೇತ್ರಡ್ಲ ಒಂಜಿ ಷಷ್ಠಿದ ಆಚರಣೆ ಸುಬ್ರಹ್ಮಣ್ಯ ದೇವರನ ಆಚರಣೆನ ಮಲ್ಪುನಂಚಿತ್ನ ಒಂಜಿ ಬಾರಿ ಪೊರ್ಲುದ ಅನಂತೇಶ್ವರ ಸ್ವಾಮಿನ ಈ ಸನ್ನಿಧಾನಡು ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮನ ಇನಿ ಈ ಒಂಜಿ ಕಂಬಳದ ಕಾರ್ಯಕ್ರಮಲ ಇನ್ನು ನಡಪುನವು. ಪ್ರಾಯಶಃ ಇನಿ ಈ ಸಂದರ್ಭ ನಾನು ಜಾಸ್ತಿ ಬಾತಾರೆ ಪೋಪುಜಿ. ಕಂಬಳದ ಈ ಒಂಜಿ ಸಂದರ್ಭಡು ಕಂಬಳದ ಈ ಆಯನಡು ಭಾಗವಹಿಸವನಂಚಿತ್ನ ಮಾತ ಎರ್ಲದ ಯಜಮಾನರ ನಕ್ಲೆಗ್ ಐನ ಗಿಡವನಂಚಿತ್ನ ಮಾತ ಆ ಓಟಗಾರನ ನಕ್ಲೆಗ್ ಐಡ್ದಲ ವಿಶೇಷವಾದ ಕಂಬಳದ ಆಕರ್ಷಣೆ ಏರಿಕೆಂಡ ಇನಿ ಈ ಕಂಬಳದ ಕಮೆಂಟ್ರಿ ಪನ್ಪುನಕ್ಲು. ಪ್ರಾಯಶಃ ಭಾರಿ ಪೊರ್ಲುಡು ಅಕ್ಲಿ ಕಂಬಳದ ಅಭಿಮಾನಿ ನಕ್ಲೇನು ಖುಷಿ ಪಡೆಪಸವನಂಚಿತ್ನ ಐನ್ ಬೊಕ್ಕ ಸಮಯದೊಳೆ ಮುಗಿಪು ಮಲ್ಪುನಕ್ಲಾಕ್ಲಿ. ಪ್ರಾಯಶಃ ಇಂಚಿನ ಕ್ರೀಡಾ ಈ ಕಂಬಳನ ಆಯೋಜನೆ ಮಲ್ಪುನಂಚಿತ್ನ ಈ ಸಂದರ್ಭಡು ಅಕಲ್ನಲ ಎಡ್ಡೆ ಸಹಕಾರನ ಇನಿ ನಮ್ಮೊಟ್ಟಿಗೆ ಕೊರೊಂದುಲ್ಲೇರು. ಪ್ರಾಯಶಃ ಅನಂತೇಶ್ವರ ಸ್ವಾಮಿ ದೇವಸ್ಥಾನದ ಒಂಜಿ ಜೀರ್ಣೋದ್ಧಾರದ ಕಾರ್ಯಡ್ಲ ಈ ವರ್ಷ ಇನಿ ಇನ್ನಿರ್ದ ಬೊಕ್ಕ ಪ್ರಾರಂಭ ಚಾಲನೆ ತಿಕ್ಕೆರೆ ಪುನಚಿನ ಈ ಶುಭ ಸಂದರ್ಭಡು ಈ ಒಂಜಿ ಪ್ರತಿ ಒಂಜಿ ಕೆಲಸ ಕಾರ್ಯಡ್ಲ ನಮಲ ಮಾತೆಲ್ಲ ಪಾಲ್ ಪಡೆಯೋಡು ನಮಲ ಐತೊಟ್ಟಿಗೆ ಸಹಕಾರನ್ನು ಕೊರಡು ಪನ್ಪುನಚಿನ ವಿನಂತಿ ಇಲ್ಲ ದೇವಸ್ಥಾನದ ಪರವಾದ ಮಲ್ತೊಂದು ಏನಾಡ್ದಲ್ಲ ದಾದಾ ಸಹಕಾರ ಬೋಡ ಇನ್ನು ಪೂರ್ಣವಾಯಿನ ಚಿನ್ನ ವಿಶ್ವಾಸದ ಪಾತ್ರರಲ್ಲಿ ಈ ಸಂದರ್ಭ ಪನ್ರೇನೆ ಇಷ್ಟಪಟ್ಟೆ ಮುರಣಿದ ಬಕ್ಕಲ ಎಂಗ್ಲ ಚಂದ್ರಕಾಂತ್ ಒಂಜಿಗಳಿಗೆ ಸರಿಯಾದ ಸಮಯಕ್ಕೆ ಬತ್ತು ಬೋಡು ಪದ್ಮನಾಭೆರ್ಲ ಎಕಡ್ದ ಬಕ್ಕ ಬೊಲ್ಪುಡ್ದ ಬೊಕ್ಕ ಪೋನು ಒಂಪೆರೆ ಸುರು ಮಂದಿರ್ ಪ್ರಾಯಶಃ ಇನಿ ಇಂಚಿತ್ನ ಒಂಜಿ ಎಡ್ಡೆ ಸಮೂಹ ಜನಕ್ಲೆನ್ ಒಟ್ಟು ಸೇರ್ಸ ಒಂದು ಹಿರಿಯರ ಅಂಚಿತ್ನ ಹರ್ಷ ಸಂಪಿಗೆ ತೇರ್ನ ಆಶೀರ್ವಾದಡ್ ಪ್ರಾಯಶಃ ಇನಿ ಈ ಒಂಜಿ 14 16 14.16 ಕಂಬಳಕೂಟ ಬಾರಿ ಎಡ್ಡೆ ರೀತಿಡೆ ನಡತೊಂದುಂಡು. ದೇವರ ಎಡ್ಡೆ ರೀತಿಡೆ ಈ ಒಂಜಿ ಕಾರ್ಯನ ನೆನೆತನ ಸಮಯದ ಉಲೈಡ್ ಈ ಕಂಬಳಕೂಟ ನೆರವೇರಿದ ಮಾತೆರೆಗ್ಲ ಎಡ್ಡೆ ಅಪ್ಪನಕ ಅನಂತೇಶ್ವರ ಸ್ವಾಮಿ ಆಶೀರ್ವಾದನ ಮಲ್ಪಡನ್ ಪನ್ಪನಚಿನ ಪ್ರಾರ್ಥನೆಯನ್ನು ಮಲ್ತೊಂದು ಮಾತೆರೆಗ್ಲ ವಂದಿಸದೆ ಸಭೆ ಭಾರತ್ ಮಾತಾ ಕಿ ಜೈ. ಗಿಡ ಇರು ಅಂಚ ಕಂಬಳಗಳ ದೇವರಿಗಳ ಎಂಚ ನಂಟುಂಡ ಅಂಚನೆ ಕೃಷಿಕರಿಗೆ ಅಂಚನೆ ಎರು ಕಟ್ಟುನ ಎರ್ಲನ ಯಜಮಾನರಿಗೆ ಅಂಚನೆ ಕಂಬಳನು ಪೊರ್ಲುಡು ನಡಪಾದ ಕೊರ್ಪಿನ ಅಂಚಿನ ತೀರ್ಪುಗಾರರಿಗಳ ಅಂಚನೆ ಹರೀಶ್ ಪೂಂಜೇರು ಪಂಟ್ನ ನಮ್ಮ ಬೆಳ್ತಂಗಡಿ ತಾಲೂಕುದ ಜನನಾಯಕರನ್ನ ಒಂಜಿ ಕಣ್ಮನಿ ಒಂಜಿ ಬಾರಿ ಅತ್ತು ಎರಡನೇ ಬಾರಿಗೆ ಆಯ್ಕೆ ಆದ ಶ್ರಮಿಕ ಪನ್ಪನ ಪುದರನ್ನು ಪಡೆಯಿನ ಹರೀಶ್ ಪೂಂಜೇರು ಅಂಚನೆ ಈ ಹರೀಶ್ ಪೂಂಜೇರು ಕಾಲೇಜು ಜೀವನಡು ಇವ ಕಂಬಳನು ವೀಕ್ಷಣೆ ಮಲ್ಪರ ಬರೊಂದಿತ್ತಾರೆ. ಆರ್ನ ಒಟ್ಟಿಗೂ ನೇಮರಾಜ್ ಶೆಟ್ಟರ್ನ ಮಗೆ ಇತ್ತಾರೆ. ಆರ್ನ ಪುದರೆಂಗ್ ಗೊತ್ತಿದ್ದು ಸರ್ ಆರು ನೇಮರಾಜ್ ಶೆಟ್ಟರ್ನ ಮಗೆ ಒಟ್ಟು ಬರೊಂದಿತ್ತಾರೆ. ಪ್ರಶಾಂತ್ ಪ್ರಶಾಂತೇರು ಆರು ವಿಧಿವಶ ಆತೇರು ಆರೆಲ್ಲ ಈ ಸಂದರ್ಭ ಯಾನು ನೆನವರಿಕೆ ಮಲ್ತೊಂದುಲ್ಲೆ. ಹರೀಶ್ ಪೂಂಜೇರು ಧಾರ್ಮಿಕತೆ ಅಂಚನೆ ಸಾಮಾಜಿಕ ಶಿಕ್ಷಣ ಕ್ಷೇತ್ರಡ್ಲ ಪಳಗಿನಾರು ಈ ದೇವಸ್ಥಾನದ ಜೀರ್ಣೋದ್ಧಾರಕ್ಕೆ ಸಂಪೂರ್ಣ ಸಹಕಾರ ಮಲ್ಪೆ ಅಂಚನೆ ಈ ದೇವಸ್ಥಾನದ ಜೀರ್ಣೋದ್ಧಾರಕ್ಕೆ 10 ಲಕ್ಷದ ಅನುದಾನ ಮುರಾಣಿ ಕೊರ್ಪೆ ಅರೆಗೆ ಶ್ರೀ ಅನಂತೇಶ್ವರ ದೇವರು ಆರೆಗೆ ಆರ್ನ ರಾಜಕೀಯ ಜೀವನಡು ಆಯುರ ಆರೋಗ್ಯ ಕೊರದು ಉತ್ತಮ ಉತ್ತಮವಾಯಿನ ನನ್ನಲ ಬಿತ್ತು ಬಡ್ತಿಯಾಪುನಂಚಿನ ಬಡ್ತಿನ ಕೊರಡು ಪಂಡೊಂದು ಮಾತನ್ನ ಪರವಾದ ಪಿರವರ ಕೇಳೊಂದು ಅರೆಗೆ ಅಭಿನಂದನೆ ಸಲ್ಲಿಸ ಒಂದು. ಅಣ್ಣ ಚಾನ್ಸ್ ಗಿಡ ಗಂಟೆಗೆ ತಿರ್ಗ ರಜ್ಜಿ ಪದೇ ಪದೇ ಪಂಡ ದಾಯಕ ಪನ್ಪವರು ಪಿರ ಪಿರ ಹಲೋ ಓ ಓ ದಾನ ಇರ್ಲಿ ಬರೋದಿಜ್ಜ ಶೇಷಕರಕ್ಕೆ ಮೂಡಾಯ್ ಮೂಡಾಯ್ ಮಾರ್ ಗೊತ್ತು ಗೀತಾ ಸೀತಾರಾಮ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ಅಕ್ಕುಲ್ ಬುಡೋಣ ಮೊಕ್ಕುಲ್ ಬಿಡೋಣ ತೇರಣ್ಣೊಂದು ಬಿಡೋಣ ಆಯ್ತಾ ಅಣ್ಣ ಬಿಡ್ಲೆ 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 ನೋಡ್ತಾರೆ ಮೂಡಾಯ್ ಮಾರ್ ಗೊತ್ತು ಗೀತಾ ಸೀತಾರಾಮ್ ಶೆಟ್ಟರ್ನ ಬಲ್ಲದಲ್ಲಿ ಚಾನ್ಸ್ ಮುಡಾಯ್ ಮಾರುಗಿತ್ತು ಗೀತಾ ಸೀತಾರಾಮ್ ಶೆಟ್ಟರ್ನ ಬಲ್ಲದಲ್ಲಿ ಚಾನ್ಸ್ ಇರಲು ಶೇಷಕರೆಡ್ಡಿ ಬರಂದೊಪ್ಪನ ಮುಡಾಯ್ ಮಾರುಗುತ್ತು ಗೀತಾ ಸೀತಾರಾಮ್ ಶೆಟ್ಟರ್ನ. ಹದಿನೇಳು 63 17.63 ಬರ್ತಾರೆ. ಶ್ರೀ ಮಹಮ್ಮಾಯಿ ಕಡಬ ಅಂಗಡಿ ಮನೆ ನಾಗಪ್ಪರ್ನ ಬಲ್ಲದ ಎಲ್ಲೇ ಚಾನ್ಸ್ ಇರಲು ಆಂಡೆ ಶ್ರೀ ಮಹಮ್ಮಾಯಿ ಕಡಬ ಅಂಗಡಿ ಮನೆ ಅಣ್ಣ ಇರಲ್ಲ ನೀವು ಕೂಡಲೇ ಪತ್ತಂಬಲ್ಲಿ ಎಡೆಯೋ ತಡಮಲ್ ಪೆರಿಜಿ ನನ್ನ ಬಾರಿ ಅಕಾರ ಬೋದು ನೀರು ಪಾಡೊಂದು ತಡಮಲ್ ಪೆರಿಜಿ ರಪಕ್ಕ ಬೋಡು. ಹಲೋ ಓ ಶೇಷಕರ ರೆಡ್ಡಿ ಬಿಡ್ಬಾವ ಬಿಡ್ಬಲೆ. ಇದು ಒಣಸಂಡ ಓ ಒಣಸಂಡು ಆತ ಜಾತಿಜಿ ದಾನೆ ಇದು ಮಲ್ಪಡತ್ತೆ ಅಂತಲೇ ದಾನೆ ಮಲ್ತು ಜರಂದು ಬಡ ಆಪುಂಡು ಒಂದೊಂದು ಚಾನ್ಸ್ ಮುಗ್ಯಾಡಂದು. ಹಾ ಹಾ ಹಲೋ ಓ ಓ 5 ಗಂಟೆ ಹಿಡಿದು ಲೈ ಕಂಬಳ ಮುಗಿಯೋಡು ಅಂದೆ ಐಕೆ ಬೋರ್ತನಾಥ ಬದಲಾವಣೆ ಮಲ್ತಂದು ಈ ಕ್ರಮಕ್ಕುలను ಮಾತ ಮಲ್ತ ಮಾತ ಎರಲೇನಕಲ್ಲು ಒಪ್ಪುದೇ ಬೋಡ್ತೇರಿ ಅರಸಿನ ಮಕ್ಕಿ ನಾವಲ ಪಡ್ಪು ಕುಶಾಲ್ ಕೇಶವಾಚಾರ್ಯನ ಬಲ್ಲದ ಮಲ್ಲ ಚಾನ್ಸರ್ಲು. ಅರ್ಶಿನ್ ಮಕ್ಕಿ ನಾವಲೆ ಪಡ್ಪು ಕುಶಲ್ ಕೇಶವಾಚಾರ್ಯನ ಬಲ್ಲದ ಮಲ್ಲ ಚಾನ್ಸರ್ಲು ಎರುವ ಎರು ಇಡಿ 13:46 13.46. ಅಣ್ಣ ನಾಯರ್ದ ಮಲ್ಲ ಎರಡನೇ ಚಾನ್ಸ್ ತಗಲು. ಅಣ್ಣ ಬಲೆ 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 ಶೇಷಕರ ತಗಲು ಬಲೆ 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 ಅಣ್ಣ ಬಲೆ ಬಿಡ್ತಾರೆ. ಅನಂತಾಡಿ ಯುವ ಬಾಂಧವರು ಬಲ್ಲದಲ್ಲಿಯ ಚಾನ್ಸ್ ತರಲು. ಅನಂತಾಡಿ ಯುವ ಬಾಂಧವರನ್ನ ಬಲ್ಲದಲ್ಲೇ ಚಾನ್ಸ್ ತೇರಲು ಶೇಷಕರ ಇಟ್ಟು ಬರೋದಪ್ಪನ ಅನಂತಾಡಿ ಅನಂತಾಡಿ 14.74 14.74. ಸುಮಾರು ಒಂದು 10 ವರ್ಷದ ಪಿರೌಡು 77 ಜೊತೆ ಇರಲು ಬಳ್ಳಮಂಜದ ಕಂಬಳಡು ಭಾಗವಹಿಸೋದನು ಮಲ್ಲ ಸಂಖ್ಯೆ. ಈ ವರ್ಷ ಈತನೇಟ 83 ಜೊತೆ ಇರಲು ಕೂಟೋಡು ಪಾಲ್ ಪಡೆದಿರಿ. ನನ್ನ ಅರ್ಧ ಫಲ ಇರಲು ಕರೆಕ್ಟ್ ಜಪೇರು ಬಾಕಿ ಉಂಟು. ಹಲೋ ಓ ಏನು ಆ ಬಿಡ್ತಾರೆ. ಸಿದ್ದಗಡ್ಡೆ ಸಂಘ ಬಿಟ್ಟು ಮಾಸ್ಟರ್ ರಿಷಿಕ್ ಬಲ್ಲದ ಎಲ್ಲಿ ಒಂಜನೇ ನಂಬರ್ದ ಸಿದ್ದಗಟ್ಟೆ ಕೊಡಕ್ಕೆ ಸಿದ್ದಗಟ್ಟೆ ಸಂಘ ಬಿಟ್ಟು ದಕ್ಕಲ್ಲ. ಅಲ್ಲ ಬಲೆ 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 ಸಿದ್ದಗಟ್ಟೆ ಸಂಘ ಬಿಟ್ಟು 16 13. ಅಣ್ಣ ಚಾನ್ಸ್ ಗಿಡ ಬಾಕಿ ತನಕ ಲೈನ್ ಬೇಗ ಬರುಡು ನತ್ತ ಬೆರಿಕ್ ನಾಯರ್ದ ಮಲ್ಲ ಎರಡನೇ ಚಾನ್ಸ್. ಕನ್ನಡತಿಯಾರು ಕೃಷ್ಣ ಶೆಟ್ಟರ್ನ ಬಲ್ಲದಲ್ಲಿಯ ಚಾನ್ಸರ್ಲು ಶೇಷ ಕರೆಕ್ಟ್ ಬಿಡ್ತೇನೆ. ಕನ್ನಡತಿಯಾರು ಕೃಷ್ಣ ಶೆಟ್ಟರ್ನ ಬಲ್ಲದಲ್ಲಿಯ ಚಾನ್ಸರ್ಲು. ಕಣತ್ಯಾರು ಕೃಷ್ಣ ಶೆಟ್ಟನ ಬಲ್ಲದ ಇಲ್ಲ ಕಣತ್ಯಾರು ಕನ್ನಡತಿಯಾರು ಮಾಂಗ ಜನ ಅಲ್ಲ ಬಲೆ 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 ಚಾನ್ಸ್ ಗಿಡ ಬಾಕಿ ತನಕ ಬರೋಡು. 13 78. ಕಾರಿಂಜ ಶ್ರೀರಕ್ಷಾ ಆರ್ಯನ್ ಸಾಲ್ಯನ್ನ ಬಲದಲ್ಲಿಯ ಚಾನ್ಸ್ ದರ್ಲು ಶೇಷ ಕರೆಕ್ಟ್. ನೋಡ್ತೇನೆ ಕಾರಿಂಜ ಶ್ರೀರಕ್ಷಾ ಆರ್ಯನ್ ಸಾಲ್ಯನ್ನ ಬಲ್ಲದಲ್ಲಿಯ ಚಾನ್ಸ್ ದೇರಲು. ಕಾರಿಂಜೆ ಶ್ರೀರಕ್ಷಾ ಆರ್ಯನ್ ರೇನು ಆರ್ಯನ್ ಸಾಲ್ಯನ್ ರೇನು. ನಾಯರ್ದ ಮಲ್ಲ ವಿಭಾಗದ 16 97. ಎರಡನೇ ಚಾನ್ಸ್ ಗಿಡವರ ಅಲಿಪಾದ ದೇವಸ್ಯ ವಿಜಯ್ ಬಿ ಕೋಟ್ಯಾನ್ರು ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ ಗುತ್ತು ನಾರಾಯಣ ಪೂಜಾರ್ಲು ಬೆಳವಾಯಿ ಮುರತ್ತ ಮುರ್ಕತ್ ಪಲ್ಕೆ ಬಿಡ್ತೇರಿ. ವೇಣೂರು ಉಳ್ತೂರು ಸಾಹಿಂ ಸಾಹೇಬ್ರನ್ನ ಬಲ್ಲದಲ್ಲಿಯ ಚಾನ್ಸ್ ದೇರ್ಲು. ವೇಣೂರು ಉಳ್ತೂರು ಉಳ್ತೂರು ಸಾಯಿಬರ್ನು. 16 0 9. ಬೋಡ್ತೇರಿ ಹೇರಾಜೆ ಪೊಯ್ಯೇಲು ಸಂಕಪ್ಪ ಪೂಜಾರ್ಲನ ಬಲ್ಲದೆಲ್ಲಿಯ ಚಾನ್ಸ್ ದೇರ್ಲು. ಪೊಯ್ಯೋಳು ಸಂಕಪ್ಪ ಪೂಜಾರ್ಲು. 15 26. ಹಲೋ ಹಲೋ ಓ ಬಲ್ಲದ ಇಲ್ಲಿ ವಿಭಾಗಡು ಪರಂಗಿಪೇಟೆ ಗರೋಡಿ ಮನೆ ಸಂಜೀವ್ ಹೆಗ್ಡರ್ನ ಅವ್ರು ಯಾಕಂದ್ರೆ ಟೈಮಿಂಗ್ಸ್ ಪಾಡ್ದಾರತ ಪಾಡ್ದಾರ 14 9 ಉಂಡು 14 9 ಪಾಡ್ದೇರು ಆರ ಕುಡೊಂದು ಸರ್ತಿ ಗಿಡ ಬೈದೇರು ಟೈಮ್ ಪಾಡ್ದೇರು ಮೂಲು ಮೂಲು ಯಾಕಂದ್ರೆ ಅರ್ಧೋಡೆ ಬೂರ್ದೇರು ಅಕ್ಲು ಅರ್ಧೋಡತ್ತು ಮುಕ್ಕಾಲು ಗಂಟೆ ಬತ್ತೆ ಬೂರ್ನಿ ಒಂಜಿ ಅರ್ಧೋಡ್ದ ಅಂಚಿ ಬೂರ್ಂಡ ಕುಡೊಂದು ಚಾನ್ಸ್ ಕೊರ್ಪುಂಡು ಅಂಚೆ ಇಡೀ ತರೇಕ್ ಬತ್ತಿ ಬೊಕ್ಕಲ ಬೂರ್ನಲ್ಲ ಕೊರ್ರೆ ಆಪುಂಡು ಅಂಚ ಸರಿ. ಹಲೋ ಓ ಓ ಒಂದು ಮಾತ ಒಂದು ಕ್ರಮಕ್ಕೂ ದಾಯ ಗೊತ್ತುಂಡಿ 5 ಗಂಟೆ ಕಂಬಳ ಮುಗಿಯೋಡು ಪನ್ಪುಂಡ ಏರ್ಲನೇಟ್ ಬೇಜಾರು ಮಲ್ತೊಂಡ್ರೆ ಗಿಜ್ಜಿ ಎಂಚಿನ ಇತ್ತನಲ್ಲ ಅನಂತೇಶ್ವರ ದೇವರನ್ನ ಆಶೀರ್ವಾದ ಅಂತ ಇನ್ನೊಂದು ಬೋರ್ಡ್ ಅತೆ ಅಕಲ್ನ ವಾದ ಎಂಚಿನ ಬಣ್ಣದಣ್ಣ ಎಂಕ್ಲು ಸುರೂತ ಚಾನ್ಸ್ ಬೂರ್ನ ಎಂಕ್ಲು ನನ್ನೊಂದು ಚಾನ್ಸ್ ಕೋರೋಡು ಬಣ್ಣದು ಸರಿ ಸರಿ ಅಂದು ಅವು ಒಂದು ಅರ್ಧೋಡ್ದ ಅಂಚಿಗೆ ಬೂರ್ನೊಂದು ಚಾನ್ಸ್ ಕೋರೋಡು ಒಂದು ಕ್ರಮನ ಉಂಡು ಸರಿ ದಯಬಂಡ ಬೊಕ್ಕದ ಸಾಲಗಿರೋ ಸಮಸ್ಯೆ ಆಪಣೊಂದು ಸರಿ ಒಂದು ಟೈಮಿಂಗ್ ಇದೆ ಆಧಾರ ನಮ್ಮ ಮಲ್ಪನತೆ ಅಂದ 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 ಅಂಚ ಹಲೋ ಓ ಓ ಹೋಗಿರ್ಲೊಂದು ಅವ ಅಕ್ಲು ಗಿಡ ಒಂದು ಬತ್ತಲು ಪರಂಗಿಪೇಟೆ ಗರೋಡಿ ಮನೆ ತಕ್ಲು ಹಾ ಹಾ ಶೇಷಕರೆಟ್ ಬಿಳಿಯೂರು ತೋಟ ಯುವ ಬಾಂಧವ್ಯರನ್ನ ಬಲದಲ್ಲೇ ಚಾನ್ಸ್ ಇರಲು ಅಣ್ಣ ಬಲೆ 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 ಹಲೋ ಓ ಓ ಬಳ್ಳಬಂದಿದ ಶೇಷನಾಗ ಜೋಡುಕರೆ ಕಂಬಳ ಕೂಟಕ್ಕೆ ಬೈದಿನ ಅಡ್ಡಬಲಾಯದ ವಿಭಾಗದ ಇರಲಿ ಯಜಮಾನ ಮಕ್ಕಳೇನು ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ದೊಂದುಲಣ್ಣ ಅಡ್ಡಪಲಾಯದ ಇರಲಿ ಯಜಮಾನ ಮಕ್ಕಳು ದಯದೀರ್ಘ ಗಮನಿಸೋಡು 3 ಗಂಟೆಗೆ ಸರಿಯಾದ ಅಡ್ಡಪಲಾಯದ ಇರಲಿನ ಕಟ್ಟದ ಕರೆಕ್ಟ್ ಜಪ್ಪಿರ್ ತಯಾರಾದ ಬರೋಡು ದಯದೀರ್ಘ ಗಮನಿಸಲಿ 3 ಗಂಟೆಗೆ ಸರಿಯಾದ ಅಡ್ಡಪಲಾಯದ ಇರಲಿನ ಕರೆಕ್ಟ್ ಜಪ್ಪಿರ್ ತಯಾರಾದ ಬರೋಡು ಅಣ್ಣ ಅಣ್ಣ ಚಾನ್ಸ್ ಎಲ್ಲ ತಡಮಲ್ ಪರಿಜ್ಜಿ ನಾಯರದಲ್ಲ ಬಲ್ಲದಲ್ಲೇ ಚಾನ್ಸ್ the ಬೆರಿಕ್ ನಾಯರದ ಮಲೆ ಭಾಗದ ಎರಡನೇ ಚಾನ್ಸ್ ತಯಾರಾದ ಬರೋಡು ಅಣ್ಣ ನಾಯರದ ಮಲ್ಲೇರನಗಳು ನಮ್ಮ ಒಂಜಿ ಆಸೆ ಇತ್ತು ಬೇಗ ಕಂಬಳ ಮುಗಿನ ಲಕ್ಷಣ ಇತ್ತು ಸೆಮಿಫೈನಲ್ ಸಾಲ್ ಮಲ್ಪುಗ ಅಂತ ಅಂದು ಆ ಅವಕಾಶ ಎಲ್ಲ ಇಜ್ಜನ್ ಲೆಕ್ಕ ಮಲ್ಪೇರ ಅಂದು ತಡ ಮಲ್ತಿಂದ ಅವುಲ ಇಜ್ಜನ್ ಲೆಕ್ಕ ಹಾಪುಂಡು ಅಂದು ಅಂತೂ ಒಂದು ಸ್ಪರ್ಧೆ ಪನ್ಪುನ ಬೋರ್ಡು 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 ನಿಕುಲ್ ಮಾತ್ರ ಸಾಕಾರ ಕೊರಂಡ ನಮ್ಮ ಒಂದು 5 ಗಂಟೆಗೆ ಮುಗಿಪುನ ಲಕ್ಷಣ ಇತ್ತುಂಡ ಸ್ಪರ್ಧೆ ಕೊರ್ರೆ ಅನುಕೂಲ ಮಲ್ತು ಕೊರಿಯರ್ಡ ಸ್ಪರ್ಧೆ ಮಲ್ಪೆರ್ಗೆ ಹಾಪುಂಡು ಇದರಿಂದ ಸ್ಪೀಡ್ದ ಆಧಾರದ ಮಿತ್ತು ಬಹುಮಾನ ಘೋಷಣೆ ಆಪುಂಡು ಆತೆ ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದಕ್ಲು ನಾಯರ್ದ ಮಲ್ಲ ವಿಭಾಗದಕ್ಲು ಅಣ್ಣ ಒಂದೇ ಒಂದ್ ಜೊತೆ ಇರಲು ಪೋತು ಜರಗೆಡೆ ಇಜ್ಜಿ ರಡ್ನೇ ಸುತ್ತದ ಚಾನ್ಸ್ ಅಣ್ಣ ಅಣ್ಣ ನಿಕ್ಲು ಚಾನ್ಸ್ ತರು ತಡಮಲ್ ಬರ ಇಜ್ಜಿ ದಯದೀದ ಅರ್ಥ ಮಲ್ತೊನ್ಲೆ ಬರ್ತಾರೆ ಬಿಳಿಯೂರು ತೋಟ ಯುವ ಬಾಂಧವರನ್ನ ಬಲ್ಲದಲ್ಲಿ ಚಾನ್ಸ್ ತರಲು ಬಿಳಿಯೂರು ತೋಟ ಯುವ ಬಾಂಧವರನ್ನ ಬಲದಲ್ಲಿ ಚಾನ್ಸ್ ಇರಲು ಶೇಷಕರೆಡ್ಡಿ ಬರಂದಪ್ಪನ ಬಿಳಿಯೂರು ತೋಟ ಬಿಳಿಯೂರು ತೋಟ ಯುವ ಬಾಂಧವರನ್ನ ಹದಿನಾರು 39 16.39. ಹಲೋ ಓ ನಾಯರ್ದ ಮಲ್ಲ ವಿಭಾಗದ ಕಲೆಗೆ ಈತ ಸರ್ತಿ ಪಂಡು ಕರೆ ಖಾಲಿ ಉಂಡು ಮುಲು ಎರಡನೇ ಚಾನ್ಸ್ ಗಿಡವರ ಒಂಜೇ ಒಂದ್ ಜೊತೆ ನಾಯರ್ದ ಮಲ್ಲ ವಿಭಾಗದ ಇರಲು ಇಡೆ ಬತ್ತು ವಿಜ. ಹಲೋ ಓ 10 ನಿಮಿಷ ಬತ್ತು ಜೇರಡ 10 ನಿಮಿಷ ಬತ್ತು ಜೇರಡ ಐನು ಕೂಡ ನಾಲ್ಕು ಕಣಪ್ಪ ಟಾಪ್ ಸ್ಪೀಡ್ ದಕ್ಲೇನು ಸರಿ ಕಾಪೆರೆಜ್ಜಿ ಇಜ್ಜಿ ಇಜ್ಜಿ ಅಣ್ಣ ಧೈರ್ಯ ಗಮನಿಸಲಿ ಎಣ್ಮ ಜೊತೆ ಇರ್ಲಿಗೆ ಅವಕಾಶ ಕೊಡ್ತಾ ತಡ ಮಲ್ತಡ ಐನು ನಾಲ್ಕು ಕಣಪ್ಪ ಸೆಮಿ ಕಣಪ್ಪ ಬೇಜಾರು ಮಲ್ಪೆರಿಜ್ಜಿ నేను ಅರ್ಥ ಮಲ್ತ ನೋಡು ಒಂದು ನಿಖಿಲ್ದ ಪಣ್ಣು ಪನ್ಪುನ ಎಕಡೆ ಕಾಂಡ ಬೊಕ್ಕ ಪಂಡ್ರೆ ಶುರು ಮಲ್ದ ಸ್ಪರ್ಧೆ ಬಣ್ಣದ ಒಂದು ಅವಕಾಶ ಬೋರ್ಡ್ ಉಂದಾಂಡ ಐನಾತ್ ಬೇಗ ತಯಾರಾದ ಬರೋಡು ಇತ್ತುಂಡು. ವರ್ಷದ ಶೇಷನಾಗ ಜೋಡುಗರ ಕಂಬಳಕ್ಕೆ ಹೆಚ್ಚಿನ ಗ್ರಾಮ ಆಡಳಿತಾಧಿಕಾರಿ ಆಗಿರುವಂತಹ ಗ್ರಾಮ ಪಂಚಾಯತ್ ಅಧಿಕಾರಿ ಆಗಿರುವಂತಹ ಗೌರಿ ಶಂಕರ್ ಇವರು ಆಗಮಿಸಿದ್ದಾರೆ. ಇವರನ್ನ ಕಂಬಳಕ್ಕೆ ದೇವಸ್ಥಾನದ ವತಿಯಿಂದ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಮಧ್ಯಾಹ್ನದ ಅನ್ನದಾನದ ವ್ಯವಸ್ಥೆ ನಡೀತಾ ಇದೆ. ಈಗ ಅಲ್ಲಿ ಸ್ವಲ್ಪ ಒಂದು 10 ನಿಮಿಷ ವಿರಾಮದ ನಂತರ ಮತ್ತೆ ಅನ್ನದಾನ ಪ್ರಾರಂಭ ಆಗಲಿಕ್ಕಿದೆ. ದಯವಿಟ್ಟು 10 ನಿಮಿಷ ನಂತರ ಯಾರೆಲ್ಲ ಊಟ ಆಗಲಿಲ್ವೋ ಅವರು 10 ನಿಮಿಷ ನಂತರ ಅಲ್ಲಿ ಹೋಗಿ ಗಮನಿಸಲೆ. ರಡ್ನ ಸುತ್ತ ಚಾನ್ಸ್ ನಿಖಿಲ್ ಬರೋಡು ಎಕ್ಕಡ್ದು ಒಕ್ಕ ಲೆತ್ತು ಪಣದುಂಡು ಒಂಜಿ ಪಾಲ್ ತಕಲ ಬತ್ತಿಜಾರಣ್ಣ ಬಲೆ. ಅಲ್ಲಿಪಾದ ದೇವಸ್ಯ ವಿಜಯ ವಿ ಕೋಟೆ ನೆರಳು ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕೊಡೇಲ್ ಗೊತ್ತು ನಾರಾಯಣ ಪೂಜಾರರು, ಬೆಳುವಾಯಿ ಮುಳ್ಕತ್ಬಲ್ಕೆ ರಿಯಾನ್ ರೋಲ್ಸನ್ ಪಾಯ್ಸೇರೆ, ಬೆಳ್ಳಿಪಾಡಿ ಕೊಡಪಟ್ಟ ಸುರೇಶ್ ಕೃಷ್ಣಾಚಾರ್ಯರು, ಮುಗ್ಗದೈಪ್ಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರರು, ಕಕ್ಕೆಬದ ಕಲಿತ ರೋಹಿನಾಥ್ ದೇಜಣ್ಣ ಶೆಟ್ರು, ಕೇಳ ಕಾಚಿಪಟ್ನ ಗಪೂರ್ ಸಾಹೇಬರೆ, ಇಜಿಲಂಗೋಡು ಗರಡಿ ಗಡುಪಾಡಿ ಮನೆ ಪ್ರೇಮನಾಥ್ ಪರಿಗಡಲ್ ನೇರ್ಲು ಅನ್ನ ರಡ್ನೆ ಸುತ್ತ ಚಾನ್ಸ್ ಗಿಡ ಗಿಡ ಅವರನ್ನು ಸೇರ್ಲೇನು ಪತ್ತೊಂಬರಡು ಸಡಮಲ್ ಪರವಲ್ಲಿ. ಹಲೋ ಹಲೋ, ಶೇಷಕರೆಡ್ಡಿ ನಾಯರ್ದ ಮಲ್ಲ ವಿಭಾಗದ ರಡ್ನೆ ಸುತ್ತ ಚಾನ್ಸ್ ಇರಲು ತಯಾರ ಒಂದುಲ್ಲ. ಹಲೋ ಹಲೋ, ನಾಯರ್ದ ಮಲ್ಲ ವಿಭಾಗದ ರಡ್ನೆ ಸುತ್ತದ ಚಾನ್ಸ್ ಇರಲು ಶೇಷಕರೆಡ್ಡಿ ತಯಾರ ಒಂದುಲ್ಲ. ಕೇಳ ಕಾಶಿಪಟ್ನ ಗಪೂರ್ ಸಾಹೇಬನ್ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು. ನಾ ಕರೆ ತಗಲ ಜೂನಿಯರ್ ಇರಲಿ ನಾನಣ್ಣ ಜೂನಿಯರ್ ದಾತನತೆ ಕೂಡ ಇರವು. ಅರಸಿನ ಮಕ್ಕಿದಕ್ಲು ಒಂಜಿ ಉಲ್ಲೇರತ ಮುಲ್ ಪಂಡೇರಂಚ ಹೆಂಗ್ ಗೊತ್ತಿಜ್ಜಿ ಅಂದ ಉಲ್ಲೇರು ಅರಸಿನ ಮಕ್ಕಿನ ಅವಳ ಪಡ್ಪ ವಿಶಾಲ್ ಕೇಶವಾಚಾರ್ಯನ ಬಿಡ್ತೇರೆ. ಅರಸಿನ ಮಕ್ಕಿ ನಾವಿಲ್ಲ ಉಡಪತಿ ಅಂದ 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 ಅರಸಿನ ಮಕ್ಕಿ ನಾವಲೆ ಪಡ್ಪೋ ಕೇಶವಾಚಾರ್ಯನ. ಹದಿನೈದು ಐವತ್ತೊಂದು 15.51. ಬಿಡ್ತೇರೆ ಕೇಳಕಾಶಿಪಟ್ನ ಗಪೂರ್ ಸಾಹೇಬರ್ನ ಕೇಳಕಾಶಿಪಟ್ನ ಗಪೂರ್ ಸಾಹೇಬರ್ನ ನಾಯರ್ದ ಮಲ್ಲ ರಡ್ನೇ ಸುತ್ತದ ಚಾನ್ಸ್ ಇರಲು ಕೇಳ ಕಾಶಿಪಟ್ನ. ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದ ಸಜ್ಜೆ ಬಂಡಗಳು ದಾದಣ್ಣ ನಿಖಲ್ನ ಕತೆ ಏತ ಸರ್ತಿ ಪನ್ಪ ಬನ್ನಿ ರಡ್ನ ಸುತ್ತಗೂ ಚಾನ್ಸ್ ನಿಗ್ಲಿ ಪತ್ತೊಂದು ಬಲೆ 12.98 12.98. ಅಣ್ಣ ಬಲೆ ಬಲೆ ಹಲೋ, ಆ ಬಲ್ಲದ ಎಲ್ಲಿ ವಿಭಾಗಡು ಮಹಾಮಾಯಿ ಕಡಬ ಅಂಗಡಿ ಮನೆ ನಾಗಪೇರು ಅನ್ನಂದೆ ಮತ್ತು ಜರ ಉಲ್ಲೇರಿ ಬಾ ಕರೆಕ್ಟ್ ಉಲ್ಲೇರಿ ನಾಗ ಕರೆಕ್ಟ್ ಉಲ್ಲೇರಿ ರಪ್ಪ ಬಿಡಪಲ್ಲ. ಸರಿ ಅಣ್ಣ ಎರುಗಿಡ ಅವನು ಗೌತಮೇರು ಎರ್ಲು ಮುಲು ಕರೆಕ್ಟ್ ಇಲ್ಲ ಅಣ್ಣ ದಾದಿ ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದ ಇರ್ತ ಯಜಮಾನ್ ನಕಲಿ ದಾದ ಕತೆ ಒಂದು ರಡ್ನ ಸುತ್ತ ಚಾನ್ಸ್ ಏತ್ ಸಟ್ಟಿ ಲಿಪ್ಪು ನಿಕ್ಲೆ ನಿಕ್ಲೆ ಗೊತ್ತುನತೆ ಸಹಕಾರ ಕೊರೊಂದುಲ್ಲಾರ ಪಣೊಂದುಲ್ಲಾರು ಎರ್ಲಿನ ಕೊಣಪುಜಾರು ಕರೆ ಖಾಲಿ ಪರಿಸ್ಥಿತಿ ನಿಕ್ಲೆ ಗೊತ್ತುಂಡು. ನಾಗಕರಿತಗಳನ್ನ ಕತೆಂಚಿನ ಅಕ್ಲೆ ಗಿಡವನಾರ್ ಇಜ್ಜೇರು ಒಂದು ಒಂಜಿ ಎರ್ಲು ಕಾರ್ಯಕ್ರಮ ಗಿಡವನಾರ್ ಇಜ್ಜೇರು ಬಂಡಿ ಎಂಚಿನ ಎಂದು ಅರೆಗೆ ಪಣ್ತೀರ ತಗಳು ಬತ್ತೇರೆ ಬತ್ತೇರಾ ಅವಂದೆ ನಿಖಿಲ್ ಅಣ್ಣ ಗೌತಮೇರು ಶೇಷಕರೆಡ್ಡಿ ಮುಗ್ಗದೈಪ್ಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿನ ನಾಯರ್ದ ಮಲ್ಲ ರಡ್ನೆ ಸುತ್ತ ಚಾನ್ಸ್ ಇರ್ತಾ ಇರೋ ಬಲಿ ಹಲೋ ಒಂದು ಏರಡ ಪನ್ಪುಂಡು ಒಂದು ಏರೆಗ್ ಹಲೋ ಓ ಓ ಈ ಪೊರ್ತುಗು ನಮ್ಮೊಟ್ಟಿಗೂ ಉಪ್ಪಿನಂಗಡಿ ಕಂಬಳನ್ನು ನಿರಂತರವಾದ 25 ವರ್ಷ ಸುದೇಟ್ ಕರೆ ಕಡ್ತದೆ. ಆ ಸಮಿತಿದ ಅಧ್ಯಕ್ಷರಾದ ಕಂಬಳನ ಪೊರ್ಲು ನಡಪುಡ್ದು ಕೊರ್ನ ಇತ್ಯದ ಕಂಬಳದ ಗೌರವಾಧ್ಯಕ್ಷರಲಾದ ಪುರ ನಂದಾವರ ಉಮೇಶ್ ಅಣೆಯರ್ ಈ ಪೊರ್ತುಗು ನಮ್ಮೊಟ್ಟಿಗೆ ಬರ್ತದೆ ಕಂಬಳೋಡು ಪಾಲ್ಪಡೆ ಒಂದು ನಂದಾವರ ಉಮೇಶ್ ಶರಣೆಯರನ್ನು ಕಂಬಳ ಸಮಿತಿ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಗೌರವಾದರ ಪೂರ್ವಕವಾದ ಸ್ವಾಗತ ತಂದುಲ್ಲ. ಅಂಜನೆ ನನ್ನೂರಿ ಬೆಳ್ಳಿಪಾಡಿ ಕೈಪ ಕೇಶವ ಭಂಡಾರ್ ಎರ್ಲಿನ ಯಜಮಾನರಾದ ಧಾರ್ಮಿಕ ಕ್ಷೇತ್ರೋಡು ಸೇವೆ ಮಲ್ತೊಂದು ಪುನಃ ಬೆಳ್ಳಿಪಾಡಿ ಕೈಪ ಕೇಶವ ಭಂಡಾರ್ಲ ಈ ಪೊರ್ತುಂಡು ಮುಟ್ಟು ಬೈದಿರ ರೇನ್ಲ ಈ ಸಂದರ್ಭಡು ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳ ಸಮಿತಿ ಪರವಾದ ಗೌರವಾದರ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಸ್ವಾಗತ. ಇಲ್ಲಿ ಅಡಿಗೆ ಅಡಿಗೆ ಬಣ್ಣ ಪುರ್ತಾನಿಗ್ಲ ಗಂತು ಅಡಿಗೆ ಅಡಿಗೆ ಪನೋಡಿ ನಿಖಿಲ ಗೌತಮೇರ್ ಬತ್ತಿಜಾರ ದಾದ ಗಿಡವುಜಾರ ನಿಖಿಲಿ ಬೊಡ್ತೇರೆ ಮುಗ್ಗ ತೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾಯರ್ದ ಮಲ್ಲ ರಡ್ಡೆ ಸುತ್ತ ಚಾನ್ಸ್ ಇರಲು ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾವಿರದ ಮಲ್ಲ ಚಾನ್ಸ್ ಇರಲು ಶೇಷ ಕರೆಕ್ಟ್ ಬರಂದು ಪುನಃ ಮುಗ್ಗ ದೈಪಿಲ ಹದಿಮೂರು ಸೊನ್ನೆ ಏಳು ಹದಿಮೂರು 13:07. ಹಲೋ ಓ ಮೇಕಲ್ಲ ಚಾನ್ಸ್ ಬೆರಿಕ್ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ತಯಾರಾವಳು ಎರಡನೇ ಸರ್ತಿದ ಕಣತ್ಯಾರ ಕೃಷ್ಣ ಶೆಟ್ರು, ಕೊಂಡಾಣ ನಾರಾಯಣ ರೈಕ್ಲು, ಶ್ರೀ ಗಣೇಶ್ ಕರ್ನೋಡಿ ವಿಜಯ ಜಗನ್ನಾಥ್ ಶೆಟ್ರು, ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗರು, ಬಾಲಾಯ ತಿಂಗಳಡಿ ಪುಷ್ಪಾವತಿ ಬಾಲಪ್ಪ ಸುವರ್ಣರು, ಬೋಳದಗುತ್ತು ಸತೀಶ್ ಜಗದೀಶ್ ಶೆಟ್ರು, ಅರ್ಶಿನ್ಮಕ್ಕಿ ನಾವಳಿ ಪಟ್ಪ ವಿಶಾಲ್ ಕೇಶವಾಚಾರ್ಯರು, ಇಜಲಂಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆ, ಎಡಮ ಜೊತೆ ಬಲ್ಲದ ಮಲ್ಲ ಇರಲು ನಾಯರದ ಮಲ್ಲ ಎರಡನೇ ಸುತ್ತದ ಚಾನ್ಸ್ ಬೇರಿಕೆ ನಿಕುಲ್ ತಯಾರಾವಡೋಣ. ಅಂಚನೆ 3 ಗಂಟೆಗೆ ಅಡ್ಡಪಲ ಇದಕ್ಕೂ ತಯಾರಾವಡು. ಓಕೆ ಶೇಷಕರೆಡ್ಡಿ ಕಕ್ಕೆಪದ ಕಲಿತ ರೋಹಿನಾಥ್ ದೇಜಣ್ಣ ಶೆಟ್ಟನ ನಾಯರ್ದ ಮಲ್ಲ ಎರಡನೇ ಸುತ್ತ ಚಾನ್ಸ್ ಇರಲು ಬೊಡ್ತೇರೆ ಕಕ್ಕೆಪದ ಕಲಿತಾರು ರೋಹಿನಾಥ್ ದೇಜಣ್ಣ ಶೆಟ್ಟನ ನಾಯರ್ದ ಮಲ್ಲ ಎರಡನೇ ಸುತ್ತ ಚಾನ್ಸ್ ಇರಲು ಕಕ್ಕೆಪದವು ಕಲಿತ್ಯಾರು ರೋಹಿನಾಥ್ ದೇಜಣ್ಣ ಶೆಟ್ಟನ ನಾಯರ್ದ ಮಲ್ಲ ಎರಡನೇ ಸುತ್ತದ ಚಾನ್ಸ್ ಇರಲು ಕಕ್ಕೆಪದವು ಏರು ಓಟಗೆ ಏರು ಇಂಚಿ ಇರು ಬುರ್ದಿನ ಸಮಾತಜಿ ಕೂಡ ಅಂಚೋರೊಬ್ಬರು ಇಲ್ಲಿ ಹನ್ನೆರಡು ಎಂಬತ್ತ ಮೂರು. ಹಲೋ ನಿಗಲ ಓ ಓ ಆ ಬಲ್ಲದೆ ಎಲ್ಲೇ ಇರೋದಕ್ಕೆಲ್ಲ ಕತೆ ಎಂಚಿನ ಮಾರ್ರೆ ಮೂಲ ಸಮಸ್ಯೆ ಪುಡಿ ಹಾಕಲು ಈ ನಮನೆ ಮಲ್ತಿರಡ ಬತ್ತೇರಿ ಬತ್ತೇರಿ ಒಂದು ಗೇತೀನಿ ದೇತೀನಿ ಬಲ್ಲೇತೇನೆ ಇವಕ್ಕೆ ಇಂಚಿನ ಏತು ಪುರ್ ಅವ್ರು ಕರೆಕ್ಟ್ ಇರಲಿಲ್ಲ ಡೌನ್ ಚಿರುಂತಲೇ ಐಕೆ ತಕ್ಕ ಮುಕ್ಕಲು ಮಲ್ತೇರು ಪೋ ಬಿಡುದು. ಶೇಷಕರೆಡ್ಡಿ ಬೆಳ್ಳಿಪಾಡಿ ಕೊಡಪಟ್ಟ ಸುರೇಶ್ ಕೃಷ್ಣಯ್ಯ ಆಚಾರ್ಯ ನಾಯರದ ಮಲ್ಲ ರಡ್ನೆ ಸುತ್ತ ಚಾನ್ಸ್ ಇರಲಿಲ್ಲ ರೀ ಅಣ್ಣ ಆಯರ್ ಮಿತ್ವ ಇಡಿಂಗ್ಲಿ ಬಲ್ಲದಕ್ಲು ರಪ್ಪ ಬಿಡು ಹೊಡಿತ. ಅಡಿಗೆ ಅಡಿಗೆ ಸರಿ ಹೇಳ್ಬಿಡಿ ನಿಗ್ಲೆ ನಿಗ್ಲು ತಯಾರಲ್ಲಿ ಅಕ್ಲು ಪೋಯಿರು ಮಂಜೆಟ್ಟು ಪೋಯಿರು. ನಾಕರ್ತ ಚಾನ್ಸ್ ಎಲ್ಲ ಬಿಡಪ್ಪ ಉಡುಪಲ ಎಣ್ಣ ಎಕ್ಕಡದ ಪಕ್ಕ ಕಾಪುನ ಇನೆತ್ತ ಪನ್ಲಿ ಮಾಮಾಯಿ ಕಡಬ ಅಂಗಡಿ ಮನೆ ನಾಗಪ್ಪೆರ್ನ ಬಲ್ಲದೆಲ್ಲ ಚಾನ್ಸ್ ಇರಲು ಅಡೇಗೆ ಸರಿತನ ಪನೋಡಿ ಓ ಹಲೋ ಅದೇ ಸರಿ ಮಾಲ್ ಎಂಚಿನ ನಿಮಗೆ ಏ ಸತ್ತು ಪನ್ಪುಣೆ ನಿಮಗೆ ಇಂಚ ಅಂತ ಮಲ್ತಾನೆ ಎಂಚಿನ ಒಂಜಿ ಆಟಕ್ಕೆ ಸರಿ ಮಾಲ್ತು ಬಿಡ್ರ ಅಬ್ಜ ಹೊರ್ತು ಸುಮಾರು ಎತ್ತು ಬರ್ತಾನೆ ಗೊತ್ತಾನ ಕರೆಕ್ಟ್ ಬರ್ತಿರ್ಲು ಮಾತಿರಲ್ಲ ಇತಿನೆಟ ಎಣ್ಪತ್ತ ಮೂಜ್ ಜೊತೆ ಇರಲು ಬಾರಿ ಪೊರ್ಲದ ಸಹಕಾರ ಕೊಡ್ತೀರಿ ಮುಕ್ಕಲೊಂದು ದಾದನ ಮುಕ್ಕಲಿಗೆ ಸರಿ ತೋಜ್ ಬೇಗ ಹಾಪಣ. ಅಡಿ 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 ಇತ್ತ ಬನ್ನೆ ಅಲ್ಲಿ ನಡು ದಾಖಲೆ ಬಿಡ್ತೇರೆ ಶ್ರೀ ಮಹಮ್ಮಾಯಿ ಕಡಬ ಅಂಗಡಿ ಮನೆ ನಾಗಪ್ಪೆರ್ನ ಬಲ್ಲದೆಲ್ಲ ಚಾನ್ಸ್ ಇರಲು. ಶ್ರೀ ಮಹಮ್ಮಾಯಿ ಕಡಬ ಅಂಗಡಿ ಮನೆ ನಾಗಪ್ಪೆರ್ನ ಬಲ್ಲದೆಲ್ಲ ಚಾನ್ಸ್ ಇರಲು ನಾಗ ಕರೆಕ್ಟ್ ಬರಂದುಪ್ಪನ ಹಾ ಆಂಡತ್ತ ನನ್ನ ಅಣ್ಣ ನಾ ಇರ್ತ ಮಲ್ಲ ವಿಭಾಗದ ಇರ್ತ ಯಜಮಾನ ದಾದೆ ನಿಖಲ ಕತೆ ನನ್ನ ಲೆಪ್ಪು ಜಂಕ್ಲು ಗಿಡ್ಪು ಬರ ನನ್ನ ಬಲೆ 16-07 ಇತ್ತೆ ಬತ್ತನ ಬುಡ್ತೇರಿ ಬೆಳ್ಳಿಪ್ಪಾಡಿ ಕೊಡಪಟ್ಟ ಸುರೇಶ್ ಕೃಷ್ಣಯ್ಯ ಆಚಾರ್ಯ ನಾಯರದಮಲ್ಲ ರಡ್ಡನೇ ಸುತ್ತದ ಚಾನ್ಸರ್ಲು ಶೇಷ ಕರೆಕ್ಟ್ ಶೇಷ ಕರೆಕ್ಟ್ ಬಂದಿಪ್ಪಣ ಬೆಳ್ಳಿಪ್ಪಾಡಿ ಕೊಡಬಟ್ಟ ಸುರೇಶ್ ಕೃಷ್ಣಯ್ಯಾಚಾರ್ಯನ ನಾಯರದಮಲ್ಲ ರಡ್ಡನೇ ಸುತ್ತದ ಚಾನ್ಸರ್ಲು ಪ್ರಕಾಶರೇ ಒಂದು ಮಿನಿಟ್ ಆವು 13-17 ಓ ಆಯ್ದ ಮಲ್ಲ ವಿಭಾಗದ ಏರ್ಲ ಬತ್ತಿ ಜೇರಿ ದಾನ ಬತ್ತಿ ಜೇರಿ ಎರಡು ಕೇಣ ಇಲ್ಲೆಪ್ಪಡ ಕೇಂಡತ್ತೆ ಪತ್ತ ಸದ್ದಲ್ಲಿ ತಂದ್ಯಾ. ಮುಕ್ಲೆ ಒಂಜಿ ಏತ್ ಪಂಡಲ ಅರ್ಥ ಆಪುಜತಿ 5 ಗಂಟೆದಲ್ಲ ಈ ಕಂಬಳ ಮುಗ್ಯೋಡು ಐದು ಬೊಕ್ಕ ದೇವನ ವಿಧಿವಿಧಾನದ ಕಾರ್ಯಕ್ರಮ ಉಂಡು. ಅತೆ ಹಲೋ ಓ ಬಲ್ಲಮುಂಜದ ಶೇಷನಾಗ ಜೋಡುಕರ ಕಂಬಳ ಕೂಟ ಕಂಬಳದ ಒಂದು ತೀರ್ಪುಗಾರಲ ಪುತ್ತೂರು ಕಂಬಳದ ಒಂದು ವ್ಯವಸ್ಥಾಪಕರಾದ ಈ ಸತ್ಯದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕಾರ ಸುದರ್ಶನ್ ನಾಯ್ಕ್ ಕಂಪ ಈ ಪೊರ್ತುಡು ನಮ್ಮಡಪ್ಪ ಪಾಲ್ ಪಡ್ತಾರೆ. ಶ್ರೀತ ಸುದರ್ಶನ್ ನಾಯ್ಕ್ ಕಂಪ ಅಂಬಿರಣೆ ಶೇಷನಾಗ ಜೋಡುಕರ ಕಂಬಳ ಸಮಿತ ಪರವಾದ ಎರಡನೇ ಯಜಮಾನಕ್ಲ ಪರವಾದ ಸಮಸ್ತ ಕಮ್ಮಲ ಅಭಿಮಾನಕ್ಲ ಪರವಾದ ನನ್ನ ಆತ್ಮೀಯವಾದ ಸ್ವಾಗತ ಮಂತಂದುಲ್ಲ. ಶೇಷಕರಟ್ಟುಳ್ಳೇರಿ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕುಡಲಿ ಗೊತ್ತು ನಾರಾಯಣ ಪೂಜಾರಿನ ನಾಯರ್ದಮಲ್ಲ ರಡ್ನೇ ಸುತ್ತದ ಚಾನ್ಸ್ ಇರಲು. ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕುಡಲಿ ಗೊತ್ತು ನಾರಾಯಣ ಪೂಜಾರಿನ ನಾಯರ್ದಮಲ್ಲ ಚಾನ್ಸ್ ಇರಲು. ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿ ಕೊಡಿಯಲು ಗೊತ್ತು ನಾರಾಯಣ ಪೂಜಾರಿನ ನಾಯರ್ದಮಲ್ಲ ರಡ್ನೇ ಸುತ್ತದ ಚಾನ್ಸ್ ತರಲು ಶೇಷಕರೆಟ್ಟು. ತಡವನ್ ಪರಜ್ಜಿ ಬಲ್ಲಿಯೇ ಬಲ್ಲಿ ವನಸಾಂಡಿ ಹಾ ವನಸಾದೆ ಬತ್ತನಂತೆ. ಹಾ ಅಡಿಗೆ ಎಂತಲೆ ಬೋಡ್ತೇರೆ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕುಡಲಿ ಗೊತ್ತು ನಾರಾಯಣ ಪೂಜಾರಿನ ನಾಯರ್ದಮಲ್ಲ ರಡ್ಡನೇ ಸುತ್ತದ ಚಾನ್ಸ್ ಇರಲು. ಶ್ರೀ ಮಾಮಾಯಿ ಕಲ್ಲೇರಿ ಪಂಜಿಕುಡಲು ಗೊತ್ತು ನಾರಾಯಣ ಪೂಜಾರಿನ ನಾಯರ್ದಮಲ್ಲ ರಡ್ಡನೇ ಸುತ್ತದ ಚಾನ್ಸ್ ಇರಲು. ಬಲೆ ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದ ದಯದೀದು ಬಲೆ ನಿಖಲ್ ದಾದಾ ದಯದೀದು ದಯದಿ ನಿಖಲ್ ಏತಿಲ್ ಎತ್ತೋ ಏತ್ ರಂದು ನಿಖಲ್ ನಿಖಲ್ ರಂದೋಡೆ ಅಂಕಲು ನಿಖಲ್ ಬತ್ತನ ಭಾಗವಹಿಸುವರ ಸಮಯ ಸರಿಯಾದ ಗಂತ ಕರೆಕೇರಲೇನು ಪತ್ತೊಂದು ಬರುಡು ತಡ ಮಲ್ಪರ ಬಲ್ಲಿ 12:92 ಪ್ರತಿಯೊಂದು ವಿಷಯ ವಿಮರ್ಶೆ ಮಾಡ್ತೀನಿ ಪಂತನು ಬುಲ್ಪುಡ್ದಿ ನಮ್ಮ 25 ಸರ್ತಿಲ್ಲ ನಿಖಲ್ ಇರಲೇ ಪತ್ತೊಂದು ಬರ್ಬಿಜಾರು ಒಂದು ನಿಖಲ ಸಹಕಾರ ಅಂದಪ್ಪಣ. ಇಜಿಲಂಕೋಡು ಗಡುಪಾಡಿ ಮನೆ ಪ್ರೇಮನಾಥ ಪೆರ್ಗಡಲ್ನ ನಾಯರ್ದಮಲ್ಲ ರಡ್ನೇ ಸುತ್ತದ ಚಾನ್ಸ್ ಇರಲು ಶೇಷಕರಿಟ್ಟುಳ್ಳೇರು. ಇಜಿಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ ಪೆರ್ಗಡಲ್ನ ನಾಯರ್ದಮಲ್ಲ ರಡ್ಡನೇ ಸುತ್ತದ ಚಾನ್ಸ್ ಇರಲು ಶೇಷಕರಿಟ್ಟುಳ್ಳೇರು. ಏರುಳ್ಳೇರು ಇಜಿಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ ಪೆರ್ಗಡಲ್ನ ಇರಲು ಶೇಷಕರೆಟ್ಟಿ ಅಣ್ಣ ಏರ್ ಸಚಿಯರು ಬಂಜಗೋಳಿ ಸತೀಶರು ಅಣ್ಣ ಏರು ನಂತರ ಅಗತ್ಯ ಉಂಡವೇ ಬಾಕಿ ಕಡೆ ಎಂತೂ ಲೆಪ್ಪುಂಡೆ ಆರು ಇಜ್ಜನ ಮಲ್ಲ ತಾರು ಗುಣಸ್ ಮಾಡ್ತೊಂದು ಅಡಿಗೆ ನಿಖಲ್ ಬಿಡ್ಲಿ ಚಾನ್ಸ್ ಆತೊಂದು. ಹಲೋ ಓ ನಾಗ ಕರೆಕ್ಟ್ ಅಲ್ಲಿಪಾದ ದೇವಸ್ಥೆ ವಿಜಯ್ ಬಿ ಕೋಟೆ ನಾಯರ್ದ ಮಲ್ಲ ರಡ್ನೇ ಸುತ್ತ ಚಾನ್ಸ್ ಹೇಳ್ತಾರೆ ಒಂದುಳ್ಳೇರು ನಾಗ ಕರತೇರ್ಲೇನು ಬಿಡ್ಪಾಯ್ತಾವೆ ಇತ್ತೆ ಏರ್ ಬಿಡ್ಪಾರು ಅವೇ ಪಣ್ಯತ ನಾಗ ಕರತೇರ್ಲೇನೆ ಅಲ್ಲಿಪಾದ ದೇವಸ್ಥೆ ವಿಜಯ್ ಬಿ ಕೋಟೆ ಅಂದ್ರೆ ನಾಯರ್ದ ಮಲ್ಲ ರಡ್ಡನೇ ಸುತ್ತದ ಚಾನ್ಸ್ ಇರಲು. ಅಡೆ ಪಲ್ನೆ ಅಲ್ಲಿಪ್ಪಾದ ದೇವಸ್ಯ ವಿಜಯ ವಿ ಕೋಟೆಯನ್ನ ನಾಯರ್ದ ಮಲ್ಲ ನಾಯರ್ದ ಮೆಲ್ಲ ಚಾನ್ಸರು. ಅಲ್ಲಿಪ್ಪಾದ ದೇವಸ್ಯ ವಿಜಯ ವಿ ಕೋಟೆ ಅಂಡನ ನಾಯರ್ದ ಮಲ್ಲ ರಡ್ನೇ ಸರ್ತಿದ ಚಾನ್ಸರ್ಲು ಅಲ್ಲಿಪ್ಪಾದ ದೇವಸ್ಯ. ಹಲೋ ಓ ಮತ್ತೆ ಬೇರೆ ಬಲದ ಮಲ್ಲ ಕಲಿತು ನೋಡು. ಅದೇ 13-24. ಶೇಷ ಬಿಡ್ತೀರಿ ಇಜಿಲಂಕೋಡು ಗಡುಪಾಡಿ ಮನೆ ಪ್ರೇಮನಾಥ ಪೆರ್ಗಡನ್ನ ನಾಯರ್ದ ಮಲ್ಲ ರಂಡೆ ಸುತ್ತದ ಚಾನ್ಸ್ ಇದೆರ್ಲು. ಇಚಿಲಂಕೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರ್ಗಾಡರ್ನ ನಾಯರ್ದ ಮಲ್ಲ ರಡ್ನೇ ಸುತ್ತಿದ ಚಾನ್ಸ್ ತರಲು ಇಚಿಲಂಕೋಡು ಗಡಿಪಾಡು ಮನೆ. ನಿಂತು ಪೇಪಲ್ಲಿ ಅಣ್ಣ ನಿಕ್ ಪೀರ ಗಿಡ ಇರಲಿ ಗಿಡ ಒಂದು ಬಲೆ ಪೀರ. ಓ ಟೈಮ್ ಗಿಡ ಒಂದು ಬಲೆ ಪೀರ ಪೋಲೆ. ಹಲೋ ಒಂದು ಟೈಮಿಂಗ್ ಅದು ರೀಸೆಟ್ ಆಯರ ಉಂಡು ಆತನೇಟ ಒಂಚೂರು ಆತ ಸಹಿಸೋ ನೋಡ್ರಿ ನೀವು ಅಂದ ಎಡ್ಡೆ ಶಬ್ದವು ಅಣ್ಣ ನಿಖಲ್ ಪಿರಪೋಲಿ ನಾವು ಟೈಮಿಂಗ್ ಆತಿಜ್ ಮುಳು. ಹಲೋ ಓ ಓ ಶೇಷಾಗರ್ ಬಿಡ್ಪ ಬಿಡ್ಲೆ. ಬೆಳುವಾಯಿ ಮುರ್ಕದ ಪಲ್ಕೆರಿಯಾನ ರೋಲ್ಸನ್ ಪಾಯ್ಸರ್ ನಾಯರ್ದ ಮಲ್ಲ. ಹಲೋ ಒಂದು ನಿಮಿಷ ಬಿಡ್ಪ. ಓ ಹಾ ಹಾ ಬಿಡ್ಪಲೆ. ಬಲೆ ಬಲೆ ಕಂತು ಬಲೆ. ಹಲೋ ಓ ಇತ್ತೆ ನನ್ನ ಏತ ಚಾನ್ಸ್ ಬಾಕಿ ಉಂಡು. ಆಣತ್ತ ನಾನು ಒಂಜಿ ರಡ್ಡ ಅನ್ನ ಪೋಡು ಒಂಜಿ ವಿಜಯ ರಕ್ಲೆ ಏರು ಉಳ್ಳೇರು ಲೆತ್ತಲ್ಲಿ ಬುಡ್ಪೇರು ಮುಳು ಗಂತಡು ಉಳ್ಳೇರು. ಬೆಳುವಾಯಿ ಮುರ್ಕತ್ ಬಲ್ಗೆ ರಿಯಾನ ರೋಲ್ಸನ್ ಪಾಯ್ಸನ ನಾಯರ್ದ ಮಲ್ಲ ರಡ್ಡನೇ ಸುತ್ತದ ಚಾನ್ಸ್ ಇರಲು. ಬಿಳುವಾಯಿ ಮುರ್ಕತ್ ಪಲ್ಕೆ ರಿಯಾನ ರೋಷನ್ ಪಾಯ್ಸರ್ನ ನಾಯರ್ದ ಮಲ್ಲ ರಡ್ಡನೇ ಸುತ್ತ ಚಾನ್ಸ್ ಇರಲು. ಶೇಷಕಡ್ಡ ಬಂದಿಪ್ಪಣ ಬಿಳುವಾಯಿ ಮುರ್ಕತ್ ಪಲ್ಕೆ. 13-23. ಹಲೋ ಅಣ್ಣ ಇಜಿಲಂಕೋಡು ದಕ್ಕಲು ಬರೋಡು. ಹಲೋ ಓ ಓ ಬಲ್ಲದ ಇಲ್ಲಿ ಬಾಗಡಿ 24 ಜೊತೆ ಇರಲು ಕೂಟೋಡು ಪಾಲ್ ಪಡೆದ 14 ಜೊತೆ ಇರಲು ಆಯ್ಕೆ ಆತಿರು. ರಡ್ಡೆ ಸುತ್ತದ ಚಾನ್ಸ್ಗೆ ಬೋಳಿಯಾರ ಗುಂಡೆ ಗುತ್ತು Kushan Kaushik ಶೆಟ್ರು, ಬೆಳ್ತಂಗಡಿ ಅಚ್ಚನಾಟಕ ಪಪ್ಪು ಶೈಮಾ ಶಯನ್ರು, ಬಂಗಾಡಿ ದೇವಪಾಲ್ ದಿನಕರಾಜರು, ಕನ್ನಡಚಾರ ಕೃಷ್ಣ ಶೆಟ್ರು, ಪರಂಗಿಪೇಟೆ ಗರುಡಿ ಮನೆ ಸಂಜೀವ್ ಹೆಗ್ಡೆರು, ಹಳೆ ಅಂಗಡಿ ಕೊಪ್ಪಲ್ ನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ರು, ಕಳ್ಳಿಗೆ ಪಚ್ಚನಾಟಕ ಯುವ ಬಾಂಧವ್ಯರು, ಕಾರಿಂಜ ಪಾದಬೆಟ್ಟು ಬಾಲಕೃಷ್ಣ ಗೌಡ್ರು, ಅನಂತಾಡಿ ಯುವ ಬಾಂಧವ್ಯರು, ಕಜಕಾರ ಕೇಳದಬೈಲು ಯೋಗರಾಜ್ ಕುಮಾರ್, ಗೋಪಾಲ್ ಕೃಷ್ಣ ತಿಳ್ಳಾರ ಅಭಿಷೇಕ್ ಯುವ ಬಾಂಧವ್ಯರು, ಕಾರ್ಕಳ ಬೈಪಾಸ್ ಎಸ್ ಸಾಹೇಬರು, ಬಂಡಾರಿಗುಡ್ಡೆ ಅಕ್ಷಯ್ ಜಯಂತ್ ಶೆಟ್ರು, ಸಿದ್ದಘಟ್ಟ ಸಂಘಬಿಟ್ಟು ಮಾಸ್ಟರ್ ಆಶಿಕ್ ರೇನರ್ 2ನೇ ನಂಬರ್ ದೇರ್ಲು, ಅರ್ಶಿನ್ ಮಕ್ಕಿ ನಾವಳು ಪಡುಪು ವಿಶಾಲ್ ಕೇಶವಾಚಾರ್ಯ, ಹೆರಾಜ ಪಯ್ಯಲು ಸಂಘ ಪೂಜಾರ್, 14 ಜತೆಯರ್ಲು ಈ ಕೂಡಲೇ ತಯಾರಾದ ಬರಳು. ಬಲ್ಲದ ಮಲ್ಲೇರ್ಲ ಚಾನ್ಸ್ ಬೆರಿಕ್ ಬಲ್ಲದ ಎಲ್ಲಿಯರ್ಲು 14 ಜತೆಯರ್ಲು ನೊಕಲ ಕೂಡಲೇ ಪೋಡಣ್ಣ ತಡಮಲ್ ಬೆರಜ್ಜಿ. ಅಣ್ಣ ಇಜಲಂ ಕೊಡ್ದಕ್ಲ ಬಲ ಅಣ್ಣ ನಿಖಲೊಂದು ಚಾನ್ಸ್ ಬಾಕಿ ಉಂಡತ್ತ ಬಲ ಏತಿರ್ಲೇನು ಚಾನ್ಸ್ ಬಾಕಿ ಉಂಡು ಮಾವಿರ್ರೆ ಒಂಜೆ ಒಂಜೆ ಒಂಜಿ ಇತ್ತೆ ಬತ್ತಿನ ಸಮಯ ಬಲ್ಲದ ಮಲ್ಲ ದಕ್ಲ ಬತ್ತೇರ ಬರುವೇರು ಲಿಸ್ಟ್ ಬರೋಡು ಲಿಪ್ಪೊಡಂಡ ಅವಳು ಪಂಡರ ತೋರ ಲಿಸ್ಟ್ ಕಡಪಡುಂದಣ್ಣ. ಕೊಕ್ಕಡದ ಶ್ರೀ ವೈದ್ಯನಾಥೇಶ್ವರ ವಿಷ್ಣುಮೂರ್ತಿ ದೇವಸ್ಥಾನ ಒಂದತ್ತ ಕೋರಿ ಜಾತ್ರೆ ಒಂದೇ ಬರ್ಪುಣ 14 ತಾರೀಕು ಡಿಸೆಂಬರ್ 14ಕ್ಕೆ ಮಂಗಳವಾರದಾನಿ ಸಂಪ್ರದಾಯ ಪ್ರಕಾರ ನಡಪರುಂಡು. ಮಾತ ದೈವಾಭಿಮಾನಿಲು ದೇವೇರ್ನ ಭಕ್ತರು ಈ ಒಂಜಿ ಕೋರಿ ಜಾತ್ರೆಗೆ ಭಾಗವಹಿಸೋಡು ಬಂದು ದೇವಸ್ಥಾನದ ಪರವಾದ ಕೇನೊಂದಿಲ್ಲ. ವೈದ್ಯನಾಥೇಶ್ವರ ವಿಷ್ಣುಮೂರ್ತಿ ದೇವಸ್ಥಾನ ಕೊಕ್ಕಡ ಒಂದತ್ತ ಕೋರಿ ಜಾತ್ರೆ ಬರ್ಪುಣ 14 ತಾರೀಕು 25ನೇ ಇಸವಿದ ಡಿಸೆಂಬರ್ 14ಕ್ಕೆ ನಡಪರುಂಡು. ಹಲೋ ಮಾವೀರ, ಓ ಓ ಕೊಕ್ಕಡ ಕೋರಿ ಜಾತ್ರೆ ಬಂಡ ಬಾರಿ ಇತಿಹಾಸ ಪ್ರಸಿದ್ಧವೈನಂಚಿನ ಒಂಜಿ ಜಾತ್ರೆ ಅವು. ಅತೆ ಗಿಡವನ ಇರ್ಲೇನು, ದಪ್ಪನ ಇರ್ಲೇನು, ಕಂಡకు ಜಪಡಾದು ಬಳ್ಳಮಂಜಾಡಿ ಎಂಚ ಈ ಒಂಜಿ ಸ್ಪರ್ಧೆ ಮನ್ಪೇರ ಅಲ್ಲಿ ಸ್ಪರ್ಧೆ ಇಜ್ಜಿ ಇರ್ಲೇನು ಜಪಡಾದು ಗಿಡ ಒಂದು ಬರುಳಿ ಅಂದ ಅಂದ ಕೊಕ್ಕಡದ ಕೋರಿ ಜಾತ್ರೆ. 2 ಗಂಟೆಗೆ ಸರಿಯಾದ ಮಹಾಪೂಜೆ ಆದ 5 ಬೊಕ್ಕ ದೇವರನ ಕಂಡಗ 12 ಗಂಟೆಗೆ ಸರಿಯಾದ ಎರ್ಲೇನ್ ಜಪ್ಪನಂಚಿನ ಸಮಯ ಮಧ್ಯಾಹ್ನ 12 ಗಂಟೆಗೆ ಮಹಾಪೂಜೆ ಆದ ಎರ್ಲೇನು ಜಪ್ಪಡವನ ಸಮಯ ಅತೆ ಒಂಜಿ ಎರ್ಲೆಗ್ ಹುಷಾರು ಇಜ್ಜಿಂದಾಂಡ ಐಕ್ ಪರಕ್ಕೆ ಬಂಡದು ಇಂಚಿಂಚಾಂದು ಇತ್ತಿಂದಾಂಡ ಆನಿ ಆ ಎರ್ಲೇನು ಪತ್ತೊಂದು ಪೋಟು ಕೊಕ್ಕಡದ ಕೋರಿ ಜಾತ್ರೆ ಪಾಲ್ ಪಡೆದು ಆ ಎರ್ಲೇನ ಕಂಡೋಗು ಜಪಡಾದು ಒಂದು ಸುತ್ತ ಗಿಡ ಒಂದು ಬತ್ತದು ಬರ್ಪಂಚಿನ ಕ್ರಮ ಇರ್ಬೋತಾರೆ ಅದೇ ಕೊಕ್ಕಡ ಕೋರಿ ಜಾತ್ರೆಗೆ ಐಕನದು ಪೋತು ನಡೆ ಎರಡ ಕೇನ್ಯಾನ ಓ ಇರು ಎರಡ ಪತ್ತೇರ್ನ ಇರಡ ಎನ್ನಡನ ಇತೇ ಓ ಅವು ಮಾತಾಂಡೆ ದಾನೆ ಮುಕುಲ್ ದಾನೆ ದಾನೆ ಬತ್ತಿ ಜೇರಂದು ಪತಿ ಇದೆಲ್ಲ ಗೌಡ ದಾಖಲೆ ಬರೋ ದಾಖಲೆ ನಾರ್ದ ಮಲ್ಲ ಇರಲಿ ಚಾನ್ಸ್ ಉಂಡತ್ತ ಬಲ್ಲದ ಮಲ್ಲಕ್ಲೆ ನೆತ್ತೊಲ್ನೆ ಓ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಇರ್ತಾ ಜಮಾನ್ ಲೇತ ಪಂತ ನಿಕ್ಲ ಪುದಾರೆ ಎರ್ಲೇನ್ ಪತೊಂದು ಬರೋ ನಿಕ್ಲೆ ಚಾನ್ಸ್ ಗಿಡ್ಪಾರ. ಕನ್ನಡ ತ್ಯಾರು ಕೃಷ್ಣ ಶೆಟ್ರು, ಕೊಂಡಾಣ ನಾರಾಯಣ ರೈಕಲು, ಶ್ರೀ ಗಣೇಶ್ ಕರ್ನೋಡಿ ವಿಜಯ ಜಗನ್ನಾಥ್ ಶೆಟ್ರು, ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯಕರು, ಬಾಲಯ ತಿಂಗಳಾಡಿ ಪುಷ್ಪಾವತಿ ಬಾಳಪ್ಪ ಸ್ವರ್ಣೇರಿ, ಬೋಳದಗುತ್ತು ಸತೀಶ್ ಶೆಟ್ರು, ಸತೀಶ್ ಶೆಟ್ರು ಬಕ್ಕ ಜಗದೀಶ್ ಶೆಟ್ರು, ಅರಸನ ಬಗ್ಗೆ ನಾವಳಪಟ್ಪ ವಿಶಾಲ್ ಕೇಶವಾಚಾರ್ಯರು, ಇಜಲಂಗೌಡ ಪಾಡಿ ಮನೆ ಪ್ರೇಮನಾಥ ಪರಿಗಡಲ್ನೇರ್ಲು. ಬಲ್ಲದ ಮಲ್ಲ ವಿಭಾಗದ ಯಜಮಾನ ಗಮನಿಸಲಿ ರಂಡೆ ಸುತ್ತ ಚಾನ್ಸ್ಗೆ ಬಲೆ ಎರಲೆ ಪತ್ತೊಂದು ಬಲಿ ಅಣ್ಣ. ಬಲ್ಲದ ಮಲ್ಲ ವಿಭಾಗದ ಯಜಮಾನರ ಗಮನಿಸಲಿ ಎರಡನೇ ಸುತ್ತದ ಚಾನ್ಸ್ಗೆ ಎರ್ಲೇನು ಪತ್ತೊಂದು ಬೋಲೆ ಕಣರ್ತ್ಯಾರ್ ಕೃಷ್ಣ ಶೆಟ್ಟರ್ನ, ಕೊಂಡಾಣ ನಾರಾಯಣ ರೈಕುಲ್ನ, ಶ್ರೀ ಗಣೇಶ್ ಕರ್ನೋಡಿ ವಿಜಯ್ ಜಗನ್ನಾಥ್ ಶೆಟ್ಟರ್ನ, ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರ್ನ, ಬಾಳಯ ತಿಂಗಳಾಡಿ ಪುಷ್ಪಾವತಿ ಬಾಲಪ್ಪ ಸುವರ್ಣರ್ನ, ಬೋಳದಗುತ್ತು ಸತೀಶ್ ಶೆಟ್ ಜಗದೀಶ್ ಶೆಟ್ಟರ್ನ, ಅರಶಿನಮಕ್ಕಿನ ಅವಳಪಟ್ಪು ವಿಶಾಲ್ ಕೇಶವಾಚಾರ್ಯನ, ಇಚಿಲಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರ್ಗಡಿರ್ನ ಬರೋಡಕ್ಲು ಹಲೋ ಓ ಇಚಿಲಂ ಗೋಡು ದಕ್ಲು ಬರ್ಪಾರೆ ಬಲ್ಲದ ಮಲ್ಲಕ್ಲು ಲೆತ್ತೊನ್ಲಿ ಲೆತ್ತ ನಾನತ್ತ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗ ದಾಖಲು ಬಲೆ ರಡ್ನ ಸುತ ಚಾನ್ಸ್ಗೆ ಎರ್ಲಿ ಮತ್ತೊಂದು ಬಲೆ. ನಮ್ಮ ಬಳ್ಳಮಂಜದ ಶೇಷನಾಗ ಜೋಡುಕರ ಕಂಬಳಗ್ ಹೊಕ್ಕಾಡಿಗೋಳಿದ ಕಂಬಳ ಸಮಿತಿ ಅಧ್ಯಕ್ಷರ ಅಂಚಿನ ಶ್ರೀಯುತ ರಶ್ಮಿತ್ ಶೆಟ್ಟಿ ಮೇರೆ ಆಗಮಿಸಿದರು. ಮೇರೆಗೆ ಶೇಷನಾಕ ಜೋಡುಕರ ಕಂಬಳ ಬಳ್ಳಮಂಜ ತಫಾದು ಪ್ರೀತಿಪೂರ್ವಕ ಸ್ವಾಗತ. ಬಲ್ಲದ ಮಲ್ಲ ಚಾನ್ಸ್ ಬರಿಕ್ ಬಲ್ಲದ ಎಲ್ಲಿ ವಿಭಾಗದ ರಡ್ನೇ ಸುತ್ತದ ಚಾನ್ಸ್ ಕಂಬಳದ ಅಧ್ಯಕ್ಷರು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕ ಬಲ್ಲದ ಮಲ್ಲ ಸ್ವಾಗತ ಮಲ್ತೊಂದು. ರಡ್ನೇ ಸುತ್ತ ಚಾನ್ಸ್ ಬರಿಕ್ ಬಲ್ಲದ ಎಲ್ಲಿ ವಿಭಾಗದ ರಡ್ನೇ ಸುತ್ತ ಚಾನ್ಸ್ ಈಗ ತಯಾರಾರು. ಅಂಚನಿ ನನರಿ ಬಿನ್ನೆ Prabhakar Hulimeru KMF the director ಆರ್ಲಾ ಮಿನಿ ನಮ್ಮೊಟ್ಟಿಗುಲ್ಲರು ಅರೆಗ್ಲ ಶೇಷನಾಗ ಜೋಡುಕರ ಕಂಬಳ ನೆತ್ತವತಿಯದು ಪ್ರೀತಿಪೂರ್ವಕ ಸ್ವಾಗತ ಬಯಸುತ್ತದೆ ಶ್ರೀಯುತ ಪ್ರಭಾಕರ್ ಅಣ್ಣ. ಬಲ್ಲದ ಎಲ್ಲಿ ವಿಭಾಗದ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ ಬೆರಿಕ್ ಬಲ್ಲದ ಎಲ್ಲಿ ವಿಭಾಗದ ರಡ್ನೇ ಸುತ್ತ ಸಾಲು ಚಾನ್ಸ್ ಬೋಲಿಯಾರು ಗುಂಡೆಡದ ಗುತ್ತು ಕೌಶಿಕ್ ಕೌಶಿಕ್ ಶೆಟ್ರಿಗೆ ಬೆಳ್ತಂಗಡ ಚನಾಡ್ಕ ಪಪ್ಪು ಶೈಮ್ ಸೈನ್ರಿಗೆ ಬಂಗಾರ ದೇವಪಾಲ್ ದಿನಕರಾಜರಿಗೆ ಕಣರ್ತಿಯಾರ ಕೃಷ್ಣ ಶೆಟ್ರಿಗೆ ಪರಂಗಿಪೇಟೆಗಾಡಿ ಮನೆ ಸಂಜಯ್ ಹೆಗ್ಡೆರಿಗೆ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿಗೆ ಕಲ್ಲಿಗೆ ಪಚ್ಚಿನಾಡ್ಕ ಯುವ ಬಾಂಧವರಿಗೆ ಕಾರಿಂಜಪಾದ ಬೆಟ್ಟ ಬಾಲಕೃಷ್ಣ ಗೌಡರಿಗೆ ಅನಂತಾಡಿ ಯುವ ಬಾಂಧವರಿಗೆ ಕಜಕಾರು ಕೇಂದ್ರ ಬಯಲು ಯೋಗರಾಜ್ ಕುಮಾರ್ಗೆ ಗೋಪಾಲಕೃಷ್ಣ ತೆಕ್ಕಾರ ಅಭಿಷೇಕ್ ಯುವ ಬಾಂಧವರಿಗೆ ಕಾರ್ಕಳ ಬೈಪಾಸ್ ಎಸ್ ಸಾಹೇಬರಿಗೆ ಭಂಡಾರಿಗುಡೆ ಅಕ್ಷಯ್ ಜಯಂತ್ ಶೆಟ್ರಿಗೆ ಸಿದ್ದಘಟ್ಟ ಸಂಘಬೆಟ್ಟು ಮಾಸ್ಟರ್ ರಿಷಿಕ್ ಶೆಟ್ಟ ಎರಡನೇ ನಂಬರ್ದಲ್ಲಿಗೆ ಅರಸಿನಮಕ್ಕಿ ನಾವಲಪಟ್ಪು ವಿಶಾಲ್ ಕೇಶವಾಚಾರ್ಯಗೆ ಏರಾಜ ಪಯ್ಯೋಲು ವೆಂಕಪ್ಪ ಪೂಜಾರಿ ಸಂಕಪ್ಪ ಪೂಜಾರಿ ಸಂಕಪ್ಪ ಪೂಜಾರಿ. ಹಲೋ ಹಲೋ ಇಂದು ಈ ಪೊರ್ತು ಕರೆ ಕಾಲ್ದೀಪನ ಪೊರ್ಲಾತ್ ಮಾವಿರ ಇಂದು ಇಂಚಿನ ದಾದಂದು ಏರಡ ಪನ್ಪುರ ನಾವ ಈರಳೆಲ್ಲ ಮಾತ್ರ ಪಾತಿರಡತ್ತ ಅಣ್ಣ ಬಲದ ಮಲ ವಿಭಾಗದ ಯಜಮಾನ ಗಮನಿಸಲೆ ನೇ ನಿಕ್ಲೆಗೆ ಜಪ್ಪುನಂಗನೆ ಪಂತಂಡು ಮುಲ್ಪದ ಕತೆ ಇಂಚಿನ ಅಂದ ಬಂಡದು ಗೊತ್ತು ನಿಕ್ಲೆಗೆ ವಿಷಯ ದೇವರನ ಕಂಬಳ ದೇವರಿಗೆ ಸಮಾನವಾದ ಇಪ್ಪಡತ್ತಂದೆ ಬಾಕಿದೆ ಕತ್ತು ದೇವ ಪಂಡ 5 ಗಂಟೆ ದೊಕ್ಕ ಕಂಬಳಾಪುಜಿ ದೇವ ಪಂಡ ಮೂಲ ವಿಧಿ ವಿಧಾನ ಕಾರ್ಯಕ್ರಮ ನಡಪರಂಡು ಅಂಜಾದಿ ಪುನಗ ಬಲದ ಮಲ್ಲ ವಿಭಾಗದ ನಿಕ್ಲೆ ಸಹಕಾರ ಕೊರಲೆಣ್ಣ ಚಾನ್ಸ್ ಗಿಡ ಪೋಲಿ ಬಲ್ಲದ ಮಲ್ಲ ರಡ್ನೇ ಚಾನ್ಸ್ ಬಲ್ಲೆ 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 ಬಲ್ಲದ ಮಲ್ಲ ಚಾನ್ಸ್ the ಬಿರಿಕು ಬಲ್ಲದ ಎಲ್ಲಿಯ ಸಾ ಬಲ್ಲದ ಎಲ್ಲಿಯ ಚಾನ್ಸ್ ತಯಾರಾದ ಬರೋಡು ಬಲ್ಲದ ಮಲ್ಲ ರಡನೇ ಸುತ್ತದ ಚಾನ್ಸ್ ತಕ್ಕಲು ಕನ್ನಡತಿಯಾರು ಕೃಷ್ಣ ಶೆಟ್ಟರು ಕೊಂಡಾಣ ನಾರಾಯಣ ನಾರಾಯಣ ರೇಕುಲು ಶ್ರೀ ಗಣೇಶ್ ಕರ್ನೋಡಿ ವಿಜೇತ್ ಜಗನ್ನಾಥ್ ಶೆಟ್ಟರು ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗೆರು ಬಾಲಾಯ ತಿಂಗಳಾಡಿ ಪುಷ್ಪಾವತಿ ಬಾಳಪ್ಪ ಸುವರ್ಣರು, ಬೋಳದಗುತ್ತು ಸತೀಶ್ ಜಗದೀಶ್ ಶೆಟ್ರು, ಅರಸಿನಮಕ್ಕಿ ನಾವಳಪಡ್ಪು ವಿಶಾಲ್ ಕೇಶವಾಚಾರ್ಯರು, ಇಜಲಂಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೇರು. ಹಲೋ ಹಲೋ ನಾಯರ್ದಮಲ್ಲ ಎರಡನೇ ಸುತ್ತದ ಚಾನ್ಸ್ the ಇಜಲಂಕೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೇರನ್ನ ಬತ್ತೇರ್ ಬತ್ತೇರ್ ಬತ್ತೇರ್. ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಸುತ್ತದ ಚಾನ್ಸ್ ನ ಬೆರಿಕ್. ಬಲ್ಲದ ವಿಭಾಗದ ಎರಡನೇ ಸುತ್ತದ ಚಾನ್ಸ್ ತಯಾರಾದಿಪ್ಪುಡು. ಕೊಡ್ತೇರೆ ಇಜಲಂಕೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಬೆರ್ಗಡನ್ನ ನಾಯರ್ದ ಮಲ್ಲ ಎರಡನೇ ಸುತ್ತದ ಚಾನ್ಸ್. ಇಚಲಂಕೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರ್ಗಾಡೇರ್ನ ನಾಯರ್ದ ಮಲ್ಲ ಎರಡನೇ ಸುತ್ತದ ಚಾನ್ಸ್ ತರಲು ಶೇಷಕಟ್ಟ ಬಂದಿಪ್ಪಣ ಇಚಿಲಂಕೋಡು ಗಡಿಪಾಡು ಮನೆ. ಹದಿನಾಲ್ಕು ನಲವತ್ತ ಎಂಟು. ಬಲದ ಮಲ್ಲ ವಿಭಾಗದ ಎರಡನೇ ಚಾನ್ಸ್ the ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ನ ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಚಾನ್ಸ್ ಶೇಷ ಕರೆಕ್ಟ್. ನತ್ತ ಬೆರಿಕ ಕೊಂಡಾಣ ನಾರಾಯಣ ರೇಕಲ್ನ ಬಲದ ವಿಭಾಗಡು ತಯಾರಾದಿಪ್ಪುಡು. ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ನ ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಚಾನ್ಸ್. ಬಲ್ಲದ ಮಲ್ಲ ವಿಭಾಗಕ್ಕಲ ಮಾತೆಲ್ಲ ತಯಾರಾವಡು ಅಂದ್ ಅಕ್ಲ ಮುಕ್ಕಲು ಒಂದತ್ತು ಬರ್ತಾರೆ. ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ನ ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಸುತ್ತದ ಚಾನ್ಸ್. ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ನ ಬಲದ ಮಲ್ಲ ವಿಭಾಗದ ಎರಡನೇ ಸುತ್ತದ ಚಾನ್ಸ್ ತರಲು ಕನ್ನಡತ್ಯಾರು ಕನ್ನಡತ್ಯಾರು. 12.12 12.12. ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ನಾಯರದ ಮಲ್ಲ ವಿಭಾಗ ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಚಾನ್ಸ್ ಇರಲು ಶೇಷ ಕ್ಯಾರೆಟ್. ಬಲ್ಲದ ಮಲ್ಲ ಮಲ್ಲಕಲ ಬೆರಿಕ್ ಮಲ್ಲದ ಇಲ್ಲಕಲ ಸಾಲು ಬೋಳಿಯಾರ್ ಗುಂಡೆ ಗುತ್ತು ಕುಶಾನ್ ಕೌಶಿಕ್ ಶೆಟ್ರು, ಬೆಳ್ತಂಗಡಿ ಅಚ್ಚಿನಕ್ಕ ಪಪ್ಪು ಶೈಮ್ ಶನ್, ಬಂಗಾಡಿ ದೇವಪಾಲ್ ದಿನಕರಾಜರು, ಕನ್ನಡತ್ಯಾರ್ ಕೃಷ್ಣ ಶೆಟ್ಟರು, ಪರಂಗಿಪೇಟೆ ಗರೋಡಿ ಮನೆ ಸಂಜೀವ್ ಹೆಗ್ಡೆರು, ಹಳೆಯಂಗಡಿ ಕೊಪ್ಪಲ ನಂದಗೋಕುಲ ಕೃತಿಕ್ ಕೃಷ್ಣಪ್ಪ ಪೂಜಾರ್ಲು, ಕಳ್ಳಿಗೆ ಪಚ್ಚಿನಡ್ಕ ಯುವ ಬಾಂಧವರು, ಕಾರಿಂಜಪಾದ ಬೆಟ್ಟು ಬಾಲಕೃಷ್ಣ ಗೌಡ್ರು, ಅನಂತಾಡಿ ಯುವ ಬಾಂಧವರು, ಕಜಕ್ಕಾರ್ ಕೇಳ್ದಬೇಲು ಯೋಗರಾಜ್ ಕುಮಾರ್, ಗೋಪಾಲಕೃಷ್ಣ ತೆಕ್ಕಾರ್ ಅಭಿಷೇಕ್ ಯುವ ಬಾಂಧವರು, ಕಾರ್ಕಳ ಬೈಪಾಸ್ ಎ ಎಸ್ ಸಾಹೇಬರು, ಬಂಡಾರಿಗುಡ್ಡೆ ಅಕ್ಷಯ್ ಜಯಂತ್ ಶೆಟ್ರ್, ಸಿದ್ದಕಟ್ಟೆ ಸಂಘ ಬೆಟ್ಟು ಮಾಸ್ಟರ್ ರಿಷಿಕ್ನ ರಡನೆ ನಂಬರ್ದ ಬಲದೆಲ್ಯ, ಅರಸಿನಮಕ್ಕಿನ ಒಳಪಡ್ಪು ವಿಶಾಲ್ ಕೇಶವಾಚಾರ್ಯರು, ಹೇರಾಜ ಪಯ್ಯಲು ಸಂಕಪ್ಪ ಪೂಜಾರ್ಲು. ఆయన ಬೇಗ ಬರಡು. ತಡವಂಪರಜಿ ಬರ್ತಾರೆ. ಬೋಳದ ಸತೀಶ್ ಜಗದೀಶ್ ಶೆಟ್ಟರ್ನ ಬಲದ ಮಲ್ಲ ಎರಡನೇ ಸುತ್ತದ ಚಾನ್ಸ್. ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ನಾಯರದ ಬಲದ ಮಲ್ಲ ಎರಡನೇ ಸುತ್ತದ ಚಾನ್ಸ್ ತೆರಲು. ಬೋಳದ ಗುತ್ತು, ಬೋಳದ ಗುತ್ತು. ಹನ್ನೊಂದು 97. ಶೇಷಕರೆಡ್ಡಿ ಶ್ರೀ ಗಣೇಶ್ ಕರ್ನೋಡಿ ವಿಜೇತ್ ಜಗನ್ನಾಥ್ ಶೆಟ್ಟರ್ನ ಬಲದ ಮಲ್ಲ ಎರಡನೇ ಚಾನ್ಸ್ ಇರಲು. ಶ್ರೀ ಗಣೇಶ್ ಕರ್ನೋಡಿ ವಿಚೇತ್ ಜಗನ್ನಾಥ್ ಶೆಟ್ಟರ್ನ ಬಲದ ಮಲ್ಲ ಎರಡನೇ ಚಾನ್ಸ್ ಇರಲು ಶೇಷಕರೆಡ್ಡಿ. ಶ್ರೀ ಗಣೇಶ್ ಕರ್ನೋಡಿ ದಕ್ಕಲ್ನ ಇರಲು ಶೇಷಕರೆಡ್ಡಿ. ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಬಾಕಿ. ಶಿಷ್ಯನಾಗ ಕಂಬಳ ಇದಕ್ಕೆ ಆದರ್ಶ ಬ್ಯಾಂಕ್ ಮಾಡಿದ್ದಾರೆ. ಇದರ ಮ್ಯಾನೇಜರ್ ನಮ್ಮೊಂದಿಗಿದ್ದಾರೆ. ಸರ್, ನಿಮಗಿದು ಕಂಬಳ ಅಭಿಮಾನಿಗಳ ಪರವಾಗಿ, ಕೋಣಗಳ ಯಜಮಾನರ ಪರವಾಗಿ, ದೇವಳದ ಪರವಾಗಿ ಆರ್ಥಿಕವಾದ ಸ್ವಾಗತವನ್ನ ಬಯಸ್ತಿದ್ದು. ಸರ್, ನಿಮಗಿದು ಸುಸ್ವಾಗತ, ಸ್ವಾಗತ. ಬರ್ತಾರೆ. ಶ್ರೀ ಗಣೇಶ್ ಕರ್ನೋಡಿ ವಿಜೇತ್ ಜಗನ್ನಾಥ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಚಾನ್ಸ್ ಇರಲು. ಶ್ರೀ ಗಣೇಶ್ ಕರ್ನೋಡಿ ವಿಜೇತ್ ಜಗನ್ನಾಥ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ಎರಡನೇ ಸುತ್ತದ ಚಾನ್ಸ್ ಇರಲು. ಶ್ರೀ ಗಣೇಶ್ ಕರ್ನೋಡಿ ಹನ್ನೆರಡು 87. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗರ್ನ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಶೇಷಕರೆಟ್. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಕರ್ನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು ಶೇಷಕರೆಟ್. ಬಲ್ಲದ ಮಲ್ಲ ಚಾನ್ಸ್ ಬಲದ ಚಾನ್ಸ್ ಬರಕ್ಕೆ ಬಲದಲ್ಲಿ ಬರದ ಚಾನ್ಸ್ ಎರಡನೇ ಸುತ್ತ ಸರ್ ಚಾನ್ಸ್ ಅಣ್ಣ. ಬಲ್ಲದಲ್ಲಿ ಬರದಾಗಲೇ ಗಮನಿಸಲೇ ಬಲದ ಮಲ್ಲ ಎರಡನೇ ಸುತ್ತ ಚಾನ್ಸ್ ಬೇರಿಕೆ ಬಲದಲ್ಲಿ ಬರದ ಎರಡನೇ ಸುತ್ತ ಚಾನ್ಸ್. ಬರ್ಪುನಕ್ಲೇಗೆ ಬೇಗ ಬರೋಲಿ ದಯಪಣದ ಮರ ಸುಂದರ ಬರದಾಲ ಹೆಜ್ಜಿ ಅಂದು ಅಂಚ ದಿಪ್ಪನಾಗ ಬಲ್ಲದಲ್ಲಿ ಬಗದಕಲ್ ತಡಮನ್ ಪರೇಜಿ ಮರ ಸುಂದರ ಇಜ್ಜತೆ ನುಗೋಕ ಬಲ್ಲಬಾರ್ದು ಗಿಡವನು. ಎಂಗಲ್ನ 58ನೇ ವರ್ಷದ ಶೇಷನಾಗ ಜೋಡುಕರೆ ಕಂಬಳಗು ಇಟಾಲಿಯನ್ ದೂರದ ಊರದ ಸ್ಟೂಡೆಂಟ್ ಎಂಗಲ ಈ ಕಂಬಳಗು ಬರಂದುಲ್ಲೇರು ಕಂಬಳ ಪಂಡ ಇನಿ ಓಡೆಮುಟ್ಟ ಪಂಡ ಇಡೀ ದೇಶ ವಿದೇಶಗಳು ಈ ಒಂದು ಕಂಬಳ ಪ್ರಸಾರ ಪ್ರಸನ್ನ ರಘುರಾಮ್ ನಾಯ್ಕರ್ನ ಬಲ್ಲದಮಲ ವಿಭಾಗದ ಎರಡನೇ ಚಾನ್ಸ್ the ಶೇಷಕೇಟ ಬಂದಿಪ್ಪನ ಮಾನಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಕರ್ನ ಬಲ್ಲದಮಲ್ಲ ಚಟ್ನಿ ಸುತ್ತ ಚಾನ್ಸ್ ತರಲು ಮಾನಿಗುತ್ತು ಪ್ರಸನ್ನ ಅಣ್ಣ ಬಲ್ಲದ ಬಲ್ಲ ವಿಭಾಗಡು ಎರಡನೇ ಸುತ್ತದ ಚಾನ್ಸ್ ಬಾಕಿ ಇತ್ತು ಲೈನಾದ ಬೇಗ ಬರಡು ತಡಮಲ್ ಪರಜ್ಜಿ ನೆತ್ತ ಬೆರಿಕ್ ಬಲ್ಲದಲ್ಲಿ ರೆಡಿ ಆದಿಪ್ಪಡು ಬಲ್ಲದಲ್ಲಿ ವಿಭಾಗದ ಎರಡನೇ ಸುತ್ತದ ಚಾನ್ಸ್ ಏರ್ಲು ಏರ್ಲ ತೋಚಾರ ಮೂಲು 12.82 ಇತಪತ್ತನ 12.82 Our 20th Festivals of Kambala, Shishanaga Jodkare. Hearty welcome to our guest for chance ದೇರ್ಲು Rubino. Lot of thanks for you, sir. Vishal Keshav ಆಚಾರ್ಯನ ಬಲದಮಲ್ಲ ಚಾನ್ಸ್ ತರಲು ಶೇಷಕರೆಡ್ಡಿ ಪಲ್ಲೆ ಅಣ್ಣ ಬಲ್ಲದ ಮಲ್ಲ ಸಾಧದ ಬೆರಿಕ್ ಬಲ್ಲದ ಇಲ್ಲಕಲ್ಲ ಚಾನ್ಸ್ ನಾಗಕೇಟ ಬುಣ್ಣ ಬಲ್ನೆ ಆವ ಆವ ಹೋಗ್ತೇನೆ ಅರಸಿನ ಮಕ್ಕಿ ನಾವಲ ಬರ್ಬು ವಿಶಾಲ್ ಕೇಶವಾಚಾರ್ಯರ್ನ ಬಲದ ಮಲ್ಲ ಎರಡನೇ ಚಾನ್ಸ್ the ಅರಸಿನ ಮಕ್ಕಿ ನಾವಲ ಪರ್ಪು ವಿಶಾಲ್ ಕೇಶವಾಚಾರ್ಯನ ಬಲದ ಮಲ್ಲ ಎರಡನೇ ಸುತ್ತದ ಚಾನ್ಸ್ ತಲ್ಲು ಹದಿಮೂರು ಪಾಯಿಂಟ್ 32 ಅಣ್ಣ ಬಲ್ಲದ ಮಲ್ಲ ಚಾನ್ಸ್ ಬಾಕಿ ಇತ್ತು ತಡಮಲ್ ಪರಜ್ಜಿ 13.32 ಬಾಲಯ್ಯ ತಿಂಗಳಾಡಿ ಪುಷ್ಪಾವತಿ ಬಾಳಪ್ಪ ಸುವರ್ಣನ ಬಲ್ಲದ ಮಲ್ಲ ಚಾನ್ಸ್ ದೇರ್ಲು ಶೇಷ ಕರೆಕ್ಟ್. ಅಣ್ಣ ಬಲ್ಲದಲ್ಲಿ ವಿಭಾಗದಕಲು ಬೋಳಿಯಾರ ಗುಂಡು ಗುಂಡೆ ಗುತ್ತದಕಲು ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಶೈಮ ಶಯನ್ರು ಬಂಗಾಡಿ ದೇಪಾಲ್ ದಕಲು ಕನ್ನಡತಿಯಾರ್ ಕೃಷ್ಣ ಶೆಟ್ರು ಪರಂಗಿಪೇಟೆ ಗರೋಡಿ ಮನೆ ಸಂಜೀವ ಹೆಗ್ಡೇರು ಹಳೆಯಂಗಡಿ ಕೊಪ್ಪಲ ನಂದಗೋಕುಲ ಕೃತಿಕ್ ಕೃಷ್ಣಪ್ಪ ಪೂಜಾರ್ಲು ಕಳ್ಳಿಗೆ ಪಚ್ಚಿನಡ್ಕ ದಕಲು ಕಾರಿಂಜ ಬಾದಬೆಟ್ಟು ದಕಲು ಅನಂತಾಡಿ ಯುವ ಬಾಂಧವರು ಕಜಕ್ಕಾರು ಕೇಳ್ದಬೈಲು ಯೋಗರಾಜ್ ಕುಮಾರ್ ಗೋಪಾಲಕೃಷ್ಣ ತೆಕ್ಕಾರ್ ಅಭಿಷೇಕ್ ಯುವ ಬಾಂಧವರು ಕಾರ್ಕಳ bypass A S ಸಾಹೇಬರು ಬಂಡಾರಿಗುಡ್ಡೆ ದಕಲು ಸಿದ್ದಘಟ್ಟ ಸಂಘ ಬೆಟ್ಟ ದಕಲು ಅರಸಿನ ಮಕ್ಕಿ ನಾವಲ ಪಡ್ಪು ವಿಶಾಲ್ ಕೇಶವಾಚಾರ್ಯರು ಹೇರಾಜ ಪಯ್ಯಲು ಸಂಘ ಪೂಜಾರ್ಲು ಆಯ್ನಾಥ್ ಬೇಗ ಬರಡು. 28ನೇ ವರ್ಷದ ಈ ಶೇಷನಾಗ ಜೋಡುಕೋರೆ ಕಂಬಳ ಚಾನ್ಸ್ ರೆಡ್ ಬಾಲ್ ದಕಲು ಚಾನ್ಸ್ ಗಿಡ ಬಾಕಿಂಡು ಬಿಡ್ತಾರೆ ಬಾಲಯ್ಯ ತಿಂಗಳಾಡಿ ಪುಷ್ಪಾವತಿ ಬಾಳಪ್ಪ ಸುವರ್ಣನ ಬಲ್ಲದ ಮಲ್ಲ ಚಾನ್ಸ್ the ಎರಡನೇ ಚಾನ್ಸ್ ದೇರ್ಲು ಬಾಲಯ್ಯ ತಿಂಗಳಾಡಿ ಪುಷ್ಪಾವತಿ ಬಾಳಪ್ಪ ಸುವರ್ಣನ ಬಲ್ಲದ ಮಲ್ಲ ರಡ್ಡೇಶದ ಚಾನ್ಸ್ ತರಲು ಬಾಲಯ್ಯ ತಿಂಗಳಾಡಿ. ಈ ಕಂಬಳದ ಯಶಸ್ಸು ಶ್ರೀ ಅನಂತೇಶ್ವರ ದೇವರ ಆಶೀರ್ವಾದ, ತಮ್ಮ ಕೊಡುಗೆಯನ್ನು ಈ ಸಂದರ್ಭದಲ್ಲಿ ನಾವು ಸ್ಮರಿಸುತ್ತೇವೆ. ಈ ಒಂದು ಕಾರ್ಯಕ್ರಮ ನಡೆಯಬೇಕಾದ್ರೆ ಧನ ಸಹಾಯ ದನಗಳಿಂದ ಕೊಂಡಾಣ ನಾರಾಯಣ ರೇಖಲ್ನ ಬಲ್ಲದ ಬಲ ವಿಭಾಗದ ಎರಡನೇ ಸಹಕರಿಸಿದಂತ ಎಲ್ಲರನ್ನ ಮತ್ತೊಮ್ಮೆ ನೆನಪಿಸಿಕೊಳ್ತಾ ಇದ್ದೇವೆ. ಈ ಒಂದು ಕಾರ್ಯಕ್ರಮದ ಬಲದಮಲ ವಿಭಾಗಡು ಸಭಾಧ್ಯಕ್ಷರು ಕಾರ್ಯಕ್ರಮದ ಯಶಸ್ಸನ್ನು ಬಯಸಿ ಹೋದಂತ ಬೆಳ್ತಂಗಡಿ ತಾಲೂಕಿನ ನಮ್ಮೆಲ್ಲರ ಪ್ರೀತಿಯ ಎರಡನೇ ಬಾರಿಗೆ ಆಯ್ಕೆಯಾಗಿ ಜನಮನ ಗೆದ್ದ ಶಾಸಕರು ಹರೀಶ್ ಪೂಂಜಾರ್ ಅವರು 10,000 ರೂಪಾಯಿಯನ್ನ ಕೊಟ್ಟು ಕಂಬಳದ ಯಶಸ್ಸನ್ನು ಬಯಸಿದ್ದಾರೆ. ಧನುಷ್ ನಾಯ್ಕ್ ಕಲ್ಲಡೆ ಬಿಜಿಲ 200, ಪುರಂದರ ಗುಂಡಿಜಾಲು 2,000, ಸುಂದರಗೌಡ ಹಠತೋಡಿ 1,000. ನಾರಾಯಣ ರೈಕಲ್ನ ಬಲ್ಲದಮಲ ವಿಭಾಗದ ಎರಡನೇ ಸುತ್ತದ ಚಾನ್ಸ್ ಶೇಷಕರೆಟ್ ಬಾರಂದಿಪ್ಪನ ಕೊಂಡಾಣ ನಾರಾಯಣ ರೇಕುಲ ಬಲದಮಲ್ಲ ಚಾನ್ಸ್ ತರಲು ಕೊಂಡಾಣ ಕೊಂಡಾಣ. ಲೋಕೇಶ್ ಬೀರ್ಲೊಟ್ಟು ಕೂಸಪ್ಪ ಮೂಲ್ಯ ಲಕ್ಷ್ಮೀ ಸ್ಟೋರ್ ಬಳ್ಳಮಂಜ 2,000, ಪೂವಪ್ಪ ಪೂಜಾರಿ ಕಂಡತ್ಯಾರು 1,000, ಪ್ರೇಮಾಶ್ ಶೆಟ್ಟಿ 12.15, ಅಬುದಾಬಿ 5,000, ಜಯಪ್ರಕಾಶ್ ಪೂಂಜಾ ಹಲೋ ಕೋರಬೆಟ್ಟು. ಬಲದಲ್ಲಿ ವಿಭಾಗದ ಎರಡನೇ ಸುತ್ತ ಚಾನ್ಸ್ ಏರ್ಲ ಗಿಡಾವುಜರ ಅಂದು ಬಲದ ಮಲ್ಲ ವಿಭಾಗದ ಬರತ್ತೆ ಬಲ್ಲದ ಮಲ್ಲ ವಿಭಾಗದಕ್ಲು ಇಚಲಂಗೋಡು ತಕ್ಲೂರಿ ಬರೋಲ್ಲೇರು ಬರೋಡು ದಾನೆ ತರದಾನೆ ಕಲಿ ಅಣ್ಣ ಬಲ್ಲದ 5,000 ನಮ್ಮ ಈ ಸಮಾರೋಪ ಸಮಾರಂಭದ ಅತಿಥಿ ಕೂಡ ಅವರು ಕೋಡಿಯಲು ಬಲ್ಲದ ಮಲ್ಲ ವಿಭಾಗದ ಗೋಡು ಕಂತಪ್ಪ ಪೂಜಾರಿ ಮನೆ ಪ್ರೇಮನಾಥ್ ಮನೆ 500 ಗಿಡಾರ ಪೋಪರೇ. ತಮಗೆಲ್ಲರಿಗೂ ಶ್ರೀ ಅನಂತೇಶ್ವರ ದೇವರ ಆಶೀರ್ವಾದ ಸದಾ ಇರಲಿ. ಈ 28ನೇ ಈ ಕಂಬಳೋತ್ಸವಕ್ಕೆ ತಮ್ಮ ತನುವನ್ನು ಸಹಕಾರ ನೀಡಿದಂತ ತಮಗೆ ಮಗದು ಅಣ್ಣ ಬಲ್ಲದಲ್ಲಿ ವಿಭಾಗದಕಲು ಬೋಳಿಯಾರ್ ದಕಲು ಬೆಳ್ತಂಗಡಿ ಅಚ್ಚಿನಡ್ಕ ದಕಲು ಬಂಗಾರಿ ದೇವಪಾಲ್ ದಕಲು ಕನರ್ತ್ಯಾರ್ ಕೃಷ್ಣ ಶೆಟ್ರು ಪರಂಗಪೇಟೆ ದಕಲು ಹಳೆಯಂಗಡಿ ಕೊಪ್ಪಲ ದಕಲು ಕಳ್ಳಿಗೆ ಪಚ್ಚಿನಡ್ಕ ದಕಲು ತಯಾರಾದ ಬರೋಡು. ಅಣ್ಣ ಗೇಟ್ ದಲ್ಪ ತಯಾರಾದಿತ್ರಗಲು ಬಲೆ ಬಲದಲ್ಲಿ ಹಾಕಲು ಈ ಪೊರ್ತುಗು ಕರೆ ಕರೆ ಕಾಲಿದಿಯರಂಜಿ ಅತ್ತೆ ಅವು ಪಂಡಿತ ಪ್ರಯೋಜನ ಇಜ್ಜಿ ಬಲ್ಲೆ ಮರ ಸುಂದರ ಎತ್ತಂದ ಮರ ಸುಂದರ ಇಜ್ಜೇರು ಅಂದು ಅಂದು ಇಂದುದಾಲ ಕಾಪಾರ ಇಜ್ಜತ್ತೆ ಮರ ಸುಂದರ ಇಜ್ಜಿ ನುಗ್ಗಕ್ಕೂ ಬಲ್ಲ ಪಾರ್ದು ಗಿಡ ಒಂದು ಬರ್ಪುಣು ಕಂಬಳ 5 ಗಂಟೆಗೆ ಆಂಡಲ ತಡ ಮುನ್ಪೇರಿಂದ ಬಣ್ಣಗ ನೆಕ್ ಏರ್ ಕಾರಣ ಏರು ಇಂದು ದೇವರನ ಕಮಲಣ್ಣ ಪೂರ ಕಮಲದ ನಿಯಮಲ ನೆಕ್ ಬರ್ಪುಂಡು ಆಂಡ ಈ ಒಂಜಿ ಅನಂತೇಶ್ವರನ ಸನ್ನಿಧಿಡೆ ಇನ್ನು 5 ಗಂಟೆದೊಕ್ಕ ವಿಧಿವಿಧಾನ ಕಾರ್ಯಕ್ರಮ ಪುರಲ್ಲ ಅಂಚನೆ ದೇವರನ್ನ ಬಾಲಲೇಡು ದೇವರುಂಡು ಅಂಚಾದಿಪ್ಪನಾಗ ಈ ಒಂದು ನಿಯಮನ ಈ ವರ್ಷದ ಕಂಬಳಗ ಮಂತೀನಿ ಆತೆ ಆತೆ ದಾಲಂದು ಪಗೆಟ್ ಅತ್ತಂದ ಬೇತೆತ್ತ ದಾಲತ್ತು ಅಂಚಾದಿಪ್ಪನಾಗ ನಿಖಲ ಆಯ್ನಾತ ಸಹಕಾರ ಕೊರ್ಲೆ. ನಮ್ಮ 28ನೇ ವರ್ಷ ಶೇಷನಾಗ ಜೋಡುಗೊರೆ ಕಂಬಳಕ್ಕೆ ವರ್ಷಂ ಪ್ರತಿ ನಮ್ಮೊಂದಿಗಿದ್ದು ಕಂಬಳವನ್ನು ಸುಸೂತ್ರವಾಗಿ ನಡೆಸಿಕೊಡುವಲ್ಲಿ ಸಹಕಾರ ನೀಡುತ್ತಿರುವಂತಹ ಗುಜ್ಜಲ್ಕಟ್ಟ ಅರಸಕಟಾಣ ಸಿಬ್ಬಂದಿ ವರ್ಗದವರು ನಮ್ಮೊಂದಿಗಿದ್ದಾರೆ. ನಿಮ್ಮನ್ನ ನಾವು ಗುರುತಿಸಿದ್ದೇವೆ. ತಮಗಿದು ಈ ಕಂಬಳೋತ್ಸವದ ಪರವಾಗಿ ಹಾರ್ದಿಕವಾದ ಸ್ವಾಗತವನ್ನ ನೀಡುತ್ತಿದ್ದೇವೆ. ಮಾಸ್ಟರ್ ನಿಮ್ಮ ಸೇವೆ ಸದಾ ನಮ್ಮೊಂದಿಗಿರಲಿ ಎಂದು ಮತ್ತೊಮ್ಮೆ ನಿಮ್ಮಲ್ಲಿ ವಿನಂತಿಸಿಕೊಳ್ಳುತ್ತಾ ಇದ್ದೇವೆ. ಬಲದಲ್ಲಿ ವಿಭಾಗದ ಎರಡನೇ ಚಾನ್ಸ್ ಬಲದಲ್ಲಿ ವಿಭಾಗದ ಚಾನ್ಸ್ ನಾಗರಟೋಲ ಅಣ್ಣ ಇಚ್ಚಿಲಂ ಕೊಡ್ದಕ್ಲ ಬರ್ತಾರಾ? ಅಣ್ಣ ಇಚ್ಚಿಲಂ ಕೊಡ್ದಕ್ಲ ಬಲೆ ಬತ್ತೇರು ಬತ್ತೇರು ಇತ್ತೇರುಳ್ಳೇರು ಸಿದ್ಧಘಟ್ಟ ಸಂಘ ಬೆಟ್ಟದಕ್ಕಲು ನಾಗ ಕರೆಕ್ಟ್ ಬಿಡ್ಬಲೆ ಬಿಡ್ಬಲೆ ಅಣ್ಣ ಅಣ್ಣ ಹೆಚ್ಚಿಲ್ಲ ಕೊಡ್ದಕ್ಲು ಬರೋಡು ಬರೋಡು ಬೆಲೆ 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 ಗಂತ ಬೆಲೆ ಗಂತ ಬೆಲೆ. ಹಲೋ ಒಂಜಿ ಕರೆತ ಇರ್ಲು ಮಿತ್ತು ಬತ್ತದ ಸಮಯ ಪಂಡಿ ಬೊಕ್ಕ ಬೊಕ್ಕ ಒಂಜಿ ಕರೆತ ಇರ್ಲಿ ಅಂಬಡು ಪಾಡು ಸರಿ ಅಪ್ಪ ಅಪ್ಪಗ ಪಣೊಂದು ಇಪ್ಪೋಡು ಅಪ್ಪು ದಯಬಂಡ ನಿಕಲ್ ಅಲ್ಪ ಗಡಿ ಬಿಟ್ಟು ಮರತಿಪ್ಪಾರು ಅಂದ ಅಂದ ನಾಗಕರೆಟ್ಟು ಬಲದಲ್ಲಿ ವಿಭಾಗದ ಸಿದ್ದಘಟ್ಟ ಸಂಘ ಬಿಟ್ಟು ಮಾಸ್ಟರ್ ಋಷಿಕರ್ನ ಎರಡನೇ ನಂಬರ್ದ ಬಲದಲ್ಲಿ ವಿಭಾಗ. ಬರ್ತಾರೆ ಸಿದ್ದಕಟ್ಟೆ ಸಂಘ ಬಿಟ್ಟು ಮಾಸ್ಟರ್ ರಿಷಿಕ್ನ ಎರಡನೇ ನಂಬರ್ದ ಎರಡನೇ ಚಾನ್ಸ್ the ಬಲದ ಸಿದ್ದಕಟ್ಟೆ ಸಂಘ ಬಿಟ್ಟು ಮಾಸ್ಟರ್ ರಿಷಿಕರ್ನ ಎರಡನೇ ನಂಬರ್ದ ಬಲ್ಲದಲ್ಲಿ ಬರೆದ ಎರಡನೇ ಸುತ್ತ ಚಾನ್ಸ್ ತರಲು ನಾಗಕಟ್ಟೆ ಬರ ನಿಪುಣ ಸಿದ್ದಕಟ್ಟೆ ಸಂಘ ಬೆಟ್ಟು. ಹಲೋ ಒಂದು ಮಿನಿಟ್ ಒಂದು ಮಿನಿಟ್ ಸಮಯ 14.66. ಶೇಷಕರೆಟ್ಟು ಇಚಿಲಂಕೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪರ್ಗಡರ್ನ ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಸುತ್ತದ ಚಾನ್ಸ್ ಏರ್ಲು. ಅರ್ಧಾನ ತಡೆದನಗೆ ಪೂರ ಕಂಬಳುಗಳ ಬರ್ಪಣಾರು ಹೊಸತತ್ತು. ಹಲೋ ಓ ಚಾನ್ಸ್ ಬಿಡಲ್ಲ ಬಿಡ್ಲೆ ಬಿಡ್ಲಿ. ಬಿಡ್ತಾರೆ ಇಚಲಂಕೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ್ ಪರ್ಗಡರ್ನ ಬಲ್ಲದ ವಿಭಾಗದ ಎರಡನೇ ಚಾನ್ಸ್ ಇರಲು. ಇಚಿರಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡೇರ್ನ ಬಲ್ಲದ ಮಲ್ಲ ಎರಡನೇ ಸುತ್ತದ ಚಾನ್ಸ್ ತರಲು ಇಚಿಲಂಗೋಡು ಗಡಿಪಾಡು ಮನೆ. ಪನುರ್ಚಿ 13.39 13.39. ಶೇಷ ಕರೆಕ್ಟ್ ದಾರೆ ಒಂದಲ್ಲೇ ಬಂಗಾಡಿ ದೇವ್ಪಾಲ್ ಗುಣ ದಿನಕರಾಜ್ ಸೆಟ್ರನ ರಾಜೇರ್ನ ಏರ್ ಬಿಡ್ಪಾರು ಬಂಗಾಡಿ ದೇವಪಾಲ್ ದಾಖಲೆ ಒಯ್ಟ್ ಉಳ್ಳೇರು ಶೇಷ ಕರೆಕ್ಟ್ ಉಳ್ಳೇರು ಬಿಡ್ಪಲೆ ಲೇ ಚಾನ್ಸ್ ತರಲಿ ತಡಮನ್ ಪರ ಇಜ್ಜಿ ಇಜ್ಜತೆ ರಡ್ನೇ ಸುತ್ತದ ಚಾನ್ಸ್ ತರಲು ಕರೆಕ್ಟ್ ಉಳ್ಳ ಅಂದ ಬಂಗಾಡಿ ದೇವಪಾಲ್ ದಿನಕ್ರಾಚೇರ್ನ ಬಲ್ಲದೆಲ್ಲ ರಡ್ನೇ ಸುತ್ತದ ಚಾನ್ಸ್ ತರಲು ಶೇಷ ಕರೆಕ್ಟ್. ನಾಗ ಕರೆಕ್ಟ್ ಪಣ್ಣಂದೇ ಬಿಡೋರ್ಚಿ ಇಜ್ಜಿ ಹಲೋ ಓ ನೇ ಈ ಗಂತಡು ಚಾನ್ಸ್ ಇರಲಿ ತಡ ಮನ್ಪುನ ಸರಿಯಾತು ಸಾಲ್ದೆ ಇರಲ್ಲ ಅತ್ತ ಅದೇ ಐಕೆ ದಾಯಗಿ ಈತ ತಡ ತಡ ಮಲ್ಪೇರ್ ಇಜ್ಜತ್ತೆ ಇರ್ಲಿಲ್ಲ ಗಟ್ಟಿ ಮಾಲ್ತೋಳೆ ಗಟ್ಟಿ ಮಾಲ್ತೋಳೆ ಸರಿ ಮಾಲ್ತು ಬಿಡೋರು. ಹಲೋ ಓ ಬಲ್ಲದಲ್ಲಿ ವಿಭಾಗದ ಬಂಗಾಡಿ ದೇವಪಾಲ್ರು ಬಂಗಾಡಿ ದೇವಪಾಲ್ ದಿನಕ್ರ ಶರಣ ಬಲ್ಲದೆಲ್ಲ ರಡ್ಡನೇ ಸುತ್ತದ ಚಾಂತರ್ಲು ಶೇಷಕರಟ ಬರಂದಿಪ್ಪಣ ಬಂಗಾಡಿ ಬಂಗಾಡಿ ದೇವಪಾಲ್ ಸಮಯ ಪಣಂದ ಬಿಡುರ್ಚಿ ಇಜ್ಜಿ 13.22. ಯಾರು ಅನಂತಾಡಿ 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 ಒಬ್ಬ ಅಂತವೇರ್ನ ಒಂಜಿ ಪನೋಡಿಯೇ ಬುಡ್ನಾಗ ನಮ್ಮ ಪನ್ಪನಾಥ ಪಂತ ಅಲ್ಪ ಜವಾಬ್ದಾರಿ ಬೇಡ ಒಂಚೂರು ಓಲ್ಲ ಇಪ್ಪನತ್ತು 14.13. ಬುಡ್ಬಾಳೆ ಬುಡ್ಬಾಳೆ ಕಾರಂಜಪಾದ ಬಿಟ್ಟು ಬಾಲಕೃಷ್ಣ ಗೌಡರ್ನ ಶೇಷಕರಟು ಬರಂದುಲ್ಲೇರು ಬುರ್ತು ನಿಜ್ಜಾರ ಬರಂದುಲ್ಲೇರು ಅನ್ಪಾರ್ ಬುಡ್ಪೇರು ಬುಡ್ದೇವೆ ಕಾರಿಂಜಪ್ಪಾದ ಬೆಟ್ಟು ಬಾಲಕೃಷ್ಣ ಗೌಡರ್ನ ಬಲ್ಲದೆಲ್ಲ ಎರಡನೇ ಸುತ್ತ ಚಾಂತರ್ಲು ಶೇಷಕರಟ ಬರಂದಿಪ್ಪನ ಕಾರಿಂಜಪ್ಪಾದ ಬೆಟ್ಟು ಬಾಲಕೃಷ್ಣ ಗೌಡರ್ನ 16.42. ಕನ್ನಡತಾರು ಕೃಷ್ಣ ಶೆಟ್ಟನ ಶೇಷಕರಟುಲ್ಲೇರು ಅಣ್ಣ ನಿಖಲ ಪಳದೆಲ್ಲೇಕಲು ಸಾಲ ಇತ್ತಿನ ಬರೋಡು ನಿಖಲು ರಡ್ನೇ ಸುತ್ತ ಚಾನ್ಸ್ ಅಂತ ಬಂತದೆ ಬರೋಡಿ ಹಲೋ ಓ ಬಲ್ಲದಲ್ಯ ವಿಭಾಗದ ರಡ್ನೇ ಸುತ್ತ ಚಾನ್ಸ್ ತಬಿರಿಕ್ ಅಣ್ಣ ಅಡ್ಡಪ್ಪಲ ಇದೆಲ್ಲ ನಿಜಮಾಂಟ್ರನ ಕಲಿನ ಶೇಷನಾಗ ಜೋಡುಕರೆ ಕಮಲಕೂಟಕ್ಕೆ ಪಿರೋರ ಸ್ವಾಗತ ಅಂತಂದು ಬಲ್ಲದಲ್ಯ ವಿಭಾಗದ ಚಾನ್ಸ್ ತಬಿರಿಕ್ ಅಡ್ಡಪಲದ ವಿಭಾಗದ ಕಡಿತಾರಾದ ಮಂಜುಡಿ ಬರುಡು ಬರೋಡಿ ಅಣ್ಣ ಗಟ್ಟಿ ಮಲ್ತವ ನೋಡು ಗಟ್ಟಿ ಮಲ್ತವ ನೋಡು ನಿಕ್ಲು ಬಿಡ್ತೇವೆ ಕಣರ್ತ್ಯಾರು ಕೃಷ್ಣ ಶೆಟ್ಟನ ಕಣರ್ತ್ಯಾರು ಕೃಷ್ಣ ಶೆಟ್ಟನ ಬಲ್ಲದಲ್ಲಿ ವಿಭಾಗದ ರಡ್ನೇ ಸುತ್ತ ಚಾಂತರ್ಲು ಶೇಷಕಟ್ಟ ಬಂದಿಪ್ಪನ ಕಣರ್ತ್ಯಾರು ಕೃಷ್ಣ ಶೆಟ್ಟನ 13.40 13.40. ಎರುಡು ಚರಣ್ ರನ್ನ ಈ ತಾರೀಕು ಬರೋಡು. ಏರು ಚರಣ್ ಪೂಜಾರ್ ಮಂಜ ವಸಂತ ಮೂಲಕ ಆತೊಂದು ಉಲ್ಲೇರು. ಇತೇರುಲ್ಲೇರು ಕರೆಕ್ಟ್. ಕಜಕ್ಕರ್ ಕೇಳ್ದ ಬೈಲು ಯೋಗರಾಜ್ ಕುಮಾರ್ ರೇನ ಬಲ್ಲದೆಲ್ಲಿರ್ಲು. ಕಜಕ್ಕಾರ್ ಕೇಳ್ದ ಬೈಲು ಯೋಗರಾಜ್ ಕುಮಾರ್ ರೇನ ಬಲ್ಲದೆಲ್ಲಿಯ ರಡ್ನೇ ಸುತ್ತ ಚಾಂಕ್ತರ್ಲು ಶೇಷ ಕರೆಕ್ಟ್. ಕಜಕ್ಕಾರ್ ಕೇಳ್ದ ಬೈಲು ಯೋಗರಾಜ್ ಕುಮಾರನ ಬಲ್ಲದೆಲ್ಲಿಯ ರಡ್ನೇ ಸುತ್ತ ಚಾಂಕ್ತರ್ಲು. ಕಜಕ್ಕಾರು ಕೇಳ್ದ ಬೈಲು ಯೋಗರಾಜ್ ಕುಮಾರ್ ರೇನ. ಅಣ್ಣ ಬಲೆ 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 ಗಂತು ಬಲೆ ಗಂತು ಬಲೆ ನಿಕ್ಲು ಅಂದ ರಡ್ಡು ಗಂಟ್ಲ ಗಿಡವಡಣ್ಣ ಒಂಜಿ ಗಂಟು ಗಿಡವನ ಪೊರ್ಲತ್ತು. 14.72. ఏ ರಾಜಪಯ್ಯಲು ಸಂಕಪ್ಪ ಪೂಜಾರನ ಚಾನ್ಸೇರ್ಲು ಸೇಸ ಕರೆಕ್ಟ್. ఏ ರಾಜಪಯ್ಯೋಳು ಸಂಕಪ್ಪ ಪೂಜಾರನ ಬಲ್ಲದೆಲ್ಲಿಯ ರಡ್ನೇ ಸುತ್ತ ಚಾನ್ಸೇರ್ಲು ಸೇಸ ಕರೆಕ್ಟ್. ಬುಡ್ಬಲೆ ಬುಡ್ಪ ಉನ್ನಿ ತಡಮಾಲ್ ಪೆರೆಜ್ಜಿ. ಗಟ್ಟಿ ಮಲ್ತ ನೋಡು, ಗಟ್ಟಿ ಮಲ್ತ ನೋಡು ನಿಕ್ಲು. ಅಣ್ಣ ದುಮ್ಮು ದುಮ್ಮು ಪಾಯರಜ್ಜಿ ನಿಕ್ಲೆ ಪೊರ್ತು ಒಂದು ಕೊರ್ತ ಸರಿ ಸರಿ ಮಲ್ತೊಲ್ಲೆ. ಸರ ಹಲೋ ಹಾ ಪಲ್ಲೆ ಇಂದು ದಾದೆ ಇಂದು ಏ ರಾಜ ಸಂಘ ಪೂಜಾರ ಬುರ್ದ ಆತನು. ಏ ರಾಜಪ್ಪಯ್ಯಲು ಸಂಘ ಪೂಜಾರ ಸಂಕಪ್ಪ ಪೂಜಾರನ ಬಲ್ಲದೆಲ್ಲ ರಡ್ನೇ ಸುತ್ತದ ಚಾಂಕ್ತರ್ಲು. ಏ ರಾಜೆ ಪೊಯ್ಯೇಲು ಸಂಕಪ್ಪ ಪೂಜಾರನ. 14.38. ಕರೆಕ್ಟ್ ದಾರ ಅಂದ್ರೆ ಬೋಲಿಯಾರು ಗೊತ್ತು, ಬೋಲಿಯಾರು ಗುಡ್ಡೆ ಗುಂಡೆ ಗೊತ್ತು, ಕುಶನ್ ಕೌಶಿಕ್ ಶೆಟ್ಟನ ಬಲ್ಲದೆಲ್ಲರು. ಹಲೋ ಓ ಬೋಲಿಯಾರು ಗುಂಡೆ ಗೊತ್ತು, ಕುಶನ್ ಕೌಶಿಕ್ ಶೆಟ್ಟರ್ನ ಬೋಲಿಯಾರು ಗುಂಡೆ ಗೊತ್ತು, ಕಿಸನ್ ಕುಶಲ್ ಕೌಶಿಕ್ ಶೆಟ್ಟರ್ನ ಬಲ್ಲದಲ್ಲಿ ವಿಭಾಗದ ಚಾಂಕ್ತರ್ಲು ಶೇಷಕರು. ಗಟ್ಟಿ ಮಲ್ಪೋಡು ಗಟ್ಟಿ ಮಲ್ಪೋಡು ನಿಕ್ಲ ಅಡೆ ಉಂತಾದ ಕೋರೋಡು ಇರ್ಲೇನು ತಡ ಮಲ್ಪೇರ ಇಜ್ಜಿನಮ್ಮ. ಅದೇ ಚಾನ್ಸ್ ಶೇಷಕಡೆ ಬತ್ತಿ ಒಕ್ಕ ನಾಗಕರೆಟ್ಲ ಬುಡ್ಪಾವಲಿ ಅಂದ್ ನಾಗಕಡೆ ಬತ್ತಿ ಒಕ್ಕ ಶೇಷಕರೆಟ್ಲ ಬುಡ್ಪಾವಲಿ ಖಂಡಿತ. ಒಂದು ಒಂದೇ ಕರೆಟ್ ಗಿಡ ಒಂದು ಬತ್ತಂಡ ಈ ಚಾನ್ಸ್ ಏತ ಬರ್ತಕ್ ಮುಗ್ಗು. ನಾಗಕರೆ ತಕ್ಲನ ಕೊಡ್ತಾರೆ. ಬೋಳಿಯಾರ್ ಗುಂಡೆ ಗೊತ್ತು ಕುಶಲ್ ಕೌಶಿಕ್ ಶೆಟ್ಟಣ ಬಲ್ಲದ ಹೆಳ್ಳಿ ಭಾಗದ ಚಡ್ನೆ ಸುತ್ತ ಚಾಂಗ್ತರ್ಲು ಬೋಳಿಯಾರು ಗುಂಡೆ ಗೊತ್ತು ಗುಂಡೆ ಗೊತ್ತು. ಬಲ್ಲ ಬಗರೋಡು ಬಗಲ್ ಬಲ್ಲ ಬಗರ್ಲಿ 13.10. ಏರುಲೇರಿ ಬೆಳ್ತಂಗಡಿ ಹಚ್ಚಿನಡ್ಕ ಪಪ್ಪು ಸೈಮನ್ ಸೈಂಡ್ರೇನ ವೈಟ್ ಶೇಷ ಕರೆಕ್ಟ್ ಬಿಡೋದಿಲ್ಲ. ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಶೈಮ್ ಶಯನ್ರನ ಬಲ್ಲದ ಎಲ್ಯ ವಿಭಾಗದ ರಡ್ನೇ ಸುತ್ತ ಚಾನ್ಸ್ ತರಲು ಶೇಷ ಕರೆಕ್ಟ್. ಶ್ರೀ ನಾಗಬ್ರಹ್ಮ ದೇವಸ್ಥಾನ ಶ್ರೀ ಕೊಡಿಮೆಣತಾಯ ಮತ್ತು ಶ್ರೀ ಬೈದಗಳ ಗರಡಿ ಶ್ರೀ ಕ್ಷೇತ್ರ ನೌಂಡ ಮಾಲಾಡಿ ಬೆಳ್ತಂಗಡಿ ತಾಲೂಕು. ಇದೇ ಬರುವ 25/12/2025 ಗುರುವಾರದಿಂದ 2/1/2026 ಶುಕ್ರವಾರದವರೆಗೆ ಶ್ರೀ ದೇವ ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಶೈಮ್ ಶೈನರ್ನ ಬಲ್ಲದ ಎಲ್ಲಿಯ ಚಾನ್ಸ್. ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಶೈಮ್ ಶೈನರ್ನ ಬಲ್ಲದ ಎಲ್ಲಿಯ ಎರಡನೇ ಸುತ್ತ ಚಾನ್ಸ್ ತರಲು ಬೆಳ್ತಂಗಡಿ ಅಚ್ಚಿನಡ್ಕ. ಅಂಚನೆ ಬಿಲ್ಚಾಮುಂಡಿ ಬೊಕ್ಕ ಬೈದ್ರಗ ಗರಡಿ ಕಲ್ಕುಡ ಕಲ್ಲುಟ್ಟಿ ದೇವರನ ವಾರ್ಷಿಕೋತ್ಸವ ಭಕ್ತಾಭಿಮಾನಿಲು ಈ ಒಂಜಿ ಕಾರ್ಯಕ್ರಮಟ್ಟು ಹೆಚ್ಚಿನ ಸಂಖ್ಯೆಡ್ ಪಾಲ್ಪಡೆದು ಶ್ರೀ ದೇವರನ ಆಶೀರ್ವಾದನು ಪಡೆಯುವ ಮೂಲಕ 12.82 ಈ ಒಂಜಿ ಜಾತ್ರೆಯನ್ನು ಯಶಸ್ವಿ ಮಲ್ತು ಕೊಡ್ಪಣದ ವಿನಂತಿ ಮಲ್ತೊಂದುಲ್ಲ. ಮುಂದುವೆ ಬರ್ಪನ 25/16/2025 ಗುರುವಾರ ರಡ್ಡು ಒಂಜಿ ಪರಂಗಿಪೇಟೆ ಗರಡ್ ಮೇಲೆ ಸಂಜೀವ್ ಹೆಗ್ಡೆರ್ನ ಬಿಡ್ತೀರಿ. ಪರಂಗಿಪೇಟೆ ಗರಡ್ ಮೇಲೆ ಸಂಜೀವ್ ಹೆಗ್ಡೆರ್ನ ಬಲ್ಲದ ಎಲ್ಲ ಚಾನ್ಸ್ ಇರ್ಲು. ನಾಯಕಟ ಬಂದಿಪ್ಪಣ ಪರಂಗಿಪೇಟೆ ಗರುಡಿ ಮನೆ ಸಂಜೀವ ಹೆಗ್ಡೆರ್ನ ಬಲ್ಲದ ಭಾಗದ ರಡ್ನೇ ಸುತ್ತದ ಚಾನ್ಸ್ ತರಲು. ಹೆಚ್ಚಿನ ಸಂಘಟನೆ ಬತ್ತದ ಭಾಗವಹಿಸೋಡು ಪಂದು ವಿನಂತಿ ಮಲ್ತೊಂದುಲ್ಲೇರು ವ್ಯವಸ್ಥಾಪಕರು. 13.33. ಗೋಪಾಲಕೃಷ್ಣ ತೆಕ್ಕರ್ ಅಭಿಷೇಕ್ ಯುವ ಬಾಂಧವರನ್ನ ಬಲ್ಲದ ಎಲ್ಲಿಯ ಚಾನ್ಸ್ ಇರ್ಲು ಶೇಷ ಕರೆಕ್ಟ್. ಗೋಪಾಲಕೃಷ್ಣ ತೆಕ್ಕಾರು ಅಭಿಷೇಕ್ ಯುವ ಬಾಂಧವ್ಯರನ್ನ ಬಲ್ಲದೆಲ್ಲಿಯ ಚಾನ್ಸ್ ತರಲು ಶೇಷ ಕರೆಕ್ಟ್. ಅಡಿ ಸರಿ ಮಲ್ಪೋಡು ಸರಿ ಮಲ್ಪೋಡು. ಅಣ್ಣ ಅಡ್ಡಪ್ಪಾಲಯದ ಇರಲಿ ಯಜಮಾನ್ರ ಗಮನಿಸಲಿ ಬರ್ತಾರ. ಹಾಂ ನಾಲ್ಕು ಜಾತಿ ಇರಲಿಲ್ಲ. ಹಲೋ ಓ ಬಲ್ಲದ ಎಲ್ಲಿ ಇರಲಿನ ಚಾನ್ಸ್ ಏನಂತ ಬೇಗ ಬಿಡ್ಪೋಡು ಅಂದೆ ಅಡ್ಡಪಾಲದ ವಿಭಾಗದ ಕಲ್ಲು ಕಟ್ಟುತ್ತಾ ಇರೋದು ಮಂಜೋಡಿ ದಡ ಬತ್ತೇರಿ ಬತ್ತೇರಿ. ನಮ್ಮ ಕಕ್ಕೆಪದವು ಗಣೇಶ್. ಅನಂತ ಸ್ವಾಮಿನ ಶೇಷನಾಗ ಜೋಡುಕರ ಕಂಬಳದ ಇಡೆ ಬರೋಡಿರು. ಸಮಾರೋಪ ಸಮಾರಂಭದ ಮುಖ್ಯ ಅತಿಥಿಗಳು ವರ್ಷಂಪ್ರತಿ ನಡಪಂಚಿನ ಕಂಬಳಗು ತನ್ನು ಮನ ಧನ ಸಹಕಾರ ಕುಟುಂಬಂಚಿನ ಶ್ರೀಯುತ ಹರೀಶ್ ಶೆಟ್ಟಿ ಪದಂಜಿಲ ಪಂಚಾಯತ್ ಸದಸ್ಯರು ಮಡಂತ್ಯಾರು ಅಂಚನೆ ಒಡ್ತೇರೆ ಗೋಪಾಲಕೃಷ್ಣ ತೆಕ್ಕಾರು ಅಭಿಷೇಕ ಯುವ ಬಾಂಧವ್ಯನ ಬಲ್ಲದ ಇಲ್ಲ ಚಾನ್ಸ್ ಇರಲು. ಗೋಪಾಲಕೃಷ್ಣ ತೆಕ್ಕಾರು ಅಭಿಷೇಕ ಯುವ ಬಾಂಧವ್ಯರ್ನ ಬಲ್ಲದಲ್ಲಿ ರಡ್ನೇ ಸುತ್ತದ ಚಾನ್ಸ್ ಇರಲು ನೆತ್ತ ಗೌರವ ಶೇಷಕಟ್ಟ ಬಂದಿಪ್ಪಣ ನಮ್ಮ ಆತ್ಮೀಯರ ಗೋಪಾಲಕೃಷ್ಣ ತೆಕ್ಕಾರು ನಡಕ ಅಂಚನೆ ಅಣ್ಣ ಮಾತಾಡಿಗಳ ಒಂದೇ ಕರೆ ಅತ್ತೆ ಹರೀಶ್ ಶೆಟ್ಟಿ ಪದಂಜಿಲ ಪಂಚಾಯತ್ ಸದಸ್ಯರು ಮಡಂತ್ಯಾರು ಮಕ್ಕಳ ಎರಡು ಜನಕ್ಕಲ ಅನಂತೇಶ್ವರ ಸ್ವಾಮಿ ಶೇಷನಾಗ ಜೋಡುಕರ ಕಂಬಳದ ವತಿದ್ದು ಪ್ರೀತಿಪೂರ್ವಕ ಸ್ವಾಗತ ಬಯಸುವುದಿಲ್ಲ ದಯಮಲ್ತದ ಹರೀಶ್ ಶೆಟ್ಟಿ ಪದಂಜಿಲ ಬುಕ್ಕ 14.59. ಹಲೋ ಓ ನನ್ನ ಮೂಚಿ ಜೊತೆ ಇರಲಿಲ್ಲ ಚಾನ್ಸ್ ಬಾಕಿ ಉಂಟು ಮೂಚಿ ನಾಲ್ಕು ಜೊತೆ ಇರಲಿಲ್ಲ ಅಲ್ಪ ಒಳ್ಳೆ ರತೈ. ಹಳೆಯಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾರಿನ ಬಲದೆಲ್ಲ ಚಾನ್ಸ್ ಇರಲು ಶೇಷ ಕರೆಕ್ಟ್. ಹಳೆಯಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾರಿನ ಬಲ್ಲದಲ್ಲಿ ವಿಭಾಗದ ರಡ್ನೇ ಸುತ್ತ ಚಾನ್ಸ್ ತೆರಲು ಶೇಷ ಕರೆಕ್ಟ್. ಹಲೋ 28ನೇ ವರ್ಷದ ಶೇಷನಾಗ ಜೋಡುಕರ ಕಂಬಲಕೂಟಕ್ಕೆ ನಿಖಿಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಂತೊಂದು. ಬಿಡ್ತೇರೆ ಹಳೆಯಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾರಿನ ಬಲ್ಲದಲ್ಲಿ ರಡ್ನೇ ಸುತ್ತದ ಚಾನ್ಸ್ ತೆರಲು ಶೇಷ ಕರೆಕ್ಟ್ ಬಂದಿಪ್ಪಣ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿನ. ಅರಸನ ಮಕ್ಕಿನವಳ ಪಡಪು ವಿಶಾಲ್ ಕೇಶವಾಚಾರ್ಯನ ಬಲ್ಲದೆಲ್ಲ ಚಾನ್ಸ್ ಇರಲು ಶೇಷ ಕರೆಕ್ಟ್. 13.58. ಏರುಳ್ಳೇರು ಅಡಿಗೆ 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 ಅರಸಿನ ಪಕ್ಕಿನಾವಳ ಪಡಪು ವಿಶಾಲ್ ಕೇಶವಾಚಾರ್ಯನ ಬಲ್ಲದೆಲ್ಲ. ಅರಸಿನ ಮಕ್ಕಿನಾವಳ ಪಡಪು ವಿಶಾಲ್ ಕೇಶವಾಚಾರ್ಯನ ಬಲ್ಲದೆಲ್ಲ ಎರಡನೇ ಸುತ್ತ ಚಾನ್ಸ್ ತೆರಲು ಶೇಷ ಕರೆಕ್ಟ್. ಕೊಡ್ತೇರೆ ಅರಸಿನ ಮಕ್ಕಿನಾವಳ ಪಡಪು ವಿಶಾಲ್ ಕೇಶವಾಚಾರ್ಯನ ಬಲ್ಲದೆಲ್ಲ ಎರಡನೇ ಸುತ್ತ ಚಾನ್ಸ್ ಇರಲು. ಅರಸಿನ ಮಕ್ಕಿ ನಾವಳ ಪಡಪು ವಿಶಾಲ್ ಕೇಶವಾಚಾರ್ಯನ ಬಲ್ಲದೆಲ್ಲ ಎರಡನೇ ಸುತ್ತದ ಚಾನ್ಸ್ ತೆರಲು ಶೇಷ ಕರೆಕ್ಟ್ ಬಂದಿಪ್ಪಣ ಅರಸಿನ ಮಕ್ಕಿ ನಾವಳ ಪಡ್ಪು. 16.61. ಶೇಷಕರಟುಲ್ಲರು ಭಂಡಾರಿಗುಡ್ಡೆ ಅಕ್ಷಯ್ ಜಯಂತ ಸೆಟ್ಟ ಬಲ್ಲದೆಲ್ಲ ಎರಡನೇ ಸತ್ಯದ ಚಾನ್ಸ್ ಇರಲು. ಭಂಡಾರಿಗುಡ್ಡೆ ಅಕ್ಷಯ್ ಜಯಂತ ಮಾತೆಲ್ಲ ಒಂದೇ ಕಾರ್ಯಕ್ಕೆ ಬತ್ತು ಉಂತಿರದ. ಓ ಮಾತೆಲ್ಲ ಒಂದೇ ಕಾರ್ಯಕ್ಕೆ ಬತ್ತು ಉಂತಿದ್ದೀರಿ ದಾನೆ ಮಲ್ಪುಣ ಸಾಲಿಜ್ಜತೆ ಅಂದ್ರೆ ಮಾಮೂಲು ಅಭ್ಯಾಸ ಅದೇ ಓ ಮಾಮೂಲದ ಅಭ್ಯಾಸ ಅಂದಂದು ನಮಕ್ ದಾಲ ಮಲ್ಪ ರಾಪಿಜೆ ಮಾಮೂಲಿದ ಅಭ್ಯಾಸ ಮೂಲ ಮನ್ ಪರ ಇಜ್ಜತ್ತೆ ಬಲ್ಯತ್ತ ರಡ್ಡು ಕರಿಕ್ಲ ಬರೋಡತ್ತ ಅಂದು ಕೊಡ್ತೇರೆ ಭಂಡಾರಿಗುಡ್ಡೆ ಅಕ್ಷಯ್ ಜಯಂತ ಶೆಟ್ಟನ ಬಲ್ಲದೆ ಇಲ್ಲಿ ಎರಡನೇ ಸುತ್ತದ ಚಾನ್ಸ್ ಇರಲು. ಭಂಡಾರಿಗುಡ್ಡೆ ಅಕ್ಷಯ್ ಜಯಂತ್ ಶೆಟ್ಟನ ಬಲ್ಲದೆ ವಿಭಾಗದ 8ನೇ ಸುತ್ತದ ಚಾನ್ಸ್ ಇರಲು. ಭಂಡಾರಿಗುಡ್ಡೆ ಅಕ್ಷಯ್ ಜಯಂತ್ ಶೆಟ್ಟನ. ಕಳ್ಳಿಗೆ ಪಚ್ಚಿನಡ್ಕ ಯುವ ಬಾಂಧವರ ಬಲ್ಲದೆಲ್ಲ ಚಾನ್ಸ್ ಇರಲು ಶೇಷಕರಿಷ್ಟುಳ್ಳೇರು. ಒಂದು ಮಿನಿಟ್. ಸರಿ ಸರಿ. 16.34. ಹಲೋ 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 ಬಿಡ್ಲಿ. ಕಳ್ಳಿಗೆ ಪಚ್ಚಿನಡ್ಕ ಯುವ ಬಾಂಧವರನ್ನ ಬಲ್ಲದೆಯಲ್ಲಿ ರಡ್ಡನೆ ಸುತ್ತ ಚಾನ್ಸ್ ಇರಲು ಶೇಷ ಕರೆಕ್ಟ್. ಕಲ್ಲಿಗೆ ಪಚ್ಚಿನ ಕಲ್ಲಿಗೆ ಪಚ್ಚಿನಡ್ಕ ಯುವ ಬಾಂಧವರನ್ನ ಬಲ್ಲದಲ್ಲಿ ವಿಭಾಗದ ರಡ್ಡನೇ ಸುತ್ತದ ಚಾನ್ಸ್ ಇರಲು ಶೇಷಕಟ್ಟು ಬಂದಿಪ್ಪಣ. ಕಲ್ಲಿಗೆ ಕಲ್ಲಿಗೆ ಪಚ್ಚಿನಡ್ಕ ಯುವ ಬಾಂಧವರನ್ನ ಹದಿನಾಲ್ಕು ಪಾಯಿಂಟ್ 57. ಕಾರ್ಕಳ ಬೈಪಾಸ್ ಎ ಎಸ್ ಸಾಹೇಬರ್ನ ಬಲ್ಲದೆಲ್ಲ ಚಾನ್ಸ್ ಇರಲು ಶೇಷಕರಿಟ್ಟುಳ್ಳೇರು. ಅಡೆಗ್ ಆಂಡತಿ ಅಡೆಗ್ ಆಂಡ್. ಜಪ್ಪರತ್ತ ಅಂದೆ ಅಡ್ಡಪಲ ದಾಖಲೆ ಗಿಡ ಒಂದು ಪೋಯಿ ಬೊಕ್ಕ ಚಾನ್ಸ್ ಗಿಡ ಬೊಕ್ಕ. ಮುಖ್ಯ ನಮ್ಮ ಆತ್ಮೀಯರು ವರ್ಷ ಪಂಚಿನ ಶೇಷನಾಗ ಜೋಡುಕರ ಕಂಬಳದ ಕಾರ್ಯಕ್ರಮಕ್ಕೆ ತಾನು ಮನ ಧನ ಸಹಕಾರ ಕೊರಪುನಂಚಿನ ನಮ್ಮ ಆತ್ಮೀಯರಾಜ ಶ್ರೀಯುತ ರಾಜಶೇಖರ್ ಶೆಟ್ಟಿ ಭಂಡಾರಿಗುಡ್ಡೆ ಮಡಂತಿಯರ ಮೇರೆ ಬೈದರು ಮೇರೆಗೆ ಶ್ರೀ ಶೇಷನಾಗ ಜೋಡುಕರ ಕಂಬಳ ವತಿಯಿಂದ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸಿದರು. ಶ್ರೀಯುತ ರಾಜಶೇಖರ್ ಶೆಟ್ಟಿ ಭಂಡಾರಿಗುಡ್ಡೆ ಮಡಂತಿಯರು ನಮ್ಮ ಪ್ರತಿ ಬೈಪಾಸ್ ಎಸ್ ಸಾಹೇಬರ್ನ ಬಲದಲ್ಲಿ ವಿಭಾಗದ ಎರಡನೇ ಸುತ್ತದ ಶಾಂತರ್ಲು ಶೇಷಕಟ್ಟು ಬಂದಿಪ್ಪಣ. ಕಾರ್ಕಳ ಬೈಪಾಸ್ ಬೈಪಾಸ್ 12.36. ಅಣ್ಣ ಬ್ಯಾಂಡ್ ದಾಖಲಾರ. ಹಲೋ ಓ ಶ್ರೀ ಮಹಾತ್ಮಭಾರ ಶ್ರೀ ಅನಂತೇಶ್ವರ ಸ್ವಾಮಿ ದೇವಸ್ಥಾನ ಬಲ್ಲಮಂಜದ ಬಾಕಿ ಮಾಡು ಕಂಡು ನಡಪಂಚಿನ 28ನೇ ವರ್ಷದ ಶೇಷನಾಗ ಜೋಡುಕರೆ ಕಂಬಳ ಕೂಟಗ ಅಡ್ಡಪಾಲ ಇದಿರ್ಲು ಕರಕಿ ಜತ್ತೊಂದುಳ್ಳೇರಿ. ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟನ ಅಡ್ಡಪಾಲಯದ 1ನೇ ನಂಬರ್ದ ಅಂಕರ್ಜಾಲ್ ಪಾತೆಲ ಹೊಸಮನೆ ರವಿರಾಜ್ ಶೆಟ್ಟನ 1ನೇ ನಂಬರ್ದ ಪಾತೆಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಅಂಕರ್ಜಾಲ್ ಶ್ರೀನಿವಾಸ್ ಭೀಮಣ್ಣ ಶೆಟ್ಟಣ್ಣ ಅಡ್ಡಪಾಲಯದಿರ್ಲು ಕರಕಿ ಜತ್ತೊಂದುಳ್ಳೇರಿ. ಪಾತೆಲ ಬಸಮನೆ ರವಿರಾಜ್ ಶೆಟ್ಟಣ್ಣ ಅಡ್ಡಪಾಲಯದಿರ್ಲು ಅಂಕರ್ಜಾಲ್ ಶ್ರೀನಿವಾಸ್ ಭೀಮಣ್ಣ ಶೆಟ್ಟಣ್ಣ ಅಡ್ಡಪಾಲಯದಿರ್ಲು. ಪಾತಿಲ ಬಸಮನೆ ರವಿರಾಜ್ ಶೆಟ್ಟರ್ನ ಪಾತ್ ಅಂಚನೆ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟರ್ನ ಮಾತಾ ಕಮ್ಲೋಡ್ಲ ಅಡ್ಡಪಲದ ವಿಭಾಗಡು ಜಿಲ್ಲೆ ನಡಪಂಚನ ಕಮ್ಲೋಡ್ ಅಡ್ಡಪಲದ ವಿಭಾಗಡು ಪಾಲ್ಪಡೆ ಒಂದು ಬಹುಮಾನ ಪಡೆಯಿನ ಅಂಕರ್ಜಾಲ್ ಶ್ರೀನಿವಾಸ್ ಭೀಮನ್ ಶೆಟ್ಟನ ಅಡ್ಡಪಲಯದೇರ್ಲು ಅಂಚನೆ ಪಾತಿಲ ಬಸಮನೆ ರವಿರಾಜ್ ಶೆಟ್ಟನ ಅಡ್ಡಪಲಯದ ವಿಭಾಗಡು ಕಣಪಲಯದ ವಿಭಾಗಡು ಅಡ್ಡ ವಿಭಾಗಡುಲ ಎರ್ಲೇನೆ ಪಾಲ್ ಪಡೆದು ಬಹುಮಾನ ಪಡೆಯಿನಂಚಿನ ಒಂಜಿ ಎರುತ ಜಮಂಟ್ರೆ ಪಾತಿಲ ಬಸಮನೆ ರವಿರಾಜ್ ಶೆಟ್ಟನ ಅಡ್ಡಪಲಯದೇರ್ಲುಲ್ಲ ಅಂಚನೆ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟನ ಅಡ್ಡಪಲದ ವಿಭಾಗಡು ಕಣಪಲದ ವಿಭಾಗಡು ಬಹುಮಾನ ಪಡೆಯಿನಂಚಿನ ಅಪರೂಪದ ಎರ್ಲೇನೆ ಜಮಾಂಟ್ರೆ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟರ್ ದೊಡ್ಡ ಪೆರಿಂಜೆ ಶ್ರೀಜನನಿ ಚಂಪಾ ಪೂಜಾರಿನ ಅಡ್ಡಬಲದೇರ್ಲು ಕರೆಗೆ ಜತ್ತೊಂದುಲ್ಲೇರಿ ಪೆರಿಂಜೆ ಶ್ರೀಜನನಿ ಚಂಪಾ ಪೂಜಾರಿನ ಜಿಲ್ಲದ ಮಾತಾ ಕಮ್ಲೋಟ್ಲ ಬಾಲ್ಪಡೆ ಒಂದು ಅಡ್ಡಬಲದೇರ್ಲ ವಿಭಾಗದ ಸ್ಪರ್ಧೆ ಮಂತೊಂದು ಪುನಂಚಿನ ಪೆರಿಂಜೆ ಶ್ರೀಜನನಿ ಚಂಪಾ ಪೂಜಾರಿನ ಕರೆಗೆ ಜತ್ತೊಂದುಲ್ಲೇರಿ. ನೆಕ್ಕರೆ ಕೊರಪಲಕಟ್ಟೆ ವೈಲೆಟ್ ಹಲ್ಮೆಡರ್ನ ಅಡ್ಡಪಲಯದಲ್ಲೂ ಕರೆಕ್ಟ್ ಜತ್ತೊಂದುಳ್ಳೀರು. ನೆಕ್ಕರೆ ಕೊರಪಲಕಟ್ಟೆ ವೈಲೆಟ್ ಹಲ್ಮೆಡರ್ನ ಅಡ್ಡಪಲಯದಲ್ಲೂ ಕರೆಕ್ಟ್ ಜತ್ತೊಂದುಳ್ಳೀರು. ಅಡ್ಡಪಲಯದ ವಿಭಾಗಡೆ ಸ್ಪರ್ಧೆ ಭಾಗವಹಿಸುವ ಒಂದು ಬಹುಮಾನ ಪಡೆಯುವ ನಿತ್ತನಕಲಿ ನಕ್ಕರೆ ಕೊರಪಲಕಟ್ಟೆ ದಕಲಿ ಬಲದ ಇಲ್ಲಿ ವಿಭಾಗಡೆ ನ್ಯಾಯದಲ್ಲಿ ವಿಭಾಗಡೆ ಎರಲಂಗ್ ಕಟ್ಟದು ಇನ್ನು ಅಡ್ಡಪಲಯದ ವಿಭಾಗಟ್ಲ ಸ್ಪರ್ಧೆ ಮಂತ ದಿಪ್ಪನಕಲು ನಕ್ಕರೆ ಕೊರಪಲಕಟ್ಟೆ ದಕಲಿ ನಕ್ಕರೆ ಕೊಲ್ಪಲಕಟ್ಟೆ ವೈಲೆಟ್ ಹೆಲ್ಮೆಟರಿನ ಅಡ್ಡಪಲ ಇದೆರಲು ಕರೆಕ್ಟ್. ಹಲೋ ಓ ಅಡ್ಡಪಲ ಇದ್ದ ಚಾಂತ ಬೆರಕು ನಾಯರ್ದ ವಿಭಾಗದ ಮೂಜನೇ ಸುತ್ತದ ಚಾನ್ಸ್ ತೇರ್ಲು. ನಾಯರ್ದಿಲ್ಲ ನಾಯರ್ದಿಲ್ಲ ಎನ್ಮ ಜೊತೆ ಇರ್ಲಿಕ್ಕೆ ಚಾನ್ಸ್. ಮಾಯಬೇವ ಹಂಬ್ಯ ಜಸ್ಪ್ರೀತ್ ಮೋಕ್ಷಿತ್ ಗೌಡರಿಗೆ, ನಚ್ಚ ಕೊಡಂಗಿನ ರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರಿಗೆ, ವಯಸ್ಸಿ ಮಾಣಿಂಜ ಚಿದಾನಂದೇರ್ನ ಒಂದೇ ನಂಬರ್ ತೆರಳಿಗೆ, ಸೂರ್ಯ ಕುದುರು ಆರಾಧ್ಯ ಗೌಡರಿಗೆ, ಸವಣೂರು ನಾಲ್ಗೊತ್ತ ವಿಜಯ್ ಜಗನ್ನಾಥ್ ಪೂಜಾರಿಗೆ, ವೇಣೂರು ನೀರಪಳಿಕೆ ಲಕ್ಷ್ಮಣ್ ಸಂದೇಶ್ ಕುಲಾಲ್ರಿಗೆ, ಮರಕಡ ದಿವಂಗತ ಅವಿನಾಶ್ ಸ್ಮರಣಾರ್ಥ ದಕಲೆಗೆ, ಶ್ರೀಮಾಮಾಯಿ ಕಲ್ಲೇರಿ ಬಲ್ನಾಡ್ಕ ಜಿನ್ನಪ್ಪ ನಾಯಕರ ಒಂದೇ ನಂಬರ್ ತೆರಳಿಗೆ. ಅಡ್ಡಪಲ ಇದೆ ಈ ಭಾಗದ ಚಾನ್ಸ್ ತಬೇರಿಕೆ ನಿಗಲ ಜನ್ಮ ಜೊತೆ ಇರಲ್ಲ ಚಾನ್ಸ್ ಗಿಡರ ಪೋಡು ಮೂಜನೆ ಸುತ್ತ ಚಾನ್ಸ್ ಲೆಪ್ಪರೆಪ್ಪಲ್ಲಿ ಈತರಿಗೆ ಮತ್ತೆ ತಯಾರಾದಿ ಪೋಡಕ್ಲು. ಅಣ್ಣ ನಾಯರ್ದಲ್ಲಿ ವಿಭಾಗದ ಎನ್ಮ ಜೊತೆ ಇರಲು ಒರಿದಾರೆ ಮೂಜನೆ ಸುತ್ತದ ಚಾನ್ಸ್ ಪಿರೋದ ಪನ್ಪೆ ಅಡ್ಡಪಾಲ ಇದೆ ನಾಲ್ಕು ಜೊತೆ ಇರಲು ಮಾತ್ರ ಕೂಟೋಡು ಬಾಲ್ ಪಡೆತ್ತ ಆಯ್ತಾ ಚಾನ್ಸ್ ಬೆರಿಕ ನಿಕ್ಲೆಗೆ ಚಾನ್ಸ್ ಮಾಯ ಬೆಲೊಳಂಬ್ಯ ಜಸ್ವಿತ್ ಮೋಕ್ಷಿತ್ ಗೌಡ್ರನೆಲೆಗೆ, ನಚ್ಚ ಕೊಡಂಗಿನ ರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟನೆಲೆಗೆ, ವೈಸಿ ಮಾಣಿಂಗ ಚಿದಾನಂದನ ಒಂದೇ ನಂಬರ್ದೆಲೆಗೆ, ಸೂರ್ಯ ಕುದುರು ಆರಾಧ್ಯ ಗೌಡ್ರಿಗೆ, ಸವಣ ಅಲ್ನಾಲ್ ಗೊತ್ತು ವಿಜಯ್ ಜಗನ್ನಾಥ್ ಪೂಜಾರಿನೆಲೆಗೆ, ವೇಣೂರು ನೀರಬಳಿಕೆ ಲಕ್ಷ್ಮಣ್ ಸಂದೇಶ್ ಕುಳ್ಳಾರನೆರ್ಲೆಗ್ ಮರಕಡ ದೇವಂಗತ ಅವಿನಾಶ್ ಸ್ಮರಣಾರ್ಥರ್ನ ಇರ್ಲೇನೆ ಇಲ್ಲದ ಇರ್ಲೆಗ್ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಬೊಲ್ನಾಡ್ಕ ಜಿನ್ನಪ್ಪ ನಾಯ್ಕರ್ನ ಒಂಜನೇ ನಂಬರ್ ಇರ್ಲಿ ಎನ್ಮ ಜೊತೆ ಇರಲಿಲ್ಲ ಪಕ್ಕ ಬೋಡಡಿ ಬರೋಡಿ. ಏರು ಹಲೋ ಓ ನಾಯರ್ದ ಎಲ್ಲಿ ವಿಭಾಗದ ಎನ್ಮ ಜತೆರ್ಲು ಚಾನ್ಸ್ ಉಂಡು ಮುಜನೆ ಸುತ್ತ ಚಾನ್ಸ್ ಆಯ್ತಾ ಬೆರಿಕ್ ಬಲ್ಲದ ಎಲ್ಲಿ ವಿಭಾಗದ ಕಲೆಗೆ ಮುಜನೆ ಸುತ್ತದ ಸಾಲು ಚಾನ್ಸ್. ಕಾರ್ಕಳ ಬೈಪಾಸ್ ಎಸ್ I ಬೇರ್ನರೆಗ್ ಬೆಳ್ತಂಗಡ ಚಿನಾಡ್ಕ ಪಪ್ಪು ಶೈನ್ ಶೈನ್ ರೆಗ್ ಬೋಲಿಯಾರ್ ಗುಂಡೆ ಗೊತ್ತ ಕುಶಾಲ್ ಕೌಶಿಕ್ ಶೆಟ್ರೆಗ್ ಬಂಗಾರ ದೇವಪ್ಪ ದಿನಕರಾಜರೆಗ್ ಪರಂಗಿ ಬೆಡಗಾಡು ಮನೆ ಸಂಜೀವ್ ಹೆಗ್ಡೆರೆಗ್ ಕಣರ್ತ್ಯಾರ್ ಕೃಷ್ಣ ಶೆಟ್ರೆಗ್ ಅಳಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿಗೆ ಅನಂತಾಡಿ ಯುವ ಬಾಂಧವರಿಗೆ ನಾಯರ್ದ ಎಲ್ಲಿಯ ವಿಭಾಗದ ಚಾನ್ಸ್ ಬೇರಿಕೆ ಆತ ತಯಾರೋಡು ಅತೆ ದಾಯ ನೆಂಪು ಅಂತ ನಮ್ಮಂಡ ಪಂತಿ ಜೇರಿಂದಾರ ಬಲ್ಲೆ ಲಿಸ್ಟ್ ಕಡಪಡೋಡು. ಓ ಓ ನಾಯರ್ದ ಮಲ್ಲ ಮಲ್ಲ ಹಲೋ ಓ ಹಂಕರ್ ಜಾಲ್ ಶ್ರೀನಿವಾಸ್ ಶೆಟ್ಟಿನ ಅಡ್ಡಪ್ಪಲ ಇದರಲ್ಲೂ ಕರೀತಾ ಇರೋ ಒಂದಿಲ್ಲ. ಗಿಡದ ಚಾನ್ಸ್ ಗಿಡ ಬರೋ ಡಾಡಿ ತಡವನ್ ಪರಜ್ಜಿ ಪಲ್ಲೆ ಓ ಪಲ್ಲೆ ಅಂದ್ ಬಣ್ಣೆ ಆತೆ ಅಣ್ಣ ಸರಿ ಮಾಡಿ ಇಡಿಗೆ ಅಡಿಗೆ ಸರಿ ಮಾಡಿ ಚೂರು ಹಾಂ ಪನಿ ಸರಿ ಮಾಡ್ತು. ಹಲೋ ಓ ಜತ್ತಿ ಇರಲಿ ಅದು ಜತ್ತಿ ಇರಲು ತಡಮನ್ ಪರ ಇಜ್ಜತ್ತ ಇಜ್ಜಿ ಇತ್ತೆ ಪಂಡ್ರನೆ ಸರಿ ಮಂತ್ರಿ. ಹಲೋ ಹಲೋ ಓ ಓ ನಾಯರ್ದಲ್ಲ ಚಾನ್ಸ್ ಲಿಸ್ಟ್ ಬರಡು. ನಾಯರ್ದ ಎಲ್ಲ ಲಿಸ್ಟ್ ಬತ್ತಂಡತೆ ಇಡೀ ಎತ್ತಿ ಓ ಇಡೀ ಎತ್ತೀಜಿ ಬತ್ತದಾದಿಪ್ಪು ಬಲ್ಲದ ಇಲ್ಲೇ ಬಗದ ಲಿಸ್ಟ್ ಬತ್ತಂಡ ಬಲ್ಲದ ಇಲ್ಲೇ ಬತ್ತಲು. ಐದು ಬೇರೆ ನಾಯರ್ದ ಇಲ್ಲೇ ಬರೋಡು ಬತ್ತಂಡಿ ಹಾವು ಬತ್ತಂಡು ಬರ್ಪಡೆ ಐನು ಇಜ್ಜಿಂದ ಬರ್ಪುಜ ಐಟ್ ಇಜ್ಜ ಇಜ್ಜಿ ಜನ ಬೇದೆ ಬೇದನಾ ಕಡಪುರದನ ಅಣ್ಣ ನಿಖಿಲ್ ಬಲ್ಲೆ ನಿಖಿಲ್ ಬಲ್ಲೆ ಅಡಿಗೆ ಎಕಡೆ ಕಡಪುರದೇರಿ ಗತ್ತ. ಸರಿ ಸರಿ ತುಂಬ ಬರ್ತಾನೆ ಬರ್ತಾನೆ ನಿಖಿಲ್ ಸರಿ ಮಾಡ್ಬಿಡಿ ಅಡಿಗೆ ಜತ್ತಿ ಇರಲಿ ಇದು ಬರ್ತಾನೆ ಬರೀಜಿ. ಅಣ್ಣ ಸರಿ ಮಾಡ್ಲಿ ಬರಿಕಂಡು ಬರಿಕು ನಡುಕೊಂಡು ನಡುಕೆ ಎಂಚ ಬಡಂಚ ಹಲೋ ಓ ದಾದ ಎಂಚಿನ ಕತೆ ಬಿಡ್ರೆ ಬಿಡ್ರನೆ ಬಿಡ್ರನೆ ಓ ಅಣ್ಣ ಓ ಗಂಟೆ 4 ಆಂಡು 5 ಗಂಟೆ ಕಂಬಳ ಮುಗಿಪೋಡು ಒಂದು 4 ಸಾಲು ಮಲ್ಪಕಂತ ಆಸೆ ಇತ್ತಿಂದ ಈತ ಜನ ಸೇರ್ದಿರಿ ಜನ ಇಲ್ಲಿ ಕಂಬಳಕ್ಕೆ ಸೇರಿದ ಕೊಂಡೆ ಎರಡು ಇಂಚ ಪಾರುವ ಸ್ಪರ್ಧೆ ಹೋಗಿ ಎಂದು ಅಂತ ಜನಕ್ಕೂ ಬೈದಿನಿ ಅಣ್ಣ ಇನ್ನು ಮಲ್ಪೇರನೆ ಅವಕಾಶ ಕೊರ್ಪು ಜನ ತೋಜುಂಡು ನನ್ನತ್ತೆ ಬರ್ಪೆ ವರ್ಷ ಉಂಟು ಬಳ್ಳವಂಜೆ ಕಂಬಳ ಅಣ್ಣ ಸರಿ ಮಾಡ್ಬೇಕು ಬರ್ಪೆ ವರ್ಷ ಸ್ಪರ್ಧೆ ಉಂಟು ಈ ವರ್ಷ ಅನಿವಾರ್ಯವಾಗಿ ಇಂಚ ಮಾಡ್ತೀನಿ. ಅಂಕಾರ್ ನಿಗಲು ಬಾರಿ ಬರ್ತಾನ ಮರ ಇಜ್ಜಿ ಸರಿ ಅಡ್ಜಸ್ಟ್ಮೆಂಟ್ ಬೋರ್ಡು ಮರ ಇಜ್ಜಿ ಸರಿ ಒಂದು ಚೂರು ಸಹಕಾರ ಕೊಡ್ಲಿ ದಯಮಾಡ್ತದೆ ಪರಿಸ್ಥಿತಿ ಗೊತ್ತಿಲ್ಲದೆ ಬಲೆ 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 കേരളത്തെ മനസ്സിലായിട്ടില്ലേ? അങ്ങനെ നോക്കുന്നത് ആ ചേട്ടക്ക് മനസ്സിലായിട്ടില്ലേന്ന് അല്ലേ? ಓಡ್ತಾರೆ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಾನ್ ಶೆಟ್ಟರ್ನೇರ್ಲು. ಅಂಕರ್ಜಾಲು ಶ್ರೀನಿವಾಸ್ ಬಿರ್ಮಾನ್ ಶೆಟ್ಟರ್ನ ಅಡ್ಡಪಲಾಯ್ದಿರ್ಲು. ನಾಗಕರೇಟ್ ಬರೋದು ಪುನಃ ಅಂಕರ್ಜಾಲು ಅಂಕರ್ಜಾಲು कुल हिंदी बात लगे हे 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 क्या है रुको ना. ಸರಿಂಜೆ ಶ್ರೀ ಜನನಿ ಚಂಪಾ ಪೂಜಾರನ ಅಡ್ಡಪಡದೇರ್ಲು. ಅಂದ್ರೆ ಬರೋಡತಿ ಹತ್ತಿರ ಪಲ ಇಡು ದಾತನ ಅಣ್ಣ. ಓ ನನ್ನ ನಾಯರ್ದ ಇಲ್ಲಿಯ ಬಲ್ಲದ ಇಲ್ಲಿಯ ಬಲ್ಲದ ಬಲ್ಲ ನಾವಿರ್ದ ಮಲ್ಲ ಈತ ರೌಂಡ್ಸ್ ಉಂಡು ಒಂಜಿ ಏರ್ಲ ಆಕ್ಷೇಪ ಮಲ್ತಿಜಿಂಡ ಫೈನಲ್ ಒಂಜಿ ಸ್ಪರ್ಧೆ ಮಲ್ಪುಗ ಒಂಜಿ ಆಸೆ ಉಂಡು. ಇತನೇಟ ಕಂಬಳದ ಸಂಪ್ರದಾಯನ ಮಾತ ಒಂಜಿ ಕಮ್ಮಿ ಮಲ್ತೊಂದು ಇನಿ ವ್ಯವಸ್ಥೆಗೋಸ್ಕರ ಇದು ಮಾತ ಮಲ್ದ ಫೈನಲ್ ಸ್ಪರ್ಧೆ ಮಲ್ಪುಗಂದ ಆಸೆ ಉಂಡು. ಐಕೆ ಮಾತಿರ್ಲ ಒಂಜಿ ಸಾಕಾರ ಶ್ರೀಜನನಿ ಚಂಪಾ ಪೂಜಾರ್ಲನ ಅಡ್ಡಪಲಾದಿರ್ಲು. ಪೆರಿಂಜೆ ಶ್ರೀಜನನಿ ಚಂಪಾ ಪೂಜಾರ್ಲೇನ ಚಂಪಾ ಪೂಜಾರ್ಲೇನ ಅಡ್ಡಪಲಾದಿರ್ಲು. ಪೆರಿಂಜೆ ಶ್ರೀ ಜನನಿ ಜನನಿ ಅಲ್ಲ ಮುಕುಲ್ ಏರೆಲ್ಲ ಹಿಂದಿ ಪಾತ್ರ ಇಜ್ಜತ್ತ ನಿಖಿಲ್ ಮಾತ್ರ ಪಾತ್ರ ಜನ ಬರತನ ಗೊತ್ತನ್ನಪ್ಪ ಸಮಸ್ಯೆ ಗೊತ್ತಾಂಡು. ಅಣ್ಣ ನಕ್ರೆ ಆಗಲಿ ಜನ ಬರಡ್ತಾನ ಅವು ಕರೆಕ್ಟ್ ಸರಿ. ನಾನು ಯಾಕಂದ್ರೆ ಹಿಂದಿ ಪಾತ್ರ ನೊಕಲು ಬಂಡೈತೆ ಅಂಕರ್ಜಾರ್ ಇರ್ಲಿಲ್ಲ ತಾಂಕು ನೊಕಲು ಹಿಂದಿ ದಕ್ಕಲಿ ಅಂಚ ಅಕಲಕ್ಕೆ ಏನು ಹೇಳುತ್ತೆ ಹೇ ಕ್ಯಾ ಹೇ ರೇ. ಹಲೋ ನಾಯರ್ದಲ್ಲಿ ಚಾನ್ಸ್ ಲೆಪ್ಪುಲ ಲೆಪ್ಪು ಲೆಪ್ಪುಲೆ ಮಾಯ ಬೆಳೆದಕ್ಲ ನಚ್ಚ ಕೊಡಂಗೆ ವೈಸಿ ಮಾನಿಂಜ ಸೂರ್ಯ ಕುದ್ರು ಸೋನೂರು ನಾಲ್ಗುತ್ತು ವೇಣೂರು ನೀರಬಲ್ಕೆ ಮರಕಡ ದಿವಂಗತ ಅವಿನಾಶ್ ಸುವರ್ಣ ತೇರ್ನೆರ್ಲು ಮಾಮ್ಮಾಯಿ ಕಲ್ಲೇರ್ದಕ್ಲ ಅಣ್ಣ ನಿಖಿಲ್ ಬಲಿ. ಅಣ್ಣ ಚಾನ್ಸ್ ಗಿಟ್ ಬರ ಬಲಿ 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 ಬಲಿ. ಅಣ್ಣ ನಾಯರ್ದ ಎಲ್ಲಿ ಮಗದ ಮುಜೆ ಸುತ್ತ ಚಾನ್ಸ್ ದೇರ್ಲು ಮಾಯ ಬೆಳೆದಗಳು ನಚ್ಚ ಕೊಡಂಗದಗಳು ವೈಸಿ ಮಾಣಿಜ್ಯದಗಳು ಬಲೇನಾ. ಹಲೋ ಓ ಕಂಬಳದ ಮಾತ ವಿಷಯ ಎಲ್ಲ ಇಪ್ಪುಂಡು ಅಂಚ Daipila sports club registered Mugga Kallapu Karaya ಗ್ರಾಮ ಬೆಳ್ತಂಗಡಿ ತಾಲೂಕು ದಕ್ಷಿಣ ಕನ್ನಡ ಜಿಲ್ಲೆ. ಸಾರ್ವಜನಿಕರಿಗೆ ಆಟೋಟ ಸ್ಪರ್ಧೆಗಳು ಬಾರಿ ಮಲ್ಲ ಕಾರ್ಯಕ್ರಮ ಬರ್ಪಿನ 14ನೇ ತಾರೀಕು ಐತಾರದಾನಿ ಮುಗ್ಗ ಗುತ್ತು ಮನೆಯವರಿಂದ ಕ್ರೀಡಾೋತ್ಸವಕ್ಕೆ ಆಗಮನ, ಕ್ರೀಡಾ ಜ್ಯೋತಿ ಆಗಮನ ಮುಗ್ಗ ದೈಪಿಲದಕ್ಕೂ ಬಾರಿ ಮಲ್ಲ ಕಾರ್ಯಕ್ರಮ ಆಯೋಜನೆ ಮಾಡ್ಕೊಂಡು ಬೇತೆ ಬೇತೆ ಸಾರ್ವಜನಿಕರಿಗೆ ಆಟೋಟ ಸ್ಪರ್ಧೆ ಮಾತಗೊಂಡು ಬರ್ಪಿನ 14ನೇ ತಾರೀಕು ಐತಾರದಾನಿ ಏರಾಂಡ್ಲ ಪೋಯರ್ನ ಜಾಗ್ರತೆ. ಬೇತಗುಡಿ ಬಾರಜ್ಜಿ ಅಡಿಗೆ ಬಾರ ಅಡಿಗೆ ಪೋಡು ಐತೆ ಅರ್ಥ ಅಂಚ ಮಾತಿರ್ಲ ಆ ಕಾರ್ಯಕ್ರಮ ಹೋದು ಆ ಕಾರ್ಯಕ್ರಮನು ಪೊರ್ಲು ಬಂತು ಕೊರಡು ನಿಕ್ಲಿನ ಮಾತ ಮೋಕಡೆ ಎದ್ಕೊಂಡು ನಕಲು ದೈಪಿಲ ಸ್ಪೋರ್ಟ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಮೊಗ್ಗ ಅವಲ ಸಂಗತಿ ಮಧ್ಯಾಹ್ನ ಮಾತಿರಲಿ ಬತ್ತ ನಕಲಿಗೆ ಒಣಸ ವ್ಯವಸ್ಥೆ ಅನ್ನ ಸಂತರ್ಪಣೆ ಉಂಡಿಗೆ ಯಾನ್ ಯಕಾರ ಹೊರ ಪಂಡೆ ಅನ್ನ ಸಂತರ್ಪಣೆ ಏನಿಲ್ಲ ಗಟ್ಟಿತನ ಒರಿತೊಂದು ದಾಯಕೆಂಡ ಒಂದು ಮನುಷ್ಯನ ತೃಪ್ತಿಪಡಿಸಿ ಪುನಃ ಎಡ್ಡೆ ಸಾಧನ ಅನ್ಪಂಡ ಅನ್ನ ಸಂತರ್ಪಣೆ ಏರಾಂಗ ಬಳಸ ಮಾತ್ರ ಬೇತೆ ಬಂಗಾರ ಒಂಜಿ ಪವನ್ ಕೊರ್ಲಿ ನನೊಂದು ಪವನ್ ದಿಕ್ಕು ಅಂದ್ಕೊಂಡು ಆ ಒಣಸು ಕೊರ್ದು ತೃಪ್ತಿಪಡಿಸೋದು ನಿಮ್ಮ ಮನುಷ್ಯನ ಯಾವ ಒಂದು ಪಣ್ಪಣಾಡೆ ಮುಟ್ಟ ಮಲ್ಪನ ಸಾಧನ ಐತೆ ನಾವು ಅನ್ನ ಸಂತರ್ಪಣೆ ಐಕ್ ಬೇಲೆಗೆ ಬತ್ತನಾಗ 100 ರೂಪಾಯಿ ಸಂಬಳ ಕಮ್ಮಿ ಕೊರಂಡಲ್ಲ ಚೊರಪಟ್ಟು ಮಲ್ಪೇರು ಅಂಡ ದುಮ್ಮದ ಕಾಲು ಎಂಚೈತಿನ ಬಂಡ ಬಾರಿ ಶೋಕದ ಒಣಸು ಕೊರ್ತೀರ ಆ ಇಲ್ಲಡೆ ನಮ್ಮ ಅನ್ಯಾಯ ಮಲ್ಪೇರು ಬಲ್ಲಿ ಪಣ್ಪಣ ಆ ಕಾಲದ ಬೇಲೆ ದಕ್ಕಲಿತ್ತೀರಿ ಈ ಕಾಲದಕ್ಕೂ ಗಂಟೆ ದುಡ್ಡು ಬೇಲೆ ಮಲ್ಪನ ಹೋಗ್ಲಿಪ್ಪು. ಅಂಚಾದ ಸಮಾಜ ಸುಧಾರಣೆ ಆನಗ ನಮ್ಮ ಆ ನಿಟ್ಟಿಲ್ಲ ಸುಧಾರಣೆ ಅವನು ಬರೋಡತ್ತ. ಆನಿ ಸ್ವಾಮಿ ನಿಷ್ಠೆ ಇತ್ತಿನ ಇನಿ ನಿಷ್ಠೆ ಲಜ್ಜಿ ಸ್ವಾಮಿ ಲಜ್ಜಿ ಇಜ್ಜಿ ದುಡ್ಡು ದಿಕ್ಕಣ್ಣ ದುಡ್ಡು ದಿಕ್ಕಣ್ಣ ಗಂಟೆ ಅಣ್ಣ ಅಣ್ಣ ಬಾತಿಲ ಹೊಸ ಮನ ರೋಡ್ ಶೆಟ್ರು ಇಡೋಣ ಬರ್ತಿರತ್ತೆ ಗಂಟೆಗೆ ಬೆನ್ಪುನಕ್ಲು ಯಾನೆ ನಮ್ಮ ಕುಡ್ಲದಕ್ಲೆ ಏಪಲ ಪಣ್ಣೀರುಂಡು ಅಂದು ಗಂಟೆಗೆ ಮುಕ್ಕಲು ಬೆನ್ಪುನಕ್ಲು ಅಂದಿಂದ ಏಪಾಂಡ್ಲ ಕೆಮರಾ ಹಾಳಾದು ಅತ್ತಂದ ಲೈವ್ ಆವಂದಿ ಪೋತು ಅಂದು ಅಂಡ ಮುಲ್ತ ಕಂಬಳ ಬುಡ್ಲ 5 ಗಂಟೆಗೆ 6 ಗಂಟೆಗೆ ಮುಗಿಯು 24 ಗಂಟೆ 36 ಗಂಟೆ 40 ಗಂಟೆ ಆತನ ಕಂಬಳಡ್ಲ ಒಂದು ಸ್ವಾಮಿ ನಿಷ್ಠೆ ಆ ಕೆಮರಾದ ಕೈ ತಲುಕುಲೊಂದು ಇಡೀ ಪ್ರಪಂಚ ಕಂಬಳ ತೂಪವನಕ್ಲು ನಮ್ಮ ಕುಡ್ಲದಕ್ಲು ನಮ್ಮ ಕುಡ್ಲದಕ್ಲು ನಾನು ಪ್ರತಿ ಸರ್ತಿಲ ನೇನು ದಾಯ ಪಂಪೇನ್ ಪಂಡ ಆ ಕೆಲಸ ಮಲ್ಪುನ ಕೆಲಸೋಡು ನಿಷ್ಠೆ ಉಂಡುಂದಾಂಡ ಐಕೆ ಫಲ ಕೊರ್ಪುನ ಏರೋವರಿ ಆಲೋಚನೆ ಮಲ್ತೊಂದಿಪ್ಪೆ ಆ ಎಡ್ಡೆ ಬೇಲೆ ಮಲ್ತೇನೆ ಅಣ್ಣ ಈಗ ಲಕ್ಕ ಮುಂತು ಅಂಚ ಕುಲ್ಲರೆ ಅವನು ಈಗ ಲಕ್ಕನ ತರೆದಿರ್ಬೋದು ಅಂಚ ಕೆಲಸೋಡು ನಿಷ್ಠೆ ಬೋಡು ನಿಂಚೆನೆ ಆವಡು ಪಂಪಿನ ಒಂಜಿ ದುಮ್ಮು ಮಾತ್ರ ತೂತಾರೆ ಒಂತೆ ಜಾಗ ಕಂಡ ನಡಿಯರೆ ಬಾಕಿ ಇಟ್ಟಿಂದ ಲೇಟ್ ಆನ್ಲ ನಡೆದು ಹೋವೇರು ಇನಿ ಒರಿಯರ ಅಂಡ್ಲ ಪಂಪಿನ 10 ಜನ ಬೇಲೆ ಕುಳಿಪೇರು ಒರಿಯರ ಅಂಡ್ಲ ಪಂಪಿನ ಐನೂರು ನಡೆದು ಪೋಯಿ ಅವಾಗ ಬಾಕಿ ದಕ್ಲು ಕೇಂದ್ರ ನಿಕ್ಕಿದಾನೆ ಹೆಚ್ಚೆ ಬರ್ಪೇರ ನಿನ್ನ ಕುಟುಂಬದ ಆ ನಿಷ್ಠೆ ಇನಿ ಓಲುಂಡು ಕಟ್ಟದ ಕಟ್ಟದ ಕೇಯಿನ ಬುಡ್ದು ಬರ್ರೆ ಬಲ್ಲಿ ಒಂದು ಶಾಸ್ತ್ರ ಉಂಡು ಅದೇ ಅಂಡ ಇನ್ನು ಕಟ್ಟದ ಕಟ್ಟದ ಕೇಯಿನ ಬುಡ್ದು ಬರ್ತಾರೆ ಗಂಟೆ ಐನ ಅಂಡ ಅಂದ ಏರೆಗೋಸ್ಕರ ಈ ಕಟ್ಟ ಒಂದು ಅಂಚ ಮನುಷ್ಯ ಮಲ್ಪನ ಕರ್ಮನೇ ಭಕ್ತಿ. ಅದೇ ದೇವಸ್ಥಾನ ಪೋದು ನೀಟಪ್ಪ ಅಡ್ಡ ಬುರ್ದಾಲ ಏರೇಗು ಬಿಜ್ಜಿ ಅನಂತೇಶ್ವರ ದೇವರು ಪ್ರತಿ ಈ ವಾ ಕ್ಷಣೋಡು ಆ ಕ್ಷಣ ಮಟ್ಟ ದಾದ ಮಲ್ತಂದು ಇಡೀ ಜೀವನ ಬರಿಪುನಾರ ಆರು ಇನಿ ಒಂದಿನ ಪೋದು ಕೈ ಮುಗಿದ್ದು ದೇವರೇ ಅಂತ ಎಂಚ ಪಂಡ ಆಪುಜು ಅಂದು ಜೀವನೋಡು ಯಾನ್ ದಾದ ಮಲ್ಪ ಆ ಧರ್ಮ ಕರ್ಮೂಲನ್ ಮತ್ತು ಸರಿ ಮಲ್ತನ ನಿಜವಾದ ಭಕ್ತಿ. ಅದೇ ಗೋಪಾಲಣ್ಣ ನಾಗಗರೆಡ್ಡು ಪಾತಿಲ ಹೊಸಮನ ರವರೇಶ್ ಅಡ್ಡಬಲದ ಜೊತೆ ಇರಲಿಲ್ಲ ಬಿಡ್ಲೇನಾ ಬಲೆ ಪಲ್ಲಾಡಿ. 22ನೇ ವರ್ಷದ ಶೇಷನಾಗ ಜೋಡುಗೆರೆ ಕಂಬಳ ದೇವರನ್ನ ಕಂಬಳ ಬಣ್ಣದೆ ಪುದರವಡ ನೆಂಚಿನ ಈ ಕಂಬಳ ಈ ಕಂಬಳದ ತೀರ್ಪುಗಾರರು ಆರ್ನವಾಯನ ಸ್ಟೈಲ್ ಆರ್ನವಾಯನ ಸುಮಧುರ ಕಂಟೋಡು ಎರ್ಲಿನ ಕೆಬಿಕ್ ಬೂರ್ದು ಎರ್ಲು ಅಲ್ಲಿನ ತೂದು ಪಾರ್ನಂಚಿನ ಸನ್ನಿವೇಶಲು ಇನಿ ಆರು ನಮ್ಮೊಟ್ಟುಗುಲ್ಲೇರು ವಿಜಯಕುಮಾರ್ ಕಂಗಿನ ಮನೆ ನಿಕಲು ಕಂಗಿತಿಲು ಬರೀತಾರೆ ಇಲ್ಲಿ ಪಗಾರ ರವಿರಾಜ್ ಶೆಟ್ಟನ ಅಡ್ಡಪಲಾದಿರ್ಲು ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಅಡ್ಡಪಲಾದಿರ್ಲು ನಾಗಕರೇಟ್ ಬರೋಂದುಪ್ಪನ ಪಾತಿಲ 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 ಹೊಸಮನೆ ಇನಿ ಕಂಬಳ ಯಶಸ್ವಿ ಅವಡುಂದಾಂಡ ನೆತ್ತಪಿರಾವುಡು ತೀರ್ಪುಗಾರನ ಭಾರಿ ಮಲ್ಲ ಕೆಲಸ ಉಂಟು. ಶನಿವಾರ ಸುರುವಾಂಡ ಐತಾರ ಇಡೀ ವಿಜ್ಜಂದೆ ಒಂಜಿ ಕಂಬಳನು ಜಸ್ವಿತ್ ಮೋಕ್ಷಿತ್ ಗೌಡ ಜಗದೀಶ್ ಮಧುಸೂದನ್ ಕಂಬಳದ ರಾಜ್ಯ ಮಟ್ಟದ ಸೆಕ್ರೆಟರಿ ಆದುಲ್ಲರು ಅರೆಲ್ಲ ಈ ಪೊರ್ತುಗು 28ನೇ ವರ್ಷದ ಶೇಷನಾಗ ಜೋಡುಗೆರೆ ಕಂಬಳ ಶ್ರೀ ಅನಂತೇಶ್ವರ ಸ್ವಾಮಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಪರವಾದ ಅಂಜನೆ ಕಂಬಳ ಅಭಿಮಾನಲ ಪರವಾದ ಇರ್ಲೆನ ಯಜಮಾನಲ ಪರವಾದ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತವನ್ನು ಬಯಸಂದುಲ್ಲ ಸರಿರೆಗೆ ಸ್ವಾಗತ ಸುಸ್ವಾಗತ. ಸದಾಶಿವರೇ, ಓ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಇಂದ ಆತನ ಸರಿ ಸರಿ ಓಕೆ ಸರ್ ಅದಾತು ಅನುಭವ ಓಕೆ ಓಕೆ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಒಂದು ಆತನ ಈ ವರ್ಷ ಯಾಕಂದ್ರೆ ಕಾಣೆ ಮೂಲ ಪನ್ನೊಂದಿತ್ತೈತೆ ಇರ್ಲೆನ ಕಲೆಗೆ ಬೊಕ್ಕೊಂಜಿ ಕುಡೊಂಜಿ ಮಾತ ಈ ವ್ಯವಸ್ಥೆ ದಾಯಕ ಬತ್ತನ ಬಂಡ ನಮಗೆ ಈ ಕಂಬಳ ಮಲ್ಪೊಂಡ ಒಂಜಿ ಕೋರ್ಟ್ದ ಆದೇಶದ ಕೋರ್ಟ್ ನಿರ್ದೇಶನ ಮಿತಿ ಈ ಕಂಬಳ ಮಲ್ತೊಂದಿಪ್ಪುನು ಅಂಚಾದು ಇನಿ ರಾಜ್ಯ ಅಸೋಸಿಯೇಷನ್ ಆಯ್ನ ಹಿಡ್ದಾದು ಕ್ರೀಡಾ ಪ್ರಾಧಿಕಾರದ ಅಡಿಟಿ ಈ ಕಂಬಳಲ್ಲಿ ಬರ್ಪ ಬರ್ಪ ನಂಗೆ ಒಂಜಿ ಮೇಟ್ ಸರ್ಕಾರದ ಅನುದಾನ ಗೆತ್ತುಂಡಲ್ಲ ಚಾನ್ಸ್ ಉಂಟು ಬೋಡ್ತಾರ ಆಂಡ ನಮ್ಮ ಮಲ್ಪುನ ವಿಪೂರ್ತಿಲೇನು ಮತ ಕಮ್ಮಿ ಮಲ್ಪೋಡು ಜಾಸ್ತಿ ಆಗ್ಬಿಡು ಕಂಬಳ ಒರಿಪೆರಿಗೋಸ್ಕರ ಪ್ರಯತ್ನ ಬತ್ತನಕಲ ಅವೇತೋ ಜನ ಮಾತೆಲ್ಲ ಗಮನಿಸ ಆಂಡ ರಡೇ ದಿನಕ್ಕೂ ಬತ್ತಿನ ಹಾಗೆ ಊರ್ಲೊಂದು ಊರಿಂದ ಲವ್ ಪೋಂಡಲ್ಲ ಪರಂಪರೆ ಅಜ್ಪ ವರ್ಷ ಎಳ್ಪ ವರ್ಷ ಇತ್ತಿನ ಕಂಬಳದ ಪಿರೌಡ್ ಇತ್ತನಕಲ ಉಳ್ಳೇರು ಉಳ್ಳೇರು ಏತೋ ಉಳ್ಳೇರು ಇನಿ ನಮ್ಮದಾದ ಮಲ್ಪೊಡ್ಕೆಂಡ ಈ ಕಂಬಳ ಅಂದ್ ಪನ್ಪೊಂದು ನಾನೊಂಜಿ ಪೀಳಿಗೆಗೆ ನಮ್ಮ ಏನು ಕಡಪೋಡ್ ಹೊರತದ ಕಂಬಳ ಇಡೀ ಉಂತೆರೆ ಬಲ್ಲಿ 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 ಅವು ನಾನೊಂಜಿ ಪೀಳಿಗೆಗೆ ಬೋದು ಆ ಕಂಬಳ ಇಂಚನೆ ಸೂರ್ಯ ಚಂದ್ರ ಇಪ್ಪನೆಟ್ಲ ಎಲ್ಲೆ ಸದಾಶಿವ ಇಜ್ಜೇರ್ನೆಲ್ಲ ಕಂಬಳ ಆಪುಜ ಆಪುಣ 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 ಅವು ಆವಡು ಮಟ್ಟ ಅಂಚನೆ ಆವಡ್ಚ ಆವಡು ಆವಡು ಏರು ಒಕ್ಲೇರು ವಣ್ಣ ಅಲ್ಪ ನಾಡಿಗೆ ಬಲ್ಲ ನಕ್ರದಾಗಲಿ ಹಲೋ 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 ಈ ಅಡ್ಡಪಲ್ಲೆ ಬೇಕಲ್ಲ ಕತೆ ಹೇಳ್ತೀನಿ ಒಂಜೇ ಬಲ್ಲಗಳು ನನ್ನ ನಕ್ರದಾಗಲಿ ಚೂರು ಸಾಕಾರ ಕೊಡ್ರಿ ಪ್ಲೀಸ್ ಕರೆಕ್ಟ್ ಜೊತೆ ಇರಲಿ ಈತ ಪೊರ್ತು ಮಲ್ಪೆ 5 ಗಂಟೆ ಕಂಬಳ ಮುಗಿಪನೆ ಚೌದು 87 ಜೊತೆ ಇರಲು ಬಾಳು ಪಾಲು ಪಡೆದ ಈ ಕೂಟ ಬೋಡ್ತಾರೆ ನಕ್ಕರೆ ಕೊರಬ ಕಟ್ಟೆ ಲವಿನ ವೈಲೆಟ್ ಡಿಸೋದರ್ನರು ಹಲೋ ಓ ಓ ನಕ್ಕರೆ ಕೊರ್ಪಲ್ ಕಟ್ಟೆ ಕೊರ್ಪಲ್ ಕಟ್ಟಿದಪ್ಪ ಆಮೆ ಇಟ್ಟು ಬತ್ತೇನೆ ಇರಲು ಓ ಇಂಚೆನೆ ಹೋಯ್ನ ಚೂರು ಓ ಕರೆ ಗೇಟ್ದ ಜವಾಬ್ದಾರಿ ಇಜ್ಜಂದೆ ಇಂಜಿನ ಮತ್ತೆ ಸಮಸ್ಯೆ ಲಾಭ ಐತೆ ಅಣ್ಣ ಮಾಯ ಮೇಲೆ ದಾಖಲ ನಚ್ಚ ಕೊಡಂಗಿಲ್ಲ ವಯಸ್ಸು ಮಾನಿಂದ ಸೂರ್ಯ ಕುದುರದಾಗಲ್ಲ ಬರೋ ಬಲ್ಲ ನಿಗಲು ಅದತ್ತು ಓ ಗೇಟ್ ಜನ ಇದ್ದೀರಿ ಬಂಡ ಇರಲು ಬರ್ಪಿನ ಉಲೈ ಇಲ್ಲಿಗೆ ಬೀಗ ಬಂಡ ನೂರನೇ ಉಲೈ ಅಂಚತ್ತು ಅಕ್ಲ ಪರಿಸ್ಥಿತಿ ಅಂಚೆತ್ತನು ಬುಕ್ಕ ಏಪ ನಮ್ಮ ಸುಧಾರಣೆ ಆಯ್ತು ಈತ ಮಾತ ವ್ಯವಸ್ಥೆ ಪಾತಿರೊಂದುಲ್ಲ ಇತ್ತೆ ಬರ್ಪೆ ಅಂತ ಪೋಯಿನ ಅಕುಲು 4 ಗಂಟೆ ಹಿಡಿದು ಬೊಕ್ಕ ಬರ್ಪೆ ಹಲೋ ಓ ಸೌಡೂರು 4 ತಗಲು ಶೇಷ ಕರೆಕ್ಟ್ ಚಾನ್ಸ್ ಗಿಡ ರೆಡಿ ಇಲ್ಲ ಸೆನ್ಸಾರ್ ತಗಲು ರೆಡಿ ಇರ್ತದೆ ಹಲೋ ಓ ಮೂಲ ರೆಡಿ ಬಂದ್ಬಾರ ಈರ್ನ ರತ್ನಾಕರ್ ಓಕೆ ಆರು ಓಕೆ ಎಸ್ 5 ನಂಬರ್ ಸೌಡೂರು 4 ವಿಜಯ್ ಜಗನ್ನಾಥ ಪೂಜಾರಿನರು ವಿಜಯ ಸುತ್ತ ಚಾನ್ಸ್ ಗಿಡ ರೆಡಿ ಇಲ್ಲ ಬಿಡ್ಬೇಡ ಅಮ್ಮಿ ಫೋನ್ ಸಂದರ್ಭ అయితే ಬೆಳಿಗ್ಗೆ ಬಿಡೋಣ ಈಗಲೇ ಅಣ್ಣ అయితే మరి ತಗಲು ಮಾಯ ಬೇಲ ತಗಲು ಬಲೆ ಹಲೋ ಓ ಒಂದು ಎರು ಅಂಬಿ ಪಾಂಡು ಪಡಕೆ ಮೇಪುಂಡು ಬೊಂಡಾಯ್ತು ಮಾತ್ರ ವ್ಯವಸ್ಥೆ ಆವಡು ಉಂಟು ಅಂಚಂದು ಅವು ಅಂಬಿ ಪಾಡಂದ ಇಪ್ಪುನಗಲ ಪಡಕೆ ಮೇಪಂದ ಇಪ್ಪುನಗಲ ನಮ್ಮ ತೋಡುಟ್ಟು ಐನ್ ದಾನೆಲ್ಲ ಮಲ್ಪೆರೆ ಬಲ್ಲಿ ಹಿಂದಿ ಇಪ್ಪುನು ಅಂದು ಕೋಲೆ ಬೋಲು ಒಂದು ಜೋಕ್ಲೆನ್ ತೂಲೆ ಐಕಲೆ ಕೆಸರು ಬಂಡ ಇಷ್ಟ ಇಂಚ ಇಲ್ಲದಕ್ಕೂ ನೆರ್ಪಿನಿ ನಿನ್ನ ಅಂಗಿಕಟ್ಟಿಯಲ್ಲಿ ಏರು ಅರ್ಧ ಬಲವೇ ಮಿತ್ತಿಂದ ಇಲ್ಲದಕ್ಕೆಲ್ಲ ತರಬೇಚಾವು ಅನ್ನ ಮಾಯಾ ಬೆಲಲು ನಚ್ಚ ಕೊಡಂಗೆ ವಯಸ್ಸಿ ಮಾನಿಂಜ ಸೂರ್ಯ ಕುದ್ರು ಬಲೆಣ್ಣ ಕರಿತಾರೆ ಬಲೆ ಮೂರ್ತಾರೆ ಸವಣೂರು 4 ವಿಜಯ್ ಜಗನ್ನಾಥ್ ಪೂಜಾರ್ನರು ವಿಜಯ್ ಸುತ್ತ ಚಾನ್ಸ್ ತೆರಲು ಸವಣೂರು 4 ವಿಜಯ್ ಜಗನ್ನಾಥ್ ಪೂಜಾರ್ನರ್ಲು ನಾಯರ್ದ ಎಲ್ಲಿ ವಿಭಾಗದ ಮೂರನೇ ಸರ್ತಿದ ಚಾನ್ಸ್ ಹದಿಮೂರು ಸೊನ್ನೆ ಐದು 13.05. ಸರಿ ಅಣ್ಣ ಮಾಯಾ ಬೇಲಲು ನಚ್ಚ ಕೊಡಂಗೆ ಏರ್ಲ ಬೈಜಾರ ಅಣ್ಣ ಒಂಜಿ ನಂಬರ್ ನಿಖಿಲೇ ಕೊಡ್ತುಡು ನಿಖಿಲ್ ಏರ್ಲ ತೋಜಾರೆ ಅಣ್ಣ ಏತ್ ಕೊಡ್ತು ಕಾಪಾಡು ಚಾನ್ಸ್ ಬಂದಿಗೆ ಬಲೆ ಇದು ನನ್ನದಾದ ಸಂಗತಿ ಮಲ್ಲೆ ಹಲೋ ಓ ಕರೆದಾನೆ ಖಾಲಿ ಕರೆ ಖಾಲಿ ನೆಕ್ ಕಂಬಳ ಸಮಿತಿ ಎಂಚ ನೆಕ್ ಜಡ್ಜ್ಮೆಂಟ್ ಕೊರ್ಪಣ ಅಂಚ ಎಂಚ ಜಡ್ ಎಂಚ ಕೊರ್ಪಣ ಅಂಚ ಹಲೋ ಓ 5 ಗಂಟೆ ಮುಟ್ಟ ಒಂದು ಚಾಲ್ತಿಡಿ ಎಂಚೆ ಪುಣ ಅಂಚನೆ ಕಂಬಳ ನಡಪುಂಡು ಅಂದು 5 ಗಂಟೆ ಬೊಕ್ಕ ಕಂಬಳ ಸಮಿತಿದಾದ ತೀರ್ಮಾನ ಮಲ್ಪುಂಡು ಅಂಚ ಬಹುಮಾನ ಘೋಷಣೆ ಆಪುಂಡು ಅಂದು ಯಾನ್ ಕಾಂಡೆ ಕಂಬಳ ಸುರುವಾನಗ ಪಂತೆ ನಿಖಲ್ ಮಾತ್ರ ಒಂದು ಪೂರ್ಣದ ಸಾಕಾರ ಕೊರ್ನ ದೇವರಿಗೆ ಸರಿಯಾದ ಕಂಬಳನ ಇಂಚ ನಡಪಡ ಅಂಚ ಒಂದು ಎರಡು ಸ್ಪರ್ಧೆ ಮಲ್ಪ ಪಡ್ಪುನ ಆಸೆಲಿ ಇತ್ತ ಅಂದು ಎರಡು ಕರೆಕ್ ಬಂದಾಗ ಕರೆ ಕಾಲಿದಿ ಒಂದು ಈ ಪೊರ್ತುಡು ಏರೆಗೆ ಎಂಚ ಚಾನ್ಸ್ ಕೊರ್ರೆ ಆಪುಂಡು ಮತ್ತೆ ಅವಕಾಶ ಇಜ್ಜಿನೇಕ್ ಬಂಗಾರ ಲೆಕ್ಕದ ಎರ್ಲುಲ್ಲ ಮಾತಲ ಅಕಲಕಲ್ನ ಮಟ್ಟకు ಬಂಗಾರೆ ಅಂದು ಕಂಬಳದ ಸ್ಪರ್ಧೆಲು ಬಾರಿ ಒಂದು 57 ವರ್ಷದ ಪಿರಪೋಂಡ ಅಂದು ಸಿಂಗಲ್ ಕರೆಟ್ ಕಂಬಳ ಅವಂತನ ಕಂಬಳ ಜೋಡು ಕರೆಟ್ ಎರ್ಲು ಪಾರ್ನು ಪೊರ್ಲು ತುಯರೆ ಮಂತನ ಒಂದು ಕಲ್ಪನೆ ಇತ್ತಿಲ್ಲ ಅಂದು ಇಲ್ಲಿಲ್ಲ ಅನೂಚಾನ ನಡತೊಂದು ಬೈದಲು ಅಂದು ಇನಿ ಕೋಡೆ ಎಂಚಿನ ಸಮಸ್ಯೆ ಆತನ ಬಂಡ ಒಂದು 24 ಗಂಟೆ ಮುಗ್ಗಿನ ಕಂಬಳ 30 ಗಂಟೆ ಮುಟ್ಟ 34 ಗಂಟೆ ಮುಟ್ಟ ಇಂಚ ಪೋತುಂಡು ಅಂದು ನೇಕ ಅಸಾಕಾರ ಏರ್ನ ಕೆಂಡ ಏರ್ಲ ನಿಜಮಾರ್ನಕ್ಲೆ ಸುರೂಪ್ ಬಂಡ ಅಂದು ಖಂಡಿತ ತಯಾರಾದ ಬರ್ಪುಜೇರಿ ಎರ್ಲು ಕರೆಕ್ಟ್ ಬಂದಾಗ ತಡ ಒಂದು ಕಂಬಳ ಆಯೋಜನೆ ಮಲ್ಪನಕ್ಕುಲ್ಲ ಅವರ ಆಲೋಚನೆ ಮಲ್ಪಿರು. ಹಲೋ ಓ ರಾಜವಣ್ಣ ಓ ನಾಯರ್ದ ಎಲ್ಲಿ ಏರ್ಲ ಚಾನ್ಸ್ ಗಿಡ ಕರೆಕ್ ಬತ್ತಿಜೇರು ಅಂಚದಿ ಪುನಗ ದುಂಬುದ ಅಂತಾಗ ಪೋಯಿನಮ್ಮ. ಹಲೋ 5 ಮಿನಿಟ್ ಪುರುಸೊತ್ತು ಕೊರ್ಲಿ 5 ಮಿನಿಟ್ ಏರ್ಲ ಕರೆಕ್ ಬತ್ತುಜೇರ ಮುಂದಿನ ಹಂತಕ್ಕೆ ತೇರ್ಗಡೆ ಏನ್ ಪಂಪನ ಟೈಮಿಂಗ್ ಆಧಾರದ ಮಿತಿ ದುಂಬುದ ಹಂತಕ್ಕೆ ಪೋಪ ಮಾತ ಎಡ್ಮ ಜೊತೆ ಏರ್ಲೇಡು ಒಂಜಿ ಬಾಲ್ದಗಳು ಗಿಡ ದಾಂಡ್ ಬಾಕಿದಕ್ಕಳು ಪೂರ ಕರೆತೊಳೆ ಬೋಡು ನಾವೆರ್ದು ಎಲ್ಲೇ ನಕ್ಲು ಅಣ್ಣ నేను ಸರಿ ಅರ್ಥ ಮಲ್ತೊನ್ಲೆ ಒಂಜಿ ಪೊರ್ಲುಡು ಒಂಜಿ ಪೊಸತ್ ಕ್ರಮನು ಈ ವರ್ಷ ಮಲ್ತದಾಯಕಂದು ಕೆಂಡ ದೇವರನ ಕಾರ್ಯಕ್ರಮ ಉಂಡು ಪಣಪುನಕ್ಕೆ ದೇವರ ಮಿತಿ ಏರ್ಲ ಹತ್ತು ಪಣಪುನಕ್ಕೆ ನಮ್ಮ ಈ ಮಾತ ಮಲ್ತೊಂದಿನಿ ನೇಕ ಮಾತ ಒಂಜಿ ಪೊರ್ಲು ಸಾಕಾರ ಕೊರ್ಪರ ಪಣಪುನ ವಿಶ್ವಾಸೋಡು ಕೊರ್ಪ ಅಂತ ಪಣಪುನ ವಿಶ್ವಾಸೋಡು ನಿಕುಲ್ಲ ಬೈದಾರೆ 77 ಜೊತೆ ಸುಧಣ್ಣ ಒಂಜಿ ವರ್ಷೋಡು 77 ಜೊತೆ ಇರ್ಲು ಇತ್ತ ಮೂಲು ಬಯ್ಯಾಗ 6:30 ಗಂಟೆಗೆ ಮೆಡ್ಲು ಕೊರ್ದು ಪೋತ ಅಂದಾತ ಇರೇ ಗೊತ್ತುಂಡು ಆಂಡ ಐದು ಬೊಕ್ಕ ಕ್ರಮೇಣ ಎಂಚ ಅನ್ಪಂಡ ಈ ಕಟ್ಟು ಮಟ್ಟಲು ಮತ ಚೇಂಜ್ ಆಯ ಅವು ಬರ್ಪಿನ ಒಂಜಿ ಕರೆಕ್ಟ್ ಬರ್ಪುನ ಒಂಜಿ ಕ್ರಮ ಐದು ಬೊಕ್ಕ ಮುಂಡಾಸು ಕಟ್ಟುನ ಒಂಜಿ ಕ್ರಮ ಐದು ಬೊಕ್ಕ ಕಚ್ಚೆಪಾಡಿನ ಒಂಜಿ ಕ್ರಮ ಓ ಅಲ್ಪ ತೂಪೆ ಒರಿ ತೋರೋದಾಯ ಬೊಕ್ಕೋರಿ ಮುಂಡು ಸುತ್ತೊಂದುಲ್ಲಿ ಹೌದೇ ಲುಂಗಿ ಯಾಗ ಆಪುಜಿ ಸ್ವಂತ ಅಪ್ಪ ಏರುಪಿತನ್ನಾಗ ಟೆಂಟ್ ದಾತೆ ಬಿಡ್ತಾ ಪೂಜ ಹಾಗೆ ಮುಂಡು ಸುತ್ತಾವಡು ఆయన ಐತ್ತ ಮಲ್ಪಡು ಪಿದಾಡ್ಪಾವಡು ಐಕನ್ ಲೆತ್ತು ಬಂಡದ ಬಟ್ಟೆ ಒಂದು ಬೆಲ್ಟ್ ಬಲ್ಲ ಸುತ್ತುಲೇನು ಸೊಂಟೋಗು ಒಂದು ದಾಯಕನ್ ಪಂಡ ಒಂಜಿ ವ್ಯವಸ್ಥೆ ಈರೆ ಹೆಚ್ಚ ಬೊಡ್ಚಿ ಒಂಜಿ ಇಲ್ಲಡೆ ಪೋನಗ ಒಣಸಿಗೆ ಲೆತ್ತಿಪ್ಪಿರತೆ ಇಲ್ಲಡೆ ಪೋನಗ ಅಕ್ಕಲು ನಮ್ಮನ್ನು ಕ್ಯಾರೆ ಮಲ್ತಿಜ ನಾ ಇಲ್ಲಡೆ ಏರನ್ಲ ಪೋವ ಪೋಪನಾಗ ಭಾಷೆ ಬಿಡು ಅಂಚಂದು ಅವು ದೇವರ ಲೆಕ್ಕ ನಮಕ್ ಒಂಜಿ ಟ್ರೀಟ್ಮೆಂಟ್ ಉಪಚಾರ ಮಲ್ಪಿರತೆ ಅಡೆ ಕುಡರ ಪೋಯಿನ್ ತೋಜುಂಡು ಅಂಚನೆ ಕಂಬಳಗ್ ಬಲ ಬಲ ಅನ್ಲೆ ಪಡ ಕಂಬಳಡೆ ಒಂಜಿ ಶಬ್ದ ಉಂಡವು ಬಲ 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 ಕಂಬಳಗ್ ಬಲ ಅನ್ಪ ನೋಡು ಇನಿ ಕೋಡೆಡು ಈ ಮಾಧ್ಯಮలు ಪೂರ ಸೇರೊಂದು ಕಂಬಳಗ್ ಜನಕುಲ ಲೆಪ್ಪುನಂಚಿನ ಕಾರ್ಯಕ್ರಮ ಉಂಡು ಬಲ ಬಲ ಕಂಬಳಗ್ ಬಲ ಅಂತ ತೂಲೆ ಮೂಲು ಪರಬೇರು ಒಂಜಿ 4-5 ಜನ ಇಪ್ಪು 100 ಜನ ಮುಲ್ಪ ಎನ್ನ ಎದುರು ಪ್ರಾಯದಕ್ಕೂ 4-5 ಜನ ಸ್ಯಾಂಪಲ್ ಪೂರ ಜವಣೆ ದಾಯೆ ಕಂಬಳ ಅಂತ ಪಂಡ ಒಂಜಿ ಆಕರ್ಷಣೆ ಆತ ನೀನಿ ಕಂಬಳಗ್ ಪೋಡುಂದು ಆತನು ಅಂಚಿನ ಕಂಬಳಡು ದಾಯ ಹಾಕಲು ಬೈದಿನಿ ನಾಳೆ ಎರಡು ಪಾರು ತುಯರ್ ಬೈದಿನಿ ಅತ್ತ ಅಪಗ ನಮ್ಮ ಈತ ಉದಾಸೀನ ಮಲ್ತು ಈತ ತಡಾದ್ ಗೋಪಿನ ರಾಜವಾಡ ಓ ನಚ್ಚ ಕೊಡಗೆ ನರಿಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟನ ತಯಾರಾದ್ರು ಕರೆಕ್ಟ್ ಬುಡಿಯನ್ನೇ ಬರೊಂದುಲ್ಲೆ ಯಾಕಂದ್ರೆ ಮೋನೆ ಒಂಜಿ ತೆಲಿಪುನ ಎಂಜಿನ ಗೊತ್ತಿಲ್ಲ ಕುದಿಕೆ ಒಂಜಿ ಕಂಡದ ಪುಣಿಟ್ಟು ಕುಲೊಂದು ನಿಮಗೆ ಆಯ್ತ ಬೀಲೋಗು ದೆಂಜಿ ತುಚ್ಚಿ ಬತ್ತನಿಗೆ ನೆಕ್ಕೆ ಬೇನೆ ಒಂದುಂಡು ಈ ಕುದಿಕಣ್ಣ ಅಡೇಗೆ ಒಂದು ಚಿರ್ಲ ಇಲ್ಲಕ್ಕೆ ತೆಲಿಪುನತ್ತವು ಇಮೇಟ್ ಬೇನೆಲ್ಲ ಹಾಪುಂಡು ಸಾದಿನ ಪೋಪುನ ತೆಲಿತಲೆಕ್ಕ ಮಲ್ಪು ಅಪ್ಪ ಸಾದಿನ ಪೋಪುನ ಕೆಂಡಿಗೆ ಕುದುಕಣ್ಣ ದಾಯೆ ತೆಲಿಪುನ ಒಂದು ಅದಕ್ಕೆ ಕುದುಕಣ್ಣೆ ಬಂಡ್ಪುನಿಗೆ ಎಂಕ್ ಪಿರೋದ ಮಾತ ಎನ್ನುನಾಗ ತೆಲಿಕೆ ಬರ್ಪುಂಡು ಪಿರೋದ ಉಂಡು ಎಂಜಿನ ದೆಂಜಿ ಬೀಲಗು ತುಚ್ಚಿ ಬತ್ತಿದ್ರು ತೆಲಿಕೆ ಎತ್ತವು ಅಂಚ ತಡಾದ್ ಬತ್ತಿನట్లు ಒಂದು ತೆಲಿಕೆ ತೆಲಿಕೆ ಒಂದು ಪೋಪಿರು ದಾಯಿಗೆ ಒಂದು ಗೊತ್ತು ಜೋ ಬತ್ತೀರಾ ಮತ್ತೆ ಬುಡ್ಪೆಣ್ಣೆ ನಚ್ಚೆಗೊಳಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟನ ಶೇಷಗಾರಿಕೆ ಮೂಜೆ ಸುತ್ತದ ಚಾನ್ಸ್ 28ನೇ ವರ್ಷದ ಶೇಷನಾಗ ಸಮಾರಂಭ ಸಮಾರಂಭದ ಬಿನ್ನಿ ನಮ್ಮ ಮಾತರಂಗ ಪ್ರೀತಿದ ಶ್ರೀಯುತ ವಿಠಲ್ ಶೆಟ್ಟಿ ಮುಡಾಯೂರು ಮಾಜಿ ಆಡಳಿತ ಮುಕ್ತೇಶ್ವರ ಶ್ರೀ ಕ್ಷೇತ್ರ ಮಹಿಷಮರ್ದಿನಿ ಕ್ಷೇತ್ರ ಪಾರಂಕಿ ಮೇರೆಗೆ ಶೇಷನಾಗ ಜೋಡು ಕಮಲ ಸಂಸ್ಥೆ ವತಿಯಿಂದ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸುತ್ತಿಲ್ಲ. ಶ್ರೀಯುತ ವಿಠಲ್ ಶೆಟ್ಟಿ ಮುಡಾಯೂರು ನಮ್ಮ ವರ್ಷ ಮಂಚಿನ ಶೇಷನಾಗ ಜೋಡು ಕಾರ್ಯಕ್ರಮದ ಪ್ರತಿ ಒಂದು ವಿಷಯಗಳ ನಂಗೆ ತಾನು ಮನ ಧನದ ಸಹಕಾರ ಕುರುಮಂಜಿನ ಶ್ರೀಯುತ ವಿಠಲ್ ಶೆಟ್ಟಿ ಮುಡಾಯೂರು ಸೂರ್ಯ ವೇಣೂರು ನೀರಬಲ್ಕೆ ಮಲಕ್ಕಾಡ ಮಾಮಾಯಿ ಕಲ್ಲೇರಿ ಬಲೆ ಕರೆತೊಳೆ ಬಲೆ ಸುಧಣ್ಣ ಓ ಸ್ಪರ್ಧೆ ಇಪ್ಪುನ ನನ್ನದ ಇರ್ಲಿನಕ್ಲೆ ಪೂರ ವೇದಿದ ಗಮನಿಸೋಡು ನಿಕ್ಲು ಮಾತಿರ್ಲ 5 ಗಂಟೆ ಅನಗ ವಾ ಹಂತೋಡು ಸ್ಪರ್ಧೆ ಉಂಡ ಆ ಹಂತೋಡು ನಮ್ಮ ಮಲ್ಪನ ತೀರ್ಮಾನಗೂ ನಿಕ್ಲು ಬದ್ದರಾವು ಲಾರ್ಡ್ಸ್ ಮುಖಾಂತರ ಬಹುಮಾನ ತೀರ್ಮಾನ ಮಲ್ಪನ ಚಾನ್ಸ್ ಎಲ್ಲ ಉಂಡು ಐಡ್ದು ಈತ ಸಭೆ ಇಪ್ಪುನ ಗನಿಕಲ್ ಎರಲು ಪಾರಂಡ ಆತ ಜನ ಕಣ್ಣು ತುಂಬೋನರತ್ತೆ ಕಣ್ಣು ತಿಂಜವನರತ್ತ ಕಂಬಳಂಕ ಹರಕೆ ಹಾರೈಕೆ ದಾದ ದೇವರ ಒಂದು ಮೇಟಾಂಡ ಈತ ಜನ ತೂದು ಆ ಎರಲು ಪಾರು ತೂದು ಖುಷಿ ಪಡಪೆರತೆ ಅವು ನಂಕ ತಿಕ್ಕುನ ಆಶೀರ್ವಾದ ನೇಕ ನಿಕುಲು ತಯಾರಾದ ಬರ್ಪುಜಾರ ಪಂಡ ಕಂಬಳಕ್ಕೆ ಬತ್ತಿ ಬೊಕ್ಕ ನಿಕಲಿ ದಾದ ಕೆಲಸ ಉಂಡು ಜಾವಡತ್ತ ಎರ್ಲೇನು ತಯಾರು ಮಲ್ಪನು ಪೊರ್ತು ಪೊರ್ತು ಒಣಸು ಮಲ್ಪನು ನಿದ್ರೆ ಬತ್ತನ ನಿದ್ರೆ ಮಲ್ಪನು ಎಂಚಿನ ನಡಲು ಮಲ್ಪೋಲೇತ ಎರಲು ಕಾರ್ಯಕ್ಕೆ ಬಂದಾಗ ತಡದೆ ವರ್ಷಂ ಪ್ರತಿ ನಡಪನಂಚಿನ ಶೇಷನಾಕ ಜೋರಕರ ಕಂಬಳದ ಈ ಯಶಸ್ವಿಗೆ ಊರ್ದ ಪರ ಊರ್ದ ಮಹನೀಯರನ್ನ ಧನ ಸಹಾಯದ ನಿಮಿತ್ತ ನಮ್ಮ ಕಾರ್ಯಕ್ರಮ ಪೂರ್ಣ ನಡೆಸುವುದಿಲ್ಲ. ಅಂಚನೆ ಇನಿ ವಿಶೇಷವಾದ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಸಹಕಾರ ಮಲ್ತಿರು ಶ್ರೀಯುತ ಸುಂದರ ಪೂಜಾರಿ ನಚ್ಚಕೊಡಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ ಶೆಟ್ಟರ್ನ ನಾವೇರದಲ್ಲಿ ಮೂಜನೆ ಸುತ್ತದ ಚಾನ್ಸ್ ಇರಲು ಹನ್ನೆರಡು 24 12.24. ಹಲೋ ಹಲೋ ಮಣ್ಣು ಮೇಲ್ಗೆ ಒರೆಂಕೊಂದು ಮಲ್ಪನ ಒಂಜಿ ಚಿಕಿತ್ಸೆ ಪರವರ್ಡು ಮಾತ್ರ ಉಂಡು ಪರದೇಶಡು ಉಂಡು ಅಂಡ ಮಣ್ಣುಡೇ ಪೊರ್ಬುಂದು ಒಂಜಿ ಅಮ್ಮ ಉಲ್ಲೇರು ಮುಲ್ ತೆಲ್ತೊಂದು ಉಲ್ಲೇರು ಅದು ಪಾತೇರ್ನಾಗ ಬಾಕಿ ದಕಲ ಎಂಡ ಕುಲ್ಲೇರ ಕುರ್ಸುಕೋರ್ ಹೊಡಿತೀನಿ ದೇವೇರು ಎಂಚಿನ ಆಯುಷ್ಯ ಕೊಡ್ತೀರ ಪಂಡ ಈ ಮಣ್ಣುಡು ನೇತ ಮಣ್ಣದ ಈ ಸತ್ವ ಎಂಚ ಉಂಡು ಪಂಡ ಮಣ್ಣದ ಚಿಕಿತ್ಸೆ ಚರ್ಮ ರೋಗ ದಾಲ ಬರ್ಪುಜಿ ನೆಟ್ಟು ಹೊರ ಪೊರೆ ಇಲ್ಲ ಪನೋಲೇತ ಓ ಬುಡೋಲೇತ ಬುಡೋಲಿ ಅತ ಯಾನ್ ಪನ್ಪುಣ ಬೇತೆ ಇರ್ ಪನ್ಪುಣ ಅತ್ತತ್ತು ರತ್ನಾಕರಣ ಉಜ್ಜೂರು ಕೂಡ ಸೆಟ್ ಮಾಡ್ತಾರ ಬಿಡಿ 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 ಪಲ್ಲೆ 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 ಅಂಚ ಬಳ್ಳ ಮಂಜದ ಕಂಬಳದ ಕೆಸರು ಏನಂತೂಲ ಎನ್ನ ಅಂಗಿಗುಂಟು ಇನಿ ಮುಟ್ಟ ಮಣ್ಣಾತಿನ ಉಂಡು ಒಲಣ್ಲ ಇಂಕ ಅವ್ವತ್ತು ನಿಕುಲೆಂಚಲ ಪನ್ಪರೆ ಓ ಸಭೆಟ್ ಬಂದಾಗ ಸುಮಾರು ಜನ ಪನ್ಪರೆ ಮಾಯಾ ಬೆಳಾಲು ಅಂಬ್ಯ ಜಸ್ಮಿತ್ ಮೋಕ್ಷಿತ್ ಗೌರರು ಮಾಯಾ ಬೆಳಾಲು ಅಂಬ್ಯ ಜಸ್ವಿತ್ ಮೋಕ್ಷಿತ್ ಗೌಡ್ರನ್ನ ಇರಲು ನಾಯರ್ದಲ್ಲಿ ವಿಭಾಗದ ಮೂಜನೆ ಸುತ್ತದ ಅಂಚ ಎರ್ಲೆಗೆಲ್ಲ ಎಡ್ಡೆ ಗಿಡ ನೊಕ್ಲೆಗೆಲ್ಲ ಎಡ್ಡೆ ಮಾದ ಬುಡುಪು ನೊಕ್ಲೆಗೆಲ್ಲ ಈ ಮಣ್ಣದ ಸೊಗಡದಾದ ಉಂಡ ಆ ಮಣ್ಣದ ಔಷಧೀಯ ಗುಣಕುಲದಾದ ದಾದ ಉಂಡ ಅವು ನರಮಣಿನ ಆರೋಗ್ಯ ಗೆಡ್ಡೆ 13-15 13.15 ಅಂಚ ಕಂಬಳಗ ಬೈದ ನೋಕಲ್ಲ ಹೊರ ಕರೆಕ್ ಜತ್ತದ ಒಂಚೂರು ಮಣ್ಣು ಪೂಜೆ ಒಂದು ಕೊಂಡೆ ಎಡ್ಡೆ ಖಾಲಿ ಬಚ್ಚಂಗ ಆಯ್ತು ಮುಂದೆ ಬೋಪನ ತಿಲ್ಲಡೆ ಬೋಣ ನೀರಬಲ್ಕೆ ಲಕ್ಷ್ಮಣ ಸಂದೇಶ್ ಕುಲಾಲ್ ಶೇಷ ಕರೆಕ್ಟ್ ಪೂರ ಉದ್ಯೋಗ ದಿಗ್ಲೆ ಬೇಗ ಬಿಡೋಣ ದಿಗ್ಲೆ ಅಂಚಾಪಜಿ ಅಂಚಾಪಜಿ ಬೋಲೆ ಆಪದ ಕರೆಕ್ಲ ಬೋಲೆ ಅಲ್ಪ ಕರೆ ದೆಪ್ತದ ಬಿಡ್ಲೆ ಉಲೈ ಕರೆ ದೆಪ್ಪಣಕ್ಲೆ ಮುಲ್ಲ ಏರ ಉಳ್ಳೇರ ಗೇಟದಲ್ಲ ಇದ್ದೀರಾ ಈ ಮೂಜಿ ಮೂಜಿ ಚಾನ್ಸ್ ಬರೀ ಬಾಕಿ ಉಳ್ಳೈನೆ ಐನ ಬೇರೆ ಬಳ್ಳದ ಎಲ್ಲಿ ಹಾಕಲೆ ಕಾರ್ಕಳ ಬೈಪಾಸ್ ಆಗಲು ಬೆಳ್ತಗಡೆ ಅಚ್ಚಿನಡ್ಕ ತಗಲು ಬೋಲಿಯಾನ ಗುಡ್ಡಿ ಗುತ್ತದಾಗಲು ಬಂಗಾಡಿ ದೇವಪಾಲದಾಗಲು ಪರಂಗಿಪೇಟೆ ಗರಡಿ ಮನೆ ತಗಲು ಕನ್ನಡತಿಯಾರ ಕೃಷ್ಣ ಥಿಯೇಟರ್ ಅಲೆ ಅಂಗಡಿ ಕೊಪ್ಪಳದಾಗಲು ಅನಂತಾಡಿ ಇವ ಬಾಂಧವ್ಯರು ಅವು ಕೃಷ್ಣ ಶೆಟ್ಟರ್ ಪುದಾರ್ ಬಂದಿದೆ ಬಾಕಿ ತಗಲು ನೇರಲ ಪಣತಿ ಅತ್ತ ಅವು ಎಲ್ಲಿ ಆಯ್ತಾನೆ ಕೃಷ್ಣ ಶೆಟ್ಟಿಂದ ಮನೆಯಲ್ಲಿ ಹೋಗ್ತಿದ್ದ ಶೆಟ್ಟರ್ ಅಂತ ಅಂಚ ಡಾಕ್ಟರ್ ಅಲ್ಪ ಟೋಕನ್ ದೆತ್ತೊಂದು ಬಯ್ಯ ಮುಟ್ಟ ಕಾಪು ಹಿಡಿದು ಹೊರ ಅಂಗಿ ಗುಂಟು ದೆತ್ತದು ಪೂರದೆ ಪೊಡ್ಜಿ ಕೊಡ್ತೇನೆ. ವೇಣೂರು ನೀರಬಲ್ಕೆ ಲಕ್ಷ್ಮಣ ಸಂದೇಶ್ ಕುಲಾಲ್ ವೇಣೂರು ನೀರಬಲ್ಕೆ ಲಕ್ಷ್ಮಣ ಸಂದೇಶ್ ಕುಲಾಲ್ ನೆರಳು ನಾಯರದಲ್ಲಿ ವಿಭಾಗದ ಮೂರನೇ ಸುತ್ತದ ಚಾನ್ಸ್ ನೆರಳು ಶೇಷಕರೆಡ್ಡಿ ಬರಲುಪ್ಪನ ವೇಣೂರು 13-18 13.18. ಶೇಷಕರೆಡ್ಡಿದಾರ ಒಂದು ವೈಸಿ ಮಾಣಿಜ್ಯ ಚಿದಾನಂದರ ಒಂಜನ ಬರೆದಿರಲಿ. ಬರ್ತಿರಲಿ ವೈಸಿ ಮಾಣಿಜ್ಯ ಚಿದಾನಂದ ವೈಸಿ ಮಾಣಿಜ್ಯ ಚಿದಾನಂದರ ಒಂಜನ ನಂಬರ್ದಲ್ಲೂ ವೈಸಿ ಮಾಣಿಜ್ಯ ಎ 11.98 11.98. ಅವರ ಖುಷಿಯಾತನ ಚಪ್ಪಾಳೆ ಬಿಟ್ಲಿ ಮಲ್ಲ ಟೈಮ್. ಹಲೋ, ಶ್ರೀ ಮಹಾಮಾಯಿ ಕಲ್ಲೇರಿ ಬೋಲ್ನಾಡ್ಕ ಜಿನ್ನಪ್ಪ ನಾಯ್ಕ ನವಜನ ಬದಲು ಸೂರ್ಯ ಗುಜರದಾಗಲೇ ಮರಕಡದಾಗಲೇ ಅವು ಮರಕಡದಾಗಲು ಉಳಿಯರು ಸೂರ್ಯ ಗುಜರದಾಗಲೇ ಬನ್ನಿ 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 ಬನ್ನಿ. ಶ್ರೀಮಾಮಾಯಿ ಕಲ್ಲೇರಿ ಬೊಲ್ಲಡ್ಕ ಜಿನ್ನಪ್ಪ ನಾಯ್ಕರ ಬದಲು ಶ್ರೀ ಮಹಾಮಾಯಿ ಕಲ್ಲೇರಿ ಬೊಲ್ಲಡ್ಕ ಜಿನ್ನಪ್ಪ ನಾಯ್ಕರ ಒಂಜನ ನಂಬರ್ ದೇರ್ಲು ನಾಯರದಲ್ಲಿ ವಿಭಾಗದ ಮೂಜನೇ ಸುತ್ತದ ಸ್ಪರ್ಧೆದೇರ್ಲು ಶೇಷ ಕರೆತ ಅವು ಪಂಡದ ಅಭ್ಯಾಸ. 13-63 13-63. ಅವು ಮರಕಡ ದಿವಂಗತ ಅವಿನಾಶ್ ಸ್ಮರಣಾರ್ಥ ಸ್ಮರಣಾರ್ಥ ಮರಕಡ ದಿವಂಗತ. ಅವು ಟೈಮ್ ಬಂದು ಹೋಗುದು ಲೆಕ್ಕ ಒಂದು ಸಾಲು ಸಾಲು ಏತನೇ ಸಾಲು ಲೆಕ್ಕನೆ ಕಟ್ಟ ಬಲ್ಲದ ಎಲ್ಲಿ ಒಂಜಿ ಬಾಲ್ದಕಲ ತೋಜಾರ ಮುಲ್ಪ ಅಲ್ಲೇ ಬಿಡ್ತೇನೆ. ಮರಕಡ ದಿವಂಗತ ಅವಿನಾಶ್ ಸ್ಮರಣಾರ್ಥ ಮರಕಡ ದಿವಂಗತ ಅವಿನಾಶರನ ಸ್ಮರಣಾರ್ಥದ ನಾವಿರ್ದ ಎಲ್ಲಿಯ ಇರಲು 13-04 13-04. 28ನೇ ವರ್ಷದ ಕಂಬಳ ಯಶಸ್ವಿಯಾಗಿ ನಡೆಯಬೇಕು. ಸೂರ್ಯ ಕುದುರು ಆರ್ಯಾಧ್ಯ ಗೌಡರನ್ನ ನಾವಿರ್ದ ಕೋಣಗಳಿಗೆ ರಂಗು ರಂಗಿನ ಟ್ರೋಫಿಯ ನೀಡಿ ನಾವು ಗೌರವಿಸುತ್ತಿದ್ದೇವೆ. ಈ ಎಲ್ಲ ಟ್ರೋಫಿಗಳ ಪ್ರಾಯೋಜಕರು Arjun Bhandarkars, Seva life charitable trust registered Mangaluru ಮತ್ತು ಸ್ವರ್ಣ ಸಂಜೀವಿನಿ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮಾಡವು. 12:35 12.35 ಇವರು ನೀಡಿ ಸಹಕರಿಸಿದ್ದಾರೆ. ಈ ಗೌರವದ ಟ್ರೋಫಿಯನ್ನ ಇವರು ನೀಡಿ ಸಹಕರಿಸಿದ್ದಾರೆ. ಇವರಿಗೆ ಕಂಬಳ ಅಭಿಮಾನಿಗಳ ಪರವಾಗಿ, ಕೋಣಗಳ ಮಾಲಕರ ಪರವಾಗಿ, ತೀರ್ಪುಗಾರರ ಪರವಾಗಿ, ದೇವಳದ ಪರವಾಗಿ ಆರ್ಥಿಕವಾದ ಸ್ವಾಗತವನ್ನು ನಾವು ಕೋರುತ್ತಿದ್ದೇವೆ. ಕೆಲವೇ ಸಮಯದಲ್ಲಿ ನಮ್ಮೊಂದಿಗೆ ಬಂದು ಸೇರಲಿದ್ದಾರೆ ಅರ್ಜುನ್ ಭಂಡಾರ್ಕರ್ಸ್, Seva life charitable trust Karkala bypass Belthangady Achinadka Boliyar Gundegottu Bangadi Devpal Mangaluru. Farangapete Bhatta Garudimane Swarna Sanjeevini. Kanathiyar ಕೃಷ್ಣ Halangadi Koppal trust registered Anantadi Madavu. ಬಂದರು ಬಲಣ್ಣ ಕರೆದಲ್ಲ ಬಲೆ ಒಂಜೇ ಬಾಲ್ದಾಗ ತೋಜರು ನಿಗಲೆ ಹಲೋ 5 ನಿಮಿಷ 5 ನಿಮಿಷದಲ್ಲಿ ಎರಲು ಕರೆಕ್ಟ್ ಬತ್ತು ಜಾಡ ಮುಂದೆ ದುಮ್ಮದ 4 ಜೊತೆ ಎರಲನ್ನು ಸೆಲೆಕ್ಷನ್ ಮಲ್ಪುವ. ಎಸ್ ಓ ಚೇತು ಒಂಜಿ ಕಂಬಳದ ವ್ಯವಸ್ಥೆಗೆ ಪೂರಕವಾದ ಇತನೇಟ ಮಾತಿರ್ಲ ಸಹಕಾರ ಕೊಡ್ತೀರಿ ಇನ್ನು ಪಣಂದಿಜ್ಜಿ ಒಂತೆ ಒರಿಯೋರು ತಡ ಆತು ಅಂಡ ಕಂಬಳ ನಮ್ಮ ಒರಿಯೋಡಂದ ಕಂಬಳದ ಈ ವ್ಯವಸ್ಥೆ ಒರಿಯೋಡಂದಾಂಡ ಕಂಬಳಕ್ಕೆ ಪೂರಕವಾದ ನಮ್ಮ ಸ್ಪಂದನ ಮಲ್ತು ಜಾಡ ಕಂಬಳ ದುಂಬುದ ಪೀಳಿಗೆಗೆ ದಾಂಟವನಂಚಿನ ವ್ಯವಸ್ಥೆಯನ್ನು ಮರೆತು ಬಿಡೋದು. ಮತ್ತೆ ಇನಿ ಇಡೀ ಕಂಬಳದ ವ್ಯವಸ್ಥೆನ ಜಿಲ್ಲಾ ಜಿಲ್ಲಾ ವ್ಯವಸ್ಥೆ ಒಂದು ಕಂಬಳ ದಾದ ಮಾತ ಆ ಒಂದು ಪಂಡ ನಮ್ಮ ಲೈವ್ ಇನ್ನು ತೂವೊಂದು ನಮ್ಮ ದಾದ ಮಲ್ತೊಂದುಲ್ಲ ಅನ್ಪಂಡ್ ಪುನಃ ಒಂದು ವಿಚಾರ ಉಲ್ಲ ಅಂದು ಒಂದು ಬೀಗಜ್ಜನಲ್ಲಿ ಇಲ್ಲಡಿ ನೂರನೇ ಅಂಚಿನ ಹತ್ರ ಮುಂದೆ ಪರಿಸ್ಥಿತಿ ಅಣ್ಣ ಎರು ಬರ್ತಾವ ನಕ್ಲಲ್ಪ ಎರು ಇಜ್ಜಿ ಅಣ್ಣ ಬಲದ ಎಲ್ಲಿ ಹಾಕಲಿ ಕಾರ್ ದಿತ್ತಾರೆ ಎರು ಜಾಯಿನ್ ಬತ್ತು ಜನ ಸರಿ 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 ಅನೌನ್ಸ್ಮೆಂಟ್ ಮಲ್ಪ ಸರಿ ಸರಿ ಮುಂದಿನ 4 ಜೊತೆ ಯಾವುದು ಅಂತ ನಾವು ಸರಿ ಘೋಷಣೆ ಮಾಡ್ತೇವೆ. ಅಣ್ಣ 4:23 ಆಂಡು ಬಲ್ಲದೆಲ್ಲ ಜವಾಬ್ದಾರಿ ಇಡುಣ್ಣ 4:23 ಆಂಡು ಟಮೆ ನಿಗಲ ಸಮಯ ಸ್ಟಾರ್ಟ್ ಆತಂಡು ತೂಲು ನಿಗಲು ಆಯ್ತು ಬೆರಿಕು ನಾಯರ್ದ ಮೂಜಿನ ಸುತ್ತ ಚಾನ್ಸ್ ದಾಗಲಣ್ಣ ಕಕ್ಕೆ ಕೊಲ್ಲೆತ್ತೇರ್ದಾಗಲು ಮಹಾಮಾಯಿ ಕಲ್ಲೇರ್ದಾಗಲು ಶ್ರೀ ಕಾಶಿ ಕೇಳ ಕಾಶಿಪಟ್ಟಣದಾಗಲು ಮುಗ್ಗ ದೈಪಳದಾಗಲು ನಿಗಲವೇ ಸಮಯ ಮಾತಾಡ ವಿಜಯ ಸಮಯ 5 ಮಿನಿಟ್ ಕಾಪಣ್ಣ 5 ಬೆರಿಕು ಮುಡ್ಪ ಇತ್ತನ ಇರ್ಲೇನು ಬುಡಿಯಾರ ಇಜ್ಜಿ ಬತ್ತನಗಲೇ ಮುಡ್ಪ 5 ನಿಮಿಷ ಕೋಟೋಗು ಬಲ್ಪುದ ಕಾಪಿ ತಿಂಡಿದ ವ್ಯವಸ್ಥೆಯನ್ನು ಮಾಡ್ತಾರೆ ಅಂಕರ್ಜಾಲು ಶ್ರೀನಿವಾಸ್ ಬೆಳ್ತಂಗಡಿ ಬೋಳಿಯಾರ್ ಗುಂಡೆ ದೇವಳದ ಪರವಾಗಿ ಸಂಧಿಸೋದಿಲ್ಲ ನನ್ನ ಇನ್ನಿತ ಭಕ್ತನಗಳಿಗೆ ಮಾತ್ರೆಗಳ ಉಣಸದ ವ್ಯವಸ್ಥೆಯನ್ನು ಮಾಡ್ತಾರೆ. ಶ್ರೀಯುತ ದಿವಂಗತ ಸುಬ್ಬಯ್ಯ ಶೆಟ್ಟಿ ಕೋರಬಿಟ್ಟು ಸ್ಮರಣಾರ್ಥ ಅರ್ನ ಮಗೆ ಬೊಕ್ಕ ಅರ್ನ ಜೋಶಿಯರ್ಲು ಗೆಳೆಯರು ಮಕ್ಕಳಿಗೆಲ್ಲ ಈ ಒಂದು ಸಂದರ್ಭಡು ಅಭಿನಂದನೆ ಸಂಧಿಸೋದಿಲ್ಲ. ಇದು ಪಾತಿರಲ್ಲ ಒಂಜಿ ಬಲ್ಲದಾಗಲ ಬತ್ತಿರತೆ. ಹಲೋ 5 ಮಿನಿಟ್ ಬಂತದೆ ಅಂದು ಆಡೆ ಮುಟ್ಟ ಕಾಪುಲೆ ಸರಿ ಈ ಎತ್ತೆ ಬರ್ಕೊಂಡು ಬಿಡ್ಚಿ ಬತ್ತಿ ಜಾರತಿ ಬತ್ತಿ ಜಾರತಿ ದಾಯ್ 5 ಮಿನಿಟ್ ಕಾಪುಲೆ 10 ಜನ ಬೈದು ಜನ ಬಂಡೆ ಎಂಕ ಬಂಡ್ಲಿ ಸರಿ ಐದು ಪಕ್ಕ 4 ಸೆಲೆಕ್ಷನ್ ಮಲ್ಪ ಕೂಡ ಆಯ್ತು ಸರಿ ಸರಿಯಾ ಎಸ್. ಅಂಚನೆ 28ನೇ ವರ್ಷದ ಶೇಷನಾಕ ಜೋಡುಕರ ಕಂಬಳದ ಇನ್ನತ ಈ ಬಹುಮಾನದ ಶ್ರೀಯುತ Arjun save life charitable trust Mangaluru ಬುಕ್ಕ ಸ್ವರ್ಣ ಸಂಜೀವಿನಿ ಸೇವ್ ಟ್ರಸ್ಟ್ ರಿಜಿಸ್ಟರ್ ಮಾಡವು ಮೊಕಲ್ನ ಬಹುಮಾನದ ಬಹುಮಾನದ ಶಾಶ್ವತ ಫಲಕನ ನಂಕ್ ರಡ್ಜನಕಲ ಶ್ರೀಯುತ Arjun Bhandarkar save life charitable trust register Mangaluru ಬುಕ್ಕ ಸ್ವರ್ಣ ಸಂಜೀವಿನಿ ಸೇವ್ ಟ್ರಸ್ಟ್ ರಿಜಿಸ್ಟರ್ ಮಾಡವು ಮೊಕಲೆಗ್ ಅನಂತೇಶ್ವರ ಸ್ವಾಮಿ ಶೇಷನಾಗ ಜೋಡುಕರ ಕಂಬಳದ ವತಿಯಿಂದ ಪ್ರೀತಿಪೂರ್ವಕವಾದ ವಂದನೆಲು ಅಭಿವಂದನೆಲು. ಹಲೋ ರಾಜವಣ್ಣ, ಓ ಈ ಅಡ್ಡಬಲ ಇದ್ದಕ್ಲೆ ಈ ಚಾನ್ಸ್ ಉಂಡಾ? ಉಂಡು ಬೊಕ್ಕ ಬತ್ತಿಜೇರು ಅಣ್ಣ ಅಡ್ಡಬಲ ಇದ್ದಕ್ಲು ಚಾನ್ಸ್ ಗಿಡ ಕೂಡಲೇ ಆತರ ಪೋಟ್ನುಗಳು ಬಲೆ ಸೆಕೆಂಡ್ ಇಂಚನೆ ಅಂದು ಇತ್ತೇನೆ. ಮಾತಾಡಕನೆ ಬೊಕ್ಕ ಸಾಲುಗು ಬುಡಿಯ ದಾಲಜ್ಜಿ ದಾಲಜ್ಜಿ ಪೂರ ಒಂಜೆ ಜೋಕುಲ್ ಗೊಬ್ಬಿ ಲೆಕ್ಕನೆ ಈ ನಮ್ಮ ನರಮಣಿ ಉಂಜಿ ಉಂಟತೆ ಏಪಲ ಉಂಜಿ. ಏರವು ಉಳ್ಳೇರು ಪಾತಿಲ ಉಸ್ಮಾನದ ಎಂಕ ಅವು ಖುಷಿ ಅತ್ತು ಅವತ್ತ ಅಲ್ಪ ಸೌಭಾಗ್ಯ ಮುಲ್ಪೊಂದು ಎಲ್ಲಿಲ್ಲ ಕುಟ್ಟಿಲು ಮಾತ ಈ ಮೋಂಟ ನೌಕಲು ಮಾತ ಮುಲ್ಪ ನಲ್ಪುನ ಪೆಟ್ಟುದುಲೆ ಅಕಲೆ ಒಂದು ಖುಷಿ. ಹ್ಮ್ ಎಲ್ಲ ಶಾಲೆ ಇರ್ಬೋದು ಕಂಬಳದ ಬಗ್ಗೆ ಪ್ರಬಂಧ ಬರೆಯಿರಿ ಒಂದೇ ಏರಿಯಾಗಳು ಗೊತ್ತಿಜ್ಜಿ ಎಂಚಾದು ಒಂಜಿ ಮೋಂಟೆ ಅಲ್ಪ ಗಾಲ ಪಾಡೋದು ಎಂಚಿನ ಮೀನಿಗೆ ಅಂತ ಅತ್ತು ದಾದನ ಒಂದು ಕತೆ ಉಂಡ. ಹಲೋ ಇವತ್ತಿನ ಎಲ್ಲಾ ಸ್ಪರ್ಧಾಳುಗಳಿಗೆ ವಿಜೇತರಿಗೆ ಒಂದೇ ನಿಮಿಷ ತಮ್ಮ ವೆಚ್ಚದಲ್ಲಿ ಟ್ರೋಫಿಯನ್ನು ನೀಡಿ ಸಹಕರಿಸಿರುವ ಒಂಜಿ ಬಾಲ್ನಕಲ್ಲ ಕರತೊಳೆ ಬರ್ಪುಜೇರ್ ಪಂಡ ಈತ ಮಾತ ದೇವರನ ಸೇವಾ ಲೈಫ್ ಚಾರಿಟೇಬಲ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮಂಗಳೂರು ಮತ್ತು ಸ್ವರ್ಣ ಸಂಜೀವಿನಿ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮಡವು ಇವರು ನೀಡಿ ಸಹಕರಿಸಿದ್ದಾರೆ. ಬಲ್ಲೆ ಬಲ್ಲೆ ಬೇಗ ಬರೋಣ ದಿಕ್ಕಲು ಇಂಚನೆ ಬತ್ತಲೆ ಬರೋಣ. 28ನೇ ವರ್ಷದ ಶೇಷನಾಗ ಜೋಡುಕೊರೆ ಕಂಬಳ ಯಶಸ್ವಿಯಾಗಿ ನಡೆಯುತ್ತಿದೆ. ಈ ಒಂದು ಕಂಬಳ ಕೂಟದಲ್ಲಿ ಭಾಗವಹಿಸಿ ಬಹುಮಾನವನ್ನು ಪಡೆದಂತ ವಿಜೇತ ಕೋಣೆಗಳಿಗೆ ಎಲ್ಲಾ ಟ್ರೋಫಿಗಳ ಪ್ರಾಯೋಜಕರು Shri Arjun Bhandarkars, Seva life charitable trust registered Mangaluru ಮತ್ತು ಸ್ವರ್ಣ ಸಂಜೀವಿನಿ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮಡವು ಇವರು ನೀಡಿ ಸಹಕರಿಸಿದ್ದಾರೆ. ತಮಗಿದು ಅಭಿನಂದನೆಗಳನ್ನು ನಾವು ನೀಡುತ್ತಿದ್ದೇವೆ. ಹಲೋ ಹಲೋ ಬಲ್ಲುದ ಇಲ್ಲ ಚಾನ್ಸ್ ಆಗಿ ಬರ್ತಾರೆ ಒಂಜಿ ಬಾಲ್ ತಗಲಿಜ್ಜಿ ಹೋಗ್ಯಾರಾ ಅಜ್ಜಿ ಬಹುಶಃ ಮಾತಾ ಕಂಬಳೆಲ್ಲ ತಡ ಮಲ್ತದೆ ನೆಕ್ಕೊಂಚೂರು ಬೇಗ ಪೂಬುಂದ ಎಂದು ಇಲ್ಲದಗಲಿ ನೆರಪೇರೆಂದು ಬರಂದು ನಾನು ಒಂಜಿ ಮರ ಸುಂದರ ಜನ ಸ್ಪರ್ಧೆಗಿಂದು ಬತ್ತಿ ಬೊಕ್ಕ ಕರೆಕ್ಟ್ ಬರ್ರ ನಮ್ಮ ಉದಾಸೀನ ಮಲ್ಪರ್ಬಲ್ಲ ವಿಜಯಣ್ಣ ಓ ಇದು ಮುಲ್ಪ ಪಕ್ಕ ಗೊತ್ತಲಾಪುಜಿ ಅದೇ ಮರ ಸುತ್ತದೆ ಬತ್ತು ನೆತ್ತ ಲೋಕಕ್ಕೆ ಬಲ್ ಬಣ್ಣ ಬರ್ಪಣೆ ಆ ಬಲ್ ಬಗಲ್ಲ ದಿಗ್ಲ ಇದು ಬರ್ತದೆ ಓ ಏನು ಅಲೆಂಗಡಿ ಕೊಪ್ಪಳದ ಕಲುಳೇರು ಶೇಷ ಕರೆಕ್ಟ್ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿಕ್ ಕೃಷ್ಣ ಪೂಜಾರನ ಅದೇ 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 ಈಶ್ವರ ದೇವರನ್ನು ಬೇತೆ ಬೇತೆ ಪುದರುಡು ಆರಾಧನೆ ಮಲ್ಪುವ ಅನಂತೇಶ್ವರ ಅಂತ ಬಲ್ಲ ಪಂಚದ ಅನಂತೇಶ್ವರ ದೇವರನ್ನ ಕಂಬಳೋತ್ಸವ ನಮ್ಮ ಪಾಲ್ ಪಡೆಯುವುದಿಲ್ಲ. ಸಮಾರಂಭಕ್ಕೆ ಕೃತಿ ಕೃಷ್ಣ ಪೂಜಾರನ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ಹಳೆಂಗಡಿ ಕೊಪ್ಪಳ ಇಲ್ಲಿಯ ನಂದಗೋಕುಲ ಪೂಜಾರನ ರೋಹಿಣಿ ಮೇಡಮ್ ಅವರು ಆಗಮಿಸಿದ್ದಾರೆ. ಇವರನ್ನ 28ನೇ ವರ್ಷದ ಶೇಷನಾಗ ಜೋಡುಗೆರೆ ಕಂಬಳ ಕಂಬಳ ಅಭಿಮಾನಿಗಳ ಪರವಾಗಿ, ಮಾಲೀಕರ ಪರವಾಗಿ, ಸ್ವಾಮಿ ದೇವಸ್ಥಾನದ ದೇವಳದ ಆಡಳಿತ ಮುಕ್ತೇಶ್ವರರ ಪರವಾಗಿ ಹಾರ್ದಿಕವಾದ ಸ್ವಾಗತವನ್ನ ಬಯಸುತ್ತಿದ್ದೇವೆ. ಮೇಡಮ್, ನಿಮಗೆ ಸ್ವಾಗತ ಮೇಡಮ್, ಸುಸ್ವಾಗತ. ಪೊಲೀಸ್ ಉಪಾಧ್ಯಕ್ಷರು ಬೆಳ್ತಂಗಡಿ ವಿಭಾಗ, ಉಪಾಧೀಶಕರು ಬೆಳ್ತಂಗಡಿ ವಿಭಾಗ, ಗುಡ್ಡಿಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟಣ. ಹಲೋ ಪೂರಾ ಶೇಷಕರಕ್ಕೆ ಬರ್ಪುಣೆ ಬಲ್ಪ ಬೋಳಿಯಾರ್ ಗುಂಡೆ ಗೊತ್ತು ಕುಶಾನ್ ಕೌಶಿಕ್ ಶರಣ್ ಅದೇ ಅದ ಬೈಲು ಕಂಡುಡಿತನ ಕಂಬಳಲು ಬುಟ್ಟಿ ಕಂಡು ಬರ ಸುರಾದಿತ ಬುಟ್ಟಿ ಕಂಡು ಬಹುಶಃ ನಮ್ಮ ತೂನಗೆ ಈ ಡಾಮರದಲ್ಪ ಅವಲ ಕಂಡನೆ ಆದಿತ್ತ ಬೋಳಿಯಾರ್ ಗುಂಡಿ ಗೊತ್ತು, ಬೋಳಿಯಾರ್ ಗುಂಡೆ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ ಬೋಳಿಯಾರ್ ಗುಂಡೆ ಗೊತ್ತು. ವಿಜಯಣ್ಣ ಒಂಜಿ ಅಡ್ಡ ಬಲ ಈ ಚಾನ್ಸ್ ಉಳ್ಳೇರು ಬರಡೆ ಪೆರಿಂಜೆ ಇತ್ತವತ್ತು 12:96 ಗೋಳಿಯಾರು ಗುಂಡೆ ಗುತ್ತು ಕುಶಾನ್ ಕೌಶಿಕ್ ಕ್ಷೇತ್ರನಲ್ಲೂ 12:96 ಬಡಕಾಯ್ದ ಕಂಬಳ ಇನಿಲ ಇಂಚಿನ ನಡತೋಮ ಸಮಯ ಆಧಾರಿತವಾದ ಬಹುಮಾನ ಪಡೆಪುನ ಒಂದೊಂದು ದಿನ ನಾಲ್ಕು ಕಂಬಳ ಭಾಗವಹಿಸಬನಗಳಿಲ್ಲೇರು ರಡ್ಡು ಸುತ್ತು ಗಿಡದು ಮತ್ತೆ ಟೈಮಿಂಗ್ ಸುತ್ತು ಕುಡಂಜಿ ಕಂಬಳ ನಾಲ್ಕು ಕಂಬಳಟ್ಲ ಬಹುಮಾನ ಪಡೆತನಾಗಲಿಲ್ಲ ಇತ್ತೆಲ್ಲ ತುಲಿ ಕೆಲವು ದಿನ ಪೇಪರ್ ಮುಜಿ ಮುಜಿ ಕಂಬಳದ ಬಹುಮಾನ ಒರಿಯಗೆ ದಿಕ್ಕದು ರಡ್ಡು ಸುತ್ತು ಗಿಡದು ಟೈಮಿಂಗ್ ಸುತ್ತು ಪೋಣ ನಾವು ಈಗ ಚಾನ್ಸ್ ಓಡಿಸ್ತೇವೆ ಅಂತ ಪಂಡ ಟೈಮಿಂಗ್ ಕೂತೆ ಬಹುಮಾನ ತಿಕ್ಕಂಡ ಬೈಯಾಗಿ ಲೆಪ್ಪುವೇರು ಬಹುಮಾನ ತಿಕ್ಕಿಜಿನ ಅಂದ ಫೋನ್ ಬರ್ಪುಜಿ ಫೋನ್ ಬತ್ತಿಜಿನ ಬಹುಮಾನ ಇತ್ತು ಲೆಕ್ಕ ವಿಜಯಣ್ಣ ಓ ಅಡ್ಡಬಲ ಚಾನ್ಸ್ ಆಗಲಿ ಪೆರಿಂಜೆ ಶ್ರೀಜನನಿ ಚಂಪಾ ಪೂಜಾರೇನ ಅಡ್ಡಬಲೈ ಪೆರಿಂಜೆ ಶ್ರೀಜನನಿ ಚಂಪಾ ಪೂಜಾರೇನ ಪೆರಿಂಜೆ ಶ್ರೀಜನನಿ ಚಂಪಾ ಪೂಜಾರೇನ ಅಡ್ಡಪಲ ಇದ್ದ ಚಾನ್ಸ್ ಇರ್ಲತ್ತ ಸರ್ 13:43 ಈ ಕಣ್ಣಾಳತ್ಯದ ಬಹುಮಾನ ಕೊಡೊಂದಿತ್ತೆ ಕಣ್ಣಾಳತೆ ತೂತು ಬಹುಮಾನ ಪಡೆದ ಬೊಂಡದ ಕೈಲಿ ಪರಂದ ಕೈಲಿ ಬಹುಮಾನ ಆಧುನಿಕ ಕಂಬಳ ಜೋಡುಕರೆ ಕಂಬಳ ಪ್ರೇರಣೆ ಕೊರ್ನ ಕಂಬಳ ಬಂಡ ಬಲ್ಲ ಬಂದ ಕಂಬಳ ಕೊಂಚ ಐನ ಆಜಿಯತ್ತೆಲ್ಲ ಲೈನ್ ಉತ್ತರ ಆ ಎಲ್ಲ ಅಂಚೆದ್ದು ಪುಣ್ಯವರು ಈ ಪುಣಿಕ್ಕೆ ಏರ್ ದುಂಬರ್ಪೇರ ಆಗ್ಲೇನು ವಿಜೇತರಿಂದ ಘೋಷಣೆ ಮಾಡ್ತಾರ ಕಂಬಳ ಈ ಬಳ್ಳ ಪಂಜದ ಕಂಬಳ ಆನಿದ ಕಾರಣ ಆನಿದ ಕಾರಣ ನಿನ್ನ ತೂದು ರಡ್ಡು ಕರೆಟ್ಟು ರಡ್ಡು ಜೊತೆಗೆ ಇಡ್ಪುನಂಚಿನ ಕಂಬಳಲು 57 58ನೇ ಇಸ್ವಿಟ್ ಪ್ರಾರಂಭ ಮಾಡ ಕಂಬಳ ಜೋಡುಕರೆ ಕಂಬಳ ದೇವರ ಹಿಂದೆ ಹಲವಾರು ಅನಂತೇಶ್ವರ ದೇವರಿಗೆ ಒಂಜಿ ಕಂಬಳದ ಆಚರಣೆ ಈ ಒಂದು ಉತ್ಸವದ ರೀತಿ ಆ ದಿನದ ಪೂಜೆ ನಡತೊಂದಿತ್ತು ನಮಕೆಯಿಂದ ಬಲ್ಲ ಬಂಜರದ ರಥೋತ್ಸವದ ದಿನತ್ತಾನಿ ಗರುಡೆ ಸುತ್ತು ಬತ್ತನ್ನು ಬೊಕ್ಕನಿ ಶಾಶ್ವತ ಫಲಕವನ್ನು ನೀಡುವಂತ ಇನ್ನಿಲ್ಲ ಆ ರಥೋತ್ಸವದ ದಿನತ್ತಾನಿ ಗರುಡೆ ಒಲೆ ಇತ್ತಂದಲ್ಲ ಒಂಜಿ ನಮ್ಮ ಆತ್ಮೀಯ ಅರ್ಜುನ್ ಭಂಡಾರ್ಕರ್ಸ್ ಸೇವಾ ಲೈಫ್ ಚಾರಿಟೇಬಲ್ ಮಂಗಳೂರು ಮತ್ತು ಸ್ವರ್ಣ ಸಂಜೀವಿ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಸಚಿನ್ ಸುವರ್ಣ ನಮ್ಮೆಲ್ಲರ ಆತ್ಮೀಯ ಪ್ರೀತಿಯ ಸಚಿನ್ ಅಣ್ಣ ಇವರಿಗೆ 28ನೇ ವರ್ಷದ ಶೇಷನಾಗ ಜೋಡುಕೆರೆ ಕಂಬಳ ಕಂಬಳ ಅಭಿಮಾನಿಗಳ ಪರವಾಗಿ ಕೋಣಗಳ ಮಾಲಕರ ಪರವಾಗಿ ನಿರಂತರ ಸುಂದರ ತೀರ್ಪನ್ನು ನೀಡುತ್ತಿರುವಂತಹ ತೀರ್ಪುಗಾರರ ಪರವಾಗಿ ದೇವಳದ ಪರವಾಗಿ ಆರ್ಥಿಕವಾದ ಸ್ವಾಗತವನ್ನ ಕೋರುತ್ತಿದ್ದೇವೆ. ಸರ್, ನಿಮಗಿದು ಸ್ವಾಗತ ಸುಸ್ವಾಗತ. ಹಲೋ ಹಲೋ, ಬಲದ ಎಲ್ಲಿ ಅತ್ತೆ? ಬಲದ ಕಾರ್ಕಳ bypass A S ಸಾಹೇಬರ್ನ ಬಂಗಾಡಿ ದೇವಪಾಲ್, ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜರ್. ಬತ್ತನಗಳು ಮುಡುಪ ಉಂಡಿ ಊಟ ಎತ್ತಿಯರ್ ನಿಕ್ಕಲು ಪಲ್ಲೆ ಎಲ್ಪಡೆ ಬಲ್ಲೆ ನಾನು ಬಿರೋಬಲ್ ಬೇರೆಜಿ. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಮಚ್ಚಿನ ಅದ ಊರಲ್ಲಿ ಸುಮಾರು 40 ವರ್ಷ ಮಚ್ಚಿನ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕಿನ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿಯಾಗಿ ಸೇವೆ ಪ್ರಗತಿಪರ ತಮ್ಮನ್ನು ತೋರಿಸಿಕೊಂಡಂತ ದುಗ್ಗಪ್ಪಗೌಡ ಪುಸಂದೋಡಿ ಇವರು ಕೂಡ ವೇದಿಕೆಯಲ್ಲಿದ್ದಾರೆ. ಇವರನ್ನು ಕೂಡ ಈ ಒಂದು ಸುಂದರ ಕಂಬಳೋತ್ಸವಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸುತ್ತಿದ್ದೇನೆ. ದುಗ್ಗಪ್ಪಣ್ಣ ಇರೆಗೆ ಪ್ರೀತಿದ ಸ್ವಾಗತ ಸುಸ್ವಾಗತ. ಹದಿಮೂರು 13:50 ಇತ ಬತ್ತನ ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜರ್ನ 13:50. ನಾಗಕರೆಟ್. Hello hello hello, ನಾಬಿದ್ದ ಎಲ್ಲಿ ಐತೆ? 4 ಜೊತೆ ಇರಲು ಸೆಮಿಫೈನಲ್ಗೆ ಬರ್ತಾರಣ್ಣ. 4 ಜೊತೆ ಇರ್ಲಿಲ್ಲ, ಮೂಜಿನೇ ಚಾನ್ಸ್ ಉಂಟು. ಆ 4 ಜೊತೆ ಇರಲಿಲ್ಲ ಪುದರ್ ಬಂತ ಆಗ್ಲಿ ಸೀದಾ ಬುದು ಚಾನ್ಸ್ ಗಿಡ ಅವರು. ವೈಸಿ ಮಾಣಿಂಜ ಚಿದಾನಂದರನ ಬುಜಿನ ನಂಬರ್ದ ನಚ್ಚ ಕೊಡಂಗೆ ನರಿಗಾಣ ಜಗದೀಶ ಮಧುಸೂದನ್ ಶೆಟ್ರನ ಸೂರ್ಯ ಕುದುರು ಆರಾಧ್ಯ ಗೌಡ್ರನ್ನ ಮರಕಡ ದಿವಂಗತ ಅವಿನಾಶರ್ನ ಇಲ್ಲದಿರ್ಲು ಅಂದೆ 4 ಜೊತೆ ನಾವಿರ್ದ ಇಲ್ಲಿರ್ಲಗಲು ಕಡೇತ ಸುತ್ತದ ಚಾನ್ಸ್ ಗಿಡಾರ್ಪೋಡು ವೈಸಿ ಮಾಣಿಂಜ ಚಿದಾನಂದರ್ನ ಎ ನಚ್ಚಕೊಡಂಗೆ ನರಿಂಗಣ ಜಗದೀಶ್ ಮಧುಸೂದನ ಶೆಟ್ಟರ್ನ ಸೂರ್ಯಕುದುರು ಆರಾಧ್ಯ ಗೌಡರ್ನ ಮರಕಡ ದಿವಂಗತ ಅವಿನಾಶರ್ನ ಇಲ್ಲದೆರು. ಗಟ್ಟಿ ಮಲ್ಪಡು ಓಡಿ ಹೋಗ್ಬಾರ್ದು ಉತ್ತಾರೆ ಅಲ್ಲಿ ಉತ್ತಾರೆ. ಅನಂತಾಡಿ ಯುವ ಬಾಂಧವರು, ಅನಂತಾಡಿ ಯುವ ಬಾಂಧವರ್ನ, ಅನಂತಾಡಿ ಯುವ ಬಾಂಧವರ್ನ ಕಂಡದ ಕೆಸರು ಜೀವನದ ಉಸಿರು. ಬಹುಶಃ ತುಳುನಾಡದ ಬಂದಲಿಗೆ ಈ ಕೆಸರದ 1464 ಇತ್ತ ಬತ್ತನ ಕಾರ್ಕಳ ಬೈಪಾಸ್ ಬರ್ತಾರ. ಕಾರ್ಕಳ bypass A S ಸಾಹೇಬರ್ನ, Karkala bypass A S A S ಸಾಹೇಬರ್ನ. ಹನ್ನೆರಡು 92. ಈ ದುಂಬುದ ಕಂಬಳದ ಈನ ಜೊತೆ ಆಜಿ ಜೊತೆ ಇರಲಿ ಬುಡ್ನಗ ವಿಶೇಷದಾದ ಪಂಡ ನಮ್ಮನ ಮಾತ ಈ ಜೋಡುಕರೆ ಕಂಬಳಡಿ ಎರಡು ಒತ್ತಾದ ಗಿಡ ಬಾ ಈ ಕಂಡೋಡು ನಡುಟೆ ಪಾರನ ಮಾತ್ರ ಆಗ ಬಹುಮಾನ ನಮ್ಮಲ್ಲ ನೆಟ್ಟು 82ನೇ ಇಸಿಡು ನೀರು ಗಿಡ ಹತ್ತದ ಆ ಕಡೆ ಗಿಡ ನೀರು ಈ ಕಡೆಗೆ ನಿತ್ತು ಬರ್ತದೆ ಅವೆಂಚಂದ ನೀರನ್ನು ಒತ್ತದ ಗಿಡಪನಾಗಲಿ ನಮ್ಮ ಆ ಭಾಗದಾಗಲಿ ಈ ಕಂಡಡು ಕೊಲ್ಲೊಟ್ಟು ಆನಂದ್ ಶೆಟ್ರಿ ಕೌಡೋಡಿದಿರಲಿಲ್ಲ ನಡೂಟ ಪಾರದನ್ನ ದಾಯ ಎಂದು ಬಂದಂಕ ಆನಿ ಗೊತ್ತಾನ ನಡುಟ ಪಾರನ ಮಾತ್ರ ಇರಲು ಸರ್ತ ಪಾರ ಪರಪನ ಒತ್ತದ ಗಿಡ ಅಂಡ ಆ ಮೂಡಿ ಹೇಳ್ತಾನೆ ಈ ಮೂಡಿಗೆ ಬರ್ಪ ಅಂತ ಬರೀತೇರು ದುಂಬೋಪ ಅವು ಚಾತು ರೂಪಾಯಿ ಚಾತು ರೂಪಾಯಿ ಆಯ್ತು. ಅಂಚ ಕೊಲ್ಲೊಟ್ಟು ಆನಂದ್ ಶೆಟ್ರಿ ಈ ಭಾಗದ ಅತ್ಯಂತ ಎತ್ತರದ ವ್ಯಕ್ತಿ ಕಂಬಳ ಕೂಟೋಡು ಸತತ 5 ವರ್ಷ ಪ್ರಥಮ ಬಹುಮಾನ ಪಡೆಯಿನ ಒಬ್ಬ ಓಟಗಾರೆ, double hat trick ಪಡೆಯಿನ ಓಟಗಾರೆ ಇತ್ತಂದ್ರೆ ಅವು ಕೊಲ್ಲೊಟ್ಟು ಆನಂದ ಶೆಟ್ರು. ಬಹುಶಃ ಈ ಭಾಗದ ಬಳ್ಳಬಂಜಡ್ ಗಿಡವರ ಪ್ರಾರಂಭ ಮಲ್ತದೆ ನಡುವು ಸಾಲ್ದ ಪಾರೊಂದಿತ್ತನಾರು ಇನ್ನು ನಡುವು ಸಾಲ್ಡ್ ಏರ್ಲ ಪಾರನಾಗ್ಲಿಜ್ಜಿ ಬರೀ ಪಾರನಲ್ಲ ಬಂಗೋಡೆ ಆಂಡಲ್ಲ ಐತು ಹುಷಾರ್ದಾಗ್ಲಿಲ್ಲ. ಹಲೋ ಅಂಕರ್ ಜಾಲ್ ನೆತ್ತ ಬೆರಿತ ಸಾಲಾಗ್ಲೇರೆ ಇತ್ತೆ ಅಡ್ಡ ಬಳೆ ಬರ್ಬೇರು ಬಲ್ಲುದ ಮಲ್ಲ ವಿಭಾಗದಾಗಲಿ ಬರಡು ಬಲ್ಲದ ಮಲ್ಲ ವಿಭಾಗದ ಬೋಳದ ಗೊತ್ತು ಸತೀಶ್ ಶೆಟ್ರೆ, ಜಗದೀಶ್ ಶೆಟ್ರೆ, ಕನ್ನಡತ್ಯಾರ್ ಕೃಷ್ಣ ಶೆಟ್ರೆ, ಕೊಂಡಾಡ ನಾರಾಯಣ ರೈಕ್ಲೆ, ಮಾಣಿಗೊತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗರ್ ಬಲ್ಲದ ಮಲ್ಲ ನೆತ್ತ ಬೆರಿಕ್ ಬಲ್ಲದ ಮಲ್ಲ ಬರಡು ಐತೆ ಬೆರಿಕ್ ಅಡ್ಡ ಫಲ ಇದೆ ಒರಿಜಿನಲ್ ಚಾನ್ಸ್ ಆಗಿ ಬರಡು ಬರಡು ಐತೆ ಬೆರಿಕೆ ನಾವೆರದ ಎಲ್ಲಿ ಆಗಿಲ್ಲ ಬರಡು. ಅಂಕರ್ ಜಾಲ್ ಶ್ರೀನಿವಾಸ ಬಿರ್ಮಾನ ಶೆಟ್ರನ ಕಂಬಳ ಪನ್ಪುನ ತುಳುನಾಡದ ಕ್ರೀಡೆ. ಈ ಕಂಬಳ ಪೊರ್ಲಾವುಡುಂದಾಂಡ ಮಾತನಲ ನೆಟ್ಟು ಸಾಕಾರ ಉಂಡು. ಈ ಮೂಲು ನಡಪುನ ಕಂಬಳ ಪಂಡ ದೇವರನ ಕಂಬಳ ಪಂಡದೆ ಪುದರ್ಪಡೆ ನೆಂಚಿನ ಶೇಷನಾಗ ಜೋಡುಗೊರೆ ಕಂಬಳ. ಈ ಕಂಬಳಗು ಎಂಕಲ ಲೆಪ್ಪಗು ಓಕೊರ್ದು ಬತ್ತದೆ ಈ ಕಂಬಳ ಯಶಸ್ವಿ ಆವಡು ಪಂಡದ ಪಂಡೊಂದು ನಂಗೆ ಧನ ಸಹಾಯ ಮಲ್ತುಕೊರ್ ನೆಂಚಿನ ವಿಠಲ್ ಶೆಟ್ಟಿ ಮುಡೆಯವರು ಮಾಜಿ ಆಡಳಿತ ಮುಕ್ತೇಶ್ವರ ಶ್ರೀ ಮಹಿಷಾಮರ್ದಿನಿ ದೇವಸ್ಥಾನ ಪಾರಿಂಕಿ ಕ್ಷೇತ್ರ ಇಂಬರಿಗೆ ಎಂಕಲ್ನ ಮಾತಿನಲ ಪ್ರೀತಿದ ಗೌರವ ಸನ್ಮಾನ ಮಲ್ತೊಂದುಲ್ಲ. Doctor M S ಹರ್ಷ ಸಂಪಿಗೆ ತಯಾರಿ ದೇವಳದ ಆಡಳಿತ ಮುಕ್ತೇಶ್ವರರು ಸ್ಮರಣಿಕೆ ಕೋರ್ದು ವಿನಂತಿ ಮಲ್ತೊಂದುಲ್ಲ. ಹಲೋ ಹಲೋ ನೆತ್ತ ಬೆರಿಕ್ ಬಲ್ಲದ ಮಲ್ಲಿರ್ಲು ಐತೆ ಬೆರಿಕ್ ಅಡ್ಡ ಬಲ ಇದಾಗ್ಲಿ ಐತೆ ಬಗ್ಗೆ ನಾವೆರ್ದ ಇಲ್ಲ ಅಡ್ಡ ಬಲ ಇದ್ದಾರೆ ಅಡ್ಡೆ ಹಾಗೆ ಈ ಕಂಬಳ ಯಶಸ್ವಿ ಆಗಬೇಕು. ಈ ಕಂಬಳದಲ್ಲಿ ಭಾಗವಹಿಸಿ ಎಲ್ರಿಗೂ ಕೂಡ ಬಹುಮಾನ ಸಿಗುವುದಿಲ್ಲ. ಕೊನೆಗೆ ಬಹುಮಾನವನ್ನು ಕೊಂಡು ಎತ್ತಿ ಜಯಕಾರ ಹಾಕುವಂತ ಕೋಣಗಳಿಗೆ ಶಾಶ್ವತ ಫಲಕವನ್ನು ನೀಡಿ ಸಹಕರಿಸಿರುತ್ತಾರೆ. ಶ್ರೀ ಸೇವಾ ಲೈಫ್ ಚಾರಿಟೇಬಲ್ ಮಂಗಳೂರು ಮತ್ತು ಸ್ವರ್ಣಿ ಸಂಜೀವಿನಿ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ ಮಡವು, ಅಧ್ಯಕ್ಷರು ಸಚಿನ್ ಸುವರ್ಣ. ಶ್ರೀಯುತ ಅರ್ಜುನ್ ಭಂಡಾರ್ಕರ್ ಅದೆಷ್ಟು ಬಡ ಕುಟುಂಬಗಳಿಗೆ ಇದು ಹೀಗೆ ಸುಮ್ಮನೆ ಸಹಕರಿಸುವಂತ ಶ್ರೀಯುತ ಅರ್ಜುನ್ ಭಂಡಾರ್ಕರ್ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ತನ್ನ ಬಂಟ್ವಾಳದಲ್ಲಿ Arjun Bhandarkar save life charitable trust registered ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬಂದು ನಮಗೆ ತುಂಬ ಸಹಕಾರ ನೀಡುತ್ತಾ ಇದ್ದಾರೆ. ಮಹೀಂದ್ರ ಗಾಡಿ ಭಂಡಾರ್ಕರ್ ಇವರಿಗೆ ವಂದನೆಗಳು. ಇವತ್ತಿನ ಎಲ್ಲಾ ಸ್ಪರ್ಧೆಯಲ್ಲಿ ವಿಜೇತರಾದವರಿಗೆ ಉದಾರವಾಗಿ ನೀಡಿದಂತ ಸುಮಾರು 30,000 ರೂಪಾಯಿ 30,000 ರೂಪಾಯಿಯ ಮೌಲ್ಯದ ಟ್ರೋಫಿಯನ್ನು ನೀಡಿ ನಮಗೆ ಸಹಕರಿಸಿದ್ದಾರೆ. ಶ್ರೀಯುತರಿಗೆ ಶ್ರೀ ಅನಂತೇಶ್ವರ ಸ್ವಾಮಿಯು ಇನ್ನಷ್ಟು ಆಯುರಾರೋಗ್ಯ ಐಶ್ವರ್ಯ ಗಾಡಿದ ನಂಬರ್ ಬಂಡೆ ಕಾಪಾಡಲಿ ಅಂತ ಕೇಳಿಕೊಳ್ತೇನೆ. 7094 ಮಹೀಂದ್ರ ಗಾಡಿ ಯುವ ನಾಯಕ ನಮ್ಮ ನಿಮ್ಮೆಲ್ಲರ ಸ್ವರ್ಣ ಸಂಜೀವಿನಿ ಸೇವಾ ಟ್ರಸ್ಟ್ ಮಾಡವು 13 ಶ್ರೀ ಅನಂತೇಶ್ವರ ಸ್ವಾಮಿ ವಂದನೆಗಳು ಅಭಿವಂದನೆಗಳು. ಪಪ್ಪು ಶೈಮೇರ್ನರ್ಲು ಯಾವುದೇ ಕಾರ್ಯಕ್ರಮದ ಯಶಸ್ಸಿನ ಹಿಂದೆ ಒಂದು ಮುತ್ತಿದೆ. ಈ ಒಂದು ಕಾರ್ಯಕ್ರಮದ ಯಶಸ್ವಿಗೆ ಪೂಂಜಾಲ್ಕಟ್ಟ ಆರಕ್ಷಕ ಠಾಣೆಯ ಸಿಬ್ಬಂದಿಗಳು ಹಾಗೂ ಬೆಳ್ತಂಗಡಿ ನಮ್ಮೆಲ್ಲರ ಪ್ರೀತಿಯ ರೋಹಿಣಿ ಸಿಕೆ ಪೊಲೀಸ್ ಉಪಾಧೀಕ್ಷಕರು ಬೆಳ್ತಂಗಡಿ ಉಪವಿಭಾಗ ಇವರು ಕೂಡ ನಮ್ಮೊಂದಿಗೆ ವೇದಿಕೆಯಲ್ಲಿದ್ದಾರೆ. ಇವರು ಕೂಡ ಮಗದೊಮ್ಮೆ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುತ್ತಾ ಇವರಿಗೆ ಕಂಬಳದ ಒಂದು ಸ್ಮರಣಿಕೆಯನ್ನ ನೀಡಿ ಗೌರವಿಸಬೇಕಾಗಿ ಮುಕ್ತೇಶ್ವರ ಹಾಗೂ ಕಂಬಳ ಸಮಿತಿಯ ಗೌರವ ಸಲಹೆಗಾಗಿ ಇರುವಂತಹ ಸುಧೀರ್ ಶೆಟ್ಟಿ ಕೋರ್ಬೆಟ್ಟು ಇವರು ನೀಡಿ ಸಹಕರಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಮೇಡಮ್, ಇದು ನಿಮಗೆ ಎಲ್ಲರ ಪರವಾಗಿ ಮಗದೊಮ್ಮೆ ಅಭಿನಂದನೆಗಳನ್ನ ನೀಡುತ್ತಿದ್ದೇವೆ. ಪುಷ್ಪ ಶೈಮಾ ಶಯನ್ ಪಪ್ಪು ಪಪ್ಪು ಎಸ್ ಬೆಳ್ತಂಗಡಿ ಹಚ್ಚಿನಡ್ಕ ಪಪ್ಪು ಶೈಮಾ ಶಯನ್. ಹನ್ನೆರಡು 67. ಎಸ್ ಹಲೋ ಕಕ್ಕೆಪದವು ಜೈ ತುಳುನಾಡ್ ಸಾತ್ ಭಂಡಾರ್ನೆರ್ಲು ಈ ಕಂಬಳ ಜೈ ತುಳುನಾಡು 25ನೇ ವರ್ಷದ ಈ ಕಂಬಳದ ಬೆಳ್ಳಿ ಹಬ್ಬದ ವ್ಯವಸ್ಥೆ ಜಾತದ ದೇವರನ್ನ ಸೇವೆ ಯುವ ನಾಯಕರು ಆಗಿ ಬೆಳ್ಳಿ ಹಬ್ಬವನ್ನ ಯಶಸ್ವಿಯಾಗಿ ಜೋಡುಕೆರೆಯಲ್ಲಿ ನಡೆಸಿಕೊಟ್ಟಂತ ಪದ್ಮನಾಭ ಸುವರ್ಣರು ನಮ್ಮವರು. ಮ್ಯಾನೇಜರ್ ಬಜಾಜ್ ಲೈಫ್ ಇನ್ಶೂರೆನ್ಸ್ ಇದರ ಡಿವಿಷನ್ ಮ್ಯಾನೇಜರ್ ಆಗಿ ಸೇವೆಯನ್ನ ಸಲ್ಲಿಸಿರುವವರು. ಇವರು ಕೂಡ ಈ ಒಂದು ಕಂಬಳಕ್ಕೆ ತಮ್ಮ ಅಪಾರ ಕೊಡುಗೆಯನ್ನು ನೀಡುತ್ತಾ ಬರುವವರು. ನಮ್ಮ ಇಂದಿನ ಸಮಾರೋಪ ಸಮಾರಂಭದ ಓರ್ವ ಅತಿಥಿ ನಮ್ಮೆಲ್ಲರ ಪ್ರೀತಿಯ ಜಯಪ್ರಕಾಶ್ ಪೂಂಜಾ, ಬಿಳಿಯೂರು ಗೊತ್ತು ಉದ್ಯಮಿ, ಬ್ಯಾಂಗ್ಳೂರು. ಇವರು ಸಮಯಕ್ಕೆ ಮುಂಚಿತವಾಗಿ ನಮ್ಮೊಂದಿಗಿದ್ದು ಕಂಬಳದ ವೀಕ್ಷಣೆ ಕೂಡ ಮಾಡುತ್ತಿದ್ದಾರೆ. ಇವರಿಗೆ ನಾವು ಕಂಬಳದ ಪರವಾಗಿ ಗೌರವದ ಸ್ಮರಣಿಕೆಯನ್ನು ನೀಡಿ ಗೌರವಿಸಲಿದ್ದೇವೆ. ಇದನ್ನು ಪದ್ಮನಾಭ ಸುವರ್ಣ ಇವರು ನೀಡಿ ಗೌರವಿಸಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ನಿಮಗೂ ಕೂಡ ಶ್ರೀ ಅನಂತೇಶ್ವರ ದೇವರು ನಿಮ್ಮ ಉದ್ಯಮಕ್ಕೆ ಇನ್ನೂ ಕೂಡ ಉತ್ತೇಜನ ಕೊಟ್ಟು ನಿಮ್ಮ ಉದ್ಯೋಗವು ದೀಪ ಬೆಳಗಿದಂತೆ ಬೆಳಗಲಿ ಎಂದು ನಾವು ಈ ಸಂದರ್ಭದಲ್ಲಿ ಹಾರೈಸುತ್ತಿದ್ದೇವೆ. Thank you sir, thank you. ಈ ಸಂದರ್ಭದಲ್ಲಿ ಈ ಒಂದು ಕಾರ್ಯಕ್ರಮದ ಯಶಸ್ವಿಗೆ ಅಪಾರ ದಾನಿಗಳು ನಮ್ಮೊಂದಿಗೆ ಎರಡು ಕೈಯನ್ನು ಜೋಡಿಸಿ ದೇವರ ಕಂಬಳ ಎಂದು ದೇಣಿಗೆಯನ್ನು ಕೊಟ್ಟಿರುತ್ತಾರೆ. ಕೂಡ ಈ ಸಂದರ್ಭದಲ್ಲಿ ನಾವು ನೆನಪಿಸಿಕೊಳ್ಳುತ್ತಾ ಕೂಡ ಶ್ರೀ ಅನಂತೇಶ್ವರ ದೇವರು ಹಾಗೂ ನೀವು ನಂಬುತ್ತಿರುವಂತಹ ಎಲ್ಲಾ ದೇವದೇವರುಗಳು ನಾಗದೇವರ ಅನುಗ್ರಹ ಸದಾ ನಿಮಗಿರಲಿ ಎಂದು ಮತ್ತೊಮ್ಮೆ ಮಗದೊಮ್ಮೆ ನಿಮ್ಮಲ್ಲಿ ಕೇಳಿಕೊಳ್ತಿದ್ದೇವೆ. ಸನತ್ ಭಂಡಾರ, ಸನತ್ ಭಂಡಾರ. ಬಲೇನ ಶೇಷಗರಕ್ಕೆ ನಕ್ರೆ ಕೊರಬಲಕಟ್ಟೆ ಲವಿನ ವೈಲೆಟ್ ಡಲ್ಮೆಡೇರ್ನರ್ಲು ಶೇಷಗರಿಟ್ ನಕ್ರೆ ಕೊರಪಲಕಟ್ಟೆ ಲವಿನ ವೈಲೆಟ್ ದಲ್ಮೇಡರ್. ನಕ್ರೆ ಕೊರಪಲಕಟ್ಟೆ ಲವಿನ ವೈಲೆಟ್ ದಲ್ಮೇಡರ್ನ ಬರಲು ಅಡ್ಡಪಲ ಇದೆ. ಇದು ಬೆರಿಕ್ ಪಾತಿಲ ಸಂಬಂಧಗಳು ಬರಡು. ಇದೆ ಐದನೇ ಸಾಲು ನಮ್ಮ ಬಲದೆಲ್ಲ ಪರಂಗಿಟೆ ಗರುಡಿ ಮನೆ ಸಂಜೀವ ಹೆಗ್ಡೇರ್ ನೆರಳು ನಾಗ ಕರೆಕ್ಟ್ ಚನ್ಸರ್ದಾಗಲೇ ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ ಹೆಗ್ಡೇರ್ ಬಿಡಲ್ಲದೆ ಎಸ್ ಬಿಡ್ರೆ. ನಮ್ಮೆಲ್ಲರ ಪ್ರೀತಿಯ ರಾಜಶೇಖರ್ ಶೆಟ್ಟಿ ನಮ್ಮೊಂದಿಗಿದ್ದಾರೆ. ಎಲ್ಲ ಕಾರ್ಯಕ್ರಮಕ್ಕೂ ಬಂದು ಸಲಹೆ ಸೂಚನೆಗಳನ್ನು ನೀಡಿ ಸಹಕಾರಿ ಹಾಗೂ ಕೃಷಿ ಧಾರ್ಮಿಕ ಕ್ಷೇತ್ರಗಳಲ್ಲಿ ತಮ್ಮನ್ನ ಗುರುತಿಸಿಕೊಂಡವರು ಬಾರಿಂಕಿ ಮೈಸಾಮರ ದೇವಸ್ಥಾನದ ಮಾಜಿ ಆಡಳಿತ ಮುಕ್ತೇಶ್ವರರು ಗಳಲ್ಲಿ ನಮ್ಮೊಂದಿಗೆ ಭಾಗಿಯಾಗಿರುವವರು. ಇವರು ಕೂಡ ಈ ಸಂದರ್ಭದಲ್ಲಿ ಸ್ಮರಣಿಕೆಯನ್ನು ಕೊಟ್ಟು ನಾವು ಗುರುತಿಸಿದ್ದೇವೆ. ಸುಧೀರ್ ಶೆಟ್ಟಿ ಕೋರಬಿಟ್ಟು ಇವರು ಸ್ಮರಣಿಕೆಯನ್ನ ನೀಡಿ ಗೌರವಿಸುವುದಕ್ಕಾಗಿ ನಾವು ವಿನಂತಿಸಿಕೊಳ್ತಾ ಇದ್ದೇವೆ. ಇನ್ನೊಬ್ಬರು ಹಿರಿಯರು, ನಾನು ಆಗ ಹೇಳಿದಂತೆ ಮಚ್ಚಿನ ಸೇವಾ ಸಹಕಾರಿ ಬ್ಯಾಂಕಲ್ಲಿ ತನ್ನ ನಿರಂತರ ಸೇವೆಯನ್ನ ಮಾಡಿ ಜನಪ್ರಿಯತೆಯನ್ನ ಗಳಿಸಿರುವಂತ ಈಗ ನಿವೃತ್ತ ಹೊಂದಿರುವಂತ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ, ಪ್ರಗತಿಪರ ಕೃಷಿಕರು, ಧಾರ್ಮಿಕ ಸಾಮಾಜಿಕ ಕ್ಷೇತ್ರಗಳಲ್ಲಿ ತನ್ನನ್ನು ಗುರುತಿಸಿಕೊಂಡವರು. ಇವರನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾವು ಗುರುತಿಸಿದ್ದೇವೆ. ಇವರಿಗೆ 25ನೇ ವರ್ಷದ ಶೇಷನಾಗ ಜೋಡು ಕಂಬಳದ ಅಧ್ಯಕ್ಷರು ಪದ್ಮನಾಭ ಸುವರ್ಣ ಇವರು ಸ್ಮರಣಿಕೆಯನ್ನು ನೀಡಿ ಗೌರವಿಸಬೇಕಾಗಿ ನಮ್ಮಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ ಹೆಗ್ಡೇರ್ನ ಬಲದಲ್ಲಿ ಮೂರನೇ ಚಾನ್ಸ್ ದೇರ್ಲು. ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ ಹೆಗ್ಡೇರ್ನ ಬಲದಲ್ಲಿ ಸಾಂಸ್ದಿರ್ಲು ಪರಂಗಿಪೇಟೆ ಗರಡಿ ಮನೆ. ಈ ಪೊರ್ಲುದ ಕೂಟಗು ಬತ್ತಿನಂಚಿನ ಮಾತಾ ಕಂಬಳ ಅಭಿಮಾನಿಲೇನು ಎಲ್ಲ ಯಜಮಾನ್ಲೇನು ತೀರ್ಪುಗಾರನು ಪಿರವರ ಪಿರವರ 27ನೇ ವರ್ಷದ ಶೇಷನಾಗ ಎದಕ್ಕೊಂದಿಲ್ಲ ಕಾರ್ಯಕ್ರಮಗಳ ಬರೋದಿಲ್ಲ. ಮನಸ್ಸಿನ ಕೀ ಕೊರಿ ಕಾರ್ ದೆಪ್ಪ ಎಲ್ಲ ಬೊಲ್ಪು ಗೀರ್ ಬತ್ತಲ್ಟ ಪಿರೆ ಇರೆ ಕಾರ್ ಕಣತ್ ಕೊರ್ಪೇರು. 13:29. ಪರಂಗಿಪೇಟೆ ಗರಡಿ ಮನೆ 13:29. ಸರಿ. ನಕ್ರೆ ಕೊರಬಲಕಟ್ಟೆ ಲವಿನ ವೈಲಟ್ ಡಲ್ಮೇದಿರ್ಲು ಶೇಷ ಕರೆಕ್ಟ್ ಚಾನ್ಸ್ ದಿರ್ಲು ಬುಡ್ಬಾವೈತೆ. ನಕ್ರೆ ಕೊರಬಲಕಟ್ಟೆ ಅಡ್ಡ ಫಲ ಇದಿರ್ಲು. ಸರಿ ಪಾತಿಲ ಹೊಸಮಾನ ತಗಲಿ. ಹಾ ಅಣ್ಣ ಪಾತಿಲ ಹೊಸಮಾನ ರೆಡಿ ಇಲ್ಲಾರ? ಎಸ್ ಬಲೆ. ಈ ಕಂಬಳ ಯಶಸ್ವಿ ಆಗ್ಬೇಕಾದ್ರೆ ಇದರ ಹಿಂದೆ ನೂರಾರು ಊರಿನ ಕಂಬಳ ಅಭಿಮಾನಿಗಳ ಶ್ರಮವಿದೆ. ಸುಮಾರು 8 ದಿನಗಳಲ್ಲಿ ನಾವು ಈ ಕರೆಯನ್ನ ನಿರ್ಮಿಸಿದ್ದೇವೆ. ಶಾಶ್ವತವಾದ ಕರೆ ನಮ್ದಲ್ಲ. ಜಾತ್ರೆ ಪ್ರತಿ ವರ್ಷ ಕರೆ ಕರ್ತದ ಕಮಲಾಪನ ತೇರು ಉಲ್ಪಡ ಕಂಡಲುಂದೆ ಕಮಲಾಪನ ಕಂಡಲುಂದೆ ಅಂತ ಪ್ರತಿ ವರ್ಷ ದಂಡೆದಿದೆ ಮಣ್ಣು ಪೂಜಿದ ಊರದ ಮಾತಾ ಜಬಣೆ ಗೊತ್ತದೆ. ದೇವಸ್ಥಾನ ಗಟ್ಟಿ ಕಂಬಳ ಪಂಡ ನಮ್ಮ ಕಂಬಳ. ಆ ಕಂಬಳದ ವ್ಯಕ್ತಿ ಪುರಂಚಿನ ಪ್ರೀತಿ, ಕಂಬಳದ ವ್ಯಕ್ತಿ ಪುರಂಚಿನ ಆಸಕ್ತಿ, ನಮ್ಮ ಕಂಬಳ ಪೊರುಳು ಅವ್ರ ನಂಚಿನ ಮಾತರಿನ ಭಾವನೆ. ಬಹುಶಃ ಈ ವರ್ಷ ಬಾರ್ಯಾತ ಜನ ಅತ್ಯಂತ ಹೆಚ್ಚಿನ ಸಂಖ್ಯೆ ಬರ್ತಾರೆ. ಬೇಗ ಬೇಗ ಚಾನ್ಸ್ ಗಿಡ ಫೈನಲ್ ಅರ್ಧ ಗಂಟೆ 5 ಗಂಟೆ ನಿಗಂಟ ಮಾಡ್ತಾನೆ ಒಂಚೂರು ಸಹಕಾರ ಕೊರ್ಲಿ. ಈ ಸಂದರ್ಭ ನಿಗಲ್ಲ ಮಾತೇನಲ್ಲ ಒಂಚೂರು ಜಲ್ದಿ ನನ್ನ ಮಿತ್ತಗಳ ಇಂಚಿನ ಸಹಕಾರ ಬಯಸುವ ಈ ಪೊರ್ಲುದ ಕರ ನಿರ್ಮಾಣ ಮಲ್ಪರ ಎಂತ ಬೆಲಿಟ್ಟು ಸುಮಾರು ಜನ ಪುಡಿರ್ದೇರೆ ನಿಕ್ಲೆಲ್ಲ ಬಿರವರ ಈ ಪೊರ್ತುಡು ನೆನವರಿಕೆ ಮಲ್ತೊಂದು ಅಭಿನಂದನೆ ಹೊರೊಂದುಲ್ಲ. 28ನೇ ವರ್ಷದ ಶೇಷನಾಗ ಜೋಡು ಕರೆ ಕಂಬಳದ ಪರವಾದ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರನ ಪರವಾದ. ಹಲೋ ನಕ್ಕರೆ ಕೊರಬಲಕಟ್ಟೆ ಲವಿನ ವೈಲೆಟ್ ದಲ್ಮೇದೇರ್ನರ್ಲು ಕೊರಪಲಕಟ್ಟೆ ಲವಿನ ವೈಲೆಟ್ ದಲ್ಮೇಡರ್ನ ನಕ್ರೆ ಕೊರಪಲಕಟ್ಟೆ ಲವಿನ ವೈಲೆಟ್ ದಲ್ಮೇಡರ್ನ. ಹದಿನೈದು ನಲವತ್ತ ಮೂರು. ಹಲೋ, ಓ ಬಲ್ಲದಲ್ಲಿ ಒಂಜಿ ಚಾನ್ಸ್ ಬಾಕಿ ಇದ್ದಾನೆ. ಕಣತ್ತಿ ಕೃಷ್ಣ ಶೆಟ್ಟರ್ನ ಇತ್ತೆ ಬಿಡ್ತಾರೆ. ಬಿಡಿ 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 ಬಿಡಿ. ಎತ್ತ ಬೇರೆ ನಾಡ್ದ ಮಲ್ಲ ಅಣ್ಣ, ನಾಡ್ದ ಮಲ್ಲ ತಯಾರು. ಭಕ್ತರಿಗೆ ಸ್ಪರ್ಧೆ ತೂರ್ದು ಬರ್ತಾರೆ. ಕಕ್ಕೆ ಬಂದು ಕಲ್ಲಿತ್ಯಾರು ಮಹಮ್ಮಾಯಿ ಕಲ್ಲೇರಿ ಕೇಳ ಕಾಶಿಪಟ್ನ ಮುಗ್ಗದೈಪಿಲ್ಲ ಅಣ್ಣ. ನಾಲ್ ಬಾಲ್ ತಯಾರಾದ ಬಿಡು. ಭಕ್ತರಿಗೆ ಸ್ಪರ್ಧೆ ತೂರ ಅವಕಾಶ ಮಲ್ತ್ಕೊರಡು. ಬೇಗ ಬೇಗ ನಿಗಲಿ ಚಾನ್ಸ್ ಬುಡಿಯಾರ್ನ ಫೈನಲ್ ಕರೆಗೆ ಜಪ್ಪದ ಫೈನಲ್ ಒಂಜಿ ಸ್ಪರ್ಧೆ ಮಲ್ಪುನಂಚಿನ ಯೋಚನೆ ಉಲ್ಲ. ಅಂದು ನಮ್ಮ 28ನೇ ವರ್ಷದ ಶೇಷನಾಗ ಜೋಡ್ಕರ ಕಂಬಳದ ಸಮಾರೋಪ ಎತ್ತುತ್ತಲ್ಲ, ಎತ್ತುತ್ತಲ್ಲ ಡೇ, ಚೂರು. ನಮ್ಮೊಟ್ಟಿಗೆ ಶ್ರೀಯುತ ಮ್ಯಾಕ್ಸಿಮ್ ಅಲ್ಬುಕರ್ ಹಲೋ. ಅಧ್ಯಕ್ಷರು ಸರಿ. ಸರಿ, ಸರಿ. ಸ್ಪರ್ಧೆ ಮುಗಿಯೋಡು. ನಮ್ಮ ಆತ್ಮೀಯರೇ, ಪ್ರತಿ ವರ್ಷ ನಮ್ಮ ಕಾರ್ಯಕ್ರಮಕ್ಕೆ ತುಮಕೂರು ಸಹಕಾರ ಕೊರ್ಪಂಜಿನ ಶ್ರೀಯುತ ಜಿ ವಾಸುದೇವ ಗೌಡ, ಅಕ್ಷಯ ಫುಡ್ಸ್ ಪುಂಜಾಲಕಟ್ಟೆ ಮೇರೆಗಲ ಶೇಷನಾಗ ಜೋಡುಕರ ಕಂಬಳದ ವತಿಯಿಂದ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸುವುದಿಲ್ಲ. ಶ್ರೀಯುತ ಮ್ಯಾಕ್ಸಿಮ್ ಅಲ್ಬುಕರ್ ಅಧ್ಯಕ್ಷರು ಚೂರು ಜಲ್ದಿ ಹೊರಡಿ. ಬುಕ್ಕ ಗೊತ್ತು. ಶ್ರೀ ಜಿ ವಾಸುದೇವ ಗೌಡ, ಅಕ್ಷಯ ಫುಡ್ ಪುಂಜಾಲಕಟ್ಟೆ ಎಂಚ ಬುಡಾಡಿ ಓಡಿ ಓಡಿ ಬನ್ನಿ ಅನೆ ಕಲ್ನಿಗಳು. ಸ್ವಾಗತ ಅಡೆ ಬಲ್ಲಿ ಬರ್ತಾರೆ. ಕಣತ್ತೇರ್ ಕೃಷ್ಣ ಶೆಟ್ಟರ್ನ ಬಲ್ಲದೆಲ್ಲ ಚಾನ್ಸ್ ದೇರ್ಲು. ಕನ್ನಡತ್ಯಾರ್ ಕೃಷ್ಣ ಶೆಟ್ಟನ, ಕನ್ನಡತ್ಯಾರ್ ಕೃಷ್ಣ ಶೆಟ್ಟನ ಬಲ್ಲದಲ್ಲಿ ಕಾಣ್ತಾರೆ. ಹದಿಮೂರು ನಲವತ್ತ ನಾಲ್ಕು. ಅಡ್ಡ ಬಲಾಡ್ ಒಂಜಿ ಚಾನ್ಸ್ ಬಾಕಿ. ಅದನ್ನು ಬಾತಿಲ ಹೊಸಮನೆ ರವಿರಾಜ್ ಶೆಟ್ ಮೇರ್ಲು ಶೇಷಕರ ಇಟ್ಬಿಟ್ಟು ಬರುತ್ತೆ. ಏನೇ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ ಮೇರ್ಲು ಅಡ್ಡ ಬಲ ಇದ ಇತ್ತ ಬಿಡ್ಪೇರು ಶೇಷಕರೆಟ್ ಸೆನ್ಸಾರ್. ಹಲೋ. ಓ ಓ ಓ ಬರಡೆ. ಬಿಡಲತೆ ಅಣ್ಣ ಇತ್ತ ಬರೀಕ್ ನಾಯರ್ದ ಮಲ್ಲಾಗಲ. ಕಕ್ಕೆ ಬದೋ ಕಲ್ಲೆತ್ತೇರು ಮಹಾಮಾಯಿ ಕಲ್ಲೇರಿ ಕೇಳ ಕಾಶಿಪಟ್ನ ಮುಗ್ಗದ ಐಪಿಲ ಅಣ್ಣ. ನಾಲ್ ಬಾಲ್ ದಗಲು ಬಲೆ, ಒಂಜಿ ಬಾಲ್ ದಗಲು ಕೇಳ ಕಾಶಿಪಟ್ನ ದಗುಲ್ಲೇರು ಅಣ್ಣ. ಮೂಜಿ ಬಾಲ್ ದಗಲು ಬರೋಣಿಗಳು. ಹಲೋ, ಒಂಜಿ ನಾಯರ್ದ ಮಲ್ಲ ಆಮೆ ಹಿಡ್ದು ಲೆಪ್ಲೇರು. ನಾಯರ್ದ ಮಲ್ಲಗಲ ಅಂದ್ ಒಂಜಿ ಬಲ್ಲ ಕುಳ್ಳೇರು ಕೇಳ ಕಾಶಿಪಟ್ನ ದಕ್ಲು ಮಾತ್ರ. ಬತ್ತ ಏರ್ ಬತ್ತರಗಲಿ ಗಿಲ್ಪುಗ 15 ನಿಮಿಷ ನಿಗಿಲ್ಲ ಸಮಯ ಪನೊಲಿ. ಐದು ಬೊಕ್ಕ ಒರಿಯಿಂದ ಅದೃಷ್ಟ ಚೀಟಿ ಯಾರು ಅದೃಷ್ಟ ಯಾರು ಬಲ್ಲರು. ಎಸ್ ಏರೆಗಾಲ ಅದೃಷ್ಟ ಇತ್ತನಾಗು ಅವಕಾಶ ಬಹುಮಾನ ತಿಕ್ಕು. ಸಮಯ ನಂಗೆ ತುವರಾಬ್ಜಿ ಲೈಟ್ ಪಾಡ್ದಜಿ ನಮಕ್ ಸೂರ್ಯದೇವರನ್ನು ಉತ್ತಾರ ಆಪ್ಜಿ ಆಪುಜಿ ಅತಾ. ಮಹಾಭಾರತ ಕಾಲದವರ ಕತ್ತಲೈನಿನ ಪಿರಬುಲ್ ಪಾತ್ರನಿಗೆ ಹಿಡಿದು ಬುಕ್ಕನ್ನು ಅಂತ ಆತನ ಕತೆ ನಿಜ ಎಂದಿಜ. ಇಜ್ಜಿ ಇಜ್ಜಿ. ತಿಂಗಳದ ಬಲ್ಪುಡು ಎರ್ಗಿಡಾರ ಆಬ್ಜಿ ಚೂರು ಅರ್ಥ ಮಲ್ತೋಡು. ಈಗಲಿದು ಸಮಯ ತೋದೆ ಬಹುಮಾನ ಬೂಡುಂದ ಬರಡು. ಅರಣಿಕಲ್ ಪಲ್ಲೆ ಪಾತಿಲ ಅವಸರ ಬರ್ತಾರೆ. ಪತ್ತು ದಾತನ ಬಲ ಇಡು ಉಂಟು ದಾತನ ಬುಡ್ರಣಿ. ಬತ್ತಲಿಕ್ಕೆ ಗಿಡವನ್ನು ಬರೋದು ಕ್ಲಿಕ್ಕ ಬರ್ತಾರೆ. ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಅಡ್ಡ ಫಲ ಇರ್ಲು. ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ, ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ. ಕಕ್ಕೆ ಬದವು ಮಾಮ್ಮಾಯಿ ಮುಗ್ಗದ ಬಿಲ್ ಬಲೆನಾ ಕರೆತೋಲೆ ಬಲೆ. 14:59. ಗೊತ್ತಾರ ನಾರ್ತಮಲ್ಲ. ಕೇಳ ಕಾಶಿಪಣ್ಣದಾಗ ಕರೆಕ್ಟ್ ಉಲ್ಲ ಶೇಷ ಕರೆಕ್ಟ್. ಕೇಳ ಕಾಶಿಪಣ್ಣದಾಗ ಏರು ಉಡುಪಿರುತ್ತೆ. ಕಕ್ಕಿ ಬದವು ಕಲಿತಾರ ರೋಹಿನಾಥ್ ದೇಜನ ಶೆಟ್ರೆ, ಶ್ರೀ ಮಾಮಾಯಿ ಕಲ್ಲೇರಿ ಪಂಜಿಕುಡಲ್ಲಿ ಗೊತ್ತು ನಾರಾಯಣ ಪೂಜಾರ್ರೆ, ಮುಗ್ಗದ ಐಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ರೆ. ನನಗೆ ಬರೋಡಿ. ಒಂಜಿ ಮಿನಿಟ್ ತಲೆ ಬರೋಡು ಅಂತ ಅಂದ್ ಕರೆ ಕಾಲಿಂಡು 29ನೇ ವರ್ಷದ ಶೇಷನಾಗ ಜೋಡುಗಾರೆ ಕಂಬಳಗು ನಮ್ಮನ ಆತ್ಮೀಯರೇ ಅಬ್ದುಲ್ ರೆಹಮಾನ್ ಪಡ್ಪು ಕೆಪಿಸಿಸಿ ಪ್ರಧಾನ ಕಾರ್ಯದರ್ಶಿ ಕಾರ್ಮಿಕ ಘಟಕ ಬೇರೆ ನಮ್ಮೊಟ್ಟಿಗೆ ಬೇರೆಲ್ಲ ಈ ಒಂಜಿ ಪೊರ್ಲುದ ಕಂಬಳಗು ತುಳುನಾಡದ ಕಲೆಕ್ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತವನ್ನು ಬಯಸುವುದಿಲ್ಲ ಪಡ್ಪು ಸರೀರಿಗೆ ಸ್ವಾಗತ ಸುಸ್ವಾಗತ. ಕೇಳಕಾಶಿಪಟ್ಟಣ ಗಬ್ಬೂರ್ ಸಾಹೇಬರನ್ನ 1392. ಹಲೋ ವಿಜಯಣ್ಣ, ನಾಯನ ಮಲ್ಲಕ್ಕಳು ಒಂಜಿ ಬಾಲ್ ದಕ್ಕಲು ಮಾತ್ರ ಮತ್ತು ಗಿಡ ಪೋಯರು, ಬಾಕಿದ ಮೂಜಿ ಬಾಲ್ ದಕ್ಕಲ ಕರೆತೋಳ ಇಜ್ಜೇರು ಕಕ್ಕೆ ಬದ್ದು ಕರೆತೇರ್ ದಕ್ಕಲ ಮಾಮಾಯಿ ಕಲ್ಲೇರ್ ದಕ್ಕಲ್ಲ ಮುಗ್ಗ ದೈಪಲ್ ದಕ್ಕಲ ಬಾಳು ದಿಕ್ಕಲು ಕರೆತೋಳೆ ಬಾಡು. ಓ ಒಂಜಿ ಬಾಲ್ ದಕ್ಕಲ ಕರೆತೋಳ ಇಜ್ಜೇರು. ಅದೇ ಹಾ ಐದು ಬೆಳಿಗ್ಗೆ ಬಲ್ಲದ ಮಲ್ಲಕ್ಕಳು ಬೋಳದ ಉತ್ತದಕ್ಕಳು ಕನ್ನಡ ಕೊಂಡಾಡದಕ್ಕಳು ಮಾಣಿ ಉತ್ತದಕ್ಕಳು. ಹಲೋ ಸುಧಣ್ಣ, ಓ ಓ ಈ ಮೂರ್ ಜೊತೆ ಇರಲು ಬಾಕಿ ಉಳ್ಳದೆ ಈ ವಿಭಾಗದ ಒಂದು ಆಯ್ಬೊಕ್ಕ ಸ್ಪರ್ಧೆ ಮಲ್ಪೆರ ಸಾಧ್ಯ ಇಜ್ಜಿ ಅಂಚಾದಕ್ಕಳು ಇರಲ ಬರ್ಪಿನ್ ಬುಡ್ಚಿ ಅಕಲ್ನ ಟೈಮ್ ದಾದ ಉಂಡ ಎಕಡದ ಇತ್ತು ಸೆಮಿಫೈನಲ್ಸ್ ಹಂತೋಗ ಮಾತಿರಲ ಬೈದೇರು. ಆ ಸೆಮಿಫೈನಲ್ಸ್ ಟಾಪ್ ಟೈಮ್ ಟೈಮ್ ದಕ್ಕಲೆ ಫಸ್ಟ್ ಸೆಕೆಂಡ್ ಘೋಷಣೆ ಮಲ್ಪುಗ ಕಂಬಳ ಮುಗಿಪುನ ಪರಿಸ್ಥಿತಿ ಉಂಡು. ಅಂಚ ಅದು ಲೈಟ್ the ವ್ಯವಸ್ಥೆ ಇಜ್ಜಿ ಮುಲ್ಪ ಸೆನ್ಸಾರ್ ಲೈಟ್ ಬೋರ್ಡ್ ಹಾಕೊಂಡು ನಂಗೆ ಟೈಮಿಂಗ್ ಬಂದ್ರಲ್ಲ ಆಪುಜಿ. ಈ ಮೂರ್ ಜೊತೆಯನ್ನು ಬಿಡ್ಪಲೆ ಐಟ್ ಫಸ್ಟ್ ಸೆಕೆಂಡ್ ನಿಗಂಟ ಹಾಕೊಂಡು ಐಟ್ ಬೊಕ್ಕದಕ್ಲೆ ಪೂರಾ ಹಾಕಲ್ಲ ಎಕಡದ ಟೈಮಿಂಗ್ ತೂದು ಇದು ನಾಲ್ಕು ಸೆಲೆಕ್ಷನ್ ಆತಿರದ ಐಟ್ ಟಾಪ್ ಟೈಮರ್ ಸೇರು ಅಂಚ ಬಹುಮಾನ ಘೋಷಣೆ ಮಲ್ಪುಗ. ಸರಿ ಹೌದಾ ಅಂಚನೆ ಅಂಚ ಮಾತಿರಲ್ಲ ಸಾಕಾರ ಕೊರ್ಲೇಣ ಬಲದ ಮಲ್ಲ ನಾಯರದ ಮಲ್ಲಕ್ಕೂ ಪೋಪನ್ ಬುಡ್ಚಿ ಇಷ್ಟ ಇತ್ತಿನ ಕತ್ತಲ ನಿಖಲು ಗಿಡವಲಿ ಅಂಡ್ ಕಂಬಳ ಸಮಿತಿ ತೀರ್ಮಾನ ಪ್ರಕಾರ ಫಸ್ಟ್ ಸೆಕೆಂಡ್ ಬಹುಮಾನ ಘೋಷಣೆ ನಿಖಲ್ ನಿಖಲ್ನ ಎರಲು ಬಲ್ದಿನ ಟೈಮಿಂಗ್ ಮಿತಿ ಕೊರಪ ಒಂದು ಅನಂತೇಶ್ವರ ದೇವರನ್ನ ಪ್ರಸಾದ ಇನ್ನೊಂದು ಮಾತಿರಲ್ಲ ಪೊರಲು ಸಾಕಾರ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಸತ್ಯ. ನಮ್ಮ ಸಮಿತಿಯ ಸದಸ್ಯರಂಚಿನ ಶ್ರೀಯುತ ಚಂದ್ರಕಾಂತ್ ನಿಡ್ಡಾಜೆ ಬುಕ್ಕ ಅವಿನಾಶ್ ಕುಳಾಲ್ ದಯಮಲ್ತಿ ವೇದಿಕೆ ಕೈತರ ಬರಡು ಬಂದು ಕೆಂದರು. ಚಂದ್ರಕಾಂತ್ ನಿಡ್ಡಾಜೆ ಬುಕ್ಕ ಅವಿನಾಶ್ ಕುಳಾಲ್. ಹಲೋ ಹಲೋ ಭಕ್ತನಾಗಲಿಕ್ಕೆ ಮಾಂತರಿಗಳ ಅಭಿನಂದನೆಗಳು. ಇತ್ತ ಮುಟ್ಟ ನಾಲ್ ಜೊತೆ ಒರಿದಿನಾಗ್ಲಿಡೆ ಯಾಕಂದ್ರೆ ನೀವು ಎಡ್ಡೆ ಮಂತ ಏರು ಬಲ್ತಿದ್ದಾರೆ ಅಗಲಿಗೆ ಸ್ಪೆಷಲ್ ಅಭಿನಂದನೆಗಳು. ಒಂಜಿ ಅವಕಾಶ ದಾಂತೆ ಎಕಡೆದ ಇಟ್ಟಿ ಡಿಸೈಡ್ ಮಲ್ಪುನ ತೀರ್ಮಾನ ಮಾಡ್ತದೆ. ಪಣಮುನಾಥ್ ಪಂತ ಅವ್ರ ಕರೆ ಖಾಲಿ ಜೀವೊಂದು ನಮ್ಮ ನಮನ ಟೆಂಟಿಟಿ ಕುಲೊಂದು ಎಕಾರ್ದು ಎಡ್ಡೆ ಟೈಮಿಂಗ್ ಸೇತ್ನಾಗ್ಲಿಕ್ಕೆ ಮಲ್ಲಿದ್ದಿ ಎಕಾಡ್ ಒಂಚೂರು ಕಮ್ಮಿ ಪಾರ್ದ್ನಾಗ್ಲಿಕ್ಕೆ ಇತ್ತೆ ಪಾರ್ದೋಲಿ ನನ್ನ ಮನಸ್ಸಿತ್ನಾಗ್ಲಿಕ್ಕೆ ಬರ್ಪಿನ ವರ್ಷದ ಕಂಬಳಡೆ ಅವಕಾಶ ತಿಕ್ಕು ತಿಕ್ಕು. ಈ ಕೆಸರದ ಮಣ್ಣು ಕಂಬಳಡ್ ನಮ್ಮ ಪಾಲ್ಪಡುತ್ತ ಕಂಬಳಡ್ ಪಾಲ್ಪಡಬಿನ ಖುಷಿ ಬೇತ. ಆ ಕೆಸರು ಮೈಕ್ರಿ ಅಂಕದ ಇಲ್ಲಕ್ ಪೋನ ಮೈ ಅಂಟ ಅಂಟ ಇತ್ತದ ಕುಡರ ಮೀದಾನಾಗ ನಂಗೆ ಖುಷಿ ಆಪನ ಬೇತೆ. ಈ ಕಡೆ ಮಸ್ತ್ ಕೆಸರು ಇತ್ತಲೆ ಆ ಮನಸ್ಸು ಇತ್ತಿನ ಕೆಸರ್ಲು ಅಂತೇವೆ ನಮ್ಮ ಪಿದೆ ಪಾಡ್ರ ತುಳುನಾಡದ ಮಣ್ಣದ ಈ ಕಂಬಳದ ಕ್ರೀಡೆ ಹಲವಾರು ವರ್ಷದ ನಡತ ಬತ್ತಿನ ಚಿನ್ನ ಪದ್ಧತಿ. ಬರಿಯಾತ ಜನಕ್ಕೆ ಒಂಜಿ ಸ್ಪರ್ಧೆ ತೂರ್ದು ಮೇದಿದ್ದು ಬತ್ತಿದ್ದೇನೆ ಆಗ್ಲೇ ಒಂಜಿ ಸ್ಪರ್ಧೆನ ತೂಪನ ಅವಕಾಶ ಮಲ್ತುಕೊಂಡು ನನ್ನ ಪ್ರಯತ್ನ ನಮನ ಇರ್ತದೆ ಅಂದ ಎರ್ಲನಗ್ಲಿಗೆ ಉಮೇದ್ ಇಜ್ಜಿಡ ತೂಪುನಗ್ಲಿಗೆ ಏತು ಉಮೇದಿತ್ತಿನ ಅನ್ಕೊಂಡು ಅಂತ ಅದು ಕೆಲವು ಸಂದರ್ಭ ಕೆಲವು ವಿಚಾರವನ್ನು ನಮ್ಮ ತೀರ್ಮಾನಕ್ಕೂ ಬರಡಪ್ಪ ದೇವರಿಗೆ ಸರಿಯಾದ ಈ ದೇವರನ್ನ ಪ್ರಸಾದ ಎನ್ನದು ಈ ಕಮಲ ಕುಟ್ಟೂರು ಪಾಲ್ಪಡೆಯ ಮಾತ ಇರ್ಲಿಕ್ಕಿಲ್ಲ ಆರೋಗ್ಯ ತಿಕ್ಕಡು ಆ ಇರ್ಲಿನ ಕಟ್ಟದನ್ನ ಇರುತ್ತೆ ಯಜಮಾನರಾಗ್ಲಿಕ್ಕೆ ನಾನಾತು ವರ್ಷ ಇರು ಕಟ್ಟನಂಚಿನ ಭಾಗ್ಯ ಆ ಭಗವಂತೆ ಅನುಗ್ರಹಿಸಾಡು ಆ ಇರ್ಲಿನೊಟ್ಟಿಗೂ ಆ ಇರ್ಲಿನ ಶ್ರೀ ಮಾಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ ಗುತ್ತು ನಾರಾಯಣ ಪೂಜಾರರು. ಶ್ರೀ ಮಾಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ ಗುತ್ತು ನಾರಾಯಣ ಪೂಜಾರನ. ಶ್ರೀ ಮಾಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ ಗುತ್ತು ನಾರಾಯಣ ಪೂಜಾರನ ಕರಿನ ಕಂಬಳಡು ಒಂಜನೇ ಬಹುಮಾನದ ತೀರ್ಪಡೈನ ಎರ್ಲು. 13:47. ಮೊಗ್ಗದ ಇಪ್ಪಳ ಗಿಡಪುಣ ಅಂದಾಜು ಇತ್ತಡ ಬಲೆ ನಾನು ಹೂವೆ ಸ್ಪರ್ಧೆ ಇಜ್ಜಿಗೆ ಬಲೆ ಕಕ್ಕೆ ಬದವು ಕಲೆತಿಯರ್ದಕ್ಳು ಶೇಷಕರಟುಳ್ಳೇರು ಬೇಗ ನಾಯರ್ ಬಗಲ್ಲಿ ಹಲೋ ಹಲೋ ಇತ್ತೆ ಮತ ಸ್ಪರ್ಧೆ ಮುಗಿಲತ್ತ ಹಾ ಮುಕ್ಕಳ ಒಂಜಿ ಒಂಜಿ ಬಾಲ್ದಕ್ಳು ಉಳ್ಳೇರು ಮುಲ್ಪ ಶೇಷಕರಟ್ಟು ಕಕ್ಕೆ ಕಕ್ಕೆ ಪದವು ದಗಲಿಲ್ಲ ಮುಗ್ಗದ ಐಪಿಲದಗಿಲ್ಲ ಬರೋಡು ಹಾ ಕಕ್ಕೆ ಬದವು ಕಲೆತಿಯರ್ ದಕ್ಳು ಉಳ್ಳೇರು ಕರೆಕ್ಟ್ ಹಾ ಮುಗ್ಗದ ಐಪಿಲದಗಿಲ್ಲ ಬರೋಡು ಬರೋಡು ಅಗಲೊಂಜಿ ಬತ್ತು ಗಿಡ ದಾಂಡ ಬೊಕ್ಕ ಸ್ಪರ್ಧೆ ಮುಗಿತದೆ ಏರೇರು ಫೈನಲ್ ಪ್ರವೇಶ ಮಾಡಿದ್ರೆ ಲೆಪ್ಪುವ ಮಂಜೊಟ್ಟಿಗೆ ಬತ್ತು ನಿಗಲೆ ಕರೆದೆತ್ತು ನಿಗಿಲಿಗಿಲ್ಲ ಕರೆದು ಜಪ್ಪಬ ಫೈನಲ್ the first second ಏರಿಂದ ಡಿಸೈಡ್ ಆದಿಪ್ಪುನು ನಿಗಿಲ್ ನಿಗಿಲ್ಲ ಕರೆಕ್ಟ್ ನಿಗಿಲ್ ಗಿಡ ಒಂದು ಬರೋಡು ಫಸ್ಟ್ ಒಂದು ಏರಿನ ಪನ್ಪನಾಗಲಿ ಸುರು ಗಿಡ ಒಂದು ಬರೋಡು ಸೆಕೆಂಡ್ ಒಂದು ಏರು ಪನ್ಪನ ಇದು ಬೆರಿ ಗಿಡ ಒಂದು ಬರೋಡು ಸರಿ ಅಂದ ಫೈನಲ್ ಡೇರ್ಲು ನೀ ಕರೆಕ್ಟ್ ಜಪ್ಪರ ಅವಕಾಶ ಎಲ್ಲ ಕೊರ್ಕ ಅವು ಕ್ರಮ ಮಲ್ಪೊಡತ್ತ ಫಲ್ಲೆ ಫಲ್ಲೆ ಅಡಿಗೆ ಫಲ್ಲೆ ಫಲ್ಲೆ ಅಡಿಗೆ ಫಲ್ಲೆ ಏರು ಏರು ಕಕ್ಕೆ ಪದವು ಕಲ್ಲೆ ತೆರೆದಾಗಲೇ ಅಣ್ಣ ಫಲ್ಲೆ ಕಕ್ಕೆ ಪದವು ಕಲೆಕ್ಟರ್ ರೋಹಿನಾಥ್ ದೇಜನ್ ಶೆಟ್ರ್ ಹಾ ಇದೇ ಬಳಿಕ ಮುಗ್ಗದ ಐಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ ಉಳ್ಳದನ್ನ ಬಲೆ ನಿಖಲ್ ಬಲೆ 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 ದುಂಬಾರಡು ಏರು ದುಂಬಾರಡು ಅಕ್ಕಲ ಅವು ತರೇಟ್ ಉಳ್ಳೇರು ಸೆನ್ಸರ್ ದಲ್ಪ ನಿಖಲ್ ಟೈಮ್ ಉಂಟು ಬಲೆ ಅಡಿಗೆ ಬಲೆ ಜಾಕೀರ್ ಅಡಿಗೆ ಬರ್ತಾರೆ ಏರೆ ಕಕ್ಕೆ ಪದವು ಕಲ್ಲೆತ್ತಾರ್ದು ರೋಹಿನಾಥ್ ದೇಜನ ಶೆಟ್ರನಲ್ಲೋ ಹಾ ಕಕ್ಕೆ ಪದವು ಕಲೆಕ್ಟರ್ ರೋಹಿನಾಥ್ ದೇಜಣ್ಣ ಶೆಟ್ರನ ಕಕ್ಕೆ ಪದವು ಕಲೆಕ್ಟರ್ ರೋಹಿನಾಥ್ ದೇಜಣ್ಣ ಶೆಟ್ರನ ಪತ್ತೆ ಹದಿಮೂರು ಹನ್ನೆರಡು ಹಾ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ನರ್ಲು ಶೇಷಕರೇಟ್ ಬತ್ತನ ಬತ್ತದ ರೆಡಿ ಇಲ್ಲ ನಾವೇರ್ ಪಗರ್ದು ಆತನು ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನರ್ಲು ಒಂದು ಬತ್ತದ ಅಣ್ಣ ಇಡೀ ಸ್ಪರ್ಧೆ ಮುಗಿದೆ ನಮ್ಮ 29ನೇ ವರ್ಷದ ಶೇಷನಾಗ ಜೋಡುಕರೆ ಕಂಬಳಗು ನಮ್ಮ ಭಾರಿ ಆತ್ಮೀಯರು ಕಂಬಳ ಪ್ರತಿ ವರ್ಷ ಪ್ರತಿ ನಡ್ಪಂಜಿನ ಕಂಬಳಗು ಬತ್ತದು ತನು ಮನ ಧನದ ಸಹಕಾರ ಬರ್ಮಂಜಿನ ನಮ್ಮ ಮಾತನ ಪ್ರೀತಿದ ಮುಗ್ಗದೈಪಿಲ ಪ್ರಶಾಂತ್ ಹೈದರ್ ವೆಂಕಪ್ಪ ಅಲಿ ಪೂಜಾರ್. ಹೈದರ್ ಎಂ ಆರ್ ಸುಪಾರಿ ಮಡಂತಿಯರ ಮೇರೆ ಬತ್ತರು ಮೇರೆಗೆ ಅನಂತೇಶ್ವರ ಸ್ವಾಮಿ ಶೇಷನಾಗ ಜೋಡುಕರೆ ಕಂಬಳ ಸಮಿತಿ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಸುಸ್ವಾಗತ. ಬರ್ತಾರೆ ಮುಗ್ಗದೈಪಿಲ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ ಮುಗ್ಗ ದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ 13-01. ಇಡೀ ಸ್ಪರ್ಧೆಲು ಮುಗಿಂಡೆ ಫೈನಲ್ ದೇರ್ಲಿನಾಗಲ ಪುದರ್ ಪನ್ಪಣ್ಣ ಎರ್ಲು ಸಮೇತ ಮಂಜೆಡ್ ಬರಡು ಮೂಲು ಕರೆದೆತ್ತನಿಗೆ ತಿಕ್ಕಿನ ಕರೆಟೆ ಎರು ಜಪ್ಪಡು ಫಸ್ಟ್ ಇಯರ್ ಸೆಕೆಂಡ್ ಇಯರ್ ಪನ್ಪ ಅಂದ ಇರ್ಲಿ ಇಡಿಗೆ ಬರತ್ತಾ ಫೈನಲ್ ಜರ್ನಲ್ ಕೂಡ ಬರಡೆ ಬೇಗ ಬರಡು ಬೇಗ ಬರಡು ಲೆತ್ತು ಮನ್ಪೈತ ಆಜು ಗಂಟೆಗೆ ಸರಿಯಾದ ದೇವರನ್ನ ಪೂಜೆ ನಡಪರ ಉಂಟು ಗಂಟೆಗ ಹಲೋ ವಿಜಯಣ್ಣ ಇತ್ತ ಮಾಣಿದಕ್ಲು ಇರು ಬಿಡೋದು ಬರ್ಬೇರು ಬರಡೆ. ಐನು ಸಮಯ ಪಲ್ಲೆ ಸಮಯ ನಿಮ್ಮನಕ ಸಮಯ ದಾರೆ ಶೇಷ ಕರೆಕ್ಟ್ ಮಾಣಿಗುತ್ತದಕ್ಲು ಬಿಡೋದು ಬರ್ತೀರಿ ಮಾಣಿಗುತ್ತು ನಮ್ಮಿ ಕಂಬಳೋತ್ಸವಕ್ಕೆ ನಮ್ಮವರೇ ಈ ಒಂದು ಕಂಬಳೋತ್ಸವದ ಯಶಸ್ಸಿಗೆ ಬಯಸುವಂತ ವರ್ಷಂಪ್ರತಿ ಬಂದು ನಮ್ಮ ಕಂಬಳದಲ್ಲಿ ಭಾಗವಹಿಸಿ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದು ದಾನಿಗಳಾಗಿ ಸಹಕರಿಸಿ ವರ್ಷದ ಬಲ್ಲಪಂಜದ ಶೇಷನಾಗ ಜೋಡ್ಕರ ಕಮಲ ಕೂತಾಡ ಏರೇರು ಫೈನಲ್ಗೆ ಒಂದನೇ ಬಹುಮಾನದ ತೀರ್ಪಡಿತಿರಿಂದ ಅನೌನ್ಸ್ ಮಾಡ್ತುವ ಎಕಾರದ ಸಮಯದ ಆಧಾರಿತವಾದ ನಿಗಿಲ್ನ ಪ್ರಥಮ ಬಕ್ಕ ದ್ವಿತೀಯ ಬಹುಮಾನ ಏರಿಗಿನ ಪನ್ಪ ಆ ಬಹುಮಾನ ಪಡೆಯಿನಾಗಲಿ ಮಂಜುಡದಡಿ ಕೂಡ್ಲಿ ಎರಲಿನ ಪತ್ತೊಂಬತ್ತಾಟ ಕರೆಕ್ಟ್ ಜಪಡಾದು ನಿಗಿಲೇಗೆ ಒಂಜಿನ ಕರೆಕ್ಟ್ ಗಿಡಪರ ಅವಕಾಶ ಕೊರ್ಪ ಮಾತ್ರ 5 ನಿಮಿಷದಲ್ಲಿ ಇಡಿ ಬರೋಡು ಸರಿ ಇತ್ತ ಬತ್ತ ಇತ್ತ ಬತ್ತ ಟೈಮ್ ಇತ್ತ ಬತ್ತ ಟೈಮಿಂಗ್ ಸತಿ 12:96 ನಾನು ಒಂಜಿ ಪಾಲ್ ದಕ್ಕಲು ಬಿಡೋದು ಬರ್ಪೇರು ಅಕ್ಕ ನಾನು ಒಂಜಿ ಟೈಮ್ ಪಂಡ್ರಲ್ಲ ಅವು ಟೈಮ್ ಪನ್ ಕೈತ ಫೈನಲ್ ತೆರಲಿನ ಪುದರ್ ಪನ್ಪ ಬಲ್ಲೆ ಅಡ್ಡಪಲ ಇಡೆ ಪ್ರಥಮ ಹಂಕರ್ ಜಾಲ್ ಶ್ರೀನಿವಾಸ ಬಿರ್ಮನ್ ಶೆಟ್ಟಿಗೆ ಒಂಜಿನೇ ಬಹುಮಾನ ದ್ವಿತೀಯ ಪೆರಿಂಜ ಶ್ರೀಚರಣಿ ಚಂಪಾ ಪೂಜಾರಿಗೆ ಬಲದಮಲ್ಲ ವಿಭಾಗದ ಪ್ರಥಮ ಬೋಧಗುತ್ತು ಸತೀಶ್ ಶೆಟ್ಟಿ ಅಂಡ್ ಜಗದೀಶ್ ಶೆಟ್ಟರಿಗೆ ದ್ವಿತೀಯ ಕನ್ನಡತ್ಯಾರ್ ಕೃಷ್ಣ ಶೆಟ್ಟರಿಗೆ ಬಲದೆಯಲ್ಲಿ ಐತೆ ಪ್ರಥಮ ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಶೈಮಾ ಶಯನ್ರಿಗೆ ದ್ವಿತೀಯ ಕಾರ್ಕಳ bypass A S ಸಾಹೇಬರಿಗೆ ನಾಬರದ ಐತೆ ಪ್ರಥಮ ಮೊಗ್ಗದೈಪುಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿಗೆ ದ್ವಿತೀಯ ಕಕ್ಕಿಬದವ್ ಕಲತ್ಯಾರ್ ರೋಹಿನಾಥ್ ದೇಜಣ್ಣ ಶೆಟ್ಟರಿಗೆ ನಾಬರದಲ್ಲಿ ಐತೆ ಪ್ರಥಮ ವೈಸಿ ಮಾಣಿಂಜ ಚಿದಾನಂದರನ ಒಂದಿನ ನಂಬರ್ದರ್ಲಿಗೆ ದ್ವಿತೀಯ ನಚ್ಚ ಕೊಡಂಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ ಶೆಟ್ಟರಿಗೆ ಈತ ಜನಲ ಇರ್ಲಿನ ಪತನ ಮಂಜೂರು ಬರೋಣ ಕಂಬಳದ ಯಶಸ್ಸು ಐದರ ಅವರ ಒಂದು ಹುಮ್ಮನಸ್ಸು ಎಂ ಆರ್ ಸುಪಾರಿ ಮಡಂತ್ಯಾರು ಇದರ ಮಾಲಕರು. ಸರ್, ತಾವು ವರ್ಷಂಪ್ರತಿ ಬಂದು ಈ ಕಂಬಳದ ಅನಿಸಿಕೆಯನ್ನ ನಮ್ಮೊಂದಿಗೆ ಹಂಚಿಕೊಳ್ತಿದ್ದೀರಾ. ದಯಮಾಡಿ ತಾವು ಈ ಒಂದು ಕಂಬಳದ ಅನಿಸಿಕೆಯನ್ನ ಹಂಚಿಕೊಳ್ಬೇಕಾಗಿ ತಮ್ಮಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಹಲೋ ನೆತ್ತೊಂಜಿ ಟೈಮಿಂಗ್ಸ್ ನೋಡಿದ್ದೀರಾ? ಹಲೋ ಇತ್ತೆ ಬತ್ತನೆ ತೊಂಜಿ ಟೈಮಿಂಗ್ಸ್ ಟೈಮಿಂಗ್ಸ್ ಅನಂತೇಶ್ವರ ಸ್ವಾಮಿ ದೇವೇರ್ನ ಇಂದೊಂಜಿ ಜೋಡಿಕೆರೆ ಶೇಷನಾಗ ಜೋಡಿಕೆರೆ ಕಂಬಳದ ಈ ಸಮಾರೋಪದ ವೇದಿಕೆ ದಿಕ್ಕಿನ ಮಾತಾ ಮುಖ್ಯ ಪುಣ್ಯರೇ ಅಡ್ಡಬಲದ ಪ್ರಥಮ ಪೆರಿಂಜ ಶ್ರೀಜನನಿ ಚಂಪಾ ಪೂಜಾರಿಗೆ ದ್ವಿತೀಯ ಹಂಕರ್ ಶ್ರೀನಿವಾಸ ಮನುಷ್ಯರಿಗೆ ಒಂಚೂರು ಎಲ್ಲ ಮಿಸ್ಟೇಕ್ ಆಯ್ತು ನಮ್ಮಲ್ಲಿ ಬರ್ನಾಗ. ಸರಿ ಸರಿ ಅಂದ್ರೆ ಟೈಮಿಂಗ್ಸ್ ಅಲ್ಲೇ ನೀವು ಎರಡನಾಗಿ ಬರೋಡು ಬತ್ತಾಟ ಮಾತ್ರ ಕರೆದತ್ತಿ ಚಪ್ಪ ಕರೆದಪ್ಪಡು ಕರೆದಪ್ಪಡು ಈಕ್ಷಣ ಎರಡನಾಗಿ ಬರೋಡು ಬೆಲೆ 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 ಕಾರ್ಯಕ್ರಮಕ್ಕೆ ಭಾಗವಹಿಸಿದ ಚಂಪಾ ಪೂಜಾರ್ ಮಾತಾ ಕಮಲಾಭಿಮಾನಿಲೆ ಬೋಳದಗುತ್ತು ಸತೀಶ್ ಶೆಟ್ರೆ ಜಗದೀಶ್ ಶೆಟ್ರೆ ಕನ್ನಡ ಕೃಷ್ಣ ಶೆಟ್ರೆ ಬೆಳ್ತಂಗಡಿ ಹಚ್ಚಿನಡ್ಕ ಪಪ್ಪು ಪೂಜಾರ್ರೆ ಮಾತೆರೆಗಳ ಕಂಬಳದ ಶುಭಾಶಯ ಪನ್ನೊಂದು ನಮ್ಮ ಊರುಡು ಮಸ್ತ್ ವರ್ಷದುಂಬು ಭಾರಿ ಅದ್ದೂರಿಯಾದ ಇಂದೊಂಜಿ ಶೇಷನಾಗ ಜೋಡಿಕೆರೆ ಕಂಬಳ ಬಹಳ ಅದ್ದೂರಿಯಾದ ನಡುತ್ತುಂದು ಮಾತಾ ಧರ್ಮದಕಲ್ಲ ಮಾತಾ ಪಕ್ಷದಕಲ್ಲ ಸೇರಿದು ಭಾರಿ ಒಗ್ಗಟ್ಟು ಇಂದೊಂಜಿ ಕಾರ್ಯಕ್ರಮ ಭಾರಿ ಅದ್ದೂರಿಯಾದ ಮರ್ತೊಂದುಳ್ಳಿರಿ. ನನಾತ್ ವರ್ಷ ಈ ಕಾರ್ಯಕ್ರಮ ಅದ್ದೂರಿಯಾದ ನಡಪಡು ಮಾತಿರ್ಲ ಸಹಕಾರ ಕೊರ್ಲೆ ಕಂಬಳ ಯಜಮಾನ್ರೆ ನಿಕ್ಲೆ ಕಂಬಳಗ್ ಭಾರಿ ಪ್ರೋತ್ಸಾಹ ಕೊರೊಂದುಳ್ಳಾರು. ಕಂಬಳ ರಾಜ್ಯ ಮಟ್ಟಡೆ ಭಾರಿ ಪುದರ್ ಪಡೊಂದುಂಡು. ನಮ್ಮ ಬಿಗ್ ಬಾಸ್ಡ್ಲ ಇತ್ತೆ ಈ ಕಂಬಳ ವಿಷಯ ಅದು ಭಾರಿ ಪ್ರಚಾರ ಬರೋದುಂಡು. ಅಂಚಾದ ಮಾತಿರ್ಲ ಕಂಬಳಗು ಸಹಕಾರ ಕೊರ್ಲೆ. ಖಂಡಿತ ನಮ್ಮ ತುಳುನಾಡದ ರೈತರನ್ನ ಒಂಜಿ ಜನಪ್ರಿಯ ಕ್ರೀಡೆ ಇಂದು ಕಂಬಳ. ನಿಕ್ಲು ಮಾತಿರ್ಲ ಕಂಬಳ ಸಹಕಾರ ಕೊರ್ಲೆ. ನನಾತ್ ಕಂಬಳನ ಯಶಸ್ವಿ ಮಲ್ಪುಲೆ ಪನ್ನೊಂದು ಎಂಕ್ ಕಾರ್ಯಕ್ರಮ ಅವಕಾಶ ಮಲ್ತದ ರಡ್ಡು ಪಾತೆರ ಅವಕಾಶ ಕೊರಿನ ಈ ಕಂಬಳ ಸಮೇತ ಮಾತೇರಿಗ್ಲ ಉಡಲ್ ದಿಂಜಿನ ಸನ್ಮುಲೆನ್ ಪನ್ನೊಂದು ಎನ್ನ ರಡ್ಡು ಪಾತೇರನು ಮುಗಿಪೆ. ಜೈ ಕಮಲ, ಜೈ ಬಜೈ. ರೇಟದ ಮೊಬೈಲ್ ನಾಂಡ ಇನ್ನು 4 ಜನ ತೂಡ ಇನ್ನೊಂದು ಗಟ್ಟಿ ಪತ್ತೊಂಡ ಮಾತ್ರ ಕಿಸೆಟ್ ತಿಂದು ಗೊತ್ತಾಗುದು. ಒಂಜೊಂಜಿ ಕರೆ ದೆಪ್ಪಲೆ ಅಗಾಗಲ ಕರೆಕ್ಟ್ ಆಗಾಗಲಿ ಬರಡೆ. ಹಲವಾರು ವರ್ಷದ ಶತಮಾನಗಳ ಇತಿಹಾಸ ಪರಂಚಿನ ಕಾರ್ಣಿಕದ ಕಂಬಳ. ಈ ಕಂಬಳಡೆ ಇರು ಜಪ್ಪದಿರು ಗಿಡ ಉಡ್ದನ್ನು ಒಮ್ಮೆದ್ದಾಗಲೇ ಭಾರಿ ಹತ್ತು ಜನ ಬಹುಮಾನನ ಪ್ರಸಾದ ಇನ್ನೊಂದು ಭಾಗವಹಿಸಬನ ಕುಶೀಲ ಆ ಮೈತ ಕೆಸರ್ಲಂಕ ಪ್ರಸಾದನೆ ಆ ಬಳಮಂಜ ದೇವರನ ಅನಂತೇಶ್ವರನ ಅನುಗ್ರಹ ಇತ್ತಂದ ಬರ್ಯಾತು ವರ್ಷ ನಂಗೆ ಇರುಕೊಟ್ಟರಂಚಿನ ಅವಕಾಶ ತಿಕ್ಕೊಂಡು ಇರ್ಲಿಗೆ ಅನಾರೋಗ್ಯ ಇತ್ತಂದ ಆರೋಗ್ಯದ ಬಗ್ಗೆ ದೇವರ ಪ್ರಾರ್ಥನೆ ಮಲ್ತದೆ ಇರಿಗೂ ಕರೆಗೆ ಜಪ್ಪವನಾಗಲಿಲ್ಲ. ಮನುಷ್ಯಗೆ ಆರೋಗ್ಯ ಹಾಳಾದನ್ಪನಾಗ ದೇವರನ್ನ ಆ ಕಂಡುಡೇನು ಪಾರ್ವೇನ್ ಬಂದು ಪರಕ್ಕೆ ಬಂದು ಎತೋ ಜನ ಆರೋಗ್ಯ ಸುಧಾರದಾಗಲೇ ನಮ್ಮ ತೂತ ಆರೋಗ್ಯ ದೃಷ್ಟಿಡೆಡ್ಡೆ ಆ ಭಕ್ತಿಡೆ ಪಾವನೆಡೆ ನಮ್ಮ ಏಪ ದೇವರಿಡ ಕೇಂಡಲ್ಲ ನಮಕ್ ನಮನ ಇಚ್ಛೆಗೆ ನಮ್ಮಕ್ಕೆ ಶಕ್ತಿ ಏತು ಕೊರ್ಪೆರ ಆತ ಶಕ್ತಿನ ಕೊರ್ಪುನಂಚಿನ ಭಗವಂತನ ಆಶೀರ್ವಾದ ಪ್ರತಿಯೊರಿಯಾಗಲ ಇಪ್ಪಾಡು. ಕಂಬಳ ತೂವರ ಬತ್ತನಂಚಿನಗಳಿಗೆ ಆ ಕಣ್ತುಂಬುನಂಚಿನ ಆ ಓಟನ್ನು ಕೋರಿನ ಮಾತ ಇರ್ಲಿಗಿಲ್ಲ ಆಯುರ ಆರೋಗ್ಯ ಕೊರಡು. ಬಹುಶಃ ಇರ್ಲಿನ ಆರೋಗ್ಯ ಎಡ್ಡೆ ಇತ್ತಂದ ಇಲ್ಲದಗಲಿ ಖುಷಿ. ಕಂಬಳದ ಪಾರದ ಬಹುಮಾನ ತಿಕ್ಕಿಂದ ಆ ಊರ್ದಗಲೇ ಖುಷಿ. ಆ ಎರ್ಲು ಪಾರ್ನೈನ ತೂದು ಆ ಪೊರ್ಲುದ ಸಾಕಾಣಿಕೆ ಇತ್ತಂದ ಈ ಕಂಬಳಡಿ ಏತು ಮಾತ ಜನ ತೂಪೆರ ಆತು ಜನಕ್ಕಲಿಗಲೇ ಖುಷಿ. ಆ ಪೊರ್ಲುದ ಎರ್ಲು ಆ ಎರ್ಲಿನ ಮೈಕಟ್ಟು ಪಾರ್ನ ಜವಣೆರು ಪಾರ್ನ ಪೊರ್ಲು ಗೆಂದಿನಾಗ ಅಭಿನಂದನೆ ಪನ್ನೊಂಚಿನ ಆ ಚಪ್ಪಾಳದ ಪೊರ್ತು. ನಾವೆರ್ದ ಮಲ್ಲೆರ್ಲನ್ನು ಕರೆದೆ ಪರ್ವತ ಚರಣ. ನಾವೆರ್ದ ಮಲ್ಲೆರ್ಲು ನಾವೆರ್ದ ಮಲ್ಲ ಏರೇರು ನಾವೆರ್ದ ಮಲ್ಲೆರ್ಲು ಬರ್ತಾರ ಕರೆದೆ ಪರ. 27ನೇ ವರ್ಷದ ಶೇಷನಾಗ ಜುಗಡುಗರ ಕಂಬಳ ಕರೆಗೆ ಜತ್ತದ ಆಯಾ ಕರೆಕ್ಟ್ ಗಿಡ ಒಂದು ಬರ್ರ ಅವಕಾಶ ಕೊಡ್ತಾ ಇನ್ನು ದೇವರನ್ನ ಪ್ರಾರ್ಥನೆ ಮಲ್ತದೆ ಎಲ್ಲೇ ಆ ದೇವರನ್ನ ಗುಡಿತ ಕೆಲಸ ಪ್ರಾರಂಭ ಮನ್ಪರಂಡು ಆ ನಿಟ್ಟದ ಆ ವ್ಯವಸ್ಥೆಗೆ ಸರಿಯಾದ ಬತ್ತನಂಚಿನ ಮಾತಾ ಇರ್ಲನಗಲ್ನ ಪುರ್ಲುದ ಸಾಕಾರದ ಹತ್ರ ಈ ಕಂಬಳನ್ನ ನಮ್ಮ ಯಶಸ್ವಿ ಕೂಟದ ಮಂತದ. 22ನೇ ವರ್ಷದ ಶೇಷನಾಗ ಜೋಡುಗರೆ ಕಂಬಳಗು ದಕ್ಷಿಣ ಕನ್ನಡ ಜಿಲ್ಲೆ ಇತಿಹಾಸರು ಮೆರೆಯನೆಂಚಿನ ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರು ನಮ್ಮ ಮಾತರ್ಲ ಪ್ರೀತಿದ ಡಾಕ್ಟರ್ ಬೆಳಪು ದೀಪರಾಜ್ ಶೆಟ್ಟರ್ ನಮ್ಮೊಂದು ಒಟ್ಟುಗುಳ್ಳೇರು. ದೇವರನ ದರ್ಶನ ಆಯ್ ಬೊಕ್ಕ ಈ ವೇದಿಕೆ ಬತ್ತದ ಉಪಸ್ಥಿತರಾಗಲೇ. ಅಂಚನೆ ಬಾರಿ ಪೊರ್ಲುದ ಒಂಜಿ ಪಾತೆರಡು ವಾ ಒಂಜಿ ರೀತಿದ ದೋಷಲ ಇಜ್ಜಂದೆ ನಿರಂತರ ತೀರ್ಪುಡು ಈ ಕಂಬಳನು ಮುಗಿಪರ ಅವಕಾಶ ಮಲ್ತಿನಂಚಿನ ಮಾತೆರ್ಲ ಅಭಿನಂದನೆ ಸಲ್ಲಿಸುವ ತುಳುನಾಡದ ಕ್ರೀಡೆಯ ಕಂಬಳ, ಜನಪದ ಕ್ರೀಡೆಯ ಕಂಬಳ, ನಾಗದೇವರ್ನ ಮನ್ನಡು ನಡಪುನಂಚಿನ ಈ ಕಂಬಳನು ಯಶಸ್ವಿ ಮಲ್ತು ಕೊಡ್ತಾರೆ ತೀರ್ಪುಗಾರರು. ನಿಖಿಲಗ್ ಮಾತೆರ್ನ ಪರವಾದ ಪಿರವರ ನನವರ ಅಭಿನಂದನೆಯನ್ನು ಕೊರೊಂದುಲ್ಲ. ಬೋಳದ ಗೊತ್ತು ಬೈಂದೂರು ವಿಶ್ವನಾಥ್ ದೇವಳಿಗಿರುತ್ತೆ ಇಡಬನ ಬೋಳದ ಗೊತ್ತು. ಹಾಂ ಕನ್ನಡತ್ಯಾರ ಯಾರು ಇಡಬನ ಕನ್ನಡತ್ಯಾರ ಧನಂಜಯ ಕೃತಿಕ್ ಪೆರಂಗಾಲ್. ಹಾಂ ಕಕ್ಕೆಬದ್ದು ಪೆರಂಗಾಲ್ ಕೃತಿಕ್ ಅಂದೆ. ಬೆಳ್ತಂಗಡಿದಾಗಲೇ ಗಿಡವಣ್ಣ ಬೆಳ್ತಂಗಡಿ ಶೈಮ ಶ್ಯಾಮಂ. ಹಾಂ ಗೌತಮ್ ಬೆಳ್ತಂಗಡಿದಾಗ ಗೌತಮ್ ಕಕ್ಕೆಬದ ಗೌತಮ್. ಕಾರ್ಕಳ ಬೈಪಾಸ್ ಏರ್ ಗಿಡವನು ಕಾರ್ಕಳ ಬೈಪಾಸ್ ಬೈಪಾಸ್ ಏರ್ ಗಿಡವನಣ್ಣ ಮುಗ್ಗದ ಇಪ್ಪಲ ಏರ್ ಗಿಡವನು ಮುಗ್ಗ ಧನಂಜಯ ಮುಗ್ಗದಾಗಲ್ಲ ಪೆರಿಂಜೆ ಶರಣ್ ಕಕ್ಕೆಪದವ್ ಕಲತ್ಯಾರ್ ಧನಂಜಯ. ಪೆರಿಂಜ ಪೆರಿಂಜ ಶ್ರೀಜನ ನೇರ್ ಗಿಡ ಬನ್ನಡ ಪೆರಿಂಜ ಪೆರಿಂಜ ಅಡ್ಡಬಲ ಗಿಡ ಬನ್ನಾರೇ ಪಾಂಡು ಭಟ್ಕಳ ಪಾಂಡು ಹಾಂ ಅಂಗರ್ ಅಂಗರ್ಜಾಲ ಗಿಡ ಬನ್ನು ಅಂಗರ್ಜಾಲ್ ರಾಮಪತ್ರು ರಾಘವೇಂದ್ರ ಬರ್ತಾರ ಪೂರ ಇರ್ಲಿ ಬರ್ತಾರಣ್ಣ ಅಡ್ಡಪಲಾಯ್ದಾಗ್ಲಿ ನೀವು ಕರೆದಿ ವಿಚಾರ ಅಡ್ಡಪಲಾಯಿ ಅಡ್ಡಪಲಾಯ್ದಾಗ್ಲಿ ಕರೆದಿಚ್ಚಾರಣ್ಣ ಅಡ್ಡಪಲಾಯ್ದಾಗ್ಲಿ ಅಡ್ಡಪಲಾಯ್ ಬಲೆ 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 ಒಂದು ಕರೆದಿ ಉರಿದೆತ್ತಂಡೆ ಅಣ್ಣ ಬ್ಯಾಂಡ್ ದಾಕ್ಲೆ ಫೈನಲ್ ಜಪ್ಪನಾಗ ಬರಳು ಗಿಡದೊಂದು ಬಂದಾಗ ಬ್ಯಾಂಡ್ ದಾಕ್ಲೆ ದೇವಸ್ಥಾನ ಪೋಯಿನ ಬ್ಯಾಂಡ್ ದಾಕ್ಲೆ ಮಲ್ಲಗ್ಲಿ ಸುರು ಎದ್ ಬರಿಗೆ ಬಲದ ಇಲ್ಲಿಯಾ ಬ್ಯಾಂಡ್ ಆಗ್ಲಿ ಅಲ್ಲ ಬ್ಯಾಂಡ್ ಆಗ್ಲಿ ಬ್ಯಾಂಡ್ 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 ಆಗ್ಲಿ ಬರ್ತಾರೆ ಬ್ಯಾಂಡ್ ಹಾಯ್ ಒಯ್ನೆ ಮರೋಡಿ ಶ್ರೀಧರ್ ಬರೋಡ ಬೋಳದರ್ ತಡಬಲ್ಡಿಗೆನ್ನ ಮರೋಡಿ ಶ್ರೀಧರ್ ಇರ್ಲಿ ಪೂರ ಬರ್ತಾರೆ ಇರ್ಲಿ ಬರ್ತಾರೆ ಪೂರ ಮಾತಾರೆ ಬರ್ತಾರತ್ತಾ ಬ್ಯಾಂಡ್ Hello. ದಕ್ಕಲು ದಯಮಲ್ತು ಬರಡು ಬ್ಯಾಂಡ್ ದಕ್ಕಲು ದೇವಸ್ಥಾನ ಪೋತಿರ ಇತ್ತು ದಯಮಲ್ತು ಪೊರ್ತುಗುಲ ಇತ್ತು ಜನ ಕಂಬಳಡು ಉಲ್ಲೇರನ್ ಬಂಡದ ಇತ್ತ ಅರ್ಥದಾದ ಸ್ಪರ್ಧೆ ಇಜ್ಜಂದೆ ಟೈಮಿಂಗ್ ಇದ ಆಧಾರಡ್ ಒಂಜಿ ಕಂಬಳ ಇನಿ ಬಳ್ಳ ಮಂಜನ ನಡತನ ಬಂಡ ಒಂದು ಭಾಗವಹಿಸಾದನ 87 ಜೊತೆ ಇರ್ಲಿಲ್ಲ ಅನಂತೇಶ್ವರನ ಪ್ರಸಾದ ಬಹುಮಾನ ಏರೆಗೆ ತಿಕ್ಕಂಡು ಬಂಡ್ಪುರ ಪ್ರಶ್ನೆ ಎತ್ತು ಆ ದೇವೇರ್ನ ಕಂಬಳ ನಮ್ಮ ಎರು ಪಾರೋಡು ಬಂದು ಕೊಣತು ಮೋಕೆಡ್ ಗಿಡದಿರತ್ತ ಆ ದೇವೇರ ಮಕ್ಕಳನ್ನು ಸದಾಕಾಲ ಕಾಪಾಡದು ನನಲ ಸುಮಾರು ಕಂಬಳಲುಲ್ಲ ಆ ಕಂಬಳನ ಮಕ್ಕಳನ್ನ ಎರಲು ಮಾತ ಪಾರದು ಅಕಲಿಗೆ ಬಹುಮಾನ ತಿಕ್ಕುರಂಚಿನ ಒಂದು ಆಶೀರ್ವಾದ ನಾ ದೇವೇರು ಮಲ್ಪಾಡು ಭಾಗವಹಿಸಾದ್ರ ಮಾತ ಎರಡನ ಕಲೆಗಳ ಕೊಡೋರ ಅಭಿನಂದನೆ ಬಣ್ಣೊಂದು ಫೈನಲ್ ಬ್ಯಾಂಡ್ ಬರ್ತೀರಣ್ಣ ಅಕಲೆ ಒಂದು ರಿಕ್ಷಾ ಮೀನು ಕಡೆ ಬಿಡ್ಲಿ ಆ ಥರ ಹೋಗ್ತೀರ ಬತ್ತೇರು ಬತ್ತೇರು ಬರೋದು ಬರೋದಿಲ್ಲ ಬಂದು ಎರಡೇ ನಿಮಿಷ ಬ್ಯಾಂಡ್ ದಾಖಲು ಬೀಸಾತನಲ್ಲ ಮೇಲಾನ ಎಂಡ್ಲ ಬಲಿ ಬಳ್ಳಮಂಜದ ಕಂಬಳ 5 ಗಂಟೆಗೆ ಮುಗಿಯೋಡು ಸಂಕಲ್ಪ ಮಲ್ತೊಂದು ಬೈದಿನ ಮಾತ ಇರ್ಲಿನಕಲ್ಲೆಲ್ಲ ಒಂಜಿ ಪಂಡದು ಮಾತೆರ್ಲ ಪೊರ್ಲದ ಸಾಕಾರ ಕೊರ್ತೀರು ವಿಷಯದಾದ ಅಂದ್ಕೆಂಡ ನಮ್ಮ ಕಷ್ಟ ಬಂದಾಗ ದೇವರೇನೆ ನೆನಪು ನಾವು ಏತು ಮಲ್ಲ ಸಂಗತಿ ಆದಿಪ್ಪಡು ಎಂಚಿನಲ ಆದಿಪ್ಪಡು ಓ ದೇವರೇ ಯಾನ್ ಇಂಚೆ ಇಂಚ ಮಲ್ತೊಂದುಲ ಏನೋ ರಕ್ಷಣೆ ಮಲ್ಪುಲೆಂದು ಅಂಚಿನ ದೇವೇರ್ನ ಎದುರುಡು ನಡಪುನಾರ್ನ ಪಾದದಾಡಿ ನಡಪುನ ಕಂಬಳಡು 87 ಜೊತೆ ಎರ್ಲಿನಕುಲು ಪಾಲ್ ಪಡೆದು ಈ ಕಂಬಳದ ದಾದ ನಿಯಮಲುಂಡಾಯ್ಕ್ ಸಂಪೂರ್ಣವಾದ ಪರಿಪಾಲನೆ ಮಲ್ತೊಂದು ಈ ಪೊರ್ತುಡು ಕಂಬಳದ ಫೈನಲ್ ದೇರ್ಲು ಕರೆಕ್ಟ್ ಜಾತೊಂದುಲ್ಲ ಅಂದ್ ಬಂಡ ನೇಡ್ದು ಮಲ್ಲ ಕಂಬಳದ ಸೌಭಾಗ್ಯ ದಾದ ಅದು ನಾವು ಪ್ರಶ್ನೆ ಮಲ್ಪೋಡು ಒಂದು ಕಂಬಳ ನಮ್ಮ ಮಾತಿರಲ್ಲ ಒಗ್ಗಟ್ಟಾಂಡ ಈ ಕಂಬಳನ ಹರಿವಾಣದಿದ್ದ ಆರತಿ ಮಲ್ಪೋಲಿ ನಮ್ಮ ಒಗ್ಗಟ್ಟು ಬ್ಯಾಂಡ್ ಬರ್ತಾರ 28ನೇ ವರ್ಷದ ಬಳ್ಳಮಂಜದ ಶೇಷನಾಗ ಜೋಡುಕರೆ ಕಮಲಕೂಟಗೂ ಫೈನಲ್ ಪ್ರವೇಶ ಮಲ್ದನೇರ್ಲು ಕರೆಕ್ಟ್ ಜಾತೊಂದುಲ್ಲೇರು ಬಲೇಣ ಬೋಳದಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟನೇರ್ಲು ನಾಗಕರೆಡ್ಡಿ ಶೇಷಕರೆಡ್ಡಿ ಕನ್ನಡತಿಯಾರ್ ಕೃಷ್ಣ ಶೆಟ್ಟನೇರ್ಲು ಬಲ್ಲದಲ್ಯ ಬೆಳ್ತಂಗಡಿ ಅಚ್ಚುನಡ್ಕ ಪುಷ್ಪ ಶೈಮಾ ಶೈನ್ ನೇರ್ಲು ಶೇಷಕರೆಡ್ಡಿ ನಾಗಕರೆಡ್ಡಿ ಕಾರ್ಕಳ ಬೈಪಾಸ್ ಎ ಸಾಹೇಬರ್ ನೇರ್ಲು ಬಲೆ ಜಾಗುಂಡು ತಮ್ಮ. ಬೆಳ್ತಂಗಡ ಜನಕ್ಕೆ ಪಪ್ಪು ಶೈಮಾ ಸಾಯಂದ್ರ ಶೇಷಕರೆಡ್ಡಿ ನಾಗಕರೆಡ್ಡಿ ಕಾರ್ಕಳ ಬೈಪಾಸ್ ಎಸ್ ಸಾಹೇಬ್ ನೇರ್ಲು ನಾಯರ್ದ ಮಲ್ಲ ಒಂದು ನಿಮಿಷ ಅಡ್ಡಪಲಾಯ್ದ ಹಂಕರದಾಲ್ ಶ್ರೀನಿವಾಸ್ ಬಿರ್ಮಣ್ ಶೆಟ್ಟಿನಲ್ಲಿ ನಾಗಕರೆಡ್ಡಿ ಶೇಷಕರೆಡ್ಡಿ ಪೆರಿಂಜೆ ಶ್ರೀಜನನಿ ಚಂಪಾ ಪೂಜಾರ್ನೇರ್ಲು ಇಂಚಿ ಇಂಚಿ ಬಲ್ಲೆ ನಿಖಲ್ನ ಮುಲ್ಲೈಟೆ ಎಟ್ಲ ಕುಸಾಲ್ ಮಲ್ಪುಲೆ ನಿಖಲೇ ಖುಷಿ ಆಡನ್ ಬಂದು ಇತ್ತನಕಲ್ಲ ಮೇಲೆ ಮತಕ್ಕೆ ಸತ್ತೆ ರಟ್ಟೆ ರೇಟ್ ನಾಗರದಮಲ್ಲ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕ ಪೂಜಾರ್ನೇರ್ಲು ಶೇಷಕರೆಡ್ಡಿ ನಾಗಕರೆಡ್ಡಿ ಕಕಿಪದವು ಕಲಿತಾರು ರೋಹಿನಾಥ್ ದೇಜನ್ ಶೆಟ್ಟನೇರ್ಲು ನಾಯರ್ದೇಲ್ಯ ವೈಸಿ ಮಾಣಿಂಜ ಚಿದಾನಂದರ್ನ ಒಂದೇ ನಂಬರ್ದಲ್ಲಿ ಶೇಷಕರೆಡ್ಡಿ ನಾಗಕರೆಡ್ಡಿ ನಚ್ಚಕೊಡಂಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟನೇರ್ಲು ಬಲೆ ಹಲೋ ಕರೆಕ್ಕೆ ಇಂಚೆ ಜತ್ತೊಂದು ಬರ್ತೀರ ಅಂಚನೆ ಸಂಪ್ರದಾಯ ಪ್ರಕಾರ ನಾಯರದ ಎಲ್ಲಿ ಸುರುಕು ಐದು ಬೊಕ್ಕ ನಾಯರದ ಮಲ್ಲ ಐದು ಬೊಕ್ಕ ಅಡ್ಡಬಲ ಇದೆ ಐದು ಬೊಕ್ಕ ಬಲ್ಲದ ಎಲ್ಲಿಯ ಐದು ಬೊಕ್ಕ ಬಲ್ಲದ ಮಲ್ಲ ಅಂಚನೆ ತಿರುಗಿದ ಗಿಡ ಒಂದು ಬರೋಡು. ಹಲೋ ಪ್ರಥಮ ದ್ವಿತೀಯ ಬಹುಮಾನ ಏರಿಯಾದಿಂದ ಘೋಷಣೆ ಆಯ್ತು. ಒಂದು ಕಡೆತ ಸುತ್ತದ ಆಯಗಂಡ ಕಂಪ್ರದ ಸಂಪ್ರದಾಯ ಇಂಚೆ ಉಂಡ ಫೈನಲ್ ದೇವರು ಕರೆಕ್ ಜಪ್ಪೋಡು ಪಂಪಣ ಒಂದು ದೃಷ್ಟಿ ದೀ ಒಂದು ಈ ಕ್ರಮನು ಮಲ್ದ ಯಾನು ಕುಡೋರೋ ಪನೊಂದುಲ್ಲೆ ಈತ ಬೇಗ ಕಂಬಳ ಮುಗ್ಗೆರೆ ಈತ ಜೊತೆ ಎರ್ಲಿನಕಲ್ಲ ಪೊರ್ಲದ ಸಾಕಾರ ಅದು ಸಾಧ್ಯ ಅಂಡು ಒಂದು ವರ್ಷ 77 ಜೊತೆ ಎರ್ಲು ಗರಿಷ್ಠ ಸಂಖ್ಯೆ ಪಾಲ್ಪಡೆದಿತ್ತೀರ್ ಮೂಲು ಸ್ಪರ್ಧೆ ಮಲ್ದನ್ರು ಏತು ಬೇಗ ಮುಗಿಪುನ ಪಂಡ್ಲ ಒಂದು 8 ಗಂಟೆ ರಾತ್ರಿ ಆತನ್ರು ಇನ್ನು 87 ಜೊತೆ ಎರ್ಲು ಕೂಟೋಡು ಪಾಲ್ಪಡೆದ 5:30 ಗಂಟೆಗೆ ಎರ್ಲು ಕಾರ್ಯಕ್ಕೆ ಜತ್ತದಾಂಡ್ ಫೈನಲ್ ಎರ್ಲು ಮೊಕ್ಕಲಿಗೆ ಮಾತ ಸೇರಿದಿನ ಸಭೆಯವರ ಜೋರದ ಕೈ ಚಪ್ಪಾಳಿದ ಒಟ್ಟುಗೂ ಒಂದು ಪೊರ್ಲದ ಆಶೀರ್ವಾದ ಮಲ್ಪಡು. ಕಂಬಳ ಅಂದ್ ಪಂಡ ಅವಳೊಂದು ಶಕ್ತಿ ಅವಳೊಂದು ಭಕ್ತಿ ಅವಳೊಂದು ಆಚರಣೆ ಅವಳೊಂದು ಆರಾಧನೆ ಮಾತೆಲ್ಲ ಉಂಡು. ಕಂಬಳ ಅಂದ್ ಪಂಪನು ಖಾಲಿ ಮನೋರಂಜನೆದ ಒಂಜಿ ಸೊತ್ತತ್ತು ಮನೋರಂಜನೆ ಒಂಚೆ ತಿಕ್ಕಂಡಲ್ಲ. ಆ ಕಂಬಳಕ್ಕೆ ಕರೆಕ್ ಜಪ್ಪನಗ ತೂಯರ ಮೂಲು ಆ ಕೆಸರು ನೀರ್ನ ನಾಲಾಯಿಗೆ ಒಂಜಿ ಬೊಟ್ಟು ಪಾಡೊಂದು ಪೋಯಿರು ಪೂರ ಐಟ್ ಎರ್ಲು ಪಡಿಕೆ ಮೈತ ಅಂಬಿ ಮೈತ ಅಂಬಿ ಪಾಡದ ಪೂರ ಮಲ್ದ ಆಂಡಲ ಐಟ್ ದಾಲ ದೋಸೆ ಇಜ್ಜಿಂದ ಪಂಪನ ದೃಷ್ಟಿ ಈಗಿನ ಸುಮಾರು ಜನಕ್ಕೂ ರೋಗ ಮತ ಬೈದು ಆಂಡ ಏರಿಗ್ಲ ದೇವರ ದೇವಟ್ಟು ದಾಲ ಆಚಿದ ಬಂಡ ಐಟ್ ಒಂದು ಶಕ್ತಿ ಉಂಡು. ಆ ಶಕ್ತಿ ಅಂಚ ಅಂದ್ಕೊಂಡ ಜೀವನದ ಇಡೀ ಸಾದಿಗೆ ಒಂಜಿ ಮೂಲ ರೂಪ ಆಪುಂಡು ಪಂಪನವು ಕಂಬಳದ ಇತಿಹಾಸ. ಇನಿ ಬಡಕಾಯಿಡು ಉತ್ತರ ಕನ್ನಡ ಬೋಡ್ನ ಬೋಡ್ತನಾಥ ಕಂಬಳ ಆಪ ದಿನಕ್ಕೂ ಮೂಜಿ ಕಂಬಳಾಪನ ಊರ್ಲ ಉಂಡು. ಯಾನು ಕಾಂತಾರದ ಶೂಟಿಂಗ್ ಅನಗ ಕೆರಾಡಿ ಕಂಬಳದ ಆಯ್ನಿ ಅವೊಂಜಿ ಮೂಜಿ ಎಕರೆ ವಿಸ್ತಾರದ ಕಂಡ ಆ ಕಂಡಡು ಕುಡು ಪರಕೆ ಮಣ್ಪೆರಿಗೆ ಅಂಚ ಕಂಡಗು ಇರ್ಲು ಜಪ್ಪುನಾಗ ಕುಡುಲ ತಾರ ಇಲ್ಲ ಪತ್ತೊಂದು ಕಂಡದ ಸುತ್ತ ಬತ್ತದ ಪುನೀಟೆ ಬಿರ್ಕೊಂದು ಕಂಡಗು ಬಿರ್ಕೊಂದು ಬರೋಡು ಅವು ಎಂಚಿನ ಪಣ್ಣ ಪರಕೆಗೆ ಅವಳು ದೇವರ ದಾನ್ನ ಐಕೆ ನಿಮೂರ್ತಿ ಮಲ್ಪೇರೊಂದು ಪಣ್ಪುನ ನಂಬಿಕೆ ಅಂಚ ಅದು ಕಂಬಳ ಕಂಡ ಕಂಬಳದ ಕಂಡ ಅಂದ್ ಪಂಡ ಅವು ಜೋಕುಲಾಟಿಗೆ ಆತು ಕಂಬಳದ ಕಂಡ ಅಂದ್ ಪಂಡ ಅವು ಒಂಜಿ ಭಕ್ತಿ ಶಕ್ತಿದ ನೆಲೆ ಇತ್ತು ನಾ ಒಂಜಿ ಜಾಗ ಅಂಚ ಅದು ಬೈದಿನ ಕಂಬಳ ತುಯ್ಯರ ಬೈದಿನ ಕಲೆಗಲ ದೇವರೆಡ್ಡೆ ಮಲ್ಪೇರು ಪನ್ಪುಣ್ಯಾನು ಅಕುಲು ಎತ್ತ ನೋಡು ಆ ತಾರೀಕು ರಾಮಸರ ಮಲ್ಪುಡು ಎತ್ತದೇರು ಎತ್ತದೇರು ಜಪ್ಪ ಒಲ್ಲೇರಿ ಎಂಕ ತೋಜ ಮುಲ್ಲೆ ಕನ್ನಡಕಲ್ಲ ದೀತೆ ಮಾರೆ ಹಲೋ ಓ ಓ ತಡ ಮಲ್ಪಂದ್ರೆ ಬಿಡೋಡು ನಮ್ಮ stage stage light ಇಜ್ಜಿ ಬಹುಮಾನ ವಿತರಣೆ ಅದ ಆವಡು ಅಂದ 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 ನರಮಣಿಗೆ ನರಮಣಿ ತೋಜಿನಾಗ ಮಾತಿರ್ಲಿ ಇಲ್ಲಡೆ ಎತ್ತದ ಅವಡು ಹ್ಮ್ ಐಕೆ ತುಳುತ ಶಬ್ದ ಎಂಚ ಅಂದ್ ಬಂಡ ಮಾಣಿಗೆ ಮಾಣಿ ತೋಜೋಡು ಆತ ಹ್ಮ್ ಅಣ್ಣ ಬಲೆ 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 ಪ್ರಕೃತಿ ಎಂಚ ಮುನಿದು ಪಂಡ ಕಾಂಡೆ ಚಳಿ ಮೈಂದು ಮಧ್ಯಾಹ್ನ ಸೆಕೆ ಬೈಯಾಡ್ ಬರ್ಸ 28ನೇ ವರ್ಷದ ಶೇಷನಾಗ ಜೋಡುಗೆರೆ ಕಂಬಳ ಕಾರ್ಯನಿರ್ವಹಣೆ ಕಂಬಳದ ಸಮಸ್ತ ಬೈಲದ ಉಸ್ತುವಾರಿ ಈ ಕಂಬಳದ ತೀರ್ಪುಗಾರೊಟ್ಟಿಗೂ ಸಹಕಾರ ಈ ಕಂಬಳಗೂ ಯಶಸ್ಸನ್ನು ಬಯಸುನಂಚಿನ ನಮ್ಮ ನಾರು ನಮ್ಮ ಮಿತ್ರರು ವಸಂತಗೌಡ ಮರಕಡ ವಕೀಲರು ಇಂಬರು ಈ ಕಂಬಳದ ಯಶಸ್ಸಿಗೂ 10,000 ರೂಪಾಯಿನ ಕೊರ್ದು ಈ ಕಂಬಳ ಪೊರ್ಲಾತಂದು ನನ್ನ ಮಿತ್ತಗಳ ಪೊರ್ಲಾವಡು ತೀರ್ಪುಗಾರರ ಪೊರ್ಲುಗು ಸಮಯಕ್ಕೆ ತಕ್ಕ ಮುಗಿತು ಕೊಡ್ತೇವೆ ಬಂಡೊಂದು ಕಂಬಳದ ಯಶಸ್ಸಿಗೆ 10,000 ರೂಪಾಯಿನ ದೇಣಿಗೆ ಕೊಡ್ತೇವೆ. ವಸಂತಣ್ಣ ಇರೆಗೆ ಅನಂತೇಶ್ವರ ಸ್ವಾಮಿ ದೇವಸ್ಥಾನ ನಾಗದೇವರು ಗ್ರಾಮದೈವ ಪಿಲ್ಚಂಡಿ ಅಂಚನೆ ಇರು ನಮ್ಮನ್ನು ಬರ್ಪಿನ ಮಾತಾ ದೇವದೇವರು ಧನ ಸಹಾಯ ಮಲ್ಪನ ಮನಸ್ಸು ವೈಸೀಮಾನಿಂದ ಚಿದಾನಂದ ಒಂಜನ ಬರ್ತಾರೆ ಶೇಷಕರೇಟ್ ನಾಗಕರೇಟ್ ನಚ್ಚಕೊಂಡಂಗ ನರಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟನೇರ್ಲು 28ನೇ ವರ್ಷದ ಒಂದೇ ಜೊತೆ ಬರ್ತೀನ ಅಂದು ಸಮಸ್ತ ಕಂಬಳ ಅಭಿಮಾನ 28ನೇ ವರ್ಷದ ವೈಸೀಮಾಣಿಂಜ ಚಿದಾನಂದರನ ಒಂದನೇ ನಂಬರ್ ಎರ್ಲೆಗೆ ನಾಯರದ ಎಲ್ಲಿ ವಿಭಾಗದ ಇನಿದ ಕೂಟದ ಒಂದನೇ ಬಹುಮಾನ ಎರ್ಲೆನ್ ಗಿಡ ನಾರು ಮುಳಿಕಾರ ಕುಂಟೋಣಿ ವಿವೇಕ್ ದೇವಾಡಿಗೆರ್ ಇದಕ್ಕೆ ಮಾತನ್ನ ಪರವಾದ ಅಭಿನಂದನೆ ಕೊರೊಂದುಲ್ಲ ವಸಂತಣ್ಣ. ನನ್ನ ಮಿತ್ತಗಳ ಈ ಕಂಬಳದ ಯಶಸ್ಸಿಗೆ ಇರು ಕಾರಣೀಭೂತರಾವಡು ಕಂಬಳ ಪೊರ್ಲಾವಡು ಪಂಡ್ರ ನಮ್ಮ ಮಾತನ್ನಲ ನೆಟ್ಟು ಪ್ರಯತ್ನ ಉಂಡು ಮಾತೆರೆಗಳ ಈ ಪೊರ್ತೋಡು ಅಭಿನಂದನೆ ಕೊರೊಂದುಲ್ಲ. ಮಂಜು ಅಂಚಂಡ ಇರ್ನ ಅರ್ಥ ಏನೋ ಬರ್ಪಿ ವರ್ಷ 25 ಕೊರಡು 10 ಕೊರಣ ಕಮ್ಮಿ ಆನಂದ ಕಮ್ಮಿ ಆಂಡು ಬರ್ತಾರೆ ನಚ್ಚ ನರಿಂಗಾಣ ತಕ್ಲು ನಾಗಕರೇಟ್ ಬರದು ಪುನಃ ನಚ್ಚಕೊಡಂಗಿ ನರಿಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟನೆರೆಗೆ 28ನೇ ವರ್ಷದ ಬೆಳ್ಳಮಂಜದ ಶೇಷನಾಗ ಜೋಡುಕರೆ ಕಮಲಕೂಟದ ನಾಯರದಲ್ಲಿ ವಿಭಾಗದ ರಡ್ಡನೇ ಬಹುಮಾನ. ರಡ್ಡನೇ ಬಹುಮಾನದ ತೀರ್ಪು ಪಡೆದ ನಚ್ಚಕೊಡಂಗಿ ನರಿಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟನ ಎರಡನೇ ಗಿಡ ಪಜೀರ್ ಸಂಪತ್ ಗಟ್ಟಿಯಾಲ್ರು ಅದಕ್ಕೆ ಚಪ್ಪಾಳೆ ಬಿಟ್ರಿ ಜಾ. ಹಲೋ ಓ ನತ್ತ ಬೆರಿಕ ನಾಯರ್ದ ಮಲ್ಲಾತೆ ಅಂದಂದು ಅಂಚನೆ ಎಂಚ ಉಂಡು ಅಂಚನೆ ಯಥಾಸ್ಥಿತಿಯನ್ನು ಕಾಯ್ದುಕೊಳ್ಳುವುದು. ಹಲೋ ಓ ಓ ತಡ ಮಲ್ಪರೆಜ್ಜಿ ಅಲ್ಲ ಬಲೆ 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 ನಾಯರ್ ನಾಯರ್ ಬರಿ ಅವು ಒಂಜಿ ರಾಗ ತತ್ತನ ಬೊಕ್ಕ ರಾಗ ಬಲೆ ಬಲೆ ಮುಗ್ಗ ದೇಪಿಲದಕಲ್ಲ ಹಾ ಒಂಜಿ ಒಂಜಿ ಜೊತೆ ಇರ್ಲಿನ ಬುಡ್ನ ಬೊಕ್ಕದಕಲ್ ತಯಾರಾವಡು. ಹ್ಮ್ ಹಲೋ ಓ ಹೊಸ ಪ್ರಯೋಗ ಮತ್ತೊಂದು ಕಂಬಳ ಬೇಗ ಮುಗಿತೇನೆ ಅಂದೆ ಮರ ತೇರ್ಲಿಲ್ಲ ಮರ ಸುತ್ತಿರಜ್ಜಿ ಎಂದು ಖಾಲಿ ಮುಗೋಕು ಬಲ್ಬಾರ್ದು ಗಿಡ ಬರ್ತಾರೆ ಮುಗ್ಗದಪ್ಪಿಲ್ಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ಲಿಲ್ಲ ನಾಯರ್ದ ಮಲ್ಲ ಶೇಷಕರೆಡ್ ಬರೋದು ಪುನಃ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ ನಿರ್ಣಯ ನಾಯರ್ದ ಮಲ್ಲ ವಿಭಾಗದ ಶೇಷನಾಗ ಜೋಡುಕರೆ ಕಮಲಕೂಟದ ನಾಯರ್ದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ. ಒಂದನೇ ಬಹುಮಾನದ ತೀರ್ಪು ಪಡೆಯನ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಗ ಪೂಜಾರ್ ನಿರ್ಲನ್ ಗಿಡನಾರು ಪೆರಿಂಜ ಪುತ್ತಿಲೋಸಮನೆ ಚರಣ್ ಪೂಜಾರ್ ಚಪ್ಪಾಳಿಜ್ಜ ನಿಖಿಲ ಪ್ರತಿ ಸರ್ತಿ ಕೇನೋಡ್ರಿ ನಿಖಲು ಗೊತ್ತಾಬಜ ಒಂದು ಸಾಲ ಕೊರತು ಪಿರಕೇನು ಲೆಕ್ಕ ಕೊರು ಪೂಜಾರಿ ಯಾಪ ಕೊರಪಾರ ಅದಾನೆ ನಾಗಕರಡು ಕಕ್ಕೆ ಪದವು ಕಲಿತೆ ಅರ್ಧ ಅಂದು ಬುಡೋಡ ಕಲಿತೆ ಬುಡ್ಪುನ್ನೆ ಅವು ಪುಟ್ರೆ ನನಗೆ ಮಕ್ಕಳು ತಯಾರಾವಡಿ ಬುಡ್ತೇರಿ ನಾಗ ಕರೆಕ್ಟ್ ಬರೋದಪ್ಪನ ಕಕ್ಕೆ ಪದವು ಕಲಿತೆ ಯಾರದು ರೋಹಿನಾಥ್ ದೇಜಣ್ಣ ಶೆಟ್ಟರ್ಲಾಗಿ ನಾಯರ್ದ ಮಲ್ಲ ವಿಭಾಗದ 28ನೇ ವರ್ಷದ ನಾಗಶೇಷ ಜೋಡುಕರೆ ಕಮಲಕೂಟದ ರಡ್ಡನೇ ಬಹುಮಾನ. ರಡ್ಡನೇ ಬಹುಮಾನದ ತೀರ್ಪು ಪಡೆಯನ ಕಕ್ಕೆ ಪದವು ಕಲಿತಾರೆ ರೋಹಿನಾಥ್ ದೋಜನ್ ಶೆಟ್ಟರ್ ಗಿಡನಾರು ಸರಪಾಡಿ ಎರ್ಮಾಳ ಧನಂಜಯ ಗೌಡರು ಹೊರ ಬೊಟ್ರೆ ಶುರು ಮಾಡ್ತಾರೆ ಉಂಟಾಯಿರ್ನೇಜಿ ಅಂದು ಕಡಲ್ದ ತೆರೆ ಬತ್ತಲಕ್ಕೆ ಚಪ್ಪಾಳೆ ಬರೋಂದಿಪ್ಪೋಡು. ಹಲೋ ಓ ಬಲ್ಲದ ಎಲ್ಲಿ ಹಾಕಲಿಗೆ ಗಿಡ ಏನಾರು ಬರೋಡಿಗೆತ್ತ ಬಲ್ಲದ ಮಲ್ಲ ಬಲ್ಲದ ಮಲ್ಲ ಬಿಡೋಡ ಅತ್ತ ಗಿಡ ಏನಾರು ಬರೋ ಇತ್ತ ಗಿಡ ಏನಾರು ಬರೋಡ ಅಂದಂದು ಇತ್ತ ಗಿಡ ಏನಾರು ಬರೋಡತ್ತಿ ಬಲ್ಲದ ಮಲ್ಲ ಬಿಡ್ಲಿ ಬಲ್ಲದ ಬಲ್ಲ ಬಲ್ಲ ಅಡ್ಡ ಪಲ ತಗೊಳಿದ್ದೀರಿ. ಓ ಓಹೋ ಹಲೋ ಓ ಅಡ್ಡ ಪಲ ತಗೊಳಿದ್ದೀರಾ ಅಕುಲು ಗಿಡದ ನನಗೆ ಮೇಲೆ ಬರ್ಪುಜಾರಡಿ. ಸರಿ ಸರಿ ಸುಮಾರು ಜನ ತರೆ ಬೆಚ್ಚ ಹಾಪುಂಡು ಮಣ್ಪೀರು ತರೆ ಬೆಚ್ಚ ಮಲ್ಪಿರಿ ತರೆ ಖರ್ಚು ಮಲ್ಪಡು ಅಂಡ ಒಂಜಿ ಬಂಡೆನ ಬೆಚ್ಚ ಮಲ್ತನೆ ಏತು ಬೆಚ್ಚ ಮಲ್ಪೊಲಿ ಕೆಲವು ಜನ ಬೆಚ್ಚ ಮಲ್ತ ಮಲ್ತ ಇತ್ತನ ಕುಜಲ್ಲ ತಾಲ್ದು ಬೋತು. ಹಲೋ ಓ ಬಲ್ಲದಲ್ಲಿ ಆಗಲು ಒಂಜಿ ಪಾಲ್ದಕ್ಲು ಅಕಲು ಬಿಡ್ಪೇರಿಗೆ ಒಂಜಿ ಪಾಲ್ದಕ್ಲು అయితే ಅಡ್ಡ ಪಲದಕ್ಲ ಕತೆ ಇಂಜಿನ ಅಕಲು ಉಲ್ಲೇರು ತಯಾರುಲ್ಲೇರು ತಯಾರುಲ್ಲೇರು ಅಂದೆ ಅಕಲು ಬಿಡ ಅಡ್ಡ ಪಲದಕ್ಲು ಬುಡಾಡು ಅಪ್ಪಗ ಆರ್ಲೆ ಎತ್ತುವಿರತಿ ಅವನಿ ಪೊರ್ಲ ಪುಣದ್ ಮಣ್ಪಿನಾತಿ ఒక అర్గంట మల్తండి ఎన్న తల విసేజి ಅಣ್ಣ ಅಡ್ಡ ಬಲ್ಲೆ ತಗಲಿ ಬಲ್ಲೆ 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 ಹಲೋ ದಾದ ಕತೆ ಅಂಜಿನೊಂದು ಬಿಡ್ಪೇರು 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 ಅಣ್ಣ ಅಂದು ದಾದ ಸ್ಪರ್ಧೆ ಆಯ್ತು ಬಿಡ್ತೇರೆ ಶೇಷಕರೆಡ್ಡಿ ಬರೆದವರು ಪೆರಿಂಜೆ ಶ್ರೀಜನನಿ ಚಂಪಾ ಪೂಜಾರ್ನೇರ್ಲಾಗಿ ಅಡ್ಡಪಲಾಯ್ದ ವಿಭಾಗದ 28ನೇ ವರ್ಷದ ಬಳ್ಳಮಂಜದ ಶೇಷ ನಾಗ ಜೋಡುಕರೆ ಕಮಲಕೂಟದ ಒಂದನೇ ಬಹುಮಾನ. ಒಂದನೇ ಬಹುಮಾನದ ತೀರ್ಪು ಪಡೆಯನ ಪೆರಿಂಜೆ ಶ್ರೀಜನನಿ ಚಂಪಾ ಪೂಜಾರ್ನ ಎರಲೇನು ಪಲಾಡಿ ಮುಟ್ಟಿನಾರೆ ಭಟ್ಕಳ ಪಾಂಡು ಭಟ್ಕಳದ ಬಳ್ಳಮಂಜ ಬೈದಿರು ಹೊರ ಚಪ್ಪಾಳಿ ಸ್ಪೆಷಲ್ ಕೊರಡಾರಿ ಭಟ್ಕಳ ಓಲು ಬಳ್ಳಮಂಜ ಬಿಡ್ತೇರೆ ನಾಗಕರೆಡ್ಡಿ ಬತ್ತನ ಹಂಕರ್ಜಾಲು ಶ್ರೀನಿವಾಸ್ ಬಿರ್ಮಣ್ ಶೆಟ್ಟನೇರ್ಲಾಗಿ 28ನೇ ವರ್ಷದ ಕೂಟದ ಶೇಷನಾಗ ಜೋಡುಕರೆ ಕಮಲಕೂಟದ ಅಡ್ಡಪ್ಪಲೈದು ವಿಭಾಗದ ರಡ್ಡನೇ ಬಹುಮಾನ. ರಡ್ಡನೇ ಬಹುಮಾನದ ತೀರ್ಪು ಪಡೆಯನ ಹಂಕರ್ಜಾಲು ಶ್ರೀನಿವಾಸ್ ಬಿರ್ಮಣ್ ಶೆಟ್ಟನ ಎರಲೇನು ಪಲಾಡಿ ಮುಟ್ಟಿನಾರೆ ರಾಂಪ ಹಿತ್ತಿಲೂರು ರಾಘವೇಂದ್ರಿಯರು ಮೇರ್ಲ ಹಂಪಿ ಹಂಚಿದ್ದಾರೆ ಆಯ್ತಾ ಬಡಕೈದಾರು ನಮ್ಮವರ ಭಟ್ಕಳ ಪೋದು ಬಲ್ಲ ಅನ್ಪಂಡ ಉದಾಸೀನಾವು ಆಂಡ ಭಟ್ಕಳದ ಇನಿ ಪಲಾಯಿಡು ಕಣ್ಣಪಲಾಯಿಪೋ ಅಡ್ಡ ಪಲಾಯಿಪೋ ಆಮೆ ತಕ್ಕಲು ಮಾತ ಪಲಾಯಿ ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಶೈಮಾ ಶಯಾನ್ರನ ಬಲ್ಲದಲ್ಲಿ ಬಿಡ್ತೇರೆ ಶೇಷಕರೆಡ್ಡಿ ಬರಂದಪ್ಪನ ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಶೈಮಾ ಶಯನ್ರರ್ಲಗಿ ಬಲ್ಲದ ಎಲ್ಲಿ ವಿಭಾಗದ 27ನೇ ವರ್ಷದ ಶೇಷನಾಗ ಜೋಳುಕರೆ ಕಮಲಕೂಟದ ಒಂದನೇ ಬಹುಮಾನ. ಒಂದನೇ ಬಹುಮಾನದ ತೀರ್ಪು ಪಡೆಯನ ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಶೈಮಾ ಶಯನ್ ಶಯನ್ರನ್ನ ಎರಡನೇ ಗಿಡನಾರು ಕಕ್ಕೆಪದವು ಮಹಮ್ಮಾಯಿ ಗೌತಮ ಗೌಡ್ರೆ ನೀರು ಕಕ್ಕೆಪದ ಉಂಡು ಬಾರಿ ಕೈತಲ್ಲ ನೀರು ನೀವು ಹೊರ ಬಟ್ಲೆ ಕಕ್ಕೆಪದವು ತಗೊಂಡು ಜಾನಪದಗೂ ಒತ್ತು ಕೊರೊಂದು ಕಂಬಳನು ನಿರಂತರವಾದ ನಡಪಾದ ಕಂಬಳ ಪ್ರೇಮಿಗಳ ಮೆಚ್ಚುಗೆ ಪಡೆಯೊಂದು ನಮ್ಮ ಮಾತಿನ ಮಿತ್ರರಾದ ಆತ್ಮೀಯರಾದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರಾದ ಬೆಳಪು ಡಾಕ್ಟರ್ ದೇವರಾಜ್ ಶೆಟ್ಟರೆ ನಮ್ಮೊಟ್ಟುಗುಲ್ಲರೆ. ನಾಗಕರೇಟ್ ಬರೋಂಪುರ ಕಾರ್ಕಳ ಬೈಪಾಸ್ ಎ ಸಾಹೇಬರ್ನ ಸಾಹೇಬರ್ನರಿಗೆ 28ನೇ ವರ್ಷದ ಬಳ್ಳಮಂಜ ಶೇಷನಾಗ ಜೋಡುಕರೆ ಕಂಬಳಕೂಟದ ಬಲ್ಲದ ಎಲ್ಲಿ ವಿಭಾಗದ ರಡ್ಡನೇ ಬಹುಮಾನ. ಕರ್ನಾಟಕ ರಾಜ್ಯದ ಬಹುಮಾನದ ತೀರ್ಪು ಪಡೆಯನ ಕಾರ್ಕಳ ಬೈಪಾಸ್ ಅಧ್ಯಕ್ಷರೇ ಸರಪಾಡಿ ಎರ್ಮಾಲ ಧನಂಜಯ ಗೌಡ್ರು. ನಮ್ಮ ಮಾತಾ ಪ್ರೀತಿದ ದೇವಸಣ್ಣೆ ದೇವಪ್ರಸಾದ್ ನಮ್ಮೊಟ್ಟುಗುಲ್ಲರೆ. ಆರೇನೆ 28ನೇ ವರ್ಷದ ಶೇಷನಾಗ ಜುಗೋಡುಕರೆ ಕಂಬಳ ಕಂಬಳ ಅಭಿಮಾನನ ಪರವಾದ ಎಲ್ಲನ ಯಜಮಾನನ ಪರವಾದ ಕಂಬಳನು ಸಮಯಕ್ಕೆ ಸರಿಯಾದ ಮುಕ್ತಕೋರ್ನಂಚಿನ ಮಾತಾ ತೀರ್ಪುಗಾರನ ಪರವಾದ ದೇವಳದ ಆಡಳಿತ ಮುಕ್ತೇಶ್ವರನ ಪರವಾದ ಉಡಲ್ ದಿಂಜಿನ ಸ್ವಾಗತ ಕೊರನುಲ್ಲ ಸರೀರಿಗೆ ಸ್ವಾಗತ ಸುಸ್ವಾಗತ ಸರೀರಿಗೆ. ಬಲ್ಲದ ಮಲ್ಲ ಹಲೋ ಪ್ರಥಮ ಏರ್ ನಾವು ಬೊಳದು ಗುತ್ತಾಕಲು ಸುರುಕಿಡ ಉಡ್ಚ ಹಲೋ ಓ ನಾನೇ ಬಿಡ್ಪೇರು ಬಿಡ್ಪೇರು ಏರು ನಾಗ ಕರೆಕ್ಟ್ ಬೋಳದ ಗೊತ್ತು. ಹಾ ನನರಿ ಬಿನ್ನರೆ ನಮ್ಮ ಚಾವಡಿಲ್ಲರೆ ಬಿಡ್ತೇರೆ. ನಾಗ ಕರೆಕ್ಟ್ ಬರೋದು ಗೊತ್ತು ಸತೀಶ್ ಜಗದೀಶ್ ಕರ್ನಾಟಕ 28ನೇ ವರ್ಷದ ಬಳ್ಳಮಂಜದ ಶೇಷನ ಕೂಟದ ಬಲ್ಲಮಲ್ಲ ವಿಭಾಗದ 1ನೇ ಬಹುಮಾನ. 1ನೇ ಬಹುಮಾನದ ತೀರ್ಪು ಪಡೆಯನ ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟನ ಗಿಡ ಬೈಂದವರು ವಿಶ್ವನಾಥ ದೇವಾಡಿಗೆರು. ಇರಗಲ 28 ವರ್ಷ ಶೇಷನಾಗ ಜೋಡುಗರೆ ಕಂಬಳ ನೆತ್ತಪರವಾದ ಆರ್ಥಿಕವಾಯಿನ ಸ್ವಾಗತನು ಬಯಸೊಂದಿಲ್ಲ. ಸ್ವಾಗತ ಇದಕ್ಕೆ ಸುಸ್ವಾಗತ. ಅಂಚನೆ ನಮ್ಮೊಟ್ಟಿಗೂ ಬಯ್ಯದ ಮುಗಿತಲ್ಲೆಸ್ಸ ನಾನೋರಿ ಬಿನ್ನರು ಧಾರ್ಮಿಕ ಮುಖಂಡರೇ ಪುಷ್ಪಗಿರಿ ಇಬ್ಬರು ನಮ್ಮೊಟ್ಟುಗುಲ್ಲರೆ. ಶೇಷಕರೆಡ್ಡಿ ಬರೋದಪ್ಪನ ಕನ್ನಡತಿಯಾರ ಕೃಷ್ಣ ಶೆಟ್ಟನರ್ಲೆಗೆ 28ನೇ ವರ್ಷದ ಬಳ್ಳಮಂಜದ ಶೇಷನಾಗ ಜೋಡುಕರೆ ಕಮಲಕೂಟದ ಬಲ್ಲದ ಮಲ್ಲ ವಿಭಾಗದ ರಡ್ಡನೇ ಬಹುಮಾನ. ಈ ಕಂಬಳೋತ್ಸವಗಳು ನಿರಂತರ ತನು ಮನು ಧನ ಸಹಕಾರವನ್ನು ಕೊರೊಂದು ಈ ಕಂಬಳನು ಯಶಸ್ವಿ ಬಯಸಿದ್ದಾರೆ. ಧಾರ್ಮಿಕ ಮುಖಂಡರೇ ಧಾರ್ಮಿಕ ಶೈಕ್ಷಣಿಕ ವಿದ್ಯಾಕ್ಷೇತ್ರ ಅಂಜನೆ ಕೃತಿ ಕ್ಷೇತ್ರಗಳು ಗುರುತಿಸಿದ್ದಾರೆ. ಕಿರಣ್ ಚಂದ್ ಡಿ ಪುಷ್ಪಗಿರಿ ಇಂಬೇರು ನಮ್ಮೊಟ್ಟುಗುಲ್ಲರೆ. ಇಂಬೇರಿಗೆ 28ನೇ ವರ್ಷದ ಕಂಬಳೋತ್ಸವದ ಕಂಬಳ ಅಭಿಮಾನನ ಪರವಾದ ಎಲ್ಲನ ಯಜಮಾನನ ಪರವಾದ ತೀರ್ಪುಗಾರನ ಪರವಾದ ದೇವಳದ ಪರವಾದ ಆರ್ಥಿಕವಾಯಿನ ಸ್ವಾಗತ ಕೊರನುಲ್ಲ ಸರೀರಿಗೆ ಸ್ವಾಗತ. ಎರ್ಲಿನ ಗಿಡ ತೀರ್ಪುಗಾರರ ಸಾಕಾರ ಮಲ್ತಿನಕಲು ಮಾತಿರಲ ವೇದಿಕೆಗೆ ಬರಲು ಅಂಚನೆ ಮೂಲ ಇತ್ತಿನ ಜನಕೊಲ್ಲ ಕತ್ತಲೆ ಆತಿಜಿ ಬಲಿಪೊಡು ನಿಜ್ಜಿ ಬಹುಮಾನ ವಿತರಣೆ ಆನೇಟ ಮುಲ್ಪ ಉಂದುದು ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತು ಕೊರಡು ಬಂದ ನಿಕಲ ವಿನಂತಿ ಮಲ್ತಂದುಲ್ಲ. ಮಾತೆರೆಗಳ ಶುಭವಾಡು ಅನಂತೇಶ್ವರ ದೇವರನ ಕೃಪಾ ಕಟಾಕ್ಷ ನಿಖಲ ನಿಖಲಿಗೆ ಇಪ್ಪಡು ದುಮ್ಮದ ಜೀರ್ಣೋದ್ಧಾರ ಕಾರ್ಯಕ್ರಮ ಮಾತ ನಿಖಲ್ನ ಮಾತ ಸೇರಿಗೇಡು ಕಂಬಳಗೂ ಶುಭ ಧಾರ್ಮಿಕ 87 ಜೊತೆ ಇರ್ಲಿನ ಯಜಮಾನರ ನಕಲಿಗೆ ಐತ ಒಟ್ಟುಗು ಬತ್ತ ನಕಲಿಗಳ ಆ ಅನಂತೇಶ್ವರ ದೇವರನ ಆಶೀರ್ವಾದ ಇಪ್ಪಡು ಪಂಪನ ಪಾತೆರದೊಟ್ಟುಗು ಬಹುಮಾನ ವಿತರಣದ ಕಾರ್ಯಕ್ರಮದ ಮಾತೆರೆಲ್ಲ ಲೆತ್ತೊಂದುಲ್ಲ ದಯದೀದ ಬಲಿ. ಸ್ಥಳ ಸಾನ್ನಿಧ್ಯದ ಅನಂತೇಶ್ವರ ಸ್ವಾಮಿ ನೆನವರಿಕೆ ಮಲ್ತೊಂದು ಅಂಚನೆ ಸಹಪರಿವಾರ ದೈವ ದೇವಿರು ಅಂಚನೆ ಆಡಳಿತ ಮುಕ್ತೇಶ್ವರ ಇನ್ನು ಅಣ್ಣೇರು ಅಂಚನೆ ಮಾತಿರ್ಲ ಎಂಗ್ಲ ಕಂಬಳದ ಅಧ್ಯಕ್ಷ ದೇವಪ್ರಸಾದ್ ಅಣ್ಣೇರು ವೈದ್ಯರಿನಿ ದೂರದ ಪಡುಬಿದ್ರೆ ಹಿಡಿದು ಆರು ಬತ್ತಿನಡ್ದವ್ರಿ ಕಂಬಳ ಬಾರಿ ಪೊರ್ಲಾತಂದು ಐರ್ಲ ವಿಶೇಷವಾದ ಕಂಬಳದ ನಮ್ಮ ಹಿರಿಯ ರಾಜೀವಣ್ಣೆ ಸುದರ್ಶನಣ್ಣೆ ಮಾತಿರ್ಲ ವಿಜಯಣ್ಣೆ ಮಾತಿರ್ಲ ಪಾಲ್ ಪಡೆತೀರು ಅಂಚಾದ್ ಊರ್ದಗಲ್ನ ಒಂಜಿ ಇಂದು ಭಾಗ್ಯ ಬೊಕ ಸೌಭಾಗ್ಯ ಪನೊಲಿ ನಿಗ್ಲೆಗ್ ರಾತ್ರಿ ಮುಟ್ಟ ತೂಪುನಂಚಿನ ಭಾಗ್ಯ ಇಜ್ಜಿ ಆಂಡ ನಮ್ಮ ದೇವೇರ್ನ ಒಂಜಿ ಪುಣ್ಯ ಕಾರ್ಯ ಇತ್ತಿನೇಡ್ದವರ ಈ ಕಂಬಳನ್ ಒಂಜಿ ಕಾರಣಾಂತರದವರ ಬೇಗ ಮುಗಿತೊಂದುಲ್ಲೇರು ಅಂಚಾದ ಬರ್ಪಿ ವರ್ಷ ನಮ್ಮ ದೇವೇರ್ನ ಒಂಜಿ ಕೆಲಸ ಆಯಿ ಬುಕ್ಕ ಬರ್ಪಿ ವರ್ಷ ರಾತ್ರಿ ಮುಟ್ಟ ಅದೇಣ್ಣೇರೆ ಐನು ಒಂಜಿ ಬರ್ಪಿ ವರ್ಷ ರಾತ್ರಿ ಮುಟ್ಟ ಆಪ್ನದೆ ಇಜ್ಜ ಇಂಚನೆ 5 ಗಂಟೆಗೆ ಹಾಂ ಹಾಂ ಏತು ಪೊರ್ತಾಪ್ನ ಆತು ಬೇಗ ಮುಗಿಪುಗ ಅಂಚಾದ ಬತ್ತಿನಂಚಿನ ಮಾತೆರೆಗ್ಲ ಎನ್ನ ಒಡಲ್ದ ಸೋಲೈತ ಸೊಲ್ಮೇಲೆ ಸಂದೈತ ಮಂತೊಂದು ಬಾರಿ ಒಂಜಿ ನಮ್ಮ ಊರದ ಪೊರ್ಲುದ ಕಾರ್ಯಕ್ರಮ ಎಂಚ ದೇವೇರ್ನ ಮುನನಿ ಷಷ್ಠಿದ ಉತ್ಸವಕ್ಕೆ ಜನ ಸೇರ್ದಿತ್ತೀರಾ ಅಂಚನೆ ಕಂಬಳೆಲ್ಲ ಒಂಜಿ ಎಲ್ಲೇ ಜಾತ್ರೆ ಲೆಕ್ಕ ನಿಂಕ್ಲ ಬಳ್ಳ ಮಂಜಡ್ ಅಂಚ ಸೊಳ ಸಾನ್ನಿಧ್ಯದ ಮಾತ ಬತ್ತಿನಂಚಿನ ಮಾತೆರೆಗ್ಲ ತುಳುನಾಡದ ಮಾತೆರೆಗ್ಲ ಉವೆ ಒಂಜಿ ಜಾತಿ ಮತ ಭೇದ ಜಂದೆ ಮೂಲ ಬತ್ತಿನಂಚಿನ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ಸೇರ್ದಿನಂತ ನಿಗ್ಲಿಗೆ ಮಾತೆರೆಗ್ಲ ಆ ದೈವದೇವ ನನಾಥ ಆಯುರಾರೋಗ್ಯ ಐಶ್ವರ್ಯ ನೆಮ್ಮದಿನ ಕೊರಡು ಪೊರ್ಲುದ ಲೇಸನ್ನು ಆಯೋಜನೆ ಮಲ್ತಿನಂಚಿನ ಪ್ರತಿಯೊರಿಯಗ್ಲ ಸಂಘಟನೆಗೆ ಅಣ್ಣರ್ನೊಟ್ಟಿಗುಂತನ ಮಾತೆರೆಗ್ಲ ಬಳ್ಳ ಮಂಜದ ಮಚ್ಚಿನ ಈ ಭಾಗದ ಮಾತ ಗ್ರಾಮಸ್ಥರಿಗ್ಲ ಒಡಲದ ಅಭಿನಂದನೆ ಅಭಿವಂದನೆ ಪನೊಂದು ಎಡ್ಡೆ ಕಾರ್ಯಕ್ರಮಕ್ಕೆ ಸಾಕ್ಷಿ ಆತನ ತುಳುನಾಡದ ಮಾತೆರೆಗ್ಲ ಆ ದೇವರ ಎಡ್ಡೆ ಮಲ್ಪಡಣ್ಣ. ಜೈ ಶ್ರೀರಾಮ್, ಜೈ ಭಾರತ್ ಮಾತೆ. ಸಕಲವು ಕೃಷ್ಣಾರ್ಪಣ ಮಸ್ತು. ಕೃಷ್ಣಂ ವಂದೇ ಜಗದ್ಗುರು. ನಮಸ್ತೆ ಅಣ್ಣ ಮಾತೆರೆಗ್ಲ. ಪೊರ್ಲುದ ಪಾತೆರಪಣ್ಣ ಇರೆಗಳ ಉಡಲ್ ದಿಂಜಿನ ಅಭಿನಂದನೆಯನ್ನು ಕೊರೊಂದುಲ್ಲ. ನಮ್ಮ ಕಂಬಳದ ಈ ಒಂಜಿ ಕ್ರೀಡೆದ ರೂವಾರಿ ಈ ಒಂಜಿ ಕ್ರೀಡೆನ ಉದ್ದೇಶಿಸಾದ ದೇವಿಪ್ರಸಾದ್ ಶೆಟ್ಟಿ ಬೆಳಪು ಬೇರೆ ರಡ್ಡು ಪಾತ್ರ ಪಂಡು ವಿನಂತಿ ಮಲ್ತೊಂದುಲ್ಲೆರ್ ಮಾತೆರ್ಲ. ಮಹತೋಬರ ಶ್ರೀ ಅನಂತೇಶ್ವರ ದೇವರನ ಪಾದಪಥದ ಅನುಗ್ರಹದ ತಂದು ಈ ಒಂಜಿ ಬಹಳ ಸಾಂಪ್ರದಾಯಿಕ ಧಾರ್ಮಿಕ ಹಿನ್ನೆಲೆ ಉಪ್ಪುನಂಚಿನ ಬೆಳ್ಳಮಂಜ ಶೇಷನಾಗ ಜೋಡುಕರೆ ಕಂಬಳದ ಅಧ್ಯಕ್ಷರು ಹಿರಿಯರು ಈ ಊರ್ದ ಜನಪ್ರಿಯ ವ್ಯಕ್ತಿಯಾದ ಒರಿ ಧಾರ್ಮಿಕ ಮುಖಂಡೆ ನಂಚಿನ ಡಾಕ್ಟರ್ ಹರ್ಷ ಸಂಪಿಗೆ ತಾಯರೆ, ಅಂಚನೆ ಇತ್ತೆ ಪಾತಿರ್ನಂಚಿನ ಕಿರಣೆರೆ, ನಮ್ಮ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಕೋಶಾಧಿಕಾರಿ ಆಯ್ನಂಚಿನ ಲೋಕೇಶ್ ಶೆಟ್ರೆ, ನಮ್ಮ ಪ್ರಧಾನ ಕಾರ್ಯದರ್ಶಿ ಆಯ್ನ ವಿಜಯಕುಮಾರ್ ಕಂಗಿನ ಮನೆ, ಅಂಚನೆ ಎಂಗಲ್ನ ತೀರ್ಪುಗಾರನ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಸಂಚಾಲಕರಾಯ್ನಂಚಿನ ರಾಜೀವ್ ಶೆಟ್ರೆ ಬೊಕ ಮಾತ ಪದಾಧಿಕಾರಿನ ಕುಲೆ ಈ ಒಂಜಿ ಕಂಬಳ ಬಾರಿ ವ್ಯವಸ್ಥಿತವಾದ ಇನಿ ಊರ್ದಕಲ್ನ ನೇತೃತ್ವಡು ಈ ಕಂಬಳ ಒಂಜಿ ಅದ್ಭುತವಾದ ನಡತೊಂದುಂಡು. ಆಯ್ಕೆ ಸುರುಕಾದ ಯಾನ್ ಈ ಕಂಬಳದ ಈ ಕಂಬಳಗು ಸೇವೆ ಮಲ್ಪುನಂಚಿನ ಊರ್ದ ಮಾತ ಜವಣೇರನ್ನು ಅಂಚನೆ ಈ ಸಮಿತಿದ ಪದಾಧಿಕಾರಿಗಳಿಗೆ ಅಭಿನಂದನೆಯನ್ನು ಸಲ್ಲಿಸ ಒಂದುಳ್ಳೆ. ಡಾಕ್ಟರ್ ಪಂಡೇರು ಪ್ರತಿ ವರ್ಷ ಈ ಕರೆ ಪ್ರತಿ ವರ್ಷಲ ನೂತನವಾದ ನಿರ್ಮಾಣ ಮಲ್ಪುನು ಜವಣೇರೆ ಸುಮಾರು 2 ತಿಂಗಳು ಬೇಲೆ ಮಲ್ಪೇರು ರಾತ್ರಿ ಬಗೆಲು ಒವ್ವೇ ಫಲಾಪೇಕ್ಷೆದ ಅಂತ ಬೇಲೆ ಮಲ್ತೊಂದುಳ್ಳೇರಂದು ಒಂದೇ ಕಂಬಳದ ಒಂಜಿ ವಿಶೇಷತೆ. ದೇವರಿ ಕಂಬಳನ್ ತೂಪೇರು ಪನ್ಪಿನ ಹಿರಿಯರ್ನ ಒಂಜಿ ಸಂಪ್ರದಾಯ ಅಂದಲ ಪಂಡೇರು. ಅಂಚಾದ ಈ ಕಂಬಳ ಬಾರಿ ಪೊರ್ಲುಡು 22 ವರ್ಷ ನಿರಂತರವಾದ ಜೋಡುಕರೆಯಾದ ನಡತೊಂಬೈತಂಡು ದುಂಬುಲ ಈ ಕಂಬಳ ಯಶಸ್ವಿಯಾದ ನಡಪಾಡು. ಇನ್ನು ಕರ್ನಾಟಕ ಸರ್ಕಾರ ಕಂಬಳಗೂ ಮಾನ್ಯತೆ ಕೊರ್ದು ರಾಜ್ಯ ಕಂಬಳ ಅಸೋಸಿಯೇಷನ್ ನೇಮಕ ಮಲ್ತಂಡು. ಇನ್ನು ಅನೇಕ ರೀತಿಯ ಕಂಬಳಗೂ ಸಹಕಾರ ಮಲ್ಪರೆ. ಇನ್ನು ಪ್ರವಾಸೋದ್ಯಮ ಇಲಾಖೆ, ಕ್ರೀಡಾ ಇಲಾಖೆ, ಕನ್ನಡ ಬುಕ್ಕ ಸಾಂಸ್ಕೃತಿಕ ಇಲಾಖೆ, ಕಾರ್ಮಿಕರನ ಇಲಾಖೆ ಮಾತ ಇಲಾಖೆದ ಕುಲ್ಲ ಸಹಕಾರ ಮಲ್ಪರೆ. ಮಾತ ರೀತಿಡ್ಲ ಇತ್ತೆ ರೀತಿ ರಿವಾಜು ಸರ್ಕಾರಡು ಬೈಲ ತಯಾರಾವುಂದುಂಟು. ಕಂಬಳ ಇನಿ ರಾಷ್ಟ್ರೀಯ ಮಾನ್ಯತೆ ಕೊರಡು ಪಂದಲ ನಮ್ಮ ಮನವಿ ಮಲ್ತೊಂದ ನಮ್ಮ ಪ್ರಧಾನಮಂತ್ರಿ ನಂಚಿನ ನರೇಂದ್ರ ಮೋದಿರು ಮುರಣಿ ಉಡುಪಿ ಬಂದಾಗ ಅರೆಗೆ ಮನವಿ ಕೋರ್ತುಂಡು ರಾಷ್ಟ್ರೀಯ ಮಾನ್ಯತೆ ಕೊರಲೆ ಕಂಬಳ ರಾಷ್ಟ್ರೀಯ ಕ್ರೀಡೆ ಆವಡು. ಪ್ರತಿ ಇನಿ ಮಾನ್ಯ ನ್ಯಾಯಾಲಯ ಒಂಜಿ ನಮ್ಮ ರಾಜ್ಯ ಸರ್ಕಾರ ಮಾನ್ಯತೆ ಕೊರಿಬಕ್ಕ ಒಂಜಿ ಆದೇಶ ಕೊಡ್ತುಂಡು. ಕರ್ನಾಟಕ ರಾಜ್ಯದ ವಾ ಮೂಲೆಡ್ಲ ಕಂಬಳ ಮಲ್ಪರೆ ಏರಳ ಆಕ್ಷೇಪ ಮಲ್ಪರೆ ಬಲ್ಲಿನ್ ಆ ರೀತಿಯ ಒಂಜಿ ವ್ಯವಸ್ಥೆ ಇನಿ ಆತಂಡಿ. ಅದಕ್ಕೋಸ್ಕರ ಇನಿ ಕರ್ನಾಟಕ ಸರ್ಕಾರಗಳ ಅಭಿನಂದನೆ ಸಲ್ಲಿಸ ಒಂದು ನನ್ನ ಮಿತ್ತಿಗೆ ರಾಷ್ಟ್ರೀಯ ಪ್ರಾಧಿಕಾರಗಳ ಈ ಒಂಜಿ ಮಾನ್ಯತೆ ತಂದು ಕಂಬಳ ಇನಿ ಅಂತಾರಾಷ್ಟ್ರೀಯ ಮನ್ನಣೆ ತಿಕ್ಕೊಂದುಂಡು. ಇನಿ ಒಂಜಿ ದಿನೊಟ್ಟು ಲಕ್ಷಾಂತರ ಜನ ಈ ನಮ್ಮ ದೂರದರ್ಶನದ ಮೂಲಕ ವಿದೇಶೋಡ್ಲ ಕಂಬಳನ್ ತೂದು ಒಂಜಿ ಸೆಕೆಂಡು ಸೆಕೆಂಡುಲ ಎಂಕ್ಲೆಗ್ ಫೋನ್ ಮಲ್ಪೇರು ಕಂಬಳ ವಾ ರೀತಿ ಅಲ್ಪ ಏರು ಬುಡ್ಪಾವೇರು ವಾ ರೀತಿ ತೀರ್ಪುಗಾರನ ವೀಕ್ಷಣೆ ಒಂದುಂಡು ವಾ ರೀತಿ ಕಂಬಳ ನಡತೊಂದುಂಡು ಓಲು ನಮ್ಮ ತಪ್ಪು ಮಲ್ತೊಂದುಲ್ಲ ಪ್ರತಿಯೊಂಜಿ ವಿಚಾರನ್ಲ ತೆರ್ಪವನಂಚಿನ ವಿಚಾರ ಇನಿ ಕಂಬಳಾಭಿಮಾನಿಲು ಪರವೂರುಳ್ಳ ತೂದು ಮಲ್ತೊಂದುಲ್ಲೇರು. ಅಂಚಾದ ಕಂಬಳ ಒಂಜಿ ಶಿಸ್ತುಬದ್ಧವಾದ ನಡಪಡು ಕಂಬಳಗೊಂಜಿ ಮಲ್ಲ ಮೆರುಗು ಕೊರಡು ಶಕ್ತಿ ಕೊರಡು ಪನ್ಪಿನ ಉದ್ದೇಶಡು ಎಂಕುಲು ಪೂರ ಕೆಲಸ ಮಲ್ತೊಂದುಲ್ಲ. ಮಾತಿರ್ಲ ನಮ್ಮ ಸಾಕಾರ ಮಲ್ಪುಗ ಕಂಬಳ ಯಶಸ್ವಿ ಆಡಿ ಈ ಬಳಮಂಜ ಕಂಬಳ ಶೇಷನಾಗ ಕಂಬಳ ಒಂದೊಂಜಿ ಭಾರಿ ಪುರಾತನ ಕಂಬಳ. ಅಂಚಾದ ಯಾನ್ ಸರ್ಕಾರದ ಈ ಕಂಬಳಗೂ ವಿಶೇಷವಾಯಿನಂಚಿನ ಅನುದಾನ ರೀಪಿನ ದೀಪಿನ ರೀತಿ ಸಂಪೂರ್ಣ ಸಹಕಾರ ಮಲ್ಪೆ. ಈ ಸರ್ತಿ 2 ಲಕ್ಷ ರೂಪಾಯಿ ಸರ್ಕಾರದ್ದು ಈ ಕಂಬಳಗೂ ಅನುದಾನನು ಮಂಜೂರಾತಿ ಮಲ್ಪಾದಂಡ್ರಿ. ಅವಿನ ಬರ್ಪಿವಾರ ಆ ಅನುದಾನಲ್ಲ ನಿಕ್ಲೆಗೆ ಬರ್ಪುಂಡು ಪನೊಂದು ನಿಕ್ಲೆ ಮಾತಿರಲ್ಲ ಧನ್ಯವಾದ ಕೊರೊಂದು ಬರ್ಪಿ ವರ್ಷ ಎಂಕುಲು ಪ್ರತಿ ಒಂಜಿ ಕಂಬಳಗುಲ ಒರಿ ಒರಿ ಸ್ಪಾನ್ಸರನ್ನು ಮಲ್ಪೋಡು ಪನ್ಪಿನ ಒಂಜಿ ತೀರ್ಮಾನವನ್ನು ಮಲ್ತೊಂದ ಆ ಮೂಲಕಲ ಸಹಕಾರ ಆಪಿಲಕ್ಕ ಬಳಮಂಜೋಗ್ಲ ಐಕೊಂಜಿ ಸು ಎಡ್ಡ ವ್ಯಕ್ತಿನ ಮಲ್ತದ ಐಕಲ ಸಹಕಾರ ಮಲ್ಪುವ ಅಂದ್ ಪನೊಂದು ನಿಕ್ಲೆ ಮಾತಿರಲ್ಲ ಒಂದಿಸ ಎನ್ನ ರಡ್ಡು ಪಾತಿರನ್ನು ಮುಕ್ತಾಯ ಮಲ್ಪೆ. ಜೈ ಕಂಬಳ. ಬಾರಿ ಪೊರ್ಲುದ ತುಳುನಾಡ ಸಂಸ್ಕೃತ ಕೀಡನೆ ಎಂಚ ನಡಪೋಡು ಪಡೆದ ವಿವರಣೆ ಕೊನ್ನ ಹಿರಿಗಳ ಅಭಿನಂದನೆಗಳು. ಇನ್ನು ಮುಂದೆ ಈ ಕಾರ್ಯಕ್ರಮದ ವಿಜೇತ ಕೋಣಗಳಿಗೆ ಬಹುಮಾನವನ್ನ ನಮ್ಮೆಲ್ಲರ ಪ್ರೀತಿಯ ರಾಜವಣ್ಣ ಚಲನಚಿತ್ರ ನಟರು ಕೂಡ ಹೌದು. ಬೆಳದಿಂಗಳ ಈ ಒಂದು ರಾತ್ರಿಯಲ್ಲಿ ಮಿನುಗುತ್ತಿರುವಂಥ ರಾಜೀವಣ್ಣ, ನೀವು ಇದನ್ನು ನೆರವೇರಿಸಿಕೊಡ್ಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೀವಿ. 27ನೇ ವರ್ಷದ ಬಳ್ಳಮಂಜದ ಶೇಷನಾಗ ಜೋಡುಕರೆ ಕಂಬಳಕೂಟ ಬಹುಶಃ ದೇವಸ್ಥಾನದ ದೇವತಾ ಕಾರ್ಯಲ್ ಮಾತ ಇಪ್ಪು ನಡೆದಾದು ಆಡಳಿತ ಮುಕ್ತೇಶ್ವರರು ಹರ್ಷ ಸಂಪಿಗೆ ತಯಾರಿದಾದ ಅವರ ನಿರ್ದೇಶನ ಉಂಡ ನಿರ್ದೇಶನದ ಪ್ರಕಾರ 87 ಜೊತೆ ಇರಲು ಪಾಲ್ಪಡೆದ ಕೂಟ ಅಂಡಲ ಈ ಪೊರ್ತುಡು 5:45 ಗಂಟೆಗೆ ಫೈನಲ್ದ ಒಂಜಿ ಬಹುಮಾನ ಕೊರ್ಪುನಂಚಿತ್ತನ ಒಂಜಿ ವ್ಯವಸ್ಥೆ ಹಣ್ಣನ್ನು ಪಂಡ ಮಾತ ಎರ್ಲಿನ ಕಲೆಗೆಲ್ಲ ಅಲ್ಪವರ ಅಭಿನಂದನೆ ಪಂಟೆ ಕುಡವರ 87 ಜೊತೆ ಎರ್ಲಿನ ಕಲೆಗೆಲ್ಲ ಒಂಜಿ ಮನಸ್ಸು ದಿಂಜಿನ ಸೊಲ್ಮೆನ್ ಸಂದಾಯ್ತ ಮಲ್ತೊಂದು ಮಾತೆರಗಿಲ ಅಭಿನಂದನೆಗಳು. ಅನಂತೇಶ್ವರ ದೇವರನ ಒಂಜಿ ಆಶೀರ್ವಾದಗಳಿಗೆ ಏಪಲ ಇಪ್ಪಾಡನ್ನು ಪಡೆದು ಬಹುಮಾನ ವಿತರಣೆ ಕಾರ್ಯಕ್ರಮಕ್ಕೆ ದುಂಪು ಹೊಂದಿಲ್ಲ. ಐಡಿಲ್ಲ ಬಹಳ ಪ್ರಾಮುಖ್ಯವಾದ ನಮ್ಮ ದೇವಿಯಣ್ಣೆ ರಾಜ್ಯ ಕಂಬಳದ ಅಸೋಸಿಯೇಷನ್ ಅಧ್ಯಕ್ಷರಾದ ಈ ಕಂಬಳದ ಸಮಾರೋಪ ಸಂದರ್ಭ ಇಡೀ ಬತ್ತು ನಮ್ಮೊಟ್ಟು ಊರಿರ್ಬಂಡು ಅವು ನನ್ನೊಂದು ಹೆಮ್ಮೆ. ಜೊತೆಟು ರಾಜ್ಯ ಅಸೋಸಿಯೇಷನ್ದ ಕೋಶಾಧಿಕಾರಿಗಳು ಮುಚ್ಚೂರು ಕಲ್ಕುಡಿ ಲೋಕೇಶ್ ಶೆಟ್ರು ಕಾರ್ಯದರ್ಶಿಲು ವಿಜಯ ರೆಂಗಲ್ ಒಟ್ಟಿಗೆ ಇತ್ತೀರು ಒಟ್ಟಿಗೆ ಎಂಚಿನ ಪಂಡ ನನ್ನದ ಕಂಬಳಗಲ ಮಾತೆರಗಲೊಂದು ಸ್ಪಷ್ಟ ಸಂದೇಶ ಪೋಡು ನಮ್ಮ ಕುಡ್ಲದ ಮುಖಾಂತರ ಪೋಡು ಪಂಡ ತೋಟಗು ಕಂಬಳ ಇನಿ ಸರ್ಕಾರದ ಒಂದು ನಿರ್ದೇಶನ ಇಟ್ಟು ನಮ್ಮ ಕಂಬಳ ಮಲ್ತೊಂದುಲ್ಲ. ಕಂಬಳಗ ಅನುದಾನ ಕೊರಪಿನಂಚಿನ ಪ್ರತಿ ವಿಚಾರವನ್ನ ದೇವಿ ಪ್ರಸಾದ್ ಶೆಟ್ರು ಪ್ರಯತ್ನ ಮಲ್ತದ ಬರ್ಪುನಂಚಿನ ವ್ಯವಸ್ಥೆ ಖಂಡಿತ ಮಲ್ಪೆರು ಪನ್ಪನ ಭರವಸೆ ಎಲ್ಲ ಉಂಡು. ಅಂಡ ಎರ್ಲಿನ ಯಜಮಾನರು ನಮ್ಮ ಸುಧಾರಣೆ ಅವಡು ಮಾದದ ಉಡುಪನಗಳು ಸುಧಾರಣೆ ಅವಡು ಕಂಬಳ ಒಂದು ವ್ಯವಸ್ಥಿತವಾದ 24 ಗಂಟೆ ಮುಗಿಯೋಡು ಪನ್ಪನ ಅಪೇಕ್ಷೆ ದೊಟ್ಟವು. ಬಹುಮಾನ ವಿತರಣೆ ಕಾರ್ಯಕ್ರಮ ದುಂಬು ಹೊಂದಲ್ಲ. 87 ಜೊತೆ ಇರಲು ಕೂಟಡು ಪಾಲ್ಪಡೆದ ಬಲ್ಲದ ಮಲ್ಲ ವಿಭಾಗದ ಇನಿತ ಕೂಟದ ಒಂದನೇ ಬಹುಮಾನ ಬೋಳದ ಗುತ್ತು ಸತೀಶ್ ಶೆಟ್ರು ಸತೀಶ್ ಜಗದೀಶ್ ಶೆಟ್ರು ನೇರ್ಲೆಗ್ ಎರಡನೇ ಗಿಡ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆ. ಬೋಳದ ಗೊತ್ತಾಗ್ಲು ಬೋಳದ ಗೊತ್ತಾಗ್ಲು ಈ ಜವಣಿ ರೂಲರ್ ದೇತೊಂದು ದಾಲ್ ತೊಂದರೆ ಇಜ್ಜಿ ಬಲೆ ದೀಕ್ಷಿತ್ ದೀಕ್ಷಿತ್ ಬಲೆ. ಅಂದು ಎರ್ಲಿನ ಗಿಡ ಏನಾರು ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆ. ಬೋಳದ ಗುತ್ತೋಗ್ಲು ಬಲೆ ಅಣ್ಣ ಒಂದಿಬ್ಬ ಒಟ್ಟು ಗಡಿಬಿಡಿ ಮಲ್ಪೊಡ್ಜಿ ಉಂದುಲೆಂದು ಇನ್ನೊಂದು ಯಾವ ನೋಡು, ಇನ್ನೊಂದು ಯಾವ ನೋಡು. ನನ್ನ ಅಲ್ಪ ಶೀಲ್ಡ್ ಸೆಟ್ ಮಲ್ಪನಾಗ ಹಗ್ಗ ಹಿರಿಯ ಹಗ್ಗ ಕಿರಿಯ ಅಡ್ಡ ಹಲಗೆ ನೇಗಿಲ್ ಹಿರಿಯ ನೇಗಿಲ್ ಕಿರಿಯ ಅಂಚ ಸೆಟ್ ಮಲ್ಪಲಿ. ಹಾ ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ರೆ ಒಳ್ಳೆ ರಕಲು ಒಳ್ಳೆ ಅಣ್ಣ ಸರಿಯಾ ಪೂಜೆ ಒಂದು ಪ್ರಥಮ ತಕಲು ದಿತ್ತೊಂದೆ. ಅಣ್ಣ ಬೋಳದ ಗುತ್ತು ತಕಲು ಉಳ್ಳಾರ ಅಲ್ಪ ಒಂದು ಹಲವು ಸಮಗಾರರು ಏರಣ್ಲ ಒರಿ ಏನು ಕರೆಕ್ಟ್ ತೂದು ಕೊರ್ಲಿ. ಬತ್ತೀರಾ ಇರ್ಲು ಬತ್ತ. ಎಕಡೆ ಬ್ಯಾಂಡ್ ಬೋಟ್ನ ದಂಡಾಂಡ್ ಈ ರೀತಿ ಅವತ್ತೀನಿ ಬೊಟ್ಲೇನ ಒಂದು ಎಲ್ಲಿ ಒಂದು ಎಲ್ಲಿ ಬೋಳದ ಗೊತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನಿಗೆ ಬಲದ ಮೂಲ ವಿಭಾಗದ ಒಂದನೇ ಬಹುಮಾನ. ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಎರ್ಲನ್ ಗಿಡನ ಗಿಡನಾರು. ಯಾವ ಯಾವ ಬಲ್ಲದ ಒಂಜಿ ತುಂಡು ತುಂಡು ಪದ್ಯ ನಿಗುಲು ಕರಿ ವರ್ಷ ಇತ್ತಿಯಾರು 4 ಗಂಟೆ ಪೋತಾರು ನಿಗಲೆ ಮರತ್ರ ಪೋತರು ಎಲ್ಲೆಲ್ಲೇ ಪದ್ಯ ಯಾವು ಬಲ್ಲದ ಮಲ್ಲ ವಿಭಾಗದ ರಡ್ಡೆ ಬಹುಮಾನ ಕನ್ನಡತಿಯಾರ ಕೃಷ್ಣ ಶೆಟ್ಟರ್ನೆರ್ಲೆಗೆ ಎರ್ಲನ್ ಗಿಡ ನಾನು ಪೆರಂಗಾಲ್ ಕೃತಿಕ್ ಗೌಡ್ರು. ಬಲ್ಲದ ಎಲ್ಲಿ ವಿಭಾಗದ ಒಂದನೇ ಬಹುಮಾನ ಬೆಳ್ತಂಗಡಿ ಅಚ್ಚು ನಾಟಕ ಪಪ್ಪು ಶೈಮಾ ಶೈನ್ರನೆಲ್ಲಗೆ ಎರನ್ ಗಿಡನಾರ್ ಕಕ್ಕೆಬದು ಮಾಮಾಯಿ ಗೌತಮ್ ಗೌಡ್ರು. ಕವರ್ ಕೊಡು, ಕವರ್ ಕೊಡು. ಬಲ್ಲದ ಎಲ್ಲಿ ವಿಭಾಗದ ಎರಡನೇ ಬಹುಮಾನ ಕಾರ್ಕಳ ಬೈಪಾಸ್ ಎ ಎಸ್ ಸಾಹೇಬ್ರನೆರ್ಲಿಗೆ ಎರ್ಲಿನ ಗಿಡ ಏನಾರು ಸರಪಾಡಿ ಎರ್ಮಾಳ ಧನಂಜಯ ಗೌಡ್ರು. ಅಡ್ಡಪಲಾಯದ ವಿಭಾಗದ ಒಂದನೇ ಬಹುಮಾನ ಪೆರಿಂಜೆ ಶ್ರೀ ಜನನಿ ಚಂಪಾ ಪೂಜಾರ್ ನೆರ್ಲೆಗೆ ಎರ್ಲಿನ ಗಿಡ ಏನಾರು ಭಟ್ಕಳ ಪಾಂಡು. ಅಡ್ಡಪಲಾಯದ ವಿಭಾಗದ ಎರಡನೇ ಬಹುಮಾನ ಹಂಕರ್ಜಲ್ ಶ್ರೀನಿವಾಸ್ ಬಿರ್ಮಣ್ ಶೆಟ್ಟನಲ್ಲಿಗೆ ಎರಡನ ಗಿಡನಾರು ರಾಮ್ ಪೈತಲು ರಾಘವೇಂದ್ರ. ನಾವೇರದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕ ಪೂಜಾರ್ ನೆರ್ಲೆಗೆ ಎರ್ಲಿನ ಗಿಡ ಏನಾರು ಪುತ್ತಿಲ ಹೊಸಮನೆ ಚರಣ್ ಪೂಜಾರ್. ಮುಗ್ಗ ದೈಪಿಲದಕ್ಕಲು ಬರ್ಪಣ 14ನೇ ತಾರೀಕು ದಾನಿ ಬಾರಿ ಮಲ್ಲ ಸಾರ್ವಜನಿಕ ಒಂದು ಕಾರ್ಯಕ್ರಮ ಮಲ್ತೊಂದು ಅದಕ್ಕೆ ಮಾತೇರಲು ನಿಕುಲು ಪಾಲ್ ಪಡೆಯುವುದು ಈ ಮಧ್ಯೆ ವಿನಂತಿ ಮಲ್ತೊಂದು. ನಾವೇರ್ದ ಮಲ್ಲ ವಿಭಾಗದ ರಡ್ಡೆ ಬಹುಮಾನ ಕಕ್ಕಬದು ಕಲಿತ್ಯಾರು ರೋಹಿನಾಥ್ ದೇಜಣ್ಣ ಶೆಟ್ಟನೆರ್ಲೆಗೆ ಎರನ್ ಗಿಡನಾರು ಸರಪಾಡಿ ಎರ್ಮಾಳ ಧನಂಜಯ ಗೌಡ್ರು. ಸರಪಾಡಿ ಎರ್ಮಾಳ ಧನಂಜಯ ಗೌಡ್ರಿಗೆ ಇದು ರಡ್ನೇ ಬಹುಮಾನ, ರಡ್ಡು ಬಹುಮಾನ, ರಡ್ಡು ಜೊತೆ ಎರಲಿನ ಗಿಡದು ಬಹುಮಾನ ಪಡೆಯನಾರು ಸರಪಾಡಿ ಎರ್ಮಾಳ ಧನಂಜಯ ಗೌಡ್ರು. ನಾಯರದಲ್ಲಿ ವಿಭಾಗದ ಒಂದನೇ ಬಹುಮಾನ ವೈಸಿ ಮಾಣಿಂಜ ಚಿದಾನಂದರ್ನ ಒಂದನೇ ನಂಬರ್ದಲ್ಲಿಗೆ ಎರಲಿನ ಗಿಡ ಏನಾರು ಮುಳಿಕಾರ ಕುಂಟೋಣಿ ವಿವೇಕ್ ದೇವಾಡಿಗರ್. ನಾಯರದಲ್ಲಿ ವಿಭಾಗದ ರಡ್ಡೆ ಬಹುಮಾನ ನಚ್ಚಕೊಡಂಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟನೆರ್ಲೆಗೆ ಎರಡನ ಗಿಡನಾರು ಪಜೀರ್ ಸಂಪತ್ ಗಟ್ಟಿಯಾಲ್ರು. ಎರಡನೇ ಪ್ರಥಮ ಬಹುಮಾನ 15,000 ಐತಲು ಬೋಳದ ಗುತ್ತದಕ್ಕಲು 13,000 ರೂಪಾಯಿನ ದೇವಸ್ಥಾನದ ಒಂಜಿ ಜೀರ್ಣೋದ್ಧಾರಗೂ ಸರ್ವಾದ ಇನಿ ದೇವರನ್ನ ಒಂಜಿ ಬಾಲಾಲಯ ಪ್ರತಿಷ್ಠಿತ ಸಂದರ್ಭ ಕೊಡ್ತೇರು. ಬಹುಶಃ ಈ ದುಡ್ಡು ಈ ದೇವರನ್ನ ಸೇವೆಗೆ ದನಾತ್ ಬರ್ಪುಲೆ ಕಾವಡು ಬೋಳದ ಗುತ್ತದಕ್ಕಲ್ನ ಕೈ ಎಡ್ಡೆ ಅಂಚಾದು ಪೊಲ್ಸದ ಕೈ ಅಂಚಾದು ಅಕ್ಕಲೆಗ್ಲೇ ಎಡ್ಡೆ ಆವಡು ಅಕ್ಕಲ್ನ ಉದ್ಧಾರ ಆವಡು ಜೊತೆಟು ಅನಂತೇಶ್ವರ ದೇವರನ್ನ ದೇವಾಲಯ ಉದ್ಧಾರ ಆವಡು ಪಂಪಿನ ಆಶಯ ದೊಟ್ಟಗು. ಈ ಸ್ಮರಣಿಕೆ ಅಂತ ಪಂಡ ಇನ್ನು ಬೊಂಬಾಯಿ ಕಡಪೋಡು ಹೋಟೆಲ್ ದೀದು ನನಾತ್ ಸಂಪತ್ತು ಉರ್ಕರಡು ಅದನ್ನ ಕೊರಪುನಂಚಿನ ಮಲ್ಲ ಮನಸ್ಸಲ ದೇವರ ಕೊರಡು ಅಂತ ಪಂಪನ ಆಶಯ ದೊಟ್ಟಗು ಮಾತೆರೆಗಲ ಧನ್ಯವಾದಗಳು. ದಿವಾಕರ್ ಶೆಟ್ಟರ್ ಕಂಗೀತಲು ವಿಶೇಷವಾದ 5,000 ರೂಪಾಯಿದ ಒಂಜಿ ದೇಣಿಗೆನ ದೇವಸ್ಥಾನ ಕೊಡ್ತೇವೆ. ಅರೆಗಲ ಒಂದು ವಿಶೇಷವಾದ ಒಂದು ಕಾರ್ಯಕ್ರಮ ದ್ವಿತೀಯ ವಿಜ್ಞಾಯರ ಬಲ್ಲಿಗೆ ಅಂಚ ರಡ್ನೇ ಒಂಜಿ ವ್ಯವಸ್ಥೆ ಲಾಂಡ್ ಅವು ಪರಿಪೂರ್ಣ ಆವಡನ್ ಪನ್ಪನ ಆರೈಕೆ ಮಲ್ತೊಂದು ನಿಖಿಲ್ನ ಆಸೆಲ್ಲ ಈಡೇರಾಡು ದೇವರ ಸೇವೆಲ್ಲ ಪೊರ್ಲುಡು ಆವಡನ್ ಪನ್ಪನ ಆಶೆಯನ್ನು ವ್ಯಕ್ತಪಡಿಸುವ ನಿಖಿಲ್ಗೆಲ್ಲ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ. 29 ವರ್ಷದ ಶೇಷನಾಗ ಜೋಡುವರ ಕಂಬಳ ತೀರ್ಪುಗಾರನ ತೀರ್ಪು ಜಂಡೆ ವಾವಂಜಿ ಕಂಬಳಲ ನಡಪುಜಿ ವಾವಂಜಿ ಆಟೋಟ ಸ್ಪರ್ಧೆಗಳ ತೀರ್ಪುಗಾರರು ಮುಖ್ಯ ಐಕ್ಯ ಸ್ಪಂದವನ ಭಾಗವಹಿಸುವನ ಸ್ಪೋರ್ಟ್ಸ್ ಮ್ಯಾನ್ ಸ್ಪಿರಿಟ್ಸ್ ಅಂಚನೆ ಎರುಗಟ್ಟು ನಕಲ್ಲ ಒಂಜಿ ಎರುಕುಲ ಯಜಮಾನ ಅಂಚನೆ ಎರು ಪತ್ತು ನಕಲ್ಲ ಗಿಡಿಪು ನಕಲ್ಲ ಒಂಜಿ ಸಹಕಾರ ಮುಖ್ಯ. ಈ ಒಂಜಿ ಕಂಬಳ ನಡಪುಡಾಂಡ ಈ ಒಂಜಿ ಕಂಬಳದ ಯಶಸ್ವಿಗೆ ತೀರ್ಪುನು ಕೊರ್ದು ಕಂಬಳನು ಪೊರ್ತುಗು ಸರಿಯಾದ ನಡಪಾದ ಕೊರ್ನಂಚಿನ ದೇವರಾಜ್ ಕಕ್ಕೆ ಪದವು ಈ ಒಂಜಿ ಸ್ಮರಣಿಕೆದ ಮೂಲಕ ದೇವರಾಜ್ ಕಕ್ಕೆ ಪದವು ಬತ್ತದ ಈ ಒಂಜಿ ಸ್ಮರಣಿಕೆಯನ್ನು ಪಡೆಯಲು ವಿನಂತಿ ಮಾಡ್ತೊಂದುಲ್ಲ. ಅಂಜನೆ ಬಲ್ಲದ ಎಲ್ಲಿ ವಿಭಾಗದ ಪ್ರಥಮ ದ್ವಿತೀಯ ಸ್ಥಾನಿಯಾದ ಕಾರ್ಕಳ ಬೈಪಾಸು ಎಸ್ ಸಾಹೇಬರು 5,000 ದೇವರನ್ನ ಜೀರ್ಣೋದ್ಧಾರಗೆ ಜಾತಿ ಮತ ಭೇದ ಇಜ್ಜಂದೆ ಸಹಕಾರ ಮಲ್ತಾರೆ. ಇವರು ದಯ ಮಲ್ತದ ವೇದಿಕೆ ಬರ್ತದೆ ಎಂಕ್ಲ ಸ್ಮರಣಿಕೆ ನೋಡ್ಕೊಂಡು ವಿನಂತಿ ಮಲ್ತೊಂದಿಲ್ಲ. ಗೋಪಾಲ್ ಶೆಟ್ರೆ ಈ ಒಂಜಿ ನಿರೂಪಣೆ ಪೋಲುಡು ಮಲ್ತದೆ ತೀರ್ಪು ಕೊರ್ದು ಕಂಬಳನ ಯಶಸ್ವಿ ಮಲ್ತು ಕೊರ್ತಾರೆ. ಇರ್ಲ ಸ್ಮರಣಿಕೆ ಅಂತ ನೋಡ್ಕೊಂಡು ವಿನಂತಿ ಮಲ್ತೊಂದಿಲ್ಲ. ಗೋಪಾಲ್ ಶೆಟ್ರೆ ಕಮ್ಮಳಡು ಜಾತಿ ಮತ ಇಜ್ಜಿ ಪನ್ಪಣಕ್ಕೆ ಒಂದೊಂದು ಸಾಕ್ಷಿ ದೇವರ ಅರೆಗ ಆಯುರ ಆರೋಗ್ಯ ಆಸ್ತಿ ಸಂಪತ್ತನ್ನು ಕೊರಡೆ ನನ್ನ ಬಿತ್ತಲ ಬಹುಮಾನವನ್ನು ಹಿಡಿತದೆ ಕೊಯ್ಪಿನ ಭಾಗ್ಯಲ್ಲ ಕೊರಡು. ಸುದರ್ಶನ್ ನಾಯ್ಕ್ ಏಪಲ ಪ್ರೀತಿ ಇಂಚನೆ ಇಪ್ಪಾಡು ಸುದರ್ಶನ್ ನಾಯ್ಕ್ ಒಲ್ಲೇರಿ. ಸುರೇಶ್ ಲಾಡಿ ಸಮಯಗೂ ತುಂಬಾದ ಬರ್ತದೆ ಈ ಕಾರ್ಯಕ್ರಮ ಎಡ್ಡಾವಡು ಈ ದೇವರನ್ನ ಕಂಬಳ ಪೊರ್ಲಾವಡು ಪಂಡದ ನಮ್ಮೊಟ್ಟಿಗೂ ಸಹಕಾರ ಮಲ್ತನಂಚಿನ ಸುರೇಶ್ ಲಾಡಿ ಇವೆಲ್ಲ ಸ್ಮರಣಿಕೆ ನೋಡ್ಕೊಂಡು ವಿನಂತಿ ಮಲ್ತೊಂದಿಲ್ಲ. ಜನಾರ್ದನ್ ಕರ್ಲಾ ನಮ್ಮ ಕಾರ್ಯಕ್ರಮ ಕರ್ಲಾ ಸಾರಿ ಕರ್ಪೆ ಇವೆಲ್ಲ ಈ ಕಂಬಳವು ಯಶಸ್ಸಿಗೆ ಕಾರಣೀಭೂತರಾಗ್ತಾರೆ. ಇವೆಲ್ಲ ಸ್ಮರಣಿಕೆಯನ್ನು ಪಡೆಯೋಡು ಪಂಡ ವಿನಂತಿ ಮಲ್ತೊಂದಿಲ್ಲ. ನನೋರಿ ಮಹಾವೀರ್ ಜೈನ್ ಸುಮಧುರ ಕಂಠ ಕಂಬಳದ ಯಶಸ್ವಿ ಕಾರಣೀಕರ್ತರು ಇವೆಲ್ಲ ಬರ್ತದೆ ಸ್ಮರಣಿಕೆ ನೋಡ್ಕೊಂಡು ವಿನಂತಿ ಮಲ್ತೊಂದಿಲ್ಲ. ಪ್ರಕಾಶ್ ಕಜಕ್ಕಾರ್ ಯಾನ್ ಬರ್ಪೆ ನಿಗಲು ಪೊಡಿ వచ్చಿ ನಿಗಲ ಕಂಬಳನು ಸಮಯಕ್ಕೆ ಸರಿಯಾದ ಮುಗಿತು ಕೊರ್ಪೆ ಬಂಡದ ಈ ಕಂಬಳಗು ಸಮಯದ ಮುಂಚೆ ದುಂಬೆ ವೈದ್ಯರೇ ಅರೆಗಲ ಈ ಸ್ಪೋರ್ತೋಡು ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡ ಮಾಡಿದ ವಿನಂತಿ ಮಲ್ತೊಂದುಲ್ಲ. ನನೋರಿ ನಮನಾರೆ ಮಾತೆರ್ಲ ಪಲ್ಲೆಕ ನಮ್ಮ ಈ ಕಂಬಳನು ಯಶಸ್ವಿ ಈ ಕಂಬಳದ ಕಾರಣೀಭೂತರು ಪ್ರತಿಯೊಂದು ಕಂಬಳೋಡು ಪೋದು ಕಂಬಳನು ಸಮಯಕ್ಕೆ ಸರಿಯಾದ ಮುಗಿತು ಕೊರ್ಪುನ ಕಂಚಿನ ಕಂಠದ ರಾಜೀವ ಶೆಟ್ಟಿ ಎಡ್ತೋರು ಇಂಬೆರ್ಲ ನಮ್ಮೊಟ್ಟುಗುಲೇರು ಇಂಬೇರು ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪಂಡ ವಿನಂತಿ ಮಲ್ತೊಂದುಲ್ಲ. ರಾಜೀವಣ್ಣೆ ಜನಾರ್ದನ ಕರ್ಲ ಇರ್ಲ ಬರ್ತದೆ ಸ್ಮರಣಿಕೆ ಅಂತ ನೋಡ್ ವಿನಂತಿ ಮಲ್ತೊಂದುಲ್ಲ. ನಮ್ಮ ಹಿರಿಯರು ಮಾರ್ಗದರ್ಶಕರು ಚಲನಚಿತ್ರ ನಟಿ ನಮ್ಮ ಪ್ರೀತಿದಾರ್ ರಾಜೀವಣ್ಣೆ ದೇವರ ಹಿರಗೆ ಆಯುರ ಆರೋಗ್ಯ ಆಸ್ತಿ ಸೌಭಾಗ್ಯ ಸಂಪತ್ತನ್ನು ಕೊರಡೆ. ನಮ್ಮ 28ನೇ ವರ್ಷದ ಶೇಷನಾಗ ಜೋಡು ಕಂಬಳನ್ನು ದೇಶ ವಿದೇಶರು ಪ್ರಸಾರ ಮಲ್ತಿರಂಜಿನ ನಮ್ಮ ಟಿವಿದ ಪ್ರತಿನಿಧಿ ಸಾರಿ ನಮ್ಮ ಕುಡ್ಲದ ಪ್ರತಿನಿಧಿ ದಯಮಲ್ತು ವೇದಿಕೆ ಬದ್ದು ನಮ್ಮ ಬೆಳಪು ಶ್ರೀನಿವಾಸ ಶೆಟ್ಟಿ ಎಂಬರ್ನ ಕೈ ಹಿಡಿದು ಒಂದು ಸ್ಮರಣಕ್ಕೆ ಎದುರು ಕೇರೊಂದಿಲ್ಲ. ನಮ್ಮ ಕುಡ್ಲ ಚಾನೆಲ್ದ ಪ್ರತಿನಿಧಿ ನಮ್ಮ ಇನ್ನಿತ 28ನೇ ವರ್ಷದ ಶೇಷನ ಜೋಡು ಕಂಬಳನ್ನು ಭಾರಿ ಪೊರುಳುಡು ಪ್ರಸಾರ ಮಲ್ತದು ಎಕಡೆ ಎಟ್ಟು ರಾಜೀವಣ್ಣ ಪಂಡೇರು ದಯವಂಡ ಅಕ್ಕಲು ಮಲ್ಪುನ ಬೇಲೆ ನಿಜವಾದ್ಲ ನಿಷ್ಕಲ್ಮಶವನ್ನ ಬೇಲೆ ಏತು ಪೊರ್ತಾಳ ಅವನು ಪೊರುಳು ನಡಪೇರು ಅಕ್ಕಲು ಬತ್ತು ದಯಮಲ್ತದು ವೇದಿಕೆಡು ನಮ್ಮ ಬೆಳಪು ದೇವಪ್ರಸಾದ್ ಶೆಟ್ಟಿ ಮೇರ್ನ ಅಮೃತ ಹಸ್ತಾಡ್ದು ಸ್ಮರಣಿಕೆ ಗೆತ್ತರೋಡು ಬಂದು ಕೇಳಿದ್ರು. ಜನಾರ್ದನ ಕುಲಾಲ್ ದಯಮಲ್ತು ವೇದಿಕೆ ಬಡು. ಜನಾರ್ದನ್ ಅಂಚನೆ ಇನ್ನಿತ ಈ ಸ್ಪರ್ಧೆಡು ನೇಗಿಲು ಕಿರಿಯ ದ್ವಿತೀಯ ಬಹುಮಾನ ಪಡೆದಂಚಿನ ನಚ್ಚ ಕೊಡಂಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟಿ ಮೇರು 5,000 ನಮ್ಮ ದೇವಸ್ಥಾನಕ್ಕೆ ಕೊರ್ದು ಸಹಕಾರ ಮಲ್ತರು. ಶ್ರೀಯುತರು ವೇದಿಕೆ ದಯ ಮಲ್ತದು ವೇದಿಕೆ ಗಣ್ಯರನ್ನ ಕೈ ಹಿಡಿದು ಸ್ಮರಣಿಕೆ ಎದುರು ಕೇಳೋದಿಲ್ಲ. ಶ್ರೀಯುತ ನಚ್ಚ ಕೊಡಂಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟಿ. ವಂದನೆಲು ಬಹುಮಾನ ವಿಜೇತರಿಗೆ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮದ ಪೊರ್ಲುಡು ತೀರ್ಪುಗು ಸಹಕಾರ ಅಂಚನೆ ಈ ಕರೆಕ್ಟ್ ಸೆನ್ಸರ್ ಅಳವಡಿಸಾದ ಈ ಕಂಬಳನು ಸುಸೂತ್ರವಾದ ನಡಪಾದ ಕೊರನಂಚಿನ ರತ್ನಾಕರ್ ಶೆಟ್ರ್ ದಯ ಮಲ್ತದ ಈರ್ಲ ಸ್ಮರಣಿಕೆ ಅಂತ ನೋಡು ವೇದಿಕೆ ಬಂದು ವಿನಂತಿ ಮಲ್ತೊಂದುಲ್ಲ. ರತ್ನಾಕರಣ ಇನ್ನಿತ ಕಂಬಳ ಈತ ಪೊರ್ಲುಡು ನಡಪೊಡು ನನ್ನ ನೆಕ್ಕ ಮಲ್ಲ ಪಂಡ ಇಡೀ ದಿನಟ್ಟು ಮಾಂತ ತೀರ್ಪುಗಾರಡು ಪ್ರಮುಖರವಾದ ರತ್ನಾಕರನ್ನೇ ಇನ್ನು ತೀರ್ಪು ಕೊಡ್తున్నారు. ಇಡೀ ದಿನ ಉಂತುದಾರು ಮಧ್ಯಾಹ್ನ ಉಣಸುಲ ಮಲ್ಪಂದೆ ಉಣಸು ಮಲ್ಪ ಟೈಮ್ ಇಜ್ಜಂಡಾರೆಗ್ ಉಣಸು ಮಲ್ಪಂದೆಲ್ಲ ಈ ಒಂದು ಕಂಬಳಗೆ ಭಾರಿ ಮಲ್ಲ ಸಹಕಾರ ಉಂಡು. ಅನಂತೇಶ್ವರ ದೇವರಿಗೆ ಸಕಲ ಐಶ್ವರ್ಯನ ಕೊರಡು ಪಂಡದ ದೇವರಡ ನಟ್ಟೊಂದಲ್ಲ. ಅಂಚನೆ ವೇದಿಕೆಡು ಬಹುಮಾನ ವಿತರಣೆ ಬಂದ ಬಿನ್ನರೆಗೆ ನಮ್ಮ ದೇವಸ್ಥಾನದ ಆಡಳಿತ ಮುಕ್ತ ಸಂಚಿನ ಶ್ರೀಯುತ ಹರ್ಷ ಸಂಪಿಕೆ ಮೇರು ಸ್ಮರಣಿಕೋರು ಗೌರವಾರ್ಪಣೆ ಮಲ್ಪೊಂದು ಕೇಳೋದಿಲ್ಲ. ನಮ್ಮ ಈ ಕಾರ್ಯಕ್ರಮ ಭಾರಿ ಪೊರುಳುಡು ನಡಪಾದ ಕೊರನಂಚಿನ ನಮ್ಮ ಶ್ರೀಯುತ ಬೆಳಪು ಶ್ರೀ ದೇವಪ್ರಸಾದ್ ಶೆಟ್ಟಿ ಅಂಚನೆ ಕಿರಣಣ್ಣೆ ಲೋಕೇಶ್ ಶೆಟ್ರು ನಿಕ್ಲೆ ಮಾತ್ರೆಗ್ಲ ಸುಧೀರಣ್ಣ ಸ್ಮರಣಿಕೆ ಕೊರದು ಗೌರವಾರ್ಪಣೆ ಮಲ್ಪಲೆ. ನಿಖಲ್ನ ಇತ್ತನ ಕೆಲಸ ಪೂರ ಬರಿಕದಿದ್ದು ನಮ್ಮ ದೇವರನ್ನ ಕಮಲವನ್ನು ಪೀತಿರಿ ಬತ್ತದ ನಮ್ಮೊಟ್ಟಿಗೆ ಸಹಕಾರ ಮಲ್ತಾರೆ. ನಿಖಲೆ ಖಂಡಿತವಾದ್ಲ ಅನಂತೇಶ್ವರ ಸ್ವಾಮಿ ದೇವರು ಆಯುರ ಆರೋಗ್ಯ ಐಶ್ವರ್ಯ ಆರೋಗ್ಯ ಭಾಗ್ಯ ಕೊರದು ಕೊರದು ಕರುಣೆ ಸಾಡು ಬಂದು ಕೇಳೊಂದಿಲ್ಲ. ಲೋಕೇಶ್ ಶೆಟ್ಟಿ ಕುರಿ ನಮ್ಮ ಕಂಬಳಗ ದೇಣಿ ಕೊರಿಯರು ಸುದರ್ಶನ್ ನಾಯಕ್ ಕಂಪ ಪುತ್ತೂರು ಮೇರ್ಲ ವೇದಿಕೆ ಬತ್ತದ ಸ್ಮರಣಿಕೆ ಒಂದುಲ್ಲ. ಶ್ರೀಯುತ ಸುದರ್ಶನ್ ನಾಯ್ಕ್ ಕಂಪ ಪುತ್ತೂರು ಮೇರೆಗೆ ಪ್ರಮೋದ್ ಕುಮಾರ್ ನಮ್ಮ ಕಾರ್ಯಕ್ರಮ ಸದಸ್ಯರು ಸ್ಮರಣಿಕೆ ಕೂಡ ಬಂದು ಕೇಳೊಂದಿಲ್ಲ. ಅಂಚನೆ ನಮ್ಮ ಮುಖ್ಯ ಅತಿಥಿ ಮ್ಯಾಕ್ಸಿಮಮ್ ಅಲ್ಬುಕರ್ಕ್ ನಮ್ಮ ಮಡಂತ್ಯಾರು ರೋಟರಿದ ಅಧ್ಯಕ್ಷರಾದ ಮ್ಯಾಕ್ಸಿಮಮ್ ಅಲ್ಬುಕರ್ಕ್ ಮೇರೆಗೆ ಸ್ಮರಣಿಕೆ ಕೊರದು ಗೌರವ ಪ್ರಮಾಣ ಪಡೋದಕ್ಕೆ ನಾರಾಯಣ ಪೂಜಾರಲು ಶ್ರೀಯುತ ಮ್ಯಾಕ್ಸಿಮ್ ಅಲ್ಬುಕರ್ಕ್. ಅಂಚನೆ ಮಡಂತ್ಯಾರು ರೋಟರಿದ ಕಾರ್ಯದರ್ಶಿಲು ನಮ್ಮ ಆತ್ಮೀಯರಾಂಚಿನ ಶ್ರೀಯುತ ವಾಸುದೇವ ಗೌಡ ಅಕ್ಷಯ್ ಫುಡ್ಸ್ ಪುಂಜಾಲಕಟ್ಟೆ ಮೇರ್ಲ ಸ್ಮರಣಿಕೆ ಬಂದು ಕೇಳೊಂದಿಲ್ಲ. ಅಂಚನೆ 28ನೇ ವರ್ಷದ ಶೇಷನಾಗ ಜೋಡುಕರ ಕಂಬಳ ಈತುಪುರ ನಡಪಡಂಡ ಊರ್ದ ಪರ ಊರ್ದ ಮಹನೀಯರನ್ನ ತನು ಮನ ಧನದ ಸಹಕಾರ ಖಂಡಿತವಾದ್ಲ ನೆನಪು ಮಲ್ಪುನವು. ಅಂಚಾದುಪ್ಪುನಗ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಮಲ್ತನ ಮಾತ್ರೆಗ್ಲ ಶ್ರೀ ಅನಂತೇಶ್ವರ ಸ್ವಾಮಿ ಶೇಷನಾಗ ಜೋಡುಕರ ಕಂಬಳದ ವತಿದ್ದು ಹೃತ್ಪೂರ್ವಕ ವಂದನೆಲು ಅಭಿವಂದನೆಲು. ಅಂಚನೆ ದೇವಸ್ಥಾನಡ್ ದೇವರನ ಕಾರ್ಯ ನಡತು ಅನುಜ್ಞಾ ಕಲಶ ಕಾರ್ಯ ಇನಿ ಬುಕ್ಕ ಎಲ್ಲ ಕಾಣ ನಡಪರುಂಡು. ಈ ಒಂಜಿ ಕಾರ್ಯಕ್ರಮಡ್ ಭಗವದ್ಭಕ್ತರು ಮಾತೆರ್ಲ ಭಾಗವಹಿಸೋದು ಈಶ್ವರ ದೇವರ ಅನಂತೇಶ್ವರ ದೇವರನ್ನ ಅನುಗ್ರಹ ಪಾತ್ರವಾಡು ಬಂದು ಕೇಳೊಂದಿಲ್ಲ. ಅಂಚನೆ ನಮ್ಮ ಇನ್ನಿತರ ಈ ಕಾರ್ಯಕ್ರಮಕ್ಕೆ ಪೊರುಳು ಮೆರುಕೋರ್ನಂಚಿನ ಬ್ಯಾಂಡ್ ದಕ್ಕಲು ದಯಮಲ್ತದ ವೇದಿಕೆ ಬತ್ತು ಒಂಜಿ ಗೌರವ ಅರ್ಪಣೆ ನೋಡು ಬಂದು ಕೇಳೊಂದಿಲ್ಲ. ಅಂಚನೆ ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ಛಾಯಾಚಿತ್ರಣ ಮಲ್ತಿನಂಚಿನ ನಮ್ಮ ಆತ್ಮೀಯರು ನಮ್ಮ ಪ್ರೀತಿದ ಹರಿಶಣ್ಣೆ ಮೆರೆಗ್ಲ ನಮ್ಮ ಉಚಿತವಾದ ಫೋಟೋಗ್ರಫಿ ಮಲ್ತಿನಂಚಿನ ಹರೀಶ್ ಮೇರೆಗೆ ನಮ್ಮ ಆಡಳಿತ ಮುಕ್ತ ಹರ್ಷ ಸಂಪಿಗೆ ತಯಾರು ಸ್ಮರಣಿಕೆ ಹೊಡೆದು ಗೌರವ ಮಲ್ಪಡು. ಉಚಿತವಾದ ಒಂಜಿ ಫೋಟೋಗ್ರಫಿ ಮಲ್ತುಕೊರ್ನಂಚಿನ ಹರೀಶ್ ಹರ್ಷ ಸ್ಟುಡಿಯೋ ಮೇರೆಗೆ ನಮ್ಮ ಹರ್ಷ ಸಂಪಿಗೆ ತಯಾರು ಸ್ಮರಣಿಕೆ ಹೊಡೆದು ಗೌರವ ಅರ್ಪಣೆ ಮಲ್ಪಡೋದಕ್ಕೆ ಒಂದಿಲ್ಲ. ಹರ್ಷ ಹರ್ಷ ಉಚಿತವಾದ ಫೋಟೋಗ್ರಫಿ ಮಲ್ತನಂಚಿನ ಶ್ರೀಯುತ ಹರ್ಷ ಹರೀಶ್ ಹರ್ಷ ಸ್ಟುಡಿಯೋ ಮೇರೆಗೆ ವಂದನೆಲು. ಅಂಚನೆ ಇನಿ ನನ್ನ ಇತ ದೇವಸ್ಥಾನಡ್ ಅನುಜ್ಞಾ ಕಲಶ ಅಂಚನೆ ಧಾರ್ಮಿಕ ವಿಧಿವಿಧಾನ ಅಂಚನೆ ಎಲ್ಲ ಕಾಂಡೆಲ ದೇವಸ್ಥಾನಡು ದೇವರನ್ನ ಸೇವೆ ನಡಪರುಂಡು. ಈ ಪೂರಾ ಕಾರ್ಯಕ್ರಮಡು ಭಗವದ್ಭಕ್ತರು ಆಯ್ನಾಥ್ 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 ಭಗವತ್ಪುರ ಭಾಗವಹಿಸೋದು ಶ್ರೀ ಅನಂತೇಶ್ವರ ದೇವರನ್ನ ಕೃಪೆಗೆ ಪಾತ್ರರಾಡೋದಕ್ಕೆ ಒಂದಿಲ್ಲ. ಅಂಚನೆ ವರ್ಷಂ ಪ್ರತಿ ಶೇಷನಾಗ ಜೋಡುಕರ ಕಂಬಳದಾನಿ ವನಸ್ಥ ವ್ಯವಸ್ಥೆನ ಶ್ರೀ ದಿವಂಗತ ಸುಬ್ಬಯ್ಯ ಶೆಟ್ಟರು ಮಲ್ತೋಯ್ತಾರೆ. ಆರ್ನ ಆರ್ ತೀರ್ನದ ಬುಕ್ಕ ಆ ಒಂಜಿ ಜವಾಬ್ದಾರಿನ ಶ್ರೀಯುತ ದರ್ಶನ್ ಶೆಟ್ಟಿ ಬುಕ್ಕನ ಸಂಗಡಿಗರು ಐತೊಟ್ಟಿಗೆ ನಮ್ಮ ಸಮಿತ ಗೌರವ ಸಲಹೆಗಾರರು ನಮ್ಮ ಮಾತಿನ ಸುಧೀರ್ ಶೆಟ್ಟಿ ಕೋರಬೆಟ್ಟು ಮೇರ್ಲ ಈ ಒಂಜಿ ಭಾಗವಹಿಸೋದು ಕಾರ್ಯಕ್ರಮದ ಯಶಸ್ವಿಗೆ ಕಾರಣೀಭೂತರಾತಿರು. ಅರೆಗ್ಲ ಅನಂತೇಶ್ವರ ಸ್ವಾಮಿ ಶೇಷನಾಗ ಜೋಡುಕರ ಕಂಬಳದ ಪತಿದು ವಂದನೆಲು ಅಭಿವಂದನೆಲು. ಶ್ರೀಯುತ ಸುಧೀರಣ್ಣಗ ಒಂಜಿ ಸ್ಮರಣಿಕೆ ಕೊರ್ದು ಹರ್ಷ ಸಂಪಿಗೆ ತಯಾರು ಸುಧೀರಣ್ಣ ಗೌರವಪಣೆ ಕೊರ್ದು ಮಲ್ಪೋಡು ಬಂದು ಕೇಳೊಂದಿಲ್ಲ. ಹರ್ಷ ಸಂಪಿಗೆ ತಯಾರು ನಮ್ಮ ದೇವಸ್ಥಾನ ಆಡಳಿತ ಮುಕ್ತ ಅನುವಂಶಿಕ ಆಡಳಿತ ಮುಕ್ತೇಶ್ವರ ಸುಧೀರಣ್ಣಡ ವನಸ್ದ ವನಸ್ದ ಅಂಚನೆ ನಮ್ಮ ಈ ಸಮಾರೋಪ ಸಮಾರಂಭದ ಗಣ್ಯ ಅತಿಥಿ ಧಾರ್ಮಿಕ ಮುಖಂಡರು ನಮ್ಮ ಪ್ರತಿಯೊಂದು ಕಾರ್ಯಕ್ರಮಗಳ ತನು ಮನ ಧನದ ಸಹಕಾರ ಕೊರ್ಪಂಜಿನ ಯುವ ನಾಯಕಿ ಧಾರ್ಮಿಕ ಮುಂದಾಳು ಶ್ರೀ ಕಿರಣ್ ಚಂದ್ರ ಪುಷ್ಪಗಿರಿ ಮೇರೆ 10,020 ರೂಪಾಯಿ ದೇಣಿಗೆ ಕೊಡ್ದು 28ನೇ ವರ್ಷದ ಶೇಷನಾಗ ಜೋಡುಕರ ಕಂಬಳದ ಯಶಸ್ವಿ ಕಾರಣೀಭೂತರಾತಿರು. ಶ್ರೀಯುತ ಕಿರಣನ್ನಾಗ ಅನಂತೇಶ್ವರ ಸ್ವಾಮಿ ಶೇಷನಾಗ ಜೋಡುಕರ ಕಂಬಳ ವತಿದು ವಂದನೆಲು ಅಭಿವಂದನೆಲು. ಅಂಚನೆ 28ನೇ ವರ್ಷದ ಈ ಒಂಜಿ ಶೇಷನ ಜೋಡುಕರ ಕಂಬಳನ್ನು ನಮ್ಮ ಆಡಳಿತ ಮುಕ್ತಸರನೊಂಜಿ ನಿರ್ಧಾರದಂಚನೆ 5 ಗಂಟೆಗೆ ಮುಗಿಬಿಡು ಬಂದು ಪ್ಲಾನ್ ಮಲ್ತದು. 5 ಗಂಟೆದೊಲ್ಲ ಈ ಒಂಜಿ ಈತ ಪೊರಡು ಕಂಬಳ ಮುಗಿಬಿನ ಸಹಕಾರ ಮಲ್ತಿನ ಕಂಬಳದ ಯಜಮಾನ್ಯರ ನಕಲಿಗೆ ಗಿಡ ನಕಲಿಗೆ ತೀರ್ಪುಗಾರರಿಗೆ ಭಗವದ್ ಭಕ್ತರಿಗೆ ತನ್ನು ಮನ ಧನದ ಸಹಕಾರ ಮಲ್ತಿನ ಕರಿನ 10-15 నుంచి ರಾತ್ರಿ ಪಗಲಿಜ್ಜಂದೆ ತಮ್ಮ ಸ್ವಂತ ಬೇಲೆನು ಬುಡುದು ದೇವರನ ಕಾರ್ಯಡು ಭಾಗವಹಿಸಿನ ಪ್ರತಿ ಒರಿಯಾಗಲ ವಿಶೇಷವಾದ ಚಂದ್ರಕಾಂತ್ ನಿಡ್ಡಾಜೆ ಅಂಚನೆ ಸದಾಶಿವ ಹೆಗಡೆ ಮಕ್ಕಳು ಪಂಡ ಬಾಕಿದಕ್ಕಲು ಬೇಲೆ ಮಲ್ತಿರಂದತ್ತು ವಿಶೇಷವಾದ ಜವಾಬ್ದಾರಿದೊಂದು ಕೆಲಸ ಮಲ್ತಿನಂಚಿನ ಸದಾಶಿವ ಹೆಗಡೆ ಅಂಚನೆ ಚಂದ್ರಕಾಂತ್ ನಿಡ್ಡಾಜೆ ಬೊಕ್ಕ ಮಾತೆರ್ಲ ಏರ್ನ ಪುದರ್ದತಿ ಇಂದು ಬೇಜಾರು ಮಲ್ಪೊಡ್ಚಿ ಪ್ರತಿ ಒರಿಯಾಗ್ಲ ಸಹಕಾರ ಮಲ್ತಿನಕ್ಲೆಗ್ ಅನಂತೇಶ್ವರ ಸ್ವಾಮಿ ಶೇಷನಾಗ ಜೋಡುಕರ ಕಂಬಳದ ವತಿದು ವಂದನೆಲು ಅಭಿವಂದನೆಲು. ಕಡೇತವಾದ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಈ ಕಾರ್ಯಕ್ರಮದ ಯಶಸ್ವಿಗೆ ಸಹಕಾರ ಮಲ್ತಿನ ಮಾತೆರೆಗ್ಲ ಕೂಡರ ವಂದಿಸ ಒಂದು ಈ ಕಾರ್ಯಕ್ರಮ ಮುಗಿತಂದುಲ್ಲ. ಮಾತೆರೆಗ್ಲ ಎಡ್ಡಾವಡು ವಂದನೆಲು. ಜೈ ಹಿಂದ್, ಜೈ ಭಾರತ್ ಮಾತಾ.